ಯುವರಾಜ್ ಅವರ ದೇವಸ್ಥಾನದಿಂದ ಈ ಕಂಬಳಕ್ಕೆ ಬೆಳಕಾಗಲಿ, ಕೋರ್ಗಳಿಗೆ ಬೆಳಕಾಗಲಿ, ಕೋರ್ಗಳ ಯಜಮಾನರಿಗೆ ಉತ್ತಮ ಭವಿಷ್ಯದಲ್ಲಿ ಚೆನ್ನಾಗಿ ಏರಿದ ಕೋರ್ಗಳಿಗೆ ಬಹುಮಾನ ಬರಬಹುದು. ಪದ್ಮರಾಜ್ ಕಲ್ಯಾಣವರ ಉಪಸ್ಥಿತಿಯನ್ನು ಕೂಡ ಗೌರವಿಸ್ತಾ ಇದ್ದಾರೆ. ತಾವು ಸಹಕಾರಿ ರಂಗದಲ್ಲಿ ಅತ್ಯುತ್ತಮ ಹೆಸರನ್ನು ಮಾಡಿದವರು, ಉದ್ಯಮಿಯಾಗಿದ್ದವರು. ಈ ಕಂಬಳದ ಒಬ್ಬ ಹಿತೈಷಿಯಾಗಿ ನಮ್ಮ ಜೊತೆ ಪದ್ಮರಾಜ್ ಬಳ್ಳಾರವರು ಕೂಡ ಜೊತೆ ಆಗ್ತಾ ಇದ್ದಾರೆ. ತುಳುನಾಡಿನ ಕಂಬಳ ದೇಶ ವಿದೇಶದ ಪ್ರಸಿದ್ಧಿ ಪಡೆದಿದೆ. ತುಳುನಾಡಿನ ಒಬ್ಬ ಯುವಕ ಒಬ್ಬ ಸಂಸ್ಥೆಯನ್ನು ಕಟ್ಟಿ ಬೆಳಗಿದಂತ ಎಕ್ಸಲೆಂಟ್ ಪದವಿ ಕಾಲೇಜಿನ ಪ್ರಾಂಶುಪಾಲರು ಶ್ರೀಯುತ ಯುವರಾಜ್ ಅವರ ನಿವಾಸದಲ್ಲಿ ಉದ್ಘಾಟನೆಗೊಂಡಂತ ಈ ಕಂಬಳ ಯಶಸ್ವಿಯಾಗಲಿ, ಈ ಕಂಬಳ ಇನ್ನಷ್ಟು ಬೆಳಗಲಿ. ಆ ಬೆಳಗಿನ ಜ್ಯೋತಿ ತಾನು ಉಳಿದರೂ ಕೂಡ ಇನ್ನೊಬ್ಬರಿಗೆ ಬೆಳಕನ್ನು ನೀಡುವಂತೆ ನಮ್ಮ ಕಂಬಳದ ಎಲ್ಲ ಶ್ರಮದಾನಿಗಳ ಇದ್ದು ಪಾಲ್ಪಡೆಯುವಂತ ಎಲ್ಲ ತೋಳಗಳ ಯಜಮಾನರಿಗೆ ಮತ್ತೊಮ್ಮೆ ಸ್ವಾಗತವನ್ನ ಸುಸ್ವಾಗತವನ್ನ ಭಾವಿಸ್ತಾ ಇದ್ದೇವೆ. ಒಬ್ಬ ಗ್ರಾಮೀಣ ಭಾಗದಲ್ಲಿ ಬೆಳೆದು ಬಂದಂತ ಯುವರಾಜ್ ಅವರು ಇದೀಗ ಮೂಡುಬಿದಿರೆಯ ಎಕ್ಸಲೆಂಟ್ ಎಷ್ಟು ಕಷ್ಟ ಇದೆ ಅಂತ ಅರಿತವರು. ಇದೆ. ಹಲವಾರು ವಿದ್ಯಾರ್ಥಿಗಳು ಭವಿಷ್ಯವನ್ನು ರೂಪಿಸಿದ್ದೀರಿ. ಹಲವಾರು ವಿದ್ಯಾರ್ಥಿಗಳು ವೈದ್ಯಕೀಯ ಇಂಜಿನಿಯರಿಂಗ್ ವಿಭಾಗದಲ್ಲಿ ಹೆಸರು ಮಾಡಿದವರಿದ್ದಾರೆ. ಶಾಂತ್ ಪ್ಲೇಸ್ ರೊಟೇರಿಯನ್ ಅರ್ಲಾ ನಮ್ಮಡಪಲ್ಲಿ ಅರೆಲ್ನ ಪ್ರೀತಿಪೂರ್ವಕವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಈ ಧ್ವಜವಂದನ ಕಾರ್ಯಕ್ರಮಕ್ಕೆ ನಿಗಲ ಮಾತೆರ್ಲ ಜೊತೆ ಆವೊಂದಿಲ್ಲ ನಿಗಲಿಗಳ ಮಾತೆರೆಗಳ ಕೊಡಂಗೆ ಕಮಲ ಸಮಿತ ಪರ್ವದ ಆತ್ಮೀಯ ಸ್ವಾಗತವನ್ನು ಮಲ್ತೊಂದು ಈ ಧ್ವಜವಂದನೆ ಧ್ವಜಾರೋಹಣ ಮಲ್ಪೊಡು ನಿಗಲಿಡ ವಿನಂತಿ ಮಲ್ತೋನುವ. ಪ್ರಕಾಶ್ ಆಚಾರ್ಯ ಅಂಚನೆ ಮಾತ ಗಣ್ಯಾತಿ ಗಣ್ಯರು ಆ ಧ್ವಜನ ಏರ್ಸದು ಒಂಜಿ ಕ್ರೀಡಾಕೂಟಗ್ ಚಾಲನೆ ಕೊರಡು ಪಡೆದ ನಿಗಲಿಡ ವಿನಂತಿ. ಕೊಡಂಗೆ ಕಂಬಳದ ಧ್ವಜಾರೋಹಣ ಅವನುಂಡು. ಕಂಬಳಲ ಎತ್ತರಗು ಬುಳೆವಡೆ ಕಂಬಳಡ್ ಪಾಲ್ಪಡೆ ಬನಕ್ಲಿಗೆ ಮಾತೆರಿಗಿಲ್ಲ ಆ ಗೌರವದ ಸ್ಥಾನ ತಿಕ್ಕಡೆ ಕ್ರೀಡಾಕೂಟೋಡು ಪಾಲ್ಪಡೆ ಬನ ಮಾತಾ ಇರ್ಲಿಗಿಲ್ಲ ಆ ಪಂಚದುರ್ಗಾ ಪರಮೇಶ್ವರಿ ಅಮ್ಮನ ಆಶೀರ್ವಾದ ಇಪ್ಪಡೆ ಧ್ವಜಾರೋಹಣ ಮಂತ್ರಂಚಿನ ಮಾತಾ ಗಣ್ಯಾತಿ ಗಣ್ಯರಿಗಿಲ್ಲ ಈ ಸಂದರ್ಭಡು ಪೂರ್ವಕವಾಯಿನ ವಂದನೆಲು. ಇಂಗ್ಲಿ ಮಂತ್ರಂಚಿನ ಈ ಕೆಲಸ ಮಾತರಿಗಿಲ್ಲ ಒಂಜಿ ಸ್ಫೂರ್ತಿ ಆವಡೆ ಕ್ರೀಡಾಕೂಟ ಯಶಸ್ವಿ ಆವಡೆ ಪಡೆದ ಈ ಸಂದರ್ಭಡು ಮಾತರಿಗಿಲ್ಲ ಶುಭ ಹಾರೈಸಬಹುದು. ನಾವೆಲ್ಲ ಎಲ್ಲರ ಲೈನ್ ಬೇಗ ಕಟ್ಟದೆ ತಯಾರಾದ ಬರಡು ನಿಗಲ ವಿನಂತಿ ಮಾಡ್ತಾವ. Hello, hello. Hello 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 mic check hello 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 hello. Hello hello hello. ದೂರುಡಿತ್ತಿನ hello hello. Kambala ಸಮಿತಿದ ಪದಾಧಿಕಾರಿಗಳು ನಕಲು ಅಂಚನೆ ಸದಸ್ಯರ ನಕಲು ವೇದಿಕೆದ ಕೈತಲ ಬರಡೊಂದು ವಿನಂತಿ ಮಲ್ತೊಂದುಲ್ಲ. Hello hello. ಸಕಲ ವಿಘ್ನನ್ ತಟ್ಟು ಪರವಣಂಚನ ವಿಘ್ನೇಶ್ವರ ದೇವಣ್ಣ ದುಂಬತ್ತಾದ ಪ್ರಾರ್ಥನೆ ಮಲ್ತೊಂದು ಪೂಂಜದಪ್ಪೆ ಪಂಚದುರ್ಗ ಪರಮೇಶ್ವರನೇ ಮನಸಾರೆ ಸುಗಿತೊಂದು ಈ ಮನ್ನಡ ಆರಾಧನೆ ಕರ್ತೊಂದು ಬೈದಿನಂಚಿನ ಭೂಮಿ ತೂಕನ ದೈವ ಮುಜ್ಜಲ್ನಾಯ ಸರ್ವ ದೈವಲಿನೇ ಸುಗಿತೊಂದು ಈ ಕಮಲೋತ್ಸವದ ಪಾಲ್ಪಡೆಯರ ಬೈದಿನಂಚಿನ ಮಾತ ಇರ್ಲಿನ ಯಜಮಾನರನಾಗ್ಲೇನೆ ಇರ್ಲಿನ ಗಿಡವನಾಗ್ಲೇನೆ ಇರ್ಲಿನ ಜೊತೆಟ ಬೈದಿನಂಚಿನ ಪರಿಚಾರಕ ವರ್ಗದಾಗ್ಲೇನೆ ಕಂಬಳಾಭಿಮಾನಿ ಪ್ರೇಕ್ಷಕರನೇ ತೀರ್ಪುಗಾರನೇ ಈ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತದುಲ್ಲನ ಒರ್ಂಬ ಗಂಟೆ ಹಿಡ್ದು ಒರ್ಂಬ ಮುಕ್ಕಾಲು ಗಂಟೆದ ಬುಲೈ ನಾವೆಡದಲ್ಲಿ ಭಾಗದಾಗಲಿ ಕರಗಿ ಚತ್ತಾದಿ ಪೊಡನ ದಯದಿದ್ದು ಗಮನಿಸಲೆ ಒರ್ಂಬ ಗಂಟೆಗೆ ನಿಗಲಿಗೆ ಆಹ್ವಾನ ಕೊಡ್ತಾ ಒರ್ಂಬ ಗಂಟೆ 45 ನಿಮಿಷದ ಬುಲೈ ನಾವೆಡದಲ್ಲಿ ಭಾಗದಾಗಲಿ ಕರಗಿ ಚತ್ತಾದಿ ಪೊಡು ಒಂದು ನಿಗಲಿನ ಗಮನಗ. ಸಮಿತಿದ ಸದಸ್ಯರು ಪದಾಧಿಕಾರಿ ನಕಲು ಐನಾತ್ ಬೇಗ ವೇದಿಕೆದ ಕೈತಲ್ ಬರಡು ಉದ್ಘಾಟನಾ ಸಮಾರಂಭ ವೇದಿಕೆದ ಉದ್ಘಾಟನಾ ಸಮಾರಂಭ ನಮ್ಮ ಶುರು ಮಲ್ಪುವ. Hello hello hello. Hello. ಅಪ್ಪೆ ಪಂಚದುರ್ಗಾ ಪರಮೇಶ್ವರನ ನೆನತೊಂದು ಇಲ್ಲಿಯ ಮಾಗನೆದ ದೇವಳಾಯನ ಕೊಡಮಣಿತಾಯ ಮುಜಿಲ್ನಾಯ ಸಪರಿವಾರ ದೈವ ದೇವಳನ್ನು ನೆನತೊಂದು ಈ ಜಾಗದ ದೇವಳಾಯನ ಪಂಜುರ್ಲಿ ಅಂಚನೆ ಸಪರಿವಾರ ದೇವಳನ್ನು ನೆನತೊಂದು ಈ ಜಾಗದ ನಾಗ ಸಾನ್ನಿಧ್ಯಗೂ ಅಡ್ಡಬೂರೊಂದು ಈ ಮನ್ನಡೆ ಕರಿಪೋಯಿನ ಹಿರಿಯಾಕ್ಲೇನು ನೆನತೊಂದು ಇನಿ ಮುಜಿನೇ ವರ್ಷದ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಿದ್ದಕಟ್ಟೆ ಕೊಡಂಗೆ ನೆತ್ತ ಉದ್ಘಾಟನಾ ಕಾರ್ಯಕ್ರಮದ ವೇದಿಕೆಡೆ ನಮ್ಮ ಮಾತಿರಲವುಲ್ಲ. ಇನ್ನಿತ ಈ ಉದ್ಘಾಟನಾ ಕಾರ್ಯಕ್ರಮಡು ಇತ್ಯಾತಿ ಕಂಬಳದ ಕರೆ ಉದ್ಘಾಟನೆ ಮಲ್ತದೆ ಅಂಚನೆ ಇನಿ ಒಂಜಿ ಮುಲ್ಪ ಈ ಲಾಂಛನನು ನೇನು ಧ್ವಜನ ಏರ್ಸಾದು ಇನ್ನಿತ ಸಭಾ ಉದ್ಘಾಟನೆದ ಸಭಾ ಕಾರ್ಯಕ್ರಮದ ವೇದಿಕೆ ನಮ್ಮಲ್ಲ ಇನ್ನಿತ ವೇದಿಕೆದ ಈ ಉದ್ಘಾಟನಾ ಕಾರ್ಯಕ್ರಮಡು ನಮ್ಮ ಇನಿ ಒಂಜಿ ಮುಖ್ಯ ಅತಿಥಿಲಾದ ಅಧ್ಯಕ್ಷ ಅಂಚನೆ ಈ ಕಂಬಳದ ಉದ್ಘಾಟನಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂಡ್ರವುಳ್ಳೇರು ನಮ್ಮ ಶ್ರೀ ಕ್ಷೇತ್ರ ಪೂಂಜಾನೆತ್ತ ಪ್ರಧಾನ ಅರ್ಚಕರಾಯನ ಪ್ರಕಾಶ ಆಚಾರ್ಯರು ಅಂಚನೆ ಈ ಕರೆ ಉದ್ಘಾಟನೆ ಮಲ್ತದೆ ಇನ್ನಿತ ಕಾರ್ಯಕ್ರಮಡು ಮುಖ್ಯ ಅತಿಥಿಲಾದ ಉಳ್ಳೇರು ನಮ್ಮ ಎಕ್ಸಲೆಂಟ್ ವಿದ್ಯಾಸಂಸ್ಥೆ ಮೂಡುಬಿದಿರಿನೆತ್ತ ಪ್ರಮುಖರ ಮುಖ್ಯಸ್ಥರಾಯನ ಯುವರಾಜ್ ಜೈನ್ರು ಅಂಚನೆ ಮುಖ್ಯ ಅತಿಥಿಲಾದ ನಮ್ಮೊಟ್ಟಿಗೆ ಕರುಣಾಕರ್ ಶೆಟ್ಟಿ ಗೋಳಿದೊಟ್ಟು ಉದ್ಯಮಿಲು ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮ ನನೋರಿ ಮುಖ್ಯ ಅತಿಥಿಲಾದ ಕರಿಣ ತಿಂಗೊಳ್ಳು ಮೂಲೊಂಜಿ ಐನಿ ರೋಟರಿ ಸಂಸ್ಥೆಗಳನ್ನ ನೆತ್ ಮುಖ್ಯ ಒಟ್ಟು ಸೇರಿಕೇಡು ಆಯ್ತಾ ಒಂಜಿ ಜವಾಬ್ದಾರಿಯಿಂದ ಒಂದು ಕಂಬಳ ಮಲ್ಪಾಯಿನ ಇಲಿಯಾಸ್ ಸಾಂಕ್ಟಿ ಸೇರಿ ನಮ್ಮೊಟ್ಟಿಗೆ ರಂಚನೆ ಮಹಾಗಣಪತಿ ದೇವಸ್ಥಾನ ಕೊಯ್ಲ ನೆತ್ತ ಆಡಳಿತ ಮುಕ್ತೇಶ್ವರಾಯನ ಪದ್ಮರಾಜ್ ಬಳ್ಳಾಲ್ರಿ ನಮ್ಮೊಟ್ಟಿಗೆ ಅಂಚನೆ ನಮ್ಮ ಮಾತ ನಮ್ಮ ಈ ಊರದ ಗಣ್ಯರ ಅಂಚನೆ ಕಂಬಳ ಸಮಿತಿದ ಸರ್ವ ಪದಾಧಿಕಾರಿಗಳು ಅಂಚನೆ ಸದಸ್ಯರು ನಮ್ಮೊಟ್ಟಿಗೆ ಈ ಉದ್ಘಾಟನಾ ಕಾರ್ಯಕ್ರಮಡು ಪಾಲ್ಪಡೆಯೊಂದಿಪ್ಪನ ಮಾತ ಸಂದೀಪ್ ಉದ್ಘಾಟನಾ ಕಾರ್ಯಕ್ರಮಡು ಪಾಲ್ಪಡುವಂತ ಮಾತ ಗಣ್ಯ ಮಾನ್ಯರೇನು ಮೋಕೇಡು ಎದುಕೊನೊಡೊಂದು ನಮ್ಮ ಈ ಕಂಬಳ ಸಮಿತಿದ ಅಧ್ಯಕ್ಷರು ಸತತ ಮೂಜಿ ವರ್ಷದಿಂದ ಯಶಸ್ವಿಯಾದ ಕಂಬಳನ ನಡಪವಂದಿಪ್ಪನ ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರು ಸಂದೀಪ್ ಶೆಟ್ಟಿ ಕುಟುಂಬ ಮಾತೇರೆಲ್ಲ ಮೊಕೇಡು ಎದುಕೊನೊಡೊಂದು ನಾನು ವಿನಂತಿ ಮಲ್ತೊಂದುಲ್ಲೆ. ಪೂಂಜ ಪಂಚದುರ್ಗ ಪರಮೇಶ್ವರಿ ಅಪ್ಪೆನೆ ನೆನೆತೊಂದು ಅಂಚನೆ ಈ ಜಾಗದ ದೈವ ದೇವರನ್ನು ಪುರ ನೆನೆತೊಂದು ವೇದಿಕೆ ಪ್ರಂಚಿನ ನಮ್ಮ ಕಂಬಳ ಧ್ವಜಾರೋಹಣ ಮಲ್ತಿನಂಚಿನ ಶ್ರೀ ಪ್ರಕಾಶ್ ಆಚಾರ್ಯ ಪ್ರಧಾನ ಅರ್ಚಕರು ಶ್ರೀ ಕ್ಷೇತ್ರ ಪೂಂಜ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದು ಅಂಚನೆ ಕರೆ ಉದ್ಘಾಟನೆ ಮಲ್ತಿನಂಚಿನ ಶ್ರೀ ಯುವರಾಜ್ ಜೈನ್ ಪ್ರವರ್ತಕರು ಎಕ್ಸಲೆಂಟ್ ವಿದ್ಯಾಸಂಸ್ಥೆ ಮೂಡಬಿದ್ರೆ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಶ್ರೀ ಕರುಣಾಕರ್ ಶೆಟ್ಟಿ ಗೋಲಿದೊಟ್ಟು ಉದ್ಯಮಿ ಚಿಕ್ಕಮಗಳೂರು ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ Rotary Elias Santix past A G R I district 3181 ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ರೋಟೇರಿಯನ್ ಪದ್ಮರಾಜ ಬಲ್ಲಾಲ್ ಮವಂತೂರ್ ಶ್ರೀ ಮಹಾಗಣಪತಿ ದೇವಸ್ಥಾನ ಕೊಯ್ಲ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಕಂಬಳ ಕೋಣದ ಯಜಮಾನರು ರಾಯ್ ಸೀತಲ ರಾಜೇಶ್ ಶೆಟ್ಟರುಳ್ಳರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಅಜ್ಜಾಡಿ ಬಾಬಣ್ಣೆ ಬಾಬರಾಜ ಶೆಟ್ಟರುಳ್ಳರು ಅರೆಲ್ಲ ಈ ಕಾರ್ಯಕ್ರಮ ಸ್ವಾಗತ ಮಲ್ತೊಂದುಲ್ಲ. ಈ ಜಾಗದ ಎಂಕ್ಲೆಗ್ ಪಂಡ ಮೂಜಿ ವರ್ಷದಿಂಚಿ ಕಮ್ಲ ಕಮ್ಲಗೋಸ್ಕರ ಈ ಜಾಗನ ಕೊರಿನ ಅಂಚಿನ ಓಬಾಯ ಪೂಜಾರಿ ಆರ್ನ ಮಕ್ ಜೋಕುಲು ಅಂಚನೆ ಕೊರಗ ಪೂಜಾರಿ ಬೊಕ್ಕ ಆರ್ನ ಜೋಕುಲು ಬಾಮಲ್ಲ ಮನಸ್ಸಿನ ಈತ ಮಲ್ಲ ಜಾಗನ ಎಂಗ್ಲಿಗೆ ಕೊರ್ದು ಕಮ್ಲಗೋಸ್ಕರ ಕೊರ್ದು ಎಂಗ್ಲಿಗೆ ಭಾರಿ ಮಲ್ಲ ಒಂಜಿ ಸಹಕಾರ ಮಲ್ದಿರು ಅರಣ್ಯ ಈ ಟೈಮ್ಡು ಭಾರಿ ಭಾರಿ ಮಲ್ಲ ಮನಸ್ಸು ನೆನಪು ತಗೊಳ್ಳೋದು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಸುದರ್ಶನ್ ಮಂಜಿಲ ಮೇರ್ಲ ಉಳ್ಳೇರು ನಮ್ಮೊಟ್ಟಿಗೂ ಅರೆಲ್ಲ ಈ ಕಾರ್ಯಕ್ರಮ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಯುವ ಕಾಂಗ್ರೆಸ್ ಅಧ್ಯಕ್ಷರು ಪ್ರಜ್ವಲ್ ಆರ್ಲ ಉಳ್ಳೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲೆ. ನಮ್ಮ ಕಂಬಳದ ಪ್ರಧಾನ ತೀರ್ಪುಗಳ ಸಂಚಾಲಕರು ಯುವರಾಜ್ ಜೈ ನಮ್ಮ ವಿಜಯಕುಮಾರ್ ಕಂಗೇಮನೆ ಉಳ್ಳೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲೆ. ಸುಧಾಕರ್ ಚೌಟ ಬಾಬಾ ಹೊಸಮನೆ ಆರ್ಲ ಈ ಕಾರ್ಯಕ್ರಮ ಉಳ್ಳೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಬೈದಿನ ಮಾತೇರಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದು ಕೇಂದ್ರ ಪಾತೆ ಅಂತ ಬತ್ತಿ ಬಿನ್ನೇರಿನ ಸ್ವಾಗತ ಮಲ್ತಿನ ನಮ್ಮ ನಮ್ಮ ಸಂಘದ ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರು ಪಡುಂಬ ಸಂದೀಪ್ ಶೆಟ್ಟರ್ಲ ಮೊಕೇಡು ಈ ಕೂಟಗೆ ಎದುಕೊನೊಂದು ಬತ್ತಿನ ಗಣ್ಯರಿಗೆ ಪ್ರಥಮತವಾದ ನಮ್ಮ ಶ್ರೀ ಕ್ಷೇತ್ರ ಪೂಂಜಾ ನೆತ್ತ ಪ್ರಧಾನ ಅರ್ಚಕರಿಗೆ ಅರ್ಚಕರಾಯಿನ ಶ್ರೀ ಪ್ರಕಾಶ್ ಆಚಾರ್ಯ ಮೇರೆಗೆ ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರು ಸಂದೀಪ್ ಶೆಟ್ಟಿ ಪಡುಂಬ ಅರೆನ್ ಶಾಲು ಪಾಡ್ದು ಮೊಕೇಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಾನೊರಿ ಬಿನ್ನೆ ನಮ್ಮ ಇನಿತ ಕಂಬಳದ ಕರೆ ಉದ್ಘಾಟನೆ ಮಲ್ತಿನ ಯುವರಾಜ್ ಜೈನ್ರು ಮುಖ್ಯಸ್ಥರು ಎಕ್ಸಲೆಂಟ್ ವಿದ್ಯಾಸಂಸ್ಥೆ ಮೂಡಬಿದ್ರಿ ಮೆರೆಲ್ಲ ಮೊಕೇರಡಿ ಎದುಕೊನೊಂದು ರಾಘವೇಂದ್ರ ಭಟ್ರು ಎಂಕಲ್ನ ಸಮಿತಿದ ಕೋಶಾಧಿಕಾರಿಗಳು ಅರೆಗೆ ಶಾಲು ಪಾಡ್ದು ಮೊಕೇಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಇನ್ನಿತ ಉದ್ಘಾಟನಾ ಸಮಾರಂಭದ ಮುಖ್ಯ ಅತಿಥಿಲಾಯಿನ Rotarian Elias Sanctis past AG Rotary ಜಿಲ್ಲೆ 3181 ಮೇರೆಗೆ ನಮ್ಮ ಕಂಬಳ ಸಮಿತಿದ ರಾಜೇಶ್ ಶೆಟ್ಟಿ ಕೊನೆರೊಟ್ಟು ಮೇರೆ ಶಾಲು ಪಾಡ್ದು ಮೊಕೇಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಇನ್ನಿತ ಈ ಕೂಟೋಡು ಮುಖ್ಯ ಅತಿಥಿಯಾದ ಪಾಲ್ಪಡುವಂದಿಪ್ಪನ ಚಿಕ್ಕಮಗಳೂರದ ಉದ್ಯಮಿಲು ನಮ್ಮ ಕರುಣಾಕರ್ ಶೆಟ್ಟಿ ಗೋಳಿದೊಟ್ಟು ಮೆರೆಲ್ಲ ಮೋಕೇಡು ಎದುಕೊನೊಂದು ಅರೆಗೆ ಕಿರಣ್ ಕುಮಾರ್ ಮಂಜಿಲಾ ನಮ್ಮ ಸಮಿತಿದ ಮುಖ್ಯಸ್ಥರೇ ಶಾಲು ಪಾಡ್ದಾರೇನೆ ಮೊಕೇಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಇನಿತ ಈ ಕೂಟೋಡು ಎರ್ಲೆನ ಯಜಮಾನ್ರಾದಿತ್ತದು ಬರಿಯಾತ್ ಪುದರ್ ಪಡೊಂದಿಪ್ಪನ ಉದ್ಯಮಿಲು ರಾಜೇಶ್ ಶೆಟ್ಟಿ ರಾಯ್ ಸೀತಲ ಮೆರೆಲ್ಲ ಮೊಕೇಡು ಎದುಕೊನೊಂದುಲ್ಲ. ಅರೆಗೆ ಎಂಕಲ್ನ ಗಣೇಶ್ ಶೆಟ್ಟಿ ಗೋಳಿದೊಟ್ಟು ಮೇರು ಶಾಲು ಪಾಡ್ದು ಮೊಕೇಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಬಾಬು ರಾಜೇಂದ್ರ ಶೆಟ್ರು ಆಲದ ಪದ ಬಾಬು ರಾಜೇಂದ್ರ ಶೆಟ್ರು ಎರ್ಲೆನ ಯಜಮಾನ್ರು ನಮ್ಮ ಈ ಕೂಟೋಡು ಪಾಲ್ಪಡೊಂದುಲ್ಲೆ. ಅರೆಲ್ಲ ಮೊಕೇಡು ಎದುಕೊನೊಂದು ಅರೇನೆ ಉಮೇಶ್ ಹಿಂಗಾನಿ ಮೇರು ಶಾಲು ಪಾಡ್ದು ಮೊಕೇಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಇನ್ನಿತ ಈ ಕೂಟೋಡು ಯುವ ಬಂಟರ ಸಂಘ ಒಮ್ಮತ ಪದವು ನೆತ್ತ ಅಧ್ಯಕ್ಷರು ಅಂಚನೆ ಯುವ ಕಾಂಗ್ರೆಸ್ದ ಅಧ್ಯಕ್ಷರಾಯನ ಪ್ರಜ್ವಲ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಅರೆಲ್ಲ ಮೊಕೇಡು ಎದುಕೊನೊಂದು ಅರೆಗೆ ಎಂಕಲ್ನ ಚಂದ್ರಶೇಖರ್ ಕೊಡಂಗೆ ಮೇರೆ ಶಾಲು ಪಾಡ್ದು ಮೊಕೇಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ತಾಲೂಕ್ ಪಂಚಾಯತ್ದ ಮಾಜಿ ಸದಸ್ಯರು ಸಿದ್ದಕಟ್ಟೆ C A bank ನೆತ್ತ ಅಧ್ಯಕ್ಷರು ಪ್ರಭಾಕರ್ ಪ್ರಭುಗಳು ನಮ್ಮೊಟ್ಟಿಗೆ ಅರೆಲ್ಲ ಮೊಕೇಡು ಎದುಕೊನೊಂದುಲ್ಲೆ. ರಘುರಾಮ್ ಶೆಟ್ರು ಅರೆಗೆ ಶಾಲು ಪಾಡ್ದು ಮೊಕೇಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನಮ್ಮ ಈ ಕಂಬಳಡು ಬರಿಮಲ್ಲ ಬೆರಿಸಾಯಾದಿ ಪುನಾರು ಬಾವಾ ಸುಧಾಕರ್ ಚೌಟ್ರು ನಮ್ಮೊಟ್ಟಿಗುಲ್ಲೇರಿ ಅರೆಲ್ಲ ಈ ಕೂಟಗು ಮೊಕೇಡು ಎದುಕೊನೊಂದು ಅರೆಲ್ಲ ಈ ಕೂಟಗು ರಾಕೇಶ್ ಶೆಟ್ರು ತಿಮ್ಮರಟ್ಟ ಅರೇನೆ ಶಾಲು ಪಾಡ್ದು ಮೊಕೇಡು ಎದುಕೊನೊಂದು ವಿನಂತಿ ಮಲ್ತೊಂದು. ಅಂಚನೆ ಈ ಕಂಬಳ ಇವು ಮೂಲೊಂಜಿ ನಡಪೊಡುಂದಾಂಡ ಬರಿಮಲ್ಲ ಮನಸ್ಸುಡು ಈ ವಿಶಾಲವಾಯಿನ ಜಾಗೇನೆ ಈ ಕಂಬಳ the ಕರೆ ಮಲ್ಪರೆ ನಮಕ್ ಕೊರ್ದು ಸ್ಥಳದಾನಿಲಾದಿಪ್ಪುನ ನಮ್ಮ ಕೊಡಂಗೆ ಓಬಯ ಪೂಜಾರ್ಲು ನಮ್ಮೊಟ್ಟಿಗುಲ್ಲೇರು ಅರೆಲ್ಲ ಮೊಕೇಡು ಎದುಕೊನೊಂದುಲ್ಲೆ. ಅರೆಗೆ ರಾಜೇಶ್ ಮೇರೆ ಶಾಲು ಪಾಡ್ದು ಮೊಕೇಡು ಎದುಕೊನೊಂದು ಕೇಳೊಂದುಲ್ಲೆ. ನಮ್ಮ ಮುಖ್ಯವಾದ ಕರ್ನ ವರ್ಷ ಮುಲ್ಪೊಂಜಿ ಕಂಬಳ ನಡಪರೆ ಮುಖ್ಯ ಕಾರಣಕರ್ತರಾದಿತ್ಯ ರೋಟ್ರಿದ ರಡ್ಡು ಕಂಬಳ ನಡಪರ್ಲ ಮುಖ್ಯ ಕಾರಣ ಇನಿ ಕರೆ ಉದ್ಘಾಟನೆ ಮಲ್ಪುನಲ್ಪ ಮುಖ್ಯ ಪಾತ್ರ ವಹಿಸಾದಿತ್ತಿನಾರು ನಮ್ಮ ಹಿರಿಯಾರು ನಮ್ಮ ಕಂಬಳಗೂ ಭಾರಿಯಾತ್ ಸಹಕಾರ ಕೊಟ್ಟನಾರು ನಮ್ಮ ಕಂಬಳದ ಮಹಾಪೋಷಕರು Padmaraj ಬಳ್ಳಾಲ್ರು ನಮ್ಮೊಟ್ಟಿಗೆ ಅರೇನೆ ಈ ಕೂಟದ ಅಧ್ಯಕ್ಷರು ಸಂದೀಪ್ ಶೆಟ್ಟಿ ಕುಟುಂಬ ಮೇರೆ ಶಾಲುಪಾಡ್ದು ಮೊಕೆಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಈ ಕಂಬಳದ ಜಾಗೆದ ನನೋರಿ ದಾನಿಲು ಈ ನಮ್ಮ ವೇದಿಕೆಡುಳ್ಳರು ಕೊರಗಪ್ಪ ಪೂಜಾರ್ಲು ಅರೆಲ್ಲ ಮೊಕೆಡು ಎದುಕೊನೊಂದು ಅರೆಗೆ ಶಶಿಧರ್ ಶೆಟ್ಟಿ ಕಲ್ಲಾಪು ಕಿಶನ್ ಕಿಶನ್ ಮೇರೆ ಶಾಲುಪಾಡ್ದು ಮೊಕೆಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನಮ್ಮ ಇನಿತ ಈ ಕೂಟೋಡು ನಿತೇಶ್ ಶೆಟ್ಟಿ ನಮ್ಮ ಒಟ್ಟಿಗೆ ಇಂಥ ಕಾರ್ಯಕ್ರಮ ಎಂ ಸಿ ಆದ ಕಾರ್ಯನಿರ್ವಹಣೆ ಅರೆಲ್ಲ ಮೊಕೆಡು ಎದುಕೊನೊಂದುಲ್ಲೆ. ನಮ್ಮ ಅರೆಗೆ ಸುದೀನ್ ಶೆಟ್ಟಿ ಶಾಲಪಾಡ್ದು ಮೊಕೆಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನಮ್ಮ ಈ ಕಂಬಳ ಪ್ರಾರಂಭ ಆಪು ನಿರ್ದಿಂಚಿ ನಮ್ಮ ಮಾತ ಕೆಲಸಡ್ಲ ಸಲಹೆ ಸೂಚನೆ ಕೊರೊಂದು ನಮ್ಮ ಕಂಬಳ ಈ ರಡ್ಡು ವರ್ಷೋಡು ಅಂಚನೆ ಬೆತೆ ಬೇತೆ ರೋಟ್ರಿದ ಕಂಬಳಾದಿಪ್ಪು ಈ ಬೆತೆ ಬೇತೆ ಕಂಬಳ ಮುಲ್ಪಾನಾಗ ಮಾತ ನಮ್ಮ ಸಹಕಾರ ಕೊರೊಂದು ಕಂಬಳ ಪ್ರಾರಂಭ ಆಪು ನಡೆದು ಕಡೆ ಮುಟ್ಲ ನಮ್ಮೊಟ್ಟಿಗೆ ಇರ್ತದೆ ಒಂದು ಸಹಕಾರ ಕೊರ್ಪನವರು ಕೋಡೆಲ ನಮ್ಮ ಸಮಿತಿದಾಕುಲು ಎಸ್ ಪಿ ನಲ್ಪ ಫೋನಾಗ ಕಾಂಡೆ 10 ಗಂಟೆಗೆ ಬರ್ತದೆ ಮಧ್ಯಾಹ್ನ 1 ಗಂಟೆ ಮುಟ್ಟ ಐತದೆ ನಮ್ಮೊಟ್ಟಿಗೆ ಸಹಕಾರ ಕೊಡ್ತಿನಾರು ವಿಜಯಕುಮಾರ್ ಕಂಗಿನ ಮನೆ ಇರಲ್ಲ ಮೋಕೆಡೆ ಎದುಕೊನೊಂದುಲ್ಲ ಇರಿಗೆ ಪ್ರದೀಪ್ ಅರ್ಕುಡೇಲ್ ಶಾಲ್ಪಾಡ್ದೆ ಮೊಕೆಡೆ ಎದುಕೊನೊಂದು ವಿನಂತಿ ಮಲ್ತೊನ್ವೆ. ಅಂಚನೆ ಸುದರ್ಶನ್ ಮಂಜಿಲಾ ನಮ್ಮ ಬೇತೆ ಬೇತೆ ಕೆಲಸ ಕಾರ್ಯೋಡು ಸಹಕಾರ ಕೊರ್ಪಿನಾರು ಅರೆ ನಮ್ಮೊಟ್ಟಿಗೆ ವೇದಿಕೆ ಅರೆಲ್ಲ ಮೊಕೆಡೆ ಎದುಕೊನೊಂದುಲ್ಲೆ. ಗಣೇಶ್ ಮೇಲ್ಗುಡ್ಡೆ ಅರೆ ಶಾಲ್ಪಾಡ್ದೆ ಮೊಕೆಡೆ ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಈ ಸಮಾರಂಭಡು ಬರಿಯಾತಿ ಗಣ್ಯರು ಪಾಲ್ಪಡೊಂದುಲ್ಲೇರು ದುಂಬು ದುಂಬುಗು ಈ ಉದ್ಘಾಟನೆ ಪ್ರಾರ್ಥನೆದ ಮೂಲಕ ಉದ್ಘಾಟನೆ ಮಲ್ತೊಂದುಲ್ಲೇರು ಪ್ರಾರ್ಥನೆ ನೆರವೇರಿಸವೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಶಿಫಾಲಿ ಉಮೇಶ್. ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯ ಪ್ರದಾಯಕ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯ ಪ್ರದಾಯಕ ಶರಣು ಪಾರ್ವತಿ ತನಯ ಮೂರುತಿ ಶರಣು ಮೂಷಿಕ ವಾಹನ ಶರಣು ಪಾರ್ವತಿ ತನಯ ಮೂರುತಿ ಶರಣು ಮೂಷಿಕ ವಾಹನ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯ ಪ್ರದಾಯಕ ನಿಟಿಲ ನೇತ್ರನೆ ದೇವಿ ಸುತನೆ ನಾಗಭೂಷಣ ಪ್ರಿಯನೇ ನಿಟಿಲ ನೇತ್ರನೆ ದೇವಿ ಸುತನೆ ನಾಗಭೂಷಣ ಪ್ರಿಯನೇ ತಟಿತ ತಾಂಕಿತ ಕೋಮಲಾಂಗನೆ ತಟಿತ ತಾಂಕಿತ ಕೋಮಲಾಂಗನೆ ಕರ್ಣಕುಂಡಲಧಾರಣೆ ಕರ್ಣಕುಂಡಲಧಾರಣೆ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯ ಪ್ರದಾಯಕ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯ ಪ್ರದಾಯಕ. ದೇವರಿನ ದೇವರಿನ ಸುಗೀತಿನ ಶಿಫಾಲಿ ಉಮೇಶ್ ಮೇರೆಗೆ ಉಡಲ್ದಿಂಜಿನ ಸ್ವಾಗ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ದುಂಬುಗು ನಮ್ಮ ಈ ಕಂಬಳದ ಉದ್ಘಾಟನಾ ಕಾರ್ಯಕ್ರಮಡು ನಮ್ಮ ಈ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರು ಶೇಖರ್ ಶೆಟ್ಟಿ ಬೊಗರೊಟ್ಟು ಮೇರ್ ಬೈದೇರು ಅರೇನೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ರಾಜೇಶ್ ಶೆಟ್ಟಿ ಕೊಂಡರೊಟ್ಟು ಶಾಲ್ಪಾಡ್ದ ಮೊಕೇಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಈ ಕೂಟ ಯಶಸ್ವಿಯಾದ ನಡಪಡೊಂದು ನನ್ನ ದುಂಬುಗು ಈ ಕೂಟದ ಉದ್ಘಾಟನೆ ದೀಪ ಬೆಳಗಿಸಾದ ಅಧಿಕೃತವಾದ ಉದ್ಘಾಟನೆ ಮಲ್ಪಡೊಂದು ಸೇರ್ನ ಮಾತ ಬಿನ್ನೆರಡ ವಿನಂತಿ ಮಲ್ತೊಂದುಲ್ಲೆ. ಈ ಕೂಟದ ಉದ್ಘಾಟನೆ ಮಲ್ತಿನ ಯುವರಾಜ್ ಜೈನ್ರು ಅಂಚನೆ ಮುಖ್ಯ ಅತಿಥಿಲಾಯಿನ ಕರುಣಾಕರ್ ಶೆಟ್ರು, ಎಲಿಯಾಸ್ ಸ್ಯಾಂಕ್ಟೇಸರ್, ಪದ್ಮರಾಜ್ ಬಲ್ಲಾಳ್ರು, ಮಾತೆರ್ಲ ವೇದಿಕೆದ ದುಂಬುಡೆತ್ತಿನ ದೀಪದ ಕೈತಲ್ಪೋದು ದೀಪ ಅಂಚನೆ ಪ್ರಕಾಶ್ ಆಚಾರ್ಯ ಪ್ರಧಾನ ಅರ್ಚಕರು ಮಾತೆರ್ಲ ಜೊತೆಯಾದ ದೀಪ ಅರ್ಲಾವುಡುಂದು ಕೇನೊಂದುಲ್ಲೆ. ಮುಜಿನೆ ವರ್ಷದ ಕಂಬಳ 2 ವರ್ಷ ಬರೀ ಪೊರ್ಲುಡು ಕಂಬಳ ನಡುತ್ತದೆ. ಜಿಲ್ಲಾ ಕಂಬಳ ಸಮಿತಿದ ಅಧಿಕೃತ ಕಂಬಳದ ಸುರೂತ ಕಂಬಳ ಸಿದ್ದಕಟ್ಟೆ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ನೆತ್ತ ಅಧಿಕೃತ ವಾದ ಉದ್ಘಾಟನೆ ಒಂದುಂಡು. ದೀಪ ಬೆಳಗಿಸುವ ಒಂದುಳ್ಳಿರು ಕಂಬಳದ ಧ್ವಜಾರೋಹಣ ಮಲ್ತಿನ ಶ್ರೀ ಪ್ರಕಾಶ್ ಆಚಾರ್ಯರು ಪ್ರಧಾನ ಅರ್ಚಕರು ಶ್ರೀ ಕ್ಷೇತ್ರ ಪೂಂಜಾ, ಕರ ಉದ್ಘಾಟನೆ ಮಲ್ತಿನ ಯುವರಾಜ್ ಜೈನ್ರು ಮುಖ್ಯಸ್ಥರು ಎಕ್ಸಲೆಂಟ್ ವಿದ್ಯಾಸಂಸ್ಥೆ ಮೂಡಬಿದ್ರಿ, ಶ್ರೀ ಕರುಣಾಕರ್ ಶೆಟ್ರು ಗೋಳಿದೊಟ್ಟು ಉದ್ಯಮಿಲು ಚಿಕ್ಕಮಗಳೂರು, ರೋಟೇರಿಯನ್ ಎಲಿಯಸ್ ಸ್ಯಾಂಕ್ಟಿಸರೆ ಪಾಸ್ಟ್ ಅಸಿಸ್ಟೆಂಟ್ ಗವರ್ನರ್ ರೋಟರಿ ಜಿಲ್ಲೆ 31 81, ಶ್ರೀ ಪದ್ಮರಾಜ್ ಬಳ್ಳಾಳ್ರು ಆಡಳಿತ ಮುಕ್ತೇಶ್ವರ ಮಹಾಗಣಪತಿ ದೇವಸ್ಥಾನ ಕೊಯ್ಲಾ, ಅಂಚನೆ ಮಾತ ನಮ್ಮ ಸಮಿತಿದ ಗಣ್ಯರು. ಸೊಲ್ಮೆಲು ದೀಪ ಅರ್ಲಾದೆ ಈ ಕೂಟನ ಅಧಿಕೃತವಾದ ಉದ್ಘಾಟನೆ ಮಲ್ತಿನ ಮಾತ ಬಿನ್ನೆರೆಗ್ಲ 9:45 ಗಂಟೆ ಹಿಡಿದು ಬೊಕ್ಕ ನಿಗ್ಲೆ ಬತ್ತಾರ ನನ್ನ ಮಂಜುಟ್ರಿ ಕರೆಕ್ಟ್ ಜಪ್ಪದ್ದು ನಿಗ್ಲೆ ನೇರ ನಿಗಳಿಗೆ ಜತ್ತಿ ಸುತ್ತು ಗಿಡ ಅವನಂಚಿನ ಅವಕಾಶ ತಿಕ್ಕಂದೆ ದಯದಿತ್ ಗಮನಿಸಿ. ಕಾರ್ಯಕ್ರಮದ ನಿರೂಪಣೆ ಸುರೇಶ್ ಸುರೇಶ್ ದಯದೀತ್ ಕಂಬಳದ ಅಧ್ಯಕ್ಷರಾಯನ ಸಂದೀಪನ್ನೇ ಒಂಜಿ ಎಲ್ಲಿಯ ಮಾನಾದಿಗೆ ನಮ್ಮಂತದ ವೀರ ವಿಕ್ರಮ ಜೋಡುಕೆರೆ ಕಂಬಳ ಸಮಿತಿ ಸಿದ್ದಕಟ್ಟೆ ಕೊಡಂಗೆ ಬಂಟ್ವಾಳ ತಾಲೂಕು ನೆತ್ತ ಸುರೇಶ್ ಅಣ್ಣಗ್ ಒಂಜಿ ಸನ್ಮಾನ ಮನ್ಪೊಡು. ವೇದಿಕೆದ ಮಿತ್ತಿಪ್ಪುನ ಮಾತ ಮಹನೀಯರ್ಲ ಒಂಜೊಂಜಿ ಕ್ಷೇತ್ರದ ಸಾಧನೆ ಮಂತಿನಕುಲು ಅಂಡ ಮಾತೆರ್ನ ಪುದರ್ ಪಂದ ಸ್ವಾಗತ ಪಂಡ್ರೆ ಒಂದಿಜ್ಜಿ ಒಂಜಿ ಮಲ್ಲಿಗೆದ ಮಾಲೆಡ್ ನಮ್ಮ ಒಂಜೇ ಬಾರೆದ ನೂಲುಡು ಕಟ್ಟುಲೆಕ ಮಾತೆರೆಗಳ ಒಂಜೇ ಪಾತ್ರೆಡು ಸ್ವಾಗತ ಪನೊಂದು ಮಾತೆರೆಲ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಇನಿತ ಈ ಕಾರ್ಯಕ್ರಮಕ್ಕೆ ಮಾತ ರೀತಿಡ್ ಸಹಾಯನ ಮಂದಿನ ಅಂಚಿತ್ನ ಸೌಂಡ್ಸ್ ಆದಿಪ್ಪು, ಲೈಟಿಂಗ್ ಆದಿಪ್ಪು, ಮೈಕದ ವ್ಯವಸ್ಥೆ ಆದಿಪ್ಪು ಅಕ್ಲೇನು ಮಾತ ಸ್ವಾಗತ ಮಂತೊಂದುಲ್ಲ. ಜೊರೈನ ತಾಟಿಡ್ ಅಕ್ಲೇನು ಸ್ವಾಗತ ಮನ್ಪುಡು. ಅಂಚನೆ ಕಂಬುಲದ ಗೌರವ ಸಲಹೆಗಾರರಾಯನ ಅಂಚಿತ್ನ ವಸಂತ ಶೆಟ್ಟಿ ಕೇದಗೆ, ಅಂಚನೆ ವಾಮದ ಪದವು ಬಂಟರ ಸಂಘದ ಅಧ್ಯಕ್ಷರಾಯನ ವಸಂತ ಶೆಟ್ಟಿ ಕೇದಗೆ ನಮ್ಮ ಕಂಬುಲದ ಅಧ್ಯಕ್ಷರಾಯನ ಸಂದೀಪನ್ನೇ ಸ್ವಾಗತ ಮನ್ಪುಡು. ಅಂಚನೆ ಮಾತ ಮಾಧ್ಯಮ ಮಿತ್ರರಿಗೆ ಅಂಚನೆ ಇನಿ ನಮ್ಮ ವೇದಿಕೆದ ಮಿತ್ ಎಂಚ ತೋಜಿಂಡಲ ನಮ್ಮ ಸೋಕು ತೋಜುಲೆಕ ಮನ್ಪುನ ನಿತಿನ್ ವೈಎಸ್ ಅನ್ನನ ಫೋಟೋಗ್ರಫಿತ ತಂಡ ಮೂಲುಂಡು. ಅರೆಗ್ಲು ಒಂಜಿ ಜೋರಾಯಿನ ತಾಟಿದ ಹೊರಟು ಅರಿನ ಸ್ವಾಗತ ಮನ್ಪುಡು. ಅರೆಗೆ ಸಂದೀಪನ್ನೇ ಒಂಜಿ ಎಲ್ಲಿಯ ಮಾನಾದಿಗೆದ ಹೊರಟು ಅರಿನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮನ್ಪುಡು. ನಮ್ಮ ಪಾತ್ರ ಉಂಡು ದುಂಬುದ ಅಂಚನೆ ನಮ್ಮ ಜೊತೆಗೆ ಕುತ್ತಲೋಡಿ ಸುರೇಶ್ ಶೆಟ್ರುಲ್ಲೇರು ಅರೇನ ಗೌರವ ಸಲಹೆಗಾರರಾಯನ ಅಂಚಿತ್ನ ವಸಂತ ಶೆಟ್ಟಿ ಕೇದಗೆ ಆರ್ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದ್ಕೊಂಡು ಪಂದು ಕೇನೊಂದಲ್ಲ ಪಾತ್ರ ಉಂಡು. ರಾಜ್ಯ ಗೆದ್ದು ಧ್ವಜ ನಡಬೇಕು ಅಂತ ಇವತ್ತಿನ ದಿನ ಕಂಬಳ ರಾಜ್ಯವನ್ನು ಗೆದ್ದಿದೆ ಮತ್ತು ಹೆಮ್ಮೆಯಿಂದ ಧ್ವಜ ನೆಟ್ಟಿದ್ದೇವೆ. ಈ ಸಾಧನೆಗೆ ಒಂದು ಜೋರಾದ ಚಪ್ಪಾಳೆ ಎಲ್ಲ ಹಿರಿಯರಿಂದ ಆದಿಯಾಗಿ ಬರಬೇಕು. ಯಾ ದೇವಿ ಸರ್ವಭೂತೇಶು ಮಾತೃರೂಪೇಣ ಸಂಸ್ಥಿತ ನಮಸ್ತಸ್ಸಿ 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 ನಮೋ ನಮಃ. ತುಳುನಾಡ ತಮಿರಿ ಕಟೀಲ್ದಪ್ಪೆ ಉಳ್ಳಾಲ್ತಿನ ನೆನೆತೊಂದು ಎಂಕುಲು ಕಾರ್ಯಕ್ರಮದ ನನ್ನ ದುಂಬು ಬೋಪ ಅಂಚನೆ ಇನಿತ್ ಎಸ್ ಇನ್ನಿತ ದಿನ ನಮ್ಮ ಕಾರ್ಯಕ್ರಮನ ಉದ್ಘಾಟನೆ ಮಂತಿನ ಪ್ರಕಾಶ್ ಆಚಾರ್ಯರು ನಮ್ಮ ಕಂಬುಲದ ಕುರಿತಾದ ಒಂಜಾತ ರಡ್ಡು ಎಡ್ಡೆ ಪಾತ್ರನ ಪಾತ್ರಡುಪನಂದು ಈ ಮೂಲಕ ಭಿನ್ನಾಪುನ ಮಂತೊಂದಲ್ಲ. ನಮೋ ವಾಚೆ ದೇವರಿಗೆ ಅಭಿವಂದನೆ ಮಲ್ತೊಂದು ಸಿದ್ದಕಟ್ಟೆ ಕೊಡಂಗೆ 3ನೇ ವರ್ಷದ ಕಂಬಳಕೂಟದ ಪ್ರಾರಂಭ ಕಾಲೋಡು ನಮವುಲ್ಲ. ಒಂಜಿ 2 ವರ್ಷಡು ಆಜಿ ಕೂಟ ಮೂಲ ಯಶಸ್ವಿ ಆದ ನಡತೊಂದುಂಡು. ಈ ಬೇತೆ ಬೇತೆ ಕೂಟಲೇನು ಪೂರ ಆಯೋಜನೆ ಮಲ್ತದೆ ಅವು ಯಶಸ್ವಿ ಆಪ್ಲೇಕ ಈ ಕಂಬಳ ಸಮಿತಿ ಅವೇ ರೀತಿಯಾದ ಸ್ಥಳ ದಾನಿಲು ಮುಲ್ಪ ಮಾತೆರ್ಲ ಸೇರ್ನ ಹಾಕ್ಲನ ಪ್ರಯತ್ನೋಡು ಒಂಜಿ ಎಡ್ಡೆ ಕೂಟ ಈ ಜಾಗಡ ನಡತೊಂದುಂಡು. ಆ ಕೂಟ ನನಾತಿ ಯಶಸ್ವಿ ಆವಡು ಪನ್ಪುನಂಚಿನ ಆ ದೇವೆರಡ ನಮ್ಮ ಪ್ರಾರ್ಥನೆ ಮಲ್ತೊಂದು ಅವೇ ರೀತಿಯಾದ ಒಂಜಿ ಕಂಬಳಗು ರಾಜ್ಯ ಮಟ್ಟದ ಒಂಜಿ ಮಾನ್ಯತೆಲ ಈ ಸಂದರ್ಭಡ್ ನಂಗೆ ಲಭ್ಯ ಆತಂಡು. ನಮ್ಮ ಸುರೂತ ಕಂಬಳ ಮಲ್ಪನಾಗ ಒಂಜಿ ಜಿಲ್ಲಾ ಸಮಿತಿಯೇ ಐಕ್ ಅಸ್ತಿತ್ವದಾದ ಅಂದ್ ಪನ್ಪುನಂಚಿನ ಒಂಜಿ ಪ್ರಶ್ನೆಡು ನಮ್ಮ ಒಂಜಿ ಕಂಬಳ ಸುರೂತ ಕಂಬಳ ನಡತದುಂಡು. ಐತ್ ಯಶಸ್ವಿ ಆದಿತ್ತೆ ರಾಜ್ಯ ಮಟ್ಟದನೇ ಒಂಜಿ ರಾಜ್ಯ ಸರ್ಕಾರದ ಮಾನ್ಯತೆ ಲಭ್ಯ ಆದ ಈ ಕಂಬಳದ ಒಂಜಿ ಸುರೂತ ಲಾಂಛನನ ಬಿಡುಗಡೆ ಮಲ್ಪನ ಐನ ಏರಿಸಾವನಂಚಿನ ಒಂಜಿ ಕೆಲಸ ನಮ್ಮ ಕಂಬಳದ್ದೇ ಆಂಡವರ ಈ ಇಡೀ ಕಂಬಳ ಕೂಟಗೂ ಎಡ್ಡೆ ರೀತಿದ ಮಾನ್ಯತೆ ಇತ್ತೆ ರಾಜ್ಯ ಮಾನ್ಯತೆ ತಿಕ್ಕದುಂಡು. ಅವು ರಾಷ್ಟ್ರ ಮಟ್ಟದ ಅವೇ ರೀತಿಯಾದ ಅಂತಾರಾಷ್ಟ್ರೀಯ ಮಟ್ಟದ ಆ ಕೀರ್ತಿ ಲಭ್ಯ. ಧನ್ಯವಾದ ಸರ್. ವಿಷಯ ಕೆಲವರಿಗೆ ಪುದರ್ಗ್ ತಕ್ಕ ಜ್ಞಾನ ಇಪ್ಪುಜಿ. ಪ್ರಕಾಶ ಪನ್ಪುನ ಪುದರ್ಗ್ ಬೋಡೈನ ನಮ್ಮ ಪತ್ತು ಊರುನು ಕಾಪುನ ಪಂಚದುರ್ಗ ಪರಮೇಶ್ವರಿ ಪೂಂಜದ ಅರೆಗ್ ಸುರುತ್ತ ದೀಪ ಪತ್ತವನ ಪ್ರಧಾನ ಅರ್ಚಕರಾಯನ ಪ್ರಕಾಶ ನೇರು ಒಂಜಿ ರಡ್ಡು ಆಶೀರ್ವಾದದ ಹೊರಟು ನಮಕ್ ಆಶೀರ್ವಾದ ಮಂದಿರು. ಧನ್ಯವಾದ ಸರ್. ಇತ್ತೆ ಕಾರ್ಯಕ್ರಮದ ದುಂಬೊತ್ತಾದ ಎಲ್ಯ ಪ್ರಾಯೋಡಿ ಮಲ್ಲ ಸಾಧನೆ ಮಂತಿನ ಎಕ್ಸಲೆಂಟ್ ವಿದ್ಯಾಸಂಸ್ಥೆದ ಮುಖ್ಯಸ್ಥರಾಯನಂಚಿತ್ತಿನ ಯುವರಾಜರು ನಮ್ಮ ಜೊತೆಗೊಲ್ಲೇರು. ಅರೇನ ಸಾಧನೆದ ಒಂಜಿ ಎಲ್ಯ ಕಿರು ಪರಿಚಯನ ನಮ್ಮ ರಾಘವೇಂದ್ರನ್ನೇ ಹೊಕ್ಕಾಡಿಗೋಳಿ ಮನ್ಪೊಡು ಪಂದರಡಕ್ಕೆ ಏನೊಂದೊಲ್ಲೆ. ಆತ್ಮೇರೆ, ಗಣ್ಯಾತಿ ಗಣ್ಯರ ಸಮ್ಮುಖದಲ್ಲಿ, ಅಗಣ್ಯ ವ್ಯಕ್ತಿಗಳ ಸೇರುವಿಕೆಯಲ್ಲಿ, ಈ ಪುಣ್ಯದ ಮಣ್ಣಿನ ದೈವ ದೇವರುಗಳ ಆಶೀರ್ವಾದದಲ್ಲಿ, 5 ಮಾಗಣಿಯ ಜನರ ಸಹಕಾರದಲ್ಲಿ, ನೂರಾರು ಕಂಬಳದ ಯಜಮಾನರುಗಳ ಉತ್ಸುಕತೆಯಲ್ಲಿ, ಸಹಸ್ರ ಸಹಸ್ರ ಕಂಬಳದ ಅಭಿಮಾನಿಗಳ ಪ್ರೋತ್ಸಾಹದಲ್ಲಿ, ಘಟಾನುಘಟಿ ನಾಯಕರುಗಳ ಸೇರುವಿಕೆಯಲ್ಲಿ, ಸಜ್ಜನರಿಂದ ಸಂಪನ್ನಗೊಂಡ ವೇದಿಕೆಯಲ್ಲಿ ಇರತಕ್ಕಂತಹ ಯುವರಾಜ್ ಜೈನ್ ಅವರ ಬಗ್ಗೆ 2 ಮಾತುಗಳು. ಸರ್, ಇದು ಸನ್ಮಾನ ಅಲ್ಲ, ನಮ್ಮ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಕ್ಕೆ ನಿಮ್ಮನ್ನು ಗುರುತಿಸುವಂತ ಕಾರ್ಯಕ್ರಮ ಸರ್. ಅಂದು ಮೂಡುಬಿದ್ದರೆ ಹೇಳಿದರೆ ಜೈನ ಕಾಶಿ ಅಂತ ಕರೀತಿದ್ರು. ಅದೇ ಮೂಡುಬಿದ್ರೆಯನ್ನು ಜೈನ ಕಾಶಿಯಿಂದ ಶಿಕ್ಷಣದ ಕಾಶಿ ಹೇಳಿ ಕರೆಯುವ ಮಟ್ಟಕ್ಕೆ ಗುಣಮಟ್ಟದ ಶಿಕ್ಷಣವನ್ನು ಕೊಟ್ಟುಕೊಂಡು ರಾಜ್ಯ ಮಟ್ಟ, ರಾಷ್ಟ್ರಮಟ್ಟ, ಅಂತಾರಾಷ್ಟ್ರೀಯ ಮಟ್ಟದವರೆಗೆ ಮೂಡುಬಿದ್ರೆ ಪಟ್ಟಣವನ್ನು ಗುರುತಿಸುವ ಮಟ್ಟಕ್ಕೆ ಶಿಕ್ಷಣದ ಕ್ಷೇತ್ರದಲ್ಲಿ ಅಭೂತಪೂರ್ಣವಾದಂತಹ ಸಾಧನೆಯನ್ನು ಮಾಡಿದಂತಹ ವಿದ್ಯಾ ದೇಗುಲವೇ ಎಕ್ಸಲೆಂಟ್ ವಿದ್ಯಾಕ್ಷೇತ್ರ. ಸಹಸ್ರ ಸಹಸ್ರ ವಿದ್ಯಾರ್ಥಿಗಳಿಗೆ ಶಿಕ್ಷಣ, ಸಂಸ್ಕಾರ, ಕ್ರೀಡೆ, ರಾಷ್ಟ್ರೀಯತೆಯ ಚಿಂತನೆಯ ದಿಗ್ದರ್ಶನವನ್ನು ಮಾಡಿದಂತಹ ವಿದ್ಯಾ ದೇಗುಲವೇ ಎಕ್ಸಲೆಂಟ್ ವಿದ್ಯಾಕ್ಷೇತ್ರ. ರಾಜ್ಯ ರಾಷ್ಟ್ರ ನಾಯಕರುಗಳನ್ನು ಕರೆಸಿ ಕೂರಿಸಿ ತೋರಿಸಿ ತನ್ನ ಶಾಲೆಯ ಬಗ್ಗೆ ಶಬಾಷ್ಗಿರಿಯನ್ನು ವ್ಯಕ್ತಪಡಿಸಿದಂತಹ ಶಾಲೆಯೇ ಎಕ್ಸಲೆಂಟ್ ವಿದ್ಯಾದೇಗುಲ. 1995ರಲ್ಲಿ ಬೆರಳೆಣಿಕೆಯ ವಿದ್ಯಾರ್ಥಿಗಳು, 5 ವಿದ್ಯಾರ್ಥಿಗಳಿಂದ ಆರಂಭವಾದಂತಹ ಸಂಸ್ಥೆ ಇಂದು ಸಹಸ್ರ ಸಹಸ್ರ ವಿದ್ಯಾರ್ಥಿಗಳಿಗೆ ವಿದ್ಯಾರ್ಜನೆಯನ್ನು ನೀಡಿದಂತಹ ಸಂಸ್ಥೆಯೇ ಎಕ್ಸಲೆಂಟ್ ವಿದ್ಯಾಕ್ಷೇತ್ರ. ರಾಜ್ಯದ ಮುಖ್ಯಮಂತ್ರಿಯಿಂದ ಹಿಡಿದು ರಾಷ್ಟ್ರದ ರಾಷ್ಟ್ರಪತಿಯವರೆಗೆ ತಮ್ಮ ಅತ್ಯುನ್ನತ ಹುದ್ದೆಯ ಅಧಿಕಾರಿಗಳು ಕೂಡ ಈ ಶಾಲೆಯ ಬಗ್ಗೆ ಶಬಾಷ್ಗಿರಿಯನ್ನು ವ್ಯಕ್ತಪಡಿಸಿದಂತಹ ಸಂಸ್ಥೆಯೇ ಎಕ್ಸಲೆಂಟ್ ವಿದ್ಯಾಕ್ಷೇತ್ರ. 4 ಗೋಡೆಯ ಮಧ್ಯೆ ಇದ್ದುಕೊಂಡು ಶಿಕ್ಷಣವನ್ನು, 4 ಗೋಡೆಯ ಮಧ್ಯೆ ಇದ್ದುಕೊಂಡು ಪುಸ್ತಕದಲ್ಲಿದ್ದ ಪಾಠವನ್ನು ಕಲಿಸುವುದು ಮಾತ್ರ ಶಿಕ್ಷಣವಲ್ಲ, ವಿದ್ಯಾರ್ಥಿಗಳಿಗೆ ಯೋಗ ಧ್ಯಾನದೊಂದಿಗೆ ದೈಹಿಕ ಸಾಮರ್ಥ್ಯ, ಮಾನಸಿಕ ನೆಮ್ಮದಿಯನ್ನು ಕೊಟ್ಟುಕೊಂಡು ಸಂಸ್ಕಾರಯುತವಾದ ವ್ಯಕ್ತಿಯನ್ನಾಗಿ ರೂಪಿಸಿದಂತಹ ವಿದ್ಯಾದೇಗುಲವೇ ಎಕ್ಸಲೆಂಟ್ ವಿದ್ಯಾಕ್ಷೇತ್ರ. Global ambassador of education excellent ಅವಾರ್ಡ್ನ ಒಂದಿಗೆ 10 ಹಲವು ಬಹುಮಾನಗಳನ್ನು ಹಾಗೂ ಪ್ರಶಸ್ತಿಗಳನ್ನು ತನ್ನ ಮುಡಿಗೇರಿಸಿಕೊಂಡಂಥ ಸಂಸ್ಥೆಯೇ ಎಕ್ಸಲೆಂಟ್ ವಿದ್ಯಾಕ್ಷೇತ್ರ. ಶಿಕ್ಷಣದ ಕ್ಷೇತ್ರದಲ್ಲಿ ಸಾಧನೆಗಳೆಲ್ಲವನ್ನೂ ಕೂಡ ಸರದಾರನಂತೆ ಸವಾಲೆಳೆದು ಸಾಧಿಸಿ ತೋರಿದ ಸಾಧಕರೇ ರೊಟೇರಿಯನ್ ಯುವರಾಜ್ ಜೈನ್ ಅವರು. ದೈವ ಭಕ್ತರು, ಸಮಾಜ ಸೇವಕರು, ಸಮಾಜ ಸುಧಾರಕರು, ಶಿಕ್ಷಣ ಪ್ರೇಮಿಗಳು, ಶಿಕ್ಷಣ ಹಿತೈಷಿಗಳು. ಸರ್, ನಿಮ್ಮ ಈ ಸಾಧನೆಯನ್ನು ಗುರುತಿಸುತ್ತೇವೆ, ಗೌರವಿಸುತ್ತೇವೆ, ಪ್ರೋತ್ಸಾಹಿಸುತ್ತೇವೆ. ಇವತ್ತಿನ ವಿದ್ಯುಕ್ತವಾದ ವೇದಿಕೆಯಲ್ಲಿ ನಿಮ್ಮ ಇರುವಿಕೆಯನ್ನು ಗೌರವಿಸುತ್ತೇವೆ. ನಿಮ್ಮ ಇರುವಿಕೆ ನಮ್ಮ ಕಾರ್ಯಕ್ರಮಕ್ಕೆ ಬಲ ತಂದಿದೆ, ಯುವಕರಿಗೆ ಒಂದು ಛಲ ತಂದಿದೆ, ವಿದ್ಯಾರ್ಥಿಗಳಿಗೆ ಮುಂದೊಂದು ದಿನ ಫಲ ಕೊಡುತ್ತದೆ ಹೇಳುವ ನಿರೀಕ್ಷೆಯಿಂದ ಈ ಕಾರ್ಯಕ್ರಮದಲ್ಲಿ ಇರತಕ್ಕಂಥ ಎಲ್ಲ ಅತಿಥಿ ಅಭ್ಯಾಗತರು ಶ್ರೀಯುತರಿಗೆ ಶಾಲು ಹಾಕಿ ಗೌರವಿಸಬೇಕು ಹಾಗೂ ಇವರನ್ನು ಸನ್ಮಾನಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಹಲೋ ಚಿಕ್ ಯುವರಾಜ್ ಸರ್ ಅವರ ಬಗ್ಗೆ ಕಂಚಿನ ಕಂಠದ ಮೂಲಕ ರಾಘವೇಂದ್ರ ಅಣ್ಣ ತುಂಬ ಹೇಳಿದ್ದಾರೆ. ಈಗ ಮುಂದಿನ ಅವಧಿ ಯುವರಾಜ್ ಸರ್ ಅವರಿಗೆ. ಅಗಜಾನ ಪದ್ಮಾರ್ಕಂ ಗಜಾನನ ಮಹರ್ನಿಶಂ ಅನೇಕದಂತಂ ಭಕ್ತಾನಾಂ ಏಕದಂತೋಪಾಸ್ಮಿ. ವೀರ ವಿಕ್ರಮ ಕರೆಗೆ ಜಪಡವ 9:45 ಗಂಟೆ ದೊಲೈ ಏರು ಬತ್ತರ ನಿಗಲೇನೆ ಕರೆಗೆ ಜಪಡಾದ ನಿಗಲಿಗೆ ಸಿದ್ಧಕಟ್ಟೆ ಅವಕಾಶ ಉಂಟು. ವಿಶ್ವದಲ್ಲಿ ದೇವರ ಅವಕಾಶ ಕೊಟ್ಟರೆ ಏನೆಲ್ಲ ಹೆಸರುಗಳು ಎಲ್ಲೆಲ್ಲ ಬರ್ಬೋದು ಅಂತ ಹೇಳುವುದಕ್ಕೆ ಈ ಕಂಬಳ ಸಾಕ್ಷಿಯಾಗಿದೆ. ಇದರ ಜವಾಬ್ದಾರಿಯನ್ನು ಹೊತ್ತಿರ್ತಕ್ಕಂಥ ಸಂದೀಪ್ ಶೆಟ್ಟಿಯವರು ಯುವಕರು ದೇವರು ಕೊಟ್ಟ ಅವಕಾಶವನ್ನು ಪ್ರಪಂಚಕ್ಕೆ ಬಿತ್ತರಿಸಲಿಕ್ಕೆ ರೆಡಿಯಾಗಿರ್ತಕ್ಕಂಥವರು. ಒಂದು ನಿಮಿಷ ವೇದಿಕೆ ಉದ್ಘಾಟಕರು ಪಾತೇರೊಂದುರ್ಲಿರಿ. ಈಗ ಇವತ್ತಿನ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಎಲ್ಲರನ್ನೂ ಬರಮಾಡಿಕೊಂಡಂಥ ಸಂದೀಪ್ರ ತಂಡ, ಯುವಕರ ತಂಡ, ಪದ್ಮರಾಜ್ ಬಳ್ಳಾಲ್ರು ಇದ್ದಾರೆ, ಪ್ರಕಾಶ್ ಆಚಾರ್ಯರವರು, ಕರುಣಾಕರ್ ಶೆಟ್ಟರು, ನಮ್ಮ ರೊಟೇರಿಯನ್ ಎಲಿಯಾಸ್ ಅವರು, ನಮ್ಮನ್ನು ಇಲ್ಲಿ ಬರಮಾಡಿಕೊಂಡಂಥ ರಾಘವೇಂದ್ರರವರು ಇರ್ಬೋದು, ರೊಟೇರಿಯನ್ ಸುರೇಶ್ ಯಾವತ್ತೂ ಒಂದು ಪ್ರಪಂಚಕ್ಕೆ ಬಿತ್ತರಿಸಲಿಕ್ಕೆ ಇದೊಂದು ಅವಕಾಶ. ಯಾವತ್ತೂ ಆಗುದೆಲ್ಲ ಒಳ್ಳೆದಕ್ಕೆ ಅಂತ ನಾನು ನನ್ನ ಚಿಕ್ಕ ಒಂದು 35 ವರ್ಷಗಳ ಹಿಂದೆ ಒಂದು ಕತೆ ಕೇಳಿದ್ದೆ. ರಾಜ ಇದ್ದ ಒಂದು ಸಂದರ್ಭಗಳಲ್ಲಿ ಏನು ಹೇಳಿದ್ರೆ ಅಲ್ಲಿ ಮಂತ್ರಿ ಹೇಳಿದ ಆಗುದೆಲ್ಲ ಒಳ್ಳೆದಕ್ಕೆ ಅಂತ ಹೇಳುವಂಥದ್ದು. ಒಂದು ಸಂದರ್ಭ ರಾಜನ ಒಂದು ಮೇಲ್ಗಡೆಯಿಂದ ಕತ್ತಿ ಬಿದ್ದು ಕೈ ಕಟ್ಟಾಯಿತು, ಒಂದು ಕೈ ಬೆರಳು ಕಟ್ಟಾಯಿತು. ಆವಾಗಲೂ ಮಂತ್ರಿ ಹೇಳಿದ ಆಗುದೆಲ್ಲ ಒಳ್ಳೆದಕ್ಕೆ ಅಂತ. ಹೀಗೆ ಒಂದು ಸಂದರ್ಭ ರಾಜನಿಗೆ ತುಂಬ ಸಿಟ್ಟು ಬಂತು, ನನ್ನ ಕೈ ಬೆರಳು ಕಟ್ಟಾದರೂ ಆಗುದೆಲ್ಲ ಒಳ್ಳೆದಕ್ಕೆ ಅಂತ ಹೇಳ್ತಾ ಇದ್ದಾನಂತ ಎಲ್ಲ ಮಂತ್ರಿಯನ್ನು ಕೊಂಡೋದ, ಜೈಲಿಗೆ ಹಾಕಿದ. ಆವಾಗಲೂ ಮಂತ್ರಿ ಹೇಳಿದ ಆಗೋದೆಲ್ಲ ಒಳ್ಳೆಯದಕ್ಕೆ ಅಂತ. ಒಂದು ಸ್ವಲ್ಪ ಸಂದರ್ಭ ಹೋದ್ಮೇಲೆ ರಾಜ ಬೇಟೆಗಾರನ ಒಟ್ಟಿಗೆ ಕಾಡಿಗೆ ಹೋದ. ಆ ಕಾಡಲ್ಲಿ ಒಂದು ದೇವತೆಗೆ ಆಗ್ತಾ ಇತ್ತು, ಬಲಿ ಕೊಡಬೇಕು ಅಂತ ಯೋಚನೆ ಮಾಡ್ತಾ ಇದ್ರು. ಈ ರಾಜನನ್ನು ಆ ಕಾಡು ಜನರೆಲ್ಲ ಸೇರ್ಕೊಂಡು ಹಿಡಿದ್ರು. ರಾಜನನ್ನು ದೇವತೆಗೆ ಬಲಿ ಕೊಡಬೇಕು ಅಂತ ಭಾರಿ ಖುಷಿ ಪಟ್ಟರು. ನಮಗೆ ಒಳ್ಳೆ ಜನ ಸಿಕ್ಕಿದ್ದಾನೆ ಈ ವರ್ಷ, ಕರ್ಕೊಂಡು ಹೋಗ್ತಾ ಇದ್ರು. ಅವರು ಕರ್ಕೊಂಡು ಹೋಗ್ತಾ ಇರುವಾಗ ಒಬ್ಬ ನೋಡಿದ, ರಾಜನ ಕೈ ಬೆರಳು ನೋಡಿದ, ಕಟ್ಟಾಗಿದೆ. ಆವಾಗ ಅವರು ಹೇಳಿದರು, ಇಲ್ಲ ರಾಜ ಅಂಗವಿಕಲ, ಅವನನ್ನು ಬಲಿ ಕೊಡ್ಲಿಕ್ಕೆ ಆಗೋದಿಲ್ಲ ಅಂತ. ರಾಜನಿಗೆ ಅಲ್ಲಿಂದ ಬಲಿ ಕೊಡ್ಲಿಕ್ಕೆ ಆಗುದಿಲ್ಲ. ರಾಜನಿಗೆ ಭಾರಿ ಖುಷಿ ಆಯಿತು. ಫಸ್ಟ್ ಎಣಿಸಿಕೊಂಡ ಆಗೋದೆಲ್ಲ ಒಳ್ಳೆದಕ್ಕೆ ಅಂತ ಹೇಳುವಂಥದ್ದು, ಅದರಿಂದ ನನ್ನ ಕೈ ಬೆರಳು ಕಟ್ಟದ್ದ ಆದದ್ರಿಂದ ಹೋಗಿ ಜೈಲಲ್ಲಿ ಮಂತ್ರಿ ಹತ್ರ ಹೇಳಿದ, ನೀನು ಅವತ್ತು ನನಗೆ ಹೇಳಿದ್ದೆ ಇಲ್ಲ ನೀನು ಹೋಗ, ನನ್ನನ್ನು ಕರ್ಕೊಂಡು ಕೊಡ್ತಾ ಇದ್ರು, ಒಳ್ಳೆದಕ್ಕೆ ಅಂತ ಹೇಳುವಂಥದ್ದು. ಪ್ರೀತಿಯ ಬಂಧುಗಳೇ, ಈ ಕಥೆಯಲ್ಲಿ ಯಾಕೆ ಹೇಳಿದೆ ಅಂತ ಹೇಳಿದ್ರೆ, ಈ ಕಂಬಳ ಹುಟ್ಲಿಕ್ಕೆ ಒಂದು ಕಾರಣ ಆಗೋದೆಲ್ಲ ಒಳ್ಳೆಯದಕ್ಕೆ ಅಂತ ಹೇಳುವ ರೀತಿಯಲ್ಲಿ 2 ವರ್ಷಗಳಲ್ಲಿ 6 ಕಂಬಳವನ್ನು ಇಲ್ಲಿ ನೆರವೇರಿಸಿ ಈಗ 7ನೇ ಕಂಬಳ ಅಂತ ಹೇಳುವಂಥ ಯೋಚನೆಯಲ್ಲಿ ಆಗ್ತಾ ಉಂಟು ಅಂತ ಹೇಳಿದ್ರೆ ಭಗವಂತ ಯಾವತ್ತೂ ಒಳ್ಳೆಯದನ್ನು ಬಯಸ್ತಾನೆ. ನಾವು ರಾಮಾಯಣದಲ್ಲಿ ನೋಡ್ಬೋದು, ಆ ಲಂಕೆಗೆ ಹೋಗಬೇಕು ಅಂತ ಹೇಳುವಾಗ ಎಲ್ಲರೂ ಬಂದು ಕಲ್ಲ ಹಾಕ್ತಾ ಇದ್ರು ಸಮುದ್ರಕ್ಕೆ. ಎಲ್ಲರೂ ಕಲ್ಲು ಹಾಕುವಾಗ ಅದು ಜೈ ಶ್ರೀರಾಮ್ ಅಂತ ಹೇಳುವ ಕಲ್ಲು ಹಾಕಿದ ಕೂಡ ಎಲ್ಲ ಒಳಗಡೆ ನೀರಿನ ಒಳಗಡೆ ಇದ್ದದ್ದೆಲ್ಲ ಮೇಲೆ ಬಂದು ತೇಲ್ತಾ ಇತ್ತು, ಸೇತುವೆ ಆಗಲಿಕ್ಕೆ ಪ್ರಾರಂಭ ಆಯಿತು. ರಾಮ ಸ್ವತಃ ಬಂದು ಒಂದು ಕಲ್ಲನ್ನು ನೀರಿಗೆ ಹಾಕಿದ, ಆ ಕಲ್ಲು ನೀರಿನ ಮೇಲೆ ತೇಲಿಲ್ಲ, ಒಳಗಡೆ ಹೋಯಿತು. ಆವಾಗ ಎಲ್ಲರೂ ಬಂದು ಕೇಳಿದರು ಇದೇನು ಅಂತ. ಆವಾಗ ಅಲ್ಲಿ ಒಂದು ಮಾರ್ಮಿಕವಾಗಿ ಉತ್ತರ ಬಂತು. ಎಲ್ಲರೂ ಹೇಳಿದರು, ದೇವರು ಕೈ ಬಿಟ್ಟರೆ ಯಾರೂ ಅವರನ್ನು ನಿಲ್ಲಿಕ್ಕಾಗೋದಿಲ್ಲ. ರಾಮ ಸ್ವತಃ ಕಲ್ಲು ಹಾಕಿದ್ದು ನೀರಿನ ಒಳಗಡೆ ಹೋಗಿದೆ, ಅದರಿಂದ ದೇವರು ಯಾವತ್ತೂ ಕೈ ಬಿಡದ ಹಾಗೆ ನಾವಿರಬೇಕಾ, ನಮ್ಮೊಟ್ಟಿಗೆ ದೇವರು ಇರಬೇಕು ಅಂತ ಯೋಚನೆ ಮಾಡಬೇಕು. ಆದ್ದರಿಂದ ನಾವು ಪ್ರಪಂಚದಲ್ಲಿ ಏನೇ ಒಂದು ಒಳ್ಳೆ ಕೆಲಸ ಆಗೋದಿದ್ರೂ ಆ ಭಗವಂತನ ಇಚ್ಛೆ. ಈ ಜಾಗದಲ್ಲಿ ಈ ಜಾಗ ಕೊಟ್ಟಿರ್ತಕ್ಕಂಥ ಒಂದು ಈ ಪರಿಸರ ನೋಡಿದರೆ, ಇದನ್ನು ಸ್ಥಳ ದಾನ ಮಾಡಿದ್ರಂಥ ಓಬಾಯ ಪೂಜಾರಿ ಹಾಗೆ ಅವರ ಎಲ್ಲ ಕುಟುಂಬಸ್ಥರು ಇರ್ಬೋದು, ಈ ಸ್ಥಳಕ್ಕೆ ಒಂದು ಮಹಿಮೆ ಬಂದಿದೆ. ಆ ಕಡೆಯಿಂದ ನೋಡ್ಬೋದು, ಈ ಕಡೆಯಿಂದ ನೋಡ್ಬೋದು, ಎಲ್ಲ ಕಡೆಯಿಂದ ಪರಿಸರವು ಕೂಡ ಇದಕ್ಕೆ ಪ್ರೇಮಿಸುವ ರೀತಿಯಲ್ಲಿ ಈ ಜಾಗ ಹೊಂದಿಕೊಂಡು ಬಂದಿದೆ. ಆದ್ದರಿಂದ ಇಲ್ಲಿ ನಾಗ ಇರ್ಬೋದು, ಇಲ್ಲಿ ದೈವ ಇರ್ಬೋದು, ಎಲ್ಲರೂ ಶಕ್ತಿ ಇದ್ದುಕೊಂಡು ಈ ಜಾಗದಲ್ಲಿ ಒಂದು ಕಂಬಳ ನಡಿಬೇಕು ಅಂತ ಭಗವಂತನ ಇಚ್ಛೆಯಿಂದ ಈ ಕಂಬಳ ನಡೆದಿದೆ. ಅದಕ್ಕೆ ಎಲ್ಲರೂ ಕೂಡ ಸೇರಿಕೊಳ್ತಾ ಇದ್ರಿ. ಇವತ್ತು ಒಂದು ಈ ಒಂದು ಕಂಬಳದಿಂದ ಎಷ್ಟೋ ಸಾವಿರ ಮಂದಿಗೆ ಒಂದು ಉದ್ಯೋಗ ಸಿಗ್ತದೆ. ಕ್ರೀಡಾ ಇಲಾಖೆಯಲ್ಲಿ ಗೌರ್ಮೆಂಟ್ ಸೇರಿಸಿಕೊಂಡಿದೆ ಅಂತ ಹೇಳಿದ್ರೆ ಕಂಬಳಕ್ಕೆ ಅಷ್ಟೇ ಮಾನ್ಯತೆ ಸಿಕ್ಕಿದೆ. ಆ ಮಾನ್ಯತೆಯನ್ನು ನಾವು ಉಪಯೋಗಿಸಿಕೊಂಡು ಚಂದ ರೀತಿಯಲ್ಲಿ ಈ ಒಂದು ಪ್ರಾಪಂಚಿಕ ವ್ಯವಸ್ಥೆಯಲ್ಲಿ ಪಾರಂಪರಿಕವಾಗಿ ಬಂದಿರತಕ್ಕಂಥ ಈ ಕಂಬಳ ಸಾಂಸ್ಕೃತಿಕ ಇರ್ಬೋದು, ಮನೋರಂಜನೆ ಇರ್ಬೋದು. ಆವತ್ತು ನಾವು ಕಂಬಳಗಳು ಅಂತ ಹೇಳಿದರೆ ಚಿಕ್ಕ ಗದ್ದೆಯಲ್ಲಿ ಓಡಿಸುವಂಥ ಪರಿಸ್ಥಿತಿ ಇದ್ದಿರ್ಬೋದು, ಅಲ್ಲಿಂದ ಇವತ್ತು ಅರಸರ ಮನೆತನಗಳಿಂದ ಇದ್ದಿರ್ಬೋದು. ಎಲ್ಲ ಕಡೆಯೂ ಶಾಸನಗಳಲ್ಲೂ ಕೂಡ ಕಂಬಳದ ಬಗ್ಗೆ ಉಲ್ಲೇಖ ಇದೆ. ಎಲ್ಲಿ ನೋಡಿದರೂ ಈ ಕಂಬಳ ತುಂಬ ಚಂದ ರೀತಿಯಲ್ಲಿ ಆವತ್ತಿಂದ ಇವತ್ತಿನವರೆಗೆ ಬೆಳ್ಕೊಂಡು ಬಂದಿದೆ. ಹಳ್ಳಿಯಿಂದ ಬೆಂಗಳೂರುವರೆಗೆ ಹೋಗಿರ್ತಕ್ಕಂಥ ಈ ಕಂಬಳ ಇನ್ನೂ ಕೂಡ ಒಳ್ಳೆಯದಾಗ್ತದೆ. ಇಲ್ಲಿರ್ತಕ್ಕಂಥ ಎಲ್ಲ ಯುವಕರ ತಂಡ ಪ್ರೀತಿಯಿಂದ ಸೇರಿಕೊಂಡು ವ್ಯವಸ್ಥೆ ಮಾಡಿದೆ. ಇದನ್ನು ನಮ್ಮ ಹಬ್ಬ ಅಂತ ಹೇಳಿಕೊಂಡು ಆಚರಿಸೋಣ ಅಂತ ಹೇಳ್ತಾ ಇವತ್ತು ಈ ವ್ಯವಸ್ಥೆ ಮಾಡಿರ್ತಕ್ಕಂಥ ಎಲ್ಲರಿಗೂ ಕೂಡ ಪ್ರೀತಿಯಿಂದ ವಂದಿಸ್ತೇನೆ. ನಮಸ್ಕಾರ. ಅಣ್ಣ, ಕಂಬಳದ ವ್ಯವಸ್ಥಾಪಕ ನಗಲ ಒಂದು ಸಮಯ ನಿಗದಿ ಮಲ್ತಿಪ್ಪೇರು, ನಿಗಟ್ಟು ಮಲ್ತಿಪ್ಪೇರು. ಆ ಸಮಯಕ್ಕೆ ಸರಿಯಾದ ನಮ್ಮ ತಯಾರಾದವರು ಮಾರ್ಗದರ್ಶಕರ ಒಂದು ಆಶೀರ್ವಾದ ಮಾತ್ರ ಬಾಕಿ ಪುನಃ ಎರಡು ಮಾತುಗಳನ್ನು ಗಣೇಶನ ಮಾತಾಡಲಿಕ್ಕಿದ್ದಾರೆ. ಅವರ ಒಂದು ಸಣ್ಣ ಗುರುತಿಸಿಕೆ ಅವಕಾಶ ತೆಕ್ಕಲು ಬೊಕ್ಕನಿಗಳೇ ತಡಾದ ಬತ್ತರ್ನ ಜತ್ತಿನ ಸುತ್ತುವೆ ಚಾನ್ಸ್. ಸಿದ್ದಕಟ್ಟೆ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಉದ್ಘಾಟನಾ ಸಮಾರಂಭಡು ಮಿತ್ತರ್ಮೇಡು ಕುಲ್ದಿನ ಮಾತ ಗಣ್ಯರೆಗಳ ವಂದಿಸ ಒಂದು ನಮ್ಮ ಇನ್ನಿತ ಸಭಾ ಕಾರ್ಯಕ್ರಮದ ಮಲ್ಲ ಬಿನ್ನೇರು ಎನ್ನ ಬಾವೇರು ಎನ್ನ ಪೊಪ್ಪನ ಅರುವತ್ತೆ ನಮ್ಮ ಎದುರುಡು ತೋಜೊಂದಿತ್ತು ನರಡ್ಡು ಗುಡ್ಡೆ ನೆಲ್ಲಿ ಗುಡ್ಡೆ ಎಲ್ಲ ಕಲ್ಲ ಗುಡ್ಡೆ ಎಲ್ಲ ಇಂದು ಕೊಡಂಗೆ ಪಲ್ಕೆ ಆ ನೆಲ್ಲಿಗುಡ್ಡೆದ ಸಾಧಾರಣ ಎಲ್ಲಿ ಪ್ರಾಯಡು ಎನ್ನ ಎಂಕೊಂಜಿ ಏಳೆಡ್ಮ ವರ್ಷ ಮಲ್ಲೆ ಕರ್ನಾಣ್ಣೆ ಎಂಕ್ಲು ಒಂಜಿ ಎಲೆನ್ಮ ಜನ ಪೂರ ಸೇರ್ದು ಈ ಗುಡ್ಡೆದ ಪೂರ ತಪ್ಪುನ್ಲ ಪೆರೆ ಒಂದಿತ್ತ ದೆರ್ತು ತುಂಬುದು ಗೋಳಿದೊಟ್ಟದ ಇಲ್ಲಡೆ ಕಿದೆಕ್ ತಪ್ಪು ತುಂಬುದನ ಜವನೆ ಇನಿ ಕರುಣಾಕರಣ್ಣೆ ಮುಲ್ಪ ಪ್ರಾಥಮಿಕ ವಿದ್ಯಾಭ್ಯಾಸ ಪ್ರೌಢ ಶಿಕ್ಷಣ ಪದವಿ ಶಿಕ್ಷಣ ಮುಗಿತದೆ. ಫಸ್ಟ್ ದಾವಣಗೆರೆಟ್ ಉದ್ಯಮ ಕ್ಷೇತ್ರಗೂ ಹೋಟೆಲ್ ಉದ್ಯಮಗೂ ಪೋದು ಅಲ್ಪೋರ್ದು ಚಿಕ್ಕಮಂಗ್ಳೂರು ತನ್ನ ಸ್ವಂತ ಉದ್ಯಮನು ನಡತೊಂದು ಕರಿನ 3 ವರ್ಷ ಪಿರವು ಸಂದೀಪನ್ನೇ ಈ ಜಾಗಡ್ ಕಂಬಳ ಮಾತರನ್ನ ಸೇರ್ಸ ಒಂದು ಕಂಬಳ ಕ್ರೀಡಾಕೂಟನ ಆಯೋಜನೆ ಮಲ್ಪುನ ಸಂದರ್ಭೋಡು ಬಾರಿ ಮಲ್ಲ ಆರ್ಥಿಕ ಸಹಕಾರ ಕೊಡ್ತಿನ ಕರುಣಾಕರ್ ಶೆಟ್ರು ಕರಿನ 3 ವರ್ಷದಂಚಲ ಆರು ಸಂಪೂರ್ಣ ಸಹಕಾರ ಕೊರೊಂದು ಈ ಕಂಬಳ ಕ್ರೀಡಾಕೂಟಡು ಭಾಗವಹಿಸೊಂದುಲ್ಲೇರು ಅರ್ನ ಎಲ್ಲ ಪ್ರಾಯಡು ಅರ್ಲ ಕಂಬಳದ ಎರ್ಲೆನ ಬೆರಿಯ ಪಾರ್ದನ ಎಂಕಲ ನೆನಪುಂಡು ಒಕ್ಕಾಡಿಗೋಳಿ ಕಂಬಳೋಡು ಮುಲ್ಪದ ಪೂರ ಜವನಿಯರ್ನೊಟ್ಟಿಗೆ ಗಿಡೇರ್ಲುಲ ಇತ್ತ ಒಂಜಿ ರಡ್ಡು ಸಾಲ್ಡ್ ಬತ್ತನ ಗಿಡೇರ್ಲುಲ ಗೋಳಿದೊಟ್ಟು ಶ್ರೀಮತಿ ಸುಂದರಿ ಮೋನಪ್ಪ ಶೆಟ್ರನ ಪುನೀತ್ ಕುಮಾರ್ ಮಗೆ ಕರುಣಾಕರಣ್ಣಗ್ ಖಂಡಿತವಾದಲ್ಲ ಎಂಗ್ಲಿ ಕಂಬಳ ಸಮಿತಿದ ವತಿರ್ದು ವಿಶೇಷವಾದ ಗೌರವಪೂರ್ವಕವಾದ ಇನಿ ಇರೇನ ಅಭಿನಂದಿಸಾರೆ ಬಾರಿ ಖುಷಿ ಒಂದುಂಡು ವೇದಿಕೆ ಪುನಃ ಮಾತ ಗಣ್ಯರ್ಲ ದುಂಬತ್ತು ದಾರೆಗ್ ಶಾಲ್ ಸನ್ಮಾನ ಮಲ್ಪೊಡೊಂದು ವಿನಂತಿಸ ಒಂದುಲ್ಲೆ ವಂದನೆಲು. ದಡ್ಡ ಮಧುಸೂದನ ದುಂಬುಗು ಸಾಲ್ಯಾಂಡ್ರನರ್. ನಮ್ಮ ಈ ಕೂಟಗ್ ಬರಿ ಮಲ್ಲ ಸಹಕಾರ ಕೊರ್ಪಿನಾರ್ ಕರಿನ ತಿಂಗೊಳ್ಳು ಮೂಲು 5 ರೋಟರಿ ಕ್ಲಬ್ಲೇನು ಒಟ್ಟಿಗೆ ಮಲ್ತದ್ದು ರೋಟರಿ ಕಂಬಳ ಮಲ್ಪರೆ ಒಂಜಿ ಮಲ್ಪನೆತ್ತ ಒಂಜಿ ನಾಯಕತ್ವ ವಹಿಸೋನ್ಯಾರ್ ಅಂಚನೆ ಇನಿತ ಈ ಕೂಟಗ್ ಬರಿ ಮಲ್ಲ ಪನೌದ ಸಹಕಾರ ಕೊರ್ನ್ಯಾರು ನಮ್ಮೊಟ್ಟಿಗೆ ರೋಟೇರಿಯನ್ ಏಲಿಯಾಸ್ ಸ್ಯಾಂಕ್ಟಿಸ್ ದಯದೀರಿ ಈ ಸನ್ಮಾನದ ಮನೆಟ್ಟು ಕುಲ್ಲೋಡೊಂದು ವಿನಂತಿ ಮಲ್ತೊಂದು ಆರ್ನ ಬಗ್ಗೆ ರಡ್ಡು ಪಾತೇರ ಪಾತೇರ್ವೇರಿ ರೋಟೇರಿಯನ್ ರಾಘವೇಂದ್ರ ಭಟ್. ಸನ್ಮಾನ ಪೀಠಕ್ಕೆ ಬರೋ ಎಲಿಯಾಸ್ ಸ್ಯಾಂಟಿಸ್ ಶ್ರೀಯುತರು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಂಗಳೂರಿನ ನಿಡ್ಯೋಡಿಯಲ್ಲಿ ಜನಿಸಿದ್ದು ತನ್ನ ಪ್ರಾಥಮಿಕ ಮತ್ತು ಪ್ರೌಢ ಶಿಕ್ಷಣವನ್ನು ಮಂಗಳೂರಿನಲ್ಲಿ ಮಾಡುವುದರೊಂದಿಗೆ ದಯಾನಂದ ಇಂಜಿನಿಯರಿಂಗ್ ಕಾಲೇಜಿನಲ್ಲಿ ರಾಸಾಯನಿಕ ಪದವಿಯನ್ನು ಪಡೆದಿರುತ್ತಾರೆ. ಜಿಲ್ಲಾ, ರಾಜ್ಯ, ರಾಷ್ಟ್ರ ಹಾಗೂ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ತನ್ನ ಉದ್ಯೋಗದ ಕದಂಬ ಬಾಹುಗಳನ್ನು ಮೀರಿಕೊಂಡು ಕೆಲಸ ಮಾಡಿರುತ್ತಾರೆ. ವಿದೇಶಿ ನೆಲದಲ್ಲಿ ತುಳುನಾಡು, ಕುವೈಟ್ ಕನ್ನಡ ಕೂಟ, ಗಲ್ಫ್ ಕರ್ನಾಟಕ ಫಾರಂಗಳಲ್ಲಿ ಸೇವೆಯನ್ನು ಸಲ್ಲಿಸಿರುತ್ತಾರೆ. ವಿದೇಶದಲ್ಲಿ ಕನ್ನಡಿಗರಿಗೆ ಉದ್ಯೋಗ, ಶಿಕ್ಷಣ, ಕಾನೂನು, ಆರೋಗ್ಯ ನೆರವುಗಳನ್ನು ನೀಡಿರುತ್ತಾರೆ. ಧರ್ಮವನ್ನು ಮೀರಿ ಮೌಲ್ಯಾಧಾರಿತವಾದ ಸೇವೆಯೊಂದಿಗೆ ಭಾರತೀಯ ಸಂಸ್ಕೃತಿಯನ್ನು ಬೆಳೆಸುವುದರೊಂದಿಗೆ ತಾನು ಯಾವುದೇ ಫಲಾಪೇಕ್ಷೆಯನ್ನು ನಿರೀಕ್ಷಿಸದೆ ನಿರೀಕ್ಷೆಗಿಂತಲೂ ಮೇಲಿನ ಕೆಲಸ ಮಾಡಿದ್ದರಿಂದ ಹಲವಾರು ಪ್ರಶಸ್ತಿಗಳಿಗೆ ಭಾಜನರಾಗಿರುತ್ತಾರೆ. ತುಳುವಶ್ರೀ ಪ್ರಶಸ್ತಿ, ಗ್ಲೋಬಲ್ ಮ್ಯಾನ್ ಆಫ್ ಅವಾರ್ಡ್ ಪ್ರಶಸ್ತಿ, ಕುವೆಂಪು ವಿಶ್ವಮಾನವ ಪ್ರಶಸ್ತಿ, ಕೆಂಪೇಗೌಡ ಪ್ರಶಸ್ತಿ, ಸ್ವರ್ಣ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ, ಅಂತಾರಾಷ್ಟ್ರೀಯ ಸಾಂಸ್ಕೃತಿಕ ಸೌರಭ ಪ್ರಶಸ್ತಿ, ಅನಿವಾಸಿ ವಿಶ್ವ ಕನ್ನಡಿಗ ಪ್ರಶಸ್ತಿ, ಕುವೆಂಪು ರಾಷ್ಟ್ರೀಯ ಪ್ರಶಸ್ತಿ, ರಾಷ್ಟ್ರೀಯ ಸೌರಭ ಪ್ರಶಸ್ತಿ, ಸಮಾಜ ರತ್ನ ಪ್ರಶಸ್ತಿ, ವಿಶ್ವ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ, ಕುವೆಂಪು ವಿಶ್ವ ಮಾನವ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ, ಕರ್ನಾಟಕ ಭೂಷಣ ಪ್ರಶಸ್ತಿ, ಸದ್ಗುರು ಸಾಧನ ಪ್ರಶಸ್ತಿ, ಆರ್ಯಭಟ ಪ್ರಶಸ್ತಿ, ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಹಾಗೂ ಇತ್ತೀಚೆಗೆ ಕರಾವಳಿ ರತ್ನ ಪ್ರಶಸ್ತಿಯನ್ನು ಪಡೆದಿರುವವರು ಶ್ರೀಯುತರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸನ್ಮಾನಿಸ್ತಾ ಇದ್ದೇವೆ. ವೇದಿಕೆಯಲ್ಲಿರ್ತಕ್ಕಂಥ ಎಲ್ಲ ಗೌರವಾನ್ವಿತರು ಅವರನ್ನು ಸನ್ಮಾನಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ರೋಟಾರಿಯನ್ ಎಲಿಯಸ್ ಸ್ಯಾಂಕ್ಟಿಸ್ ಇವರಿಗೆ ಮಾತಾ ಅತಿಥಿ ಅಭ್ಯಂಗತರಿಗೆ ಒಟ್ಟು ಸೇರಿಗೆಡು ಸನ್ಮಾನ ಮನ್ಪಡುವುದಕ್ಕೆ ಏನೊಂದಿಲ್ಲ. ಮೆರ್ನ ಸಾಧನೆದ ಪ್ರಶಸ್ತಿದ ಬಗ್ಗೆ ಪಾತೆರ್ನಗ ರಾಘವೇಂದ್ರ ಭಟ್ ಸರ್ ಅಂಚಿತ್ನ ವಾಗ್ಮಿಗಿಲ ಪ್ರಶಸ್ತಿದ ಉಲ್ಲೇಖ ಮನ್ಪರೆ ಬಂಗಾಂಡು ಅರ್ನ ಸಾಧನೆ ಆತ ಮಲ್ಲೊಂಡು ಸಾರ ನಾಲೈದ ಶೇಷಗಿಲ ಪಂದು ಮುಗಿಪರೆ ಆವಂದಿನ ಆತ ಸಾಧನೆ ಆ ಸಾಧಕಗೆ ಜೋರಾಯಿನ ತಾಟಿದ ಹೊರಟು ಮಾನಾದಿಗೆ ಎಂಕಲ್ನ ವೀರ ವಿಕ್ರಮ ಜೋಡುಕೆರೆ ಕಂಬಳ ಸಮಿತಿ ನೆತ್ತವತಿರ್ದ. ಮಾತಾ ಅತಿಥಿ ಅಭ್ಯಂಗತರಿಗೆ ಸೊಲ್ಮೇಲು ದಯದೀದ್ ರೋಟರಿಯನ್ ಎಲಿಯಸ್ ಸ್ಯಾಂಕ್ಟಿಸ್ ಅರೇನ ರಡ್ಡು ಪಾತ್ರದ ಹೊರಟು ಎಂಗ್ಲ ಕಂಬಳಗ್ ಶುಭ ಹಾರೈಕೆ ಮನ್ಪೊಡೊಂದು ಭಿನ್ನಾಪನ ಮಂತೊಂದುಲ್ಲ. ವೀರ ವಿಕ್ರಮ ಜೋಡುಕೆರೆ ಕಂಬಳ ಸಮಿತಿ ಸಿದ್ದಕಟ್ಟೆ ಕೊಡಂಗೆ, ಇದರ ಅಧ್ಯಕ್ಷರು ನನ್ನ ಆತ್ಮೀಯರು ಸಂದೀಪ್ ಶೆಟ್ಟಿ ಪೊಡಂಬ, ಕಾರ್ಯದರ್ಶಿ ರೋಟೇರಿಯನ್ ಶಶಿಧರ್ ಶೆಟ್ಟಿ, ಮತ್ತು ಖಜಾಂಚಿ ಟ್ರೆಜರರ್ ರೋಟೇರಿಯನ್ ರಾಘವೇಂದ್ರ ಭಟ್. ಈ ವೇದಿಕೆಯಲ್ಲಿ ಇರುವಂಥ ಪ್ರಕಾಶ್ ಆಚಾರ್ಯರು ಅವರ ಕಂಬಳದ ಧ್ವಜಾರೋಹಣವನ್ನು ಮಾಡಿದವರು. ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಕ್ಷೇತ್ರ ಪೂಂಜ ಮತ್ತು ಕರೆ ಉದ್ಘಾಟನೆ ಮಾಡಿದ ಶ್ರೀ ಯುವರಾಜ್ ಜೈನ್, ಎಕ್ಸಲೆಂಟ್ ವಿದ್ಯಾಸಂಸ್ಥೆ ಮೂಡಿಬಿದ್ರಿ. ಒಂದು ಚಿಕ್ಕಮಗಳೂರಿನ ಉದ್ಯಮಿ, ಈ ಹೋಟೆಲ್ ಉದ್ಯಮವನ್ನು ಮಾಡುವಂತಹ ಶ್ರೀ ಕರುಣಾಕರ್ ಶೆಟ್ರು ಮತ್ತು ರೋಟೇರಿಯನ್ ಪದ್ಮರಾಜ್ ಬಳ್ಳಾಲ್ ವಾಮಂತೂರು, ಮತ್ತು ಇಲ್ಲಿ ಸೇರಿದಂಥ ಎಲ್ಲ ಕಂಬಳದ ಸಮಿತಿಯವರು ಮತ್ತು ಈ ಸಿದ್ದಕಟ್ಟೆ ಕೊಡಂಗೆಯಲ್ಲಿ ದಾನಿಗಳು ಮತ್ತು ಪ್ರೋತ್ಸಾಹ ಕಂಬಳಕ್ಕೆ ಪ್ರೋತ್ಸಾಹ ಕೊಡುವಂಥವರು ಮತ್ತು ಸೇರಿದಂಥ ಎಲ್ಲ ರಾಜ್ಯ ಕಂಬಳ ಅಸೋಸಿಯೇಷನ್ನ ಸದಸ್ಯರು ಮತ್ತು ಕೋನಗಳ ಯಜಮಾನರು, ನಿಮಗೆಲ್ಲರಿಗೂ ಮೊದಲನೇದಾಗಿ ನಮಸ್ಕಾರ. ಒಂದು ಕಂಬಳ ಇವತ್ತು ಕ್ರೀಡೆಯಾಗಿ ಪರಿವರ್ತನೆ ಆಗಿದೆ, ರಾಜ್ಯ ಮಟ್ಟದ ಕ್ರೀಡೆ ಅಸೋಸಿಯೇಷನ್ ಆಗಿ ಪರಿವರ್ತನೆ ಆಗಿದೆ. ಇನ್ನು ಮುಂದೆ ಇದು ನಮ್ಮ ಸೆಂಟ್ರಲಿಗೆ, ಕೇಂದ್ರಕ್ಕೆ ಹೋಗ್ತದೆ. ಇವತ್ತು ನಾನು ರೊಟೇರಿಯನ್ ಪದ್ಮರಾಜ್ ಬಳ್ಳಾಲ್ ಜೊತೆಯಲ್ಲಿ ಕೂರುವಾಗ, ಓ ಈಗ ಮೈಸೂರಲ್ಲೂ ಕೂಡ ಕಂಬಳ ಆಗ್ತದೆ ಅಂತ ಹೇಳಿದರು. ನೋಡುವಾಗ ಹೌದು, ನಮ್ಮ ಡಾಕ್ಟರ್ ದೇವಿ ಶೆಟ್ಟಿಯವರು ಮೈಸೂರಲ್ಲಿ ಕೂಡ ಒಂದು ಕಂಬಳವನ್ನು ಮಾಡಲಿಕ್ಕೆ ಸಿದ್ಧತೆಯನ್ನು ನಡೆಸ್ತಾ ಇದ್ದಾರೆ. ಒಂದು ಕಂಬಳ ಮಾಡಬೇಕಾದ್ರೆ ಮೊದಲು ಜಾಗ ಬೇಕು. ಈ ಕೊಡಂಗೆ ಸಿದ್ಧಕಟ್ಟೆಯಲ್ಲಿ ಜಾಗವನ್ನು ದಾನ ಮಾಡಿದಂತಹ ಓಬಯ್ಯ ಪೂಜಾರಿ ಮತ್ತು ಅವರ ಮಕ್ಕಳು ಮತ್ತು ಕೊರಗಜ್ಜ ಪೂಜಾರಿ ಮತ್ತು ಮಕ್ಕಳು, ಅವರಿಗೆ ಮೊದಲು ನಮಸ್ಕಾರ. ಜಾಗವನ್ನು ಯಾರೂ ದಾನವಾಗಿ ಕೊಡೋದಿಲ್ಲ. ನಮಗೆ ಸ್ವಲ್ಪ ಜಾಗ ಇದೆ, ಆದರೂ ಕೂಡ ನಾನು ಕೂಡ ದಾನವಾಗಿ ಯಾರಿಗೂ ಕೊಡೋದಿಲ್ಲ, ಆದರೆ ಡೆವಲಪ್ ಮಾಡ್ತೇನೆ. ಅದರ ನಂತರ ಅಲ್ಲಿ ಕಂಬಳದಲ್ಲಿ ಓಡಬೇಕಾದ್ರೆ ಕೋಣಗಳು ಬೇಕು, ಕೋಣಗಳು ಬೇಕಾದರೆ ಯಜಮಾನರು ಬೇಕು. ಎಲ್ಲ ಇಲ್ಲಿ ಸೇರಿದಂಥ ಯಜಮಾನರಿಗೆ ನಿಮಗೆ ನಮಸ್ಕಾರಗಳು. ಅದರ ನಂತರ ಅದನ್ನು ನಡೆಸಲಿಕ್ಕೆ ಒಂದು ಅಸೋಸಿಯೇಷನ್ ಬೇಕು. ಅದು ಜಿಲ್ಲಾ ಕಂಬಳ ಸಮಿತಿ ಇತ್ತು, ರಾಜ್ಯ ಕ್ರೀಡಾ ಸಮಿತಿಯಾಗಿ ಈಗ ಬದಲಾವಣೆ ಅದು ಇಲ್ಲಿ ನಾವು ನೋಡುವಂಥದ್ದು ಏನಂದರೆ, ಈ ಕೋಣಗಳನ್ನು ಓಡಿಸಲಿಕ್ಕೆ ಓಟಗಾರರು ಅವರು ಎಕ್ಸಸೈಸ್ ಮಾಡ್ತಾರೆ, ಆರೋಗ್ಯಗಳನ್ನು ಚೆನ್ನಾಗಿ ನೋಡಿಕೊಳ್ತಾರೆ, ಯಾವ ತಿಂಡಿ ಬೇಕು ಅದನ್ನೇ ತಿಂತಾರೆ ಮತ್ತು ಫಿಟ್ಟಾಗಿರ್ತಾರೆ. ಅದರ ನಂತರ ಕೋಣಗಳನ್ನು ಹಾಗೇನೆ, ಕೋಣಗಳಿಗೆ ಮನುಷ್ಯರಿಗಿಂತ ಒಳ್ಳೆಯ ಫುಡ್ಡನ್ನು ಕೊಡ್ತಾರೆ. ಕ್ಯಾರೆಟ್, ಬಾದಾಮು ಮತ್ತು ನಮಗೆಲ್ಲ ಗೊತ್ತು. ಅಂದರೆ ಒಂದು ಕೋಣವನ್ನು ಸಾಕು, ಎರಡು ಕೋಣವನ್ನು ಸಾಕಬೇಕಾದ್ರೆ ದಿವಸಕ್ಕೆ ಒಂದು 2,000 5,000 ರೂಪಾಯಿಗಳು ಬೇಕು. ನಮಗೆ ಹೇಳಿದ್ರು, ನೀವು ಕೂಡ ಒಂದು ಕೋಣಗಳು ಸಾಕಿ ಅಂತ. ಕೋಣಗಳು ಸಾಕಲಿಕ್ಕೆ ನಮಗೆ ಅಷ್ಟು ಆಗಲಿಕ್ಕಿಲ್ಲ ಸರ್, ಯಾಕೆ ಅಷ್ಟು ಶಕ್ತಿ ನಮ್ಮಲ್ಲಿ ಇಲ್ಲ. ಯಾಕಂದರೆ ನಾವು ಸ್ವಲ್ಪ ತಿರುಗಾಡುವವರು, ಇವತ್ತು ಇಲ್ಲಿದ್ದೇವೆ ನಾಳೆ ಎಲ್ಲಿರ್ತೇವೆ ಅಂತ ಹೇಳಲಿಕ್ಕಾಗಲ್ಲ. ಆದರೆ ಸ್ವಲ್ಪ ಹಣ ಮಾಡ್ತೇವೆ ಅಂದರೆ ಖರ್ಚು ಮಾಡಲಿಕ್ಕೆ ತಿರುಗಾಡ್ತಾ ಇರ್ತೇವೆ. ಹಾಗೆ ಇಲ್ಲಿ ಮುಖ್ಯವಾಗಿ ಏನು ಮಾಡಬೇಕಂದ್ರೆ, ಈ ಕೋಣಗಳು ಆರೋಗ್ಯದಲ್ಲಿರ್ತಾರೆ, ಕೋಣವನ್ನು ಓಡಿಸುವವರು ಆರೋಗ್ಯದಲ್ಲಿರ್ತಾರೆ, ಆದರೆ ಕೋಣವನ್ನು ಸಾಕುವರ ಯಜಮಾನರು ಎಷ್ಟು ಆರೋಗ್ಯದಲ್ಲಿರ್ತಾರೆ ಎಂದು ಮುಖ್ಯ. ಯಾಕೆಂದರೆ ಕೋಣದ ಯಜಮಾನರಿಲ್ಲದೆ ಕೋಣ ಸಾಕುವವರಿಲ್ಲ. ಆಗ ಕಂಬಳ ನಡೆಸಲಿಕ್ಕೆ ಆಗುವುದಿಲ್ಲ, ಕಂಬಳ ಮಾಯಕ ಆಗುವಂಥ ಸಾಧ್ಯತೆ ಇದೆ. ನಾನು ಒಂದು ಕಿವಿ ಮಾತನ್ನು ಹೇಳುವುದು ಏನಂದರೆ, ಕಂಬಳದ ಯಜಮಾನರು ಆರೋಗ್ಯವನ್ನು ಕಾಪಾಡಿಕೊಳ್ಬೇಕು. ಅವರು ಅಟ್ಲೀಸ್ಟ್ ದಿವಸಕ್ಕೆ 1 ಗಂಟೆ ಅದನ್ನು ವಾಕ್ ಮಾಡಬೇಕು ಮತ್ತು ಸ್ವಲ್ಪ ಯೋಗ ಮಾಡಬೇಕು, ಮೆಡಿಟೇಷನ್ ಮಾಡಬೇಕು, ನಿಮ್ಮ ಆರೋಗ್ಯವನ್ನು ಕಾಪಾಡಬೇಕು ಅಂತ ಹೇಳ್ತಾ, ಮತ್ತು ನನಗೆ ಮಾತಾಡಲಿಕ್ಕೆ ಅವಕಾಶ ಕೊಟ್ಟ ನಿಮಗೆ ಕೊಡಗೆ ಸಿದ್ಧಕಟ್ಟೆ ಮತ್ತು ಸುರೇಶಣ್ಣ ನಿಮಗೆ ಧನ್ಯವಾದಗಳು. Thank you. ಕೇವಲ 10 ನಿಮಿಷದ ಅವಕಾಶ ಕೊರಪ ಪೊರ್ಲ ಪಾತೆರಡು ಕಂಬಳಗೆ ಶುಭ ಹಾರೈಕೆ ಮಲ್ತಿನ ಕಂಬಳದ ಮಹಾಪೋಷಕರು ಅಂಚನೆ ರೋಟರಿ ಕಂಬಳ ಆಯರೆ ಮುಖ್ಯ ಕಾರಣಕರ್ತರಾಯಿನ ಎಲಿಯಾಸ್ ಸ್ಯಾಂಕ್ಟಿಸರಿಗೆ ಉಡಲ್ ದಿಂಜಿದ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದುಲ್ಲ. ನಮ್ಮ ಸಿದ್ದಕಟ್ಟೆ ಕೊಡಂಗೆ ಕಂಬಳದ ಬಗ್ಗೆ ಪ್ರಜಾವಾಣಿ ಪತ್ರಿಕೆ ಪೊರ್ಲುದ ಅಂಕಣ ಬೈದೆ ರಾಜ್ಯ ಮಟ್ಟದ ಪ್ರಜಾವಾಣಿ ದಿನಪತ್ರಿಕೆದ ವರದಿಗಾರರು ಮೋಹನ್ ಶಿಯಾನ್ರು ಈ ಒಂಜಿ ಕಂಠದ ವರದಿನೇ ಇನಿತ ಈ ಪ್ರಜಾವಾಣಿ ಪತ್ರಿಕೆದ 7ನೇ ಪುಟಟ್ಟು ಬರುತ್ತೆ. ನಮ್ಮ ಕೊಡಂಗೆ ಕಂಬಳ ಶುರುವಾಯಿನಿಂದ ಇನಿ ಮುಟ್ಟದ ಪೂರ ವಿವರಣ ಮೂಲ ಏತ ಕಂಬಳ ಆತದೆ ಎಂಚೆಂಚ ಆತನ ಪಂಪಿನ ವಿವರಣ ಐಟು ಕೊಡ್ತೇನೆ. ಅದಕ್ಕೆ ನಮ್ಮ ಕಂಬಳ ಸಮಿತಿದ ಗೌರವ ಸಲಹೆಗಾರರಾಯನ ಕಿರಣ್ ಕುಮಾರ್ ಮಂಜಿಲಾ ಶಾಲು ಪಾಡ್ದಾರ್ನ ಎಡ್ಡೆ ಬೇಲೆನೆ ಗುರುತಿಸದಾರಿಗೆ ಗೌರವ ಸಂದಾಯ್ತ ಮಲ್ಪೊಂದು ವಿನಂತಿ ಮಲ್ತೊಂದು. ಈ ಕಂಬಳ ಕೂಟದ ವ್ಯವಸ್ಥಾಪಕ ಮಾತಿಲ್ಲ ಈ ಪ್ರಜಾವಾಣಿ ಪತ್ರಿಕೆ ಬತ್ತಿನ ಅಂಕಣನವರ ತೂವೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನಮ್ಮ ಇನ್ನಿತ ಕೂಟೋಡು ಬಂಟ್ವಾಳ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಶ್ರೀ ಭುವನೇಶ್ ಪಚ್ಚೆಡ್ಕ ಉಲ್ಲೇರ ಅರೆನ ಮೋಕೆಡೆ ಎದುಕೊಂಡಿಲ್ಲ. ನಮ್ಮ ಮಾತ ಕಂಬಳ ರೋಟರಿ ಕಂಬಳಾದಿಪ್ಪು ಈ ಕಂಬಳಾದಿಪ್ಪು ಪ್ರತಿ ಒಂಜಿ ಕಂಬಳಡ್ಲ ನಮ್ಮ ಕೂಟೋಡು ಪಾಲ್ ಪಡೆಯೊಂದು ನಮ್ಮ ಬಾರಿಯಾತ್ ಸಹಕಾರ ಕೊರ್ಪಿನಾರ್ ಭುವನೇಶ್ ಪಚ್ಚೆಡ್ಕ ಮೇರೆಗೆ ನಮ್ಮ ಕಿರಣ್ ಕುಮಾರ್ ಮಂಜಿಲಾ ಸಿದ್ದಕಟ್ಟೆ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಅಂಚನೆ ಈ ಕೂಟದ ಗೌರವ ಸಲಹೆಗಾರರು ಕಿರಣ್ ಕುಮಾರ್ ಮಂಜಿಲಾ ಶಾಲ್ಪಾಡ್ದು ಮೊಕೆಡೆ ಎದುಕೊಂಡು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಸತೀಶ್ ಅಮರ್ ಗ್ರೂಪ್ ಸತೀಶ್ ನಮ್ಮೊಟ್ಟಿಗೆ ರೋಟರಿಯನ್ ಸತೀಶ್ ಅರೆಲ್ಲ ಈ ಕೂಟಗೂ ಮೊಕೆಡೆ ಎದುಕೊಂಡಿಲ್ಲ. ನಮ್ಮ ಈ ಕೂಟದ ಮಮಲ್ಲ ಪೋಷಕರು ಅಂಚನೆ ಕರಿನ ರೋಟರಿ ಕಂಬಳಡ್ಲ ಬಾರಿ ಆತ ಸಹಕಾರ ಕೊಡ್ತಿನಾರೆ ಸತೀಶ್ ಮೇರೆಗೆ ರಾಘವೇಂದ್ರ ಭಟ್ರು ಶಾಲುಪಾಡ್ದಾರೇನೆ ಈ ಕೂಟಗೂ ಮೊಕೆಡೆ ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲ. ಇನ್ನಿತ ಈ ಕೂಟದ ಉದ್ದೀಪನ ಕೂಟದ ಕೊನೆಯ ಹಂತಗೂ ನಮ್ಮ ಬರೊಂದುಲ್ಲ. ಇನ್ನಿತ ಈ ಕೂಟೋಡು ಪಾಲ್ಪಡುವನ್ನ ಬಿನ್ನೆರೆಗೆ ಅಂಚನೆ ಐತೊಟ್ಟಿಗೆ ನಮ್ಮ ಈ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರು ನಮ್ಮ ಈ ಸಿದ್ದಕಟ್ಟೆ ಕೊಡಂಗೆ ಕಂಬಳ ಪ್ರಾರಂಭ ಆಪುನ ಪೊರ್ತುಗು ಬಾರಿ ಮಲ್ಲ ಸಹಕಾರ ಕೊಡ್ತೀನಿ ಅಂಚನೆ ಮಾತ ವಾ ವಾ ಸಮಾಡ ಇಂಚಿನ ಸಹಕಾರ ಕೇಂದ್ರ ಸಹಕಾರ ಕೊರ್ಪುನಾರು ನಮ್ಮ ಶೇಖರ ಶೆಟ್ರು ನಮ್ಮೊಟ್ಟಿಗೆ ರಾರೆ ಕೂಟನ ಉದ್ದೇಶಿಸಾದ ರೆಡ್ಡಿ ಪಾತೆರ ಪಾತೆರಡೊಂದು ವಿನಂತಿ ಮಲ್ತೊಂದಿಲ್ಲ ರೆಡ್ಡೆ ರೆಡ್ಡಿ ಪಾತೆರ ಬಲೆ ಸರ್. ವೀರವಿಕ್ರಮ ಜೋಡುಕರ ಕಂಬಳ ಸಮಿತಿ ಸಿದ್ದಕಟ್ಟೆ ಕೊಡಂಗೆ ನೆತ್ತ ಅಟನೆ ನಡ್ಪುಣಂಚಿನ ಮೂಜನೇ ವರ್ಷದ ಈ ಕಂಬಳ ಕೂಟ ವೇದಿಕೆ ಇಪ್ಪುಣಂಚಿನ ಮಾತಾ ಗಣ್ಯರೇ ಅಂಚನೆ ಮೂಲ ಪಾಡ ಭಾಗವಹಿಸಿನ ಮಾತಾ ಇರುತ್ತ ಯಜಮಾನಕ್ಕೆ ಅಂಚನೆ ಮಾತಾ ಈ ಕಾರ್ಯಕರ್ತರೇ ಅಂಚನೆ ಈ ಕಂಬಳ ಅತ್ಯಂತ ಯಶಸ್ವಿಯಾದ ನಡಪಡೆ ಪಡೆದು ನಮ್ಮನ ಗಂಟೆಗೆ ನಿಗ್ಲಿ ಇರ್ಲೇನ್ ಕಡಿತ ಕರಗಿ ಜಪರ ತಯಾರಾದ ಬೋರ್ಡ್ ನಿಟ್ಟೆ ಬರಪಾಡಿ. ಧನ್ಯವಾದ ಶೇಖರ್ ಶೆಟ್ರಿಗೆ. ನಮ್ಮ ನ್ಯಾಯದ ಎಲ್ಲಿ ವಿಭಾಗದ ನಿಟ್ಟೆ ಪರಪಾಡಿ ಈ ಉದ್ದೀಪನ ಕೂಟದ ನಾಮರದಲ್ಲಿ ವಿಭಾಗದಲ್ಲಿ ವೇದಿಕೆ ನಮ್ಮೊಟ್ಟಿಗೆ ಜಯರಾಮ್ ಮಡಪೇರೆ ನಮ್ಮ ಈ ಉದ್ದೀಪನ ಕೂಟದ ವೇದಿಕೆ ಅರೆಗೆ ಶಾಲೆ ಪಾಡ್ದು ಮೊಕೇಡು ಎದುಕೊಂಡು ಶಾಲೆ ಪಾಡ್ದು ಮೊಕೇಡು ಎದುಕೊಂಡು ವಿನಂತಿ ಮಲ್ತೊಂದು ರಾಜೇಶ್ ಶೆಟ್ಟಿ ಕೊನೆರೊಟ್ಟು ಅರೆಗೆ ಶಾಲೆ ಪಾಡ್ದು ಈ ಕೂಟೋಡು ಮೊಕೇಡು ಎದುಕೊಂಡು ವಿನಂತಿ ಮಲ್ತೊಂದು. ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೂ ಸೇರುವಂತಿನ ಭುವನೇಶ್ ಪಚ್ಚಿನಡ್ಕ, ನಮ್ಮ ಬಂಟ್ವಾಳ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಗುರ್ಕಾರರಾಯನಂಚಿತ್ನ ಭುವನೇಶ್ ಅಣ್ಣನ ಎಲ್ಲ ರೀತಿಡು ಗುರುತಿಸವನಂಚಿತ್ನ ಕೆಲಸ ನೆಂಕುಲು ಮಂತೊಂದುಲ್ಲ ವೀರವಿಕ್ರಮ ಜೋಡುಕೆರೆ ಕಂಬಳ ಸಮಿತಿದ ಪರವಾದ ದಯದೀದ್ ಅರೆಗ್ ಮಾನಾದಿಗದ ಮನೆ ಎದುರ್ದೀದ್ ಭುವನೇಶ್ ಅಣ್ಣ ದಯದೀದ್ ಐತ ಎದುರು ಬತ್ತು ಕುಲ್ಯರಂಡ ಇರನ ಬಗ್ಗೆ ಒಂಜಿ ರಡ್ಡು ಪಾತ್ರದ ಸನ್ಮಾನ ನಿರೆಗ್ ಮಂತೊಂದುಲ್ಲ ಭುವನೇಶನ್ನೇ ಅರ್ನ ಪುದರ್ಗ್ ಬೋಡಾಯಿನಂಚಿತ್ನ ಒಂಜಿ ವರ್ಚಸ್ಸು ಇಪ್ಪುನಂಚಿತ್ತಿನ ವ್ಯಕ್ತಿತ್ವ ಭುವನೇಶ ಪನ್ಪಿನ ಪದಕ ಅರ್ಥ ಕೊರ್ಪುನಂಚ ಬದುಕದ ಸಂಘ ಸಂಸ್ಥೆ ಅವೇತು ಕೆಲಸ ಕಾರ್ಯಾಲಯ ಮಂತದ ಸಮಾಜಗೋಸ್ಕರ ಬದುಕಿನಂಚಿತ್ನ ವ್ಯಕ್ತಿ ಭುವನೇಶ್ ಪಚ್ಚಿನಾಡ್ಕ. ಅಂಚನೆ ಅರೇನ ಪೂಜ್ಯ ಪಿತಾಶ್ರೀ ಐನಂಚಿತ್ತಿನ ಸೇಸಪ್ಪ ಕೋಟ್ಯಾನ್ ಅರನ ಬಗ್ಗೆ ಮಾತೆರೆಗಳ ಗೊತ್ತಿಪ್ಪು ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಒಂಜಿ ವ್ಯಕ್ತಿಗ ತುಳುನಾಡು ಪ್ರತಿಮೆನೆ ಕಟ್ಟದೇರು ಪಂಡ ಒಂಜಿ ವ್ಯಕ್ತಿನ ಪ್ರತಿಮೆ ಉಂಡು ಪಂಡ ಅವು ಸೇಸಪ್ಪ ಕೋಟ್ಯಾನ್ ಈ ಸಮಾಜಕ್ಕೆ ಈ ತುಳುನಾಡಿಗೆ ಏತು ಸೇವೆ ಮಂದಿರ ಪನ್ಪುನವು ಈ ಮುಖೇನ ನಮ್ಮ ಪೊಳಲಿ ಮಾರ್ಗಡು ಪೋನಗ ಅರನ ಪ್ರತಿಮೆ ತೋಪ ಪೋನಗ ಮಾತ ಕೈ ಮುಗಿದು ಪೋಪ ಅಂಚಿತ್ನ ವ್ಯಕ್ತಿನ ಮಗೆ ಅರೆನ ಪುದರ್ ಹೊರತೊಂದು ಪೋಪನ ಅಂಚಿತ್ನ ಕೆಲಸನ ಮಂತೊಂದು ಇಪ್ಪುನ ಭುವನೇಶ್ ಅಣ್ಣಗ ವೀರ ವಿಕ್ರಮ ಜೋಡುಕೆರೆ ಕಂಬಳ ಸಮಿತಿದ ಪರವಾದ ಎಲ್ಯಮಾನ ಅದಿಗೆ ಮಾತೆರ್ಲ ಜೋರು ತಾಟಿದ ಹೊರಟು ಈ ವ್ಯಕ್ತಿನ ಸಾಧನೆಯನ್ನು ಗುರುತಿಸವನ ಅಂಚಿತ್ನ ಕೆಲಸನ ಮನ್ಪಡು. ಅಂಚನೆ ಕಡೇತ ಆಜಿ ನಿಮಿಷ ಮಾತ್ರ ಬಾಕಿ ಬರಿದ್ದೀನಿ. ಆಜಿ ನಿಮಿಷಡು ಏರು ಮಂಜೊಟ್ಟಿಗೆ ಬರ್ಪಾರ ನಿಗಳಿಗೆ ಕರೆಗೆ ಜಪ್ಪನಂಚಿನ ಅವಕಾಶ ಕರೆಗೆ ಜತ್ತದ ಜತ್ತಿ ಸುತ್ತು ಗಿಡ ಅವಕಾಶ ತಿಕ್ಕೊಂಡು ಐದು ಬೊಕ್ಕ ಬತ್ತನಗಲೇ ನೇರ ಬತ್ ಚಾನ್ಸ್. ದಯದೀದು ಭುವನೇಶನ್ನ ಎಂಗಲ ಕಂಬಲನ ಉದ್ದೇಶಿಸದು ಒಂಜಿ ರಡ್ಡು ಎಡ್ಡೆ ಪಾತ್ರನ ಪಾತ್ರಡು ಬಂದು ಇರಡ ಈ ಮೂಲಕ ಭಿನ್ನಾಪನ ಮಂತೊಂದುಲ್ಲ ರಡ್ಡು ಎಡ್ಡೆ ಪಾತ್ರ ನಮ್ಮ ಕಂಬಲದ ಪರವಾದ. ಇನ್ನು ಆರಾಧ್ಯ ದೇವರನ್ನ ಪುರಲ್ದಪ್ಪೆ ರಾಜರಾಜೇಶ್ವರಿನ ಮನಸಾರ ನಿಂತೊಂದು ವೀರ ವಿಕ್ರಮ ಜೋಡುಕೆರೆ ಕಂಬಳ ಸಮಿತಿ ಕೊಡಂಗೆ ಅಂದೇನು ಈ ಕಂಬಳದ ಕರೆಕ್ ರಡ್ಡ ಈ ವರ್ಷ ರಡ್ಡನೇ ಸತಿ ಬರ್ಪಿನಿ ನಾನು ನಮ್ಮ ರೋಟ್ರಿದೊಂಜಿ ಕಂಬಳದ ಇತ್ತು ಅಂಚಂದು ರಡ್ಡನೇ ಸತಿ ಕಂಬಳ ನಮ್ಮ ಆತ್ಮೀಯರೇನ ರಾಘವೇಂದ್ರ ಭಟ್ರ ಅವಡು ಸಂದೀಪ್ ಶೆಟ್ಟರ್ ಅವಡು ನಮ್ಮ ಕಿರಣ್ ಅನ್ನಿಪುರ ಬಾರಿ ಏನು ಮೋಕೆಡು ಉದ್ಘಾಟನೆ ಪಾಡು ಬಂದಿತ್ತಾರೆ ಒಂಚೂರು ಎನ್ನ ಟೈಮು ಒಂಚೂರು ಅಂಜಿ ಆತು ಕ್ಷಮೆನೆ ಕೇನೊಂದು ನಿಕಲ ಬೈಲ್ ಜಾನಪದ ಕ್ರೀಡೆಯನ್ನು ನಮ್ಮ ಕಂಬಳ. ಈ ಕಂಬಳಗೂ ಭಾರಿಯಾತ್ ದುಂಬದ ದಿನೊಟ್ಟು ಪಿರೋ ದಿನೊಟ್ಟು ಪುರ ಆಯ್ಕೆ ಕಂಬಳ ಬಲ್ಲಿ ಕೆಲವು ಪುರ ಕಾರಣ ಇತ್ತು ಆಂಡ ಅವಿನ ಮೀರ್ಸದು ಎಲ್ಲ ಕೂಡ ಈ ಸತಿ ಕೂಡ ರಡ್ಡು ಕಂಬಳ ಹೆಚ್ಚ ಅಂದು ತೋಜುನು ಅಂಕ್ಲ ಈ ಸತಿ ಮುಲ್ತದ ಕಂಬಳಗಳು ಒಂಜಿ ಅವಕಾಶ ತಿಗಿದನು ಡೇಟ್ ತಿಗಿದನು ಖುಷಿ ಆನೆಂಗೆ ದಯಪಂಡ ಆ ಸಾಧನೆ ಈತ ದಯಪಂಡ ಒಂಜಿ ಕಂಬಳ ಮಲ್ಪೊಂಡ ಆತ ವ್ಯವಸ್ಥೆ ಉಂಟು ಈತ ಜಾಗ ಈತ ಜನ ವ್ಯವಸ್ಥಿತ ರೀತಿ ಮಲ್ಪೊಂಡ ಆ ಕಂಬಳ ಸಮಿತಿದಾಗಲಿಗೆ ಎನ್ನ ಪ್ರೀತಿದ ಸ್ವಾಗತ ಕೊರೊಂದು ನನಾತು ವರ್ಷ ಸೂರ್ಯಚಂದ್ರಕಾಲ ಇತ್ತಿನೇಟ ಈ ಕಂಬಳ ಎಡ್ಡೆ ರೀತಿ ಮಾತಿರಲ್ಲ ಒಗ್ಗಟ್ಟು ಎಡ್ಡೆ ರೀತಿ ನಡಪಾಡು ಪಂಡದ್ದು ಎನ್ನ ಶುಭ ಸಂಸ್ಥೆದ ಪರವಾದ ಶುಭ ಆರೈಕೆ ಮಲ್ತೊಂದಿಲ್ಲ. ನಮ್ಮ ಭುವನೇಶನ್ನೇ ಏಪಲ ಮಿತಭಾಷಿ ದಯಪಂಡ ಆರ್ನ ಕೆಲಸ ಪಾತೆರಡು ಪನ್ಪುನ ರೀತಿದ ವ್ಯಕ್ತಿತ್ವ ವಿಮುಖರಾಗಿ ಖ್ಯಾತಿಗೆ ಪ್ರಚಾರಕ್ಕೆ ಪ್ರಶಂಸೆಗೆ ಸಹಜ ಭಾವದಿಂದ ಧುಮುಕಿ ಬನ್ನಿ ಕಾರ್ಯಕ್ಷೇತ್ರಕ್ಕೆ ಪನ್ಪುನ ಪಾತ್ರನ ಬದುಕುನಂಚಿತ್ನ ವ್ಯಕ್ತಿತ್ವ ಇತ್ತೆ ಈ ಉದ್ದೀಪನದ ಲೇಸದ ಅಕೇರಿದ ಹಂತಡು ನಮವಲ್ಲ ಮಾತಾ ನಮ್ಮ ಕಂಬುಲ ಸಮಿತಿದ ಪದಾಧಿಕಾರಿಲೇನ ಗಮನಗ ಏರು ಮಾತಾ ಅತಿಥಿ ಅಭ್ಯಾಂಗತರು ಕಾರ್ಯಕ್ರಮಕ್ಕೆ ಬರ್ಪೇರು ಅಕ್ಲಿನ ದಯದೀದ್ ನಮನ ಸಭಾ ವೇದಿಕೆದಂಚಿ ಲೆತ್ತೊಂದು ಬರ್ಪುನ ಕಾರ್ಯ ಮುಂದುವರಿಯೋಡು ಅಕ್ಲಿನ ಮೂಲು ನಿರೂಪಣೆ ಮನ್ಪುನಂಚಿತ್ನ ಯಾನ ಅಂಚನೆ ಸುರೇಶ್ ಅಣ್ಣಗ್ ಅಕ್ಲಿನ ಪರಿಚಯ ಮಂತದ ಅಕ್ಲಿನ ಸ್ವಾಗತ ಮನ್ಪರೆ ಪಂದು ಬುಡ್ಪುನ ಜವಾಬ್ದಾರಿ ಮಾತಾ ಪದಾಧಿಕಾರಿಗಳು ಮಾತಾ ಸ್ವಯಂ ಸೇವಕರ ನಾದಿಪುಂಡು ಇತ್ತೆ ಈ ಕಾರ್ಯಕ್ರಮದ ಉದ್ದೀಪನದ ಕಾರ್ಯಕ್ರಮದ ಅಕೇರಿದ ಹಂತ ಸೊಲ್ಮೆ ಸಂದಾಯಿತ ಮನ್ಪರೆ ದಯದೀದ್ ರಾಘವೇಂದ್ರ ಭಟ್ರು. ಆದ್ಮೇಲೆ ಮಾತಿಗಿಂತ ಕೃತಿ ಶ್ರೇಷ್ಠ ಹೇಳ್ತಾರೆ, ಆ ಕೃತಿಗಿಂತಲೂ ಕೆಲಸ ಶ್ರೇಷ್ಠ, ಆ ಕೆಲಸಕ್ಕಿಂತಲೂ ಸಮಯ ಶ್ರೇಷ್ಠ ಹೇಳುವ ದೃಷ್ಟಿಯಿಂದ ವೇದಿಕೆಯ ಮೇಲೆ ಉಪಸ್ಥಿತರಿರತಕ್ಕಂಥ ಎಲ್ಲ ಅತಿಥಿಯ ಅಭ್ಯಾಗತರಿಗೆ ಒಂದೇ ಮಾತಿನಲ್ಲಿ ಧನ್ಯವಾದವನ್ನು ಹೇಳುತ್ತಾ ಕಾರ್ಯಕ್ರಮವನ್ನು ಮುಂದುವರಿಸಲಿಕ್ಕೆ ಅನುವು ಮಾಡಿಕೊಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಧನ್ಯವಾದ ರಾಘವೇಂದ್ರ ಭಟ್ರಿಗೆ. ಮುಂದಿನ ಎಲ್ಲ ಸಿದ್ಧತೆಗಳು ಕಂಬಳದ ನಡೆದಾಡುವ ಕೋಶ ವಿಜಯಕುಮಾರ್ ಹಾಗೆ ಅಲ್ಲಿ ಹಿರಿಯರು ಸೇರಿಕೊಂಡಿದ್ದಾರೆ, ಅವರು ಮುಂದುವರಿಸಿಕೊಂಡು ಹೋಗಬೇಕಾಗಿ ಈ ಮೂಲಕ ವಿನಂತಿಯನ್ನು ಮಾಡ್ತಾ ಇದ್ದಾರೆ. ಉರಿಯಾಲ ಮೂವ ದೊಡ್ಡ ಮನೆ ತೆರಲು ಕರಗಿ ಜತ್ತೊಂದುಲ್ಲ. ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಒಂದೇ ನಂಬರ್ ದಿರಲು. ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಎರಡನೇ ನಂಬರ್ ದಿರಲು ಕರಗಿ ಜತ್ತೊಂದುಲ್ಲ. ಉಳೆಪಾಡಿ ಪುಲ್ಲೋಡಿ ಬೇಡು ಏ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಬೀರ್ಲು ಕರಗಿ ಜತ್ತೊಂದುಲ್ಲ. ಆಯ್ತು ಜೊತೆಟೆ ಈ ವರ್ಷದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಕಮಲದ ಒರಿ ಓಟಗಾರೆಯಾದ ಹಾಲಿ ಒರಿ ತೀರ್ಪುಗಾರೆಯಾದ ಕಮಲನ ಸುಧಾರಿಕೆ ಮತ್ತು ನಿಪುಣಚನ ಅಳದಂಗಡಿ ಸತೀಶ್ ತೇವಾಡಿಗೆರ್ಲ ಜತ್ ಕರೆಗೆ ಜತ್ತೊಂದುಲೇರಿ ಅರೆಗಳ ಆತ್ಮೀಯ ವಣಿಚನ ಸ್ವಾಗತನ ಬಯಕೊಂದುಲ್ಲ. ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಒಂದನೇ ನಂಬರ್ದ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಎರಡನೇ ನಂಬರ್ದಿರಲು ಕರಗಿ ಜತ್ತೊಂದುಲ್ಲ. ನಾವೆರ್ದ ಎಲ್ಲಿ ಯಜಮಾನರ ದಯದಿದ್ದು ಗಮನಿಸಲಣ್ಣ ಗಂತಡೆ ಬೊಕ್ಕ ಮಂಜೊಟ್ಟೆಡೆ ಪಶುಸಂಗೋಪನಾ ಇಲಾಖೆದ ಕಣ್ಗಾವಲುಂಡು ಕಂದಾಯ ಇಲಾಖೆದ ಅಂಚಿನಿ ಪೊಲೀಸ್ ಇಲಾಖೆದ ಕಣ್ಗಾವಲಡಿ ಕಂಬಳ ನಡಪಡು ಬಾರ್ಯಾತ ಜಾಗೃತೆ ನಿಗಿಲಿ ಕಂಬಳಡೆ ಎರ್ಗಿಡುಪನಗಲಿ ಜಾಗೃತೆ ಮಲ್ತ ನೋಡು ಒಂಜಿ ವೇಳೆ ದದಾಂಡಲ ನಿಗಿಲ ಫೋಟೋ ದೆತ್ತದೆ ನಿಗಿಲ ಮಿತ್ತ ದದಾಂಡಲ ಕೇಸ್ ಪನ್ಪುನ ಜವಾಬ್ದಾರಿ ನಮನ ಕೇಂದ್ರದ ಸರಿಯಾದ ನಡಪುನಂಚಿನ ಜವಾಬ್ದಾರಿ ನಿಗಿಲಿಡ ಬೋಡು ಗಂತಡೆ ಬೊಕ್ಕ ಮಂಜೊಟ್ಟೆಡೆ ಗಿಡಪುನಗಲಿ ಜಾಗೃತೆ ಮಲ್ತಾನೆ ಅಂಚನೆ ನಾವೆರ್ದ ಎಲ್ಲಿರ್ನಗಡೆ ವಿನಂತಿ ಅಣ್ಣ ನಿಗಿಲಿ ಈ ನಮೂನಿ ಉದಾಸೀನ ಮಲ್ತಟ ಕಂಬಳ ಈಯೋಡ ಆಯುಷನ ಪೂಜೆ ಏಪಲದಲಕ ಈ ವರ್ಷದ ಕಂಬಳ ಅತ್ತೆ ಹೊರ್ತಗೂ ಸರಿಯಾದ ಸಮಯಕ್ಕೂ ಸರಿಯಾದ ಕಂಬಳ ಮುಗಿನ ಮಾತ್ರ ಕಂಬಳ ಒಂದು ವೇಳೆ ಐನ್ ತತ್ತನ ಅಣ್ಣ ಕಂಬಳನೇ ಆಯೋಜನೆ ಮಲ್ಪರ ನಂಗೆ ಕಷ್ಟ ಒಂದುಂಡು ಬಾರ್ಯಾತ ಕಷ್ಟೋಡು ಬಾರ್ಯಾತ ನಮ್ಮದ ಪ್ರಯತ್ನ ಈ ಮಾತ ವ್ಯವಸ್ಥೆ ಮಂತೊಂದಿಲ್ಲ ನಿಗಿಲಿ ಗಮನಿಸವಡು ನಿಗಿಲಿ ಸಹಕಾರ ಕೊರಡು ಕರೆಕ್ಟ್ ಜಾತ್ರೆ ಸೀದಾ ಗೇಟ್ ದಾಡಬಹುದು ಚಾನ್ಸ್ ಗಿಡಾರ ಬರಡು ವಿಜಯರೇ ಪಲ್ಲೇಣ ಇದು ಪಶು ಸಂಗೋಪನಾ ಇಲಾಖೆದಕುಲು ಮೂಲೆ ಉಲ್ಲೇರು ಉಲ್ಲೇರು ಅಕುಲು ಲೈವ್ ಮಲ್ತೊಂದು ಉಲ್ಲೇರು ಉಲ್ಲೇರು ಐನ ಅರ್ಥ ಮಲ್ತೊಲ್ನೆ ಮಂಜೊಟ್ಟಿಡೆ ಹಾಕಿನಕಲ್ನ ಫೋಟೋ ಕಡಪುಡೋಡು ಬಂದು ಎಸ್ ಪಿ ಬಂದೇರಿಗೆ ಬಂದೇರಿ ಅವು ಅಕ್ಲಿಗೆ ನಿಗಿಲ ಫೋಟೋ ಕಡಪುಂಡ ಗುರ್ತೆ ಇருந்து ಪನ್ನ ಜವಾಬ್ದಾರಿ ಮಾತ್ರ ನಮನ ನಮನ ಅಲ್ಲಿ ಆ ಫೋಟೋಟಿ ಏರ ಏನ ವ್ಯಕ್ತಿ ಏರಿನ ಪನ್ನ ಇನ್ ಪನ್ ಪನಮ ಅವು ಪನೋಡಾಪುಡು ಪನೋಡಾಪುಡು ಹಾ ಕಂಡ 5 ಗಂಟೆಗೆ 5:30 ಗಂಟೆಗೆ ಲಕ್ಕದ ಇರ್ಲಿಕ್ಕೆ ತಿಂಡಿ ಬಾರ್ದು ದಪ್ಪರ ಕಟ್ಟೊಂದಿತ್ತ ಬಲೆ ನಲ್ಲೂರು ಬಜಗೋಳಿ ದಿನೇಶ್ ಭಂಡಾರನ. ನಲ್ಲೂರು ಬಜಗೋಳಿ ದಿನೇಶ್ ಭಂಡಾರನ ನಾ ಬರ್ದೆ. ಅನ್ನ ಮಂಜೋಟಿ ಹಿಡಿತನಾಗಲಿ ಮಾತ್ರ ಕರೆಕ್ಟ್ ಜತ್ತನೆ ಬೊಕ್ಕದಾಗಲಿ ಪೂರ ನೇರವಾದ ಚಾನ್ಸ್ ಗಾತರಕ್ಕೆ ಬೋಲೆ. ಮಂಜೋಟಿ ಹಿಡಿತನಾಗಲಿ ಮಾತ್ರ ಕರೆಕ್ಟ್ ಜಪ್ಪಲೆ ಬೊಕ್ಕದಾಗಲಿ ನೇರವಾದ ಚಾನ್ಸ್ಗೆ ಗಿಡವರೆಗೆ ಹಿಡಿತಾರೆ ಬೋಲೆ. ಅವ್ರು ಪುದರ್ ಬರಮನಾಗ್ಲಿ ಅವಲೇ ಪುದರ್ ಬರಮನಾಗ್ಲಿ ಅವಲೇ ಹೊತ್ತಲೆ ಈಗ ಕರೆಕ್ಟ್ ಮಂಜೋಟಿ ಹಿಡಿತಾಗ ಮಾತ್ರ ಜತ್ತನೆ. ಚಪ್ಪಲೆ ಲೊರೆಟ್ಟೋ ಕೂರಿಯಾಳ ಉಂದ ಸಂತೋಷ್ ಬರ್ಬೋಜರ್ ಇದು ಮಾತ ಕಂಜಿಲಿ ನೋಡು. ಬಾರಿ ದೂರ ಕಂಜಿಲಿ ಕಣಪ್ಪ, ಬಾರಿ ಪುರ್ಲುಡು ಸಾಂಕ್ವ, ಬಾರಿ ಪುರ್ಲುದ ಜವಣೆರುಳ್ಳಿರು ಇಡ್ಪೊಡ್ದು ನಮ್ಮ ಮೆದ್ದಾಗಲಿರು ಇಲ್ಲದಾಗಲಿ ನಮ್ಮನೆ ಇರಲು ಒಂಜಿ ಕರೆಗೆ ಜಪ್ಪನ ಇನ್ನು ತೋಡುದು ನೇರ ಪ್ರಸಾದ ತೂಪ್ನಾಗಲಿರು ಇನ್ನು ಮಾತ ಆಯ್ತಂಡಲ್ಲ. ಈತ ಮಾತ ಉದಾಸೀನದಾಗಲಿ ಉಳ್ಳಿರಂದಿಲ್ಲ ಪ್ರಪಂಚಕ್ಕೆ ನಮ್ಮ ತೋಚ್ಪಾಯಿಲೆ ಕಾಪಣ. ಬಲೆ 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 ಮಂಜೂರು ಬೇಕು ತತ್ತಾಡು ಬಲೆ ಬಲೆ ಬಲೆ. ಸೂರ್ಯ ಕುದುರು ರಾಜಪ್ಪ ಗೌಡ್ರನ, ಸೂರ್ಯ ಕುದುರು ರಾಜಪ್ಪ ಗೌಡ್ರನ ಗೌಡ್ರಿ ಇಲ್ಲಿ ತಡ ಮಲ್ಪುಜಾರಪ್ಪ, ಇಲ್ಲಿ ತಡ ಅಂತ ಬೇಗ ಜಪ್ಪ ಲೆಕ್ಕ ಹೊಡ್ ನನ್ನ ಕಮಲ. ಸಿರಿಬೈಲ್ ಕಂಡಿಗ ಉಸ್ಮಾನ್ ಸಿರಾಜ್ ಸಾಹೇಬ್. ಬಲೆ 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 ಬಲೆ. ಹಲೋ ಜತ್ತಿಯರು ಚಾನ್ಸ್ಗೆ ಬರಡ ಕಾರಿಂಜ ಕವಳಕಟ್ಟೆ ಸತೀಶ್ ಸತೀಶ್ ಶೆಟ್ಟರ್ ಕನ್ನಡಾಲಿ ಶಿನಪ್ಪ ಪೂಜಾರ. ಬರ್ಬಿಡು ಅಡ್ಡೂರು ಉಳಿಯ ರುಕ್ಮಯ ಸಪಲಿಗೆರ್. ಬಲೆ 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 ಬಲೆ. ಹಲೋ ಚಿಕ್ ಅವಳು ನಮ್ಮನ ವೀರ ವಿಕ್ರಮ ಜೋಡುಕೆರೆ ಕಂಬಳದ ರೀಲ್ಸ್ ಸ್ಪರ್ಧೆಗೆಂದು ಬೈದಿನ ರೀಲ್ಸ್ ಮನ್ಪುನ ಅಂಚಿತ್ತಿನ ಸ್ಪರ್ಧಾರ್ಥಿಗಳನ್ನ ಗಮನಗ ಕಂಬಳದ ಕಾರ್ಯಕ್ರಮ ರುಕ್ಮಯ ಸಪಲಿಗೆರ್ ನಾಬೆರ್ದ ಎಲ್ಲರನ್ನಾಗಲಿ ಗಮನಿಸಲೇನ ಕರೆಕ್ ಬರ್ನಗಾಡ್ ಸಾಲ್ದ ಪೊರ್ತುಗವಾಡು 2 ಮಿನಿಟ್ ಹಿಡಿದು ಇಚ್ಛೆ ಏರಿನ ಕಾಪುಜ 2 ಮಿನಿಟ್ ಸ್ಪರ್ಧೆಗೆ ಬತ್ತಿಯರ್ಲ ನಿಗಿಲ್ನ ಎದುರುದಿರ್ಲೇನು ಬಿಡ್ಪವ ರಡ್ಡು ಪಾಲ್ದಾಗಲಿ ಬತ್ತಿನ ರಡ್ಡು ಪಾಲ್ದಾಗಲಿ ಡಿಸ್ಕ್ವಾಲಿಫೈ ಮಲ್ಪ ಏರ್ನಾ. ಎಸ್ ರೀಲ್ಸ್ ಮನ್ಪುನಂಚಿತ್ನ ಜವನಿರ್ನ ಗಮನಗ ಇನಿಲ ಎಲ್ಲಲ ಪಾಲು ಪಡೆದು ರೀಲ್ಸ್ ಆ ರೀಲ್ಸ್ ಸೋಮವಾರದ ದಿನ ಕಾಂಡೆ 9 ಗಂಟೆ ಹಿಡಿದು ರಾತ್ರಿ 10 ಗಂಟೆ ಮುಟ್ಟ ನಿಕ್ಲಿಗೆ ಅಪ್ಲೋಡ್ ಮನ್ಪರೆ ಅವಕಾಶ ಇಪ್ಪುಂಡು ರೀಲ್ಸ್ ಸ್ಪರ್ಧೆಗೆ ಬೈದಿನ ಅಂಚಿತ್ನ ಜವನಿರ್ನ ಗಮನಗ 10 ಗಂಟೆ ಬೊಕ್ಕ ಅಪ್ಲೋಡ್ ಆಯಿನ ರೀಲ್ಸ್ ಕನ್ಸಿಡರ್ ಮನ್ಪುಜ ಅಂಚನೆ 10 ಗಂಟೆ ಮುಟ್ಟ ಅಪ್ಲೋಡ್ ಆಯಿನ ರೀಲ್ಸ್ ಅತಿ ಹೆಚ್ಚು ವೀಕ್ಷಣೆ ಪಡೆಯಿನ ಒಂಜಿ ರೀಲ್ಸ್ ಅಂಚನೆ ತೀರ್ಪುಗಾರರ ಮೆಚ್ಚುಗೆ ಒಂಜಿ ರೀಲ್ಸ್ ರಡ್ಡೆಕ್ ಬಹುಮಾನ ಉಂಡು. ದಯದೀದು ರೀಲ್ಸ್ ಮನ್ಪುರ ಬೈದಿನ ಜವನಿರ್ನ ಗಮನ. ಬಲೆ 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 ಬೇಗ ಬೇಗ ಪರತುಲೆ ಒಂದು ತುಂಬಲೆ ಒಂದು ತುಂಬಲೆ ಬಲಣ್ಣ ಬೆರೀತಾರೆ ಬಲೆ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್, ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಒಂದನೇ ನಂಬರ್ದ, ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ. ಕರಿಣಿ ವರ್ಷದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ರಿತೇಶ್ ಮಾನ್ರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ನಾಬೆರ್ದಿಲ್ಲ, ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ನಾಬೆರ್ದ ಎಲ್ಲಿ ಕರೆಕ್ಟ್ ಜಾತೊಂದು ಬಲೆ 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 ಪತ್ತೊಂಜಿ ಗಂಟೆ ಬೊಕ್ಕದ ಕಂಬಳಲ್ಲಿ ಬೇತೆ ರಾತ್ರಿ 11 ಗಂಟೆ ಮುಟ್ಟದ ಕಂಬಳಲ್ಲಿ ಬೇತೆ ಒಂಜಿ ಪ್ರಶ್ನೆಗೆ ಎಂಡೇರು ಆಜಿ ಗಂಟೆ ಪ್ರಾರಂಭ ಹೊಂದಿತ್ತನ ಕಂಬಳ ನಿಗಡಿ 11 ಗಂಟೆ ಗುಟ ಸುರುಮಲ್ಪನಗ ತಡ ಮಲ್ಪುವರು ಹೌದಾಯ ತಡ ಈ ಪ್ರಶ್ನೆಗೆ ಎರಡು ಉತ್ತರ ಲೈಚಿ ಪಶುಸಂಗೋಪನಾ ಇಲಾಖೆ ಪೊಲೀಸ್ ಇಲಾಖೆ ಅಂಜನಿ ಕಂದಾಯ ಇಲಾಖೆದ ಸುಪರ್ದಿಡಿ ಕಂಬಳ ಆಯೋಜನೆ ಒಂದೊಂದು ಮಾತರ್ನ ಕಣ್ಗಾವಲಡೆ ರಡ್ಡ್ ಕಡಿಟ್ಲ ಪಶುಸಂಗೋಪನಾ ಇಲಾಖೆ ತಗಲಿರು ಪೊಲೀಸ್ ಇಲಾಖೆ ತಗಲಿರು ಜಾಗೃತ ಮಲ್ತಲ್ಲಿ ಗಿಡ್ಪನಾಗಲಿ ದರಕಟ್ಟೆ ಪುಡಿಕದಲ್ಲಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡಾನ್ ಸರ್ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ವರನ ಭುಜನ ನಂಬರ್ದ ನಂಬರ್ದಲ್ಯ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ವರನ ರಡ್ನೇ ನಂಬರ್ದ ನಂಬರ್ದಲ್ಯ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ವರನ ಎ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ವರನ ಬಿ ಅಣ್ಣ ಕರಡಿತನಗಳಿಗೆ ಮಾತ್ರ ಮಂಜೊಟ್ಟಿದೆ ಕರಗಿತ ಪಣಚ ಅವಕಾಶ ತಿಕ್ಕುನು ಏಳಿಂಜೆ ಏಳಿಂಜೆ ತೆರಳು ಕರೆಕ್ಟ್ ಬರೋದು ಹಲೋ ಚಾನ್ಸ್ ಕಿಲೆತ್ತಲ್ಲ ಅವೇ ಅಣ್ಣ ಚಾನ್ಸ್ ಕರೆಕ್ಟ್ ಮಿತ್ ಮತ್ತೆ ನಗಲಿ ಚಾನ್ಸ್ ಕಿಟ್ಟ ಅವ್ರಿಗೆ ಗೆಡ್ತಾಡೆ ಬೋರ್ಡು ನಾಬ್ರದ ಮಲ ವಿಭಾಗದಗಳನ್ನ ನಿಗಲಿ 11 ಗಂಟೆಗೆ ಕರೆಕ್ಟ್ ಜಪರ ತಯಾರಾದ ಬೋರ್ಡು 11 ಗಂಟೆ ಹಿಡಿದು 11.5 ಗಂಟೆದ ಬುಲಾಯಿ ನಿಗಲಿ ಕರೆಕ್ಟ್ ಜತ್ತಾದಿ ಪಡೋಣ ಸಹಕಾರ ಕುರು ಕಕ್ಕಪದ ಮಜಲ್ ಮಲೆ ಯಶುತ್ತೇರ್ನ ನಾಬ್ರದಲ್ಲಿ ವಿಭಾಗದಲ್ಲಿ ಕರೆಕ್ಟ್ ಜತ್ತೊಂದಲ್ಲ ಇನ್ನಿತ ನಮ್ಮ ಈ ಕಂಬಳ ಕೊಟ್ಟೋಡು ಸಿ ಎ ಬ್ಯಾಂಕ್ ಸಿದ್ದಕಟ್ಟೆ ಮಿತ್ತ ಕುಕ್ಕದಕಟ್ಟೆ ಶಾಖೆದ ಶಾಖಾ ವ್ಯವಸ್ಥಾಪಕರು ಜೈಸನ್ ರೋಬನ್ ನಮ್ಮೊಟ್ಟಿಗಳು ಲಾರೇನೆ ಮೋಕೇಡ್ ಎದುಕೊಡೊಂದು ಲಾರೆಗೆ ನಮ್ಮ ಕಂಬಳ ಸಮಿತಿದ ಸದಸ್ಯರಾಯನ ದೇವರಾಜ್ ಸಾಲ್ಯಾನ್ ಶಾಲು ಪಾಟು ಮೋಕೇಡ್ ಊಟಕ್ಕೆ ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ ಕನ್ನಡ್ತಿಯಾರು ಜೇಸನ್ ಫೆರ್ನಾಂಡಿಸ್. ಕೃಷ್ಣ ಶೆಟ್ಟನ ನಾಡದಲ್ಲಿ ಭಾಗದಲ್ಲೋ ಕರಗಿದೆ ತೊಂದಲ್ಲ ಕನ್ನಡ್ತಿಯಾರು ಕೃಷ್ಣ ಶೆಟ್ಟನ ನಾಡದಲ್ಲಿ ಭಾಗದಲ್ಲೋ ಕರಗಿದೆ ತೊಂದಲ್ಲ ಬಲೆ ಬಲೆ ಕನ್ನಡ್ತಿಯಾರು ಕೃಷ್ಣ ಶೆಟ್ಟನ ನಾಡದಲ್ಲಿ ಭಾಗದಲ್ಲೋ ಕರಗಿದೆ ತೊಂದಲ್ಲ ಚೂರು ಎದುರ್ಲತ್ತಲ್ಲಾಗ ಅಡೆ ಬಲೆ, ಒಂದೇ ಎದುರ್ಲತ್ತಲ್ಲ ಬಲೆ ಬಲೆ ಬಂಗಾಡಿ ಹಮೀದರ್ನ ನಾವರದಲ್ಲಿ ಭಾಗದಲ್ಲೋ ಕರಗಿದೆ ತೊಂದಲ್ಲ ಬಂಗಾಡಿ ಹಮೀದರ್ನ ನಾವರದಲ್ಲಿ ಭಾಗದ ಒಂದನೇ ನಂಬರ್ದ ಬಂಗಾಡಿ ಹಮೀದರ್ನ ನಾವರದಲ್ಲಿ ಭಾಗದ ಎರಡನೇ ನಂಬರ್ದಲ್ಲೋ ಕರಗಿದೆ ತೊಂದಲ್ಲ ಕಾರಿಂಜೆ ಕಾಬಳಕಟ್ಟೆ ಸತೀಶ್ ಶೆಟ್ಟರ್ ಕರೆಕ್ಟ್ ಬರೋದು ಅಣ್ಣ ಒಂಚೂರು ಎದುರ್ಲತ್ತಲ್ಲ ನಂಗೆ ಅಣ್ಣ ಅಣ್ಣ ನಿಗ್ಲೆ ಕರಗಿದೆ ಆತನಾಗ್ಲಿ ಕಲ್ಲಿಗೆ ಪಚ್ಚಿ ನಡಕ ನಟ್ಟಿಲು ಅಶೋಕ್ ಪೂಜಾರ್ ನೆರಳು ಕರಗಿ ಜತ್ತೊಂದುಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ಮೇಗಿನ ಕೋಡಿ ಅಖಿಲ್ ಸಲ್ರನೆರಳು ಕರಗಿ ಜತ್ತೊಂದುಲ್ಲ ಬೊಕ್ಕಾಡಿಗೋಳೆ ಕಮಲಾಕ್ಷ ಕುಲಾಲ್ರನ್ನ ನಾವರದಲ್ಲಿ ಭಾಗದಲ್ಲೋ ಕರಗಿದ ಬಲೆ ಬಲೆ. ನೆಕ್ಕಿಲಾಡಿ ದರ್ಖಾಸು ಅಭಿನ್ ನಾಯಕರ್ನ ಒಂಜನೇ ನಂಬರ್ದ ನೆಕ್ಕಿಲಾಡಿ ದರ್ಖಾಸು ಅಭಿನ್ ನಾಯಕರ್ನ ಎರಡನೇ ನಂಬರ್ದಲ್ಲೋ ಕರಗಿದ ತೊಂದಲು. ಈದು ಮುಗಿರಡ್ಕ ಹರಿಪ್ರಿಯ ನಿಲಯ ಈದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಾಡಿಗರನ್ನೆಲ್ಲೋ ಕರೆಗೆ ತತ್ತುಂದನು. ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗರನ್ನ ನಾವಿರದಲ್ಲಿ ಭಾಗದಲ್ಲೋ ಕರೆಗೆ ತತ್ತುಂದನು. ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣಪ್ಪ ಪೂಜಾರಿನೆಲ್ಲೋ ಕರಗಿದ ತೊಂದಲ. ವೇಣೂರು ಪರನೀರು ಬರ್ಕೆ ಎ ವೇಣೂರು ಪರನೀರು ಬರ್ಕೆ ಬಿ ಇರಲು ಕರಗಿದ ತೊಂದಲು. ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬುಣ್ಣಂತಿಲ ಕಿಶೋರ್ ಕಿರಣ್ ಪೂಜಾರ್ನೆಲ್ಲೋ ಕರಗಿದ ತೊಂದಲು. ಎ ಬೊಕ್ಕ ಬಿಯರ್ ವಾಮಂಜೂರು ಶ್ರೀ ಅಮೃತೇಶ್ವರ ಎ ಬೊಕ್ಕ ಬಿಯರ್ಲು ಕರಗಿದ ತೊಂದಲ. ವಾಮಂಜೂರು ಅಮೃತೇಶ್ವರ ಬುಣ್ಣಂತಿಲ ಎ ಬೊಕ್ಕ ಬಿಯರ್ಲು ಕರಗಿದ ತೊಂದಲ. ಎದುರು ಐಕ್ಕಲಪಟ್ಟೆ ರೋಷನ್ ಡಿಸೋಜರ್ ನಾವರದಲ್ಲಿ ಭಾಗದಲ್ಲೋ ಕರಗಿದ ತೊಂದಲ ಐಕ್ಕಲಪಟ್ಟೆ. ಮುಗುರು ಕೋರಿಯಾರು ಗಾಣವೆ ಲಿತಿಕ್ಷಾ ಗೌಡೇರ್ನ ನಾಮದಲ್ಲಿ ಭಾಗದವರು ಕರಗಿದ ತೊಂದಲು. ನಿಖಿಲ್ ಬಲೆ ನಿಖಿಲ್ ಬಲೆ ಬಲೆ ಬಲೆ. ಬಲೆ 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 ಬಲೆ. ಶಿವಕ್ಷೇತ್ರ ಇಜ್ಜಕಂಗಿತ್ತಲು ದುಮಪ್ಪ ಪೂಜಾರನಿರ್ಲು ಕರಗಿದ ತೊಂದಲು. ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನಿರ್ಲು ಕರಗಿದ ತೊಂದಲು. ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನಿರ್ಲು ಕರಗಿದ ತೊಂದಲು. ಅಣ್ಣ ಒಂಚೂರು ಎದುರ್ಲೆತ್ತಲ್ಲ ನಿಗ್ಲೆ. ಉಲೆಪಾಡಿ ಪೊಲ್ಲೋಡಿ ಬೇಡ ಬುದ್ಧ ಶೆಟ್ಟರ್ನೆರ್ಲು ಜೊತೆಯರು. ಕಡಬ ಎಸ್ ಸಿ ಎಸ್ ಎರ್ನ ಭಜನೆ ನಂಬರ್ದ ಕಡಬ ಎಸ್ ಸಿ ಎಸ್ ಎರ್ನ ಎರಡನೇ ನಂಬರ್ದಲ್ಲೂ ಕರೆಗೆ ಜೊತ್ತೊಂದಲ್ಲ. Kadaba S C S A Kadaba S E S B. Kadaba ಅಂಗಡಿ ಮನೆ ದಿವಂಗತ ಕರಿಯರ್ ನೇರ್ಲೋ ಕರಗಿ ಜತ್ತೊಂದಲು ಬಲೆ. ಕಡಬ ಅಂಗಡಿ ಮನೆ ದಿವಂಗತ ಕರಿಯರ್ ನೇರ್ಲೋ ಕರಗಿ ಜತ್ತೊಂದಲು. ಕಡಬ ಅಂಗಡಿ ಮನೆ ತೆರಲು ಕರಗಿ ಜೊತ್ತೊಂದು ಎ ಬಿಯಾ ಕಡಬ ಅಂಗಡಿ ಮನೆ ಎ ಕಡಬ ಅಂಗಡಿ ಮನೆ ಬಿ. ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರೇಡ ನಾವರದಲ್ಲಿ ಭಾಗದಲ್ಲೋ ಬಲೆ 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 ಕರೆಗೆ ಜೊತ್ತೊಂದಲ್ಲ ಪದವು ಮುನಿಯಾಲಿ ಬಲೆ ಬಲೆ ಪದವು ಪಾಲದ ಮರ ಲೇಸದ ಮಾನಾಧಿಕದ ಬಿನ್ನೇರಾದ ಭಾರತ್ ಸುಪಾರಿ ಜಯರಾಮ್ ಶೆಟ್ಟಿ ಇಮ್ರಾನ್ ರೇಡ ನಾವರದಲ್ಲಿ ಭಾಗದಲ್ಲೋ ಕರೆಗೆ ಜೊತ್ತೊಂದಲ್ಲ. ದಯದಿದು ಕಂಬಳ ಸಮಿತಿದ ವತಿರ್ದು ಅರೇನ ಈ ಕಾರ್ಯಕ್ರಮಕ್ಕೆ ಅರ್ತಿ ಪಿರ್ತಿ ಗೌರವ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ ನಾವರದಲ್ಲಿ ಭಾಗದಲ್ಲೂ ಕರೆಗೆ ತತ್ತೊಂದಲ್ಲ. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ನಾವರದಲ್ಲಿ ಭಾಗದಲ್ಲೂ ಕರೆಗೆ ತತ್ತೊಂದಲ್ಲ. ಅಂಚನೆ ನನ್ನರಿ ಮಾನಾಧಿಕದ ಬಿನ್ನೇರು ವಿಜಯನ್ನೇ ಕುಡುಂಬರು ಗೊತ್ತು ಆರ್ ಬೈದಿರು ಅರೆಗಲ ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ಸಂದೀಪನ್ನೇ ಮಾನಾದಿಗೆದ ಶಾಲೆನು ಬಾರ್ದು ಅರೆ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದುಕೊಂಡು ಬಂದು ಕೇನೊಂದುಲ್ಲ. ಎದುರ್ಲೆತ್ತನು ಬಂಟ್ವಾಳ ಪೊನ್ನಂಗಿಲ ಅರುಣ್ ಫ್ರಾಂಕರ್ನ ನಾವರದಲ್ಲಿ ಭಾಗದಲ್ಲೋ ಕರಗಿದ ತೊಂದಲ್ಲ. ಬಂಟ್ವಾಳ ಪೊನ್ನಂಗಿಲ ಅರುಣ್ ಫ್ರಾಂಕ್ ನನರಿ ಮಾನಾದಿಗೆದ ಬಿನ್ನೆ ಜಯಶೆಟ್ರು ಬೈದರು ಜಯಣ್ಣ ಇತ್ತೆ ಮಂಜುಟ್ಟಿತ್ತನಗ ಮಾತ್ರ ಕರಗಿದ ಪೊನ್ನಂಚಿನ ಅವಕಾಶ ಉಂಡಡ ನಾನು ಏರು ನಿಗಲಿ ಕರಗಿದ ಪರನ್ನ ಸೀದಾ ನಿಗಲಿಗೆ ತಲುಪೋಡು. ನನ್ನೋರಿ ಮಾನಾದಿಗದ ಬಿನ್ನೇರು ಶ್ರೀ ಅಜಯ್ ಶೆಟ್ರು ಈ ಲೇಸ್ಗ್ ನಮ್ಮ ಮಿತ್ತು ಗೌರವ ಮೋಕೆ ಉಡುಪಿ ಕಕ್ಕೊಂಜೆ ರಾಧಾ ನಿಲಯ ವಿಕ್ರಮ ಜೋಡುಕರೆ ಸಂತೋಷ್ ಶಿವರಾಜ್ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಉಡುಪಿ ಕಕ್ಕೊಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಬಯಕೊಂದಿಲ್ಲ ಎ ಬೊಕ್ಕ ಬಿ ಉಡುಪಿ ಕಕ್ಕೊಂಜೆ ರಾಧಾ ನಿಲಯ ಎ ಉಡುಪಿ ಕಕ್ಕೊಂಜೆ ರಾಧಾ ನಿಲಯ ಬಿ ಎರಲು ಕರಗಿದ ತೊಂದಲ್ಲ. ಶ್ರೀ ಮಹಮ್ಮಾಯಿ ಪಂಜುಗುಡೇಲು ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜುಗುಡೇಲು ನಮ್ಮ ಜವಣ್ಯರನ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಕಣತ್ಯಾರು ಕೃಷ್ಣ ಶೆಟ್ಟನ ನಾವರದಲ್ಲಿ ಭಾಗದಲ್ಲೂ ಕರೆಕ್ಟ್ ಬರೋದು ಪುನಃ. ಪೆರಾಡಿ ಕುಂಟಲ್ ಪಾದೆ ಅಬ್ದುಲ್ ನಜೀದ್ ಸಾಹೇಬರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪೆರಾಡಿ ಕುಂಟಲ್ ಪಾದೆ ಕರಗಿದ ತೊಂದಲ್ಲ. ಕರಗಿ ಜಪ್ಪನಾಗ್ಲತ್ತ ಬಲೆ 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 ಹಲೋ ಎರ್ಲೆನ ಗಿಡ ಅವನಾಗ್ಲೆ ಒಂದು ಸೂಚನೆ ಕೊರೊಂದಿಲ್ಲ. ಮಂಜೊಟ್ಟಿಗೆ ಮಿತ್ತಬತ್ತಿ ನಡೆದ ಬೊಕ್ಕ ಎರ್ಲೆಗೆ ಹಾಕರಜ್ಜಿ ಅವಳು ಗಂತ್ರ ಎರ್ಲೆಗೆ ಹಾಕರಜ್ಜಿ ಒಂದು ನಿಗ್ಲಿಗೆ ಸೂಚನೆ ಇಲಾಖೆದಾಗಲಿ ಈ ಸೂಚನೆಯನ್ನು ತೆರಿಪಾದರೆ ಅಭೆನ್ನಿಗ್ಲೇನೆ ಮನಮುಟ್ಟ ಒಂದುಲ್ಲ ಒಂತ ಗಮನಿಸಲಿ. ನಮ್ಮ ಈ ಲೇಸದ ಮಾನಾದಿಗೆದ ಮಲ್ಲ ಬಿನ್ನೆರಾಯನ ಗುತ್ತಿನಾರು ಜಯರಾಮ ಶೆಟ್ರು ನಮ್ಮ ಕಂಬಲನ ಉದ್ದೇಶಿಸದ ಒಂಜಿ ರಡ್ಡು ಪಾತ್ರನ ಆಶೀರ್ವಾದದ ಹೊರಟು ಎಂಕಲ್ನ ಈ ಕಂಬಲ ಸಮಿತಿ ಅಂಚನೆ ನಮ್ಮ ಶ್ರೀಶಂಕರ ಮೂಡಪೆರ ಈಶ್ವರಕಟ್ಟೆ ಸಮಿತಿದ ಪ್ರೇರಣಾ ಪ್ರತಾಪ್ ಭಂಡಾರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಭಿನ್ನಾಪನ ಮಂತೊಂದುಲ್ಲ. ವಿಕ್ರಮ ಜೋಡುಕರೆ ಕಂಬಳೋತ್ಸವ ಸಿದ್ಧಕಟ್ಟೆ ಕೊಡಂಗೆ ಈ ಕಂಬಳೋತ್ಸವ ಬಲೆ ಬಲೆ ಹಾ ನಿಗಳ ಸಮಯ ಮುಗಿದು ಬಲೆ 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 ಕ್ಷೇತ್ರದ ಪುತ್ರಿಪದ ಭಂಡಾರದ ಮನೆ ಪ್ರೇಮಶೀನ ಗುರಿಕಾರನೆಲ್ಲೋ ಕರಗಿ ತತ್ತೊಂದು ಬಲೆ ಹಲೋ ಚಾನ್ಸ್ ಎತ್ತೊಳ್ಳೆ ಆ ವೀರ ಕರೆಕ್ಟ್ ಚಾನ್ಸ್ ಬಿಡು ಬಲೆ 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 ಮಧ್ವ ಜಯಶೀಲ ಋಷಿ ತನಿಷ್ ಶೆಟ್ಟರ್ನೆಲ್ಲೋ ಕರಗಿ ತತ್ತೊಂದು ಬಲೆ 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 ಬಂಗಾಡಿ ಹಮ್ಮಿದಾರ ಸಂದೀಪ್ ಶೆಟ್ಟರ್ ಈತ ಜನಕಲಿನ ಮಾತಾ ಪತದು ಒಂಜಿ ಬಾರಿ ಒಗ್ಗಟ್ಟೆಡ್ ಕೊರ್ಲುಡು ನಡಪಿಂಚಿತ್ತಿನ ಒಂಜಿ ಕ್ರೀಡೆ ಕಂಬಳೋತ್ಸವ. ಈ ಕಂಬಳೋತ್ಸವ ತಾಯ್ಕೆಂಡ ಪೂರ ಕಾಲೋಡ್ಲ ಪ್ರತಿ ಜಾಗಡ್ಲ ಇತಿಹಾಸ ಚಿತ್ತನ ಮಾತ ಕೆಲವು ಕಮಲೋತ್ಸವ ಅಲ್ಲಿ ಅಲ್ಲಿಡು ಮಾತ ಇತ್ತಂಡು, ಕೆಲವು ಮನೆತನಕ್ಕೂ ಸಂಬಂಧಪಟ್ಟಿನ ಚಿತ್ತನ ಕಮಲೋತ್ಸವ ಇತ್ತಂಡು, ಕೆಲವು ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟಿನ ಕಮಲೋತ್ಸವ ಇತ್ತಂಡು. ಇನಿ ಮೂಲು ನಡಪಿನ ಕೊಡಂಗೆ ಸಿದ್ಧಕಟ್ಟೆ ನಡಪಿನ ಕಮಲೋತ್ಸವ ಬಾರಿ ವಿಜೃಂಭಣೆ ನಡತೊಂದುಂಡು. ಸಂದೀಪ್ ಶೆಟ್ಟರ್ ನೇತೃತ್ವಡು ಇನಿ ನಡಪಿಂಚಿನ ಕಮಲೋತ್ಸವ ದಾಲ ಪೊರ್ಲುಡು ದಾಲ ಒಂಜಿ ವಿಘ್ನ ಬರಂದ್ರೆ ದೈವದೇವಿಯರ ಅನುಗ್ರಹ ಮಾತ ಹಿರಿಯಾಕಲ ಆಶೀರ್ವಾದ ಇತ್ತೊಂದು ನಡಪಿಂಚಿತ್ತನೆ ಕಮಲೋತ್ಸವ ಯಶಸ್ವಿ ಆದ ನಡಪಾಡು ಮಿತ್ರಿಗಳ ಪೊರ್ಲುಡು ನಡಪಾಡು ಅಂತ ಪಣಂದು ಮಗದೊಮ್ಮೆ ದೇವರಿನ ದೈವಲಿ ಪ್ರಾರ್ಥನೆ ಮಲ್ತೊಂದು ಎನ್ನ ನಡಪಾದು ಅಂತ ಹೇಳಿ. ಗುತ್ತಿನಾರು ಶ್ರೀ ಜಯರಾಮ ಶೆಟ್ರು ಶ್ರೀ ಕ್ಷೇತ್ರ ಕನಿಲ ಕುಟಂಬುರ ಗುತ್ತು ಈರ್ನ ರಡ್ಡು ಪಾತೆರ ಅವು ಖಾಲಿ ಪಾತೆರ ಅತ್ತು ಎಂಕ್ಲೆಗ್ ಈ ಕಂಬುಲನ ಮನ್ಪೆರೆ ಧೈರ್ಯ ಆಶೀರ್ವಾದ ಅಂದ್ ಇನ್ನೊಂದು ಸೊಲ್ಮೆಲು. ಕಡಬ್ರು ಕಡಬ್ರು ದಿನೇಶ್ ಬಲೆ ಹಲೋ ವೀರಕರಕ್ಕೆ ಚಾನ್ಸ್ ಆಗಲಿಲ್ಲ ತೊಲ್ನೆ ಅಣ್ಣ ನಿಮಗೆ ಸೀದಾ ಚಾನ್ಸ್ ಸರಿ ಗೆಡ್ತ ಗೆಡ್ತಲ್ಲ ಬಿಡಿ ಗೆಡ್ತಲ್ಲ ಬಲಿ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ ಕರಗಿದ ತೊಂದರೆ. ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬೊಣ್ಣಂತಿಲದಿರಲು ಕರೆಕ್ಟ್ ಬರೋದು ಬಿಡ. ಹಲೋ ಸಿದ್ಧಕಟ್ಟೆ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡೆ ನಾವೆಡ್ದ ಎಲ್ಲಿ ವಿಭಾಗಡೆ ಅಜ್ಪ ಜತೆಯಲ್ಲೂ ಕೂಟಡು ಭಾಗವಹಿಸೊಂದಿಲ್ಲ. ಅಜ್ಪ ಜತೆ ಇರಲಿನ ಪಾಲ್ಗೊಳ್ಳಬೇಕಿದ್ದ ಕಂಬಳೋತ್ಸವ ಪ್ರಾರಂಭ ಆಗ್ತೇನೆ. ನಾವೆಡ್ದಲ್ಲಿ ವಿಭಾಗಡೆ ಅಜ್ಪ ಜತೆಯಲ್ಲೂ ಕೂಟಡು ಭಾಗವಹಿಸೊಂದಿಲ್ಲ. ವೈ ಗೋಪಾಲ ನಿಂಚಬಲ್ಲಿ ಎರಲು ಪಾರ್ ಬರೋದಿಲ್ಲ. ಓ ಕಡಬ ಎಸ್ ಎಸ್ ಏನ್ರ Kadaba S E S A ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ನಾಬಿಡದ ವಿಭಾಗದ ಜತಿಯರು. ಹಲೋ, ನಾವೆಡ್ದ ಮಲ್ಲ ವಿಭಾಗದ ಇರಲಿ ನಿಜಮಾನರಂಗ್ಲಿ ದಯದಿದ್ದು ಗಮನಿಸೋಡೋಣ. ನಾವೆಡ್ದಲ್ಲಿ ಚಾನ್ಸ್ ಬೇರಿಕ್ ನಿಗ್ಲಿ ಕರಗಿ ಜಪರ ತಯಾರಾದಿಪ್ಪಡು. ಉಡುಪಿ ಕಕ್ಕುಂಜೆಯ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿ ನೆರಳು. ಕಡಬ ಅಂಗಡಿ ಮನೆ ತೇರಲು ಕರೆಕ್ಟ್ ಬರೋದು ಪುನಃ ಚಾನ್ಸ್ ಆಗಲಿ ಬರ್ತಾರ ವೀರಗಾರಿಕೆ. ಹಲೋ ಹಲೋ, ಚಾನ್ಸ್ ಇರಲಿಲ್ಲ ಬುಡ್ನಾಗ ಅಲ್ಪ ಕುಕ್ಕುದಪ್ಪ ಕುಕ್ಕುದಪ್ಪದ ಅಲ್ಪ ಕುಕ್ಕುದ ಕಪ್ ತಪ್ಪುದ ಉಂದುನತ್ತೆ ತೋರಣ ಐತ ಅಡಿಟ್ ತಿರ್ತಿಡು ರಡ್ಡು ರಿಬ್ಬನ್ ರಿಬ್ಬನ್ ಕಟ್ಟದಿರು. ಆ ರಿಬ್ಬನ್ ಹಿಡಿದು ಎದುರು ಬರ್ರ ಬಲ್ಲಿ, ರಡ್ಡು ರಿಬ್ಬನ್ ಎದುರು ಬರ್ರ ಬಲ್ಲಿ. ಪ್ಲೀಸ್ ಕಡಬಡಿಯಾ. ಹಲೋ, ಆ ಬೊಕ್ಕ ಏರು ಬುದ್ಧ ಬುಡ್ದ ಏನ ಬೊಕ್ಕ ಏರ್ಲ ಐತ ಪಿರವಡು ಪಾರು ಬರ್ರಬಲ್ಲಿ, ಐದು ದುಂಬುಲ ಬರ್ರಬಲ್ಲಿ. ಬೊಕ್ಕ ಅಲ್ಪ ಸೆನ್ಸಾರ್ ದೆದ್ದರು ಏರ್ಲ ಬರ್ರಬಲ್ಲಿ. ಚಾನ್ಸ್ ಆಗಲಿ ಬರ್ತೀರತ್ತ? ಹಾಂ, ಏರು ಬರ್ತೀರಿ? ಅಣ್ಣ ಇರು ಮಿತ್ತವಲ್ಲಿ ಮಿತ್ತವಲ್ಲಿ ಅಣ್ಣ ಓಣ ಅಣ್ಣ ಇರು ಮಿತ್ ಓಯ್ ಓಣ ಅಣ್ಣ ಇರು ಮಿತ್ತವಲ್ಲಿ. ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ ಬಂಜನ ಬರೆದ ನಾಡದಲ್ಲಿ ಚಾನ್ಸ್ ಇರಲು ವಿಕ್ರಮ್ ವೀರ ಕರೆಕ್ಟ್ ಅದೇ. ಹಲೋ, ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೆ ಸ್ವಿಟ್ಜರ್ಲ್ಯಾಂಡ್ ಹಿಡ್ದು ಮರಿನಾ ಮೇರ್ ಬೈದೇರು ಮರಿನ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಲ್ಲ. Welcome to you madam. ಮೇರೆಗೆ ಕಮಲದ ಶಾಲಪಾಠ ಗೌರವಿಸೋಡು ಬಂದು ಕೇನೋದಲ್ಲಿ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬಿ ಸ್ವಿಟ್ಜರ್ಲ್ಯಾಂಡ್ ನರೇಶ್ ಕೂಡ ಬೈದಾರೆ. ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಲ್ಲ. ಪುರ್ಬಲೆ ಅಣ್ಣ ದಯದಿದ್ದು ಗಮನಿಸಲಿ, ಅವು ಅಲ್ಪ ಶಾಮಾಯಣದ ಕುರ್ಚಿ ಕೊಣತೀತೀನಿ ಅವು ದಯಿಂದ ಕೆಂಡ ಕಂಬಳದ ಪ್ರೇಕ್ಷಕರೇ ಕುಲ್ಲರ ಕೊಣತೀತೀನಿ ಅಂಚಿನ ಕುರ್ಚಿ ನಿಗ್ಲು ಇರುತ್ತಗ್ಲ ಇನ್ನು ಪತ್ತೊಂದು ಪೋಂದುಲ್ಲರು ಐನ್ ಪಿರ ಕೊಣತ್ ನಿಗ್ಲು ದಿವೋಡು. ಚಾನ್ಸ್ ಆಗ್ಲಿದ್ದಾನೆ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ಒಂದನೇ ನಂಬರ್ ನಾಡದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಬರೋದು ಪಡಾಕ್. ಮುನಿಯಾಲು ಮುನಿಯಾಲು ಎ 11.50 11.50. ಆ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಜತಿಯರು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ ನಾಡದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಬರೋದು ಪಡ. ಮುನಿಯಾಲು ಬಿ 12.83. ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ತಾನಾಜಿ ಬಿ ಶೆಟ್ಟರ್ ಕರೆಕ್ಟ್ ಬರೋದು ಪುನಃ. ಹಲೋ ಐಟ್ ಅಜ್ಪತ್ತ ಬೊಂಜಿ ನಂಬರ್ ಒಂಜಿ ಪುದಾರ್ ಬರೇ ಓಡಾವೆ. ವೇಣೂರು ಎಲ್ತೂರು ಉಳ್ತೂರ ವೇಣೂರು ಉಳ್ತೂರು ಉಳ್ತೂರು ಸಾಯಿಂ ಸಾಹೇಬ್. ಇದು ಬತ್ತರ ಚಾನ್ಸ್ಗೆ ನಲ್ಲೂರು ತಗಲತೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಾಡಿದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ವೀರ ಕರಟಿ ತಯಾರಾಗುವುದಿಲ್ಲ. ಹಲೋ ಚಾನ್ಸ್ ಅಲ್ಲಿ ತಡಬಲ್ಪರ ಜೊತೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲೆ ದಿನೇಶ್ ಭಂಡಾರ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು. 12.43. ಕಡಬ ಎಸ್ ಸಿ ಎಸ್ ನ ಎರಡನೇ ನಂಬರ್ದ ನಾವಡದಲ್ಲಿ ವಿಭಾಗದ ಜತಿಯರು. ಮಧ್ವದ ಎರಲು ಕರೆಕ್ಟ್ ಬರೋದಿಪ್ರ. ಮಧ್ವ ಜಯಶೀಲ ರಿಷಿ ತನಿಷ್ ಶೆಟ್ಟನ. ಹಲೋ ಚಾನ್ಸ್ ಆಗ್ಲಿದ್ದ ತಡ ಪೆರಾಡಿ ಕುಂಟಲ್ ಪಾತಿದ್ದಿರಲು ಕರೆಕ್ಟ್ ಬತ್ತನ. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೇನ ಗುರಿ ಕರ್ನೆರ್ಲು. ಕಣರ್ತ್ಯಾರು ಕೃಷ್ಣ ಶೆಟ್ಟನ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು. ವೀರ ಕರೆಕ್ಟ್ ಬರೋದು ಪಡ ಕಣರ್ತ್ಯಾರು ಕೃಷ್ಣ ಶೆಟ್ಟನ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು. 13.99. ಶ್ರೀ ಮಹಮ್ಮಾಯಿ ಪಂಜಿ ಕುಡಿಯಲು ನಮ್ಮ ಜವನಿಯರು. ಎಸ್ ಕಂಬಳದ ಯಜಮಾನರು ಅಂಚನೆ ಕಂಬಳದ ಮಲ್ಲ ಅಭಿಮಾನಿನಕ್ಲೆಡ ಹೊರತ ಮಟ್ಟಿಗೆ ಒಂಜಿ ಅವಕಾಶನ ದೆತೊಂದು ಈ ವೇದಿಕೆಡು ಫಸ್ಟ್ ಟೈಮ್ ಒಂಜಿ ಇಂಗ್ಲೀಷ್ ಪಾತೆರ್ ನಂಚಿನ ಅವಕಾಶ ದಯಪಂಡ ದೂರದ ಸ್ವಿಟ್ಜರ್ಲ್ಯಾಂಡ್ದ ನಮ್ಮ ಕಾರ್ಯಕ್ರಮಕ್ಕೆ ನಮ್ಮ ನಮ್ಮ ಊರದ ನಮ್ಮ ಮಣ್ಣದ ತುಳುನಾಡದ ಕಂಬಳಗ ಮರೀನ್ ಪನ್ಪುನ ಅಂಚಿತ್ನ ಒಂಜಿ ಸ್ವಿಟ್ಜರ್ಲ್ಯಾಂಡ್ ದಾರ್ ಬೈದೇರು ಪನೋಲಿ ಬೆಲ್ ಭಂಡಾರದ ಮನೆ ಒಂಜಿ ರಡ್ಡು ಪಾತ್ರ ಪುನೀತ್ ಕುಮಾರ್ ನಾಡದಲ್ಲಿ ಭಾಗದ chancellor. Marine ma'am, we would like to have two words from you because we Indians believe in the line Atithi Devo Bhava and we expect 2 lines about our tradition, our rooted Kambala. Please, the stage is yours. Nittiparapadi Suresh ಕೋಟ್ಯಾಂಡ್ರನ ನಾಡದಲ್ಲಿ ಭಾಗದ ಚಾನ್ಸಲರ್ ವೀರ ಕರೆಕ್ಟ್ ತಯಾರಾಗುಂದುಲು. I would like to say thank you very much for the wonderful welcome that we're receiving here. I feel it's such a privilege to have discovered that there's a Kambala on today and having been able to arrange my itinerary to come here to visit. I'll definitely be telling all of my friends and family in Europe about the experience here and recommend that anybody who can possibly visit, that they should definitely do so. Thank you very much for everything. Yes, it's our pleasure too, ma'am, to host you in a beautiful way. In a way, we just follow like our God. This is our God, the land the which we follow in the Kambala. We just look as like God. And you are our Atithi. We are pleasure and we are happy that we have hosted you. Thank you, ma'am. Yes, Ksana Kodange Kambalaga marine ಪನ್ಪುನಂಚಿತ್ನ Switzerland government ಕೆಲಸ ವ್ಯಕ್ತಿ ಪ್ರಪಂಚದ ಅತಿ ಸುಂದರ ದೇಶ ಪನೋಲಿ Switzerland and also beautiful nation and our beautiful lady also his here. So ನಮಕ್ ಮಸ್ತ್ ಖುಷಿ ಆವೊಂದುಂಡು ದಯಪಂಡ ಕೊಡಂಗೆ ಕಂಬಳ ದಾಯ ವಿಶೇಷ ಅಂದ ಪಂಡ ಒಂಜಿ ವರ್ಷಡು ಮೂಜಿ ಮೂಜಿ ವಿಶೇಷ ರೀತಿಯ ಕಂಬಳ ಲಾಪುನ ಕ್ಷೇತ್ರ ಅತ್ತಂದೆ ಮಾತ ಕಂಬಳದ ಗದ್ದೆಲು ಅವಳು ಸುರುಕು ಸಾಗೋಲಿ ಆತಿನ ಕಂಡಲಾತಿಪ್ಪು ಅಂಡ ಕೊಡಂಗೆ ಪನ್ಪುನ ಒಂಜಿ ಕಲ್ಲು ಮಣ್ಣದ ಭೂಮಿನ ಈತ್ ಸುಂದರ ಕಂಬಳ ಗದ್ದೆ ಮಂತದ ಕಂಬಳ ನಡತದ ಕೊರ್ಪು ನಾವು ಕಂಬಳದ ಸೂರ್ಯ ಕುದುರು ನಮ್ಮ ತಂಡದ ಮಾತಾ ಪದಾಧಿಕಾರಿಗಳು 12.59 ಮಾತಾ ಸೊಲ್ಮೆಲೆ ಸಂದಾಯ್ತ ಮಂತೊಂದುಲ್ಲ. ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಭಜನೆ ನಂಬರ್ದ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು. 12.32. ಹಲೋ ದಾನೆ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫರ್ನ ನಾಯರ್ದಲ್ಲಿ ಭಾಗದ ಚಾನ್ಸರ್ಲು 13.89. ಬೈಲು ಕೌಡೂರು ಕೋರಿ ಪಡಪು ಮುಂಡಪ್ಪ ಪೂಜಾರ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು 11.79. ಸಿದ್ದಕಟ್ಟೆ ಮಣಿಪಾಲ್ ನವೀನ್ ಹೆಗ್ಡರ್ನ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು 14.22. ವೀರಕರಿತ ನಂಬರ್ 7 ರಂಜಾಲ ಸಾನದ ಬಾಕಿ ಅವರು ನಿಮಿಷ್ ಮಹೇಶ್ ಪೂಜಾರನ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು 13.09. 13.09. ಅಲ್ಪ ಟಾಂಕಿದಲ್ಪ ನೀರು ಪಾಡ್ನಕುಲು ಕಲಾಯಿದಡ್ಡ ಶಾಂತ ನಿಲಯ ಪರಬಲಿ ದಯದೀದು ಮಧುಸೂದನ್ ಸಾಲ್ಯಾನ್ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು ಎರ್ಲೆಗ್ ನೀರು ಪಾಡ್ರೆ ದಯದೀದು 13.47 ಎರ್ಲ ಜಪ್ಪರಬಲ್ಲಿ ನೀರು ದೆತ್ತದು ಉಪಯೋಗ ಮಲ್ಪೊಲಿ. ಹಲೋ ಆಗ್ಲಿ ಪುದಾರ್ ಕೊಡ್ತೀರಾ? ಪುದಾರ್ ಕೊಡ್ತಿದ್ದೀರ ತಗ್ಲು ಪುದಾರ್ ಕೇಳಲಿಕ್ಕಾಗಲ್ಲ ಇಂಚಂದ್. ಹಲೋ ನಂಬರ್ 50. ಹಾ ಪೆರ್ನನಾಡ್ ಇತ್ತ ಜತ್ತನತ್ತ ಆಯ್ತ ಚಾನ್ಸ್. ಹಾ ಪೆರ್ನನಾಡ್ ನಂಬರ್ 62 ಪೆರ್ನನಾಡಲ್ಲಿ ಶೀನಪ್ಪ ಪೂಜಾರ ನಾಡದಲ್ಲಿ ಭಾಗದ ಚಾನ್ಸರ್ 13.59. ಅಲ್ಲ ಆ ಟ್ಯಾಂಕಿದ ಮಿತಿ ಏರ್ಲ ಪೋಬನ್ ಬುರ್ಚಣ್ಣ ನಿಗಲ್ ತಿರ್ತಿರ್ ತೆಕ್ಕುಜ ಆಯ್ಕೆ ನೀರು ತೆಕ್ಕುಜ ತಿರ್ತಿರ್ ಗೊತ್ತುಂಡ ಆ ತಾಂಟಿ ಪದವು ಪಾಳ್ಯದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರೆಡ ನಾಡದಲ್ಲಿ ಭಾಗದ ಚಾನ್ಸರ್ 13.11. ಕುರಿಯಾಳ ಮೂಮ ದೊಡ್ಡಮನೆ ಆನಂದ ಗುರುವಪ್ಪ ಪೂಜಾರಿ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು 14.78. ಮೂಡಬಿದ್ದರೆ ಹೊಸಬೆಟ್ಟು ಮೇಗಿನ ಕೋಡಿ ಅಖಿಲ್ ಸನ್ರನವೋ ಹಾ ಸರಿ ಮುಗುರು ಕೋರಿ ಆಡದಾಗಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆಟ್ಟೆ ಮೂಡಬಿದ್ರೆ ಹೊಸಬೆಟ್ಟು ಮೇಗಿನ ಕೋಟಿದಾಗಲು. ಅಣ್ಣ ಆ ಟ್ಯಾಂಕಿದ ದಂಡದ ಮಿತ್ತಿ ಏರು ಮಾತು ಒತ್ತೊಂದು ಲರ ನಿಗಲಿ ದಂಡೆಡ್ತಿ ಚಪ್ಪಡನ ನಿಗಲಿಗೆ ತಿರುತು ನೀರು ತಿಕ್ಕುಜ. ಮುಗುರು ಕೊರಿಯಾರೆ ಗಾನ್ವಿ ಲಿತಿಕ್ಷ ಗೌಡರ್ನ 14.41. ವಿಕ್ರಮ ಕರೆಕ್ಟ್ ಬರೋದು ನಂಬರ್ 33 13.76. ಮೂಡಬಿದ್ರೆ ಹೊಸಬೆಟ್ಟು ಮೇಗಿನಕೋಡಿ ಅಖಿಲ್ ಸಲ್ನಿಲ್ರಣ. ಅಣ್ಣ ನಾವರ್ದ ಮಲ ವಿಭಾಗದಗಳನ್ನ ನಾವರ್ದಲ್ಲಿ ಚಾನ್ಸ್ ಬೇರೇಕಿನಗಲೇ ಕರಗಿಜಪರ ಮಂಜೊಟ್ಟಿಗೆ ತಯಾರಾದ ಬಾಡೋಣ ತಡಮಲ್ಪರ ಬಳಿ ಸಾಕಾರ ಕೊರು. ಕಲ್ಲರ್ಕ ಕಾಜಲಕೋಡೆ ಸೀತಾರಾಮ್ ನಾಯ್ಕರ ನಾಡದಲ್ಲಿ ವಿಭಾಗದ ಚಾನ್ಸರ್. 13.49. ಐಕಳ ಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ಲು. ವೀರ ಕರೆತ 13.88. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಬಿ ವಿಕ್ರಮ ಕರೆತ 12.75. ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೆ ಮಾನಾದಿಗದ ಬಿನ್ನೆರಾದ ವಸಂತ ಶೆಟ್ಟಿ ಪಿಂಗಾರ ಫಾರ್ಮ್ ಹೌಸ್ ಅರೆಗ ನಮ್ಮ ಗಣೇಶನ್ನೇ ಶಾಲೆನ ಪಾರ್ದು ಮಾನಾದಿಗೆ ಮಂತದ ಈ ಕಾರ್ಯಕ್ರಮಕ್ಕೆ ಮೋಕೇಡಿ ಎದುಕು ನೋಡುವ ಪಂದಕ್ಕೆ ಏನೊಂದಲ್ಲ. ಅಂಚನೆ ದೂರದ ಬೆದ್ರರ್ದು ರೀಲ್ಸ್ದ ಮುಖೇನ ಕಥೆನ ಪನ್ಪುನಂಚಿತ್ನವರಿ ವ್ಯಕ್ತಿ ಸಿ ಬಿ ಪ್ರಸನ್ನ ಪನ್ಪುನಾರು ನಮ್ಮ ಕಾರ್ಯಕ್ರಮಕ್ಕೆ ಬೈದರು. ಆರ್ ಆಕ್ಚುಲಿ ಮಸ್ತ್ ಫೇಮಸ್ ಆರ್ನ ರೀಲ್ಸ್ ಮಸ್ತ್ ವ್ಯೂಸ್ ಪೋಪುಂಡು. ಆರ್ ನಮ್ಮ ಕಾರ್ಯಕ್ರಮಕ್ಕೆ ಬೈದರು. ದಯದಿದ್ದು ಸಿ ಬಿ ಪ್ರಸನ್ನ ಗಣೇಶನ್ನೇ ಶಾಲೆ ಪಾರ್ದು ಹಲೋ ಮಾನಾದಿಗೆ ಮಂತದ್ದು ಈ ಕಾರ್ಯಕ್ರಮಕ್ಕೆ ಎದುಕು ನೋಡು ಪಂದಕ್ಕೆ ಏನೊಂದಲ್ಲ. ಸೊಲ್ಮೇಲು ಸಿ ಬಿ ಪ್ರಸನ್ನರಿಗೆ. ಅಂಚನೆ ನಮ್ಮ ಈ ಲೇಸಿಗೆ ನನರಿ ಮಾನಾದಿಗೆದ ಬಿನ್ನೆರಾದ ಕಲಗುಂಜದ ಜಯನ್ನೇ ಬೈದರು. ದಯದೀದ್ ಆರು ವೇದಿಕೆದ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ ನಾಯರದಲ್ಲ ಚಾನ್ಸರ್ಲು. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾಯರದಲ್ಲಿ ವಿಭಾಗದ ಚಾನ್ಸರ್ಲು. ಜಯನ್ನ ಜಯನ್ನ ದಯದೀದ್ ವೇದಿಕೆದ ಎದುರದ ಮರ್ಗಿಲ್ಗೆ ಬರ್ತದೆ ಕಲಗುಂಜದ ನಮ್ಮ ಕಂಬಳದ ಸಮಿತಿದ ಪರವಾದ ಮನ್ಪುನ ಎಲ್ಲ ಮಾನಾದಿಗೆನ ಸ್ವೀಕಾರ ಮಾಡ್ಕೊಂಡು ಎದುರದ ಮರ್ಗಿಲ್ಗೆ ಬರ್ತದೆ. ನಂಬರ್ 14 ವೀರಕರೆಟ್ಟಿ. ದಯವಿಟ್ಟು ನಮ್ಮ ಕಂಬಳ ಸಮಿತಿಯ ಕಿರಣ್ ಮಂಜುಳಾ ಮೇರು ಶಾಲಿನ ಪಾರ್ದು ಮಾನಾದಿಗೆ ಮಂತದ ಈ ಕಾರ್ಯಕ್ರಮಕ್ಕೆ ಎದುರುಕೊಂಡು ಬಂದಿದ್ದೇನೆ. ನಂಬರ್ 37 ವಿಕ್ರಮ ಕರೆಟ್ಟಿ. ದಯವಿಟ್ಟು ಹರೀಶನ್ನೇ ವೇದಿಕೆದ ಎದುರದ ಮರ್ಗಿಲ್ಗೆ ಬರೋಡು. ಇದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಾಡಿಗೆರ ನಾಯರದಲ್ಲ ಚಾಂಚರ್ಲ ವಿಕ್ರಮ ಕರೆಟ್. ಲೋರೆಟ ಕುರಿಯಾಳ ಸಂತೋಷ ಬರ್ಬೋಜರ್ನ ಚಾಂಚರ್ಲ ವೀರ ಕರೆಟ್. 14 ನಂಬರ್ ವೀರಕರೆ ವಿಕ್ರಮ ಕರೆ 37 ನಂಬರ್. ಸಾರಿ ಗುಡ್ ಬಲ್ಲಿ. ಬರ್ತಾರೆ ನಂಬರ್ 14 ಲೊರೆಟ್ಟ ಕುರಿಯಾಳ. ಲೊರೆಟ್ಟ ಕುರಿಯಾಳ ಸಂತೋಷ್ ಬರ್ಬೋಜರ್ನ ನಾಡ್ದಲ್ಲಿ ವಿಭಾಗದ ಚಾನ್ಸರ್. ಹಾ. 12.67. ನಂಬರ್ 27 ವೀರ ಕರೆಟ್ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ 2ನೇ ನಂಬರ್ದ ಚಾಂತೇರ್ಲು ವೀರ ಕರೆಟ್ ವಿಕ್ರಮ ಕರೆತಾಕ್ಲ ಒಂಚೂರು ತಡ ಅಣ್ಣತ ಜಲ್ದಿ ಬಂತು ಜಲ್ದಿ ಬಂತು ಜಲ್ದಿ ಬಂತುಂಡು. ಬರ್ತಾರೆ ನಂಬರ್ 27 ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 2ನೇ ನಂಬರ್ದ ಚಾನ್ಸರ್ಲು. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 2ನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್ಲು. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಿ 12.06. ನಂಬರ್ 55 ವೀರಕೆರೆ ಅಣ್ಣ ನಿಗಲ್ ಬಾರ್ ತಡ ಅನ್ನತ್ತಿ. ಹಲೋ ಓ ಅವು ಗಂತದಲ್ಪ ರೆಡಿ ಜನ ಐತೆ ಫೋಟೋ ಜೊತೆ ಇಡೇ ಕಣ ಬರ್ತಾರೆ. ಅಗಲ ಪುದರಿ ಇಂಚಿನ ಅಗಲ ಡೀಟೇಲ್ಸ್ ಪೂರ ಕೇಂದ್ರ ನಮ್ಮ ಪನ್ಪ ಏರ್ನ ಮಿತ್ತ ಕೇಸ್ ಅಲ್ಲ ನಿಗಲಿಗಲೇ ಜವಾಬ್ದಾರಿ. ಬರ್ತಾರೆ ನಂಬರ್ 55 ಶ್ರೀ ಮಾಮಾಯಿ ಕಲ್ಲೇರಿ ಪನ್ನಿ ಕೊಡೆಯಲು ನಮ್ಮ ಚವನೇರ ನಾಯರ್ದೆಲ್ಲ ಚಾಂತೇರ್ಲು. 55 ಎದುಕೊಂಡುಲ್ಲ ಅರೆಗೆ ಸೀತಾರಾಮ್ ಶೆಟ್ರು ಅಂಗರಕುಮೇರ್ ಸೀತಾರಾಮ್ ಶೆಟ್ರು ನಮ್ಮ ಸಮಿತಿದ ಸದಸ್ಯರು ಶಾಲ್ಪಾಡ್ದು ಮೊಕೆಡ್ ಎದುಕೊಂಡು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ 5 ರೋಷನ್ ಪೂಜಾರು ನಮ್ಮ ಒಟ್ಟಿಗೆ ಕಂಬಳ ಕೂಟದ ವೇದಿಕೆ ಡುಲ್ಲೇರಿ ಅರೆಗ್ಲ ಅರೆಲ್ಲ ಈ ಕೂಟಗೂ ಮೊಕೆಡ್ ಎದುಕೊಂಡು ಅರೆಗೆ ಜಯರಾಮ್ ಶೆಟ್ರು ಬರ್ತಾರೆ. ಜಯರಾಮ್ ಶೆಟ್ರು ಈದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಾಡಿಗರ್ನ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು ವಿಕ್ರಮ ಕರೆಟ್ ಬರೋದಿಪ್ಪಣ ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗರ್ನ 12.93. ನಂಬರ್ 21 ವೀರ ಕರೆಟ್ ಕಕ್ಕೆಪದವು ಗರುಡಿ ಫ್ರೆಂಡ್ಸ್ ದಾಖಲ ನಾಯರ್ದೆಲ್ಲ ಚಾಂತೇರ್ಲು ವೀರ ಕರೆಟ್. ನಂಬರ್ 44 ವಿಕ್ರಮ ಕರೆಟ್ ಶಿವಕ್ಷೇತ್ರ ಇಜ್ಜ ಬರ್ತಾರೆ. ನಂಬರ್ 44 ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಗುಮ್ಮಪ್ಪ ಪೂಜಾರನ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ಲು ಇರುವ ನಮನ ಈ ಕಂಬಳದ ಲೇಸುಗ ಮಾನಾಧಿಕದ 14.49. ಅಂಚನೆ ಜಿ ಕೆ ಭಟ್ರು ದಂಪತಿ ಸಮೇತವಾದ ಈ ಕಾರ್ಯಕ್ರಮಕ್ಕೆ ಬೈದಿರು ಅಕ್ಲಿನ ವಸಂತ ಶೆಟ್ಟಿ ಕೇದಗೆ ಮಾನಾಧಿಕದ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದು ಗರುಡ ಫ್ರೆಂಡ್ಸ್ ನಾಡದಲ್ಲಿ ಚಾನ್ಸರ್ಲು ವಿಕ್ರಮ ಕರೆಟೇರಿ ವಿಕ್ರಮ ಕರೆಟೇರಿ ನಂಬರ್ ಇರುವ ಅಡ್ಡೂರು ಉಳಿಯ ವೀರ ಕರೆತ 14.13 ವಿಕ್ರಮ ಕರೆತ 15.53 ಅಡ್ಡೂರು ಬಳಿಯ ರುಕ್ಮಯ್ಯ ಸಫಲಿಗೆರ್ನ 15.53. ಬರ್ತಾರೆ ನಂಬರ್ 30 ಬಂಗಾಡಿ ಹಮೀದೇರ್ನ 1ನೇ ನಂಬರ್ದ ಬಂಗಾಡಿ ಹಮೀದರ್ನ 1ನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್ಲು ಬಂಗಾಡಿ ಎ 12.92. ನಂಬರ್ 21 ವಿಕ್ರಮ ಕರೆಟ್ ವೇಣೂರು ಉಲ್ತೋರು ದಕ್ಕಲ ಇರಲು 47 ವೀರ ಕರೆಟ್ ಕಡಬ ಎಸ್ ಎಸ್ ನ 2ನೇ ನಂಬರ್ದ ಚಾಂತೇರ್ಲು. ಅಣ್ಣ ನಾವಡದಲ್ಲಿ ಚಾನ್ಸ್ ಬೇರೆ ನಾವಡದ ವಿಭಾಗದಗಳನ್ನ ಕರಗಿದ ಬರ್ತಾ ಇರೋದು ನನ್ನ ಕೇವಲ ಒಂದು 10 ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುಣ್ಣ ನಾವಡದ ವಿಭಾಗಡೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರು ಅಂಚನೆ ಮಾಜಿ ಬಾಲಭವನದ ಅಧ್ಯಕ್ಷ ಅಧ್ಯಕ್ಷರ ಆದಿತ್ಯನಾರು ನಮ್ಮ ಕಾರ್ಯಕ್ರಮಕ್ಕೆ ಮೋಕೆದೀದು ಸಂದೀಪನ ನಮಿತ್ತದ ಗೌರವದ ಮಿತ್ತು ಬೈದರು ದಯದೀದು ಕಂಬಳದ ಬಗ್ಗೆ ಒಂಜಿ ರಡ್ಡು ಪಾತೆರನ್ನು ಪಾತ್ರ ಪಂದಕ್ಕೆ ಏನೊಂದಿಲ್ಲ ದಯದೀದು ಮೇಡಮ್ ರಡ್ಡು ಪಾತೆರ ಆಶೀರ್ವಾದದ ಹೊರಟು. ಬರ್ತಾರೆ ನಂಬರ್ 47 ಕಡಬ ಎಸ್ ಎಸ್ ಎರಡನೇ ನಂಬರ್ ಚಾನ್ಸ್ ಇರಲು ಕಡಬ ಎಸ್ ಇ ಎಸ್ ಎರ್ ಎರಡನೇ ನಂಬರ್ ನಾಡದಲ್ಲಿ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ವೇಣೂರು ಉಲ್ತೂರು ದಾಖಲೆ ವಿಕ್ರಮ ಕರೆಕ್ಟ್ ವೇಣೂರು ಉಲ್ತೂರದ ನಾಡದಲ್ಲಿ ಚಾನ್ಸ್ ಇರಲು 13.22 ವಿಕ್ರಮ ಕರೆತ 15.51 ವೇಣೂರು ಬುಲ್ತೂರು ಸಾಯಿ ಸಾಹೇಬರ್ ಬರ್ತಾರೆ ನಂಬರ್ 34 ಒಕ್ಕಾಡಿಗೋಳಿ ಮಾತೃ ಮನೆ ಕಮಲಾಕ್ಷ ಕಂಬಳ ಸಮಿತಿದ ಒಕ್ಕಾಡಿಗೋಳಿ ಮಾತೃ ಮನೆ ಕಮಲಾಕ್ಷ ನಡಪುನಂಚಿನ ಮೂಜನೇ ವರ್ಷದ ಕಂಬಳದ ಈ ಉಸ್ತುವಾರಿಯಿಂದ ತಂದಂಚಿನ 14.58 ಅಂಚನೆ ವೇದಿಕೆ ನಂಬರ್ 28 ವಿಕ್ರಮ ಬೈದನಂಚಿನ ಮಾತ ಕಂಬಳ ಪ್ರೇರಕ ವಂದಿಸಾದ ನಂಬರ್ 28 ಪನ್ನಗ ಪಾತೆರ್ ಜೀವಂಡೆ ದಯವಂಡ ವೀರ ಕರೆಕ್ಟ್ ನಂಬರ್ 28 ಸಮಯ ಅತ್ತಂದು ಬಾಲಚಂದ್ರ ಲೋಕಶೆಟ್ನ ಒಂದೇ ನಂಬರ್ ಚಾಂತೇರ್ಲು ಜಾನಪದ ಕ್ರೀಡೆ ಬರ್ತಾರೆ ನಂಬರ್ 28 ಮಾತೆರ್ನ ಜನ ಮನಟು 28 ಅದೇ ಭಾರಿ ಎಡ್ಡೆ ರೀತಿ ನಡಪನಂಚಿನ ಕಿರೆಮಂಡ ಇದು ನಮ್ಮ ದಕ್ಷಿಣ ಕನ್ನಡದ ಜಿಲ್ಲೆ ಕಕ್ಕೆಪದ ಮಜಲ್ಮನೆ ಯಾನ್ ತುಂಬು ಬಾಲಭವನದ ಅಧ್ಯಕ್ಷ ಆದ್ಯಪ್ಪನಂಚಿನ ಸಂದರ್ಭಡು 15.0 ಇಡೀ ದೇಶದ ಜೋಕುಲೆನ್ ಲೆತ್ತದ ಒಂಜಿ ಬಾಲ ಭಾರತ ಸೃಜನೋತ್ಸವ ಪನ್ಪುನ ಒಂಜಿ ಕಾರ್ಯಕ್ರಮನು ಪಿಲಿಕುಳಡ್ ಬರ್ತಾರೆ ಮಲ್ತಿತ್ತ ಎಂಕಲೆ ಬಾಲಭವನದ ನಂಬರ್ 26 ಆಯೋಜಿತವಾದ ಒಟ್ಟಿಗೂ ಸೇರ್ದು ನಮ್ಮ ಒಂಜಿ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜನೇ ನಂಬರ್ ಸಂದರ್ಭಡು ನಾಡ್ದಲ್ಲಿ ಚಾನ್ಸ್ ವಿಕ್ರಮ ಘಾಟಿ ನಂಬರ್ 12.21 ಕಂಬಳದ ಕೆರೆ ಅಂಚನೆ ರೆಡಿ ಇತ್ತುಂಡು 58 ನಮ್ಮ ಬುದ್ಧಿಪದ ಬಂಡಾರದ ಮನೆ ಪ್ರೇಮಶೇನ ಗುರಿಕಾರ ನಾಡ್ದಲ್ಲಿ ಚಾನ್ಸ್ ದೂರದ್ದು ಬರೀನ ನಂಚಿನ 14.03 ಒಂಜಿ ನಮ್ಮೂರದ ಕಂಬಳನ್ ಮಂಡ ಎಂಚ ಅಂತ ತೋರಿಸ್ಪಾಗ ಅಂದ್ ಒಂಜಿ ನ್ಯಾಲ್ ಜೋಡಿ ಎರುಲೆನ್ನ ತರ್ಪಡಯರು ಕಾರ್ಯಕ್ರಮವನ್ನು ಕೊರಿಯರು ವೀರ ಕರೆಕ್ಟ್ ನಂಬರ್ 41 ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬಂಡಾರ ಕಿಶೋರ್ ಕಿರಣ್ ಪೂಜಾರನ ಎರಡನೇ ನಂಬರ್ ಚಾನ್ಸ್ ಇರಲು ನಂಬರ್ ಬನ್ನಿ ಇಡೀ ದೇಶದ ಉತ್ತರ ಪ್ರದೇಶ ಉಪ್ಪು ಡಿವಿ ಢಮನ್ ಉಪ್ಪು ಶ್ರೀಲಂಕಾ ಉಪ್ಪು ಮಹಾಂತ ತಿಕ್ಕಡ್ಲ ಬತ್ತನಂಚಿನ ಜೋಕುಲೆಗ್ ಮುಲ್ಪದ ಈ ಕಂಬಳದ 11 ಪೋಯರು ಕಮನ್ ತೂತು ಜಯಂಕ್ಲೆ ಸುರುಟ್ ಎಂಕ್ಲೆಗ್ ಅವಕಾಶ ಮಲ್ತು ಕೊರಿಯಾರು ಅಂದ್ ಅಂಚನೆ ದುಂಬದ ಹಿರಿಯ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ರಡ್ಡ್ ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬೊನ್ನಂತಿಲ ಕಿಶೋರ್ ಕಿರಣ್ ಪೂಜಾರಿ ಎರಡನೇ ನಂಬರ್ ನಾಡದಲ್ಲಿ ಚಾನ್ಸ್ ನಮ್ಮ ಹಿರಿಯರು ಮಾತ ವಾವೂರುಡಿತ್ತುಂಡಲ ವಾವೂರುಡ್ದು ವಾವೂರು ಬೋದು ರಾತ್ರಿ ಹಿಡಿದು ಬೊಲ್ಪು ಊಟಲ ಯಕ್ಷಗಾನ ತೂ ಒಂದಿತ್ತೇರು ಅಣ್ಣ ಇನ್ನಿನ ದುರ್ಸವ್ಯ ಯಕ್ಷಗಾನಲ 16 ಗಂಟೆಗೆ ಮುಗಿಪೊಡು ಅವು ನಮ್ಮ ದುರ್ದೈವ ಒಂಜಿ ಸಂದರ್ಭಡು ಕಂಬಳ ಸಮೇತ ಪ್ರಾಣಿ ದಯಾ ಸಂಘದ ಪೆರಾಡಿ ಕುಂಟಲ್ಪಾದ ಅಬ್ದುಲ್ ತೀರಂದ್ ಅವು ಸರಿಯಾದ ನಜೀರ್ ಸಾಹೇಬರ್ನ ನಾಡದಲ್ಲಿ ಭಾಗದ ಚಾನ್ಸ್ ಕಂಬಳದ ನಮ್ಮ ಮೇತೆ ಬೇತೆ ಸಮಿತಿದ ಬೇತೆ ಬೇತೆ ಹಿರಿಯಾಕ್ಲು ನಂಬರ್ 13 ಐಕ ಸರಿಹಾಯನ ಅಂಚಿನ ಒಂಜಿ 15.55 ವಿದ್ಯಾ ಪ್ರಭಾಕರ್ ಕೆ ಕಾನೂನು ಕೋರ್ಟುಡ್ಲ ಪರ್ಮಿಷನ್ ದೆತೊಂದಿನಿ ನಂಬರ್ 13 ಕಂಬಳ ಮಲ್ತೊಂದುಲ್ಲ ಹರೇ ಕಲಾ ಸಂಪ್ರದಾಯ ವಿದ್ಯಾ ಪ್ರಭಾಕರ್ ಕೆ ಶೆಟ್ಟರ್ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ಲು 14.90 ಯಕ್ಷಗಾನ ಅಂದು ಮತ ನಮ್ಮ ಜವನರಿನಿ ಒಂತೆ ದುರ್ದುರ ಒಂದು ನಂಬರ್ 59 ಮಧ್ವ ಜಯಶೀಲ ಋಷಿ ತನೀಶ್ ಶೆಟ್ಟರ್ಲು ನಮ್ಮ ಜವನರಿನಿ ಭಾರಿ ಮುಟ್ಟ ಒಂದುಲ್ಲೇರಿ ಯಾನ್ ತೂಪೇನ ಬಯ್ಯದ ಪೊರ್ತು ಬತ್ತಂಡ ನಂಬರ್ 19 ವಿಕ್ರಮ ಕರೆಕ್ಟ್ ಒಳಪ್ಪ ಮಾತೆಲ್ಲ ಒಟ್ಟು ಸೇರ್ದು ನೇನೊಂಜಿ ಎಂಜಿನ ಪಲ್ಲೆ ಸರಿ ನಂಬರ್ 19 ವಿಕ್ರಮ ಕರೆಕ್ಟ್ ಉಳಪಾಡಿ ಪೊಲ್ಲೋಡಿ ಬೇಡ ಉದಯ ಶೆಟ್ಟನ ವಿಜಯ ನಂಬರ್ the chance ಇರಲು ವಿಕ್ರಮ ಕರೆಕ್ಟ್ ನಂಬರ್ 19 ನಂಬರ್ 59 ವೀರ ಕರೆಕ್ಟ್ ಇಲ್ಲಲ್ದ ಜೋಕುಲೆನ ಸಾಂಕಿಲೆಕ ಆ ಎರುಕುಲೆಗ ಬೊಡೈನಂಚಿನ ಆಹಾರನ ಕೊರದು ಭಾರಿ 12 ನಂಬರ್ ಅವೆ ವಿಕ್ರಮ ಕರೆಕ್ಟ್ 12 ನಂಬರ್ ದಯಮಂಡ ಆ ಎರು ಏಪಲ ಬಿಯಾ? ಗೆಲ್ಪೊಡು. ಬಿ, ಬಿ. ಆ ಗೆಲ್ಪುನ ಮೂಲಕ ಎರುತ ಯಜಮಾನಗಳ ಬಿ ಮನ್- ಕೊನೋಡು ನಮ್ಮ ಊರುಗಳ ಗೌರವ ಕೊನೋಡು ಅಂಚಿನ ಒಂಜಿ ರೀತಿಡ್ ಈ ಕಂಬಳ ಕೂಟನ ನಮ್ಮ ನಡತಂದು ಬಾರೊಂದುಲ್ಲ ಉಳೆಪಾಡಿ ಇನಿ ಪುಲ್ಲೋಡು ಬೀಡು ಸಂದೀಪೇರು ಉದಯ ಶೆಟ್ನ 2ನೇ ನಂಬರ್ದ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಕ್ಟ್ ಚಾನ್ಸ್ ಎಲ್ಲ ತಡಮಲ್ ಪರಬಲ್ಲಿ ಬಿಡೋಡು ನಂಬರ್ 59 ವಿಕ್ರಮ ಕರೆಕ್ಟ್ ಮಧ್ವ ಜಯಶೀಲ ರಿಷಿತ ಭಾರಿ ನಿಶ್ಚಿತ ಪೊರ್ಲುಡು ನನ್ನ ಬಯ್ಯ ಮುಟ್ಟ ಎಲ್ಲೆ ಮುಟ್ಟ ನಡಪುನಂಚಿನ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ನಡಪೊಡು ಕಂಬಳದಂಚಿನ ಈ ಜಾನಪದ ಕ್ರೀಡೆಗ್ ಮಾತ ದಿಕ್ಕಡ್ಲ ಸರಿಯಾಯನಂಚಿನ ಪ್ರೋತ್ಸಾಹಲ ತಿಕ್ಕೊಡು ಬಾರಿ ಪೊರ್ಲುಡು ನಡಪೊಡು ಬಣ್ಣದ ಈ ಸಂದರ್ಭ ಪನೊಂದು ಮಾತ ದೇವಲಕ್ಕೆ ಶಕ್ತಿ ತೇರೆ ನಂಬರ್ 16 ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟನ ಒಂದನೇ ನಂಬರ್ ನಾಡದಲ್ಲಿ ಚಾನ್ಸರ್ ಆ 2ನೇ ನಂಬರ್ದ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟನ 2ನೇ ನಂಬರ್ ನಾಡದಲ್ಲಿ ಚಾನ್ಸ್ ಸೇರ್ಲು 12.75 ಬರ್ತಾರೆ ನಂಬರ್ 59 ಆ ಮಧ್ವ ಜಯಶೀಲ ಋಷಿ ತನಿಷ್ ಶೆಟ್ಟನ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ ನಂಬರ್ 14.74 ನಂಬರ್ 14 ವಿಕ್ರಮ ಕರೆಕ್ಟ್ ನಂಬರ್ 31 ವೀರ ಕರೆಕ್ಟ್ ಏಲಿಂಜಪಟ್ಟ ಲೋಕನಾಥ್ ಶೆಟ್ಟನ ನಾಯರ್ದೆಲೆ ಚಾಂಚಲ್ ವಿಕ್ರಮ ಕರೆಕ್ಟ್ ಬಂಗಾಡಿ ಅಮೀದೇರ್ನ 2ನೇ ನಂಬರ್ದ ಚಾಂತೇರ್ಲು ವೀರ ಕರೆಕ್ಟ್ ಬೋರ್ತೆರೆ ನಂಬರ್ 14 ನಂಬರ್ 14 ಏಳಿಂಜಪಟ್ಟೆ ಲೋಕನಾಥ್ ಶೆಟ್ಟರ್ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ 13.19 ಹಲೋ ಓ ವೇದಿಕೆ ಪಿರದ ಮರ್ಗಿಲಿಡಿ ಆ ಒಂಜಿ ಇಲ್ಲ ಗೇಟ್ ಅಲ್ಪ ಒಂಜಿ ರಿಕ್ಷಾ ಬೊಕ್ಕ ಬೈಕ್ ದಾಗಲಿ ದೀತಾರ್ಗೆ ನಾ ಬೈಕ್ ರಿಕ್ಷಾ ಅಲ್ಪ ಅಲ್ಪಡ್ದು ತೆರವುಗೊಳಿಸವು ಬಂಗಾಡಿ ಅಮೀದೇರ್ನ 2ನೇ ನಂಬರ್ದ ನಂಬರ್ 31 ಬಂಗಾಡಿ ಹಮೀದರ್ನ 2 ನಂಬರ್ದ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ ಬಂಗಾಡಿ ಕಿಲ್ಲೂರು ಹಮೀದ್ ಬಿ 12.80 12.80 ನಂಬರ್ 19 ವೀರ ಕರೆಕ್ಟ ಕಾರಿಂಜ ಕಾವಲಕಟ್ಟ ಸತೀಶ್ ಶೆಟ್ಟ ನಾಯರ್ದಿಲ್ಲ ಚಾಂತೇರ್ಲು ವಿಕ್ರಮ ಕರೆಕ್ಟ್ ನಂಬರ್ 19 ನಂಬರ್ ಅಜಿಪ ವಿಕ್ರಮ ಕರೆಕ್ಟ್ ಬೆಲವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ಟನ ನಾಯರ್ದಿಲ್ಲ ಚಾಂತೇರ್ಲು ವಿಕ್ರಮ ಕರೆಕ್ಟ್ ಬೋರ್ತೆರೆ ಕಾರಿಂಜ ಕಾವಲಕಟ್ಟ ಸತೀಶ್ ಶೆಟ್ಟನ ನಾಯರ್ದಿಲ್ಲ ಚಾಂತೇರ್ಲು ನಂಬರ್ 19 ಕಾರಿಂಜ ಕಾವಲಕಟ್ಟೆ ಸತೀಶ್ ಶೆಟ್ಟನ ನಾಯರ್ದಿಲ್ಲ ವಿಭಾಗದ ಚಾನ್ಸರ್ 13.71 13.71 ನಂಬರ್ 18 ವೀರ ಕರೆಕ್ಟ್ ಸುರಿಬೇಲ್ ಖಂಡಿಗ ಉಸ್ಮಾನ್ ಸಿರಾಜ್ ಸಾಹೇಬ್ ನಾಯರ್ದೆಲ್ಲ ಚಾಂತೇರ್ಲು ವೀರ ಕರೆಕ್ಟ್ ಬರ್ತಾರೆ ನಂಬರ್ ಅಜಿಪ್ಪ ಬಿಲವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ನಾಯರ್ದೆಲ್ಲ ಚಾಂತೇರ್ಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ಲು 15.04 ಬರ್ತಾರೆ ಸುರಿಬೇಲ್ ಖಂಡಿಗ ಉಸ್ಮಾನ್ ಸಿರಾಜ್ ಸಾಹೇಬ್ ನಾಯರ್ದೆಲ್ಲ ಚಾಂತೇರ್ಲು ನಂಬರ್ 18 ಸುರಿಬೇಲ್ ಖಂಡಿಗೆ ಉಸ್ಮಾನ್ ಸಿರಾಜ್ ಸಾಹೇಬರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು 13.48 ನಂಬರ್ 46 ವೀರ ಕರೆಕ್ಟ್ ಕಡಬ ಎಸ್ ಎಸ್ ನಾಯರ್ದೆಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು ಬೋರ್ತೆರೆ ನಂಬರ್ 46 ಕಡಬ ಎಸ್ ಸಿ ಎಸ್ ಒಂದೇ ನಂಬರ್ ನಾಯರ್ದೆಲ್ಲ ಚಾನ್ಸರ್ಲು Kadaba S E S A 14.17 number 35 Veera correct Nekkaladi ದರ್ಖಾಸು ಅಭಿನ್ ನಾಯ್ಕರ್ನ ಒಂದೇ ನಂಬರ್ದ ಚಾಂತೇರ್ಲು ಬೋರ್ತೆರೆ ನೆಕ್ಕಿಲಾಡಿ ದರ್ಖಾಸು ಅಭಿನ್ ನಾಯ್ಕರ್ನ ಒಂದೇ ನಂಬರ್ದರು 12.93. ನಂಬರ್ 52 ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ಬಂಟ್ವಾಳ ಪೊನ್ನಂಗಿಲ ಅರುಣ್ ಪ್ರಾಂಕೇರ್ನ ನಾಯರ್ದೆಲ್ಲ ಚಾನ್ಸರ್ಲು ನಂಬರ್ 52. ಬಂಟ್ವಾಳ ಪೊನ್ನಂಗಿಲ ಅರುಣ್ ಫ್ರಾಂಕೇರ್ನ ನಾಯರ್ದೆಲ್ಲ ವಿಭಾಗದ ಚಾನ್ಸರ್ಲು ವೀರ ಕರೆಕ್ಟ್ ತಯಾರಾವೊಂದುಲ್ಲೇರಿ ವಿಕ್ರಮ ಕರೆಕ್ಟ್ ಕೇರ್ ಬತ್ತೇರಿ ಬರ್ತಾರೆ ನಂಬರ್ 52. ಬಂಟ್ವಾಳ ಪೊನ್ನಂಗಿಲ ಅರುಣ್ ಫ್ರಾಂಕೇರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು ವೀರ ಕರೆಕ್ಟ್ ಬರೋದು ಪಡ ಬಂಟ್ವಾಳ ಪೊನ್ನಂಗಿಲ ಅರುಣ್ ಫ್ರಾಂಕ್ 13.51 13.5. ನಂಬರ್ 11 ವೀರ ಕರೆತ ಉಲೆಪ್ಪಾಡಿ ಪೊಲ್ಲೋಡಿ ಬಿಡು ಉದಯ ಶೆಟ್ನ ಒಂದೇ ನಂಬರ್ದ ಚಾನ್ಸರ್ಲು ವೀರ ಕರೆಕ್ಟ್. ಉಲೆಪಾಡಿ ಪೊಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ ಒಂದನೇ ನಂಬರ್ದ ನಾಡ್ದಲ್ಲಿ ಚಾನ್ಸರ್ಲು ವೀರ ಕರೆಕ್ಟ್ ತಯಾರಾವೊಂದಿಲ್ಲ. ನಂಬರ್ 22 ವಿಕ್ರಮ ಕರೆತ ನಚ್ಚ ಕೊಡಂಗೆ ನರಿಂಗಾಣ ಬರ್ತಾರೆ ಉಲೆಪಾಡಿ ಪೊಲ್ಲೋಡಿ ಬಿಡು ಉದಯ ಶೆಟ್ಟನ ಒಂದೇ ನಂಬರ್ದ ಉಲೆಪಾಡಿ ಪೊಲ್ಲೋಡಿ ಬಿಡು ಉದಯ ಶೆಟ್ಟನ ಒಂದನೇ ನಂಬರ್ದ ನಾಡ್ದಲ್ಲಿ ಚಾನ್ಸರ್ಲು ಉಲೆಪಾಡಿ ಪೊಲ್ಲೋಡಿ ಬಿಡು ಉದಯ ಶೆಟ್ಟನ ಎ 11.99. ನಂಬರ್ 22 ವಿಕ್ರಮ ಕರೆಕ್ಟ್ ನಚ್ಚ ಕೊಡಂಗಿ ನರಿಂಗಾಣ ಜಗದೀಶ್ ಮಧುಸೂದನ ಶೆಟ್ಟನ ನಾಯದಿಲ್ಲ ಚಾನ್ಸರ್ಲು ವಿಕ್ರಮ ಕರೆಕ್ಟ್. ಅವು ನಂಬರ್ 57 ಬರ್ತಾರೆ ನಂಬರ್ 22. ನಚ್ಚ ಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು 11.98. ನಂಬರ್ 57 ವೀರಕರೆಟ್ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ನಾಯರ್ದೆಲ್ಲ ಚಾನ್ಸರ್ಲು ವೀರಕರೆಟ್ ಬಳಿ ನಂಬರ್ 45 ವಿಕ್ರಮ ಕರೆಕ್ಟ್. ಹಲೋ ಬ್ರಹ್ಮವರ ಅಂದಡಿ ಶೇಖರ ಪೂಜಾರಿನ ಅಕೇರಿದ ಒಂದು ಆಜಿ ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುನಃ ನಾಮರದ ಮಳ ವಿಭಾಗದಾಗಲಿ ಕಟ್ಟತಾರ ಮಂಜೋಟಿ ಬಲನ ಬರ್ತಾರೆ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿನ ಚಾನ್ಸರ್ಲು 57. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿನ ನಾಮರದಲ್ಲಿ ಭಾಗದ ಚಾನ್ಸರ್ಲು 12.63. ನಂಬರ್ 25 ವೀರ ಕರೆಕ್ಟ್ ದರಗುಡ್ಡೆ ಪಣಿಕಿದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೇರ್ನ ನಾಯರ್ದೆಲ್ಲ ಚಾನ್ಸರ್ಲು ನಂಬರ್ 45 ವಿಕ್ರಮ ಕರೆಕ್ಟ್. ಬರ್ತಾರೆ ನಂಬರ್ 25 ದರಗುಡ್ಡೆ ಪುಣ್ಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೇರ್ನ ದರಗುಡ್ಡೆ ಪುಣ್ಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೇರ್ನ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ ಬರ್ತಾರೆ ಬ್ರಹ್ಮಾವರ ಅಂದಡಿ ಶೇಖರ ಪೂಜಾರಿನ 12.98. ನಂಬರ್ 45 ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರಿ ನಾಡದಲ್ಲಿ ಚಾನ್ಸರ್ ವಿಕ್ರಮ ಕರೆಕ್ಟ್ ಬರೋದು ಪಡ ಬ್ರಹ್ಮಾವರ ಹಂದಾಡಿ 11.69. ಬಲೆ ನಂಬರ್ ಒರ್ಂಬ ವೀರ ಕರೆಕ್ಟ್ ಸಿದ್ದಘಟ್ಟ ಹೊಂಗಾರ ಎತ್ತಲು ಬಿಪಿನ್ ಉದಯ ಶೆಟ್ಟನ ನಾಯರ್ದೆಲ್ಲ ಚಾನ್ಸರ್ಲು ವೀರ ಕರೆಕ್ಟ್ ಅಣ್ಣ ನನ್ನ ಮೂಜಿ ನಾಲ್ ಜೊತೆ ಇರಲಿನ ಚಾನ್ಸ್ ಮಾತ್ರ ಬಾಕಿಪ್ಪನು ಅಣ್ಣ ವೇಣೂರು ಪರನೀರು ಬರಕೆ ದಾಖಲೆ ವಾಮಂಜೂರು ಅಮೃತೇಶ್ವರ ಬಂಡಂತ ದಾಖಲೆ ಕಡಬ ಅಂಗಡಿ ಮನೆ ತಕ್ಕಲೆ ಪಶು ವೈದ್ಯರಾಗಿರುವಂತಹ ವೆಟರ್ನರಿ ಡಾಕ್ಟರ್ ಆಗಮಿಸಿದ್ದಾರೆ. ನಂಬರ್ ಒರ್ಂಬ ಸಿದ್ದಘಟ್ಟ ಹೊಂಗಾರ ಎತ್ತಲು ಬಿಪಿನ್ ಉದಯ ಶೆಟ್ಟನ ಸಿದ್ದಘಟ್ಟ ಹೊಂಗಾರ ಎತ್ತಲು ಬಿಪಿನ್ ಉದಯ ಶೆಟ್ಟನ ನಾಡದಲ್ಲಿ ಭಾಗದ ಚಾನ್ಸರ್ ಸ್ವಾಗತ ಮ್ಯಾಮ್. 12.19. ಅಣ್ಣ ಕಲ್ಲಿಗೆ ಪಚ್ಚಿನಾಡ್ಕ ದಾಖಲೆ ಹಲೋ ಓಬೋ ಕಲ್ಲಿಗೆ ಪಚ್ಚಿನಾಡ್ಕ ದಾಖಲೆ ಗಿಡ ಜಿರದೆ ಇದ್ದಿದ್ದೆ ಐದಕ್ಕೆ ನೆಕ್ಕೆಲಾಡಿ ಬಿ ಗಿಡ ಜೇರು ವೇಣೂರು ಪರನೀರು ಬರ್ಕೆ ಎ ಬಿ ಗಿಡ ಜೇರು ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬೊನ್ನಂತಿಲ ಏರ್ಲು ಗಿಡ ಜೇರು ಕಡಬ ಅಂಗಡಿ ಮನೆ ಎ ಬಿ ಗಿಡ ಜೇರು ಅಡೆಗಾಂಡು ಹಲೋ ಓ ನಾಯರ್ ತಮ್ಮಲ್ಲಿ ಯಜಮಾನ್ರ ಗಮನಿಸಲಿ ಒಂಜಿ ನಾಲ್ಕು ಜೊತೆ ಇರಲೇನೆ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪುನು ನಿಕಲ ನಾಯರ್ದ ಎಲ್ಲೇರ್ಲು ಚಪ್ಪನಗಣೆ ಪಂತ ನಾಯರ್ದ ಎಲ್ಲ ಚಾಂತ ಬೆರಿಕೆ ನಿಕಲ್ ಕಡುತ್ತಾರ ಅದಲ್ಪ ಮಂಜೂರು ದಾಡಿ ಬರೋಡೆ ಎಂದು ಒಂಜೇ ಒಂಜಿ ಪಾಲ್ದಕ್ಲ ಬೈಜಾರ್ ನಿಕಲ್ ಸಹಕಾರ ಕೊರ್ಲೆಣ್ಣ ಚಾನ್ಸ್ ತಗಲ್ತಾನೆ ಅಣ್ಣ ಚಾನ್ಸ್ ಗಿಡ ಬಾರದು ನಾನೇ ಗಿಡ ಹೊಟ್ಟು ನಿಕಲ್ ದಾದಂದು ಇಂದಿನ ಕಾರ್ಯಕ್ರಮಕ್ಕೆ ಪುಂಜಲಕಟ್ಟೆ ಆರಕ್ಷಕನ ಆರಕ್ಷಕ ಅಣ್ಣ ಅಲ್ಪ ಗೇಟ್ ಚಾನ್ಸ್ ತಗಲೆ ಮಾತ್ರ ಒಳ್ಳೆ ಬಾಕಿ ಇರಲ್ಲ ಬಿಡೋರ್ಚಿ ಬಲೆ ಬಲೆ ನಂಬರ್ ವಿಭಾಗದಾಗಲೇ. ದಯವಿಟ್ಟು ಅವರನ್ನು ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇವೆ. ದಯವಿಟ್ಟು ಸರ್ ಕಡುತ್ತಾರ ತಂಗ ಮಂಜೊಟ್ಟಿ ಬಲ್ಲೆನಾ. ಹಲೋ ಕರೆಕ್ಟ್ ನಂಬರ್ 48 ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ್ನ ಒಂದನೇ ನಂಬರ್ದ ಚಾಂತೇರ್ಲು ಒಂದು ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಸಿದ್ದಕಟ್ಟೆ ನಮ್ಮ 3ನೇ ವರ್ಷದ ಕಂಬಳಕ್ಕೆ ಆಗಮಿಸಿರುವಂತಹ ಶ್ರೀ ಸಿಕಂದರ್ ಪಾಷಾ ಎಸ್ಐ ಪುಂಜಲಕಟ್ಟೆ ಆರಕ್ಷಕ ಠಾಣೆ ಇವರನ್ನು ಶ್ರೀ ಸಂದೀಪ್ ಶೆಟ್ಟಿ ಇವರು ಶಾಲು ಹಾಕಿ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾನೆ. ಹಲೋ ಒಬೇ ಕಾರಣಕ್ಕೆ ನಾವರದ ಮಲ್ಲಾಗಲಿ ತಡಮಲ್ಪರ ಬಲ್ಲಿ ನಾವರದ ವಿಭಾಗದ ಒಂದು ಐದು ಜೊತೆ ಚಾನ್ಸ್ ಇತ್ತೆ ಕರೆದಿತ್ತನ ಎರಡು ಜೊತೆ ಅಂತಂದೆ ಬೊಕ್ಕೊಂದು ಎರಡು ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪಡೋಣ. ಕಾನೂನಿನ ಚೌಕಟ್ಟಿನಲ್ಲಿ ನಡೆಯುತ್ತಿದೆ ಅನ್ನೋದನ್ನು ಆರಕ್ಷಕರನ್ನು ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ್ನ ಒಂದೇ ನಂಬರ್ ಸ್ವಾಗತಿಸ್ತಾ ಇದ್ದೇವೆ. ಎಲ್ಲರಿಗೂ ಒಂದೇ ಮಾತಿನಲ್ಲಿ ಸ್ವಾಗತವನ್ನು ಹೇಳ್ತಾ ಇದ್ದೇನೆ. ದಯವಿಟ್ಟು ಸಂದೀಪನ್ನ ಎಲ್ಲರಿಗೂ ಗೌರವದ ಶಾಲನ್ನು ಸಮರ್ಪಿಸಿ ನಮ್ಮ ಕಂಬಳಕ್ಕೆ ಸ್ವಾಗತಿಸಿಕೊಳ್ಳಬೇಕು. 15.23 ವೀರಕರೆಟ್ಟಿ ನಂಬರ್ 38 ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣಪ್ಪ ಪೂಜಾರನ ನಾಯರ್ ಜಲ್ಲೆ ಒಂದೇ ನಂಬರ್ ಚಾನ್ಸರ್ ವೀರಕರೆಟ್ಟಿ. ಒಬೇ ಕಾರಣಕ್ಕೂ ಕರೆ ಕಾಳಿದಿವರ ಬಲ್ಯನ ನಾವೆರದ ಮಲ್ಲಾಗಲೇ ಕಡೆತಾರ ತಗಲ ಬಲೆ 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 ಬರ್ತಾರೆ ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣಪ್ಪ ಪೂಜಾರನ ಒಂದೇ ನಂಬರ್ದ ಚಾನ್ಸರ್ಲು ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣಪ್ಪ ಪೂಜಾರನ ಭಜನೆ ನಂಬರ್ದ ಚಾನ್ಸರ್ಲು. ಆರಕ್ಷಕರಾಗಿರುವಂತಹ ಮಹಿಳಾ ಆರಕ್ಷಕರು ಕೂಡ ವೇದಿಕೆಯ ಮೇಲೆ ಬಂದು ನಾವು 14.58 ಸಲ್ಲಿಸುವಂತಹ ಒಂದು ಸಣ್ಣ ಗೌರವವನ್ನು ಸ್ವೀಕರಿಸಬೇಕಾಗಿ ಕೇಳಿಕೊಳ್ತೇವೆ. ಹಾಗೆ ಕಂಬಳವನ್ನು ಉದ್ದೇಶಿಸಿ ಒಂದೆರಡು ಶುಭ ನುಡಿಗಳನ್ನು ಹಾಡಬೇಕಾಗಿ ಶ್ರೀಯುತ ಸಿಕಂದರ್ ಪಾಷಾ ಸರ್ ಇವರಲ್ಲಿ ಬೇಡಿಕೆ ನೀಡ್ತಾರೆ. ನಿಖಿಲ್ ಬಣ್ಣಗ ಒಟ್ಟಿಗೆ ಬರ್ತಾರೆ ಒಂಜಿ ತುಂಬ ಬರ್ತಾರಾ. ಎಲ್ರಿಗೂ ನಮಸ್ಕಾರ. ನಾನು Sikandar Pasha, police sub inspector ಆಗಿ ನಾನು ವರ್ಕ್ ಮಾಡ್ತಾ ಇದ್ದೀನಿ. ಕಂಬಳ ನಾನು ನೋಡ್ತಾ ಇರೋದು ಮೊದಲನೇ ಸಲ. ತುಂಬಾ ಸಂತೋಷ ಆಯ್ತು, ತುಂಬಾ ಚೆನ್ನಾಗಿ ನಡೆಸ್ಕೊಂಡು, ತುಂಬಾ ತುಂಬಾ ಜವಾಬ್ದಾರಿ ಆಚರಣೆ ಆಟ. ಯಾರು ಕೂಡ ಕೋಣಗಳಿಗೆ ತುಂಬಾ ಹೊಡೆಯೋದು, ಪೆಟ್ ಮಾಡೋದಾಗ್ಲಿ ಮಾಡಕ್ ಹೋಗ್ಬೇಡಿ. ಇದು ಪ್ರಾಣಿ ದಯಾ ಸಂಘ ಮತ್ತೆ ನಮ್ಮ ಕಾನೂನಾತ್ಮಕವಾಗಿ ಏನು ಕ್ರಮ ಇದೆ ಅದು ತಗೊಳ್ತೀವಿ. ನೀವು ತುಂಬಾ ಎಚ್ಚರಿಕೆಯಿಂದ ಮಾಡ್ಕೊಡಿ. ಮತ್ತೆ ಆರ್ಗನೈಸರ್ಸ್ ತುಂಬಾ ರೆಸ್ಪಾನ್ಸಿಬಿಲಿಟಿ ಇರುತ್ತೆ. ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬಂದಂತಿಲ್ಲ ಕಿಶೋರ್ ಕಿರಣ್ ಪೂಜಾರಣ ನಂಬರ್ ಚಾನ್ಸರ್ಲು. ನಡೆಸ್ಕೊಡ್ಬೇಕಾಗಿ ನನ್ನ ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬಂದಂತಿಲ್ಲ ಕಿಶೋರ್ ಕಿರಣ್ ಪೂಜಾರಣ ಒಂದೇ ನಂಬರ್ ನೋಡುವಂತದೊಂದು ಸೌಭಾಗ್ಯ ನಮ್ಮ ಕಡೆ ನೋಡ್ಲಿಕ್ಕೆ ಸಿಗೋದಿಲ್ಲ. ನಂದು ಬೆಂಗಳೂರು. ತುಂಬಾ ಸಂತೋಷ ಆಗುತ್ತೆ ನೋಡಿದ್ರೆ. ತುಂಬಾ ಚೆನ್ನಾಗಿ ಮಾಡ್ಕೊಟ್ಟಿದ್ದಾರೆ. Thank you. ಸಮಾಜ ಒಂದು ಮನೆ ಆದರೆ ಒಬ್ಬ ಆರಕ್ಷಕ ಅದನ್ನು ನಡೆಸಿಕೊಂಡು ಹೋಗುವ ತಂದೆ. ಆ ತಂದೆ ಒಂದೆರಡು ಮಾತುಗಳನ್ನು ಹೇಳಿದ್ರೆ ಮಕ್ಕಳು ಕೇಳಿಕೊಳ್ಳಬೇಕಾಗ್ತದೆ. ಸರ್ ಹೇಳಿದ್ದಾರೆ, ಪ್ರಾಣಿದಯ ಸಂಘದ ಕಾನೂನಿನ ಚೌಕಟ್ಟಿನ ಒಳಗಡೆ ನಡೆಸಿಕೊಡಬೇಕು. ಕೋನಗಳಿಗೆ ಹೊಡೆಯುವಂಥದ್ದು ಗಂತು ಬೊಕ ಮಂಜೋಟಿ ರಡ್ಡು ಕಡಿಡ್ಲ ಆಕುನ ಪತ್ತುನ ಮಲ್ಪೆರೆ ಬಲ್ಲಿ ಪನ್ಪುನವು ಕಾನೂನುದ ದಾದ ವ್ಯವಸ್ಥೆ ಉಂಡು ಇನ್ನು ನಡಪಡೋದು ಪೋಡುಂದು ಸರ್ ಪಲ್ನಕನೆ ನಮ್ಮ ಮುಂದುವರಿಸೋದಿಲ್ಲ. ರಡ್ಡು ಪಾಲ್ದಾಕಲ ಚಾನ್ಸ್ ಮಾತ್ರ ಬಾಕಿ ಪುನು ಗಿಡ ಉಣಕಲೆ ಗಿಡ ಬರೋಡು ಗಿಡ ಒಂದು ಪೋಯಿನಾರು ವೇಣೂರು ಪರನೀರು ಬರ್ಕೆ ತಕಲ್ನಲ್ಲ ಕಡಬ ಅಂಗಡಿ ಮನೆ ತಕಲ್ನಲ್ಲ. ನಂಬರ್ 39 ವಿಕ್ರಮ ಕರೆಟ್ ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣಪ್ಪ ಪೂಜಾರಿ ಎರಡನೇ ನಂಬರ್ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಟ್ ವೀರ ಕರೆಕ್ಕೆರ್ ಬರ್ತಾರೆ ಬರ್ತಾರೆ. ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣಪ್ಪ ಪೂಜಾರಿನ ಎರಡನೇ ನಂಬರ್ದ ನಾಡ್ದ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಇಪ್ಪತ್ತ 2.40. ನಮ್ಮ ಈ ಲೇಸ್ಗ್ ನನ್ನೋರಿಗೆ ಮಾನಾದಿಗೆದ ವೀರ ಕರೆಕ್ಟ್ ನಂಬರ್ 32 ಕಲ್ಲಿಗೆ ಪಚ್ಚಿನಡ್ಕ ಅಶೋಕ್ ಪೂಜಾರಿನ ನಾಯರ್ ದೆಲ್ಯ ಚಾನ್ಸ್ ತೆರ್ಲು ವೀರ ಕರೆಕ್ಟ್. ನೆಕ್ಕಿಲಾಡಿ ಬಿ ಒಂದು ಚಾನ್ಸ್ ಬಾಕಿ ಉಂಟು ತಗೊಂಡು ಬರ್ತಾರಾ? ವಿಠಲ್ ಶೆಟ್ಟಿ ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ ಎರಡನೇ ನಂಬರ್ ಚಾನ್ಸ್ ತೆರ್ಲು ವಿಕ್ರಮ ಕರೆಕ್ಟ್ ನಂಬರ್ 49. ನೆಕ್ಕಿಲಾಡಿ ಬಿ ಅಣ್ಣ ನೆಕ್ಕಿಲಾಡಿ ದರಖಾಸ್ತು ತಗಲು ಬರಡು. ನಮ್ಮ ಈ ಕಡೆ ಪನ್ಲೆಕ್ಕನೆ ಬರ್ತಾರೆ ನಂಬರ್ 49 ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ್ನ ಎರಡನೇ ನಂಬರ್ ಚಾನ್ಸ್ ತೆರ್ಲು. ಕಡಬ ಅಂಗಡಿ ಮನೆ ದಿವಂಗತ ಸಹಕಾರ ಬಾರಿ ಕಡಬ ಕರಿಯರ್ನ ಎರಡನೇ ನಂಬರ್ ದರ್ಲು. ಅಂಚ ನಂಗೆ ಈ ಒಂಜಿ ಕಂಬಳಗ್ ಪರ್ಮಿಷನ್ ಓ ಕಂಬಳ ರೋಟರಿದ ಕಂಬಳಾಡು ಓವೇ ಕಂಬಳಾಡು ಒಂಜಿ ಪರ್ಮಿಷನ್ 17.53 ಊರ್ದ ಹರೀಶ್ ನಾಯ್ಕರ್ನ ಆರು ವಾ ಸ್ಟೇಷನ್ ಇತ್ತಿಂದನ್ಲ ಒಂಜಿ ಗಳಿಗೆ ಫೋನ್ ಮಲ್ತಿಂದಂಡ ಆರು ಆರ್ನ ಆರ್ನ ಸಹಕಾರ ನಮಗೆ ಕೊರ್ಪುನಾರ್ ಹರೀಶ್ ನಾಯ್ಕರಿಗೆ ವಿಶೇಷವಾದ ಈ ಸಂದರ್ಭ ಸೊಲ್ಮೆ ಸಂದಾಯ್ತ ಮಲ್ತಂದಿಲ್ಲ ಕಂಬಳ ಸಮಿತಿದ ಪರವಾಗಿ. ಚಾನ್ಸ್ ಬಕ್ಕಿಡ ಒಂಜಿ ಬಾಲ್ ದಾಖಲೆ ಬರೋ ನೆಕ್ಕಿಲಾಡಿ ದಾಖಲೆ ಕಲ್ಲಿಗೆ ಪಚ್ಚ ದಾಖಲೆ ವೀರ ಕರೆಕ್ಟ್ ಅಣ್ಣ ನೆಕ್ಕಿಲಾಡಿ ದಾಖಲೆ ಚಾನ್ಸ್ ಗಿಡ ಅವ್ರ ನನ್ನ ಕೂಡಲೇ ಬರೋ ನಿಗ್ಲಿ ಗಿಡ ಅವ್ರ ನನ್ನ ಅತ್ತೆ ನಿಗ್ಲಿ ಗಿಡ ಅವಡಿ ಅಗತ್ಯ ಉಂಡು ಸ್ಪರ್ಧೆ ನಿರ್ಣಯ ಮಲ್ಪಡ ದುಮ್ಮು ನಿಗ್ಲ ಚಾನ್ಸ್ ಮುಗಿದ ಆದಿ ಪಡೋಣ. ನಮ್ಮ ಇನ್ನಿತ ಕಂಬಳ ನೆಕ್ಕಿಲಾಡ್ದಾಗ್ಲಿ ಹಲೋ ದುಬೈ ಓ ನಾಯರ್ದ ಮಲ್ಲ ವಿಭಾಗದ ಬರ್ತಾರ ನಾಯರ್ದ ಮಲ್ಲ ವಿಭಾಗದ ಒಂಜಿ ಪಾಲ್ದಾಗ್ಲಿ ಬತ್ತಿದ ಮಂಜೊಟ್ಟಿ ತಯಾರಾತೇರಿ ಪಕ್ಕದಾಗ್ಲಿ ತಯಾರಾದ ಬರಡು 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 ತಡಂ ಬರತಿ ಇದಕ್ಕೊಂದುಲ್ಲ ಎಂಗಲ ಕಂಬಳದ ಒಂಜಿ ಮಹಾ ಪೋಷಕ ಇರಲ ಅಂತ ಬರ್ತಾರೆ ಕಲ್ಲಿಗೆ ಪಚ್ಚನಡ್ಕ ಸಮಿತಿದ ನಟ್ಟೇಲು ಅಶೋಕ್ ಪೂಜಾರನ ನಾಯರ್ದಲ್ಲಿ ಜಾಂತೇರು ವಿನಂತಿ ಕಲ್ಲಿಗೆ ಪಚ್ಚನಡ್ಕ ನಟ್ಟೇಲು ಅಶೋಕ್ ಪೂಜಾರನ ನಾವರದಲ್ಲಿ ಭಾಗದ ಚಾನ್ಸರು 14.19 ನೆಕ್ಕಿಲಾಡ್ದಾಗ ನಲ್ಲ ಬೈದ್ದೀರಾ? ಹಲೋ ಅಣ್ಣ ನಿಗ್ಲಿ ಚಾನ್ಸ್ ಕಿಡಿ ಅವ್ರನ್ನ ನೆಕ್ಕಿಲಾಡ್ದಾಗ್ಲಿ ಕೂಡಲೇ ಬರೋ ನಿಗ್ಲಿ ಒಂಜ ನಿಗ್ಲ ವಿಷಯದ ತೆರಿಬಹುದು. ಅಣ್ಣ ನಾವ್ರದ ಬಲ್ಲಾಗ್ಲಿ ಒಂಜಿ ಬಾಲ್ದಾಗ್ಲಿ ಕಟ್ ಕಟ್ಟುತ್ತಾರಾದ ಬೈದಾರಣ್ಣ ಮಾತೆಲ್ಲ ಒಟ್ಟಿಗೆ ಕರಗಿ ಜಪ್ಪಡು ನಿಗಳಿಗೆ 11 ಗಂಟೆಗೆ ತಯಾರಾದ ಬಾಡು ಪಂತಂಡೆ 11 ಗಂಟೆಲಿ 25 ನಿಮಿಷ ಈತ ಪೊರ್ತು ಮುಟ್ಟ ನಾವರದಲ್ಲಿ ಭಾಗದ ಚಾನ್ಸ್ ಅವೊಂದಿತ್ತೀನಿ ಚಾನ್ಸ್ ಬಗ್ಗೆದ ನನ್ನ ನಿಗ್ಲು ಬರೋಡತ್ತೆ ನಾಯರ್ದ ಮಲ ವಿಭಾಗದಾಗಲೇ ಬಲೆ ಬಲೆ ಬ್ಯಾಂಡ್ ವಾದ್ಯದಗಳು ಬೋಲಾರು. ಹಲೋ ಓ ನೆಕ್ಕಿಲಾರ್ದಾಗಲೇ ಬೈಜಾರ ಬತ್ತೀಜೇರಿ ಅಲ್ಲಿ ಲೆತ್ತು ಪಣ್ಣೊಂದು ದಾದ ಅಣ್ಣ ನೆಕ್ಕಿಲಾರ್ದಾಗ ದಾದ ಕತೆ ನಿಖಲ್ನ ಅಣ್ಣ ನೆಕ್ಕಿಲಾರ್ದಾಗ್ಲಿ ಚಾರ್ಜ್ ಗಿಡ್ಪಾರ್ನೆಲ್ಲ ಪತ್ತ ಮೇಲೆ ದಾದ ಸಮಸ್ಯೆ ನಾನು ಪನೋಡತ್ತಾನಿಗಲಿ ಒಂಜಿ ದಾದ ಸಮಸ್ಯೆ ಅಂತ ತೆರಿಪಾಡುತ್ತೆ ಸಮಸ್ಯೆ ಸನ್ನಾತೆಗೆ ಆಪನ ವಿಷಯ ಬೇತಣ್ಣ ಸಮಸ್ಯೆ ಮಲ್ಪರ ಬಲ್ಲಿ ನಮ್ಮ ಮಲ್ತೊಂಡ್ರ ಬಲ್ಲಿ ಸಮಸ್ಯೆ ದಯನ್ ಪಂಡ ಆ ಸಾಲರ್ ನಿರ್ಣಯ ಮಲ್ಪಡ್ದಣ್ಣ ಸ್ಪರ್ಧೆ ನಿರ್ಣಯ ಮಲ್ಪಡ್ದಣ್ಣ ಮೊಗಲ ಚಾನ್ಸ್ ಮುಗಿಯಡಿ ಮೊಗಲ್ ಚಾನ್ಸ್ ಗಿಡಿ ಅವಡಿ ಅಂದ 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 ಬೆಲೆ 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 ಪಕ್ಕ ಬೆಲೆ. ಇತ್ತ ನಾವಿರದ ಮಲ್ಲ ವಿಭಾಗಡ್ ಓ ಒಂಜಿ ಪಾಲ್ದಾಗ್ಲು ಕಟ್ಟುತ್ತಾ ಇರೋದು ಬೈದಿರಿ ಅತ್ತೆ ಬೊಕ್ಕದಾಗ್ಲ ಬತ್ತಿಜ್ಜರಿ ದಾನೆ ಕತ್ತೆಗೆ ಹಾಕಲ್ಲ ನಮ್ಮ ವಿನಂತಿ ದಾದ ಅಂದಕೆನ್ನ ಪೊರ್ತುನಿಗಳಿಗೆ ಪೊರ್ತುನ ಸಮಯ ಪತ್ತೊಂಜಿ ಪತ್ತೊಂಜಿ ಗಂಟೆಲೆ 25 ನಿಮಿಷ ಅನ್ನು ಮತ್ತೆ ಈತ ಪೊರ್ತು ಬೋಡ ಅಂದ್ ಕೇನು ನಮ್ಮ ಅಗತ್ಯ ಇಜ್ಜಿ ಪೊರ್ತಕ್ಲಿ ಅಕ್ಲ ಪತ್ತೊಂದು ಬರೋಡಿ ಹೆಚ್ಚುವರಿ 25 ನಿಮಿಷ ಅಂದು ಹಾ ನಲ್ಲ ಬೈಜಿರತ್ತೆ ಅತ್ತೆ ಬೆಲೆ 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 ನಿಖಿಲ್ ಬೆಲೆ ನಿಖಿಲ್ ಹಿಡ್ದಾಕ್ಲಿ ಬೆಲೆ ಅಣ್ಣ ಬೆಲೆ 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 ಅಡಿಗೆ ನಾರಿ ಪಗರ್ಲೆ ರಪ್ಪ ಅವಳು ಮಲ್ಲ ನಾರಿದ ಮಲ್ಲಕ್ಕೆ ತಯಾರಾಗ್ತಾರೆ ಅವಳು ಹಲೋ ಓ ನಿಖಿಲ್ ಹಿಡ್ದಾಗ್ಲೆ ಮುಳುಪತ್ತೆ ಚಾನ್ಸ್ ಇರಲು ಅವು ವೀರ ಕರೆಕ್ಟ್ ಕುಡ್ಬಲ್ಲಿ ಹಾ ನಾರಿ ಪಗಲೆ ಸಡನ್ನ ತಡ ಮಲ್ಪರೆಜ್ಜಿ ಅಣ್ಣ ಮಂಜುಟಿ ಮಲೆ ನಾವಿರದ ಮಲ್ಲ ವಿಭಾಗದಾಗ್ಲಿ ಅಡಿಗೆ ಪಿರಿಯಲ್ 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 ಅಡಿಗೆ ಅಡಿಗೆ ಹಾ ಅಡಿ ಸರಿ ತಾಲಿ ಹಾ ಬಿಡ್ತೇರೆ ನಿಖಿಲ್ ಹಿಡ್ದಾಕ್ಲೆ. ನೆಕ್ಕಿಲಾಡಿ ದರ್ಖಾಸು ಅಭಿನ್ ನಾಯ್ಕರ್ನ ರಡ ನಂಬರ್ದ ನಾರದಲ್ಲಿ ಚಾನ್ಸರು ಹದಿಮೂರು ಪಾಯಿಂಟ್ ಮೂವತ್ತ ಒಂದು ಅಣ್ಣ ಬ್ಯಾಂಡ್ ತಗಲಿ ಸಿದ್ದಕಟ್ಟೆ ಪಡುಂಬ ಹೊಸ ಮನೆ ಸಿದ್ದಕಟ್ಟೆ ಪಡುಂಬ ಹೊಸ ಮನೆ ಸಂದೀಪ್ ಶೆಟ್ಟನ ಅಧ್ಯಕ್ಷತೆ ನಡೆದ ಕಂಬಳೋತ್ಸವ ಮುಂದಿನ ವರ್ಷದ ಕಂಬಳ ಬಾರಿ ಪೊರಳು ಕಲ್ಯಾಣ ಉದ್ದೀಪನ ವಿಭಾಗದ ದೈವ ದೇವರನ್ನ ಪ್ರಸಾದನ ಕಂಡುಗೊಪ್ಪಾಡ್ದೆ ಆ ದೀಪ ಪ್ರಜ್ವಲನೆ ಮಲ್ಪನ ಮುಖಾಂತರವಾದ ಕರೆ ಉದ್ದೀಪನ ಅದು ಗಣ್ಯರ ನಗಲ್ನ ಮುಖಾಂತರವಾದ ವೇದಿಕೆಯ ಉದ್ಘಾಟನೆ ಅದು ಅವಿಡದ ಬೊಕ್ಕ ನಾವಿಡದಲ್ಲಿ ಭಾಗದಲ್ಲಿ ಕರಗಿ ಜತದ ಒಂದು ಅಜ್ಪತ್ತೆರಡು ಜೊತೆಲು ಭಾಗವಹಿಸ ನಿಂಚಿನ ಕಂಬಳ ನಾವಿಡದಲ್ಲಿ ವಿಭಾಗದ ಆ ಚಾನ್ಸಲ ಮುಕ್ತಾಯ ಆದ ಈತ ನಾಯರ್ದ ಮಲ ವಿಭಾಗದಾಗಲೇ ನಿಗಳಿಗೆ ಕರಗಿ ಜಪ್ಪರ ಒಂದು ಲೆಪ್ಪುನು ಕೊಡ್ತಾನ ರಡ್ಡು ಪಾಲ್ದಾಗ್ಲಿ ಕಟ್ಟು ತಯಾರಾದ ಬತ್ತೀರಿ ನನ್ನದಗ್ಲನ್ನ ನಿಗಲು ತಡಮಲ್ಪದೆ ಕೂಡ್ಲೆ ಕಟ್ಟು ತಯಾರಾದ ಬರುಡು ಒವೇ ಕಾರಣಕ್ಕೂ ತಡಮಲ್ಪರ ಬಲ್ಯನ ಸಹಕಾರ ಕೊರಡು ಕಂಬಳೋತ್ಸವ ಏನೇ ಅದ್ದೂರಿಯಾದ ನಡತೊಂದುಂಡು ಕಂಬಳಡೆ ಪ್ರೇಕ್ಷಕನ ಅಭಿಮಾನ ಹೆಚ್ಚ ಆವೊಂದಿಲ್ಲ ಕಡೆ ಕಂಬಳ ಸಂಘಟಕರನ್ನಾಗಲ್ಲ ಹೆಚ್ಚಾದ ನಿಮಗೆ ಅವೇತ ಕೊಟ್ಟಿಟ್ಟು ಹೆಚ್ಚು ಕಂಬಳ ಆವೊಂದಿಲ್ಲ ಹೆಚ್ಚುವರಿ ಕಂಬಳ ಮಾತ್ರ ಆವೊಂದುಂಡು ಇನ್ನು ತುಳುನಾಡದ ಸಂಸ್ಕಾರ ಸಂಸ್ಕೃತಿನ ಒರಿಪಡೊಂಚಿನ ಮಲ್ಲ ಪ್ರಯತ್ನ ಕಂಬಳದ ಮುಖಾಂತರ ನಾಡುತ್ತೊಂದುಂಡು ವಿಶೇಷವಾದ ತುಳುನಾಡದ ಈ ತುಳು ಭಾಷೆನೆ ಹೆಚ್ಚಿನ ಮಾನ್ಯತೆಯನ್ನು ಕೊರದು ಈ ಕಂಬಳ ಆಚರಣೆ ಆವೊಂದುಂಡು ಅಂದಾನು ತುಳು ಭಾಷೆಡೆ ಉದ್ಘೋಷಣೆ ಆಮುಡು ತುಳು ಭಾಷೆನ ಉರಿಪೋಡು ಬುಲೆಪಾవుಡು ತುಳು ಭಾಷೆಗೆ ಒಂದು ವಿಶೇಷ ನಿಂಚಿನ ಮಾನ್ಯತೆ ತಿಕ್ಕೊಡು ಅವು ಎಡಮನೆ ಪರಿಚಯಕ್ಕೆ ಸೇರ್ಪಡವರು ಪನ್ಮನಂಚ ನಂಗಲಾಪುಲ ಈ ಕಂಬಳದ ಮುಖಾಂತರ ಬಂದು ನಡತೊಂದುಂಡು ಅಂಚಿತನ ಕಂಬಳೋತ್ಸವನ ಕರಿನ ಒಂಜಿ 2 ವರ್ಷದಿಂಚ ಈ ಭಾಗದ ಆಯೋಜನೆ ಮಲ್ತೊಂದು ಬರುವ ನಿಪುಣಗಲಿ ಸಿದ್ದಕಟ್ಟೆ ಪುಡುಮೋತ್ಸವನೆ ಸಂದೀಪ್ ಶೆಟ್ಟರ್ನ ಸಾರಥ್ಯದ ಆ ತಂಡ ಈ ವರ್ಷ ಮೂಜಿನ ವರ್ಷಕ್ಕೆ ಪಾದಾರ್ಪಣೆ ಮಲ್ತದೆ. ಈ ಕಂಬಳನೆ ಬಾರಿ ಪೊರ್ಲುಡು ಅಟ್ಟನೆ ಮಲ್ದಿರಿ ಸುಸಜ್ಜಿತ ಬಾಣಿಂಚಿನ ನೀರದ ವ್ಯವಸ್ಥೆ ಆ ಮರಮಟ್ಟದ ತಂಪದ ವ್ಯವಸ್ಥೆದ ಬಾರಿ ಪೊರ್ಲದ ಒಂಜಿ ಕರೆತ ವ್ಯವಸ್ಥೆದ ಕಂಬಳ ಸಿದ್ದಕಟ್ಟೆ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಮೂಜನೇ ವರ್ಷದ ಈ ಕಂಬಳೋತ್ಸವ. ಅಣ್ಣ ನಾವರದ ಮಲಾಗ್ಲಿ they ರಡ್ಡು ಪಾಲ್ದಾಗ್ಲಿ ಕಟ್ಟು ತಯಾರಾದ ಬತ್ತಿದ್ದೀರಿ. ಆ ರಡ್ಡು ಪಾಲ್ದಾಗ್ಲಿ ಕರೆಕ್ಕಿ ಜತ್ತದ ಮಿತ್ತು ಬಾರೋಡು ದುಮ್ಮು ನಿಗಲಿ ತಯಾರಾದ ಬರೋಡು ಒವೇ ಕಾರಣಕ್ಕೂ ತಡ ಮಲ್ಪರಬಲ್ಲಿ ಅಣ್ಣ. ಅಣ್ಣ ನಾಯರ್ತ ಮಲ್ಲ ವಿಭಾಗದ ಇರ್ತ ಯಜಮಾನ್ಡಕ್ಲಿ ದಾದ ಕತೆ ಒಂದು ಪನ್ನೆ ರಡ್ಡು ಜತೆಯರು ಮಂಜೊಟ್ಟಿ ಬಂತು ಅಣ್ಣ ಒಂಜಿ ಗಂಟೆ ಅದು ಮುನಿಗ್ಲೆ ಪಂತಂಡೆ ಪಂತಜ ಅಜ್ಜಾದೆ ಪಣಕ ತಡದಾಯ ಮತ್ತೊಂದು ನಮಗೆ ಗೊತ್ತಾ ಒಂದಿಜ್ಜಿ ಕನ್ನಡ ವಾರಡೆ ಪಣಪಿಲ್ಲದ ಕಂಬಳ ಪ್ರಾರಂಭ ಆಗಿ ಎಲ್ಲಿ ವಿಭಾಗದ ಸ್ಪರ್ಧೆ ಬೊಕ್ಕ ನಾಮ ವಿಭಾಗದ ಸ್ಪರ್ಧೆ ಕಂಬಳ ಇಲ್ಲಿ ಮಾತಾ ವಿಭಾಗದ ಸ್ಪರ್ಧೆ ನಡಪು ಮಂಚಿನ ಕಂಬಳ ಪ್ರಾರಂಭ ಆಗ್ತದೆ. ನಮ್ಮ ನಿರಂತರವಾದ ನಿರಂತರವಾದ ಸಮಾಜದ ಒಂದು ಜವಾಬ್ದಾರಿ ನಮ್ಮ ವಿಳಂಬದಲ್ಲಿ ನಮನ ಇನ್ನು ತಲೇಸುಗು ನನ್ನೋರಿ ಮಾನಾದಿಗೆದ ಬಿನ್ನೆದ ಅರವಿಂದ ಶೆಟ್ಟಿ ವೇನೂರು ಆಗಮಿಸಿದರು ಪ್ರಗತಿಪರ ಕೃಷಿಕರು ಮರೆಗ ನಮ್ಮ ಕಂಬಳ ಸಮಿತಿದ ವತಿರ್ದು ಒಂದು ಶಾಲು ಪಾರ್ದ ಮಾನಾದಿಗೆ ಮಂತದ ಕಾರ್ಯಕ್ರಮ. ಪಂತನಿ ನಾಯರ್ದ ಮಲ್ಲ ವಿಭಾಗ ನಾಯರ್ದ ಎಲ್ಲ ವಿಭಾಗದ ಇರಲಿ ನಾ ಚಾನ್ಸ್ ಬೆರಿಕೆ ನಾಯರ್ದ ಮಲ್ಲ ಇರಲು ಕರೆಕ್ಟ್ చెప్పಡಣ್ಣ ಪಂತನಿ ನನ್ನ ನಿಕ್ಲ ಈ ಪೊರ್ತು ನಿಕ್ಲ ಇರಲೆ ಪತ್ತೊಂದು ಬತ್ತಿ ಜಾರ್ದಂಡ ಒಂದು ನಿಕ್ಲ ಸಹಕಾರ ನೀರ್ಲ ಪನೆ. ಹಲೋ ಓ ಮೂಜಿನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟಗೆ ನಾಮರದ ಮಲ್ಲ ವಿಭಾಗದಲ್ಲಿ ಕರೆಗೆ ತಂದಿಲ್ಲ. ನಾಮರದ ಮಲ್ಲ ವಿಭಾಗದ ಸ್ಪರ್ಧೆ ಮಲ್ಪರೆ ಕರೆಗೆ ತಂದಿಲ್ಲರೆ ಸಿದ್ದಕಟ್ಟೆ ಪಡಬೋ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ ನಾಮರದ ಮಲ್ಲ ವಿಭಾಗದಲ್ಲಿ ಕರೆಗೆ ತಂದಿಲ್ಲ. ಈ ಕಮಲದವರಿ ಸಂಘಟಕ್ಕೆ ಯಾವುದು ಕಮಲದ ಪ್ರತಿಯೊಂದು ಕಮಲದ ಭಾಗವಹಿಸುವ ನಿಪುಣಚಿನ ಎರುತ ಜಮಾನ್ರಿ ಸಂದೀಪ್ ಶೆಟ್ರೆ ಸಂದೇಶ್ ಶೆಟ್ಟರ್ಲ ಸಂದೀಪ್ ಶೆಟ್ಟರ್ನ ಸಾರಥ್ಯದ ಮುಖಾಂತರ ಕಮಲೋತ್ಸವ ನೋಡುತ್ತೊಂದು ಅರ್ಕಲ ತೀರ್ಥರೂಪೇಣ ಪುದಾಡಿ ಇರ್ಲನ ಪತ್ತೊಂದು ಪ್ರತಿಬಂಧಿ ಕಮಲನ್ನ ಭಾಗವಹಿಸಬೇರೆ ಬಹುಮಾನ ಪಡೆದ ಪತ್ತನಂಚಿನ ಇರುತ್ತು ಜಮಾನ್ರೆ ಇಣಿತ ಕಮಲನ್ನ ನಾಮರದ ಮಲ ವಿಭಾಗದ ಸ್ಪರ್ಧೆ ಮಲ್ಪರ ಕರೆಗೆ ಜತ್ತೊಂದಲೇರೆ ಸಿದ್ದಕಟ್ಟೆ ಪಡುವ ಸಮಾನ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾರದ ಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟನ ನಾರ್ದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ನಾಯರ್ದ ಮಲ್ಲ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಪ್ರತಿಷ್ಠಿತ ಕಂಬಳೋಡು ಭಾಗವಹಿಸುವ ಒಂದು ನಾಯರ್ದ ಮಲ್ಲ ವಿಭಾಗದ ಸ್ಪರ್ಧೆ ಮಂತದ್ದು ಬಹುಮಾನ ಪಡೆಯ ನಿಂತಿನ ಏರುತ್ತೆ ಜಮಾನ್ರು. ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ನಾಯರ್ದ ಮಲ್ಲ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಜಪ್ಪು ಮಣಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟನ ನಾಯರ್ದಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ. ಜಪ್ಪು ಮಣಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟನ ನಾಯರ್ದ ಮಲ್ಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ. ಕುಟ್ಲದ ನಗರ ಪ್ರದೇಶ ಜಪ್ಪಿನ ಮಗೋಡು ಕಂಬಳಕುಟ್ಟನ ಆಯೋಜನೆ ಮಲ್ದ ನಂಚಿನ ಬರೀ ಸಂಘಟಕರು ಬಲ್ಲುದಿಲ್ಲಿ ವಿಭಾಗಡೆ ನಾಯರ್ದಮಲ ವಿಭಾಗದ ಸ್ಪರ್ಧೆ ಮಲ್ತೊಂದು ಇತ್ತದೆ ಬಹುಮಾನ ಪಡೆ ನೆಂಚಿನ ಇರುತ್ತೆ ಯಜಮಾನರು. ಜಪ್ಪು ಮನ್ಕುತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟನ ನಾಡ್ದ ಮಲ್ಲ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಅಣ್ಣ ನಾವದ ಬಲಗಲೆ ತರಮಲ್ಪುರ ಬಲ್ಲೆ ಅಣ್ಣ, ಬಲ್ಲೆ ಬಲ್ಲೆ ಬಲ್ಲೆ. ಕರೆಕಜಪ್ಪರ ಬಾಕಿತ್ತನಗಳನ್ನು ನಿಗಲಿನ ಗಮನಗೆ ನಾಯರ್ದ ಮಳ ವಿಭಾಗದ ಜತ್ತಿನೆರಳು ಮಿತ್ತು ಬರೋಡು ತುಂಬು ನಿಗಲೆ ಕರೆಕೆ ಜತ್ತಾದಿಪ್ಪಡು ಒಂಜಿ ವೇಳೆ ನಿಗಲೆ ಬೊಕ್ಕ ಬತ್ತರನ ನಿಗಲಿಗೆ ನೇರವಾದ ಚಾನ್ಸ್. ಪತ್ತೊಂದರ ಗಂಟೆ ಹಿಡಿದು ನಿಗಲಿಗೆ 12 ಗಂಟೆ ಮುಟ್ಟ ಮಾತ್ರ ಅವಕಾಶ. ಜತ್ಪನ ಪ್ರಾರಂಭ ಆದ ಅರ್ಧ ಗಂಟೆ ಮಾತ್ರ ನಿಗಲಿಗೆ ಅವಕಾಶ ಇಪ್ಪಡು. ಅರ್ಧ ಗಂಟೆ ಬುಲೆ ನಿಗಲಿಗೆ ಕರೆಕ್ಟ್ ಜತ್ತಾದಿಪ್ಪಡು. ದಯದೀತಿ ಗಮನಿಸಲ್ಲ. ಶ್ರೀ ಮಹಾಮಾಯಿ ಪಂಜುಕುಡೇಲು ಗೊತ್ತು ಕಲ್ಲೇರಿ ಪಂಜುಕುಡೇಲು ಗೊತ್ತು ನಾರಾಯಣ ಪೂಜಾರನ ನಾವರದಮಲ ವಿಭಾಗದಲ್ಲೂ ಕರಗಿ ತತ್ತೊಂದಿಲ್ಲ. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜುಕುಡೇಲು ಗೊತ್ತು ನಾರಾಯಣ ಪೂಜಾರನ ನಾರದಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ತನ್ನ ಆರಾಧನೆ ಮತ್ತೊಂದು ಬತ್ತನಂಚಿನ ಆ ಕ್ಷೇತ್ರದ ಆ ದೇವಿನ ಪುದರ್ ಕಮಲೋತ್ಸವದ ಭಾಗವಹಿಸೋಣ ಬಂದಂಚಿನ ಇರಾದದ ಮಿತ್ತೆ ಎರಳನ ಕಡತಿನಿ ಕರಗಿ ಜತ್ತೊಂದುಲ್ಲೇರೆ ಶ್ರೀ ಮಹಮ್ಮಾಯಿ ಪಂಜುಕುಡೇಲು ಗೊತ್ತು ನಾರಾಯಣ ಪೂಜಾರನ ನಾಮರದ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಸಿದ್ಧಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ನಾರದಮಲ ವಿಭಾಗದ ಜತಿಯರು. ಸಿದ್ಧಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ನಾರದಮಲ ವಿಭಾಗದ ಜತಿಯರು. ಅಣ್ಣ ಕರಗಿಜಪರ ಬಾಕಿತ್ತಿನಾಗಲಿ ಬಲೆ. ಕಟೀಲು ಕೊಡತ್ತೂರು ಕಿನ್ನಚಿಲ್ಲತಾ ಪ್ರಸಾದ್ ಶೆಟ್ಟನ ನಾರದಮಲ ವಿಭಾಗದ ಜತಿಯರು. ಕಟೀಲು ಕೊಡತ್ತೂರು ಕಿನ್ನಚಿಲ್ಲತಾ ಪ್ರಸಾದ್ ಶೆಟ್ಟನ ನಾರದಮಲ ವಿಭಾಗದ ಜತಿಯರು. ಅಣ್ಣ ನಾವರದಮಲ ವಿಭಾಗದಾಗಲಿ ಕಡೆಯ 15 ನಿಮಿಷ ಮಾತ್ರ ನಿಗಲೆ ಬಾಕಿ ಬರಿದು ನನ್ನ 15 ನಿಮಿಷದಲ್ಲೇ ನಿಗಲೆ ಕರಗಿ ಜತ್ತಾಜಿ ಪಡು ದಯವಿಟ್ಟು ಗಮನಿಸಲಿ. And also, I request Marine. Yeah. ಬಲೆ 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 ಜಪ್ಪು ಸಾನೂರು ಸುಂದರಕ್ಕೆ ಆಚಾರ್ಯ ನಾರದಮಲ ವಿಭಾಗದಲ್ಲಿ ಕರಡಿಗೆ ತಂದಿಲ್ಲ. ಸಾನೂರು ಸುಂದರಕ್ಕೆ ಆಚಾರ್ಯನ ನಾಯಣದಮಲ ವಿಭಾಗದಲ್ಲಿ ಕರಡಿಗೆ ತಂದಿಲ್ಲ. ಸರಿಸುಮಾರು 5 ವರ್ಷಗಳ ಹೆಚ್ಚಿನ ಅನುಭವ. ಕೃಷಿಕೆಯಾದ ನಿರಂತರವಾಗಿ ತಮ್ಮನ್ನು ಭಾಗವಹಿಸುತ್ತಿದ್ದಾರೆ. ನಾರದಮಲ ವಿಭಾಗದಲ್ಲಿ ಸ್ಪರ್ಧೆ ಮತ್ತು ಬಹುಮಾನ ಪಡೆಯ ಹೆಚ್ಚಿನ ನಿರುದ್ಯೋಗ ಯಜಮಾನರೇ ಸಾನೂರು ಸುಂದರಕ್ಕೆ ಆಚಾರ್ಯ ನೆರಳು ನಾರದಮಲ ವಿಭಾಗದ ಸ್ಪರ್ಧೆ ಮಲ್ಪರ ಕರಡಿಗೆ ತಂದಿಲ್ಲ. ನಾಯಕಮಲ ವಿಭಾಗದಲ್ಲಿ ಕರಡಿಗೆ ತಂದಿಲ್ಲ. ಮೊಗರುಗುತ್ತು ಋಷಿ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕಡಿಯಲ್ಲಿ ಗುತ್ತು ದಿವಂಗತ ನಾರಾಯಣ ಪೂಜಾರ್ಯನ ನಾಯರದ ಮಲ್ಲ ವಿಭಾಗದ ಇರಲು ಮಹಮ್ಮಾಯಿ ಪಂಜಿಕಡಿಯಲ್ಲಿ ಗುತ್ತು ಕಲ್ಲೇರಿ ಪಂಜಿಕಡಿಯಲ್ಲಿ ಗುತ್ತು ನಾರಾಯಣ ಪೂಜಾರಿ. ಕಕ್ಕಬದ ಪೆರಗಾಲು ಬಾಬು ತನ್ಯಪ್ಪ ಗೌಡನ ನಾರದಮಲ ವಿಭಾಗದಲ್ಲಿ ಕರಡಿಗೆ ತಂದಿಲ್ಲ. ಕಕ್ಕಬದ ಪೆರಗಾಲು ಬಾಬು ತನ್ಯಪ್ಪ ಗೌಡನ ನಾಯಕದಮಲ ವಿಭಾಗದಲ್ಲಿ ಕರಡಿಗೆ ತಂದಿಲ್ಲ. ಕಂಬಳ ಕ್ಷೇತ್ರದ ಅಪಾರವಾದ ಅನುಭವ. ಕಂಬಳ ಕ್ಷೇತ್ರದಲ್ಲಿ ಮೆಕ್ಕಿ ಪಲಾಯನಕ್ಕೆ ಮಾತಾ ಒಂದೇ ಕುಟುಂಬ ಒಂದೇ ನಡುತ್ತೊಂದು ಕುಟುಂಬದ ಮಾತಾ ಒಂದೇ ನಡುತ್ತೊಂದು ನಿರಂತರವಾದ ಕಂಬಳ ಕ್ಷೇತ್ರದ ಭಾಗವಹಿಸೋದಕ್ಕೆ ಮುಂಚಿನ ಮನೆತನವಾಗಲಿ. ಕಕ್ಕಬದ ಪೆರಗಾಲು ಬಾಬು ತನ್ಯಪ್ಪ ಗೌಡನ ನ್ಯಾಯದ ಮಲ್ಲ ವಿಭಾಗದಲ್ಲಿ ಕರಡಿಗೆ ತಂದಿಲ್ಲ. ಕೂಡು ಕುಟುಂಬದ ಬಾಂಧವ್ಯತೆ ನಿಂತೊಂದು ಕೃಷಿ ಚಟುವಟಿಕೆ ನಿಂತೊಂದು ಒಂದು ಊಟದ ಪುದರಣೆ ಮಾನಂತರ ಪಂಚನ ಮಂದನದಲ್ಲಿ ಕಕ್ಕಬದ ಪೆರಗಾಲು ಬಾಬು ತನ್ಯಪ್ಪ ಗೌಡನೆರಳು ನಾರದಮಲ ವಿಭಾಗದ ಸ್ಪರ್ಧೆ ಮಲ್ಪರ ಕರಡಿಗೆ ತಂದಿಲ್ಲ. ಅಣ್ಣ ಕರೆಗೆ ಪರವಾಗಿ ತಡಮಲ್ಪನ ಬರಡು ನಾನು ಹೊರಟಿದ್ದು ಕೇವಲ 10 ನಿಮಿಷ ಮಾತ್ರ ನಿಮಗೆ. ಸರ್ಪ್ರೈಸ್. ಸಾನೂರು ಸುಂದರಕೈ ಆಚಾರ್ಯ ನಾಡದ ವಿಭಾಗದಲ್ಲೂ ವಿಕ್ರಮಗರಣ ಬರೆದು ಕೂಡ ನಾಡದ ವಿಭಾಗದ ಸಾನೂರು ಸಾನೂರು ಅಣ್ಣ ಓಯ್ ಓ ಓ ಇದು ಹೊಸತ ಅದು ಮೈಕ್ ಕೇಂದ್ರ. ವಿಜಯಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ನಾರದಮಲ ವಿಭಾಗದಲ್ಲೂ ಕರಗಿದ ತೊದಲ ಬಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ನಾರದ ಮಲ್ಲ ವಿಭಾಗದಲ್ಲೂ ಕರಗಿದ ತೊದಲ ಬಿಜಾರು ಹರಿಮೀನಾಕ್ಷಿ ತೋಟ ಸುರೇಶ್ ಶೆಟ್ಟರ್ ಕನ್ನಡ ಕೆಲವು ವಾರದ ಪಿರಪ್ಪ ಮೂಡಬಿದಿರೆ ಸ್ನೇಹ ಕುಟುಂಬ ಬಾರಿ ಪುರದ ಆಯೋಜನೆ ಮಾಡಿದ್ದಾರೆ. ಮೂಡಬಿದಿರೆ 2 ವರ್ಷ ಸಾಮೂಹಿಕ ವಿವಾಹ ಕಾರ್ಯಕ್ರಮ ಮಲ್ಪದ ಮುಖಾಂತರ ಬಂದ ಅವಿಯತ್ತು ಪೊಣ್ಣು ಜನಗಳಿಗೆ ಒಂದು ಕಂಕಣ ಭಾಗ್ಯನ ಒದಗಿಸಿಕೊಂಡು ನೆಂಚಿನ ಧರ್ಮಾತ್ಮೆ ಕಮಲ ಕ್ಷೇತ್ರವೇ ಭಾಗವಹಿಸ ನೆಂಚಿನ ಸುಮೂತ ಕಮಲದ ನಾರದ ವಿಭಾಗದ ಪ್ರಥಮ ಬಹುಮಾನ ಪಡೆದ ನೆಂಚಿನ ಹೇಳುತ್ತ ಜಮಾನ್ರೆ ಇನ್ನಿತರ ನಾರದ ವಿಭಾಗಡೆ ಸ್ಪರ್ಧೆ ಮಲ್ಪರ ಕರಗಿದ ತುದುಲರೆ ಮಿತಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ನಾರದ ವಿಭಾಗದಲ್ಲೂ ಕರಗಿದ ತುದುಲು. ಮೊಗರುಗುತ್ತು ರಿಷಿ ರಿಯನ್ ಸೆಟನ ನಾಯಕ ಮಲ್ಲ ವಿಭಾಗದಲ್ಲೂ ಮೊಗರುಗುತ್ತು ಮೊಗರುಗುತ್ತದೆಲ್ಲೋ ಕರೆಕ್ಟ್ ಬರ್ತದೆ. ಅಲ್ಪ ಪ್ರೇಕ್ಷಕರಿಗೆ ಕುಲ್ಲರದ ದಿನ ಇಚ್ಲಂಗೋಡು ಗಡಪಾಡಿ ಮನೆ ಹೆಮಡ ಪೆರಗಡೆನ ನಾರದಮಲ ವಿಭಾಗದಲ್ಲೂ ಕರಗಿದ ತುದುಲು ಇಚ್ಲಂಪಾಡಿ ಇಚ್ಲಂಪಾಡಿದಲ್ಲೂ ಕರಗಿದ ತುದುಲು. ಇಚ್ಲಂಪಾಡಿ ಗಡಪಾಡಿ ಮನೆ ಪ್ರೇಮನಾಥ ಪೆರಗಡೆನ ನ್ಯಾಯದ ಮಲ ವಿಭಾಗದಲ್ಲೂ ಕರಗಿದ ತುದುಲು. ಅಣ್ಣ ಇರ್ಬಲೆ ಬರೀ ಬಲೆ ಬರೀ ಬಲೆ. ಕೆಂತಲೆ ಬಾವುಟಿಗೋಸ್ಕರ ನಾಡದಮಲ ವಿಭಾಗದಲ್ಲೂ ಕರಗಿದ ತುದುಲು. ಕೆಂತಲೆ ಬಾವುಟಿಗೋಸ್ಕರ ನಾಯಕದ ಮಲ್ಲ ವಿಭಾಗದಲ್ಲೂ ಕರಗಿದ ತುದುಲು. ಕನಮಲ್ಪದನ ಕರಡಿಗೆ ಬರ ಬಾಗಿತ್ತಿನ ಕೂಡಲೇ ಬೆಲೆ. ಕಲತ್ಯಾರು ಭವಾನಿ ದೇಜನ ಶೆಟ್ಟನ ನಾರದಮಲ ವಿಭಾಗದವರು ಕರಗಿದ ತೊಂದರೆ. ಕಕ್ಕಪದ ಕಲತ್ಯಾರು ಭವಾನಿ ದೇಜನ ಶೆಟ್ಟನ ನಾರದಮಲ ವಿಭಾಗದವರು ಕರಗಿದ ತೊಂದರೆ. ಕಮಲ ಕ್ಷೇತ್ರದ ಮಲ್ಲಪುರೆ ಕಕ್ಕಪದ ಕಲತ್ಯಾರು ಕಲತ್ಯಾರು ಕಮಲ ಕ್ಷೇತ್ರದ ಭಾಗವಹಿಸುವ ವಿರುದ್ಧ ಯಜಮಾನರೇ ದೇಜನ ಶೆಟ್ಟರೆ ಆನೆಯಡಿನವರೆ ಮೊದಲ ಕಮಲ ಭಾಗವಹಿಸುವ ಬಹುಮಾನ ಪಡೆದು ಬಂದ್ದಾರೆ. ದಿನ ಆವರಣದ ವಿಭಾಗದ ಸ್ಪರ್ಧೆ ಮಾಡುವ ಕರಗಿದ ತೊಂದರೆ. ಕಕ್ಕಪದ ಕಲತ್ಯಾರು ಭವಾನಿ ದೇಜನ ಶೆಟ್ಟನ ನಾರದಮಲ ವಿಭಾಗದವರು ಕರಗಿದ ತೊಂದರೆ. ಕಟ್ಟಬದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡನ ನಾಯರದ ಮಲ್ಲ ವಿಭಾಗದಿರಲು ಕಕ್ಕೆಪ್ಪದ ಪೆರಂಗಾಲು ಮತ್ತೆ ಮತ್ತೆ ಅಣ್ಣ ಕಕ್ಕೆಪದ ಪೆರಂಗಾ ಓ ಮೂಜಿನ ವರ್ಷದ ಸಿದ್ಧಕಟ್ಟೆ ಕೊಡಗದ ವೀರ ವಿಕ್ರಮ ಜೋಡುಕರ ಕಮಲ ಕೊಟ್ಟರೆ ಕಮಲದ ಬಗ್ಗೆ ಪ್ರಧಾನ ತೀರ್ಪುಗಾರರು. ಚಲನಚಿತ್ರ ನಟೆಯಾದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸ್ವೀಕಾರ ಮಾಡಿದ ಚಲನಚಿತ್ರ ನಟೆಯಾಗಿ ಚಲನಚಿತ್ರ ರಂಗವನ್ನು ಮೇಲ್ಕೊಡುತ್ತಾರೆ. ಆತ ತಂದೆ ಕಮಲದ ಯುವ ತೀರ್ಪುಗಾರರು ಮಾರ್ಗದರ್ಶಕಿಯಾದರು. ಕಮಲ ಕ್ಷೇತ್ರದ ಗುರುಕುಲ ಅಂದೆ ಎಡ್ತೂರು ರಾಜೀವ್ ಶೆಟ್ಟಿ ಕಮಲಕೂಟಕ್ಕೆ ಆಗಮಿಸಿದರೆ ಗೌರವಾನ್ವಿತ ಎಡ್ತೂರು ರಾಜೀವ್ ಶೆಟ್ಟಿನ ಸೇರಿದ ಸಮಸ್ತ ಕಮಲ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. ನೂಜಿಪಾಡೆ ಡಾಕ್ಟರ್ ಪ್ರವೀಣ್ ಹೋಳ್ಳರ್ನ ನಮ್ಮ ನಾರದಮಲ ವಿಭಾಗದಲ್ಲೂ ಸಂಜೀವ ಶೆಟ್ಟಿ ನೂಜಿಪಾಡೆ ಡಾಕ್ಟರ್ ಪ್ರವೀಣ್ ಹೋಳ್ಳರ್ನ ಬತ್ತದು ನಮ್ಮ ನಾರದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ದಯದೀದು ಕಂಬಳ ಸಮಿತಿ ನಾಶದವರೇ ವಿಜ್ಞಾನಿಯಾದ ನಾದಿಗೆ ಮಂತದ್ದು ಈ ಕಾರ್ಯಕ್ರಮಕ್ಕೆ ಎದುಕು ನೋಡುಪಂದಕ್ಕೆ ಏನೊಂದಲ್ಲ ಕಮಲ ಕ್ಷೇತ್ರ ಪುನಃ ಅತಿಥಿ ಮಸ್ತ್ ವರ್ಷದ ಬೊಕ್ಕ ಭಾಗವಹಿಸುವ ನಿಪುಣಂಚಿನ ಬರಿ ಎರುತ ಜಮಾನ್ರೆ ಆನಿದ ದಿನ ಕೆಚಪೇರ್ನ ಬುದಾರ್ಡೆ ಎರಲು ಭಾಗವಹಿಸುವ ಪ್ರವೀಣ್ ಹೋಲೇರ್ನ ಬುದಾರ್ಡೆ ಎರಲು ಭಾಗವಹಿಸುವುದಿಲ್ಲ. ನಾಮರದ ವಿಭಾಗಗಳ ಬಲದಲ್ಲಿ ವಿಭಾಗಗಳ ಸ್ಪರ್ಧೆ ಮಲ್ತದೆ ಬಹುಮಾನ ಪಡೆ ನಿಂಚಿನ ಎರುತ ಜಮಾನ್ರೆ ನಾಶದ ಬರಿ ವಿಜ್ಞಾನಿಯಾದೆ ಕಮಲದ ಪ್ರೇಮಿಯಾದ ಅವರ ಕೃಷಿಕೆಯಾದಲ್ಲ ಕಮಲ ಕೊಟ್ಟು ಭಾಗವಹಿಸುವ ನಿಪುಣಂಚಿನ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಳ್ಳರ್ನ ನಾವರದಮಲ ವಿಭಾಗದ ಒಂದನೇ ನಂಬರ್ದಲ್ಲೂ ಎರಡನೇ ನಂಬರ್ದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ದಯದೀದು ಮಂಜುಗಳಿಗೆ ನಿತಿನ ವೇದಿಕೆದ ಮಿತ್ತು ಬರಡು. ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟನ ನಾಯರದ ಮಲ್ಲ ವಿಭಾಗದಿರಲು ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟನ ನಾರದಮಲ ವಿಭಾಗದ ಜತ್ತಿಯರು. ಕಂಬಳದ ತಿರುಕುಲಿನ ಮಾಲಿಕೆಯಾದ ಕಂಬಳ ಕ್ಷೇತ್ರಕ್ಕೆ ಮಸ್ತ್ ಕೊಡುಗೆ ಕೊಡುವಂಚಿನ ಬೋಳದ ಗುತ್ತು ಸಂಜೀವ ಶೆಟ್ಟಿ ನಮ್ಮ ಮಟ್ಟದಲ್ಲಿ ಅರ್ಥಪೂರ್ತಿ ಗೌರವ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದಿಲ್ಲ. ಅಂಚನೆ ಒಂಜಿ ಮಾರುತಿ ಕಾರ್ದಕ್ಕಿ ನಮ್ಮ ನಮ್ಮ ಸಭಾ ವೇದಿಕೆ ಉಂಟು. ದಯದೈದು ಏನಾಗಲ್ಲ ತಕ್ಕದು ಬೋಧನೆಗಳಿದ್ದೆಲ್ಲ ಗೊತ್ತದ ಕೌಂಟರ್ ಸ್ವೀಕಾರ ಮಾಡಲಿ. ಮಾರುತಿ ಕಾರ್ದಕ್ಕಿ ಸಭಾ ವೇದಿಕೆದ ಕೌಂಟರ್ ಉಂಟು. ಅತ್ಯುತ್ತಮ ಶಿಕ್ಷಕರಾಗಿ ರಾಷ್ಟ್ರ ಪ್ರಶಸ್ತಿಯನ್ನು ಪಡೆದಂತಹ ರಮೇಶ್ ನಾಯ್ಕ್ ಸರ್ ನಮ್ಮ ಕಂಬಳದ ಸಭಾ ವೇದಿಕೆಯನ್ನು ಸೇರಿಕೊಂಡಿದ್ದಾರೆ. ಅವರ ಪಾದ ಸ್ಪರ್ಶದ ಮೂಲಕ ನಮ್ಮ ಈ ಸಭಾ ವೇದಿಕೆಗೆ ವಿಶಿಷ್ಟ ಮೆರುಗನ್ನು ತಂದ ರಮೇಶ್ ನಾಯ್ಕ್ ಸರ್ ಅವರು ಹಾಗೆ ಇವರಿಗೆ ನಮ್ಮ ರಾಘವೇಂದ್ರ ನೀಡಿ ಅದೆಷ್ಟೋ ವಿದ್ಯಾರ್ಥಿಗಳ ಬಾಳನ್ನು ಬೆಳಗಿದಂತಹ ಶಿಕ್ಷಕರು, ನಾನು ಕೂಡ ಶಿಕ್ಷಕರಾಗಿದ್ದರು ಚೆನ್ನೈ ತೋಡಿ ರಮೇಶ್ ಒಂದೆರಡು ಮಾತುಗಳ ಮೂಲಕ ನಮ್ಮ ಈ ಕಂಬಳಕ್ಕೆ ಶುಭ ಏಳು ವರ್ಷ ಶ್ರೇಷ್ಠ ಬಹುಮಾನ ಪಡೆದ ಏರುತ್ತ ಯಜಮಾನ್ ಅಬಿಟ್ಲ ಆದಿ ವರ್ಷ ಸತತವಾದ ನಾಮತಮಳ ವಿಭಾಗದ ಸರ್ವಶ್ರೇಷ್ಠ ಬಹುಮಾನ ಪಡೆದ ಏರುತ್ತ ಯಜಮಾನ್ ಕಮಲ ಕ್ಷೇತ್ರದ ಕೊಡುಗೈ ದಾನಿಲಾದಲ ಭಾಗವಹಿಸೋದಿಪ್ಪನಾವೆ ಇನ್ನಿತರ ಶಿಕ್ಷಕರೇ ರಾಷ್ಟ್ರ ಪ್ರಶಸ್ತಿಯನ್ನು ಪಡೆದ ಮೂವತ್ತು ಜೊತೆ ಎಲ್ಲರಿಗೂ ಶಿಕ್ಷಣದ ಶಿಕ್ಷಣದ ಒಂದು ವಿಶಿಷ್ಟ ರೀತಿಯಲ್ಲಿ ಮಾನದಂಡವನ್ನು ಕಟ್ಟಿಕೊಟ್ಟು ವಿದ್ಯಾರ್ಥಿಗಳನ್ನು ಯಾವ ರೀತಿಯಲ್ಲಿ ಕಲಿಸಬೇಕು, ವಿದ್ಯಾರ್ಥಿಗಳನ್ನು ಯಾವ ರೀತಿಯಲ್ಲಿ ನಡೆಸಬೇಕು, ಒಂದು ಶಾಲೆಯನ್ನು ಯಾವ ರೀತಿ ಮಾಡಬೇಕು ಅನ್ನೋದನ್ನು ತಿಳಿಸಿಕೊಟ್ಟಂತಹ ಒಬ್ಬ ಬಂದದಕ್ಕೆ ನಿಮಗೆ ತುಂಬ ಹೃದಯದಿಂದ ಧನ್ಯವಾದ ತಿಳಿಸ್ತಾ ಇದ್ದೇವೆ. ಕೆಂತಲೆ ಪಾವುಲ್ ಟಿಕ್ಕೋಸ್ತೇನೆ ನಾಯರ್ದ ಮಲ್ಲ ವಿಭಾಗದ ಇರಲು. ನಾರಾಯಣಗೊತ್ತು ವಿಜೇಶ್ ನಾಯ್ಕರನ್ನ ನಾರದಮಳ ವಿಭಾಗದಲ್ಲೂ ಕರಗಿಗೆತ್ತದಲ್ಲ. ಕೇಳಕಾಶಪಟ್ಟ ಕಪೂರ್ ಸಾಹೇಬರನ್ನ ನಾರದಮಳ ವಿಭಾಗದಲ್ಲೂ ಕರಗಿಗೆತ್ತದಲ್ಲ. ಕೇಳಕಾಶಪಟ್ಟ ಕಪೂರ್ ಸಾಹೇಬರನ್ನ ನಾಡಿದ ಮಲ್ಲ ವಿಭಾಗದಲ್ಲೂ ಕರಗಿಗೆತ್ತದಲ್ಲ. ನಾರದಮಳ ವಿಭಾಗದ ಸ್ಪರ್ಧೆ ಮಲ್ಪರೆ ಕರಗಿಗೆತ್ತದಲ್ಲೇ ನಾರಾಯಣಗೊತ್ತು ವಿಜೇಶ್ ನಾಯ್ಕರನ್ನ ನಾರದಮಳ ವಿಭಾಗದಲ್ಲೂ ಕೇಳಕಾಶಪಟ್ಟ ಕಪೂರ್ ಸಾಹೇಬರ ನಾಡದ ವಿಭಾಗದ ಕರೆದವರು. ಕಟ್ಟಪದವು ಕಲತ್ಯಾರು ಭವಾನಿ ತೇಜಣ್ಣ ಸೆಟ್ಟನ್ನ ಆರಿದ ಮಲ್ಲ ವಿಭಾಗದ ಇರಲು. ಕಲತ್ಯಾರು ಭವಾನಿ ತೇಜಣ್ಣ ಶೆಟ್ಟರ ನಾಡದಮಲ ವಿಭಾಗದ ಜತ್ತಿಯರು. ಕಟ್ಟಪದವು ಕಲತ್ಯಾರು. ಬೆಲೆ ಮಾನುಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟರ ನಾರದಮಲ ವಿಭಾಗದ ಒಂದನೇ ನಂಬರ್ದರು. ಮಾನುಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟರ ನಾರದಮಲ ವಿಭಾಗದ ಎರಡನೇ ನಂಬರ್ದಲ್ಲೂ ಕರೆಗೆತ್ತುವುದಿಲ್ಲ. ಮಾಣಿ ಎ, ಮಾಣಿ ಬಿ. ಕಮಲ ನಿರಂತರವಾಗಿ ಭಾಗವಹಿಸುವ ಹಚ್ಚಿದ ವಿರುದ್ಧ ಯಜಮಾನ. ಕಮಲ ಬಣ್ಣ ಪ್ರೀತಿ, ಕಮಲ ಬಣ್ಣ ಪ್ರೇಮ. ಕೃಷಿಕೆಯಾದ ಕಮಲ ಕ್ಷೇತ್ರದ ಭಾಗವಹಿಸುವ ಹಚ್ಚಿದ ಮನತನದ ಮಾದರಿಗಳು. ಮಾಣಿ ಶ್ರೀ ಸಾಗು ರಾಜೀವ ಸಂಜೀವ ಶೆಟ್ಟರ ಒಂದನೇ ಪಕ್ಕ ಎರಡನೇ ನಂಬರ್ದಲ್ಲೂ ಕರೆಗೆತ್ತುವುದು. ಕಮಲದ ಸ್ಟೇಜಿದ ಬಲಭಾಗಕ್ಕೆ K 19 MH 5506 5506 ಆ ಕಾರದ ಮತ್ತೆ ಬಲಿಗೆ K 19 MH 5506. ವಕೀಲಿಲು ಇರುವೈಲ್ ತೊಡಗುತ್ತು ಜಗದೀಶ್ ಶೆಟ್ಟರ್ನ ನಾಡದ ವಿಭಾಗದಲ್ಲಿ ಕರಗತದ್ದು ಇರುವೈಲ್ ತೊಡಗುತ್ತು ಜಗದೀಶ್ ಶೆಟ್ಟರ್ನ ನಾಡದ ವಿಭಾಗದಲ್ಲಿ ನೂಜಿಪ್ಪಾಡಿ ವಕೀಲಿಯಾದರು ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ನಾಯರದ ಮಲ್ಲ ವಿಭಾಗದ ಎ ಜಾತಿ ಹೋರಾಟ ಮಂದಿನಾರೆ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಶೆಟ್ಟರ್ ಇಡಿದ ನಾಮರದ ವಿಭಾಗದ ಸ್ಪರ್ಧೆ ಮಲ್ಪರ ಕರಗತದ್ದಿಲ್ಲ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ನಾಡದ ವಿಭಾಗದಲ್ಲಿ ಕರಗತದ್ದು ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಡದಮಲ ವಿಭಾಗದಲ್ಲಿ ಕರಗತದ್ದು ಉಸ್ಮಾನ್ ಸುರೇಶ್ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಡದಮಲ ವಿಭಾಗದಲ್ಲಿ ಕರಗತದ್ದುಲ್ಲ ಕರೆಂಟ್ ವರ್ಷ ನಾಡದಮಲ ವಿಭಾಗ ಕರೆಂಟ್ ಸೀಸನ್ ಅತಿ ಹೆಚ್ಚು ನಾಡದಮಲ ವಿಭಾಗದ ಬಹುಮಾನ ಪಡೆದ ಇರುತ್ತದೆ ಸರ್ವಶ್ರೇಷ್ಠ ಬಹುಮಾನ ಪಡೆದ ಇರುತ್ತದೆ ஒரு ಇಂಡೋನೇಷ್ಯಾದ ಉದ್ಯಮ ಬೊಕ್ಕರಿ ಮುಂಬೈದ ಉದ್ಯಮ ಬೊಕ್ಕರಿ ಕುಕ್ಕಡ ಉದ್ಯಮ ಬೊಕ್ಕರಿ ನಿಟ್ಟೆಡ್ ಉದ್ಯಮ ಮತ್ತು ಮಿಕ್ಕಿ ಬಲವಣ್ಣಗಳಲ್ಲಿ ಮಾತ್ರ ಒಟ್ಟಿಗಿತ್ತೊಂದು ತನ್ನ ತೀರ್ಥ ರೂಪಿನ ಬಂದ ಇರಲೇಬೇಕಾದ ಬಹುಮಾನ ಬಹುಮಾನ ಪಡೆಯುವ ಕಮಲಕ್ಕೆ ಭಾಗವಹಿಸುವ ಹೊಸಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಆ ನಾವರದ ವಿಭಾಗದಲ್ಲೂ ಕರಗಿತದ್ದು ನೂಜಿಪಾಡಿ ಬಿ ನಮ್ಮ ಈ ಕಂಬಳದ ಲೇಸಿದರು ನಾರಾಯಣ ಪೂಜಾರಿಗಳು ಉದ್ಯಮಿ ಆಗಮಿಸಿದರು. ಅರೆಗೆ ಜನಾರ್ದನ ಬಂಗೇರ ಮೇರೆ ಶಾಲಬಾರದು ಮಾನಾದಿಗೆ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದಕ್ಕೆ ನೋಡಲ್ಲ. ಅಂಚನೆ ನಮ್ಮ ನನ್ನರಿ ಮಾನಾದಿಗೆ ಬಂದಿರಿ ಸುಮಂತ್ ಬರಿಂಜ ಮೇರೆ ನಮ್ಮ ಲೇಸಿಗರು ಬತ್ತದೆ ಗುಲ್ಲೇರು ನಮ್ಮ ಸಮಿತಿದ ಅಸಿಸ್ಟೆಂಟ್ ಕಮಿಷನರ್ ಆದಲ ಸೇವೆ ಮಲ್ದಿನಾರ್ ஒரு கம்பள ಸಂಘಟನೆ ಆದಲ ಕಂಬಳನ ಆಯೋಜನೆ ಮಲ್ದಿನಾರ್ ಬಲ್ಲದ ವಿಭಾಗಡೆ ಎಲ್ಲರ ಕಡೆ ಬಹುಮಾನ ಪಡೆದ ಮತ್ತು ನಂಚಿನ ಇರುತ್ತೆ ಯಜಮಾನರು ಬಲ್ಲದ ವಿಭಾಗದ ಸ್ಪರ್ಧೆ ಮತ್ತು ಬಹುಮಾನ ಪಡೆದ ಮತ್ತು ನಂಚಿನ ಇರುತ್ತೆ ಯಜಮಾನರು ಇಣಿತ ದಿನ ತನ್ನ ನಾವರದ ವಿಭಾಗಡೆ ಸ್ಪರ್ಧೆ ಮಲ್ಪರ ಮೂಜು ಜೊತೆ ಎರಡನೇ ಜೊತೆ ಕರೆಗೆ ತೊಂದಲು ಈ ವರ್ಷ ಎರ್ಮಾಳದ ಬಗ್ಗೆ ಪೊಸಕರ ನಿರ್ಮಾಣ ಒಂದು ತೆಂಕಬಡ ನಂಚಿನ ಆ ಜೋಡುಕರ ಕಮಲ ಕೂಟದ ವ್ಯವಸ್ಥಾಪಕರಾದ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಎ ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಬಿ ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಸಿ ಎರ್ಲೋ ಕರೆಗೆ ತೊಂದರು. ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಸಮಸ್ತ ಅಭಿಮಾನಿಗಳ ಪರವಾಗಿ ನಮ್ಮ ವ್ಯವಸ್ಥಾಪಕರ ಪರವಾಗಿ ರಾಜ್ಯ ಅಸೋಸಿಯೇಷನ್ ಪದಾಧಿಕಾರಿಯಾದ ಜಿಲ್ಲಾ ಕಮಲ ಸಮಿತಿಯ ಗೌರವಾಧ್ಯಕ್ಷರಾದ ರೋಹಿತ್ ಹೆಗ್ಡೆರಿಗೆ ಆತ್ಮೀಯ ಮನಸ್ಸಿನ ಸ್ವಾಗತ ಸುಸ್ವಾಗತ ಬಯಕಲು. ಪಿತ್ರೋಡ ಕಲಾಬೇಳು ಶಿವಾನ್ಸ್ ಚೇತನ್ ಸುವರ್ಣನ ನ್ಯಾಯದ ವಿಭಾಗದಲ್ಲೂ ಕರೆಗೆ ಪಿತ್ರೋಡಿ ಕಲಾಯಿ ಬಯಲು ಶಿವಾಸ್ ಚೇತನ್ ಸುವರ್ಣನ ನಾಯಕದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಸ್ವಯಂ ಸೇವಕರ ಕೆಲಸ ನಮನ ಬಿರೋಡು ಬೆನ್ನೊಂದಿಪ್ಪುನ ಚಿತ್ರ ಮಾತ ಜವನ. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಭಜನೆ ನಂಬರ್ದ ನಾರದ ಮಲ್ಲರು ವಿಕ್ರಮ ಕರೆಟ್ ಬರೋದು ಕೂಡ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಎ ದಯದೈದು ಮಾತಾ ಸ್ವಯಂ ಸೇವಕಿಯರು ಅಂಚನೆ ಮಾತ ಜವಳಿನ ಗಮನಕ್ಕೆ ದಯದೈದು ಮೂಲು ನಮ್ಮ ಸಭಾವೇದಿಕೆದ ಎಡತ ಮರ್ಗಿಲಿ ಪುನಂಚಿತ್ತಿನ ಕೊನಸ್ದ ಕೌಂಟರ್ ತಿಂಡಿದ ವ್ಯವಸ್ಥೆ ದಾದಾಗ ಮಾತ ನಿಕುಲು ತಿಂದು ಪೋದು ಕೆಲಸ ಮಾಡ್ಕೊಡೋದು ಕೇಳೋದಿಲ್ಲ ಮಾತ ಸ್ವಯಂ ಸೇವಕಿಯರು. ಓ ಕರೆಕ್ಟ್ ಜಪ್ಪುನ ಸಮಯ ಮುಗಿಲಿ ನಾಡ್ದ ಮಲ್ಲಗಳಿಗೆ ಚಾನ್ಸ್ ಗೆಲ್ಲುತ್ತರು. ಕರೆಗೆ ಜಪ್ಪನಾಗ್ಲಾನೆ ಕಡೆ ತರಡು ನಿಮಿಷದಲ್ಲಿ ಬರ್ತಾವ್ರು ದಯದೈದು ಗಮನಿಸಲಿ. ಅಂದಂದು ಅಣ್ಣ ಬಾ ಜಪ್ಪರ್ ಬಾಕಿ ಇತ್ತಂಗ್ಲ ಕೂಡ್ಲೆ ಬರೋಡು. ಹಲೋ ಓ ಒಂಜಿ ಪಲ್ಲಾಗ ಕರಗಿ ಜಪ್ಪರ್ ಉಂಡೆ ರಗ್ಲೆ ಬರ್ತದೆ ಎಕಡೆ ತೆರಿಪಾದ ಬೋತೇರಿ ಅಂದೆ. ಕೂಡ್ಲೆ ಬರೋಡು ತಡಮಲ್ ಬರಬಲ್ಲಿ. ನೀರು ಪೋಂದುಂಡು ಪೋಂದುಂಡು ಕಳ್ಳಿ. ದಯದೀದು ಮಾತಾ ಸ್ವಯಂ ಸೇವಕರಿಗೆ ಕೂಡ ಭಿನ್ನಾಪನ ಮಂತೊಂದುಲ್ಲ ಸಭಾವೇದಿಕೆದ ಎಡತ ಮರ್ಗಿಲ್ ಇಪ್ಪುನಂಚಿತ್ತನ ಉಪಹಾರದ ವ್ಯವಸ್ಥೆ ದಾದಂಡು ಐನಾತ್ ಬೇಗ ಬತ್ತದ ಮಾತ ಸ್ವೀಕಾರ ಮನ್ಪೊಡು ಕೆಲಸ ಮನ್ಪೊಡು ಮಾತ ಕೆಲಸ ಕರೆಕ್ಟ್ ಮನ್ಪೊಡು ನಿಜ ಖಾಲಿ ಬಂಜಿಡು ಮನ್ಪುನ ಬೊರ್ಚಿ ಮಾತ ಬತ್ತದ ಉಪಹಾರ ಸ್ವೀಕಾರ ಮಂತು ಪೋಡೊಂದು ಸ್ವಯಂ ಸೇವಕರಡಕ್ಕೆ ಏನೊಂದುಲ್ಲ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ವಿಭಾಗದ ರಡ್ಡೆ ನಂಬರ್ ದೇರ್ಲು. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ರಡನೆ ನಂಬರ್ದ ನಾರದ ಮಲ್ಲ ವಿಭಾಗದ ಜತ್ತಿಯರ್ಲು ಬೋಳದ ಗುತ್ತು ಬೋಳದ ಗುತ್ತು ಬಿ. ಒಂದು ಉಪಹಾರದ ನಿಮಿತ್ತ ಕೇರಿದ ಅನೌನ್ಸ್ಮೆಂಟ್ ನಾನು ಅರ್ಧ ಗಂಟೆಡು ಉಪಹಾರದ ಕೌಂಟರ್ ಇನ್ನೊಂಡು ಐನ ದೆತ್ತದು ವನಸದ ಕೌಂಟ್ರು ದೀಪ ಐನಾತ್ ಬೇಗ ಸ್ವಯಂ ಸೇವಕ ಬಂಧು ನಕುಲು ಐನಾತ್ ಬೇಗ ಬತ್ತು ಉಪಹಾರ ಸ್ವೀಕಾರ ಮನ್ಪೊಡು. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ವಿಭಾಗದ ಮೂಜನೇ ನಂಬರ್ ದೇರ್ಲು. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ವಿಭಾಗದ ಮೂಜನೇ ನಂಬರ್ ದೇರ್ಲು. ಕರೆಕ್ಟ್ ಬರೋದು ಇಪ್ಪಡ ಜತ್ತಿ ಇರಲು ಬೋಳದ ಗುತ್ತು ಸಿ. ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯರದ ಮಲ್ಲ ವಿಭಾಗದೆರಲು. ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾರದ ಮಲ್ಲ ವಿಭಾಗದವರು. ಹಲೋ ಓ ಚಾನ್ಸ್ ಇಲ್ಲ ತೊಲೆ ಲೆತ್ತೋನ್ ಬಾ. ಮಾಣಿಶ್ರೀ ಸಾಗು ರಾಜೀವ ಸಂಜೀವ ಶೆಟ್ಟನ ನಾಯರ್ದ ಮಲ್ಲ ವಿಭಾಗದ ಒಂಜನ್ ನಂಬರ್ ದೇರ್ಲು. ಮಾಣಿಶ್ರೀ ಸಾಗು ಎ ನಮ್ಮ ಇನಿತ ಲೇಸುಗ ಮೂಡಬಿದ್ರದ ಮಾರಣ್ಣ ಶೆಟ್ರು ಅಂಚನೆ ಮುಂಬೈಡ್ ಉದ್ಯಮ ದೀಪನಂಚಿತ್ತಿನ ನಿತ್ಯ ಶೆಟ್ರು ಕಾರ್ಯಕ್ರಮಕ್ಕೆ ಈ ಲೇಸುಗೆ ಆಗಮಿಸಿದರು. ದಯದೀದ ನಮ್ಮ ಅಧ್ಯಕ್ಷರಾಯನಂಚಿತ ಸಂದೀಪನ್ನೇ ಅಕ್ಲಿಗೆ ಶಾಲು ಪಾರ್ದು ಈ ಕಾರ್ಯಕ್ರಮಕ್ಕೆ ಅರ್ತಿ ಪಿರ್ತಿ ಗೌರವಡ್ ಎದುಕೊಂಡು ಬಂದಕ್ಕೇನೊಂದಿಲ್ಲ. ಅಂಚನೆ ಮುಂಬೈಡ್ ಉದ್ಯಮ ದೀಪನಂಚಿತ್ನ ನಿತ್ಯಾನಂದ ಶೆಟ್ಟರು ಆರ್ಲ ನಮ್ಮ ಕಾರ್ಯಕ್ರಮಕ್ಕೆ ಈ ಲೇಸುಗೆ ನಮ್ಮ ಮಿತ್ತದ ಪ್ರೀತಿಡು ಆಗಮಿಸಿದರು. ಅರೆಗ್ಲ ಅಧ್ಯಕ್ಷರು ಶಾಲು ಪಾರ್ದು ಗೌರವಡು ಈ ಮಾನಾದಿಗೆದ ಲೇಸುಗೆ ಎದುಕೊಂಡು ಬಂದಕ್ಕೇನೊಂದಲ್ಲ. ಅಂಚನೆ ಸ್ವಯಂ ಸೇವಕರಿಗೆ ಕಡೇತ ಒಂಜಿ ಸೂಚನೆ ಕೊರೊಂದಿಲ್ಲ. ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ನಾಯರ್ದ ಮಲ್ಲ ರಡ್ಡ ನಂಬರ್ ತೆರಲು. ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ರಡನೆ ನಂಬರ್ದ ನಾರದ ಮಲ್ಲ ವಿಭಾಗದ ಜಾತಿಯರು ಮಾಣಿಶ್ರೀ ಬಿ. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಇರ್ತದೆ ಮಕ್ಕಳು ಗಮನಿಸಲೆ ಚಾನ್ಸ್ ಗಿಡ ಬರೋಡು. ಇರುವೈಲು ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ನಾಯರ್ದ ಮಲ್ಲ. ಇರುವೈಲು ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ನಾಮರದಮಲ ವಿಭಾಗದ ಜಾತಿಯರ್ಲು ವಿಕ್ರಮ ಕರೆಟ್ ಬರೋದು ಪಡ ಇರುವೈಲು ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ. ಕೇಳಕ್ಕಾಶಿಪಟ್ನ ಗಪೂರ್ ಸಾಹೇಬನ ನಾಯರದ ಮಲ್ಲ ವಿಭಾಗದಿರಲು. ಕೇಳಕ್ಕಾಶಿಪಟ್ನ ಗಪೂರ್ ಸಾಹೇಬರನ್ನು ನಾಯರದ ಮಲ್ಲ ಜೊತೆ ಇರಲು ವಿಕ್ರಮ ಕರೆಟ್ ಬರೋದಿಲ್ಲ. ಕೇಳ ಕಾಶಿಪಟ್ನ ಗಪೂರ್ ಸಾಹೇಬರನ್ನ. ಹಲೋ ಅಣ್ಣ ಓ ಮೂರನೇ ವರ್ಷದ ಸಿದ್ಧಕಟ್ಟೆ ಕೊಡಂಗಿದ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕೂಟುಡು ಆಯರದಲ್ಲಿ ವಿಭಾಗಗಳು ಅಧಿಪತ್ತ ರಡ್ಡಿ ಜೊತೆ ಇರಲು ಕೂಟುಡು ಪಾಲ್ಪಡೆದ ಸುರೂತ ಸಟ್ಟದ ಸಾಲು ಎಂಚ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ ಒಂದನೇ ನಂಬರ್ ಇರಲಿಲ್ಲ. ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣ ಪೂಜಾರನ ಎರಡನೇ ನಂಬರ್ ಇರಲಿಲ್ಲ. ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರಿಗಳ ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ್ನ ಎರಡನೇ ನಂಬರ್ ಇರಲಿಲ್ಲ. ಬೈಲೂರು ಕೌಳೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರಿಗಳ ಪೆರಾಡಿ ಕುಂಟಾಲ್ಪಾದೆ ಅಬ್ದುಲ್ ನಜೀರ್ ಸಾಹೇಬರಿಗಳ ನಚ್ಚ ಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರಿಗಳ ಅಡ್ಡೂರು ಉಳಿಯ ರುಕ್ಮಯ ಸಪಲಿಗೆ ಎರ್ಮಾಳು ರೋಹಿತ್ ಹೆಗ್ಡೆನ ನಾಯರದ ಮಲ್ಲ ವಿಭಾಗದ ಒಂದನೇ ನಂಬರ್ ದೇರ್ಲು. ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ನಾಯರದ ಮಲ್ಲ ಒಂದನೇ ನಂಬರ್ ದೇರ್ಲು. ವಿಕ್ರಮ ಕರೆಕ್ಟ್ ಬರೆದು ಪುನಃ ಎರ್ಮಾಳ್ ಎ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ ಒಂದನೇ ನಂಬರ್ ದೇರ್ಲಿಲ್ಲ. ವೇಣೂರು ಉಳ್ತೂರು ಶಾಮೀನ್ ಸಾಹೇಬರಿಗಳ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಎರಡನೇ ನಂಬರ್ ದೇರ್ಲಿಲ್ಲ. ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ್ನ ಒಂದನೇ ನಂಬರ್ ದೇರ್ಲಿಲ್ಲ. ಸೀತಾಕಟ್ಟೆ ಹೊಂಗಾರೈತಲು ಬಿಪಿನ್ ಉದಯ ಶೆಟ್ಟರಿಗಳ ಬೆಳವಾಯಿ ಪೆರೋಡ್ ಪುತ್ತಿಗುತ್ತು ತಾನಾಜ್ ಬಿ ಶೆಟ್ಟರಿಗಳ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂದನೇ ನಂಬರ್ ದೇರ್ಲಿಲ್ಲ. ಕಕ್ಕೆಬದವ ಮಜಲು ಮನೆ ಎಸ್ ಚಿತ್ತರಿಗಳ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನ ಒಂದನೇ ನಂಬರ್ ದೇರ್ಲಿಲ್ಲ. ಹರೇಕಳ ಸಂಪಿಗೆದಾಡಿ ವಿದ್ಯಾ ಪ್ರಭಾಕರ್ ಕೆ ಶೆಟ್ಟರಿಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿಗಳ ಕೂರಿಯಾಳ ಮೂವ ದೊಡ್ಡ ಮನೆ ಆನಂದ ಗುರುವಪ್ಪ ಪೂಜಾರಿಗಳ ಸೂರ್ಯ ಕುದೂರು ರಾಜಪ್ಪ ಗೌಡ್ರಿಗಳ ಮಧ್ವ ಜಯಶೀಲ ರಿಷಿ ತನಿಷ್ ಶೆಟ್ಟರಿಗಳ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿಗಳ ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣ ಪೂಜಾರ ಒಂದನೇ ನಂಬರ್ ಇರಲಿಲ್ಲ. ಲೊರೆಟ್ಟು ಕೂರಿಯಾಳ ಸಂತೋಷ್ ಬರ್ಬೋಜರಿಗಳ ಹೊಕ್ಕಾಡಿಗೋಳಿ ಮಾತೃಛಾಯಾ ಮನೆ ಕಮಲಾಕ್ಷಿ ಕುಲಾಲ್ರಿಗಳ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರಿಗಳ ಶಿವಕ್ಷೇತ್ರ ಇದ್ದಕಂಗೀತಲು ಧೂಮ ಪೂಜಾರಿಗಳ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರು ಎರಡನೇ ನಂಬರ್ ಇರಲಿಲ್ಲ. ಮೊಗರು ಕೊರಿಯಾರು ಗಾನ್ವಿ ಲಿತಿಕ್ಷ ಗೌಡ್ರಿಗಳ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನ ಎರಡನೇ ನಂಬರ್ ಇರಲಿಲ್ಲ. ಸಿದ್ದಕಟ್ಟೆ ಮಣಿಪಾಲ್ ನವೀನ್ ಹೆಗ್ಡೆರಿಗಳ ಬಂಗಾಡಿ ಕಿಲ್ಲೂರು ಹಮೀದೇರ್ನ ಎರಡನೇ ನಂಬರ್ ಇರಲಿಲ್ಲ. ಕಳ್ಳಿಗೆ ಪಚ್ಚಿನಡ್ಕ ನಟ್ಟೀಲು ಅಶೋಕ್ ಪೂಜಾರಿಗಳ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ಎರ್ಮಾಳು ರೋಹಿತ್ ಹೆಗ್ಡೆನ ನಾಯರದ ಮಲ್ಲ ಎರಡನೇ ನಂಬರ್ ದೇರ್ಲು. ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ನಾಯರದ ಮಲ್ಲ ಎರಡನೇ ನಂಬರ್ದ ಜತ್ತಿ ಇರ್ಲು. ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ ಎರ್ಮಾಳ್ ಬಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ ಇರಲಿಲ್ಲ. ಕಡಬ ಎಸ್ ಸಿ ಎಸ್ ಎರ್ ಒಂದನೇ ನಂಬರ್ ಇರಲಿಲ್ಲ. ಪಣಲಿಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ರೇಗಲ ಕಕ್ಕೆಬದವ್ ಗರೋಡಿ ಫ್ರೆಂಡ್ಸ್ ರೇಗಲ ಬಂಗಾಡಿ ಕಿಲ್ಲೂರು ಹಮೀದೇರ್ನ ಒಂದನೇ ನಂಬರ್ ಇರಲಿಲ್ಲ. ಕುದ್ರಿಪದವ್ ಭಂಡಾರ ಮನೆ ಪ್ರೇಮ ಶೀನ ಗುರಿಕಾರ ರೇಗಲ ನೆಕ್ಕಿಲಾಡಿ ದರ್ಕಾಸ್ ಅಭಿನ್ ನಾಯ್ಕರ್ನ ಒಂದನೇ ನಂಬರ್ ಇರಲಿಲ್ಲ. ಕನ್ನಡತಿಯಾರು ಕೃಷ್ಣ ಶೆಟ್ಟರಿಗಳ ಈದು ಹರಿಪ್ರಿಯ ನೀಲ ಗೋಪಾಲ್ ದೇವಾಡಿಗರಿಗಳ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫ್ ರೇಗಲ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ ರೇಗಲ ಆಯ್ಕಳಪಟ್ಟೆ ಸಿನೋರಾ ರೋಷನ್ ಡಿಸೋಜರಿಗಳ ದೊರೆಗುಡ್ಡೆ ಪುಡ್ಕದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮಂಡನ್ಸರಿಗಳ ವಾಮಂಜೂರು ಶ್ರೀ ಅಮೃತೇಶ್ವರ ದೊಂಡಂತಿಲ ಕಿಶೋರ್ ಕಿರಣ್ ಪೂಜಾರ್ನ ಎರಡನೇ ನಂಬರ್ ಇರಲಿಲ್ಲ. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡೇಲು ನಮ್ಮ ಜವಣರಿಗಳ ಮೂಡಬಿದ್ರೆ ಹೊಸಬೆಟ್ಟು ಮೇಗಿನಕೋಡಿ ಅಖಿಲ್ ಸುನಿಲ್ ರೇಗಲ ರೇಂಜಾಳ ಸ್ಥಾನದ ಬಾಕಿ ಅವರು ನಿಮಿಷ್ ಕಾರಿಂಜ ಕಾವಲ್ಕಟ್ಟೆ ಸತೀಶ್ ಶೆಟ್ಟರಿಗಳ ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ನಾಯರದ ಮಲ್ಲ ವಿಭಾಗದ ಮೂಜನೇ ನಂಬರ್ ದೇರ್ಲು. ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ನಾಯರದ ಮಲ್ಲ ಮೂಜನೇ ನಂಬರ್ ದೇರ್ಲು. ಎರ್ಮಾಳ್ ಎರ್ಮಾಳ್ ಸಿ ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬೊಂಡಂತಿಲ ಕಿಶೋರ್ ಕಿರಣ್ ಪೂಜಾರ್ನ ಒಂದನೇ ನಂಬರ್ ದೇರ್ಗಳ ಪೆನ್ನೆನಾಡಳ್ಳಿ ಶೀನ ಪೂಜಾರಿಗಳ ಪದೋಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ಲೇಗ್ಲ ಬಂಟ್ವಾಳ ಪೊನ್ನಂಗಿಲ ಅರುಣ್ ಫ್ರಾಂಕ್ ರೇಗಲ ಏಳಿಂಜಪಟ್ಟೆ ಲೋಕನಾಥ್ ಶೆಟ್ಟಿಗಳ ಕಲ್ಲಡ್ಕ ಕಾಜಲಕೋಡಿ ಸೀತಾರಾಮ್ ನಾಯ್ಕರೇಗಲ ಕಡಬ ಎಸ್ ಎಸ್ ಎರಡನೇ ನಂಬರ್ ದೇರ್ಗಳ ಸುರಿಬೈಲು ಖಂಡಿಗ ಉಸ್ಮಾನ್ ಸಿರಾಜ್ ಸಾಹೇಬರೇಗಲ ನೆಕ್ಕಿಲಾಡಿ ದರ್ಕಾಸು ಅಭಿನ್ ನಾಯ್ಕರ್ ಎರಡನೇ ನಂಬರ್ ದೇರ್ಗಳ ಕಲೈದಡ್ಡ ಶಾಂತಿ ನಿಲಯ ಮಧುಸೂದನ್ ಸಾಲಿಯನ್ರೇಗಲ ಇದು ಸುರೋತ ಸರ್ತಿದ ಕರೆ ನಿರ್ಣಯ ಮಾಡ್ತಾರೆ. 22 ಜೊತೆ ಇರಲಿಲ್ಲ ಯಜಮಾನರನ್ನು ಕೂಡ ಬರ್ಬೇಡ. ಅಣ್ಣ ನಾಯರದ ಮಲ್ಲ ವಿಭಾಗದ ಯಜಮಾನರಾಗಲಿ ಅಣ್ಣ ಚಾನ್ಸ್ ಗಿಟ್ ಪರಬಲೆ ಎರ್ಲೆ ಪತ್ತಂಬಲೆ ಎರ್ಲೆ ಪತ್ತಂಬಲೆ. ನಾಯರದ ಮಲ್ಲ ವಿಭಾಗದ ಇರಲಿ ನಿಜಮಾನ್ರಕ್ಕೂ ದಯದೀದ್ ಗಮನಿಸಲೆಣ್ಣ ಕರೆಕ್ ಜಪ್ಪೆರೆ ಬಾಕಿ ಇತ್ತಂದ ಈ ಚಾನ್ಸ್ ದುಮ್ಮು ಜತ್ತ ಆವಡು ಒಂದು ವೇಳೆ ಚಾನ್ಸ್ ಶುರು ಅಂಡ ಬೊಕ್ಕ ಕರೆಕ್ ಜಪ್ಪೆರೆ ಅವಕಾಶ ಇಜ್ಜಿ ದಯದೀದ್ ಗಮನಿಸಲಿ ಬೊಕ್ಕ ಬತ್ತ ಮಂಜೆಟ್ಟು ಉಂದು ಎಂಕಲೆ ಕರೆಕ್ ಜಪ್ಪೆರೆ ಉಂಡು ಪಂಡ ಆಪುಜಿ ದಯದೀದ್ ಸಾಕಾರ ಕೊರಡು ಚಾನ್ಸ್ ಶುರು ಅಂಡ ಬೊಕ್ಕ ಮಂಜೊಟ್ಟಿಡ ಕರೆಕ್ ಜಪ್ಪೆರೆ ಇಜ್ಜಿ. ನಮ್ಮ ಇನ್ನಿತ ಈ ಕಂಬಳ ಕೂಟಗೂ ನಮ್ಮ ಮೋಕೆದ ಲೆಪ್ಪೊಲೆಗು ಒಕ್ಕೊಂದು ವಾಗ್ಮಿಲು ಅಂಚೆನೆ ಸಂಘದ ಪಿತ್ರೋಡಿ ಕಲೆಬೈಲ್ ಶಿವನ್ ಚೇತನ್ ಸುವರ್ಣನ ನಾವರ್ದಮಲ ಜಾತಿಯರ್ಲು ಇರಾಟ ಆವಡುಂದನ್ನ ಮುಖ್ಯ ಪಿತ್ರೋಡಿ ಕಲೆಬೈಲ್ ಪಿತ್ರೋಡಿ ಕಲಾಯಿ ಬೈಲು ಅಣ್ಣ ಬಲಣ್ಣ ನಾವರ್ದಮಲ ವಿಭಾಗದ ಚಾನ್ಸ್ ಗಿಡವರ ಬಲೆ ಮೋಕೆಡ್ ಎದುಕೊನೊಂದು ಜತಿಯರ್ಲಿಂಗ್ ಗಿಡವನ್ನು ಪೋತಾರಣ್ಣ ಚಾನ್ಸ್ ಗಿಡವರ ಬಲೆ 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 ಕರೆಕ್ ಬಲೆ ಎದುಕೊನೊಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಚೆನೆ ಕಿರಿಯ ಅಣ್ಣ ನಾವರ್ದಮಲ ವಿಭಾಗದಗಲು ಅಣ್ಣ ಬಲೆ ಚಾನ್ಸ್ ಗಿಡವರ ಬಲೆ ಕರೆಕ್ ಬಲೆ ಗೋಳಿದೊಟ್ಟು ದೇಜಣ್ಣ ಶೆಟ್ರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ಕೂಟಗು ಮೊಕೆಡ್ ಎದುಕೊಂಡು ಅರೆಗೆ ರಾಜೇಶ್ ಶೆಟ್ರು ಶಾಲು ಪಾಡ್ದಾರೇನೆ ಮೊಕೆಡ್ ಎದುಕೊಂಡು ವಿನಂತಿ ಮಲ್ತೊಂದಿಲ್ಲ. ಅಣ್ಣ ನಾವರ್ದ ಮಲ್ಲ ವಿಭಾಗದ ಕಲ್ಲು ಚಾನ್ಸ್ ಗಿಡವರ ಎಕಾಡ್ ದೋಕಲ್ ಎತ್ತ ಮಣ್ಣು ನಿಕ್ಲೇನು ಒಂಜಿ ಪಾಲಕಲ ಬರ್ಪಣ ತೋಜ್ಜಿ ದಯ ತಡ ಮಲ್ಪೋರು ಬಲೆ ಬಲೆ ವೀರ ಕರೆಗೆ ಚಾನ್ಸ್ ತರಲು ಬಲೆ. ನಮ್ಮ ಇನ್ನಿತ ಈ ಕಂಬಳಕೋಟೋಡು ಮುಖ್ಯ ಬಿನ್ನೆರಾದ್ ಕೊಪ್ಪದ ಬೆಟ್ಟು ರಾಘವ ಸಿ ಸುವರ್ಣೇರ್ ಪಾಲ್ಪಡೆ ಒಂದುಲ್ಲೇರು ಮೇರೊಂಜಿ ವಿಶೇಷತೆ ಪಂಡ ಎರ್ಲೆನ ಯಜಮಾನ್ರ ಆದಿತ್ತದು ಒಂಜಿ ಎರುತ್ತ ಜನ್ಮದಿನಾಚರಣೆ ಆಚರಣೆ ಮಲ್ಪೇರು ಆತ್ ಎರುತ್ತ ಮಿತ್ತು ಮೋಕೆದ ರಾಘವ ಸುವರ್ಣೇರ್ ಅಂಚನೆ 1990 ಇಸುವಿರ್ದಿಂಚಿ ಸತತ 35 ವರ್ಷ ಏರು ಕಟ್ಟದು ಕಂಬಳ ಕೂಟೋಡು ಎರ್ಲೇನೆ ಗಿಡವಿನ ಎರ್ಲೇನೆ ಸ್ಪರ್ಧೆಗೆ ಕೊಣಪಿನಾರ್ ಆರೆ ನಮ್ಮೊಟ್ಟಿಗೆ ಇನಿ ಮುಖ್ಯ ಅತಿಥಿಯಾದ ಪಾಲ್ಪಡೋದು ಈ ಕೂಟ ಅರೆಗೆ ಶಾಲಪಾಡ್ದ ಮೊಕ್ಕೇಡ್ ಎದುಕೊನೊಡೊಂದು ಕಂಬಳ ಕೂಟದ ಅಧ್ಯಕ್ಷರ ವಿನಂತಿ ಮಲ್ತೊಂದುಲ್ಲೆ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರ್ದ ಮಲ್ಲ ಜಾತಿಯರ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಯರದ ಮಲ್ಲ ಜೊತೆಯಿರಲು ಹೊಸ್ಮಾರು ಸೂರ್ಯಶ್ರೀ. ಹಲೋ ಓ ಓ ಚಾನ್ಸ್ ತಗೊಳ್ ಬರ್ತೀರಾ? ಬರ್ತೀರಿ ಬರ್ತೀರಿ. ವೀರ ಕರೆಕ್ಟ್ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರಣ್ಣ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಅಣ್ಣ ವಿಕ್ರಮ ಕರೆಕ್ಟ್ ಚಾನ್ಸ್ ತರಲು ಬಲೆ ಅಣ್ಣ ನಾವರದ ಮಲ್ಲ ವಿಭಾಗದಾಗಲು ಕರೆಕ್ಟ್ ಇರಲಿಲ್ಲ. ಓ ಹತ್ತತ್ತು ಮೂರು ಒಂಜಿ ಎರಡು ಜೊತೆ ಜಪ್ಪೆರೆ ಉಳ್ಳೀರಿ ಒಂಜಿ ಬಿಡ್ಪ ಒಂಜಿ ಬಿಡ್ಬಿಡು ಅದು ಒಂಜಿ ಬಿಡ್ಪ. ಒಂಜಿ ಪಣೊಂದುಂಡು ಅಕಲೆ ಪುರುಸುತ್ತಾತಿ ದಂಡ್ಲ. ವೀರ ಕರೆಟ್ ಏರುಲಿರು. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕೊಡೆಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರಣ ನಾವರದ ಮಾಲ ಚಾನ್ಸ್ ತೆರಲು ವೀರ ಕರೆಟುಲ್ಲ. ಅಣ್ಣ ವಿಕ್ರಮ ಕರೆಗಳ ಬಲೆ ಏರ್ಲ ಬಲೆ ಸುದೀಪ್ ಚಾನ್ಸ್ ಗಿಡರ ಬಲೆ. ಹಲೋ ಓ ಓ ಆ ವೀರ ಕರೆಟ್ ಬತ್ತಿ ಕೂಡ್ಲಿ ರಡಿ ಜೊತೆ ಏರ್ಲು ಜಪ್ಪಡ. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕೊಡೆಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರಣ ನಾವರದ ಮಾಲ ಚಾನ್ಸ್ ತೆರಲು ನಂಬರ್ 4. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡೆಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರನ ನಾವಿರದ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಟ್ ಬರಂದು ಪುನಃ 11:68. ಅಭಿನಂದನೆ ಮಲ್ತೊಂದುಲ್ಲ ಹರೀಶ್ ಶೆಟ್ರಿಗೆ ಎಂಕಲ ಅಧ್ಯಕ್ಷರು ಶಾಲಪಾಡ್ದಾರಿನ ಕೂಟಗು ಮೋಕಿಡ್ ಎದುಕೊನಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪಂಡಾರ್ನ ನಾಯರದ ಮಲ್ಲ ಎ, ಕೌಡೂರು ಬೀಡು ತುಷಾರ್ ಮಾರಪ್ಪಂಡಾರ್ನ ನಾವಿರದ ಮಲ್ಲ ಬಿ. ಕೌಡೂರು ಬೀಡು ಎ, ಕೌಡೂರು ಬಿ, ಕೌಡೂರು ಬೀಡು ಬಿ ಎರಲು ನಾಯರದ ಮಲ್ಲ ವಿಭಾಗದ ಎರಲು ಕರೆಕ್ಟ್ ಜಾತೊಂದುಲ್ಲ. ನಮ್ಮ ಇನ್ನಿತ ಕಂಬಳ ಕೂಟೋಡು ಮೂಡಬಿದ್ರಿದ ಉದ್ಯಮಿಲು ನಮ್ಮ ಕಂಬಳದ ಪೋಷಕರು ಅಬ್ದುಲ್ ಸತ್ತಾರ್ ಮೂಡಬಿದ್ರಿ ನಮ್ಮೊಟ್ಟಿಗೆ ಅರನೇ ಮೋಕೇಡು ಈ ಕೂಟಕ್ಕೆ ಎದ್ಕೊಂಡೊಂದಿಲ್ಲ. ಅಬ್ದುಲ್ ರೆಹಮಾನ್ ಕಂಬಳ ಕೂಟೋಡು ಸಂಘಟನೆ ಬಾರಿಯಾತ್ ಕೆಲಸ ಮಲ್ತಿನಾರ್. ನಮ್ಮ ಹೊಕ್ಕಾಡಿಗೋಳಿ ಅಬ್ದುಲ್ ರೆಹಮಾನ್ ನಮ್ಮೊಟ್ಟಿಗೆ ಎಲ್ಲರೇ ಈ ಕೂಟಗ ಮೋಕೇಡು ಎದ್ಕೊಂಡೊಂದಿಲ್ಲ. ಅರೆಗೆ ಕೊನರುಟ್ಟು ರಾಜೇಶ್ ಶೆಟ್ರು ಶಾಲಪಾಟ್ ಮೋಕೇಡು ಎದ್ಕೊಂಡೊಂದಿಲ್ಲ. ವಿಕ್ರಮ ಕರೆಕ್ಟ್ ಒಂದು ಚಾನ್ಸ್ ತರಲೆ ಬಿಡ್ಪೇರು. ವಿಕ್ರಮ ಕರೆಕ್ಟ್ ಅಣ್ಣ ನಾನು ಸಿದ್ದಕಟ್ಟೆ ಪೊಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರದ ಮಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್. ಅಣ್ಣ ಕರೆಕ್ಟ್ ಬರೋದು ಪುನಃ ಒಂಚೂರು ಬೀಸಬಲ್ಲ ಅಣ್ಣ. ನಮ್ಮ ಇನ್ನಿತ ಕಂಬಳಕೋಟೋಡು ಮಾಜಿ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರು ಪುಂಜಾಲಕಟ್ಟೆಡೊಂಜಿ ಭಾರಿ ಪುದರ್ ಪಡೆಯಿನ ಸ್ವಸ್ತಿಕ್ ಫ್ರೆಂಡ್ಸ್ ನಿತ್ತ ಅಧ್ಯಕ್ಷರಾದಿತ್ತದು. ಬಾರ್ಯಾತ್ ವರ್ಷಡೊಂಜಿ ಕಬಡ್ಡಿ ಕೂಟ ಮಲ್ಪನೆ ತೊಟ್ಟಿಗೆ ಸಾಮೂಹಿಕ ವಿವಾಹ ಕಾರ್ಯಕ್ರಮ ಮಲ್ತೊಂದು ಪಾಪದಾಕಲ್ನ ಒಂಜಿ ಕಣ್ಣೀರು ಕೆಲಸ ವಿಕ್ರಮ ಕರೆಕ್ಟ್ ಬರಂದು ಪುನಃ ಸಿದ್ದಕಟ್ಟೆ ಕೊಡುಂಬ ಹೊಸಮನೆ ಈ ಕೂಟಗೂ ಮೋಕೇಡಿ 72 12.7 ಸಮಿತಿದ ಅಧ್ಯಕ್ಷರು ವಿಕ್ರಮ ಕರೆಕ್ಟ್ ಮೋಕೇಡಿ ಎದುಕೊಂಡು ವಿನಂತಿ ಮಲ್ತೊಂದು ಜತಿಯಲ್ಲ. ನಮ್ಮ ಇನ್ನಿತ್ತ ಕೂಟೋಡು ಮುಖ್ಯ ಅತಿಥಿಲಾದ ಪಾಲ್ಪಡೋದಿಪ್ಪಣ ಜಪ್ಪು ಮಕ್ಕು ತೋಟ ಗುತ್ತು ಬಾಲಾಜಿ ಜಪ್ಪು ಮಂಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ ನಾವರ ಚಾನ್ಸ್ ತರಲು ಜಪ್ಪು ಮಂಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ ನಾಯರದ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಟ್ ಬರೋದು ಪುನಃ ವಾಗ್ಮೇಲು ಜಪ್ಪು ನಮ್ಮ ಕೂಟನ್ನು ಉದ್ದೇಶಿಸಾದ ರೆಡ್ ಪಾತೇರ ಪಾತೇರಡು ವಿನಂತಿ ಮಲ್ತೊಂದುಲ್ಲೆ 50 12.50 ಬಲೆ ಬಲೆ ವೀರ ಕರೆಕ್ ಬಲೆ ವೀರವಿಕ್ರಮ ಜೋಡುಕರೆ ಕಂಬಳದ ಸಭಾ ವೇದಿಕೆ ಪುನಂಚಿನ ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್ ಕಂಬಳಾಭಿಮಾನಿ ಬಂಧುಲೆ ಇರ್ಲನ ಯಜಮಾನ್ರನಕ್ಲೆ ಒಂಜಿ ಈ ವ್ಯವಸ್ಥೆನ್ ತೂನಗ ಒಂಜಿ ಸುಭಾಷಿತ ನೆನಪಾಪುಂಡು ಉದ್ಯಮಂ ನೈವ ಸಿದ್ಧ್ಯಂತಿ ಕಾರ್ಯಾಣಿ ಮನೋರಥೈನ್ ಮನೋರಥೈತನ ಮಾತ್ರ ಒಂಜಿ ಯಶಸ್ಸು ತಿಕ್ಕಿಯರ ಸಾಧ್ಯತೆ ಉಂಡು. ಬಹುಶಃ ಆ ರೀತಿದ ಒಂಜಿ ವಿಶ್ವಾಸ ಅತ್ತಂದಾಂಡ ಧೈರ್ಯ ಇತ್ತಿನದು ಮಾತ್ರ ಇಂಚಿತ್ತನ ಒಂಜಿ ವ್ಯವಸ್ಥೆನ ಹೊಸ ಕರೆ ಮಂತದ್ದು ಮನ್ಪುನಂಚಿನ ಕೆಲಸ ಸಾಧ್ಯ ಅಂತ ಪನ್ಪನ ಪಾತೆರಣ ಪನೊಂದು ಸಂದೇಶ್ ಶೆಟ್ಟಿ ಬೊಕ್ಕ ಇಡೀ ತಂಡಗೂ ಯಾನು ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ. ಕಂಬಳೋಡು ಸಭಾ ಕಾರ್ಯಕ್ರಮ ಪಂಡ ಒಂಜಿ ಆತ ವಿಶೇಷ ಆಪುಜಿ ದಯಕೆಂಡ ಕಂಬಳ ಬರ್ಪಣ ಮಾತೆಲ್ಲ ಕಂಬಳ ತುಯ್ಯರೆ ಅಂಡ ಬೇತೆ ಬೇತೆ ಕಂಬಳ ಪೊರ್ಲಾವಡ ನನ್ನ ಬೀಡು ತುಷಾರ್ ಮಾರಪ್ಪಂಡಾರನ ನಾಯರದ ಮಲ್ಲ ಕರೆಕ್ಟ್ ಬರೋದು ಪುನಃ ವರ್ಷ ಕಂಬಳದ ಕರೆಕ್ಟ್ ಯಾಲ್ನ ಒಂಜಾತ್ ಪೊಡೇರ್ನ ಎಂಚಾದ ಕೌಡೂರು ಬೀಡು ಈ ಪೊರ್ತುಡು ಪಾತೆರೆ ಬಾರಿ ಸಂತೋಷ ಒಂದುಂಡು. ಅಂಡ ಇನ್ನು ಈ ಕಂಬಳ ಅಂದ್ ಪಂಡ ಖಾಲಿ ಕಂಬಳ ಬತ್ತು ತೂಪುನಕುಲು ಅತ್ತಂದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಸೀಮಿತವಾದಿಜ್ಜಿ ವಿಶ್ವವ್ಯಾಪಿಯಾದ ಇನಿ ಕಂಬಳ ಜನಮಾನಸನು ಗೆಲ್ತನಂಜ ನಂಗೆ ಮಾತ ಗೊತ್ತಿತ್ತನ ವಿಚಾರ. ಅಂಡ ಇನಿ ನಮ್ಮಡ ಮಲ್ಲ ಜವಾಬ್ದಾರಿ ಉಂಟು ದಯಕೆಂಡ ಯಾನು ಪನ್ಪುನ ಕೇಂದ್ರ ಎಲ್ಪನೆ ಇಸವಿ 80ನೇ ದಶಕಡು ನಾಯರ್ದ ಎರ್ಲು 7:30 ಗಂಟೆಗೆ ಕರೆಕ್ ಜತ್ತೊಂದಿತ್ತಾಗೆ ಬಯ್ಯಾನ ಕಮಲ ಮುಗಿಯೊಂದು ಬೊಲ್ಪಾನ ಕಮಲ ಮುಗಿಯೊಂದಿತ್ತು. ಇನಿ ಅವಿಜ ದಕ್ಷಿಣ ಕನ್ನಡ ಜಿಲ್ಲೆಡು 1 ಗಂಟೆ 1.5 ಗಂಟೆ ದೊಲೆಡು ಹೂವೇ ಮೂಲೆಗೆ ಪೋಪನಂಜಿನ ವ್ಯವಸ್ಥೆ ಇತ್ತಂದ ಅಂಡಲ ಎರು ಜಪ್ಪನಾಗ 11 ಗಂಟೆ ಆಪುಂಡು ಕಂಬಳೋಡು ಸಮಾರಂಭ ಐತೊಟ್ಟಿಗೆ ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾಯರದ ಮಲ್ಲ ಚಾನ್ಸ್ ಇರಲು ಎಂಕಿನ ನೆನಪುಂಡು ವೀರ ಕಾವಳ ಕಟ್ಟದ ಸಾಣೂರು ಸಾಣೂರು ಎರು ಜಪ್ಪನ ಬರ್ತುಗು ಕರೆಕ್ಟ್ ಎರು ಅದು ಒಂಜಿ ಸುತ್ತು ಬುಡಪಾವನಡೆ ಮುಟ್ಟ ಪೋದು ಸುತ್ತು ಮಂಜೋಟಿದ ಬಾಕಲು ಮುಟ್ಟ ಎರು ಸಾಲ್ಡು ಪೊರ್ಲು ಅವು ಇನಿ ನಂಗೆ ತುಯರ್ ತಿಕ್ಕು ದಯಕಂಡ ರಡ್ರಡೇ ಜತ ಜಪ್ಪು ನೀನಿ ಪೊರ್ಲುಲ ಟಿವಿಡ್ ತೂನಗಲ ಅವು ಪೊರ್ಲುನ್ ತೋಜಿ ಅಮೇರಿಕ ಡಿಪ್ಪು ಆತನ ವಿದೇಶ ತೂಪುನಗ್ಲೆಲ್ಲ ಒಂಜಿ ನಮ್ಮ ಕಂಬಳ ಆತ ಪೊರ್ಲುನ್ ತೋಜಿಂದ ಎನ್ನ ಅನಿಸಿಕೆ ಅಂಚಾದ ಎರು ಜಪ್ಪನದಲ್ಪ ಎರು ಬುಡಪಾವನ ಅಲ್ಪ ಲಂಚನೆ ನಮ್ಮ ತೂತ ಗಂತುಡು ಎರು ಹಾಕುನಂಚಿನ ಪೊರ್ತುಡು ತುಂಬೊಂದು ಬನ್ನಗಲ ಎರು 10 ಸೆಕೆಂಡ್ ತೆಚ್ಚ ಎರು ಉಂತುಜಿನಲ್ಲ ಅಪ್ಪಣ್ಣೆ ಆದಿಪು ಸತೀಶ್ ಅಣ್ಣೆ ಅದು ಎರು ಬುಡಪಾಯನಂಚಿನ ಕಾಲಗಟ್ಟಡೆ ಇನಿ ಉಂತಾದ ಬುಡ್ನಗಲ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಆಪಣಂದಾಂಡ ನಮ್ಮ ಐತೊಟ್ಟಿಗೆ ಮಾತೆರ್ನ ಸಹಕಾರ ಬೊಕ್ಕ ಕಾನೂನು ಲಂಚನೆ ಒಂಜಿ ಪಾಪದ ಸಮಿತಿ ಆತನ ಅಕಾಡೆಮಿ ಸ್ವಾತಂತ್ರ್ಯ ಕೊರಪುನ ತೊಟ್ಟಿಗೆ ಕಂಬಳ ಕಾಲಮಿತಿಡು ಮುಗಿಪುಲೆಕ ಆಪುಲೆಕ ಆವಡು ಪನ್ಪುನ ಪಾತೆರಣ ಪನೊಂದು ಕಂಬಳ ನನಾತ್ ಕಾಲ ಈ ಜಾಗೆಡ್ ನಡಪುನಲ್ಪ ದೈವ ದೇವರ ಈ ಸಂಘಟನೆ ಇಂಚನೆ ಪೊರ್ಲುಡೆ ಒರೇನರ ವಿಶ್ವಾಸಡು ನಡತೊಂದು ಪೋವಡ ಪನ್ಪುನ ಪಾತೆರಣ ಪನೊಂದು ಮಾತೆರೆಗಳ ವಂದಿಸಾದ ಶುಭ ಹಾರೈಸಾದ ನಡು ಪಾತೆರಣ ಸೊಲ್ಮೇಲು. ಶುಭ ಹಾರೈಕೆದ ಪಾತೆರ್ನೆತ್ತ ಒಟ್ಟಿಗೆ ಕಂಬಳ ನಿಟ್ಟಿಡು ಸೊಲ್ಮೆ ಸಂದಾಯ್ತ ಮಲ್ತಂದರು. Swastik friends club registered Punjalkatte ನೆತ್ತ ನೇತೃತ್ವದ 41ನೇ ವರ್ಷದ Dakshina Kannada ಜಿಲ್ಲಾ ಅಮೆಚೂರ್ ಕಬಡ್ಡಿ ಸಂಸ್ಥೆದ ಸಹಭಾಗಿತ್ವಡು 25 ಕೆಜಿ ಅಂಚನೆ 57 ಕೆಜಿ ವಿಭಾಗದ ರಾಜ್ಯ ಮಟ್ಟದ ಕಬಡ್ಡಿ ಸ್ಪರ್ಧೆ ಪೂಂಜಲ್ಕಟ್ಟೆ ನಡಪರುಂಡು. ಆಜಿ ಬೊಕ್ಕ 7ನೇ ತಾರೀಕು ಡಿಸೆಂಬರ್ ತಿಂಗಳು ಶನಿವಾರ ಬೊಕ್ಕ ಐತಾರ ಆಜಿ 7 ಚಾನ್ಸ್ ಗಿಡರ ಬಲೆ. ಹಲೋ ಓ ಈ ರಡ್ಡು ಪಾಲ್ ದಕಲು ಚಾನ್ಸ್ ಗಿಡವರ ಇತ್ತ ಉಲ್ಲೇರು ಕರೆಕ್ಟ್. ಬಾಕಿ ದಕಲು ಒಂಜಿ ಪಾಲ್ ದಕಲು ಬರೊಂದು ರಾಜೀವಣ್ಣ ನನಗೆ ತಾದಂದು ಪನ್ಪುಂಡು ಎಕಡ್ದು ಬೊಕ್ಕ ಎತ್ತ ಬಣ್ಣುಂಡು. ನಾಯರ ಮಲ್ಲ ಇರಲಿ ಚಾನ್ಸ್ ಗಿಡವನ್ನ ಇರಲು ಗೇಟ್ ತಲುಪ ಇಜ್ಜಾರ್ಗೆ ಕಂಬಳ ಬೇಗ ಮುಗಿಯೋಡು ಕಂಬಳ ಪೊರ್ತು ಮುಗಿಯೋಡು ಪಂಪಿಲ್ಲ ನಮ್ಮನೆ ಪೂಂಜಲ್ ಕಟ್ಟೆಬಹುದು ಕಬಡ್ಡಿ ಗೊಬ್ಬರ ಬರೋಡು ಬಂದು ಸುರೂತ ಕಂಬಳ ನೇತೃತ್ವ ವಹಿಸುವ ನೆಚ್ಚಿನ ಪ್ರಕಟಣೆ ಕೊಡ್ತೇವೆ. ನೇತೃತ್ವ ವಹಿಸುವ ತುಂಗಪ್ಪಂಗೇರು ನಮ್ಮನ್ನ ವೇದಿಕೆ ಅರೆದು ಕಂಬಳದ ಉದ್ದೇಶಿಸಿ ರಡ್ಡು ಪಾತ್ರ ಪಾತ್ರ ಬಂದು ಅರಡ ವಿನಂತಿ ಬಂತಂದಿಲ್ಲ. ಅಣ್ಣ ವಿಕ್ರಮ ಕರೆಕ್ಟ್ ಚಾನ್ಸ್ ಗಿಡರ ಬಲೆ. ವಿಕ್ರಮ ಕರೆಗೆ ಎರೋಳೆಪ್ಪಲೆ ಬಲೆ ಬಲೆ. ತುಂಗಪ್ಪಂಗೇರು ಕಂಬಳ ಉದ್ದೇಶ ಒಂದು ರಡ್ಡು ಪಾತ್ರ ಪಾತ್ರಡು ಬಲೆ ಬಲೆ ವಿಕ್ರಮ ಕರೆಗೆ ಬಲೆ. ವಿಕ್ರಮ ಕರೆಗೆ ಎರೋಳೆಪ್ಪಲೆ ಬಲೆ ಬಲೆ. ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಅಣ್ಣ ಪಲ್ಲಣ್ಣ ಚಾನ್ಸ್ ಸರಿ ಮತ್ತು ಪಲ್ಲೆ ಅದ್ದೂರಿ అయినంచిన ಒಂಜಿ ಕಂಬಳ ಬಹುಶಃ ಸಿದ್ದಕಟ್ಟೆ ಕಂಬಳ ಉಂಡ ಕೊಡಂಗೆದ ಕಂಬಳ ಉಂಡ ಭಾರಿ ಫೇಮಸ್. ಸಂದೇಶರಿನೊಂಜಿ ಸಂದೀಪರಿನೊಂಜಿ ಮೆಚ್ಚುಡು ವಿಕ್ರಮ ಕರೆಗೆ ಬಲೆ ಏರೋಳೆಪ್ಪಲೆ ಬಲೆ. ಒಂಜಿ ಕಂಬಳ ಕರೆ ಮಾಡ್ಕೊಂಡ ಸುಲಭ ಜಿಂಕ ಅನುಭವ ಉಂಟು ಕಕ್ಕೆ ಪದದ ಕಂಬಳದ ಅನುಭವ ಉಂಟು ಸುರೇಶಣ್ಣ. ಆ ಸುಲಭಜ್ಜಿ ಒಂಜಿ ಕಂಬಳ ಅನ್ಪಂಡ ಭಾರಿ ಕಷ್ಟ ಉಂಟು. ಆಂಡ ಆತ ಕಷ್ಟಡು ಒಂಜಿ ಕರೆ ಮಂತು ಒಂಜಿ ಕಂಬಳ ಮನ್ಪೆರಲ್ಲ ಅಧಿಕಾರ ನಕ್ಲ ಕೈಗಾರ ಬತ್ತಿನ ಪರಿಸ್ಥಿತಿ ನಿರ್ಮಾಣ ಅಲ್ಲತ್ತ ಒಂದು ಭಾರಿ ಬೇಸರ ಸಂಗತಿ. ಕಂಬಳವಲ್ಲ ಈತ ಗಂಟೆ ಒಂಜೊಂಜಿ ಅಧಿಕಾರ ನಕ್ಲು ಬತ್ತು ಒಂಜೊಂಜಿ ಕಾನೂನು ಕೊನತಂಡ ಈ ದೇಶದ ಒಂಜಿ ಪ್ರಶ್ನೆ. ಒಂಜಿ ಗಂಟೆ ಮುಟ್ಟ ಕಬಡ್ಡಿ ಮನ್ಪಡಾಯ್ ನಾವು ನಾನ ಪರ್ಮಿಷನ್ ಇಚ್ಚು ಈ ರೀತಿ ಆಂಡ ಭಾರಿ ಕಷ್ಟ ಉಂಟು. ಅದಕ್ಕೋಸ್ಕರ ನಮ್ಮಲ್ಲ ಒಂತೆ ಎರುತ್ತ ಯಜಮಾನ ನಕ್ಲು ಅಂತ ಸಮಯಕ್ಕೆ ಸರಿಯಾದ ಬತ್ತನಾಂಡ ಸಮಯಕ್ಕೆ ಸರಿಯಾದ ಒಂಜಿ 10 ಗಂಟೆ 10 ಗಂಟೆಗೆ ಮುಗಿಪಾರಿ ಆಪುಂಡು. ಬಹುಶಃ ಪರ್ಮಿಷನ್ ದಾನ ಬಾರಿ ಬಂಗೋಡು ಕೊರಿಯರ್ಗೆ ಎಸ್ ಪಿ ಸಾಹೇಬರು ದುಂಬದ ಕಾಲೋಡು M L A ನಕ್ಲ ಕೈಗಾರ ಪತ್ತೊಂಡು ಇತ್ತುಂಡು ಇತ್ತೆ ರಾಜ ಅಧಿಕಾರ ನಕ್ಲ ಕೈಗಾರ ಪತ್ತನ ಪರಿಸ್ಥಿತಿ ನಿರ್ಮಾಣ ಆತುಂಡು. ಅತ್ತೆ ಸಂದೀಪಣ್ಣ ಅಧಿಕಾರ ನಕ್ಲ ಕೈಗೆ ಪತ್ತನೆಟ್ಟಿ ಈ ತನ್ನ ಆಂದು ಇಜಿನಕ ಭಾರಿ ಕಷ್ಟ ಇಂಚೆ ಉಲ್ಟೋ ಪಲ್ಟಿ ಎಂಗ್ಲ ಸಂದೇಶ ಶೆಟ್ಟರ್ಲ ಬರಂದಿಲ್ಲ ಮಲ್ಲ ಮುಂಡಾಸು ಕಟ್ಟದು ಎಂಚಿನ ಪಡು ಕಂಬಲ ನಮ್ಮ ಊರ್ದ ತುಳುನಾಡುದ ಜಾನಪದ ಕಲೆ ವಿಶ್ವಡೇ ಪುದರ್ಪೋಯಿನ ಅಂಚಿನ ಕ್ರೀಡೆ. ಅವು ಜಾನಪದ ವೇದಿಕೆ ಮಾತೆಲ್ಲ ಬಹುಶಃ ಇಡೀ ದೇಶಡು 41 ವರ್ಷ ನಿರಂತರ ಕಬಡ್ಡಿ ಆತನ ಎನ್ನ ಎಂಕ್ಲ ಕ್ಲಬ್ ಸ್ವಸ್ತಿಕ್ ಫ್ರೆಂಡ್ಸ್ ಕ್ಲಬ್ ಇಡೀ ದೇಶಡು ನಿರಂತರವಾದ 41 ವರ್ಷ ಉಂಟ ಕಬಡ್ಡಿ ಆದಿತ್ಯ ಎಂಕ್ಲ ಕ್ಲಬ್. ಈ ಸಂದರ್ಭ ಈ ಸಂದರ್ಭ ಕಣಂದು ಈ ಸಂದರ್ಭ ಮಾತಾ ವೇದಿಕೆಯ ಗಣ್ಯರಿಗೆ ಸನ್ಮಾನಿ ಸದಸ್ಯ ಎನ್ನ ಎರಡು ಪಾತ್ರ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ಕಕ್ಕೆ ಪದವುಡು ಒಂಜಿ ಕರೆ ಮಲ್ತದು ಕಂಬಳ ಮಲ್ತದ ಅಂಚೆನೆ ಸತತವಾದ 41 ವರ್ಷ ತುಂಗಪ್ಪಂಗೇರ್ ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ಟರ್ ನಾಯರಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬರಲು ಪುನಃ ಬಿರಿ ಸಹಾಯ ಕೊರ್ಪಿನ ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ಟರ್ನ 13.08. ಓ ಕಕ್ಕಬದವು ಕಲಿತಾರು ಭವಾನಿ ದೇಜನ ಶೆಟ್ಟರ್ನ ಕಕ್ಕೆಪದವು ಕಲಿತಾರು ಭವಾನಿ ದೇಜನ ಶೆಟ್ಟರ್ನ ನಾಯರಮಲ್ಲ ಚಾನ್ಸ್ ಇರಲು ಕಕ್ಕೆಪದವು ಕಲಿತಾರು 13.06. 13.06. Kelakashipatna Gafoor ಸಾಹೇಬರ ನಾವರದ ಮಲ್ಲ ಚಾನ್ಸ್ ಇರಲು ಆತ ನಾರ್ಯ ನಡೆಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರಾಗಾರೆಟ್ ಅಣ್ಣ ಬಲೆ ವಿಕ್ರಮಕರ ಕೇರಳ ಬಲೆ ಬಲೆ ಅಣ್ಣ ವಿಕ್ರಮ ಕರೆಗೆ ಇರುಳೆಪ್ಪಲಿ ಅಣ್ಣ ನಾವರದ ಮಲ್ಲ ವಿಭಾಗದಗಲು ಒಂದು ಒಂದೇ ಕರೆಕ್ಟ್ ಚಾನ್ಸ್ ಗಿಡ ಚಾನ್ಸ್ ಮುಗಿನ ಪಡ್ತೇ ತಾವು ಅಣ್ಣ ನಾವರದ ಮಲ್ಲ ವಿಭಾಗದಗಲು ಚಾನ್ಸ್ ಗಿಡವರ ಬಲಣ್ಣ ದಾಯ ತಡಮಲ್ಪೋರು ನಾರ್ಯ ನಡೆಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು ನಾರ್ಯ ನಡೆಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಟ್ ಬರಂದುಪನ ನಾರ್ಯ ನಡಿಗೊತ್ತು 12 18 12 10 12.10. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ನೂಜಿಪ್ಪಾಡಿಯೇ ವೀರ ಕರೆಟ್ ಮಾಣಿಯೇ ವಿಕ್ರಮ ಕರೆಟ್ ಅಣ್ಣ ನಾರ್ಬಗರ್ಲೆ ಪಲಣ ಬಲೆ ಬಲೆ Hello ಓ ಓ ಚಾನ್ಸ್ ಇರ್ಲತ್ತಿ ಅಣ್ಣ, ಚಾನ್ಸ್ ಇರಲ್ಲ, ಬಾರಿ ತಡ ಒಂದು ಜಾ. ತಡೆಗೆ ಸರಿ ಬಂತು ಪಲ್ಲೆ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ನಾಯರ್ದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್ ಬರಂದಪ್ಪನ ಎ. ನೂಜಿಪ್ಪಾಡಿ, ನೂಜಿಪ್ಪಾಡಿ ಎ 12:43, 12.43. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್. ಮಾಣಿಶ್ರೀ ಸಾಗು ರಾಜೀವ್ ಸಂಜೀವ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ನಮ್ಮ ಇನ್ನಿತ ಈ ಕಂಬಳಕೋಟೋಡು voice of Puttur YouTube channel ನಡಪ ಒಂದು ಬರಿಯಾತ್ ಸಾಮಾಜಿಕ ಮಾಣಿಶ್ರೀ ಸಾಗು ರಾಜೀವ್ ಸಂಜೀವ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಫೋಟೋಗು ಮೊಕೆಡ್ ಎದುಕೊಂಡು ಮಾಣಿ ಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟರ್ನ ನಾಯರ್ದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ತರಲು. ಈ ಕಂಬಳಕೂಟದ ಮಾಣಿ ಪೋಷಕ ಎ ಕಂಬಳದ 12.02, 12.02. ನಿತ್ಯಾನಂದ ಪೂಜಾರ್ಲು ಕಿಂತಲೆ ನಿತ್ಯಾನಂದ ಪೂಜಾರ್ಲು ಬೊಂಬೈಡ್ ಉದ್ಯಮಿ ಆದಿತ್ತಿದ್ದು. ಇನ್ನು ನಮ್ಮ ಕಂಬಳ ಕೂಟ ದೂರದ ಬೊಂಬಾಯಿ ಹಿಡಿದು ಬೈದರೆ ಅರೇನು ಕೂಡ ಈ ಕಂಬಳ ಕೂಟ ಮೊಕೆಡೆ ಎದುಕೊಂಡೊಂದಿಲ್ಲ. ಕೇಳಕಾಶಿಪಟ್ಟಣ ಗಪೂರ್ ಸಾಹೇಬರ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್. ಕೇಳಕಾಶಿಪಟ್ಟಣ ಗಪೂರ್ ಸಾಹೇಬರ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಕೇಳಕಾಶಿಪಟ್ಟಣ ಗಪೂರ್ ಸಾಹೇಬರ್ನ ನಾವಿರದ ಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬರಂದಪ್ಪನ. ಕೇಳ ಕಾಶಿಪಟ್ಟಣ ಗಫೂರ್ ಸಾಹೇಬರ್ನ 14.88, 14.88. ಹಲೋ ಓ ಚಾನ್ಸ್ ಅಂತ ಜಲ್ದಿ ಮಲ್ಬಿಡು, ಬಾರಿ ತಡ ಒಂದುಂಡು. ನಂದು ಅಣ್ಣ ನಾಯರದ ಮಲ್ಲೇರ್ಲ ಚಾನ್ಸ್ ಬರೀಕೆ ನಾಯರದ ಎಲ್ಲೇರ ಸಾಲು ನಾವರದಲ್ಲಿ ಸಾಲ ತಗೊಳ್ತಾ ಇರಾಡು. ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ಬರೀಕೆ ನಾವರದ ಎಲ್ಲಿ ಇರಲಿಕ್ಕೆ ಸಾಲ್. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಟ್. ಹಲೋ ಓ ಓ ವೇದಿಕೆ ಬತ್ತನ ಗೆಸ್ನ ಕುಲ್ಲ ಬಂದ್ಬಿಡು, ಕಂಬಳ ಸಮಯಕ್ಕೆ ಸರಿಯಾದ ಮುಗಿಯೋಡು. ನಮ್ಮಲ್ಲ ಇಂಚ ಮಾತ ಪಾತಿರ್ನಾಗ ಬಂದ್ಬಿಡು, ಕಂಬಳ ಬೇಗ ಮುಗಿಯೋಡು, 24 ಗಂಟೆ ಮುಗಿಯೋಡು. ಅದೇ ಅಂಡ ಕರೆ ಕಂಬಳ ಶುರುವಾಯಿ ಬೊಕ್ಕ ಕರೆಗೆ ಜಾತಿ ಬೊಕ್ಕ ಏತು ಏತು ಬೇಗ ಕಂಬಳ ಮುಗಿಯೋಡು, ಏತು ಲೇಟ್ ಅಂಡ್ ಏಟ್ ಏನು ಪಣ್ಲಿಕ್ಕೆ ಒಂದು ಆಲೋಚನೆ. ಅದೇ ನಿಕ್ಕದಾದ ಮರದಿಂದ ಇಜ್ಜಿ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಟ್ ಬರೋದು ಪುನಃ ಹೊಸ್ಮಾರು ಸೂರ್ಯಶ್ರೀ 11.71 11.71 ಮುಂಡಸ್ ಬಿರ್ಕಂಡ ಬೋಳದ ಗುತ್ತು ಸತಿ ಜಗದೀಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ಮಾಣಿಶ್ರೀ ರಾಜೀವಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್. ಹಲೋ ಹಲೋ ಕೊಡಂಗಿದ ಕಂಬಳಗೆ ಏಪ್ರಿಲ್ ಲೆಕ್ಕ ದೊಂಬಿ ಪೆರೆ ಬಲ್ಲಿಂದ ಮಿತ್ತಿಗೆ ಒಂಜಿ ಮಲ್ಲ ಚಪ್ಪರ ಪಾಡ್ತೀನಿ ಸರ್ತಿ. ಹಾ ದೊಂಬಿ ಜೊತೆ ತೊಂಬಿಜ್ಜಿ ಅವು ಸುಲಭ ಆತಿನತ್ತವು. ಹಾ ದೊಂಬಾಯರ ಬಲ್ಲಿ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ನಾಯರದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ಇರಲು ವಿಕ್ರಮ ಕರೆಟ್ ಬರಂದು ಪುನಃ ಬೋಳದ ಗುತ್ತು ಬೋಳದ ಗುತ್ತು ಬಿ 12.46 12.46. ಬಲೆ ಬಲೆ ಮಾಣಿಶ್ರೀ ರಾಜೀವಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇರಲು. ಮಾಣಿಶ್ರೀ ರಾಜೀವಿ ಸಂಜೀವ್ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಟ್ ಬರಂದು ಪುನಃ ಮಾಣಿಶ್ರೀ ಬಿ 12.10 12.10. ಹಲೋ ಹಲೋ ಕೊಡಂಗಿದ ಕಂಬಳ ನಿರಂತರವಾದ ಸ್ನೇಹಕೂಟ ನಡತೊಂದು ಪುನಃ ಕಂಬಳ. ಅದೇ ಈ ವರ್ಷ ರಡ್ಡು ಸ್ನೇಹಕೂಟ ಅಂಡು ಅಂದು ಬಹುಶಃ ಇಂಚಿನ ಜಾಗೆಯಲ್ಲಿ ಮಾತ್ರ ಇತ್ತಿಂದ ಇತ್ತೆ ಈ ವರ್ಷದ ಸುರುತ ಕಂಬಳನ ಆಯೋಜನೆ ಮಲ್ದೇವಿ ಅಂದು ಎಲ್ಲಂಜಿ ಏಪ್ರಿಲ್ ಮುಟ್ಟ ಕಂಬಳ ಮಲ್ಪುನ ಹಿಡಿದು ಅನುಕೂಲ ಇತ್ತನಕುಲು ಬೇಗ ಬೇಗ ಕಂಬಳ ಮಲ್ತುಂಡ ಅಂದು ಮಾರ್ಚ್ ಉಲಾಯಿ ಕಂಬಳ ಮುಗಿಪೆರಗ ಆಪುಂಡು. ಅದೇ ಮಾತಿರ್ಲ ಜನವರಿ ಪಿತ್ರೋಡಿ ಕಲಾಯಿ ಬೈಲು ಶಿವನ್ ಚೇತನ್ ಸುವರ್ಣ ಅವರದ ಮಲ್ಲ ಚಾನ್ಸ್ ತರಲು. ಪಿತ್ರೋಡಿ ಕಲಾಯಿ ಬೈಲು ಶಿವನ್ ಚೇತನ್ ಸುವರ್ಣರ್ನ ನಾಯರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್ ಬರಂದು ಪುನಃ ಪಿತ್ರೋಡಿ ಕಲಾಯಿ ಬೈಲು 12.96 12.96. ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ನಾನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆ ನಾವರದ ಮಲ್ಲ ಚಾನ್ಸ್ ತರಲು. ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆಡ್ಗರೆನ್ನ ನಾಯರದ ಮಲ್ಲ ಚಾನ್ಸ್ ತರಲು. ಇಚ್ಚಲಂಗೋಡು 12.16 12.16. ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಭಜನೆ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಪಲ್ಲಣ್ಣ ಪಲ್ಲೆ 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 ಚಾನ್ಸ್ ತರು ತಡ ಒಂದುಡು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ನಾಯರ್ ಮಲ್ಲ ರಡ್ಡೇ ನಂಬರ್ದ ಚಾನ್ಸ್ ತರಲು. ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ ನೂಜಿಪ್ಪಾಡಿ, ನೂಜಿಪ್ಪಾಡಿ ಬಿ 13:32 13.32. ಅಣ್ಣ ಚಾನ್ಸ್ ಗಿಡರ ಬಾಕಿತ್ ನಗಲು ಕರಕಬಲೆ ನಾವರದ ಮಲ ವಿಭಾಗದ ಚಾನ್ಸ್ ಗಿಡರ ಬಾಕಿತ್ ನಗಲಣ್ಣ. ಸಾಲ್ದಿರ್ಲು ಬರ್ತೀರಾ ಸುದೀಪರೇ? ಸಾಲ್ದಿರ್ಲು ಒಂಜಿ ಒಂಜಿ ಪಾಲ್ದಕಲು ಬರೋದಿಲ್ಲ ರೀ ರಾಜವಣ್ಣ. ಅಣ್ಣ ನಾವರದ ಮಲ ವಿಭಾಗದ ಚಾನ್ಸ್ ಬೇರೆ ನಾವರದಲ್ಲಿ ಸಾಲ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ನಾಯರದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಇರಲು. ವೀರ ಕರೆಕ್ಟ್ ಬರೋದು ಪುನಃ ಎರ್ಮಾಳ್, ಎರ್ಮಾಳ್ 12:39 12.339. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಅಣ್ಣ ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡರ ಬಾಕಿತ್ ನಗಲು. ಅಣ್ಣ ಕೂಡ್ಲೆ ಬಲೆ, ಅಣ್ಣ ಕೂಡ್ಲೆ ಬಲೆ ಅಂಚನೆ ನಾವರದಲ್ಲಿ ಸಾಲ್ದಗಲು. ಅಣ್ಣ ವಿಕ್ರಮಕರಕ್ಕೆ ಚಾನ್ಸ್ ತರಲು ಬಲೆ. ಪಲ್ಲಣ್ಣ ಪಲ್ಲೆ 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 ಚಾನ್ಸ್ ತರಲು ಬಾರಿ ತಡಾವರಜ್ಜಿ. ಮುಜಿನೇ ವರ್ಷದ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಿದ್ದಕಟ್ಟೆ ಕೊಡಂಗೆ ನೆತ್ತ ಮುಖ್ಯ ಅತಿಥಿಲಾದ ನಮ್ಮೊಟ್ಟಿಗುಳ್ಳಿರಿ ಆರಾಧ್ಯ ಡೆವಲಪರ್ಸ್ ಜೆಪ್ಪುಗುಡ್ಡೆ ಗುತ್ತು ಮುಲ್ತ ರಾಜೇಶ್ ಶೆಟ್ರು ನಮ್ಮ ಕಂಬಳಗ್ ಮಮಲ್ಲ ಸಹಕಾರ ಕೊರ್ಪುನಾರ್ ಪ್ರತಿ ವರ್ಷಲ ಅರ್ಧ ಪವನ್ ಬಂಗಾರ ಕೊರ್ದು ಕರಿ ವರ್ಷ ಒಂಜಿ ಪವನ್ ಬಂಗಾರ ಕೊರ್ದು ನಮಕ್ ಸಹಕಾರ ಕೊಡ್ತಿನಾರು ಆಯ್ತಾ ದುಂಬದ ವರ್ಷಲ ಈ ಕರ ಹೊಸತ್ತು ಕರ ಅನಗ ಬರಿ ಮಲ್ಲ ಸಹಕಾರ ಕೊರ್ದು ಎಂಗಳೊಟ್ಟಿಗೆ ಇತ್ತದು ಇವು ಎಲ್ಲ ಮಲ್ಲ ಬೇಲೆಗೆ ಸಹಕಾರ ಕೊಡ್ತಿನಾರು ಅರನೇ ಆರ್ ನಮ್ಮ ಈ ಕೂಟೋಡು ಪಾಲ್ಪಾಡಿ ಒಂದು ಅರನೇ ಜಗದೀಶ್ ಶೆಟ್ಟರ್ನ ವಜನೆ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ಬೋಳದ ಜಗದೀಶ್ ಶೆಟ್ಟರ್ ನಾಯರದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ತರಲು ಮೊಕೇಡು ಎದುಕೊಂಡು ವೀರ ಕರೆಟ್ ಬರೊಂದು ಪನ ಬೋಳದ ಗುತ್ತು ಬೋಳದ ಗುತ್ತು ಎ ರಾಜೇಶ್ ಶೆಟ್ಟರ್ಲ ನಮ್ಮ 12 15 12.15 ಕೂಟೋಡು ಪಾಲ್ಪಾಡಿ ಒಂದು ಅದೆಲ್ಲ ಮೊಕೇಡು ಕಂಬಳ ಸಮಿತ ಪರವಾದ ಮೊಕೇಡು ಎದುಕೊಂಡೊಂದಿಲ್ಲ ಇರವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಅಣ್ಣ ವಿಕ್ರಮ ವಿಕ್ರಮ ಕರೆಕ್ ಬಲ್ಲ ಇರಲಿ ಪ್ಲೇ hello K 20 M G 2195 ನಂಬರ್ದ ಒಂದು ಗಾಡಿನ ಸಹಕಾರ ಪಡೆದು ದೆಪ್ಪಡು ನಮ್ಮ ಎರ್ಲೆನ ಒಂಜಿ ಇರುವೆ ಕಟ್ಟರೆಂದಿಗೆ ಜಗದೀಶ್ ಎಂ ಶೆಟ್ಟರ್ ನಮ್ಮ ಒಟ್ಟಿಗೆ ಉಪಕಾರ ಮಲ್ಪಲು 2195 ಮೊಕೇಡು ಎದುಕೊಂಡೊಂದಿಲ್ಲ ಅಂಚನೆ ಅರೆಗೆ ಅಧ್ಯಕ್ಷರು ಶಾಲೆ ಪಾಡ್ದು ಮೊಕೇಡು ಕೂಟಕ್ಕೆ ಎದುಕೊಂಡು ವಿನಂತಿ ಮಾಡ್ತಿದ್ದಾರೆ. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ಇರವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಶ್ಯಾಮ್ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಅಣ್ಣ ಚಾನ್ಸ್ ಗಿಡದ ಬಾಕಿ ನಕಲು ಬಲೆ ಅಂಜನ ನಾವರದಲ್ಲಿ ವಿಭಾಗದ ಸಾಲ ದಾಖಲು ಅಣ್ಣ ಸುರುತ ಸಾಲ ದಾಖಲು ತಯಾರಾದ ಬಲೆ ಅಣ್ಣ ಪಲ್ಲೆ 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 ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನಾವರದ ಮಲ್ಲ ಚಾನ್ಸ್ ತರಲು ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನಾಯರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಬರೊಂದು ಪುನಃ ಇರುವೈಲು ಇರುವೈಲು ದೊಡ್ಡ ಗುತ್ತು 13.06 13.06 ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಮೂರನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ಬೋಳದ ಗುತ್ತು ಬೋಳದ ಗುತ್ತು ಸಿ 12 ಎಂ 89 12.89 ಬಲೆ ಬಲೆ ಹಲೋ ಹಲೋ ನಾವಿರದಲ್ಲಿ ಸಾಲದ ಇರ್ಲು ಬರ್ತೀರಾ ಅಣ್ಣ ನಾವಿರದಲ್ಲಿ ಸಾಲಗಳು ಮೆಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಅಣ್ಣ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲುಳ ವೇಣೂರು ಪರಣಿರು ಬರ್ಕೆ ಪದ್ಮಾವತಿ ಕೃಷ್ಣಪ್ಪ ಪೂಜಾರನ ಎರಡ ನಂಬರ್ದಲ್ಲೂ ಅಣ್ಣ ಸುರುತ ಸಾಲಗಿನ ಕೊಲ್ತಾ ಇರೋದು ಬಲೆ ಆಯ್ತು ಬರೀಕ್ ಹಲೋ ಬ್ರಹ್ಮವರ ಹಂದಡಿ ಶೇಖರ ಪೂಜಾರನೆಲ್ಲ ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ್ನ ರಡ ನಂಬರ್ದಲ್ಲೂ ರಡನೇ ಸಾಲ ಸಾಲಗೆ ನಿಗುಲ್ತಾ ಇರಪ್ಪಡು ಅಶ್ವತ್ಥರೇ ಓ ಓ ಈ ವರ್ಷದ ಸುರೂತ ಕಂಬಳ ಅಂದು ಬಹಳ ಸ್ಪಷ್ಟವಾದ ಇಲಾಖೆ ಬೊಕ್ಕ ಕಂಬಳ ಸಮಿತಿ ಆದೇಶ ಕೊಡ್ತುಂಡು ಅನಗತ್ಯವಾದ ಇರ್ಲಿಗೆ ಪಿದೈಡ್ ಗ್ರೌಂಡ್ ಒಲ್ಲ ಹಾಕುಲಕ್ಕೆ ಇಜ್ಜಿ ಹಾಕರೆ ಬಲ್ಲಿ ಇದು ಪನ್ಪಿನ ಸ್ಪಷ್ಟ ಉದ್ದೇಶ ಸ್ಪಷ್ಟ ಸಂದೇಶ ಕೊಡ್ತುಂಡು. ಖಂಡಿತ ಪೊಲೀಸ್ ದಕ್ಕಲು ಮಸ್ತ್ ಜನ ಉಳ್ಳೀರು, ಡ್ರೆಸ್ ಇತ್ತಿನಕಲು ಒಂತೆ ಜನ ಉಳ್ಳೀರು, ಮಫ್ತಿಡ್ಲ ಉಳ್ಳೀರು. ಅತ್ತೆ ಒಲಾಂಡ್ಲ ಪಿದೈದ ಸೈಡ್ ಹಾಕಂಡ ಕಂಬಳದ ವ್ಯವಸ್ಥೆದ ಒಂತೆ ಜನ ಜವಣ ಇರಲ್ಲ ಈ ಸೈಡ್ ಉಳ್ಳೀರು. ಅತ್ತೆ ಅಕುಲು ಯಾರನ್ನ ತೋಜಪದ್ ಇಂಬೇರ ಹಾಕಿ ನಿನ್ ಪಂಡ್ ತೋಜಪದ ಕೊರಂಡ ಅಕಲ ಮಿತಿ ಕೇಸ್ ಹಾಕು ಅಂದು. ದಯದೀದು ಎರ್ಲಿನ ಗಿಡವನಕಲು ಎರ್ಲಿನ ಒಟ್ಟಿಗೆ ಇಟ್ಟನಕಲು ಗಮನಿಸಲೆ. ಕಂಬಳ ಅಂದ್ ಪಂಡ ನಂಗೆ ಅನುಮತಿ ತಿಕ್ಕನಾಗ ದಾದ ಮಾತ್ರ ನಿಯಮలు ಉಲ್ಲನ, ಆ ನಿಯಮಲೆಗ್ ನಮ್ಮ ತರೆ ಬಗ್ಗಾದು ಈ ಕಂಬಳ ಪೊರ್ಲು ನಡಪಲಿಕ್ಕೆ ಅನುಕೂಲ ಮಲ್ತು ಕೊರಡು. ಅತ್ತೆ ದಯಪಂಡ ಪೊಲೀಸ್ ದಕುಲ್ಲ ಕಂಬಳದ ವಿರೋಧಿಲ್ದಲತ್ತು ಅಂದು ಅಂಡ ಅಂಚಿನ ಅನಿವಾರ್ಯ ಪರಿಸ್ಥಿತಿ ಅಕಲೆಗಳ ಎದುರಾಯಿರಬಲ್ಲಿ. ಖಂಡಿತ ಆ ಅನಿವಾರ್ಯ ಪರಿಸ್ಥಿತಿ ನಮ್ಮ ಕೊಣತ ಬಾಟಿರಬಲ್ಲಿ. ಅತ್ತೆ ಇಲಾಖೆ ದೊಟ್ಟಗೂ ನಮ್ಮಲ ಒಂದು ಪೊರ್ಲದ ಸಾಕಾರ ಕೊರಡು. ಮಾತಾ ಕಡೆ ಪಂಪೆರತಿ ಪೊಲೀಸ್ ಜನಸ್ನೇಹಿ ಪೊಲೀಸ್ ಆವಡುಂಡು ಅಂದು ಪೆದಂಬೆ ಮಲ್ತಿನಕಲು ಜನಸ್ನೇಹ ಗಳಿಸವನು ಎಂಚ ಅತ್ತೆ ಸ್ನೇಹ ಕೆಟ್ಟುಡಪ್ಪಗ ಅಂದು ಅಂಚಾದು ಇದು ಕಂಬಳದ ಪಾಲ್ಪಡೆ ಒಂದು ಇಪ್ಪನ ಎರ್ಲಿನ ಯಜಮಾನ್ರನಕಲು ಒಟ್ಟಿಗೆ ಇತ್ತಿನಕಲು ಗಿಡವನಕಲು ಮಾತಿರಲ ನೇನು ಗೊತ್ತುದಾಂತ ನಕಲಿಗೆ ಪನುಡು ಕಂಬಳ ಪೊರ್ಲುಡು ನಡಪುಲಕ ಅನುಕೂಲ ಒದಗಾದ ಕೊರಡು ಪಂದು ನಿಕಲ್ದ ಕಂಬಳ ಸಮಿತಿದ ಪರವಾದ ಜಿಲ್ಲಾ ಕಂಬಳ ಸಮಿತಿ ಪರವಾದ ವಿನಂತಿ ಮಲ್ತಂದುಲ್ಲ. ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ನಾವರ್ದ ಮಲ ಚಾನ್ಸ್ ತೆರಲು ವೀರ ಕರೆಟೋಲ ಬೊಕ್ಕ ಹಲೋ ಓ ಭಜನೆ ಸಂಪೂರ್ಣ ನಿಷೇಧ ಕಂಬಳ ಮುಗಿನೇಟ. ಅತ್ತೆ ಹೂ ಭಜನೆ ಗೊತ್ತಾಂಡಿರಿಗೆ ಗೊತ್ತಾಂಡ್ ಗೊತ್ತಾಂಡ್ ದೇವರ ನಾಮ ಬ್ಯಾನರ್ ಪಾಡ್ದೇರು ಬ್ಯಾನರ್ ಪಾಡ್ದ ನಮ್ಮ ಆತ ದಿಕ್ಕಡು ಪಾಡುವರು ಬ್ಯಾನರ್ ಪಾಡ್ನಾಡೆ ಪುರ ಇರು ಕಾರ್ಯಕ್ರಮ ಒಬ್ಬರ ಇದ್ದತ್ತ ಒಂದು ನು ದೇವರನ ಭಜನೆದ ಭಜನೆ ಎತ್ತು ಇಲ್ಲು ಲಗಾಡಿದೆ ಪುನಃ ಭಜನೆ ಅವು ಬಂದು ಕೊಡ್ತಾರೆ. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವೇರದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ತರಲು. ವಿಕ್ರಮ ಕರೆಕ್ಟ್ ಬರಂದು ಪುನಃ ಕೌಡೂರು ಬೀಡು ಎ 12:53 12.53. ಅಣ್ಣ ಬಲೆ ಬಲೆ ವಿಕ್ರಮ ಕರೆಕೆರೋಳು ಬಲೆ ಬಲೆ. ಅಣ್ಣ ಧೂಮರಾಜಿ ನಮ್ಮ ಕಂಬಳಕೋಟೋಡು ಉಪ್ಪಿರ ಸಾಯಿ ಎಸ್ಟೇಟ್ the Harish ಶೆಟ್ರು ಒಂಜಿ ಉದ್ಯಮಿ ಆದಿತ್ತದು ಈ ಊರುಡು ಮಾತ ಧಾರ್ಮಿಕ ಕಾರ್ಯಕ್ರಮಕ್ಕೂ ಕೊಡುಗೈ ದಾನಿ ಆದಿ ಪುನಃ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಬರೋದು ಪುನಃ ಉಂಡು ಪನ್ಪಿನ ಒಂಜಿ ಅಭಯ ಕೊರ್ಪಿನಾರ್ ಹರೀಶ್ ಶೆಟ್ರು 11:55 11.55. ಅರೆಗೆ ಅಧ್ಯಕ್ಷರು ಸಂದೀಪ್ ಶೆಟ್ರು ಶಾಲಪಾಡ್ದು ಮೊಕೇಡು ಎದುಕೊಂಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಹೆರಮಾಳ್ ರೋಹಿತ್ ಹೆಗ್ಡರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ಅಣ್ಣ ಪಂಜ ರವಿ ಸಿ ಹೆರಮಾಳ್ ರೋಹಿತ್ ಹೆಗ್ಡರ್ನ ಮೂರನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ಸಾಲ್ದೆರ್ಲು ಗೇಡದಲ್ಲಿ ಪೊಲ್ಲೇರು ರಾಜವಣ್ಣ. ಅಣ್ಣ ಬ್ರಹ್ಮಾವರ ಹನ್ನಡಿ ತಗೊಲ್ಲ ಕಡಬ ಅಂಗಡಿ ಮನೆ ತಗಲು ಅಣ್ಣ ನಿಗಳು ಬರೋಣ. ಬ್ರಹ್ಮಾವರ ಹನ್ನಡಿ ಕಡಬ ಅಂಗಡಿ ಮನೆ ಬೈಲು ಕೌಡೂರು ಕೋರಿಪಡ್ಪು ಪೆರಾಡಿ ಕುಂಟಲ್ಪಾದೆ ನಚ್ಚಕೊಡಂಗಿ ನರಿಂಗಾಣ ಅಡ್ಡೂರು ಉಳಿಯ ಅಣ್ಣ ನಾವರದಲ್ಲಿ ಸಾಲಗಳು ಬಲೆ ಬಲೆ ಕರೆಕ ಬಲೆ. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಮೂರನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ನಾಯರದ ಮಲ್ಲ ಮೂರನೇ ನಂಬರ್ದ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಬರೋದು ಪುನಃ ಎರ್ಮಾಳ್ ಎರ್ಮಾಳ್ ಸಿ 13:49 13.49. ಕೌಡೂರು ಬೇಡ ತುಷಾರ್ ಮಾರಪ್ಪ ಭಂಡಾರನ ರಡ ನಂಬರ್ದ ನಾವರ್ದ ಮಲ ಚಾನ್ಸ್ ತರಲು ವೀರ ಕರೆಟ್. ಕಟೀಲು ಕಡತೂರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರ್ದ ಮಲ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಕೌಡೂರು ಬೇಡ ತುಷಾರ ಮಾರಪ್ಪ ಭಂಡಾರನ ರಡ ನಂಬರ್ದ ನಾವರ್ದ ಮಲ ಚಾನ್ಸ್ ತರಲು ವೀರ ಕರೆಟ್. ಅಣ್ಣ ಬ್ರಹ್ಮಾವರ ಹಂದಾಡಿ ತಗೊಲ್ಲ ಕಡಬ ಅಂಗಡಿ ಮನೆ ತಗಲು ಕರೆಕ್ ಬಲಣ್ಣ. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ರಡನ ಅವರದ ಮಲ್ಲ ಚಾನ್ಸ್ ತರಲು. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಯರದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ಇರಲು ವೀರ ಕರೆಟ್ ಬರಂದಪ್ಪನ ಕೌಡೂರು ಬೀಡು ಬಿ 11:92 11.92. ಕಟೀಲು ಕೊಡತೂರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಕಟೀಲ್ ಕೊಡೆತ್ತೂರ್ ಕಿನ್ನಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಟ್ ಬರಂದಪ್ಪನ ಕಟೀಲ್ ಕೊಡೆತ್ತೂರ್ 11:94 11.94. ಕೆಂತಲೆ ಪೌಲ್ ಡೆಕೋಸ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್. ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಅಣ್ಣ ಸಾಲ್ದಿರಲು ಬಲೆ ಅಣ್ಣ ಬ್ರಹ್ಮಾವರ ಹನ್ನೆರಡು ಕೊಡ್ತಾರೆ. ಕೆಂತಲೆ ಪೌಲ್ ಡಿಕೋಸ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಕೆಂತಲೆ ಪೌಲ್ ಡಿಕೋಸ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಟ್ ಬರಂದಪ್ಪನ ಕೆಂತಲೆ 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 12:50 12.50. ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ರಡ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಅಣ್ಣ ಬ್ರಹ್ಮಾವರ ಹಂದಾಡಿ ತಗೊಲ್ಲ ಕಡಬ ಅಂಗಡಿ ಮನೆ ತಗೊಲ್ಲ ಕರೆಕ ಬರೋಣ. ಬ್ರಹ್ಮಾವರ ಹಂದಾಡಿ ಕಡಬ ಅಂಗಡಿ ಮನೆ ಬೈಲು ಕೌಡೂರು ಕೋರಿ ಪಡಪದಕಲ್ಲ ಪೆರಾಡಿ ಕುಂಟಲ್ ಪಾದಕಲು ನಚ್ಚಕೊಡಂಗೆ ನರಿಂಗಾಣದಕೊಲ್ಲ ಅಡ್ಡೂರು ಉಳಿಯಾದಕಲು ಎರ್ಮಾಳ್ ಪಿಚ್ಚೊಟ್ಟು ಬಿಡು ಬಿ ಕಡಬ ಅಂಗಡಿ ಮನೆಯೇ ಸಿದ್ದಕಟ್ಟೆ ಹೊಂಗರೇತ್ಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಎರ್ಮಾಳು ಪಿಚ್ಚೊಟ್ಟು ಬಿಡಿಯೇ ಕಕ್ಕೆಪದವ ಮಜಾಲು ಉಡುಪಿ ಕಕ್ಕುಂಜೆಯೇ ಹರೆಕಡ ಸಂಪಿಗೆದಡಿ ಉಳೆಪಾಡಿ ಪುಲ್ಲೋಡಿ ಬಿಡಿಯೇ ವೇಣೂರು ಬುಲ್ತೂರು ಅಣ್ಣ ನಾವರದಲ್ಲಿ ಸಾಲದಕಲು ತಡಮಲ್ಪರೆ ಜನಲ್ ಎತ್ತಿನ ಹೊರತು ಕರೆಕ್ ಬರಡು. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ನಾಯರದ ಮಲ್ಲ ರಡ್ಡೆ ನಂಬರ್ದ ಚಾನ್ಸ್ ಇರಲು ವಿಕ್ರಮ ಕರೆಟ್ ಬರಂದಪ್ಪನ ಎರ್ಮಾಳ್ ಎರ್ಮಾಳ್ ಬಿ 12.31 12.31. ನಮ್ಮ ಇನ್ನಿತ ಕಂಬಳ ಕೂಟೋಡು ಅಣ್ಣ ಬ್ರಹ್ಮವರ ಹಂದಾಡಿದ ಕೊಲ ಕಡಬ ಅಂಗಡಿ ಮನೆ ತಗಲು ಅಣ್ಣ ಕರೆಕ ಬಲೆ ದಯ ತಡ ಮಲ್ಪೋರು ಕರ್ತಲಬೆಟ್ಟು ಬಲೆ ಬಲೆ ನಿಕುಲು ಗಂತು ಬಲೆ ಗಂತು ಬಲೆ ನಮ್ಮ ಗಂತು ಬಲೆ ನೇರ ಕಂಬಳ ಕೂಟದ ನಮ್ಮಲ್ಲ ಪೋಷಕರ್ಲಂದು ನಮ್ಮ ಕೂಟಕ್ಕೆ ಬಾರಿ ಮಲ್ಲ ಸಹಕಾರ ಕೊರ್ಪಿನಾರ್ ಆರೆ ನಮ್ಮ ಕೂಟೋಡು ಪಾಲ್ಪಡೋಂದ್ರೆ ನಾವರದಲ್ಲಿ ವಿಭಾಗದ ಸುರೂತ ಸುರೂತ ಸಾಲ್ದೇರು ಬರ್ತೀರಾ ರಾಕೇಶ್ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣಪ್ಪ ಪೂಜಾರನ ರಡ ನಂಬರ್ದಲ್ಲೂ ವೀರ ಕರೆಟ್ ಹಲೋ ನಮ್ಮ ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣಪ್ಪ ಪೂಜಾರನ ರಡನೇ ನಂಬರ್ದಲ್ಲೂ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲ ಸಾಲನೆ ಪತ್ತಂದಿನ ನಡೆದವರ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲ ವಿಕ್ರಮ ಕರೆಟ್ ಗಿಡ ಒಂದು ಬರಬೇಕು ಕೂಟಗು ಮೊಕೆಡು ಎದಕ್ಕೂ ನೋಡು ಅಂಚನೆ ಕಡಬ ಅಂಗಡಿ ಮನೆ ತಗಲು ಕರೆಕ ಬಲೆ ನಮ್ಮ ಲೆಪ್ಪ ಒಕ್ಕೊಂದು ನಮ್ಮ ಕಡಬ ಅಂಗಡಿ ಮನೆ ತಗಲು ಅದೇನಿಲ್ಲ ಕರೆಕ ಬಲೆ ಕಂಬಳ ಸಮಿತ ಪರವಾದ ಮೊಕೆಡು ಎದುಕೊಂಡುಲ್ಲ ಅರೆಗೆ ಶಾಲೆ ಪಾಡ್ದು ಮೊಕೆಡು ಎದುಕೊಂಡೊಂದು ವಿನಂತಿ ಮಲ್ತೊಂದುಲ್ಲ ಇಂಥ ಕೂಟೋಡು ಸ್ವಾಗತ್ ಸಿದ್ಧಕಟ್ಟೆದ ಸ್ವಾಗತ್ ಕಾಂಪ್ಲೆಕ್ಸ್ದ ಮಾಲೀಕರು ಹರೀಶ್ ಶೆಟ್ರು ನಮ್ಮ ಕೂಟದ ಪೋಷಕ ಮುನಿಯಾಳ ಉದಯ ಕುಮಾರ್ ಶೆಟ್ಟರ್ ತಡಮಲ್ಪಂದು ಬಿಡೋಡು ಹಲೋ ಓಬೋ ರಾಜೇಶ್ ಶೆಟ್ರು ಶಾಲೆ ಪಾಡ್ದು ಅಣ್ಣ ಕಡಬ ಅಂಗಡಿ ಮನೆ ತಗಲು ಅಣ್ಣ ಸಾಲು ಬತ್ತವರ ನನ್ನ ಒಂದು ನಿಮಿಷದಲ್ಲ ಕರೆಗೆ ಬತ್ತಾವ ನಿಗಲು ನೆತ್ತ ಬೆರಗೆ ನಿಗಲಿಗೆ ಸಾಲು ಬ್ರಹ್ಮವರ ಹನ್ನೆರಡು ತಗಲು ಕರೆಕ್ಟ್ ಉಳ್ಳೇರು ಕಡಬ ಅಂಗಡಿ ಮನೆ ತರ ಅಡ ನಂಬರ್ದಲ್ಲು ಅಣ್ಣ ಸಾಲು ಬತ್ತವರ ನನ್ನ ನಿಗಲು ಕೂಡಲೇ ಬರೋಡು ಸಾಲದ ಪುರ್ತುಗು ತಡ ತಡಮಲ್ಪಂದು ಬರೋಡು ಅಶ್ವಥರೆ ಅನ್ನ ಒಬ್ಬೇ ಕಾರಣಕ್ಕೂ ತಡಮಲ್ಪರ ಬಲ್ಲಿ ತಡಮಲ್ಪರಜ್ಜಿ ಪ್ರತಿ ಒಂಜಿ ಸ್ಪರ್ಧೆಲ ಈತೀತ ನಿಮಿಷ ಅಂದ ನಮಾಗ್ಲೆ ಪಂತ ಆ ನಿಮಿಷದಲ್ಲಿ ಸ್ಪರ್ಧೆ ಮುಕ್ತಾಯ ಅವರು ಖಂಡಿತ ಬಯಲು ಕೌಡರು ಕೋರಿ ಪಡ್ಪುದಕಲ್ಲ ಪೆರಾಡಿ ಕುಂಟಾಲ ಬಾದಕಲು ಅಣ್ಣನಿಗುಲ ತಯಾರಿಪಡು ಒಬ್ಬೇ ಕಾರಣಕ್ಕೂ ತಡಮಲ್ಪರ ಬಲ್ಲಿ ಹಲೋ ಆಯ್ತು ಬರೀಕೆ ನಚ್ಚ ಕೊಡಂಗೆ ನರಿಂಗಾಣದಕಲ್ಲ ಅಡ್ಡೂರ ಉಳಿಯದಕಲು ಪಲ್ಲೆ ತಂಪಾಯಿನ ವಾತಾವರಣ ಅಂಚಾದಿಪ್ಪುನಗ ಒಂಜ ದೊಂಬುಲೆಜ್ಜಿ ಅಂದು ಗಾಳಿ ಬೀಜೊಂದುಂಡು ಸುಸಜ್ಜಿತವಾಯಿನಂಚಿನ ವ್ಯವಸ್ಥೆ ಕಮಲಕೂಟ ನಡತೊಂದುಂಡು ಅಂದಂದು ಪ್ರಕೃತಿ ನೀ ನಮಕ್ ಆಸರೆ ಯಾವ್ದುಂಡು ಅತೆ ಖಂಡಿತ ಇಂಚಿತ್ತಿನ ಪ್ರಕೃತಿದ ಸೌಂದರ್ಯದ ಮಧ್ಯಡು ಸಿದ್ಧಕಟ್ಟೆ ಕೊಡಂಗಿದ ಕಮಲ ಆಯೋಜನೆ ಆತನಿ ಅಂದು ಕೊಡ್ತಾರೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೋ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೆಡ ವೇಣೂರು ಪರನೀರು ಬರ್ಕೆದಾಗಲೇ ಸಾಲ ಪತ್ತೆ ನಡೆದವರ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೇನೆ ವಿಕ್ರಮ ಕ್ರೆಡಿಟ್ ಒಂದು ಬತ್ತೀರಿ 12.34. ಬ್ರಹ್ಮಾವರ ಹೊಂದಾಡಿ ಶೇಖರ ಪೂಜಾರನೆಲ್ಲ ವಿಕ್ರಮ ಕರೆಟ್ ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ್ನ ರಡ ನಂಬರ್ದಲ್ಲೂ ವೀರ ಕರೆಟ್ ಬ್ರಹ್ಮಾವರ ಅಂದಾಡಿ ಶೇಖರ ಪುಷಾರನಲ್ಲಿ ವಿಕ್ರಮ ಕರೆಟ್ ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರನ್ನ ಎರಡನೇ ನಂಬರ್ದಲ್ಲಿ ವೀರ ಕರೆಟ್ ಮತ್ತು ಬೆರಿಕ ಬೈಲುಕೌಡೂರು ಕೋರಿಪಡ್ಪು ಮುನ್ನಪ್ಪ ಪೂಜಾರನೆರ್ಲಿಗಳ ಪೆರಾಡಿ ಕುಂಟಾಲ್ಪಾದೆ ಅಬ್ದುಲ್ ನಜೀರ್ ಸಾಹೇಬರ್ನೆರ್ಲಿಗಳ ನಚ್ಚಕೊಡಗಿನ ರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನೆರ್ಲಿಗಳ ಅಡ್ಡೂರ ಉಳಿಯ ರುಕ್ಮಾ ಸಪಲಿರೇಗಳ ಎರ್ಮಾಲ್ ಪುಚ್ಚೋಟಬೇಡು ಬಾಲಚಂದ್ರ ಲೋಕ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಳ ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ್ನ ಒಂದನೇ ನಂಬರ್ದಲ್ಲಿಗಳ ಸಿದ್ದಘಟ್ಟ ಹೊಂಗಾರ ಇತ್ತಲು ಬಿಪಿನ್ ಉದಯ ಶೆಟ್ಟರ್ಗಳ ಬಿಲುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ತಾನಾಜು ಪಿ ಶೆಟ್ಟನಿರ್ಲಿಗಳ ಎರ್ಮಾಲ್ ಪುಚ್ಚೋಟಬೇಡು ಬಾಲಚಂದ್ರ ಲೋಕ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿಗಳ ಕಕ್ಕೆಬದವ ಮಜಲ್ಮನೆ ಯಶ್ವಿ ತೆರೆಗಳ ಉಡುಪಿ ಕಕ್ಕೊಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿನ ಒಂದನೇ ನಂಬರ್ದಲ್ಲಿಗಳ ರೇಖಾಲ ಸಂಪಿಗೆದಡಿ ವಿದ್ಯಾ ಪ್ರಭಾಕರ ಕೆ ಶೆಟ್ಟರ್ಗಳ ನಲ್ಲೂರು ಬಜೆಗೋಲೆ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿಗಳ ಕುರಿಯಾಲ ಮೂವ ದೊಡ್ಡ ಮನೆ ಆನಂದ ಗುರುವಪ್ಪ ಪೂಜಾರಿಗಳ ಉಳೆಪಾಡಿ ಪುಳ್ಳೋಡು ಉದಯ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿಲ್ಲ ವೇಣೂರು ಉಳ್ತರು ಸಾಯಿಂ ಸಾಹೇಬ್ ಅಣ್ಣ ಬರೋಡು ನಾಯರ್ದೆಲ್ಲ ಮಾತ ಸಾಲದಿರಲ್ಲ ಅಕ್ಲ ಬರೋಡು ಪೆರಾಡಿ ಕುಂಡಾಲ್ ಪಾಡೆ ದಕ್ಲ ಬರ್ತಾರ ಪೆರಾಡಿ ಕುಂಟಾಲ್ ಪಾದೆ ಬೈಲು ಕೌಡೂರು ದಕ್ಲ ನಚ್ಚ ಕೊಡಂಗೆ ದಕ್ಲ ಬರೋಡು ಅಡ್ಡೂರು ಉಳ್ಳೆ ದಕ್ಲ ಬರೋಡು ಎರ್ಮಾಲ್ ಪುಚ್ಚೋಡು ಬೀಡು ಬಿ ಕಡಬ ಅಂಗಡಿ ಮನೆಯೇ. ಮುಜ್ಜಿನೆ ವರ್ಷದ ವೀರವಿಕ್ರಮ ಜೋಡುಕರೆ ಕಂಬಳ ನೆತ್ತ ಕೂಟುಡಿನಿ ಅತಿಥಿಯಾದ ನಮ್ಮೊಟ್ಟಿಗೆ ಉಲ್ಲೇರಿ ದೇವಪ್ಪ ಕರ್ಕೇರು ಅರೆಗೆ ಶಾಲೆ ಪಾಡ್ದು ಮೊಕ್ಕೆಡು ಎದುಕೊನೊಂದು ಚಂದ್ರಶೇಖರ ಕೊಡಂಗೆ ಮೆರಡ ವಿನಂತಿ ಮಲ್ತೊಂದುಲ್ಲೆ. ಬ್ರಹ್ಮಾವರ ಹಂದಾಡಿ ತಕ್ಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಕಡಬ ಅಂಗಡಿ ಮನೆ ತಕ್ಲು ಎರಡನೇ ನಂಬರ್ದ ನಾಯರದಲ್ಲಿ ವಿಭಾಗದ ಸಾಲ್ ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರ್ನೇರ್ಲು 12:30 12.30. ಬೈಲಕೌಡೂರು ಕೋರಿಪಟ್ಪು ಮುಂಡಪ್ಪ ಪೂಜಾರನೇರ್ಲು ವಿಕ್ರಮ ಕರೆಟ್ ಪೆರಾಳಿ ಕುಂಟಾಲ್ಪಾದೆ ಅಬ್ದುಲ್ ನಜೀರ್ ಸಾಹೇಬ್ ವೀರ ಕರೆಟ್ ನೆತ ಬಿರಿಕೆ ನಚ್ಚಕೊಡಂಗಿ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನಿರ್ಲಿಗ್ಲ ಅಡ್ಡೂರು ಉಳಿಯ ರುಕ್ಮ್ಯಾ ಸಪಾಲಿಗೆರೆಗ್ಲ ನಾಲ್ಕನೇ ಸಾಲಿಗೆ ತಯಾರಾವಡು ಆಜನೇ ಸಾಲಿಗೆ ಐದನೇ ಸಾಲಿಗೆ ಎರ್ಮಾಲ್ ಪುಚ್ಚೋಡು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಎರಡು ನಂಬರ್ದಲ್ಲ ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ್ನ ಒಂದೇ ನಂಬರ್ದಲ್ಲ. ಅಲ್ಲ ನಾಯರದಲ್ಲೇ ಸಾಲ ದಾಖಲೆ ನಚ್ಚ ಕೊಡಂಗೆ ದಾಖಲೆ ಅಡ್ಡೂರು ಉಳಿಯ ದಾಖಲೆ ಅಡ್ಡೂರು ಉಳಿಯ ಬಲೆ ಬಲೆ ಐದ ಬೇರಿಕೆ ಎರ್ಮಾಲ್ ಪುಚ್ಚೋಡು ಬೀಡು ಕಡಬ ಅಂಗಡಿ ಮನೆ ಬೈಲುಕೌಡವರು ಕೋರಿಪಡುಪು ಮುಂಡ ಪೂಜಾರ್ ನೇರ್ಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಪೆರಾಡಿ ಕುಂಟಾಲ್ ಪದೆ ಅಬ್ದುಲ್ ನಜೀರ್ ಸಾಹೇಬ್ ನೇರ್ಲು. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಬೈಲುಕೌಡವರು ಕೋರಿಪಡುಪು ಮುಂಡ ಪೂಜಾರ್ ನೇರ್ಲು 13:22 13.22. ಅಣ್ಣ ಅಡ್ಡೂರು ಉಳಿಯ ದಾಖಲೆ ಉಳ್ಳಾರ ಅಡ್ಡೂರು ಉಳಿಯ ಆಯ್ತಾ ಬೇರೆ ಕೆರ್ಮಾಲ್ ಪುಚ್ಚೋಡು ಬೀಡು ದಾಖಲ ಕಡಬ ಅಂಗಡಿ ಮನೆ ತಕಲ್ಲ ಸಿದ್ದಕಟ್ಟೆ ಹೊಂಗಾರ ಇತ್ತಲು ಬೆಲವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಎರ್ಮಾಲ್ ಪುಚ್ಚೋಡು ಬೀಡು ಎ ಕಕ್ಕೆಪದವು ಮಜಾಲು ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಅರೇಕಲ ಸಂಪಿಗೆದಡಿ ನಲ್ಲೂರು ಬಜಗೋಲಿ ಕುರಿಯಾಲ ಮೋ ದೊಡ್ಡ ಮನೆ ಉಲೆಪಾಡಿ ಪುಳ್ಳೋಡಿ ಬೀಡು ಎ ಏನೂರು ಉಲ್ತೋರು ಸುರಿಯ ಕುದುರು ಮಧ್ವ ಚಂದ್ರಶೀಲ ಋಷಿ ತಣಿಶೆಟ್ಟನೇರ್ಲು ಅಣ್ಣ ನಾಯರದಲ್ಲಿ ಸಾಲ ದಾಖಲೆ ಬಲೆ ಐದನೇ ಸಾಲ ದಾಖಲೆ 10ನೇ ಸಾಲಿಗೆ ಬರಡು 20ನೇ ಸಾಲ ದಾಖಲೆ 25ನೇ ಸಾಲಿಗೆ ಬರಡು 27ನೇ ಸಾಲ ದಾಖಲೆ 31ನೇ ಸಾಲಿಗೆ ಬರಡು. ಒಕ್ಕಡಿ ಗೋಳಿ ಅಕ್ಕೇರಿ ಸುರೇಶ್ ಕೆ ಶೆಟ್ರ್ ಈ ತರಕ್ಕೆ ಬರಡು. ಹಲೋ ಓ ಕರೆದಾನೆ ಖಾಲಿ ಅಣ್ಣ ಅಡ್ಡೂರು ಉಳಿದಕ್ಕೆ ಬರ್ತಾರ ಬಲೆ ಅಣ್ಣ ವೇಣೂರು ಉಲ್ತೂರ್ದಾಕಲ್ಲ ಐದನೇ ಸಾಲಿಗೆ ಬರಡು ಉಳೆಪಾಡಿ ಪುಳ್ಳೋಡಿ ಬಿಡ್ದಾಕಲ ಐದನೇ ಸಾಲಿಗೆ ಬರ್ಪೇರಿಗೆ ಬದಲಾವಣೆ ಮನ್ಪುಣಕ ಅಕ್ಲೇ ಗೊತ್ತುಜ್ಜಿ. ಹಲೋ ಓ ಅಲ್ಪ ಬದಲಾವಣೆ ಮಲ್ಪನಾಗ ರಡ್ಡ್ ಬಾಲ್ ದಾಕಲ್ಡಲ ಅಕಲ್ಡ ಕೇನೋಡು ಅಕಲ್ಡ. ಓ ಓ ಬದಲಾವಣೆ ಆಯ್ಜ ವೇಣೂರು ಉಲ್ತೂರು ದಾಖಲೆ ಬರೋಡುತ್ತೇನೆ ಉಲೆಪಾಡಿ ಪುಲ್ಲೋಡು ಬಿಡ ದಾಖಲೆ ಐದನೇ ಸಾಲಿಗೆ ಗಿಡ ಬೇರು. ಇತ್ತೆ ಏರು ಮಾತ ಇತ್ತೆ ಇತ್ತೆ ಕರೆಕ್ ಏರು ಮಾತ ಬರೋಡು ಇತ್ತೆ ನಚ್ಚ ಕೊಡಂಗೆ ದಾಖಲೆ ಅಡ್ಡೂರು ಉಳ್ಳಿ ದಾಖಲೆ ಉಳ್ಳೇರು ಉಳ್ಳೇರು ಐತೆ ಬೇರೆ ಏರು ಬರೋಡು ಇತ್ತೆ ವೇಣೂರು ಉಲ್ತೂರು ದಾಖಲೆ ಬರೋಡು ಉಲೆಪಾಡಿ ಪುಲ್ಲೋಡು ಬಿಡ ದಾಖಲೆ ಉಳ್ಳೇರು ಎರ್ಮಾಲ್ ಪುಚ್ಚೋಡು ಬಿಡ ದಾಖಲೆ ಉಳ್ಳೇರು ಕಡಬ ಅಂಗಡಿ ಮನೆ ದಾಖಲೆ ಬರೋಡು. ನಮ್ಮ ಇನ್ನಿತ ಈ ಕಂಬಳಕೋಟೋಡು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ನಾಯರ್ದಲ್ಲೇ ಸಾಲ್ ದಾಖಲೆ ಪಾಲಪಾಟ ಒಂದುಲ್ಲೇರು ಅರೆ ಎಂಚ ಸಾಲು ಅಂಚನೆ ಬಲೆ ಎದುಕೊಂಡೊಂದುಲ್ಲ ಅರೆಗೆ ನಮ್ಮ ಕಂಬಳ ಸಮಿತಿಯ ಸದಸ್ಯರು ಮಧುಸೂದನ್ ಶಾಲಪಾಟ ಸಾಲ್ದರ್ಲು ಮಾತ್ರಲ್ಲ ಬರೋಡು. ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಬೋರ್ತೆರೆ ನಚ್ಚಕೊಡಂಗೇನ ರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನೆರ್ಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಅಡ್ಡೂರು ಉಡಿಯ ರುಕ್ಮಯ ಸಪ್ಪಲಿಗೇರ್ನೆರ್ಲು ಸಲಹೆಗಾರರಾದಿತ್ತದು ವೀರ ಕರೆತ ನಮ್ಮ ವೀರ ಕರೆತ ರಾಜು ಶೆಟ್ರು ವೀರ ಕರೆತ ನಚ್ಚಕೊಡಂಗೇನ ರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನೆರ್ಲು 12:41 ಬಸ್ಸು ಶುರು ಇತ್ತೆ ಕೃಷಿಕರಾದ ನಮ್ಮ ಈ ಕಂಬಳ ಸಮಿತಿಗೆ ಒಂದೇ ನಿಮಿಷ ಸೂಚನೆ ಕೊರೊಂದು ಇಪ್ಪುನ ಒಂದು ರಾಜು ವ್ಯವಸ್ಥಾಪಕರ ತೀರ್ಮಾನ. ಪಾಲ್ಪಡೊಂದುಲ್ಲ ಅರೇನೆ ಮೊಕೇಡು ನಿಕ್ಲು ಬದಲಾವಣೆ ಮನ್ಪುನಾಗ ಅಕಲ್ಡಲ ಕೇನೋಡು. ರಾಘವೇಂದ್ರ ಭಟ್ರು ಶಾಲಪಾಡ್ದು ಮೊಕೇಡು ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲ ವೇಣೂರು ಉಲ್ತೂರು ದಾಖಲೆ ಬಲೆ ಕಡಬ ಅಂಗಡಿ ಮನೆ ದಾಖಲೆ ಬರ್ತಾರ ಕಡಬ ಅಂಗಡಿ ಮನೆ ಹಲೋ ಓ ಏರು ಬೈದಿದ್ದೀರಿ ವೇಣೂರು ಉಲ್ತೂರು ದಾಖಲೆ ಬೈದಿದ್ದೀರಿ ಅಕಲದ ಕಾಪುನ ಬೊಡ್ಚಿ ಕರೆಕ್ಟ್ ಇತ್ತಿನ ಅಕಲಿನ ಬುಡ್ಪಲೆ ರಾಜೇಶ್ ಶೆಟ್ರು ಆರಾಧ್ಯ ಬುಡ್ಪವನ್ನಿ. ಡೆವಲಪರ್ಸ್ ಜಪ್ಪಗುಟ್ಟೆ ಗುತ್ತು ದಯದೀತೆ ಈರು ಅಣ್ಣ, ವೇಣೂರು ಉಲ್ತೂರು ದಾಖಲೆ. ದೀಕ್ಷಿತ ಬದಲಾವಣೆ ರಾಜೇಶ್ ಮನ್ಪುನಾಗ ಒಂಜಿ ಅಕಲೆ ಎದ್ದು ವೇದಿಕೆದ ದಾಖಲೆ ಪಾನೋಡು. ದುಂಬ ವಿಪ್ನ ಸನ್ಮಾನ ನಿಕಲಾತೆಗೆ ಬದಲಾವಣೆ ಮಂತ ನಕಲ ಕೇನ್ ಬೇರೆ ನಮ್ಮ ವೀರವಿಕ್ರಮ ಕಂಬಳ ಸಮಿತಿ ಸಿದ್ದಕಟ್ಟೆ ಕೊಡಂಗೆ ನಿತ್ತ ಕಂಬಳ ಶುರುವಾಯಿನ ವೇಣೂರು ಉಲ್ತೂರು ದಾಖಲೆ. ಮೂಜಿ ವರ್ಷ ಸತತವಾದ ನಮ್ಮ ಒಟ್ಟಿಗೆ ಇತ್ತದೆ ನಮ್ಮ ಕೂಟಗು ಮಾಮಲ್ಲ ಸಹಕಾರ ಕೊರ್ಪಿನಾರ್ ಈರ್ನ ಒಂಜಿ ಈ ಕಂಬಳ ಕೂಟದ ಮಿತ್ತು ಇಪ್ಪುನ ಪ್ರೀತಿ ಅಂಚನೆ ಈರ್ನ ಒಂಜಿ ಸಹಕಾರ ಮನೋಭಾವನೆ ಮಲ್ಲ ಮನಸ್ಸು ಹೃದಯವಂತಿಕೆ ನಿಕಲ ರಡ್ಡೆ ಜನತ ಕಂಡನಿ ಬಡಿದಿನ ಒಂಜಿ ಹೃದಯವಂತಿಕೆ ನಮ್ಮ ಕೂಟದ ಮಿತಿ ಇಪ್ಪುನ ಪ್ರೀತಿ ನೇನು ಎಂಕುಲು ನೆನತೊಂದು ಇರೆಗೆ ನಿಕಲಿಗೆ ರಡ್ಡೆ ಜನಕ್ಕೆಲ್ಲ ಶಾಲು ಪಾಡ್ದು ಹೂಪಿಂಗಾರ ಕೊರ್ದು ಸ್ಮರಣಿಕೆ ಕೊರ್ಪುನ ಮೂಲಕ ಗೌರವ ಸಂದಾಯಿತ ಮಲ್ತೊಂದು ನಮ್ಮ ಕಂಬಳ ಸಮಿತಿದ ಹಿರಿಯ ಸದಸ್ಯರು ಅಂಚನೆ ವೇದಿಕೆ ಡಿಪ್ಪುನ ಸಿದ್ದಕಟ್ಟ ಉಂಗಾರ ಗಣ್ಯರು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ ಬಿಲುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಆರಾಧ್ಯ ಡೆವಲಪರ್ಸ್ ಜಪ್ಪಗುಡ್ಡೆ ಗುತ್ತು ಎರ್ಮಾಲ್ ಪುಚ್ಚೋಡು ಬಿಡಿ ಎ ರಾಜೇಶ್ ಶೆಟ್ರು ಅಂಚನೆ ಕಕ್ಕೆ ಬದಲು ಅರ್ನ ಮಜಾಲು. ಧರ್ಮಪತ್ನಿ ದೀಕ್ಷಿತಾ ಉಡುಪಿ ಕಕ್ಕುಂಜೆ, ರಾಜೇಶ್ ಅರೆಕಲ್ಲ ಶೆಟ್ರಿಗೆ ಸಂಪಿಗೆದಡಿ. ನಮ್ಮ ಕೂಟದ ಪರವಾದ ಸಂದಾಯತ ಮಲ್ಪಿನ ಐದನೇ ಸಾಲ್ ಮೋಕೆದ ಸನ್ಮಾನ ಗೌರವ ಗೌರವಾರ್ಪಣೆ ಉಲೆಪಾಡಿ ಪುಲ್ಲೋಡು ಬೇಡಿ ಉದಯ ಶೆಟ್ಟ ಒಂಜೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವೇಣೂರು ಉಲ್ತೂರು ಸಾಯಿಂ ಸಾಹೇಬ್ ವೀರ ಕರೆಕ್ಟ್ ಜೀವನ ಪರ್ಲುಡು ನಡಪಡಿ ಇಂಚೆನೆ ದುಂಬುಗಲ ಕೂಟಗೆ ನೆತ್ತ ಬೇರಿಕೆ ಎರ್ಮಾಲ್ ನಿಕಲ ಪುಚ್ಚೋಡು ಸಹಕಾರ ಬಿ ಕಡಬ ಅಂಗಡಿ ಮನೆ ಏಪಲ ಇಪ್ಪಡಿಂದು ಸಿದ್ದಘಟ್ಟ ಪನೊಂದು ಹೊಂಗಾರ ಇತ್ತಲು ಬೆಲುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಏಳನೇ ಸಾಲುಗೆ ಎನಿಮನೇ ಸಾಲುಗೆ ಎರ್ಮಾಲ್ ಪುಚ್ಚೋಡು ಬೀಡು ಎ ಕಕ್ಕೆಬದ ಮಜಾಲು ಒರುಮನೇ ಸಾಲುಗೆ ಉಡುಪಿ ಕಕ್ಕೊಂಜೆ ರಾಧಾ ನಿಲಯ ಅರೆಕಾಲ ಸಂಪಿಗೆದಡಿ ಉಲಪಾಡ್ ಪುಲ್ಲೋಡು ಬೇಡ ಉದಯ ಶೆಟ್ಟ ಒಂಜೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವೇಣೂರು ಉಲ್ತೂರು ಸಾಯಿಂ ಸಾಹೇಬ್ ವೀರ ಗೌರವಾರ್ಪಣೆ ಕರೆಕ್ಟ್ ಸ್ವೀಕಾರ ಮಲ್ತಿನ ರಾಜೇಶ್ ಶೆಟ್ರು ಬೊಕ್ಕ ಅರ್ನ ಧರ್ಮಪತ್ನಿ ದೀಕ್ಷಿತಾ ರಾಜೇಶ್ ಶೆಟ್ರು ನಿಕಲೆಗೆ ನಮ್ಮ ಸಮಿತಿದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲನ್ನ. ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರು ಒಂದನೇ ನಂಬರ್ ವಿಕ್ರಮ ಕರೆಟ್ ವೀರ ಕರೆಟ್ ವೇಣೂರು ಉಳ್ತೂರು ತಹೀಂ ಸಾಹೇಬರ್ ನೆರ್ಲು. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನ ಒಂದನೇ ನಂಬರ್ ಇರಲು 12:41 12.41. ಅಣ್ಣ ಜಯಕರ್ ಮಾಡುವಲ್ರ ಬರಡು. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ್ನ ಒಂದನೇ ನಂಬರ್ದಿರಲು ವೀರ ಕರೆಟ್. ನೆತ ಬೆರಿಕ್ ಸಿದ್ದಘಟ್ಟ ಹುಂಗಾರ ಇತ್ತಿಲ್ದಾಗ್ಲ ಬೆಲುವಾಯಿ ಪೇರಡು ಬುದ್ಧಿಗೆ ಹುಟ್ಟದಕ್ಲ ನೆತ ಬೆರಿತ ಸಾಲಗು. ಅಣ್ಣ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಎ ಕಕ್ಕೆ ಬದವ ಮಜಾಲು. ಎರ್ಮಾಲ್ ಪೊಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ್ನ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಟ್. ನೆತ ಬೇಕೆ ಸಿದ್ದಕಟ್ಟೆ ಹುಂಗಾರ ಇತ್ತಿಲ್ದಕ್ಕಲ ಬೆಲುವಾಯಿ ಪೇರುಡಿ ಪುತಿ ಕೂತುದಕ್ಕಲ್ಲ ಆಯ್ತಾ ಬೇರೆ ಎರ್ಮಾಲ್ ಪೊಚ್ಚೊಟ್ಟು ಬೀಡು ಎ ಕಕ್ಕೆ ಬದವು ಮಜಾಲು. ಉಡುಪಿ ಕಕ್ಕೊಂಜಿ ರಾಧಾ ನಿಲಯ ಅರೆಕಲ ಸಂಪಿಗೆ ದಡಿ ನಲ್ಲೂರು ಬಜೆಗೋಲಿ ಕುರಿಯಾಲ ಮೂವ ದೊಡ್ಡ ಮನೆ ಸೂರ್ಯ ಕುದುರು ಮಧ್ವ ಚಂದ್ರಶೀಲ ಋಷಿ ತನೀಶ್ ಶೆಟ್ಟರ್ ನೆರ್ಲು. ಹಲೋ ಓ ಓ ಸಂದರ್ಭ ಸಂದರ್ಭ ಇಲ್ಲ ಇರ್ಲಿಕ್ಕೆ ಗೊತ್ತಾಣ ನನ್ನ ಬಡಕೆ ಒಂದು ಅಂತ ಇರಲಿ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಎರಡನೇ ನಂಬರ್ದಿರಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಕಡಬ ಅಂಗಡಿ ಮನೆ ದಿವಂಗತ ಕಡಬ ಕರಿಯರ್ನ ಒಂದನೇ ನಂಬರ್ದಿರಲು. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಎರಡನೇ ನಂಬರ್ದಿರಲು 12.99 12.99. ಸಿದ್ದಕಟ್ಟೆ ಹೊಂಗಾರ ಎತ್ತಲು ಬಿಪಿನ್ ಉದಯ ಶೆಟ್ಟರ್ ನೆರಳು ವೀರ ಕರೆಟ್. ಬಿಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಟ್. ಮತ್ತೆ ಬೆರಿಕ್ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂದೇ ನಂಬರ್ದಲ್ಲುಳ್ಳ ಕಕ್ಕೆಪದವ ಮಜಾಲು ಮನೆ ಎಸ್ ಪಿ ತೇರೆಗ್ಲ. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ದಕ್ಲ ಬರಡು ಅರೆಕಲ ಸಂಪಿಗೆ ದಡಿ ತಕ್ಲ ಬರಡು ಆಯ್ತಾ ಬೇಕು ನಲ್ಲೂರು ಬಜೆಗೋಲ್ ದಕ್ಲ ಬರಡು ಕುರಿಯಲ ಮೂವ ದೊಡ್ಡ ಮನೆ ತಕ್ಲ ಬರಡು. ಸರಿಮಂತ ಸರಿಮಂತ ನಡೆಗೆ ಉಂತಾದ ಕೊರಲೆ ಒಂಜಿ ಸೆಕೆಂಡ್ ಉಂತಾದ ಕೊರಲೆ ದೊಡ್ಡ ಬಾಲ್ ದಾಕಲ್ಲ ಸಿದ್ದಕಟ್ಟೆ ಹೊಂಗಾರ ಇತ್ತಲು ಬಿಪಿನ್ ಉದಯ್ ಶೆಟ್ಟರ್ನೇರ್ಲು ವೀರ ಕರೆಟ್ಟೆ ವಿಕ್ರಮ ಕರೆಟ್ಟೆ ಬೆಳವಾಯಿ ಪಿರೋಡ್ ಪುತ್ತು ಗುತ್ತು ತಾನಾಜಿ ಬಿ ಶೆಟ್ಟರ್ನೇರ್ಲು ವೀರ ಕರೆತ ವೀರ ಕರೆತ ವೀರ ಕರೆತ ಸಿದ್ದಕಟ್ಟೆ ಹೊಂಗಾರ ಇತ್ತಲು ಬಿಪಿನ್ ಉದಯ್ ಶೆಟ್ಟರ್ನೇರ್ಲು 12.88 12.88. ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಕಕ್ಕೆಪದವು ಮಚೋಲು ಮನೆ ಯಶ್ವಿ ತೇರ್ನೇರ್ಲು ವೀರ ಕರೆಟ್ ನೆತ್ತ ಬಿರಿಕ ಉಡುಪಿ ಕಕ್ಕೊಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಣ ಒಂಜೇ ನಂಬರ್ದಲ್ಲಿ ಅರೇಕೆಲ ಸಂಪಿಗೆ ದಡಿ ವಿದ್ಯಾ ಪ್ರಭಾಕರ ಕೆ ಶೆಟ್ಟರ್ನೇರ್ಲೆಗ್ಲ ಪತ್ನೇ ಸಾಲಗೆ ನಲ್ಲೂರು ಬಜೆಗೋಲಿ ದಕ್ಕಲ್ಲ ಕುರಿಯಾಲ ಮೋ ದೊಡ್ಡ ಮನೆ ತಕ್ಕಲ್ಲ ಪತ್ತೊಂದನೇ ಸಾಲಗು ಸೂರ್ಯ ಕುದುರು ದಕ್ಕಲ್ಲ ಮಧ್ವ ದಕ್ಕಲ್ಲ 16ನೇ ಸಾಲಿಗೆ ಶ್ರೀಶಂಕರ ಮೂಡುಪೇರ ದಕ್ಕಲ್ಲ ವೇಣೂರು ಪರನೀರು ಬರ್ಕೆ ದಕ್ಕಲ್ಲ. ಕುರಿಯಲ್ಲ ದಾಖಲಾರ ಹಾ ಕುರಿಯಾಲ ಮೋ ದೊಡ್ಡ ಮನೆ ತಕಲೆ ಹಲೋ ಓ ಓ ಬಾರಿ ತಡ ಒಂದು ಉನ್ನತಿ ದಾದ ಅವರ ಸಂದರ್ಭ ಉಂತರಕ್ಕೆ ಒಂಜಿ ರಾಜುವನ್ನ ಎರು ಒಂಜಿ ಉಂತರಕ್ಕೆ ಒಂಜಿ ಉಂತಾರ ಪ್ರಯತ್ನ ಉಳ್ಳೇರು ಈ ಮಧ್ಯಾಹ್ನ ಮಧ್ಯಾಹ್ನ ನನಗೆ ಬಲಿ ಒಂದು ಸೆಕೆಂಡ್ ಉಂತದ್ ಕೊರ್ಲೇನ ಯಾಪಲ್ ಅಂದ್ರೆ ಮಧ್ಯಾಹ್ನ ಮಧ್ಯಾಹ್ನ ಓ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರು ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೇಟ್ ವೀರ ಕರೇಟ್ ಕಕ್ಕೆಪದವು ಮೊದಲು ಮನೆ ಎಸ್ ವಿತರಣೆಯಲ್ಲೋ ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರು ಒಂದನೇ ನಂಬರ್ದಲ್ಲೂ 12.65 12.65. ಅಣ್ಣಬಲ್ಲಿ ಅರೆಕಲ ದಾಖಲೆ ಉಡುಪಿ ಕಕ್ಕೊಂಜಿ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಅರೆಕಲ ಸಂಪಿಗೆದಡಿ ವಿದ್ಯಾ ಪ್ರಭಾಕರ್ ಕೆ ಶೆಟ್ಟರ್ನೇರ್ಲು ವೀರ ಕರೆಟ್ ಜೊತೆ ಬೇರಿಕೆ ನಲ್ಲೂರು ಬಜೆಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನಿರ್ಲಿಗಿಲ್ಲ ಕುರಿಯಾಲ ಮೂವ ದೊಡ್ಡ ಮನೆ ಆನಂದ ಗುರುವಪ್ಪ ಪೂಜಾರಿ ನಿರ್ಲಿಗಿಲ್ಲ ಪತ್ತೊಂದನೇ ಸಾಲಿಗೆ ಸೂರ್ಯ ಕುದೂರು ರಾಜಪ್ಪ ಗೌಡ್ರಲ ಮಧ್ವ ಚಂದ್ರಶೀಲ ಋಷಿ ತನೀಶ್ ಶೆಟ್ಟರ್ನೇರ್ಲ ಬರಡು ಆಯ್ತಾ ಬೇರಿಕೆ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನಿರ್ಲಿಗಿಲ್ಲ ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣ ಪೂಜಾರನ ಒಂದೇ ನಂಬರ್ ದೇಲಿಗಿಲ್ಲ ಲೋರೇಟ ಕೊರಿಯಾಳ ಸಂತೋಷ್ ಬರ್ಬೋಜರಿಗಳ ಒಕ್ಕಡಿಗೋಳಿ ಮಾತೃಛಾಯ ಮನೆ ಕಮಲಾಕ್ಷ ಕುಳಾರಗಳ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟಲ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಧೂಮಪ್ಪ ಪೂಜಾರಲ ಉಲೆಪಾಡಿ ಪುಳ್ಳೋಡಿಬೇಡಿ ಉದಯ ಶೆಟ್ಟನ ಎರಡು ನಂಬರ್ದಿರಲ್ಲ ಮೊಗರ ಕೊರಿಯಾರು ಗಾನ್ವಿ ಲಿತೀಕ್ಷಾ ಗೌಡರಿಗಳ ಉಡುಪಿ ಕಕ್ಕುಂಜರಾದ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ಎರಡು ನಂಬರ್ದಿರಲ್ಲ ಸಿದ್ದಕಟ್ಟೆ ಮಣಿಪಾಲ್ ನವೀನ್ ಹೆಗ್ಡೆರಿಗಳ ಅಣ್ಣ ಅಕ್ರ ಜಯಕರ್ ಮಡಿವಾಳ್ರು ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೇಟ್ ವೀರ ಕರೇಟ್ ಹರೇಕಳ ಸಂಪಿಗೆದಡಿ ವಿದ್ಯಾ ಪ್ರಭಾಕರ್ ಶೇ ಕೆ ಶೆಟ್ಟರ್ನೆರ್ಲು ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನ ಒಂದನೇ ನಂಬರ್ದಿರಲು 12.76 12.76. ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು ವಿಕ್ರಮ ಕರೆಟ್ ಕುರಿಯಾಲ ಮೂವ ದೊಡ್ಡಮನೆ ಆನಂದ ಗುರುವಪ್ಪ ಪೂಜಾರ ವೀರ ಕರೆಟ್ ಗತ ಬಿರಿಕ ಸೂರ್ಯ ಕುದೂರು ರಾಜಪ್ಪ ಗೌಡರಲ ಮಧ್ವ ಚಂದ್ರಶೀಲ ಋಷಿ ತನೀಶ್ ಶೆಟ್ಟರ್ನೆರಳ ಬರಡು ಉಳ್ಳಾರ ಸೂರ್ಯ ಕುದೂರು ಮಧ್ವ ಅಣ್ಣ ಶ್ರೀಶಂಕರ ಮೂಡುಪೆರರ ದಕಲ ವೇಣೂರು ಪರನೀರು ಬರಕೆ ದಕಲ ಬರಡು ಲೋರೇಟ ಕೊರಿಯಾಳ ಒಕ್ಕಾಡಿಗೋಲಿ ಮಾತೃಛಾಯ ಮನೆ ಬಳ್ಳೂರು ಮಠ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಬಲಿ ಉಲಪಾಡಿ ಪುಳ್ಳೋಡು ಬೇಡು ಮೊಗರ ಕೊರಿಯಾರ್ ಉಡುಪಿ ಕಕ್ಕೊಂಜ ರಾಧಾ ನಿಲಯ B Siddakatte Manipal Bangadi Killur B Kallige Pachanadka Nattelu Muniyalu B Kadaba S S A ಬಲಿ ಹಲೋ ಓ ಮೂರನೇ ವರ್ಷದ ಹೊಕ್ಕಾಡಿಗೊಳಿದ ವೀರವಿಕ್ರಮ ಜೋಡುಕರೆ ಕಮಲಕೂಟಗು ತೀರ್ಪುಗಾರರಾಯನ ಮುಗುರೋಡಿ ಸುಧಾಕರ್ ಶೆಟ್ರು ಕುಕುಂದೂರು ರವೀಂದ್ರ ಕುಮಾರ್ ರಂಜಾಳ ವಿದ್ಯಾಧರ್ ಜೈನ್ರು ಭಾರಿ ಪೊರ್ಲುಡು ವಾರಿ ಒಗ್ಗಟ್ಟಿಡಿತಿಲಕ ಒಟ್ಟೂಗೆ ಬತ್ತೀರಿ ಅತೆ ಸುಧಾಕರ್ ಶೆಟ್ಟರೇನು, ರವೀಂದ್ರ ಕುಮಾರೇನು, ವಿದ್ಯಾಧರ ಜೈನರೇನು ಕಂಬಳ ಸಮಿತಿ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ನಮ್ಮ ಇನಿ ಕಂಬಳದ ಕೂಟವು ಮಾಳ ಆನಂದ ನಿಲಯದ ದಿನೇಶ್ ಎಂ ಶೆಟ್ಟಿ ಅರಣಿ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವಂದಲ್ಲ. ಮೇರೇನೆ ನಮ್ಮ ಕಂಬಳದ ಅಧ್ಯಕ್ಷರಾಯನಂಚಿನ ಸಂದೀಪ್ ಶೆಟ್ಟಿ ಶಾಲಪಾಡ್ದು ಗೌರವಿಸೋಡ್ ಬಂದು ಕೇನೊಂದಿಲ್ಲ. ಅಣ್ಣ ಬಂಗಾಡಿ ಕೆಲ್ಲೂರು ದಕ್ಲ ಕುದ್ರಿಪದ ಭಂಡಾರ ಮನೆ ತಕ್ಲ ಇರುವನೇ ಸಾಲಿಗೆ ಬರೋಡು ನಿಕ್ಲ ಆ ಸಾಲಿಗೆ ಬರೋಡು. ವಾಮಂಜೂರು ದಕ್ಲ ಪೆರ್ನನಾಡಲ್ ದಕ್ಲ 27ನೇ ಸಾಲಿಗೆ ಬರೋಡು. ಬರ್ತಾರೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೇರ್ಲು ವಿಕ್ರಮ ಕರೆಟ್ಟೆ, ಕೂರಿಯಾಳ ಮೂವ ದೊಡ್ಡಮನೆ ಆನಂದ ಗುರುವ ಪೂಜಾರ್ ನೇರ್ಲು ವೀರ ಕರೆಟ್ಟೆ. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೇರ್ಲು 12:69 12.69. ಹಲೋ, ಮೂರನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟಕ್ಕೆ ಬೈದಿನ ಬಲ್ಲದ ಬಲ್ಲ ಬಲ್ಲದ ಎಲ್ಲಿ ವಿಭಾಗದ ಇರಲಿ ಯಜಮಾನರ ಕಂಬಳ ಸಮಿತಿ ಪರವಾದ ಗೌರವಾದರ ಪೂರ್ವಕ ಸ್ವಾಗತ ಮಲ್ತೊಂದುಲಣ್ಣ. ಬಲ್ಲದ ಎಲ್ಲೇ ಬಲ್ಲದ ಮಲ್ಲ ಇರಲಿನ ಯಜಮಾನರ ದಯದೀದು ಗಮನಿಸೋಳು. 4 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲೇ ಇರಲಿನ ಕಟ್ಟದೆ ಕರೆಕ್ಟ್ ಜಪ್ಪಿರ ತಯಾರಾದ ಬರಡು ದಯದೀದು ಗಮನಿಸಲೇ. 4 ಗಂಟೆಗೆ ಸರಿಯಾದ ಬಲ್ಲದ ಎಲ್ಲಿಯ ಬಲ್ಲದ ಮಲ್ಲ ಇರಲಿನ ಕಟ್ಟದೆ ಕರೆಕ್ಟ್ ಜಪ್ಪಿರ ತಯಾರಾದ ಬರಡು. ಸುರಿಯಕ್ಕುದು ರಾಜಪ್ಪ ಗೌಡರನೆರಲು ವೀರ ಕರೆಟ್, ಮಧ್ವ ಚಂದ್ರಶೀಲ ಋಷಿ ತನೀಶ್ ಶೆಟ್ಟರ್ನೆರಲು ವಿಕ್ರಮ ಕರೆಟ್. ಮತ್ತೆ ಬೆರಿಕ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆರ್ಲೆಗಳ ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣಪ್ಪ ಪೂಜಾರನ ಒಂಜನ ಬರ್ತೆಲೆಗಳ ಶ್ರೀಯುತ ಎಂ ರಾಜೀವ್ ಶೆಟ್ಟಿ ಎಡ್ತೂರು ಅವರ ವೇದಿಕೆ ದಡೆ ಬರರು. ಲೊರೆಟೋ ಕುರಿಯಾಳ ದಕಲ ಒಕ್ಕಾಡು ಗೋಲಿ ಮಾತ್ರ ಛಾಯಮನೆ ತಕಲ ಬರರು. ಬೊಳ್ಳೂರು ಮಠ ಶಿವೈಚ ರಾಜೀವ್ ಶೆಟ್ರು ಕಂಗಿತ್ತಿಲ್ ದಕಲ ಬತ್ತೆ ಬತ್ತೆ ಹೊಟ್ರೆ ಬತ್ತೆ. ಹಲೋ, ಓ ಮೂರನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡು ನಾಯರದ ಮಲ್ಲ ವಿಭಾಗಗಳು 27 ಜೊತೆ ಇರಲು ಕೂಟಡು ಪಾಲ್ ಪಡೆದ. ಸುರೋತ ಸರ್ತಿದ ಸಾಲು ಎಂಚ 4 ಜೊತೆ ಇರಲಿಕ್ಕೆ ಒತ್ತೆ 24 ಜೊತೆ ಇರಲಿಕ್ಕೆ 12 ಸಾಲು ಒತ್ತೆ. ಏರೆಗೆ ಮಾತಾ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರೆಗೆ, ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ನಾರಾಯಣ ಪೂಜಾರ್ರಿಗೆ, ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರೆಗೆ, ಕೌಳೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರ್ನ 2ನೇ ನಂಬರ್ದರ್ಲೆಗೆ ಸಾಲು ಎಂಚ ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿನ ಲತಾ ಪ್ರಸಾದ್ ಶೆಟ್ರೆಗಳ ಕೇಳಕಾಶಿಪಟ್ಟಣ ಗಪೂರ್ ಸಾಹೇಬರೆಗಳ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ್ ಶೆಟ್ರ 1ನೇ ನಂಬರ್ದರ್ಲೆಗಳ ಇರ್ಮಾಳ್ ರೋಹಿತ್ ಹೆಗ್ಡೆನ 3ನೇ ನಂಬರ್ದರ್ಲೆಗಳ ನಾರಿಯ ನಡಿಗುತ್ತು ವಿಜೇತ್ ವೇಣುಗೋಪಾಲ್ ನಾಯ್ಕರೆಗಳ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ 2ನೇ ನಂಬರ್ದರ್ಲೆಗಳ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟರು 2ನೇ ನಂಬರ್ದರ್ಲೆಗಳ ಮೊಗರಗುತ್ತು ರಿಷಿ ರಿಯಾನ್ ಶೆಟ್ರೆಗಳ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರು 1ನೇ ನಂಬರ್ದರ್ಲೆಗಳ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರೆಗಳ ಇಚ್ಚಲಂಕೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡೆಗಳ ಕಕ್ಕೆಪದ ಕಲಿತ್ಯಾರು ಭವಾನಿ ದೇಜಣ್ಣ ಶೆಟ್ರೆಗಳ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರೆಗಳ ಸಾಣೂರು ಸುಂದರಕ್ಕೆ ಆಚಾರ್ಯಗಳ ಯರ್ಮಾಳ್ ರೋಹಿತ್ ಹೆಗ್ಡೆನ 2ನೇ ನಂಬರ್ದರ್ಲೆಗಳ ಪಿತ್ರೋಡಿ ಕಲಾಬೆಲ್ಲು ಶಿವನ್ ಚೇತನ್ ಸುವರ್ಣರೆಗಳ ಯರ್ಮಾಳ್ ರೋಹಿತ್ ಹೆಗ್ಡೆ 1ನೇ ನಂಬರ್ದರ್ಲೆಗಳ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ 3ನೇ ನಂಬರ್ದರ್ಲೆಗಳ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ 1ನೇ ನಂಬರ್ದರ್ಲೆಗಳ ಸಿದ್ದಕಟ್ಟೆ ಪಡಮೋಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರೆಗಳ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ 2ನೇ ನಂಬರ್ದರ್ಲೆಗಳ ಕೌಳೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರ್ನ 1ನೇ ನಂಬರ್ದರ್ಲೆಗಳ ಜಪ್ಪಮನ್ ಕುತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟರೆಗಳ ಕೆಂತಲೆ ಫೌಲ್ ಡಿಕೋಸ್ ತೆರೆಗಳ 24 ಜೊತೆ ಇರಲಿ ಯಜಮಾನರುಗಳು ಕರೆದು ಪೆರಬರೋಣ. ಉಂತಲೆ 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 ಅಡಿಗೆ ಓಡೆ ದುಮ್ಮು ಗೋಪಾರು. ಸೂರ್ಯ ಕುದುರ ರಾಜಪ್ಪ ಗೌಡನಲ್ಲಿ ವೀರ ಕರೆಕ್ಟ್, ಮಧ್ವ ಶೀಲಾ ರಿಷಿ ತನಿಷ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ಸೂರ್ಯ ಕುದುರ ರಾಜಪ್ಪ ಗೌಡರನ್ನ ವೀರ ಕರೆಟ್ ಬತ್ತನ 12:80 15-72. Srishankara ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನಲ್ಲೂ ವೀರ ಕರೆಟ್ ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣಪ್ಪ ಪೂಜಾರನ ಒಂದೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಮತ್ತೆ ಬೇರಿಕೆ ಲೊರಟ ಕುರಿಯಾಲ ಸಂತೋಷ್ ಬರ್ಬಜರಿಗಳ ಒಕ್ಕಾಡಿ ಗೋಲಿ ಮಾತೃಛಾಯ ಮನೆ ಕಮಲಾಕ್ಷ ಕುಲಾಲ್ರಲ್ಲ ಆಯ್ತಾ ಬೆರೀಕೆ ಬಳ್ಳೂರು ಮಠ ಸದಾಶಿವ ಬಾಬುಶೆಟ್ಟನಲ್ಲಿಗಳ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಧೂಮಪ್ಪ ಪೂಜಾರಲ್ಲ ಐತ ಬೆರಿಕೆ ಉಲೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ ನಂಬರ್ದಿರಲ್ಲ ಮಗುರು ಕೊರಿಯಾರ್ ಗಾನ್ವಿ ಲಿತೀಕ್ಷ ಗೌಡ್ರಲ್ಲ ಇತ್ತೆ 12ನೇ ಸಾಲ ಅತಿ 12ನೇ ಸಾಲು ಶ್ರೀಶಂಕರ ಮೂಡುಪೆರರ ಸಾಲಡು ಬದಲಾವಣೆ ಇಜ್ಜಿ ವ್ಯವಸ್ಥಾಪಕರು ಪಂತೇರು ಆತ ಬದಲಾವಣೆ ಮನ್ಪುಂಡಲ್ಲ ರಡ್ಡ ಬಾಲ್ದಾಕ್ಲ ಏನೊಂದು ಬದಲಾವಣೆ ಮಂತೊಂದು ಬರೋಡು ಅವು ಸುರುಕೆ ಅವಡು ಇತ್ತೆತ್ತು ಶ್ರೀ ಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ನಲ್ಲಿ ವೀರ ಕರೆಟುಲ್ಲ ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿ ಕೃಷ್ಣಪ್ಪ ಪೂಜಾರನ ಒಂಜಿ ನಮ್ಮದಲ್ಲಿ ವಿಕ್ರಮ ಕರೆಟುಲ್ಲ. ಹಲೋ, 4 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ವಿಭಾಗದ ಇರಲಿ ಕರೆ ಕೊಡ್ತಾ ಅತ್ತೆ ದುಂಬು ನಾವಿರ್ದ ಎಲ್ಲೇ ವಿಭಾಗದ ಸಾಲು ಮುಗ್ಗಿದೆ, ನಾವಿರ್ದ ಮಲ್ಲ ವಿಭಾಗದ 16 ಸಾಲು ಮುಗ್ಯೋಡು ಪ್ರಕಾಶ್ ಈತ ಮಾತ ಕತೆ ಆವಡು ಆವಡು ನಂಡ ಸಾಲ್ದಿರ್ಲು ಅಂತ ಜಲ್ದಿ ಮಲ್ತು ಬಿಡೋಡು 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 4 ಗಂಟೆ ಕಟ್ಟುತ್ತಾರದು ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ವಿಭಾಗಗಳು ಬರೋಡು. ಅಣ್ಣ ಲೋರಟ್ಟ ಕುರಿಯಾಲ ದಾಖಲ ಒಕ್ಕಾಡಿ ದಾಖಲ ಉಳ್ಳಾಲ ಮತ್ತೆ ಬೇರೆ ಬಲ್ಲೂರು ಮಠ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು 22 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗಡು 28 ಜೊತೆ ನಾವಿರ್ದ ಮಲ್ಲ ವಿಭಾಗ ನಮ್ಮ ಸ್ವಲ್ಪ ಜೊತೆ ಇತ್ತಿನಟ್ಟ ನಾವಿರ್ದ ಮಲ್ಲ ಕಂಬಳದ ಕ್ಷೇತ್ರದಲ್ಲಿ ತನ್ನದೇ ಆದ ಹೆಸರು ಮತ್ತು ಛಾಪು ಮೂಡಿಸಿಕೊಂಡವರು. ತನ್ನ ಕಂಚಿನ ಕಂಠದ ಸ್ವರದಿಂದ ಇಡೀ ಕಂಬಳದವನ್ನೇ ಒಂದು ಬಾರಿ ಕಂಪಿಸಿ ಅನುಕಂಪಿಸಬಲ್ಲವರು. ತನ್ನ ಸ್ವರ ಸಂಯೋಜನೆಯಿಂದಲೇ ಅಸಂಖ್ಯಾತ ಅಭಿಮಾನಿಗಳನ್ನು ಹೊಂದಿದವರು. ಶ್ರೀಶಂಕರ ಚಲನಚಿತ್ರ ನಟರು, ಪ್ರಧಾನ ತೀರ್ಪುಗಾರರು ಆದಂತಹ ರಾಜೀವ್ ಶೆಟ್ಟಿ ಅವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ವೀರಕರೆತ್ತ ವೀರಕರೆತ್ತ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 12:68 ಶಾಲ್ ಹಾಕಿ ಕೇಳಿಕೊಳ್ತಾ ಇದ್ದೇನೆ. ಲೊರಟ ಕುರಿಯಾಳ ಸಂತೋಷ್ ಬರ್ಬೋಜರ್ ನೆರಳು ವೀರ ಕರೆಟ್ ಒಕ್ಕಡಿಗೋಲಿ ಮಾತೃಛಾಯ ಮನೆ ಕಮಲಾಕ್ಷ ಕುಳಾಲ್ರ ನೆರಳು ವಿಕ್ರಮ ಕರೆಟ್ ನದಬೆರಿಕೆ ಬಲ್ಲೂರು ಮಠ ಸದಾಶಿವ ಬಾಬುಶೆಟ್ಟ ನೆರಳುಗಳ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಧೂಮಪ್ಪ ಪೂಜಾರಿಗಳ ಉಲೆಪಾಡಿ ಪುಲ್ಲೋಡು ಬಿಡು ಉದಯ ಶೆಟ್ಟರ 2 ನಂಬರ್ ದೆಲೆಗಳ ಮಗುರು ಕೊರಿಯಾರ್ ಗಾನ್ವಿ ಲಿತೀಕ್ಷ ಗೌಡರ ಬರಡು ಮತ್ತೆ ಬೆರಿಕೆ ಉಡುಪಿ ಕಕ್ಕುಂಜ ರಾಧಾನಿಲ ಸಂತೋಷ್ ಶಿವರಾಜ್ ಪೂಜಾರಿ 2 ನಂಬರ್ ದೆಲ್ಲ ಸಿದ್ದಗಟ್ಟೆ ಮಣಿಪಾಲ್ ನವೀನ್ ಹೆಗ್ಡೇರ್ಲೆ ಪೋಡು. ವೀರಕರೆಟ್ಟೆ ಲೋರೆಟ್ಟ ಕುರಿಯಾಲ ಸಂತೋಷ್ ಬರ್ಬೋಜರ್ ನಿರ್ಲುಲ್ಲ ವಿಕ್ರಮಕರೆಟ್ಟೆ ಒಕ್ಕಾಡಿಗೋಳಿ ಮಾತೃಛಾಯ ಮನೆ ಕಮಲಾಕ್ಷ ಕುಲಾಲ ನಿರ್ಲುಲ್ಲ ಬಿರೀತ ಸಾಲ್ಗ್ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ಲ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ದುಮ್ಮಪ್ಪ ಪೂಜಾರ್ ನೆಲ್ಲು ತಯಾರಾದಿಪ್ಪಡು. ಅಣ್ಣ ನಾವಿರ್ತ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಾಗಲು ಈಗ ಸಾಲ್ ಎತ್ತು ಬಂತಾನೆ ಕರಣಿ ನಮ್ಮ ಪ್ರಭಾತ ಜಾರಿಗೆ ಒಂತೆ ಜನ ಬರೋದಿಲ್ಲ, ಒಂತೆ ಜನ ಬೈದಾರ, ಒಂತೆ ಜನ ಬೈದಿರು. ಲೋರಟ್ಟ ಕುರಿಯಾಲ ಸಂತೋಷ್ ಬರ್ಬೋಜರನ್ನು ವೀರ ಕರೆಟ್. ಹೊಕ್ಕಾಡಿಗೋಳಿ ಮಾತೃಜಾಯ ಮನೆ ಕಮಲಾಕ್ಷ ಕುಲಾಲ್ರನ್ನು ವಿಕ್ರಮ ಕರೆಟ್. ವೀರ ಕರೆತ್ತ ವೀರ ಕರೆತ್ತ ಲೊರಟ್ಟ ಕುರಿಯಾಲ ಸಂತೋಷ್ ಬರ್ಬೋಜರ್ನ ವೀರ ಕರೆಟ್ ಬತ್ತನ 13-07 16-14. ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನೆರಲು ವಿಕ್ರಮ ಕರೆಟ್. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತು ಧುಮಪು ಪೂಜಾರನೆರಲು ವೀರ ಕರೆಟ್. ಮತ್ತೆ ಬಿರಿಕ್ ಉಳೆಪಾಳಿ ಪುಳ್ಳೋಡು ಬಿಡು ಉದಯ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲ ಮಗುರು ಕೋರಿಯಾರ್ ಗಾನ್ವಿ ಲಿತೀಕ್ಷಾ ಗೌಡ್ರಲ್ಲ. ಆಯ್ತಾ ಬಿರಿಕ್ ಉಡುಪಿ ಕೊಂಜ ರಾಧಾ ನಿಲಯ ದಕ್ಕಲ್ಲ ಸಿದ್ದಗಟ್ಟೆ ಮಣಿಪಾಲ್ ದಕ್ಕಲ್ಲ 17ನೇ ಸಾಲಿಗೆ ಬಂಗಾಡಿ ಕಿಲ್ಲೂರು ದಕ್ಕಲ್ಲ ಕಲ್ಲಿಗೆ ಬಚ್ಚಾಡ್ಕ ನಟ್ಟೆಲ್ ದಕ್ಕಲ್ಲ ಬರಡು ಮುನಿಯಾಲು ದಕ್ಕಲ್ಲ ಕಡಬ ಎಸ್ ಎಸ್ ದಕ್ಕಲ್ಲ ಬರಡು ಪಣೋಲಿ ಬೈಲು ಭಂಡಾರದ ಮನೆ ದಕ್ಕಲ್ಲ ಕಕ್ಕೆಪದ ಗರುಡಿ ಪ್ರಿನ್ಸ್ ದಕ್ಕಲ್ಲ ಬರಡು. ಆಯ್ತಾ ಬಿರಿಕೆ ಬಂಗಾಡಿ ಕಿಲ್ಲೂರು ವೀರ ಕರೆಟೆ ಕುದುರೆಪದ ಭಂಡಾರ ಮನೆ ತಕ್ಕಲ್ಲ ಬರಡು. ಕಂಗಿತ್ತಲು ದುಮ್ಮಪ್ಪ ಪೂಜಾರ್ನಿರಲಿಲ್ಲ ವಿಕ್ರಮ ಕರೆಟೆ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನಿರಲಿಲ್ಲ. ಬಿರೀತ ಸಾಲು ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟನ ರಡ್ಡೆ ನಂಬರ್ ದಿರ್ಲಿಗಳ ಮಗ್ರು ಕೊರಿಯಾರ್ ಗಾನ್ವಿ ಲಿತೀಕ್ಷಾ ಗೌಡೇರ್ ನೆರ್ಲೆ. ಹಲೋ ಓ ಓ ಎರಡು ಮೂರು ಸಲ ಹಾಕಿ ಬರ್ತಾನೆ ಇತ್ತದಾನೆ ಅಂತ ಬೇಗೋಡು ಬಿಡ್ತಾರೆ ಇತ್ತ ದಾನೆ ಹಣ್ಣಂದು. ಮೂಜಿನ ವರ್ಷದ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಮಲ ಕೊಟ್ಟಾಡು. ನಾವಿರ್ದ ಎಲ್ಲಿಯ ವಿಭಾಗದ 22 ಜೊತೆ, ನಾವಿರ್ದ ಮಲ್ಲ ವಿಭಾಗದ 22 ಜೊತೆ, ಸ್ವಲ್ಪ ಜೊತೆ ಇರ್ಲನ ಭಾಗವಹಿಸಿಕೊಂಡು ನಾವಿರ್ದ ಎಲ್ಲಿ ವಿಭಾಗದ ಸ್ಪರ್ಧೆ ನಡ್ತೊಂದುಂಡು. ಎಂತ ಬೆರಿಕ್ ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲೆನಗಲು ಸಾಲುಗೆ ತಯಾರಾದ ಬರಡು 4 ಗಂಟೆಗೆ ಸರಿಯಾದ ಬಲ್ಲುದ ಎಲ್ಲಿಯ ಬೊಕ್ಕ ಮಲ್ಲ ವಿಭಾಗದ ಎರ್ಲು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರಕೆ ಜಪ್ಪರ ತಯಾರಾದ ಬರು. ವೀರ ವಿಕ್ರಮ ಕಂಬಳ ವೀಕ್ಷಣೆಗೆ ನಾಯರ ಪೆಟ್ರೋಲ್ ಪಂಪದ ಸನತ್ ಕುಮಾರ್ ಇನ್ನೇರು ಬೈದರೆ ಇಮೇರನ್ನು ಸಂಯುಕ್ತ ಪರ್ವದ ಹಾರ್ದಿಕವಾದ ಸ್ವಾಗತ ಮತ್ತು ಸಚಿನ್ ಸಾರಿ ಸಚಿನ್ ಶೆಟ್ಟಿ. ಇಂಗಲ ಕಂಬಳದ ಪೋಷಕರು ಅಂಜನಿ ನಿರ್ದೇಶಕರಾಯನ ಶ್ರೀಯುತ ಪೌಲ್ ಕೆಂತಲೆ ಇಮೇರು ವೇದಿಕೆಡುಳ್ಳೆ ಇಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದಲ್ಲ. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ಲು ವಿಕ್ರಮ ಕರೆಕ್ಟ್, ಶಿವಕ್ಷೇತ್ರ ಇದ್ದ ಧೂಮಪ್ಪ ಪೂಜಾರ್ನೆಲ್ಲ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ವಿಕ್ರಮ ಕರೆಕ್ಟ್ ಬರ್ತನ 12:49 14:71. ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನ ರಣ ಮಾಡಿದಲು ವೀರ ಕರೆಟ್. ಮೊಗರು ಕೋರಿಯಾರು ಗಾನ್ವಿ ಲಿತಿಕ್ಷಾ ಗೌಡ್ರನೇರು ವಿಕ್ರಮ ಕರೆಟ್. ಅಣ್ಣ ನೇರ್ಬಗಲ್ಲ ನೇರ್ಬಗರ್ಲಿ. ಈ ಸಾಲದ ಬೇರೆ ಉಡುಪಿ ಕಕ್ಕುಂಜದಾಗಲ ಸಿದ್ದಕಟ್ಟೆ ಮಣೆಪಾಲದಾಗಲ ತಯಾರಾವಡು. ಐತ ಬೇರೆ ಬಂಗಾಡಿ ಕಿಲ್ಲೂರ್ದಾಗಲ ಕಳ್ಳಿಗೆ ಪಚ್ಚ ನಡಕದಾಗಲಿ ಮುನಿಯಾಲ್ದಾಗಲ ಕಡಬದಾಗಲ ತಯಾರಾವಡು. ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟನ ರಡ್ಡೆ ನಂಬರ್ದಲ್ಲಿ ವೀರ ಕರೆಟುಲ್ಲ. ಮಗುರು ಕೊರಿಯಾರ ಗಾನುವೆಯಲ್ಲಿ ತಿಕ್ಷಾ ಗೌಡರ್ನಲ್ಲಿ ವಿಕ್ರಮ ಕರೆಟುಲ್ಲ. ಆಯ್ತ ಬೆರೀತ ಸಾಲು ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿನ ರಡ್ಡೆ ನಂಬರ್ದಲ್ಲಿಗಳ ಸಿದ್ದಕಟ್ಟೆ ಮಣಿಪಾಲ್ ನವೀನ್ ಹೆಗ್ಡೆರೆಗೆ. ಕಂಬಳ ಪ್ರಾರಂಭ ಆದ ಮೂಜು ವರ್ಷ ಅಂಡಲ ಕಂಬಳದ ಕೂಟೋಲು ಹೆಚ್ಚಾತನು. ಸ್ನೇಹಕೂಟ ಮಲ್ಪನ ಮುಖಾಂತರ ಒಂಜಿ ನಲೈನ್ ಸ್ನೇಹಕೂಟ ಕರಿನ ಮೂಜು ವರ್ಷ ಈ ಕರೆಟ ಒಂದೊಂದು ವಾರ್ಷಿಕ ಕಂಬಳ ಒಂಜಿ ಆಂಡ ವರ್ಷ ಸ್ನೇಹಕೂಟಲು ವರ್ಷಕ್ಕೆ ರಡ್ಡಡ್ ನಡತದೆ. ವಿಶೇಷವಾದ ಸ್ನೇಹಕೂಟ ನಡಪನಂಚಿನ ಜಾಗ ಒಂದು ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ. ಉಂಟಲ್ಲ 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 ಲೆತ್ತು ಲೆತ್ತು ಬಲೆ. ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟನ ರಡ್ಡೆ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಮಗ್ರು ಕೊರಿಯಾರ್ ಗಾನುವಿಲಿ ತಿಕ್ಷಾ ಗೌಡನಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ಉಳೆಪಾಡಿ ಪುಲ್ಲೋಡು ಬಿಡು ಉದಯ್ ಶೆಟ್ಟನ ರಡ್ಡನೇ ನಂಬರ್ದ 12.84 14.54. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿನ ರಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಸಿದ್ದಕಟ್ಟೆ ಮಣಿಪಾಲ್ ನವೀನ್ ಹೆಗಡೆರ್ನೆಲ್ಲೂ ವಿಕ್ರಮ ಕರೆಕ್ಟ್. ಬಲೆ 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 ಗಂತ ಬಲೆ ನಾರ್ ಬಗರ್ಲಿ. ಬಲೆ ಬಲೆ ಗಂತ ಬಲೆ. ವೀರಕರೆ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿನ ರಡ್ಡನೇ ನಂಬರ್ದಲ್ಲಿಗೆ ವಿಕ್ರಮಕರ ಸಿದ್ದಕಟ್ಟೆ ಮಣಿಪಾಲ್ ನವೀನ್ ಹೆಗ್ಡೆ. ಅಣ್ಣ ಬಂಗಾಡಿ ಕಿಲ್ಲೂರ್ದಾಗಲ್ಲ ಕಲ್ಲಿಗೆ ಪಚ್ಚ ನಡಕದಾಗಲಿ ಈ ಸಾಲದ ಬೆರಿಕೆ ತಯಾರವಳು. ಆಯ್ತು ಬೆರಿಕೆ ಮುನಿಯಾಲ್ದಾಗಲ್ಲ ಕಡಬದಾಗಲ ತಯಾರವಳು. ಅಣ್ಣ ಸಿದ್ದಕಟ್ಟೆ ಪೊಡಮದಾಗಲ ಸಾಣೂರು ಸುಂದರಕ್ಕೆ ಆಚಾರ ಬಾಕಿ ದಗಲು ಬತ್ತ ಕಾತೊಂದುಲ್ಲೇರಿ ಸಾಣೂರು ದಕಲ್ಲ ಸ್ವಲ್ಪ ಕೈತಾಲ್ ದಗಲು ಸಿದ್ದಕಟ್ಟೆ ದಗಲು ಬರೋಡ್ ನಿಕ್ಲ. ಉಂತಲ್ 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 ನಡಪ ಅವ್ರು ಉತ್ತಲೆ. ನಾವಿರ್ದ ಎಲ್ಲಿಯ ವಿಭಾಗಡು 7 ಸಾಲ ಮಾತ್ರ ಬಾಕಿ ಪುನ್. అయితే ಬೆರಿಕ್ ನಾವಿರ್ದ ಮಲ್ಲ ವಿಭಾಗದಾಗಲನ್ನ ರಡ್ಡು ಪಾಲ್ದಾಗಲು ಕರಣೀರ ಮಲ್ಪರ ಬದ ಜಾರನೆತ್ತ ಬೆರಿಕ್ ನಿಗಲೆ ಸಾಲುಂಡು ಅಣ್ಣ. ನಾವಿರ್ದ ಮಲ್ಲ ವಿಭಾಗದಾಗಲು ಕರಣೀರ ಮಲ್ಪರ ಬಾಕಿತ್ನಾಗಲು ಕೂಡ್ಡೆ ಬರಡು ಸಾಣೂರು ದಾಖಲು ಸಿದ್ಧ ಕಟ್ಟೆ ಪೊಡುಮದಾಗಲು ಬತ್ತಾರಾ ಅಣ್ಣ. ಅಡಗೆ ಸರಿ ಮಲ್ಪ ಅಡಗೆ ಸರಿ ಮಲ್ಪ ಅಡಗೆ ಸರಿ ಮಲ್ಪಲಿ ಅಣ್ಣ. ಸಾಣೂರು ದಾಖಲು ದಾನೆ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರರ ಅಡ್ಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಸಿದ್ದಕಟ್ಟೆ ಮಣಿಪಾಲ್ ನವೀನ್ ಹೆಗ್ಡರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಅಡ್ಡ ನಂಬರ್ದ 13.00 ನಮ್ಮ ಈ 48. ಬಂಗಾಡಿ ಕಿಲ್ಲೂರ್ದಾಗಲ್ಲ ಕಲ್ಲಿಗೆ ಪಚ್ಚ ನಡಕದಾಗಲಿ ಬಲೆ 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 ಕಲ್ಲಿಗೆ ಪಚ್ಚ ನಡಕದಾಗಲಿ ಬಲೆ ಗಂತ ಬಲೆ. ಆಸಿನ್ ರಾವಡ್ ಬಂದು ಕೇನೊಂದಲ್ಲ. ಬಂಗಾಡಿ ಕಿಲ್ಲೂರು ಹಮೀದರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆ. ಕಲ್ಲಿಗೆ ಪಚ್ಚ ನಡಕ ನಟ್ಟಿರು ಅಶೋಕ್ ಪೂಜಾರ್ ನೆಲ್ಲು ವೀರ ಕರೆ. ಈ ಸಾಲ ಬೆರಿಕೆ ಮುನಿಯಾಲ್ದಾಗಲ್ಲ ಕಡಬದಾಗಲ ತಯಾರವಳು. ಆಯ್ತು ಬೆರಿಕೆ ಪಣೋಲಿ ಬೈಲು ಬಂಡಾರ ಮಣದಾಗಲ್ಲ ಕಕ್ಕಿಪದ ಗರುಡ ದಗಲ ತಯಾರವಳು. ಸಂದೀಪ್ ಶೆಟ್ಟರ್ ಶಾಲ್ ಪಾಡ್ ಗೌರವಿಸೋಡ್ ಬಂದು ಕೇನೊಂದಲ್ಲ. ಅಲ್ಲ ಪಣೋಲಿ ಬೈಲು ಬಂಡಾರ ಮಣದಾಗಲ್ಲ ಕಕ್ಕಿಪದ ಬಲೆ ಕರೆತಲ ಬಲೆ. ಅಂಚನೆ ಸದಾಶಿವ ಶೆಟ್ಟಿಗೂ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುವುದಿಲ್ಲ. ಮೇರೆಗೆ ಕಂಬಳದ ಸದಸ್ಯರು ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೋದಿಲ್ಲ. ವೀರ ಕರಟ್ ಕಳ್ಳಿಗೆ ಪಚ್ಚಿ ನಡ್ಕ ನಟ್ಟಿಲು ಅಶೋಕ್ ಪೂಜಾರ್ ನೆರ್ಲುಲ್ಲ. ವಿಕ್ರಮ ಕರಟ್ ಬಂಗಾಡಿ ಕಿಲ್ಲೂರು ಹಮೀದೇರ್ನ ರಡ್ನೇ ನಂಬರ್ ದೆರ್ಲುಲ್ಲ. ಆಯ್ತಾ ಬೆರೀತ ಸಾಲು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ರಡ್ನೇ ನಂಬರ್ ದೆರ್ಲಿಕ್ಲ ಕಡಬ ಎಸ್ ಸಿ ಎಸ್ ಒಂಜಿನ ನಂಬರ್ ದೆರ್ಲಿಕ್. ಅಲ್ಲ ಪಡೋಲಿ ಮೇಲೆ ಬಂಡಾರ ಮನೆ ತಗಲ್ ಕಕ್ಕೆ ಬದಲು ಬಲೆ ಕರೆತಲ್ಲ ಬಲೆ ಪಡೋಲಿ ಮೇಲೆ ಬಂಡಾರದ ಮನೆ ಕಕ್ಕೆ ಬದಲು ಅಣ್ಣ ಬಲೆ ಅಣ್ಣ ಸಾನೂರು ದಾಖಲು 2 ನಿಮಿಷದ ಕಾಲಾವಕಾಶ ಬೊಕ್ಕ ಕಾಪುಜಿ ಅಂಚೆ ಮಲ್ಪನಗಳು ಅತ್ತಾಗಲು ತಾನೆ ಬಾರಿ ಸರ್ವಿಸ್ ಉತ್ತಲ್ ಉತ್ತಲ್ ಬಂಗಾಡಿ ಕಿಲ್ಲೂರು ಹಮೀದೇರ್ನ ರಡ್ಡನ ನಂಬರ್ ವಿಕ್ರಮ ಕರೆಕ್ಟ್ ಕಳ್ಳಿಗೆ ಪಚ್ಚಿ ನಡ್ಕ ನಟ್ಟಿಲು ಅಶೋಕ್ ಪೂಜಾರ್ ನೇರ್ಲು ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ ಬಂಗಾಡಿ ಕಿಲ್ಲೂರು ಹಮೀದೇರ್ನ ರಡ್ನೇ ನಂಬರ್ದ 12.84 15.51. ಅಣ್ಣ ಕಕ್ಕೆ ಬದವು ಗೌಡಿ ಫ್ರೆಂಡ್ಸ್ ತಗಲಿ ಬಲೆ ಅಣ್ಣ ಕಕ್ಕೆ ಬದವು ಗೌಡಿ ಫ್ರೆಂಡ್ಸ್ ತಗಲಿ ಪಣೋಲ್ ಬೆಲ್ದಾಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ ಕಕ್ಕೆ ಬದವು ತಗಲಿ ಬಲೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ Vikrama correct. Kadaba S C S ನ ವಜನ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಅಣ್ಣ ನಿತ್ತ ಬಿರಿತ ಸಾಲದಾಗಲಿ ಕಕ್ಕೆ ಬದವು ತಗಲಿ ನಿಖಲ್ ದಾಯ ತಡ ಮಾಡ್ತಂದ್ರೆ ಬತ್ತಾರ ಬಲೆ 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 ಅಣ್ಣ ಬಂಗಾಡಿ ಕೆಲವರು ತಗಲ ಕುದುರೆ ಬದವು ಬಂಡಾರ ಮನೆ ತಗಲಿ ಬಲೆ ಬಲೆ ಕರೆತಲ್ಲ ಬಲೆ ಅಲ್ಲ ಬಂಗಾಡಿ ಕೆಲವರು ತಗಲ ಕುದುರೆ ಬದವು ಬಂಡಾರ ಮನೆ ತಗಲಿ ಬಲೆ ಅದು ಬೇರೆ ನೆಕ್ಕಲಾಡಿ ತಗಲ ಕನ್ನಡತಿಯಾರ ತಗಲಿ ಇದು ಹರಿಪ್ರಿಯ ತಗಲ ಈ ಸಿದ್ದಘಟ್ಟ ಕೆರೆ ಬಳಿ ತಗಲಿ ನಿಟ್ಟಪರಪಾಡಿ ತಗಲ ಐಕಲ ಪಟ್ಟ ತಗಲಿ ನಾಡ್ದಿಲ್ಲ ಸಾಲದಾಗ ತಯಾರು ಕೊಡು. Veera correct Kadaba S C S ನ ಒಂಜಿನ ನಂಬರ್ ದೆಲ್ಲುಲ್ಲ. ವಿಕ್ರಮ ಕರೆಕ್ಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ರಡ್ನೇ ನಂಬರ್ ದೆಲ್ಲುಲ್ಲ. ಅಣ್ಣ ನೆಕ್ಕಿಲೆ ಇಡದಾಗಲ್ಲ ಕನ್ನಡ ತರದಾಗಲಿ ಬಲೆ ಕನ್ನಡ ತರದಾಗಲಿಲ್ಲ ನೆಕ್ಕಿಲೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ರಡ್ನೇ ನಂಬರ್ ದೆಲ್ಲು Vikrama correct. Kadaba S C S ನ ಒಂಜಿನ ನಂಬರ್ ದೆಲ್ಲು ವೀರ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ರಡ್ಡೆ ನಂಬರ್ದ 13.11 13.69. ಪಣೋಲಿ ವೇಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ನೆರ್ಲು ವೀರ ಕರೆಕ್ಟ್. ಕಕ್ಕೆ ಬದವು ಗರುಡಿ ಫ್ರೆಂಡ್ಸ್ ತಗಲಿ ವಿಕ್ರಮ ಕರೆಕ್ಟ್. ಈ ಸಾಲ ಬೇರೆ ನೆಕ್ಕಲಾಡಿದಾಗಲ್ಲ ಕನ್ನಡ ಎಲೆಕ್ಟ್ರಾನಿಕ್ಸ್ ಮಾಲೀಕರ ಈ ಕಾರ್ಯಕ್ರಮ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ಮೇರೆಗೆ ಕಿರಣ್ ಮಂಜಿಲ ಮೇರೆ ಶಾಲ್ ಪಾಡ್ದು ಗೌರವಿಸೋಣ ಅಂಚನೆ ಯೋಗೇಶ್ ಕೂಡ ನಮ್ಮಟ್ಟಿಗೊಳ್ಳರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ. ಮೇರೆಗೆ ಉಮೇಶ್ ಹಿಂಗಾಣಿ ಶಾಲ್ ಪಾಡ್ದು ಗೌರವಿಸೋಣ ಬಂದು ಕೇಳೋದಿಲ್ಲ. ಹಲೋ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ. ಮೇರೆಗೆ ಉಮೇಶ್ ಹಿಂಗಾಣಿ ಶಾಲ್ ಪಾಡ್ದು ಗೌರವಿಸೋಣ ಬಂದು ಕೇಳೋದಿಲ್ಲ. ಅಲ್ಲ ಬಂಗಾಡಿ ಕೆಲವರು ತಗಲ ಕುದುರೆ ಬದವ ಬಂಡಾರ ಮನೆ ತಗಲಿ ಕುದುರೆ ಬದವ ಅಲ್ಲ ಬಂಗಾಡಿ ಕೆಲವರು ತಗಲಿ ಬಲೆ ಅಣ್ಣ ನೆಕ್ಕಿಲೆ ತಗಲಿ ಬರ್ತಾರ ಅಣ್ಣ ಯಾರು ಬಗರ್ಲಿ ಅಣ್ಣ ನೆಕ್ಕಿಲಾಡು ದರ್ಖಾಸು ಅಭಿನ್ ನಾಯ್ಕನ ವಜನ ನಂಬರ್ ದಿಲ್ಲ ಅಣ್ಣ ಬಲೆ ಕರೆತಲೆ ಬಲೆ ಪನೋಲಿ ಬೈಲ್ ಭಂಡಾರದ ಮನೆ ಪುನೀತ್ ಕುಮಾರ್ ನೆಲ್ಲು ವೀರ ಕಾರ್ಯಕ್ರಮ ಕಾರ್ಯಕ್ರಮ ಅತ್ಯಂತ ಸಾಲ ನೆಕ್ಕಿಲಾಡಿ ದರ್ಖಾಸ್ ಅಭಿನ್ ನಾಯ್ಕರ್ನ ಒಂಜಿನ ನಂಬರ್ ದೇರ್ಲಿಗಳ ಕಣತ್ಯಾರು ಕೃಷ್ಣ ಶೆಟ್ಟಿ. ಅಣ್ಣ ಬಂಗಾಡಿ ಕಿಲ್ಲೂರು ತಗಲಿ ಬಲೆ ಅಣ್ಣ ಬಂಗಾಡಿ ಕಿಲ್ಲೂರು ವೀರ ಕರೆಟುಲರು ವಿಕ್ರಮ ಕಕ್ಕೆ ಬದೋಕ ರೋಡಿ ಫ್ರೆಂಡ್ಸ್ ತಗುಲೇರು ಬೆರೀತ ಸಾಲದಗಳು ಬರ್ತಾರಣ್ಣ ಕಿಲ್ಲೂರ್ದಾಗ್ಲಿ ಅಣ್ಣ ಬಂಗಾಡಿ ಕಿಲ್ಲೂರ್ದಾಗ್ಲಿ ಬರ್ತಾರ ಬರ್ತಾರೆ. ಪನೋಲ್ ಬೈಲ್ ಭಂಡಾರ ಮನೆ ಪುನೀತ್ ಕುಮಾರ್ ವೀರ ಕರೆಟ್ ಕಕ್ಕೆ ಬದವ ಗರೋಡಿ ಫ್ರೆಂಡ್ಸ್ ಹೋಗ್ಲು ವಿಕ್ರಮ ಕರೆಟ್. ವೀರ ಕರೆತ್ತ ವೀರ ಕರೆತ ಪನೋಲ್ ಬೈಲ್ ಭಂಡಾರ ಮನೆ ಪುನೀತ್ ಕುಮಾರನ ವೀರ ಕರೆಟ್ ಬತ್ತನ 12:79 14:77. ನಿಖಿಲಾಡಿ ದರ್ಖಾಸ್ತು ಅಭಿನ್ ನಾಯ್ಕರ್ನ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೀನ್ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನೆಲ್ಲೂ ವೀರ ಕರೀನ್. ಈ ಸಾಲದ ಬೇರೆ ಬಂಗಾಡಿ ಕಿಲ್ಲೂರ್ದಾಗಲ್ಲ ಕುದುರೆಪದ ಭಂಡಾರ ಮನೆ ತಗಲ್ತಾರ ಅವಳು. ಅದೇ ಬೇರೆ ಇದು ಹರಿಪ್ರಿಯ ನಿಲಯದಾಗಲ್ಲ ಸಿದ್ದಕಟ್ಟ ಕೆರೆಬಳ್ಳಿ ತಗಲ್ತಾರ ಅವಳು. ಅಣ್ಣ ಸಿದ್ದಕಟ್ಟ ಕೆರೆಬಳ್ಳಿ ತಗಲ್ಲ ಇದದಾಗಲ್ಲ ಅಣ್ಣ ಬಲೆ ಕರೆದಲ್ಲ ಬಲೆ ಅಣ್ಣ ಇದು ಹರಿಪ್ರಿಯ ನಿಲಯದಾಗಲ್ಲ ಸಿದ್ದಕಟ್ಟ ಕೆರೆಬಳ್ಳಿ ತಗಲಣ್ಣ ಬಲೆ ಕರೆತಲ್ಲ ಬಲೆ. ವೀರ ಕರೆಟ್ ಕಡಂತ್ಯಾರು ಕೃಷ್ಣ ಶೆಟ್ಟರ್ನೆಲ್ಲ ವಿಕ್ರಮ ಕರೆಟ್ ನೆಕ್ಕಿಲಾಡಿ ದರ್ಖಾಸ್ ಅಭಿನ್ ಅಭಿನ್ ನಾಯ್ಕರ್ನ ಒಂಜಿನ ನಂಬರ್ದಲ್ಲ ಆಯ್ತಾ. ಬಿರಿತ ಸಾಲು ಇದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಡಿಗೆರಿಗಳ ಸಿದ್ದಕಟ್ಟ ಕೆರೆಬಳ್ಳ ತೀಪಿರಿಗಳ. ಅಣ್ಣ ಇದು ಹರಿಪ್ರಿಯ ನಿಲಯದಾಗಲಿ ಸಿದ್ದಕಟ್ಟ ಕೆರೆಬಳ್ಳಿ ತಗಲಿ ನಿಟ್ಟ ಪರಪಾಡಿದಾಗಲಿ ಐಕಾಳ ಪಟ್ಟದಾಗಲಿ ಅಣ್ಣ ಬಲೆ ಕರಿತಲ್ಲ ಬಲೆ ನಿಟ್ಟ ಪರಪಾಡಿದಾಗಲಿ ಬರ್ತಾರೆ ಅಣ್ಣ ಐಕಾಳ ಪಟ್ಟದಾಗಲಿ ಬಲೆ. ನೆಕ್ಕಿಲಾಡಿ ದರ್ಖಾಸ್ ಅಭಿನ್ ನಾಯ್ಕರ್ನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಕಣಚಾರು ಕೃಷ್ಣ ಶೆಟ್ಟರ್ನಲ್ಲೂ ವೀರ ಕರೆಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ನೆಕ್ಕಿಲಾಡಿ ದರ್ಖಾಸ್ ಅಭಿನ್ ನಾಯ್ಕರ್ನ ಒಂಜಿನ ನಂಬರ್ದ 12:84 14:21. ಬಂಗಾಡಿ ಕಿಲ್ಲೂರು ಹಮೀದರ್ನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಕುದುರೆಪದ ಭಂಡಾರದ ಮನೆ ಪ್ರೇಮ ಶೀನಗುಡಿಕಾರನೆಲ್ಲೂ ವೀರ ಕರೆಟ್. ಅಣ್ಣ ನಾರ್ಪಕಲ್ಲಿ ನಾರ್ಪಕಲ್ಲಿ ಎರಡು ಬಾಲಕಲ್ಲಿ ನಾರ್ಪಕಲ್ಲಿ ಅಣ್ಣ ಇದು ಹರಿಪ್ರಿಯ ನಿಲಯದಾಗಲ್ಲ ಸಿದ್ದಕಟ್ಟ ಕೆರೆ ಬಳಿ ತಗಲಿ ಸಿದ್ದಕಟ್ಟ ಕೆರೆ ಬಳಿ ತಗಲು ಅಣ್ಣ ಇದ್ದಾಗಲಿ ಬರ್ತಾರ ಇದು ಹರಿಪ್ರಿಯ ನಿಲಯ ಬಲೆ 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 ಬಲೆ. ವೀರ ಕರೆಟ್ ಈದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಡಿಗೆ ವಿಕ್ರಮ ಓ ಹತ್ತ ಬಂಗಾಡಿ ಕಿಲ್ಲೂರ್ದಾಗಲ್ಲ ಕುದುರೆಪದ ಭಂಡಾರ ಮನೆ ತಗಲಿ ಬರ್ತಾರಾ ಬುಟ್ರ ತಯಾರುತ್ತೀರಿ ಬಲೆ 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 ಬಲೆ. ಬಂಗಾಡಿ ಕಿಲ್ಲೂರು ಹಮೀದೇರ್ನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ ಕುದ್ರಿಪದವು ಭಂಡಾರ ಮನೆ ಪ್ರೇಮ ಸೀನ ಗುರಿಕಾರ್ನೆಲ್ಲೂ ವೀರ ಕರೆಟುಲ್ಲ. ಬೆರಿಕೆ ಈದು ಹರಿಪ್ರಿಯ ನಿಲಯದಾಕಲ್ಲ ಸಿದ್ದಕಟ್ಟೆ ಕೆರೆ ಬೆಳೆದಾಗಲೂ ತಯಾರಿ ಪೊಡು. ನಾವಿದ್ದ ಎಲ್ಲಿ ಬಾಗೋಡ್ನ ವರುಣ ಜೊತೆ ಬಂಗಾಡಿ ಕೆಲ್ಲೂರು ಹಮೀದರ್ನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಕುದ್ರಿಪದವು ಭಂಡಾರ ಮನೆ ಪ್ರೇಮ ಸೀನ ಗುರಿಕಾರ್ಯಲ್ಲ ವೀರ ಕರೆಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಬಂಗಾಡಿ ಕೆಲ್ಲೂರು ಹಮೀದರ್ನ ಒಂಜಿನ ನಂಬರ್ದ 13:42 14:42. ಇದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಾಡಿಗರ್ನೆಲ್ಲೂ ವೀರ ಕರೀನ್ ಸಿದ್ದಕಟ್ಟಕೆರೆ ಬಳಿ ಲತೀಫರ್ ನೆರಳು ವಿಕ್ರಮ ಕರೆಟ್. ಅಣ್ಣ ದರಗುಡ್ಡ ಬುಣ್ಕದಡಿ ತಗಲ ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬೊಣ್ಣಂತೆಲ್ಲ ತಗಲ ಬಲೆ ಕರೆತಲ ಬಲೆ ವಾಮಂಜೂರು ತಗಲಲ್ಲ ದರಗುಡ್ಡ ಬುಣ್ಕದಡಿ ತಗಲಿ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜುಗುಡಲ್ಲಾಗಲಿ ಮೂಡಬದ್ರೆ ಹೊಸಬೆಟ್ಟು ಮೇಗಿನ ಕೋಟಿದಾಗಲಿ ಬಲೆ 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 ಬಲೆ. ವೀರಕರಟಿ ಇದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಡಿಗೆ ನಿಲ್ಲು ವಿಕ್ರಮಗರಟಿ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫರ್ ನಿಲ್ಲುಲ್ಲ. ನಾವೇರ್ದ ಎಲ್ಲೇ ಈ ಭಾಗಡು ಒರ್ಂಬ ಸಾಲ್ ಮಾತ್ರ ಬಾಕಿ. ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿನ ಸಾಲಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನರಾಗುಲ್ ದಯದಿದ್ದು ಗಮನಿಸೋಡು ಸಾಲ್ದೇರ್ಲು ತಯಾರಾದಿಪ್ಪು. 24 ಜೊತೆ ಇರ್ಲಿಕ್ಕೆ 12 ಸಾಲು ನಾವೇರ್ದ ಮಲ್ಲಕಲು ನಾವೇರ್ದ ಎಲ್ಲೇ ವಿಭಾಗದ ಇರ್ಲನ ಸಾಲದ ಬೆರಿಕ್ ತಯಾರಿಪ್ಪುಡು ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲನ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದಿರಲು ಸರಿಸುಮಾರು 4 ಗಂಟೆಗೆ ಸರಿಯಾದ ಕರೆಗೆ ಜಪ್ಪರ ತಾರದಿ ಪೋಡು. ನಾವಿರ್ದ ಮಲ್ಲ ಸುರೂತ ಸಾಲು ಕಡೀಲ್ ಕೊಡುತ್ತಿರುದಗುಲ ಕೇಳ ಕಾಶಿಪಟ್ಟಣದಗಲು ಐತ ಬೆರಿಕ್ ಮಾಣಿ ಶ್ರೀ ಸಾಗು ರಾಜೀವ್ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದಿಲ್ಲ ಎರ್ಮಾಲ್ದಗಲ ನಾರ್ಯ ನಡಿಗುತ್ತಗಲ ನೂಜಿಪಾಡಿದಗಲು ಮಾಣಿ ಶ್ರೀ ಬಿ ಮೊಗರು ಋಷಿ ನಾವಿರ್ದ ಮಲ್ಲಕಲು ಸಾಲ್ದಿರಲು ತಯಾರಾದಿ ಪೋಡು. ಚೂರು ಗಟ್ಟಿ ಮಲ್ಪಲಿ ಉಂತಲೆ ಉಂತಲೆ ಅಡಿಗೆ ಸರಿ ಮಲ್ಪಲೆ ಉಂತಲೆ. ವೀರಕರಟಿ ಈದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಡಿಗೆ ನಿಲ್ಲಲು ವಿಕ್ರಮ ಕರಟಿ ಸಿದ್ದಕಟ್ಟೆ ಕೆರೆಬೆಳ್ಳ ತಿಪ್ಪೆ ನಿಲ್ಲ ಬೆರೀತ ಸಾಲ್ಗನಿಟ್ಟೆ ಪರಪಾಡಿದಗಲು ಐಕಲ ಪಟ್ಟದಗಲು ಉಂತಲೆ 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 ಅಡಿಗೆ ಸರಿ ಮಲಪಲಿ. ಅಣ್ಣ ಚೂರು ಗಟ್ಟಿ ಮಲಪಲಿ. ಟಿವಿ ಚಾನೆಲ್ದಾಗಲ ನೇರ ಪ್ರಸಾರ ಕರಿನ 5 ವರ್ಷದಿಂಚಿ ನಿರಂತರವಾದ ಈ ಜಿಲ್ಲೆ ನಡಪುನ ಮಾತಾ ಕಂಬಳ ಕುಟ್ರೆಲ್ಲ ನೇರ ಪ್ರಸಾರ ಮುಖಾಂತರ ವಿಶ್ವಾದ್ಯಂತ ಕಂಬಳಮ್ಮನೆ ಬಂಧುಲಿಗೆ ಕಂಬಳದ ನೇರ ಪ್ರಸಾರ. ಇದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಡಿಗೆ ನೆರಳು ವೀರ ಕರೆಟುಲ್ಲ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಪೆರ್ನಲ್ಲಿ ವಿಕ್ರಮ ಕರೆಟುಲ್ಲ. ವೀರ ಕರೆತ್ತ ವೀರ ಕರೆತ್ತ ಇದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಡಿಗೇರನ ವೀರ ಕರೆಟ್ ಬತ್ತನ 12:57 13:30. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡರ್ನಲ್ಲಿ ವಿಕ್ರಮ ಕರೆಟ್ ಐಕಲಪಟ್ಟ ಸಿನವರ ರೋಷನ್ ಡಿಸೋಜರ್ ನೆಲ್ಲು ವೀರ ಕರೆಟ್. ಅಣ್ಣ ವೀರ ಕರೆತಕಲ್ ಯಾರು ಬರಲಿ ಈ ಸಾಲದ ಬಳಿಕ ದರಗುಡ್ಡ ಬುಣ್ಕದಡಿ ಬ್ಯಾಗ್ಡಲ್ಲಿ ಬಿಲಿಕ್ಸ್ ಬೆಣ್ಣ ಅನ್ಸರಲ್ಲ ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬಣ್ಣ ಅಂತೆಲ್ಲ ಕಿಶೋರ್ ಕಿರಣ್ ಪೂಜಾರ್ನ ರಣ ಮರದಲ್ಲಿ ತಾರ ಅವಳು ಅತಿ ಬಳಿಕ ಕಲ್ಲೇರಿ ಪಂಜಿಕೊಡಲ್ದಾಗಲ ಮೂಡಬಿದ್ರೆ ಹೊಸಪಟ್ಟದಾಗಲಿ ಅಣ್ಣ ಮೂಡಬಿದ್ರೆ ಹೊಸಪಟ್ಟದಾಗಲಿಲ್ಲ ಕಲ್ಲೇರಿ ಪಂಜಿಕೊಡಲ್ದಾಗಲಿಲ್ಲ ಅಣ್ಣ ಕಲ್ಲೇರಿ ಪಂಜಿಕೊಡಲು ಅಣ್ಣ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕೊಡಲು ನಮ್ಮ ಜವಣಿ ರಣ ಬಲೆ ಕರೆತಲ ಬಲೆ. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡನಲ್ಲಿ ವಿಕ್ರಮ ಕರೆಟ್ ಐಕಲ್ಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ನಲ್ಲಿ ವೀರ ಕರೆಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡನ 13-15, 13-42. ದರಗುಡ್ಡೆ ಬೊಣ್ಕದರಿ ಮ್ಯಾಗ್ಡಲಿನ್ ಫಿಲಿಕ್ಸ್ ಮೆಂಡೋನ್ಸರ್ ನೆಲ್ಲು ವಿಕ್ರಮ ಕರೀಟ್. ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬೊಣ್ಣಂತೆಲ್ಲ ಕಿಶೋರ್ ಕಿರಣ್ ಪೂಜಾರ್ನ ರಡ ನಂಬರ್ದಲ್ಲಿ ವೀರ ಕರೀಟ್. ರೆಡ್ ಬಾಲ್ಕಲ್ಲ ನೇರ ಬಗಲ್ಲ ನೇರ ಬಗಲಿ. ಅಣ್ಣ ನೇರ ಬಗಲ್ಲ ನೇರ ಬಗಲಿ. ಅಣ್ಣ ರಂಜಾಳ ಸಾಣದ ಬಕ್ಕರದಾಗಲ್ಲ ಕಾರಂಜ ಕಾವಲ ಕಟ್ಟದಾಗ್ಲಿ ಬಲೆ ಕರೆತಲ್ಲ ಬಲಿ. ರಂಜಾಳ ಸಾಣದ ಬಕ್ಕರದಾಗ್ಲಿ ಕಾರಂಜ ಕಾವಲ ಕಟ್ಟದಾಗ್ಲಿ ಬಲೆ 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 ಕರೆತಲ್ಲ ಬಲೆ. ಹಲೋ ಓ ರವೀಂದ್ರಣ್ಣ, ನಾವರ್ದಲ್ಲಿ ಸಾಲದ ಬೇರೆ ನಾವರ್ದ ಮಲ್ಲ ಸಾಲತಿ ಅಂದೆ. ನಾವರ್ದಲ್ಲಿ ಬಾಗೋಡ ಹಾಕಿರದ 5 ಸಾಲ ಮಾತ್ರ ಬಾಕಿ ಪುನು ಅಂದೆ. ಅದೇ ಬೇರೆ ನಾವರ್ದ ಮಲ್ಲ ಸಾಲ ದಾಖಲು ತಾರವಳು ತಾರವಳು. ಅಣ್ಣ ನಾವರ್ದ ಮಲ್ಲ ಸಾಲ ಆಗಲಿ ಸುರುತ ಸಾಲ ಕಟೀಲು ಕೊಡತರದಾಗಲ್ಲ ಕೇಳ ಕಾಶಿಪಟ್ಟಣದಾಗಲಿ. ಒಂಜಿನ ಮಧ್ಯರು ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಮುಂಜಿನ ಮಧ್ಯರು ಅಲ್ಲಿ. ಹಲೋ ಓ ಒಂಜಿ ಬುಡುಪುರ ಅಂತ ಹೊಡಿತೀನಿ ಇತ್ತನ ಅವು ಆಯ್ಜವು ಆಯ್ತು ಆಯ್ಕೆ ಉಂಟಾಯ್ನಿ. ಬಲೆ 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 ಹಗಲು ಉತ್ತಂದ್ರೆ ಬಲೆ ಲೀಗಲ್ ಎತ್ತನೆ ಬಲೆ. ದರಗುಡ್ಡೆ ಪುನ್ಕೆದಾಡಿ ಮ್ಯಾಗ್ದನಿಲ್ ಫೆಲಿಕ್ಸ್ ಮೆಂಡೋನ್ಸನ್ ವಿಕ್ರಮ ಕರೆಟುಲ್ಲ. ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬೊಂಡಂತಿಲ ಕಿಶೋರ್ ಪೂಜಾರ್ನ ರಡ್ ನಂಬದಲ್ಲಿ ವೀರ ಕರೆಟುಲ್ಲ. ಆಯ್ತ ಬಿರೀತ ಸಾಲು ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿ ಕುಡಿಯಲು ನಮ್ಮ ಜವಣೆರಗಲ. ದರಗುಡ್ಡೆ ಪುನ್ಕೆದಾಡಿ ಮ್ಯಾಗ್ದನಿಲ್ ಫೆಲಿಕ್ಸ್ ಮೆಂಡೋನ್ಸನ್ ವಿಕ್ರಮ ಕರೆಟೆ. ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬೊಂಡಂತಿಲ ಕಿಶೋರ್ ಕಿರಣ್ ಪೂಜಾರ್ನ ರಡ್ ನಂಬದಲ್ಲಿ ವೀರ ಕರೆಟೆ. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ದರೆಗುಡ್ಡೆ ಪುನ್ಕೆದಾಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೇರ್ನ 12.99, 13.69. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕೊಡೆಯಲು ನಮ್ಮ ಜವಣರ್ನಲ್ಲೂ ವಿಕ್ರಮ ಕರೆಟ್. ಮೂಡಬಿದ್ರೆ ಹೊಸಬೆಟ್ಟು ಮೇಗಿನಕೋಡಿ ಅನಿಲ್ ಸನಿಲ್ಲರ್ನಲ್ಲೂ ವೀರ ಕರೆಟ್. ಈ ಸಾಲು ಬೇರಿಕೆ ರಂಜಾಳ ಸಾಣದ ಬಾಕರದಗಲ ಕಾರಂಜಿ ಕವಳ ಕಟ್ಟದಗಲ ತಾರವಳು. ಅದು ಬೇರಿಕೆ ಪದವು ಪಾಲದ ಮರತಗಲ ಬಂಟವಾಳ ಪೊಣ್ಣಂಗಲ ತಗಲ ತಾರವಳು. ಅದು ಬೇರಿಕೆ ವಾಮಂಜೂರದಗಲ ಪೆನ್ನನಾಡಲ್ಲಿ ತಗಲ ತಾರವಳು. ಅಣ್ಣ ನಾವರ್ದೆಲ್ಲ ಸಾಲ ಬಲೆ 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 ಕರೆತಲ್ಲ ಬಲೆ. ನಾವಿರ್ದ ಎಲ್ಲೇ ವಿಭಾಗಗಳು ಅಕೇರಿದ ಒಂದು ಐನಾ ಸಾಲ್ ಮಾತ್ರ ಬಾಕಿ ಪುನಣ್ಣ. ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನಗಳು ದಯದಿ ಇದು ಗಮನಿಸೋಡು. ನಾವಿರ್ದ ಎಲ್ಲೇ ವಿಭಾಗದ ಇರಲಿನ ಸಾಲದ ಬೇರಿಕೆ ನಾವಿರ್ದ ಮಲ್ಲ ವಿಭಾಗದ 16 ಸಾಲು ನಾವಿರ್ದ ಮಲ್ಲ ವಿಭಾಗದಗಳು ತಯಾರಾದ ಬರೋಡು. ಕಟೀಲ್ ಕೊಡೆತ್ತೂರು ಕಿಲ್ಲಚ್ಚಿಲ್ಲತ್ತ ಪ್ರಸಾದ್ ಶೆಟ್ಟಿಗಳ ಕೇಳಕಾಶಿಪಟ್ಟಣ ಗಬ್ಬೂರ್ ಸಾಹೇಬರಿಗಳ ಮಾಣಿಶ್ರೀ ಸಾಗು ರಾಜೀವ ಸಂಜೀವ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿಗಳ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಮೂಜಿನ ನಂಬರ್ದಿರ್ಲಿಕ್ಕೆ ನಾರ್ಯ ನಡಿಗುತ್ತು ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕರಿಗಳ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 2ನೇ ನಂಬರ್ದಿರ್ಲಿಕ್ಕೆ ಮಾಣಿಶ್ರೀ ಸಾಗು ರಾಜೀವ್ ಸಂಜೀವ ಶೆಟ್ಟನ 2ನೇ ನಂಬರ್ದಿರ್ಲಿಕ್ಕಲ ಮಗರು ಋಷಿ ರಿಷಿ ರಿಯಾನ್ಸ್ ಶೆಟ್ರಿಗಳ ಬೋಳದಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲಿಕ್ಕಲ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಶ್ಯಾಮ್ ಶೆಟ್ರಿಗಳ ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರಗಡೆಗರಿಗಳ ಕಕ್ಕೆಪದವು ಕಲೆತ್ಯಾರು ಭವಾನಿ ದೇಜನ ಶೆಟ್ರಿಗಳ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರಿಗಳ ಸಾಣೂರು ಸುಂದರಕೆ ಆಚಾರ್ಯರಿಗೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 2ನೇ ನಂಬರ್ದಲ್ಲಿಗಳ ಪಿತ್ತೋಡಿ ಕಲಾಬೈಲ್ ಶಿವನ್ ಚೇತನ್ ಸುವರ್ಣರಿಗೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ದಲ್ಲಿಗಳ ಬೋಳಗುತ್ತು ಜಗದೀಶ್ ಶೆಟ್ಟನ 3ನೇ ನಂಬರ್ದಲ್ಲಿಗಳ ನೂಜಿಪಾಡಿ ಡಾಕ್ಟರ್ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರಿಗಳ ಬೋಳಗುತ್ತು ಜಗದೀಶ್ ಶೆಟ್ಟನ 2ನೇ ನಂಬರ್ದಲ್ಲಿಗಳ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ 1ನೇ ನಂಬರ್ದಲ್ಲಿ ಜಪ್ಪು ಬನ್ಕು ದೊಡ್ಡಗುತ್ತು ಸಾಚಿ ಅನಿಲ್ ಶೆಟ್ಟರಿಗಳ ಕೆಂತಲೆ ಪೌಲ್ ಡಿಕೋಸ್ತರಿಗಳ 16 ಸಾಲದ 24 ಜೊತೆ ಏರ್ಲಿನ ಯಜಮಾನರುಗಳು ಬೆರಿಬೆರಿಕ್ ತಡಮಲ್ಪಂದೆ ಸಾಲಿಗೆ ತಯಾರಾದ ಬರಡು ನಾವಿರ್ದ ಮಲ್ಲ ವಿಭಾಗದಕಲು. ವೀರ ಕರಟೆ ಮೂಡುಬಿದ್ರೆ ಹೊಸಬೆಟ್ಟು ಮೇಗಿನಕೋಡಿ ಅಖಿಲ್ ಸನಿಲ ನೆರಳು ವಿಕ್ರಮ ಕರಟೆ ಮಹಾಮಾಯಿ ಕಲ್ಲೇರಿ ಪಂಜಿ ಕುಡಿಯಲು ನಮ್ಮ ಜವಣ್ಣೇರ್ ನೆರಳುಲ್ಲ. ಸರಿ ಮಲ್ಪಲೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ. ಅಣ್ಣ ಪದವು ಪಾಲ ಪಾಲದ ಮರತಗಲ್ಲಾರ ಅಣ್ಣ ಏಳಿಂಜ ಪಟ್ಟದಾಗಲ್ಲ ಕಲಾಟಕದಾಗಲಿ ಬಲೆ ಕರತಲ್ಲ ಬಲೆ ಕಡಪದಾಗಲ್ಲ ಸುರುಬೇಲು ಕಣ್ಣಿಗೆ ಚೂರು ಸರಿ ಮಾಡ್ಬೇಡ ವೀರ ಕರ್ತಾಗಲ್ಲ ಚೂರು ಕಟ್ಟೆ ಅವಳು ವೀರ ಕರೆಟೆ ಮುಡು ಶ್ರೀ ಮಾಯಮಾಯಿ ಕಲ್ಲೇರಿ ಪಂಜಿಗುಡಿಯಲು ನಮ್ಮ ಜವಣೇರಿ ವಿಕ್ರಮ ಕರೆಟೆ ಮೂಡುಬಿದಿರೆ ಹೊಸಬೆಟ್ಟು ಮೇಗಿನಕೋಡಿ ಅಖಿಲ್ ಸನಿಲರಲು ವೀರ ಕರೆಟೆ ವೀರ ಕರೆತ್ತ ವೀರ ಕರೆತ್ತ ಮೂಡುಬಿದಿರೆ ಹೊಸಬೆಟ್ಟು ಮೇಗಿನಕೋಡಿ ಅಖಿಲ್ ಸನಿಲೇರ್ನ ವೀರ ಕರೆಟ್ ಬತ್ತನ 13.92 14.23. ರೆಂಜಾಳ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರ್ ನೆಲ್ಲು ವಿಕ್ರಮ ಕರೀಟ್ ಕಾರಂಜಿ ಕಾವಲಘಟ್ಟ ಸತೀಶ್ ಶೆಟ್ಟರ್ ನೆಲ್ಲು ವೀರ ಕರೀಟ್ ಅಣ್ಣ ನಾರ್ಬಗಲ ಎರಡು ಬಾಲಕಲ ನಾರ್ಬಗಲೋಡು ಈ ಸಾಲ ಬರಿಕೆ ಪದವು ಪಾಲದ ಮರತಕಲ ಬಂಡವಾಳ ಬಣ್ಣಂಗಲ ತಗಲ್ತಾರ ಅವಳು. ವೀರ ಕರೆಟೆ ಕಾರಿಂಜ ಕಾವಲ್ಕಟ್ಟ ಸತೀಶ್ ಶೆಟ್ಟರ್ ನೇರಲ್ಲ ವಿಕ್ರಮಘಟ್ಟ ರೆಂಜಾಳ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರ್ ನೇರಲ್ಲ. ಅಣ್ಣ ಏಳಿಂಜ ಪಟ್ಟದಾಗಲ್ಲ ಕಲ್ಲಡ್ಕದಾಗಲಿ ಬಲೆ ಏಳಿಂಜ ಪಟ್ಕ ಪಟ್ಟದಾಗಲ್ಲ ಕಲ್ಲಡ್ಕದಾಗಲಿ ಬಲೆ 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 ಕರೆಯುತ್ತಲೇ ಬಲೆ. ಇತ್ತ ಪದಾವದಾಗಲ್ಲ ಬಂಟ್ವಾಳದಾಗಲ್ಲ ಉಲ್ಲ ರಥ ಸುದೀಪರೇ ಅಣ್ಣ ವೀರ ಕರೆಟ್ ಓ ನಾನು ಪದವ ಪಾಲದ ಮರತಗಲ್ಲ ಬಂಟ್ವಾಳ ಪೊನ್ನಂಗಿಲದಾಗಲಿ. ವೀರಕರೆ ಬಂಟ್ವಾಳ ಪೊನ್ನಂಗಿಲ ಅರುಣ್ ಪ್ರಾಂಕ್ಯರ್ ನೇರ್ಲಿಗೆ ವಿಕ್ರಮಕರೆ ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್. ಹಲೋ ಓ ರಂಜಾಳ ಸಾನದ ಬಾಕಿರಲ್ಲ ಕಾರಂಜಿ ಕಾವಲುಗಟ್ಟಿಲ್ಲ ಬತ್ ಅವು ಆಯ್ತಾ ಸಾಲ. ವೀರ ಕರಟಿ ಏಳಿಂಜೆ ಪಟ್ಟೆ ಲೋಕನಾಥ್ ಒತ್ತು ಮಿತ್ತದನ ರೆಂಜಾಳ ಸಾನದ ಬಾಕಿಯಾರು ನಿಮಿಷ್ ಮಹೇಶ್ ಪೂಜಾನಲು ವಿಕ್ರಮ ಕರೆಟುಲ್ಲ ಕಾರಿಂಜ ಕಾವಲುಕಟ್ಟ ಸತೀಶ್ ಶೆಟ್ಟರಲ್ಲೂ ವೀರ ಕರೆಟುಲ್ಲ. ಉತ್ತಲು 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 ಅಡಿಗೆ ಸರಿ ಮಾಡ್ಬಿಡಿ. ನಾವೆದ್ದ ಎಲ್ಲೇ ವಿಭಾಗಡು 5 ಸಾಲ್ ಮಾತ್ರ ಬಾಕಿ ಅಜಿಪತ್ತ ರಡ್ಡು ಜೊತೆ ಇರಲಿನ ಭಾಗವಹಿಸಿಗೇಡಿ ಸುರೂತ ಸುತ್ತದ ಸಾಲಡು 5 ಸಾಲ್ ಬಾಕಿ ಉಂಡು. ಇದು ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಎರಲಿನ ಜಮಾಂಡಗುಲ್ ದಯದಿ ಗಮನಿಸುಡು 16 ಸಾಲದ 24 ಜೊತೆ ಇರಲು ಸಾಲಿಗೆ ತಯಾರಾದ ಬರು. ನಾವಿರ್ದ ಮಲ್ಲ ವಿಭಾಗದ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿಯ ವಿಭಾಗದ ಇರಲು ಕಟ್ಟು ತಯಾರಾದ ಮಂಜೋಟಿದ್ದಾರೆ ಬರೋಡಿ 4 ಗಂಟೆಯಿಂದ ಪಂತ ಸಾಲದ ಬೆರಿಕಿನಿಗೆ ಜಪಡುವ ರಂಜಾಳ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿನಲ್ಲಿ ವಿಕ್ರಮ ಕರೆಟ್ ಕಾರಿಂಜ ಕಾವಲ್ಕಟ್ಟ ಸತೀಶ್ ಶೆಟ್ಟನಲ್ಲಿ ವೀರ ಕರೆಟ್. ವೀರ ಕರೆತ್ತ ವೀರ ಕರೆತ್ತ ಕಾರಿಂಜ ಕಾವಲ್ಕಟ್ಟ ಸತೀಶ್ ಶೆಟ್ಟನ ವೀರ ಕರೆಟ್ ಬತ್ತನ 13.23 13.32. ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ನೆಲ್ಲು ವಿಕ್ರಮ ಕರೆಟ್ ಬಂಟ್ವಾಳ ಪೊನ್ನಂಗಿಲ ಅರುಣ್ ಪ್ರಾಂಕರ್ ನೆಲ್ಲು ವೀರ ಕರೆಟ್. ನಾರ್ ಬಗರ್ಲಿ ನಾರ್ ಬಗರ್ಲಿ ಈ ಸಾಲದವರೆಗೆ ಏಳಿಂಜ ಪಟ್ಟದಾಗಲ್ಲ ಕಲ್ಲಡಕ ತಗಲ್ತಾರ ಅವರು ಕಲ್ಲಡಕ ತಗಲಿಲ್ಲಾರ ಕಲ್ಲಡಕ ತಗಲಿಲ್ಲಾರ ಏಳಿಂಜ ಪಟ್ಟದ್ದೆ ಅಲ್ಲ ಕಡಪದಾಗಲ್ಲ ಸುರುಬಲಿ ಕಣ್ಣಿಗೆ ತಗಲಿ ಬಲೆ ಕಡಪದಾಗಲ್ಲ ಸುರುಬಲಿ ಕಣ್ಣಿಗೆ ತಗಲಿ ಬಲೆ ಕರೆತಲ್ಲ ಬಲೆ. ವೀರಕರೆ ಬಂಟ್ವಾಳ ಪೊನ್ನಂಗಿಲ ಅರುಣ್ ಪ್ರಾಂಕಿರಿಗೆ ವಿಕ್ರಮಕರೆ ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾಮಿರಿಗೆ ಆಯ್ತಾ ಬೆರೀತ ಸಾಲಿ ಏಳಿಂಜಪಟ್ಟೆ ಲೋಕನಾಥ್ ಶೆಟ್ಟರಿಗಳ ಕಲ್ಲಡ್ಕ ಕಾಜಲಕೋಡಿ ಸೀತಾರಾಮ ನಾಯ್ಕರಿಗೆ. ಕಡಬದಾಗಲ್ಲ ಸುರುಬೈಲ್ ಬತ್ತಾರ ಕಡಬ ಕಡಬನ ಸುರುಬೈಲ ಅಣ್ಣ ಕಡಬದಾಗಲಿ ಬಲೆ. ಬರ್ತಾರೆ 22 ಮನೆ ಸಾಲ. ಪದವು ಪಾಲದ ಮರ ಭರತ್ ಸುಪಾರಿ ಇಂಬ್ರಾಮೇರ್ನೆಲ್ಲು ವಿಕ್ರಮ ಕರೆಕ್ಟ್. ಬಂಟ್ವಾಳ ಪಣ್ಣಂಗಿಲ ಅರುಣ್ ಪ್ರಾಂಕೇರ್ನೆಲ್ಲು ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಂಬ್ರಾಮೇರ್ನ ವಿಕ್ರಮ ಕರೆಕ್ಟ್ ಬರ್ತನ 13:49 14:61. ಏಳಿಂಜ ಪಟ್ಟ ಲೋಕನಾಥ ಶೆಟ್ಟರ್ನೆಲ್ಲು ವೀರ ಕರೆಕ್ಟ್. ಕಲ್ಲಡ್ಕ ಕಾರ್ಜಲ್ಲ ಕೋಡಿ ಸೀತಾರಾಮ ನಾಯ್ಕರ್ನೆಲ್ಲು ವಿಕ್ರಮ ಕರೆಕ್ಟ್. ಈ ಸಾಲದ ಬರೀಕ ಕಡಬದಗಲ ಸುರಬೇಲ್ದಗಲ ಕಡಬದಗಲ ಬತ್ತಾರ ಕಡಬ ಎಸ್ ಎಸ್ ಎರ್ ಎರಡರ ನಂಬರ್ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಕಡಬನ ಅಣ್ಣ ಕಡಬದಗಲ ಬಲೆ ನಮ್ಮ ಬಲೆ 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 ಸಡಮ ನೆತ್ತ ಬೆರಿಕ ಸಾಲತ್ತೆ. ಸಮರ್ಥ ಬಿಲ್ಡದ ಬಿಲ್ಡರ್ಸದ ಮಾಲೀಕರು ನಮ್ಮ ಈ ಕಮಲದ ಕೊಡುಗೈ ದಾನಿಲು ಐನಂಚಿನ ಸಂದೀಪ್ ಶೆಟ್ಟಿ ಬೈದೇರು ಅರು ವೇದಿಕೆ ವೇದಿಕೆ ಸಮರ್ಥ ಬಿಲ್ಡರ್ದ ಮಾಲೀಕರು ಐನಂಚಿನ ಸಂದೀಪ್ ಶೆಟ್ಟಿ. ಉಂತಲೆ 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 ನಡಪ್ಪ ಹೊಡ್ತೀರಿ ಉಂತಲೆ. ಏಳಿಂಜೆ ಪಟ್ಟೆಲ್ಲ ಕಲ್ಲಡ್ಕ ಕಾಜಲ್ ಕೂಡಿತಾ ಸರಿ ಆಯ್ತಾ? 29 ಮನೆ ಸಾಲ್. ಏಳಿಂಜೆ ಪಟ್ಟೆ ಲೋಕನಾಥ್ ಶೆಟ್ಟಿನಲ್ಲಿ ವೀರ ಕರೆಕ್ಟ್. ಕಲ್ಲಡ್ಕ ಕಾಜರ್ಲ ಕೋಡಿ ಸೀತಾರಾಮ್ ನಾಯ್ಕರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ಏಳಿಂಜೆ ಪಟ್ಟ ಲೋಕನಾಥ್ ಶೆಟ್ಟನ ವೀರ ಕರೆಕ್ಟ್ ಬರ್ತನ 13:30 14:15. ಅಣ್ಣ ಕಲಾಯಿ ದಟ್ಟ ತಗಲಿಲ್ಲರ ಕಲಾಯಿ ದಟ್ಟ ತಗಲಿಲ್ಲರ ಅಣ್ಣ ವೀರವಿ ಕಲಾಯಿ ದಟ್ಟ ತಗಲ ಓ ಅಣ್ಣ ಕಡಬ ತಗಲ ಬರ್ತಾರ. ಹಲೋ ಓ ಒಂದು ದಾದ ರವೀಂದ್ರ ಒಂಜಿ ಪಾಲಾಗಲು ಉಳ್ಳಿರಿ ಸಾಲದೇವಳು ಈ ಪೊರ್ತುಗಳು ಒಂಜಿ ಸಾಲದೇವಳು ಕರೆಕ್ ಬರಬೇಕು ಕೊಂಚ ಅರ್ಥ ನಿಜ ಮಾಡಿದ್ರೆ ಅಲ್ಲ ಈತ ಪೊರ್ತು ಈತ ಜನ ಎರಡನೇ ಯಜಮಾನಗಳು ಸಹಕಾರ ಕೊಡ್ತಾರೆ ಮೊಗಲಿಗೆ ದಾನೆ. ಎಂಆರ್ಪಿಎಲ್ ಪೆಟ್ರೋಲ್ ಪಂಪ್ ಮೊಗ್ಗದ ಮಾಲೀಕರ ವೇದಿಕೆಗೆ ಬರಡು ಬಂದು ಕೆನೊಂದಲ್ಲ ಏರ್ ಬತ್ತ ಜರಣ್ಣ ಅಣ್ಣ ಕಲಾಯಿ ದಟ್ಟ ತಗಲ್ ಬರ್ತಾರ ಕಲಾಯಿ ದಟ್ಟ ತಗಲಿಲ್ಲರ ಆ ಬಲೆ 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 ಗಂತ ಬಲೆ ನೆಕ್ಕೆಲ ಆಡಿದಾಗೆಲ್ಲ ಕಲಾಯಿ ದಟ್ಟ ತಗಲ್ ಬಲೆ ಎಂಆರ್ಪಿಎಲ್ the ಅಣ್ಣ ಬಲೆ ಮೈಕ ಕಲಾಯಿ ದಟ್ಟ ತಗಲ್ ಬಲೆ ಗಂತ ಬಲೆ ಕಮಲದ ಸದಸ್ಯರು ಶಾಲ್ ಪಾಟ್ ಗೌರವಿಸೋಡು ಬಂದು ಕೇನದಲ್ಲ. ವೀರ ಕರೆಟ್ ಕಡಬ ಎಸ್ ಸಿ ಎಸ್ ಸಮರ್ಥ ಬಿಲ್ಡರ್ಸ್ the ಮಾಲೀಕರ ಸಂದೀಪ್ ಶೆಟ್ಟಿ ಶಾಲ್ ಪಾಟ್ ಗೌರವಿಸೋದು ಸಿರಾಜ್ ಸಾಯ್ಬರ್ ನೆಲ್ಲಲ್ಲ ಓ ಅಂಚನೆ ರಜನೀಶ್ ಬಂಟ್ವಾಳ ಮೆರೆಗಳ ಈ ಕಮಲ ಕೂಟಗೂ ಆತ್ಮೀಯವಾದ ಸ್ವಾಗತಿಸೋದಲ್ಲ ಮೇರೆಗೆ ಕಮಲದ ಸದಸ್ಯರು ಶಾಲ್ ಪಾಟ್ ಗೌರವಿಸೋಡು ಬಂದು ಕೇನದಲ್ಲಿ. ಮುಪ್ಪನ ಸಾಲ ಓ ಸಾಲು ನೀನೊಂದು ಅಂದಾಜು ಜೊತೆ ಪುದರ್ಲೆ ತಂದ ಮಣಿಪು ಜರತಿ ಇರ್ಲಿನ ಗುರುತ ಸರಿಗಟ್ಟು ನಮ್ಮ ಕಾಪುಜಿ ಅಣ್ಣ ವಾಮಂಜೂರು ತಗಲ್ ಬಲೆ ವಾಮಂಜೂರು ತಗಲ ಫೆರ್ನಾಡಲ್ಲಿ ತಗಲಿಲ್ಲರ ವಾಮಂಜೂರು ತಗಲ್ ಬಲೆ ಫೆರ್ನಾಡಲ್ಲಿ ಅಣ್ಣ ಒಲೆ ವಾಮಂಜೂರು ತಗಲ್ ಬಲೆ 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 ಕರೆತಲ್ಲ ಬಲೆ ನಿಖಿಲಾಡಿ ದರ್ಖಾಸ್ತು ಅಭಿನಾಯ್ಕನ ಎರಡರ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಕಲಾಯಿದಡ್ಡ ಶಾಂತ ನಿಲಯ ಮಧುಸೂದನ ಸಾಲಿ ನೆಲ್ಲು ವೀರ ಕರೆಟ್. ನೇರ ಬಗರ್ಲಿ ನೇರ ಬಗರ್ಲಿ ವೀರಕರೆ ಕಲಾಯಿದಡ್ಡ ಶಾಂತ ನಿಲಯ ಮಧುಸೂದನ್ ಸಾಲಿ ಅಂಬೆಗೆ ವಿಕ್ರಮಕರ ನೆಕ್ಕಿಲಾಡಿ ದರ್ಖಾಸ್ತು ಅಭಿನವ್ ಅಭಿನ್ ನಾಯ್ಕ್ ಹಿರ್ನ ರಡ್ಡೆ ನಂಬರ್ ದೆಲೆಗ್ ಆಯ್ತಾ ಬೆರೀತ ಸಾಲು ಕಡಬ ಎಸ್ ಸಿ ಎಸ್ ಎರ್ನ ರಡ್ಡೆ ನಂಬರ್ ದೆಲೆಗಲ ಸುರಿಬಾಯಿಲು ಕಂಡಿಗ ಉಸ್ಮಾನ್ ಸಿರಾಜ್ ಸಾಹೇಬರಿಗೆ ಆಯ್ತು ಬೆರಕೆ ವಾಮಂಜೂರು ತಗಲ ಫೆರ್ನ ನಾಡಲ್ ತಗಲ್ ತಾರ ಅವರು ಆಯ್ತು ಬೆರಕೆ ನಾವರದ ಮಲ ಸಾಲ ತಗಲ್ ತಾರ ಅವರು ಅಣ್ಣ ನಾವರದ ಮಲ ಸಾಲ ತಗಲಿ ಬರೋಡಿ ಅಣ್ಣ ಬಲೆ ನಾವರದ ಮಲ ಸಾಲ ತಗಲ್ ಬಲೆ ಕರೆತಲ್ಲ ಬಲೆ ಕಟೀಲು ಕೊಡತರ ತಗಲ ಕೆಳ ಕಾಶಿಪಟ್ಟಣ ತಗಲಿ ಮಾಣಿ ತಗಲ ಎರ್ಮಾಲ್ ತಗಲಿ ನಾರೇ ನಡುಗುತ್ತು ತಗಲ ನೂಜಿಪಾಡಿ ತಗಲ ಅಣ್ಣ ಬಲೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸಿದ್ದಕಟ್ಟೆ ರೋಟರಿ ಕ್ಲಬ್ದ ಸದಸ್ಯರ ಶ್ರೀಧರ್ ಶೆಟ್ಟಿಯ ಬೈದೇರು ಅರಣ್ಯ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ಸಿ ಎ ಬ್ಯಾಂಕ್ದ ಡೈರೆಕ್ಟರ್ ಐನಂಚಿನ ಮಂದಾರ್ತಿ ಶೆಟ್ಟಿನ ಮಟ್ಟಿಗುಲ್ಲರು ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ಉಂತಲೆ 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 ಇರು ನಡಪಡ್ತೀರಿ ಉಂತಲೆ. ಹಾ ಅಂಚನೆ ಸಿದ್ಧಕಟ್ಟೆದ ಅಸೈ ಬಾಬು ಶೆಟ್ಟರ್ನ ಮಟ್ಟಿಗೊಲ್ಲೇರು ಅರಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಲ್ಲ. ಮೇರೆಗೆ ಕಂಬಳದ ಸದಸ್ಯರು ಶಾಲಪಾಡ್ದು ಗೌರವಿಸೋಡ್ ಬಂದು ಕೇನಂದಲ್ಲ. ನಮ್ಮ ಈ ಕಂಬಳಕೋಟಗೂ ಜಿಲ್ಲಾ ಕಂಬಳ ಸಮಿತಿಯ ಮಾಜಿ ಅಧ್ಯಕ್ಷರಾದ ಪಿ ಆರ್ ಶೆಟ್ಟರ್ ಬೈದರು ಅರಣ್ಯ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಲ್ಲ. ಉಂತಲೆ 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 ಅಡೇಗೆ ಉಂತಲೆ ಅಡೇಗೆ ಉಂತಲೆ ಶಾಲ್ಪಾಡ್ದು ಗೌರವಿಸೋಡ್ ಬಂದಕ್ಕೆ ಏನಂದಲ್ಲ. ಅಂಚನೆ ರಾಜ್ಯ ಕಂಬಳ ಸಮಿತಿಯ ಸದಸ್ಯರಾದ ಅರುಣ್ ಕುಮಾರ್ ನೆಕ್ಕಿಲಾಡಿ ದರ್ಕಾ ಸಾಬಿನ್ ನಾಯ್ಕರ್ನ ರಡ್ಡ ನಂಬದಲ್ಲಿ ವಿಕ್ರಮ ಕರೆಕ್ಟ್, ಕಲಾಯಿ ದಡ್ಡ ಶಾಂತ ನಿಲಯ ಮಧುಸೂದನ್ ಸಾಲಿಯನ್ರಲ್ಲೂ ವೀರ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ನೆಕ್ಕಿಲಾಡಿ ದರ್ಕಾ ಸಾಬಿನ್ ನಾಯ್ಕರ್ನ ರಡ್ಡನೇ ನಂಬರ್ದ 14:39. ರಾಜ್ಯ ಕಂಬಳ ಸಮಿತಿಯ ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬಣ್ಣಂತಿಲ ಕಿಶೋರ್ ಕಿರಣ್ ಪೂಜಾರ್ನ ವಜನ ನಂಬರದಲ್ಲಿ ವೀರ ಕರೆಟ್, ಬೆನ್ನನಾಡಲ್ಲಿ ಶೇನಪ್ಪ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಟ್. ಈ ಸಾಲದ ಬಳಿಕ ಕಡಪದಾಗಲ ಸುರಬೇಲಿ ಖಂಡಿಗೆ ತಗಲ್ತಾರ ಅವರು. ಅಣ್ಣ ನಾವರದ ಮೇಲೆ ಸಾಲಾಗಲಿ ಕಟೀಲು ಕೊಡ ತೋರದಾಗಲ ಕೆಳ ಕಾಶಿಪಟ್ಟಣದಾಗಲಿ ಬೆಲೆ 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 ಕರೆತಲೆ ಬೆಲೆ ಸಿದ್ದಕಟ್ಟ ಕರ್ಪ ಜನಾರ್ದನ್ ನಾಯ್ಕರವರು ಇತರಕ್ಕೆ ಬರೋರು. ಅಣ್ಣ ನನಗೆ ರಟಪಾಲಾಗಲ್ಲ ನಾರ್ ಬರೋರು ಇತ್ತೆ ವಾಮಂಜೂರು ತಗಲ ಪೆರ್ನೆ ಆಯ್ತಾ ಅಂದ ನಮ್ಮ ವೀರ ಕರೆಟ್ ವಾಮಂಜೂರು ಬಾಬು ಶೆಟ್ಟರ್ ಅತ್ಯಂತ ಪ್ರೀತಿಪೂರ್ವಕ ವಿಕ್ರಮ ಕರೆಟ್ ಪೆರ್ನೆ ನಾಡಲ್ಲಿ ಶೀನಪ್ಪ ಪೂಜಾರ್ನೆಲ್ಲ ಸಂದೇಶ ಆಯ್ತು. ಬೆರಿಕ್ ಕಡಬ ಎಸ್ ಎಸ್ ರಡ್ಡ ನಂಬರ್ ಸುರಿಬೈಲ್ ಖಂಡಿಗ ಉಸ್ಮಾನ್ ಸಿರಾಜ್ ಸಾಹೇಬರ್ನ ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಎರಡನೇ ಜಮಾಂಡ ಗುಲ್ತಾ ಇದ್ದಿದ್ದು ಗಮನಿಸೋಡು. ಆಕೇರಿದ ಒಂಜಿ ಸಾಲ್ ಮಾತ್ರ ಬಾಕಿ ಪುನಃ ನಾವೇರ್ದ ಎಲ್ಲಿ ವಿಭಾಗದ. ಹಲೋ ಓ ರಾಜು ರಜನ ಬುಡ್ಪಾವಲಿ ತುಲೆ ಸೆನ್ಸರ್ ತುಲೆ ಬುಡ್ಪಾವಲಿಯಾ ಬುಡ್ಪಾವಲಿ ಹಾ ಉಂತಲೆ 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 ಅಡ್ಡಿಗೆ ಉಂತಲೆ ಉಂತ ಸರಿ ಮಲ್ಪ ಉಂತ ಸರಿ ಮಲ್ಪ ಅಡಿಗೆ. ಜಿಲ್ಲಾ ವಾಮಂಜೂರು ಶ್ರೀ ಅಮೃತೇಶ್ವರ ಬಣ್ಣಂತೆಲ್ಲ ಕಿಶೋರ್ ಕಿರಣ್ ಪೂಜಾರ್ನ ಒಂಜಿನ ನಂಬರ್ದಲ್ಲಿ ವೀರ ಕರೆಟ್, ಪೆರ್ನೆ ನಾಡಲ್ಲಿ ಶೀನಪ್ಪ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ಪೆರ್ನನಾಡಲಿ ಶೀನಪ್ಪ ಪೂಜಾರನ 13:27 13:48. ಕಡಬ ಎಸ್ ಸಿ ಎಸ್ ಎನ್ ಎರಡನೇ ನಂಬರ್ದಲ್ಲಿ ವೀರ ಕರೆಟ್, ಸುರವೇಲು ಕಣ್ಣಿಗ ಉಸ್ಮಾನ್ ಸಿರಾಜ್ ಸಾಹೇಬ್ ವಿಕ್ರಮ ಕರೆಟ್. ಮಾಜಿ ಅಧ್ಯಕ್ಷರಾದ ಶುಭಾಶಯದ ಪಾತೆರಪನೋಡು ಬಂದು ಕೇನಂದಲ್ಲ. ಅಣ್ಣ ಕಟೀಲು ಕೊಡತ್ತರು ಕೇಳ ಕಾಶಿಪಟ್ನ ಅಣ್ಣ ನಾವರದ ಮಲ್ಲಗಲ್ ನಿಗಲ್ ದಾಯ ತಡಮಲ್ತೊಂದಲ್ಲರು ಪತ್ರ ಬಲೆ ಕರೆತುಲ ಬಲೆ. ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಸುರುತ ಸಾಲದಾಗಲೂ ಕೂಡ್ಲೆ ಪರಡು ತಡಬಾಲ್ ಪರಜ್ಜಿ 22 ಜೊತೆ ನಾವೇರ್ದ ಎಲ್ಲಿ ವಿಭಾಗದ ಇರಲು ಸುರುತ ಸುತ್ತ ಸಾಲು ಮುಗ್ಗಿ ಬತ್ತನು ಆಕೇರಿದ ಒಂಜಿ ಸಾಲು ಮಾತ್ರ ಬಾಕಿ ಇಪ್ಪನು ಬಾರಿ ಪೊರ್ಲುದ ಸಹಕಾರವನ್ನು ನಾವೇರ್ದ ಎಲ್ಲಿ ವಿಭಾಗದ ಇರಲು ನಾವು ಕೊಡ್ತೇವೆ. ಅಣ್ಣ ಕಟೀಲ್ ದಗಲ್ ಬರ್ತಾರ ಅಣ್ಣ ಕೇಳ ಕಾಶಿಪಟ್ನ ದಗಲ್ ಬರ್ತಾರ ಕೇಳ ಕಾಶಿಪಟ್ನ ಕೊಡಂಗೆ ಪರಿಸರದ ಮಾತಾ ಮನಸಾರೆ ವಂದಿಸುವಂದು ಕೊಡಂಗೆಯ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಿದ್ದಕಟ್ಟೆ ಕೊಡಂಗೆದ ಅಧ್ಯಕ್ಷರಾಯನ ಸಂದೀಪ್ ಶೆಟ್ರಿ ಅಂಚನೆ ಆರ್ನ ಮಾತಾ ಗ್ರೂಪ್ ದಾಖಲೆಯಿಲ್ಲ ಯಾನ ಒಂದನೇ ಮಂತೊಂದು ಪಂಡ ಕೊಡಂಗೆ ಕಂಬಳ ಬಾರಿ ವಿಜೃಂಭಣೆ ನಡತೊಂದು ಮೂಜನೇ ವರ್ಷಕ್ಕೆ ಪಾದಾರ್ಪಣೆ ಮಾಡ್ತದ. ಈ ಕಂಬಳ ಬಾರಿ ಯಶಸ್ವಿಯಾದ ನಡಪೋಡು ಅಂಚನೆ ಮಾತಾ ಕಂಬಳದಲ್ಲಿ ವಿಶೇಷತೆಂಜಿನ ಬಂಡ ಸ್ಟೇಜಿಡೇ ನಮ್ಮ ಮಾತಾ ದಿಕ್ಕದ ಅದೆಲ್ಲ ತೂಪಣ ಒಂಜಿ ಯೋಗ ಮನ್ಪುಣ ಒಂಜಿ ಈ ಸಿದ್ಧಕಟ್ಟದ ಕೊಡಂಗೆದ ಕಂಬಳ ಬಂದು ನೋವ ಅಂಚನೆ ಈ ಸಿದ್ಧಗಟ್ಟೆದ ಸಂದೀಪನೊಟ್ಟಿಗಿತ್ತನ ಜವನೆರ್ಲ ಈ ಕಂಬಳಗ್ ಮಾತ ಒಂಜಿ ಮಾತಾ ಕಂಬಳದಲ್ಲ ಯಶಸ್ವಿ ಸ್ವಲ್ಪ ನಡಪುನ ಒಂಜಿ ಕಂಬಳ ಪಂಡ ಅವು ಸಿದ್ಧಕಟ್ಟೆ ಕಂಬಳ ಮಾತ್ರ. ಅಂಚೆನೆ ಈ ಇದಕ್ಕೆ ಮಾತಾ ಸಹಕಾರ ಮಾಡ್ತಾನಾಕ್ಲಿ ಮಾತ್ರೆಲ್ಲ ವಂದನೆ ಮಾಡ್ತೊಂದು ಯಾನೇನ ಪಾದನು ಜೈ ಜೈ ಕರ್ ಕಂಬಳ. ಸೊಲ್ಮೆಲು ಉಂತದ್ದು ಸರಿ ಮಲ್ಪಲಿದ್ದ ಆದ ಬಾಲೆ ಕಂಜಿಲ ಈತ ಸರ್ತಿ ದುಂಬುಪಿರ ಕಡಬ ಎಸ್ ಸಿ ಎಸ್ ಎರ್ನ ರಡ್ನ ನಂಬದಲ್ಲಿ ವೀರ ಕರೆಟುಲ್ಲ ಸುರಿಬೈಲು ಕಂಡಿಗ ಉಸ್ಮಾನ್ ಸಿರಾಜ್ ಸಾಹಿಬರ್ನೆಲ್ ವಿಕ್ರಮ ಕರೆಟುಲ್ಲ. ಕಂಬಳದ ಭಾಷಣ ಪಿ ಆರ್ ಸೆಟ್ರ್ ಮಲ್ತಿಲಕ ಇಪ್ಪುಡು ಪೊರ್ಲುದ ಪಾತೆರ ಕಮ್ಮಿ ಪಾತೆರ. ಕಡಬ ಎಸ್ ಎಸ್ ರಡ್ನ ನಂಬದಲ್ಲಿ ವೀರ ಕರೆಟುಲ್ಲ ಸುರಿಬೈಲು ಕಂಡಿಗ ಉಸ್ಮಾನ್ ಸಿರಾಜ್ ಸಾಹಿಬರ್ನೆಲ್ ವಿಕ್ರಮ ಕರೆಟುಲ್ಲ. ವೀರಕರೆತ್ತ ವೀರಕರೆತ್ತ ಕಡಬ ಎಸ್ ಸಿ ಎಸ್ ಎರ್ನ ಎರಡನೇ ನಂಬರ್ದ ವೀರಕರೆಟ್ ಬತ್ತನ 13-11. ಅಣ್ಣ ಮಾಡಿದಾಗಲೇ ಎರ್ಮಾಲ್ದಾಗಲಿ ಬಲೆ ಕರೆತಲ್ಲ ಬಲೆ ಮಾಡಿದಾಗಲೇ ಎರ್ಮಾಲ್ದಾಗಲಿ. ಕಟೀಲು ಕೊಡೆತ್ತರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನಲ್ಲಿ ವೀರಕರೆಟ್ ಕೇಳಕಾಶಿಪಟ್ಟಣ ಗಪ್ಪೂರ್ ಸಾಹೇಬರ್ನಲ್ಲೂ ವಿಕ್ರಮ ಕರೆಟ್ ನವರದಮಲ್ಲ ವಿಭಾಗದ ಸುರೂತ ಸಾಲದಲ್ಲೂ ಕರೆಟ್ ತಾರ ಕಟೀಲು ಕೊಡೆತ್ತರುದಾಗಲಿ ವೀರಕರೆಟ್ ಕೇಳಕಾಶಿಪಟ್ಟಣದಾಗಲಿ ವಿಕ್ರಮ ಕರೆಟ್ ಈ ಸಾಲದ ಬೇರೆ ಎರ್ಮಾಲ್ದಾಗಲ ಮಾಣಿದಾಗಲಿ ಅಣ್ಣ ಬಲೆ ನಾ ಕರಿತಲ್ಲ ಬಲೆ. ಅಣ್ಣ ಮಾಣಿದಾಗಲಿ ಬರ್ತೀರ ಅಣ್ಣ ಎರ್ಮಾಲ್ದಾಗ ಬಲೆ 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 ಬಲೆ. ಮೂಜಿನ ವರ್ಷದ ಕೋಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಮಲ ಕೊಟ್ಟಾಡಿ ನಾವಿರದ ಮಲ್ಲ ವಿಭಾಗಗಳು ಭಾಗವಹಿಸಿನ 22 ಜೊತೆಯಲ್ಲೇನು ಸುರೂತು ಸುತ್ತದ ಸಾಲಿಗೆ ವೀರ ಕರೆಟೆ ಕಡೀಲ್ ಕುಡಿತು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನೆರಲು ವಿಕ್ರಮ ಕರೆಟೆ ಕೇಳ ಕಾಶಿಪಟ್ಟಣ ಗಬ್ಬೂರ್ ಸಾಹೇಬರ್ನೆ ಲತೆ ಅಣ್ಣನ್ ಬಲೆ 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 ಬಿಡ್ರಣ ರಡ್ ಬಲ ಬಿಡ್ರಣ ಅಣ್ಣ ನಾರೇ ನಡೆ ಗೊತ್ತದಾಗಲ್ಲ ನೂಜಿ ಪಾಡಿದಾಗ್ಲಿ ಬಲೆ ಅಣ್ಣ ಕರೆದಲ್ಲ ಬಲೆ ನಾರೇ ನಡೆ ಗೊತ್ತದಾಗಲ್ಲ ನೂಜಿ ಪಾಡಿದಾಗ್ಲಿ ಬಲೆ ಬಲೆ ಲೇತು ದೊಡ್ಡ ಬಲಗ ಬಲೆ. ವೀರ ಕರಡಿ ಕಡೆಯಲ್ಲಿ ಕುಡತಿರು ಕಿನ್ನಚ್ಚಿಲ್ದಾಗಲಿ ವಿಕ್ರಮ ಕರಡಿ ಕೇಳ ಕಾಶ್ ಬಣ್ಣದಾಗಲೆ ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರಡಿ ಬತ್ತನ ಕಟೀಲ್ ಕುಡತಿರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನೆರಲು 11 87 14 67. ಮಾಣಿ ಶ್ರೀ ಸಾಗು ರಾಜೀವ ಸಂಜೀವ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೂ ವೀರ ಕರೇಟ್ ಎರ್ಮಾಳ್ ರೋಹಿತ್ ಗಡನ ಮುಂದಿನ ನಂಬರ್ದಲ್ಲೂ ವಿಕ್ರಮ ಕರೇಟ್ ಅಣ್ಣ ನೆತ್ತ ಬಿರಿತ ಸಾಲದಾಗಲಿ ನಾರೇ ನಡುಗುತ್ತದಾಗಲ್ಲ ನೂಜಿಪಾಡಿದಾಗಲಿ ಅಣ್ಣ ಬಲೆ ಕರೆತಲೆ ಬಲೆ ನಾರೇ ನಡುಗುತ್ತು ನೂಜಿಪಾಡಿ. ವೀರಕರ ಮಾಣಿ ಶ್ರೀ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟರ್ನ ನಾವೆರದ ಮಲ್ಲ ಒಂದಿನ ನಂಬರ್ದಲ್ಲಿಗೆ ವಿಕ್ರಮಕರ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಮೂಜನೇ ನಂಬರ್ದಲ್ಲೇ ಕತೆ ಅಣ್ಣ ನಾನು ಸಿದ್ಧಘಟ್ಟ ಕರ್ಪ ಜನಾರ್ದನ್ ನಾಯ್ಕರ ರೈತರಿಗೆ ಬರೋಳು ಅಣ್ಣ ಎರ್ಲು ಮತ್ತೆ ಗಂತುಂತದ ಎರು ಗಿಡವನಾಕಳು ದಯದೀದು ಕೈ ಮುಗಿದು ಒಂಚೂರು ಕಚ್ಚ ಪಾಡೊಂದು ಬಲೆ ಸುರು ಸುರುತ ಸಾಲು ನಿಕುಲ್ ದಾಯ ತಡ ಮಲ್ಪರು ಬಲೆ ಬಲೆ ಬೇಗ ಬಲೆ ಬೇಗ ಬಲೆ. Hello ಓ ಮೂರನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೋಟಗ ಜಿಲ್ಲಾ ಕಮಲ ಸಮಿತಿ ಫ್ಲಾಗ್ ತೀರ್ಪುಗಾರರು, ಮಾಜಿ ಓಟಗಾರರು ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೇನ್ರಿ ಇಬ್ಬರ್ತಗೂ ಕಮ್ಮಳ ಸುಧಾರಿಕೆಗೆ ನಮ್ಮಪ್ಪ ಜೊತೆ ಹೊಂದಲಿರಿ. ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೇನ್ರಿಗೆ ಕಮಲಕೋಟದ ವ್ಯವಸ್ಥಾಪಕನ ಪರವಾದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಸ್ವಾಗತ ಸುಸ್ವಾಗತ. ಈತ ಮಗಳು ರಡ್ಡ ಬಾಲಕలు ಬಿಡ್ರನಿ ನನ್ನ ನೆತ್ತೆ ಬೇರೆಕೆ ನೂಜು ಪಾಡಿದಾಗ್ಲಿ ಬರ್ತಾರ ಅಣ್ಣ, ನೂಜು ಪಾಡಿದಾಗ್ಲಿ ಅಣ್ಣ, ನಾರೇ ನಡಿ ಗೊತ್ತಾ ಅಣ್ಣ, ನಾರೇ ದಾಗ್ಲು ಅಣ್ಣ, ನೂಜು ಪಾಡಿದಾಗ್ಲಿ ಬಲ್ಲಿ ಅಣ್ಣ, ನೂಜು ಪಾಡಿ ಬರ್ತಾರ. ಬಲೆ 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 ಮಗಳು ಉಂಟಾದ್ರೆ ಬಲೆ ಅಣ್ಣ, ರೋಜು ಮಾಡಿದಾಗ ಬರ್ತಾರ. ಅಣ್ಣ ರಡ್ಡ ಪಾದಗಳ ಸಾಕಾರ ಕೊಡು ಇರು ಉತ್ತಾರ ಬಣ್ಣ ಬುತ್ತಾಡು ಇದು ನಡಬಾರಲ್ಲ ಇರುವಂತಲೇ ಸುದೀಪರೇ ಓ ನಾವೇರ್ದ ಮಲ್ಲನ ಸಾಲದವರಿಗೆ ಬಲ್ಲದ ಎಲ್ಲೇ ಬಕ್ಕ ಬಲ್ಲದ ಮಲ್ಲೆಲ್ಲ ಯಜಮಾನರಾಗಲಿ ಕರೆಕ್ಟ್ ಅಪ್ಪರ ಕಟ್ಟುತ್ತಾ ಇರೋದು ಬರೋಡಣ್ಣ ಕಟ್ಟುತ್ತಾ ಇರೋದು ಬರೋಡು ಒಂಜಿ ಸಾಲ ಆಂಡ್ ಎರಡನೇ ಸಾಲ ಇಡಲ್ಲ ನಮ್ಮ ಹಾ ಉತ್ತಲೆ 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 ಅಲ್ಲೇ ವಿಕ್ರಮ ಕರಟಿ ಎರ್ಮಾಳದಾಗಲೇ ವೀರ ಕರಟಿ ಮಾನಿಶ್ರೀ ಸಾಗುದಾಗಲೇ ಇತ್ತೆ ಬತ್ತನ 11.95 11.95 ಸಮ ಸಮ. ಬಲೆ ನಾರೇ ನಡೆ ಗೊತ್ತದಾಗಲ್ಲ ನೂಜಿ ಪಾಡಿದಾಗಲಿ ಬಲೆ ನಾರೇ ನಡೆ ಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನಲ್ಲಿ ವೀರಕರಿ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರಿಟ್ರಿ ವಿಕ್ರಮಕರ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ನಾವರ್ದಮಲ್ಲ ರಡ್ಡ ನಂಬರ್ದಲ್ಲಿಗೆ ವೀರಕರ ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ ಮೇಲೆಗೆ. ಅಣ್ಣ ನೆತ್ತ ಬೇರೆ ಮಾಡಿದಾಗಲ್ಲ ಮೊಗರು ಗೊತ್ತಾಗಲಿ ಬಲೆ. ಮಾಡಿದಾಗಲ್ಲ ಮೊಗರು ಗೊತ್ತಾಗಲಿ ಬಲೆ ಅಣ್ಣ ಕರೆತಿಲ್ಲ ಬಲೆ. ಇತ ಸಮಾಸಂಬತ್ನಗಲ ಅಕೇರಿಗೆ ಬರಡು ಚಮಗಲು ಸುದೀಪ್ರೆ. ಅಕೇರಿ ಸಾಲಕ ತಾರ ಹೊಡೋಗ್ಲಿ ಅಂದ್ ಅಣ್ಣ ಸಮಾಸಂಬತ್ನಗಲ್ ಗಮನಿಸಲೆ ನಾವಿರದ ಮಲ್ಲೆಲ್ಲ ಅಕೇರಿದ ಸಾಲಗೆ ನಿಗಲ್ ತಯಾರಾದ ಬರಡು ದಲ ಗಿಡ್ಪುನ ಬಲ್ಲುಡು ಮಲ್ಲೋಡು ಏರ್ಲ ಜಪ್ಪುನಗಲ್ ಇತ್ತಿನ ಹಿಡಿದು ತುಂಬ ಹತ್ತಾರಲ್ಲ ಪಾತಿರಂದತೆ ಅವ್ವ ಅಣ್ಣ ನೆತ್ತ ಬೆರಿತ ಸಾಲಕ ತಾರ ಹೊಡೋಣ ಮಾಡಿದಾಗಲ್ಲ ಮೊಗರು ಗೊತ್ತಾಗಲಿ ಬಲೆ ಕರೆತಿಲ್ಲ ಬಲೆ. ಬೋಳದ ಗೊತ್ತದಾಗಲ್ಲ ಇರುವಲ್ಲಿ ದೊಡ್ಡ ಗೊತ್ತದಾಗಲಿ ಇಚಲಂಗೋಡು ಗಡಪಾಡಿ ಮನೆ ತಗಲ್ಲ ಕಕ್ಕೆ ಬದೋ ಕೊಲೆತ್ತಾರದಾಗ್ಲಿ ಕಕ್ಕೆ ಬದೋ ಪೆರಂಗಾಲ್ ಸಾಣೂರ್ದಾಗಲೇ ಎರ್ಮಾಲ್ದಾಗಲ ಪೆತ್ರೋಡು ಕಲಾಯಿ ಬಯಲ್ದಾಗ್ಲಿ ಎರ್ಮಾಲ್ ಬೋಳದ ಗೊತ್ತು ನೂಜಿಪ್ಪಾಡಿ ಸಿದ್ದಕಟ್ಟ ಬಡಂಬ ಜಪ್ಪು ಮಂಕು ತೋಟ ಗೊತ್ತು ಕೆಂತಲೆ ಬೋಳದ ಗೊತ್ತು ಬಿ ಕೌಡೂರು ಬಿಡಿ ಎ ಐದು ಬೆಳಿಗ್ಗೆ ಸಮಾಸ ಹೊತ್ನಾಗಲ್ ತಾರ ಅವಳು ಅಂದ್ ಅಲ್ಲ ಮಾಡಿದಾಗಲ್ಲ ಮೊಗರು ಗೊತ್ತಾಗಲಿ ಬಲೆ ನಾನು ಬೆರಿತ ಸಾಲದಾಗಲಿ ಬಲೆ ನೆತ್ತ ಬೆರಿಕ ಕರಕಾಲಿ ಅವನು ಅಣ್ಣ ಮಗರು ಗೊತ್ತಾಗಲಿ ಬಲೆ ಅಣ್ಣ ನೆತ್ತ ಬೆರಿದ ಸಾಲಕ್ಕೆ ಮಾಡಿದಾಗಲಿ ಬತ್ತರಿ ಮಗರು ಗೊತ್ತಾಗಲಿ ಬಲೆ. ಬಲೆ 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 ಬಿಡ್ರಿ ಬಲೆ. ಅಣ್ಣ ಮೊಗರು ಗೊತ್ತದಾಗ ಬರ್ತಾರ ಬಲೆ ಅಣ್ಣ ನಾವರ್ದ ಮಲ್ಲ ಸಾಲ ಸ್ಪರ್ಧೆ ಚಾಲ ಆತಂದ್ರಿ ಮೊಗರು ಬರ್ತಾರ ಬಲೆ ಬಲೆ ಕರೆತಲ್ಲ ಬಲೆ. ಬೋಳದ ಗೊತ್ತಾಗಲ್ಲ ಇರುವಲ್ಲಿ ದೊಡ್ಡ ಗೊತ್ತಾಗ್ಲಿ ಅಣ್ಣ ತಾರೆ ಪಣ್ಣುಗಳು ಅಣ್ಣ ಬೋಳದ ಗೊತ್ತದಾಗಲ್ಲ ಇರುವಲ್ಲಿ ದೊಡ್ಡ ಗೊತ್ತದಾಗಲಿ ಬಲೆ. ಬಲೆ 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 ಆಯ್ತಾನ ಒಂಚೂರು ಜಲ್ದಿ ಹೊಡಿತೆ ಸಾಲ ಜಲ್ದಿ ಹೊಡು ಬಲೆ ಆಗಲ್ಲ ಉತ್ತಾದ್ರೆ ಬಲೆ ನಿಗ್ಲಿ ಎತ್ತೋಡು ಬಲೆ. ಉತ್ತಲ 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 ಉಂತಲೆ ಏರು ಉಂತಲೆ ಇರು ಉಂತದ ಸರಿ ಮಲ್ಪೇರು ನಡಪ ಹೊಡ್ಚಿ. ಬಲೆ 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 ಲೇತನ್ ರಡ್ಡ ಬಲೆ ಬಲೆ. ಅಲೆ ವೀರ ಕರಟಿನ ಆರ್ಯ ನಡಿಗುತ್ತದಾಗಲೇ ವಿಕ್ರಮ ಕರಟು ನೋಜಿಪ್ಪಾಡಿದಾಗಲೇ ವೀರ ಕರೆತ ವೀರ ಕರೆತ. ವೀರ ಕರೆತ್ತ ವೀರ ಕರೆಟ್ ಪತ್ತನ ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ ನೆರ್ಲೋ ವೀರ ಕರೆಟ್ ಪತ್ತನ 12 22 ಮಂಜೊಟ್ಟಿ ಡಾಕೋಚಿ ವಿಕ್ರಮ ಕರೆಟ್ ಪತ್ತನ 13 10 ಅಣ್ಣ ದಾದ ನಿಖಿಲ್ ನನ್ನಲ್ಲ ಸುಧಾರ್ ಜಾರ ಸುಧಾರ್ ಜಾರಣ್ಣ ಬಲೆ ಏತ್ ಪನ್ಪಣೆ ಮಾಣಿ ಶ್ರೀ ಸಾಗು ರಾಜೀವ್ ಸಂಜೀವ್ ಒಂಜಿ ಕಂಬಳ ಮಲ್ಪಾವನಗಲೆಗ್ ಇನಿತ ಈ ಪರಿಸ್ಥಿತಿ ಕಂಬಳ ಮಲ್ಪಾವರ ಬಂಗೆ ಎತ್ತೊಂಡು ಚೂರು ಅರ್ಥ ಮಲ್ತವನು. ಮಾಣಿ ಶ್ರೀ ಸಾಗು ರಾಜೀವ್ ಸಂಜೀವ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವೀರ ರಿಯಾನ್ ಶೆಟ್ಟರ್ನೆಲ್ಲ ವಿಕ್ರಮ ಕರೆಕ್ಟ್ ಆತ ಇಕ್ ದಾದ ಬಂಡ ಅಕಲಿ ಎಂಚಿನ ಕ್ರಮ ಗೆತ್ತೊಂಡು ಬೇರೆ ಆ ಗೆತ್ತೊಂಡನೆ ಗೊತ್ತು ಬುದ್ಧಿ ಬರ್ಪಣ ತಂದು ಈಜಿನ ಖಂಡಿತ ಬುದ್ಧಿ ಬರ್ಬಿಡಿ ಅಕಲಿಗೆ ಬುದ್ಧಿ ಬರ್ನ ಸಮಸ್ಯೆ ನಂಗೆ ಬರ್ಬು ಸಮಸ್ಯೆ ಎಂಕ್ಲೆಗೆ ಆಪುಂಡು ಬೋಲ್ದ ಗೊತ್ತಾಗಲ್ಲ ಇರುವಲ್ಲಿ ದೊಡ್ಡ ಗೊತ್ತಾಗಲ್ಲ ಬಲೆ ಕರೆತಲ್ಲ ಬಲೆ. ವೀರ ಕರೆಕ್ಟ್ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ಟರ್ನಲ್ಲೂ ಅಣ್ಣ ಇರುವಲ್ಲಿ ದೊಡ್ಡ ಗೊತ್ತಾಗಲ್ಲ ಬಲೆ ಬೋಲ್ದ ಗೊತ್ತಾಗಲ್ಲ ಬರ್ತೀರ ಅಣ್ಣ ಇರುವಲ್ಲಿ ದೊಡ್ಡ ಗೊತ್ತಾಗಲಿ ಬಲೆ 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 ಕರೆತಿಲ್ಲ ಬಲೆ. ಇಚ್ಚಲಂಗೂರು ಗಡಪಾಡಿ ಮನೆ ತಗಲ ಹಕ್ಕಿ ಪದವು ಹೊಲೆತ್ತಾರ್ದಾಗಲಿ ಕಕ್ಕೆ ಪದವು ಪೆರಂಗಾಲ ಸಾಣೂರು ಅಣ್ಣಗೆ ತಾರೆ ಪೋಟಿಗಳು. ಹಲೋ ಹಲೋ ದಯದೀದ್ ಅಲ್ಪ ಎರುಗಿಡ್ಪುನಗಲೆಗೆ ಆಯ್ತ ಪರಿವಾರ ವರ್ಗದಗೆ ದನಿಕಲ್ನಗಳೆಲ್ಲ ಒಂಚೂರು ಸೂಚನೆ ಪನೋಡು ಮಂಜೊಟ್ಟಿಗೆ ಬತ್ತಿಬಕ್ಕ ಆ ಬಳಕೆ ಮತ್ತು ಮಲ್ಪರಬಲ್ಲಿ ದಯದಿದ್ದು ವಿಶೇಷವಾದ ಆರಕ್ಷಕ ವಿಭಾಗ ನಮ್ಮ ಸೂಚನೆ ಕೆಲವು ಐನ್ ಪಾಲಿಸವಡು. ಉಂತಲೆ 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 ಒಂಚೂರು ಗಟ್ಟಿ ಮಲ್ಪುಲೆ. ಉಂತಲೆ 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 ಏರು ನಡಪ್ಪ ಅವ್ರು ಚೇರು ಒಂತದ ಸರಿ ಮಲ್ಪಲಿ ಬಿರಬಲಿ ರಡ ಬಾಲಗಲಿ ಬಿರಬಲಿ. ಮಾಣಿಶ್ರೀ ರಾಜೀವ್ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವೀರ ಕರೆಟ್ ವಿಕ್ರಮ ಕರೆಕ್ಟ್ ಮೊಗರು ಋಷಿ ರಿಯಾನ್ ಶೆಟ್ಟರ್ನೆಲ್ಲ ವಿಕ್ರಮ ಕರೆಟ್ ಬೋಳದ ಗುತ್ತದಾಗಲ ಇರುವ ದೊಡ್ಡ ಗುತ್ತದಾಗಲ ತಯಾರಿ ಪಡು ಅಗಲ್ ತಯಾರು ಮಗಲ್ ಬಿಡ್ರಾನೆ ಬರಡು ಬಲೆ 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 ರಡ ಬಾಲಗಲಿ ಬಿಡ್ರಾನೆ ಬಲೆ ಅಣ್ಣ ನಿಗಲ್ ಬಲೆ ಆಗಲು ಉತ್ತದ್ರಿ ಬಲೆ ಅಣ್ಣ ಬಲೆ ನಿಗಲ್ ನಿಲ್ಲತ್ತೋನಿ ಬಲೆ ಉಂತಲೆ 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 ಶ್ರೀ ರಮೇಶ್ ಶೆಟ್ಟಿ ವಾಮದ್ ಪದವು ನಿವೃತ್ತ KSRTC ನೌಕರರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದಾರೆ. ಅರೇನ ಈ ಕಾರ್ಯಕ್ರಮಕ್ಕೆ ಮಾತೇರ್ನ ಪರವಾದ ಮೋಕೆಡ್ ಎದುಕೊಂಡೊಂದುಲ್ಲೆ ದೈದಿದಾರಿಗೆ ಶಾಲೆ ಪಾರ್ದ ಮಾನಾದಿಗೆ ಪಾರ್ದ ಈ ಕಂಬಲಗೆ ಎದುಕೊಂಡು ಬಂದಕ್ಕೇನೊಂದುಲ್ಲೆ. ದಾದ ಏತು ಸರ್ತಿ ದುಮ್ಮುಪಿರ ಅಣ್ಣ ಒಂತಲೆ ರಡ್ಡ ಪಾಲ್ದಾಗಲ್ಲ ಒಂತಾರ ಬಣ್ಣಲ್ಲಿ ಒಂತಲೆಗೆ ಬಲೆ ಬಲೆ ಮಗಳು ಉತ್ತದ್ರ ಬಲೆ ಉಂತಲೆ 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 ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪಲಿ ಅಲೆ ವೀರ ಕರಟ ಮಾನಿಷಿ ಸಾಗುದಾಗಲೂ ವಿಕ್ರಮ ಕರಟ ಮೊಗರು ಗುತ್ತದಾಗಲೇ ವೀರ ಕರೆತ ವೀರ ಕರೆತ ವೀರ ಕರೆಟ್ ಬತ್ತನ ಮಾನಿಷಿ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟರ್ನ ರಡ್ಡನೇ ನಂಬರ್ದಲ್ಲೂ 11.87 13.21. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲಿ ವೀರ ಕರೆಟ್. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನೆಲ್ಲ ವಿಕ್ರಮ ಕರೆಟ್. ವಿಕ್ರಮ ಕರೆ ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೆರ್ಲೆಗ್ ವೀರಕರ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ. ಅಲ್ಲ ನೆತ್ತೆ ವಿರುದ್ಧ ಸಾಲದಾಗಲ್ಲ ಇಚಲಂಗೋಡು ಗಡಪಾಡಿ ಮನೆ ತಗಲ ಕಕ್ಕೆ ಬದವು ಕಲೆತ್ತಾರದಾಗಲಿ ಅಣ್ಣ ಬಲೆ ಕರೆತ್ತಲೆ ಬಲೆ ಇಚಲಂಗೋಡು ಗಡಪಾಡಿ ಮನೆ ತಗಲಿ ಕಕ್ಕೆ ಬದವು ಕಲೆತ್ತಾರದಾಗಲಿ ಅಣ್ಣ ಅಣ್ಣ ನೇರ ಬಗರ್ಲಿ ನೇರ ಬಗರ್ಲಿ ಎರಡು ಬಗರ್ಲಿ ನೇರ ಬಗರ್ಲಿ ಅಣ್ಣ ಇಚಲಂಗೋಡು ಗಡಪಾಡಿ ಮನೆ ತಗಲಿ ಕಕ್ಕೆ ಬರೋ ಹೊಲತ್ತಾರ ತಗಲಿ ಬತ್ತರ ಅಣ್ಣ ಇಚಲಂಗೋಡು ಗಡಪಾಡಿ ಮನೆ ತಗಲಿ ಬಲಿ ಅಣ್ಣ ಕಕ್ಕೆ ಬರೋ ಪೆರಂಗಾಲ್ ತಗಲ ಸಾಣೂರು ತಗಲಿ ಬಲಿ ಕಕ್ಕೆ ಬರೋ ಪೆರಂಗಾಲ್ ಸಾಣೂರು ಬಲೆ ಅಣ್ಣ ಕರೆತಿಲ್ಲ ಬಲೆ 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 ಬಿಡ್ರ ನಡ ಬಲೆ ಬಿಡ್ರ ಬಲೆ ಬಲೆ ಮಗಳು ಉತ್ತದ್ರ ಬಲೆ ನಿಗಲು ಉತ್ತದ ಬಲೆ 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 ಜನ ಬಿಡ್ರನಿ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ವಜನ ನಂಬರದಲ್ಲಿ ವೀರ ಕರೆಟ್. ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ವಿಕ್ರಮ ಕರೆಟ್. ಅಡಿಗೆ ಸರಿ ಅಡಿಗೆ ಸರಿ ಮಾಡ್ಲಿ ಅಣ್ಣ ರಡ್ಡ ಬಾಲಗಲಿ ಉತ್ತಾರವಣ್ಣ ಬೂತಾಡು ಜನಾರ್ದನ ಕೆರೆ ಒಂದು ಸಾಲ್ ತಡಾಂಡು. ಉತ್ತಲ್ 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 ಉತ್ತಲೇ ಅಲೆ ವೀರ ಕರಡಿ ಬೋಳದ ಗುತ್ತದಾಗಲೇ ವಿಕ್ರಮ ಕರಡಿ ಇರುವ ದೊಡ್ಡ ಗುತ್ತದಾಗಲೇ. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರಡಿ ಬತ್ತನ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲೋ 11.95 12.95. ಹಲೋ ಓ ಅಗಲ್ ತಯಾರಾಡು ಒಂಜಿ ಲೆತ್ತ ಮನನ್ ಬೇ ಬಂದೆ ಪಲ್ಲೆ ನಾವೆರ್ದ ಎಲ್ಲಿ ಒಬ್ಬಗಡಿ ಇಂತ ಕೂಟೋಡು ಅಜ್ಪತ್ತರ ಜೊತೆ ಕೂಟೋಡು ಬಾಲ್ ಮಾಡಿದ್ದೇರೆ 31 ಜೊತೆ ಕೂಟೋಡು ಇದ್ದೇರೆ ನಾವೆರ್ದ ಎಲ್ಲಿ ರಡ್ಡನೇ ಸುತ್ತದ ಸಾಲೆ ಎಂಚ ಒಂಜ ತೆರ್ಲಿಗೆ ಒತ್ತೆ 30 ಜೊತೆ ಇರ್ಲಿಕ್ಕೆ 15 ಸಾಲೆ ಒತ್ತೆ. ಶ್ರೀ ಮಹಾನಾಯಿ ಕಲ್ಲೇರಿ ಪಂಜಿಕೊಡಲು ಒತ್ತು ನಾರಾಯಣ ಪೂಜಾರನ್ನ ನಾವರದ ಮಳೆ ಒತ್ತ ಇರಲು ಪಂತೆರ ಮೂಲಿಯ ಕಡಿಕೆ ಎಂದು ಬೋದಿತ್ತೇರು. ಸುದೀಪರೇ ಬ್ರಹ್ಮವರ ಹಂದಡಿ ಶೇಖರ್ ಪೂಜಾರನಲ್ಲಿ ಗೊತ್ತೆ ಸಾಲು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿ ನೆಕ್ಕಿಲಾಡಿದವರ್ಕ ಅಭಿನ್ ನಾಯ್ಕನ ಎರಡನೇ ನಂಬರ್ದಲ್ಲಿ ನಚ್ಚಕೋಡಂಗ ನರಿಂಗನ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ಗಳ ಮೂಡುಬಿದಿರೆ ಹೊಸಪೇಟೆ ಮೇಕಿನ ಮನೆ ಅಖಿಲ್ ಸನ್ನಿಲರಗಳೇ ಉಳಿಪಾಡಿ ಬಳ್ಳೋಡಿ ಬೀಡು ಉದಯ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲೆಗಳ ಪದವು ಪಾಲದ ಮರ ಭರತ್ ಸುಫಾರಿ ಇಮ್ರಾನ್ ರೇಗಲೆ ಬಳ್ಳೂರು ಮಠದ ಸದಾಶಿವ ಬಾಬು ಶೆಟ್ಟರ್ಗಳ ಬಂಗಾಡಿ ಕಿಲ್ಲೂರು ಹಮ್ಮೀದೇರ ಒಂದನೇ ನಂಬರ್ದಲ್ಲೆಗಳೇ ಈದ ಹರಿಪ್ರಿಯ ಗೋಪಾಲ್ ದೇವಡಿಗರ ಏಳಿಂಜ ಪಟೇಲ್ ಲೋಕನಾಥ್ ಶೆಟ್ಟರ್ಗಳೇ ಎರ್ಮಾಳ್ ಪಿಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲೆಗಳ ಪೆರ್ನೆನಾಡಲಿ ಶೀನಪ್ಪ ಪೂಜಾರಿಗಳೇ ಶ್ರೀ ಶಂಕರ ಮೂಡು ಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿಗಳ ಕಾರಿಂಜ ಕಾವುಳ್ಕಟ್ಟೆ ಸತೀಶ್ ಶೆಟ್ಟರ್ಗಳೇ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿಗಳ ಬೈಲು ಕೌಡೂರು ಕೋರಿಪಟ್ಟು ಮುಂಡಪ್ಪ ಪೂಜಾರಿಗಳೇ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಒಂಜಿನ ನಂಬರ್ದಲ್ಲಿಗಳ ನಿಟ್ಟೆಪ್ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರಿಗಳೇ ಪಣವಲಿಬೇಲ್ ಭಂಡಾರದವನೇ ಪುನೀತ್ ಕುಮಾರ್ಗಳ ಕಡಬ ಎಸ್ ಎಸ್ ತಗಳ ಎರಡನೇ ನಂಬರ್ದಲ್ಲಿಗಳೇ ಸೂರ್ಯ ಕುದುರು ರಾಜಪ್ಪ ಗೌಡರಿಗಳ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿಗಳೇ ಉಳೆಪಾಡಿ ಪಳ್ಳೋಟಿ ಬಿಡು ಉದಯ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿಗಳ ಲೊರೆಟ್ಟ ಕುರಿಯಾಳ ಸಂತೋಷ್ ಬರ್ಬೋದರಿಗಳೇ ಬಂಗಾಡಿ ಕಿಲ್ಲೂರು ಹಮ್ಮಿದೇರನ ಎರಡನೇ ನಂಬರ್ದಲ್ಲಿಗಳ ಉಡುಪಿ ಕಕ್ಕುಂಜ ರಾಧಾನಿಲ ಸಂತೋಷ್ ಶಿವರಾಜ್ ಪೂಜಾರನ ಎರಡನೇ ನಂಬರ್ದಲ್ಲಿಗಳೇ ನೆಕ್ಕಿಲಾಡಿ ದರ್ಕಾಸ್ ಅಭಿನ್ ನಾಯ್ಕರ ಒಂದನೇ ನಂಬರ್ದಲ್ಲಿಗಳ ದರಗುಡ್ಡೆ ಪುನ್ಕೆದಡಿ ಮೆಗ್ಡಲಿನ್ ಫೆಲಿಕ್ಸ್ ಮೆಂಡೌನ್ಸರಿಗಳೇ ಸಿದ್ದಕಟ್ಟೆ ಹೊಂಗರ ಬಿಪಿನ್ ಉದಯ್ ಶೆಟ್ಟರ್ಗಳೇ ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಗಳ 15 ಸಾಲದ 30 ಜೊತೆ ಇರಲಿ ನಿಜಮಾನರಾಗಲಿ ಕರಣಿ ಮಲ್ಪರ ಈ ತಾರೀಕು ಬರ್ಪರ ಬಿಡ್ರನೆ ಇಚ್ಚಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ ಪೆರಗಡರ್ ನೆಲ್ಲು ವಿಕ್ರಮ ಕರೀಡ್ ಕಕ್ಕಪದವು ಕಲಿತ್ಯಾರು ಭವಾನಿ ದೇಜನ್ನ ಶೆಟ್ಟರ್ ನೆಲ್ಲು ವೀರ ಕರೀಡ್ ವೀರಕರ ಕಕ್ಕಪದವು ಕಲಿತ್ಯಾರಿಗೆ ವಿಕ್ರಮ ಕರಿ ಇಚ್ಚಲಂಗೋಡು ಗಡಪಾಡ ಮನೆಗೆ ಅಣ್ಣ ಮುಲ್ಕಿ ಕಿಶೋರ್ ಹೊರಗಂತಡಿ ಬರೋರು. ನಾವೆರದ ಮಲ್ಲು ವಿಭಾಗದ 5 ಸಾಲ ಅಣ್ಣ 7 ಸಾಲ ಮಾತ್ರ ಬಾಕಿ ಪುಣ್ಣ ಅಣ್ಣ ಬಲ್ಲದ ಎಲ್ಲಿ ಪಕ್ಕ ಬಲ್ಲದ ಮಲ್ಲರ ಯಜಮಾನರಾಗಲಿ ಸಹಕಾರ ಕೊರಡು ನಾವೆರದ ಮಲ್ಲರ ಸರಿ ಮಲ್ಪ ಅಡೇಗೆ ಸರಿ ಮಲ್ಪಲಿ ನಮ್ಮ ಇನ್ನಿತ ಕಂಬಳ ಪ್ರೇಮಿ ಏನಂಚಿತ್ನ ಸಿದ್ದಕಟ್ಟೆ ಪರಿಸರದ ಮಾತೇರು ಗೌರವಿಸುವಂಚಿತ್ನ ಆಲೆ ವೀರಕರ ಕಕ್ಕೆ ಬದೋ ಕಲಿತಾರ್ಗೆ ವಿಕ್ರಮ್ ಕರೆ ಇಚ್ಚಲಾಂಗೋಡು ಗಡಬಡ ಮನೆಗೆ ವೀರ ಕರೆತ ವೀರ ಕರೆತ ವೀರ ಕರೆತ ಕಕ್ಕೆ ಬದೋ ಕಲಿತ್ಯಾರ ಭವಾನಿ ದೇಜನ್ ಶೆಟ್ಟರ್ನೆರಲು 12.68 13.47. ಕಕ್ಕೆಪದವು ಪೆರಂಗಾಲ ಬಾಬು ತನ್ನಿಪ್ಪಗೌಡರ ನೆಲ್ಲು ವಿಕ್ರಮ ಕರೀಡ್ ಸಾಣೂರು ಸುಂದರಕ್ಕೆ ಆಚಾರ ನೆಲ್ಲು ವೀರ ಕರೀಡ್ ಈ ಸಾಲದ ಬೆರಕೆ ಎರ್ಮಾಲ್ದಾಗಲ ಪಿತ್ರೋಡು ಕಳಾಯ ಬಯಲಾಗಲ ಬಲೆ ಕರೆತಲ್ಲ ಬೆಲೆ ಎರ್ಮಾಲ್ದಾಗ್ಲಿ ಪಿತ್ರೋಡಿ ಕಳಾಯ ಬಯಲಾಗ್ಲಿ ಬಲೆ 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 ಕರೆತಲೆ ಬಲೆ ಕಕ್ಕೆಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರ ವಿಕ್ರಮ ಕರೆಟುಲ್ಲ ಸಾಣೂರು ಸುಂದರಕ್ಕೆ ಆಚಾರ ನೆಲ್ಲು ವೀರ ಕರೆಟುಲ್ಲ ವೀರ ಕರೆ ಸಾಣೂರ್ಗು ವಿಕ್ರಮ ಕಕ್ಕೆಪದವು ಪೆರಂಗಾಲ್ ಅಣ್ಣ ಎರ್ಮಾಲ್ದಾಗಲ ಪಿತ್ರೋಡಿ ಕಳಾಯ ಬಯಲಾಗಲ ಬಲೆ ನೆತ್ತ ಬಿರಿಕ್ ಸಾಲ್ ಬಲೆ ಕರೆತಲೆ ಬಲೆ ಶೆಟ್ಟಿ ಉಪ್ಪಿರ ಲೆತ್ತಂದುಗುಳುನ ಅಣ್ಣ ಸಮ ಸಮ ಬತ್ನಗಲ ಮಾಣಿದಾಗಲ ಎರ್ಮಾಲ್ದಾಗಲನ ನಾವೇರ್ದ ಮಲ್ಲರ್ನ ಕೇರಿದ ಸಾಲ್ಗೆ ನಿಗಲ್ ಬರಡು. ನೇರ್ಬಕರ್ಲಿ ನೇರ್ಬಕರ್ಲಿ ಕಕ್ಕೆ ಪದವಿ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನಲ್ಲಿ ವಿಕ್ರಮ ಕರೀನ್, ಸಾಣೂರು ಸುಂದರ ಕೆ ಆಚಾರ್ನಲ್ಲಿ ವೀರ ಕರೀನ್. ನಮ್ಮ ಇನ್ನಿತ್ತ ಕಂಬಳದ ಲೇಸಗ್ ಕಾಂತಾರ ಅಂಚನೆ ಸೂಫ್ರಮ್ ಸೋ ಪನ್ಪನ ಮಲಮಲ್ಲ ಚಲನಚಿತ್ರ ನಟನೆ ಮಂತದ್ದು ಅವೇತೋ ತುಳು ಚಲನಚಿತ್ರ ನಟನೆ ಮಂದಿನ ನಮ್ಮ ಊರ್ದ ಪ್ರತಿಭೆ ಮನೀಶ್ ಶೆಟ್ಟಿ ಉಪ್ಪಿರ ನಮ್ಮ ಜೊತೆಗೆ ಸೇರೊಂದಿರು. ಮೆರೆಗ್ ರಾಘವೇಂದ್ರ ಭಟ್ರ ಮೇರು ಶಾಲು ಪಾರ್ದ ಮಾನಾದಿಗೆ ಮಂತದ್ದು. ಭಟ್ರೆ ಅಲ್ಲ ನತ್ತೆ ಬೆರಿದ ಸಾಲಾಗಲಿ ಬಲಿ ಕರಿತಿಲ್ಲ ಬಲಿ ಪಿತ್ರೋಡಿ ಕಲಾಯ ಬಯಲ್ದಾಗಲ ಎರ್ಮಾಲ್ದಾಗಲಿ ಐತೆ ಬೇರೆ ಎರ್ಮಾಲ್ ಎ ಬೋಳದ ಗೊತ್ತು ಸಿ ಬಲಿ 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 ಕರಿತಿಲ್ಲ ಬಲಿ. ಹಾ ಅಣ್ಣ ನತ್ತೆ ಬೆರಿತ ಸಾಲಾಗಲಿ ಬಲಿ ಅಣ್ಣ ಎರ್ಮಾಲ್ದಾಗಲ್ಲ ಪಿತ್ರೋಡಿ ಬಲಿ ಅಣ್ಣ ಗಂತು ಬಲಿ ಗಂತು ಬಲಿ ಎರ್ಮಾಲ್ದಾಗಲ್ಲ ಪಿತ್ರೋಡಿ ಕಲಾಯ ಬಲ್ಲಾಗಲಿ. ಹಲೋ ಓ ಇದ್ದಾರೆ ನೆತ್ತ ಇರುತ್ತೊಂಚೂರು ನಾಯರೊಂಚೂರು ಕಟ್ಟಾಂಡು ಇತ್ತೆ ಬೆರಿತ ಸಾಲದಾಗಲ ಬರೋಡು ಬಾರಿ ಪೊರ್ತುಡು ದೊಕ್ಕಲ್ ಎತ್ತ ಬರೋದುಂಡು ಅಣ್ಣ ಎರ್ಮಾಲ್ದಾಗಲ್ಲ ಪಿತ್ರೋಡಿ ಕಲಾಯಿ ಬಲ್ದಾಗಲ್ಲ ದಾಯ ಕರೆಕ್ ಬರ್ನಾಗ ದಾಯಿಗೆ ತಡ ಮಲ್ತೊಂದುಲ್ಲ ರೀ ಅಣ್ಣ ಬಲೆ ಎರ್ಮಾಲ್ದಾಗ ಬರೋಡು ಕರೆಕ್ ಬರೋಡು ಅಣ್ಣ ಪಿತ್ರೋಡಿ ಕಲಾಯಿ ಬಲ್ಲಾಗ್ಲಿ ಇತ್ನೆಟದ ಬತ್ತನಗಲ್ ಪೂರ ಕರೆಕ್ ಬನ್ನಗ ಸಹಕಾರ ಕೊಡ್ತೇರಿ ಪನ್ನೆ ಕಂಬಳ ಸಂಘಟಕ ಮೂಲ ಪಡೊಂದುಲ್ಲ ರೀ ಕರೆಕ್ ಬತ್ತದ 2 ಮಿನಿಟ್ ಕಾಪರ ಅಣ್ಣ ಪಿತ್ರೋಡಿ ಕಲಾಯಿ ಬಲ್ದಾಗಲಿ ನಿಗಲ ಕರೆ ಸಾಲ್ ಬತ್ತ ಬರೋಣ 2 ಮಿನಿಟ್ ತುಲೆ ಬರೋಡು ಅಣ್ಣ ಪಿತ್ರೋಡಿ ಕಲಾಯಿ ಬೈಲ್ ಲೆತ್ತೊಂದುಕೊಳ್ಳೋಣ ಏರ್ಮಾಲ್ದಾಗಲಿ ಕರೆಕ್ಟ್ ಉಳ್ಳೇರಿ ಅಣ್ಣ ಪಿತ್ರೋಡಿ ಕಲಾಯಿ ಬಲ್ಲಾಗಲಿ ಅಣ್ಣ ಬಲೆ ಏರ್ಮಾಲ್ದಾಗ ಬಲೆ ಗಂತ ಬಲೆ ನಾ ಗಂತ ಬಲೆ ನಾರ ಬೇಕರ್ಲಿ. ಅಣ್ಣ ಪಿತ್ರೋಡಿ ಕಲಾಯಿ ಬೈಲ್ದಾಗಲನ್ನ ದಯವಿಟ್ಟು ಗಮನಿಸಲಿ 2 ಮಿನಿಟ್ ಕಾಪುನು ಅಣ್ಣ ಪಿತ್ರೋಡಿ ಕಲಾಯಿ ಬೈಲ್ದಾಗಲ್ ಗಮನಿಸಲೆ ನಿಗಲ್ನ ಎದುರದ ಸಾಲದ ಇರಲು ನಾಯರ್ ಪಾಕರ್ತಾಂಡ್ ಅಣ್ಣ ಎರೆಗಳ ಅನ್ಯಾಯ ಬಲ್ಲಿ ಅಣ್ಣ ದಯವಿಟ್ಟು ಗಮನಿಸಲಿ ಸಾಲದ ಬರ್ತು ಕರೆಕ್ ಬರೋಡು ನಿಗಲು ಅಯ್ನ ಬೆರಿಕಿ ಎರ್ಮಾಲ್ದಾಗಲ್ಲ ಬೋಳದ ಗುತ್ತದಾಗಲ್ಲ ಅಣ್ಣ ಎರ್ಮಾಲ್ದಾಗಲ್ಲ ಉಳ್ಳೇರಿ ಉದ್ಯ ಅಣ್ಣ ಬೋಳದ ಗೊತ್ತಾಗಲ್ಲಾರ ಅಣ್ಣ ಬೋಳದ ಗೊತ್ತಾಗ ಬಲೆ ಅಣ್ಣ ಪಿತ್ರೋಡಿ ಕಲಾಯಿ ಬಲ್ಲಾಗಲ್ ದಾದ ಕತೆ ದಾದ ಅಣ್ಣ ಪಿತ್ರೋಡಿ ಕಲಾಯಿ ಬಲ್ಲಾಗಲ್ ಬರ್ತಾರ. ಹಲೋ ಇದ್ದಾರೆ ಅವರ ಆತರ ಇಟ್ಟ ಬರೋಡು 1 ಮಿನಿಟ್ ಆಂಡು ನಿಖಲ್ ನಾಯರ್ ಬಗರ್ಲಿ 1 ಮಿನಿಟ್ ಕಾಪನು ಅವೇ ಅಣ್ಣ ಪಿತ್ರೋಡಿ ಕಲಾಯಿ ಬೈಲ್ದಾಗಲ್ ದಯದೀದಿ ಗಮನಿಸಲೆ ನಿಗಲ್ನ ಎದುರ್ದ ಸಾಲದ ಇರಲು ನಾಯರ್ ಪಗರ್ದ ಆತನು ಒಂದು ದಾದ ಕತೆ ನಿಗಲೆಗಾತ್ರ ಗಾತೊಂದುಲ್ಲೇರು ಕಡೇತ 1 ನಿಮಿಷ ಕಾಪುವೇರು ಎದುರ್ದ ಎಲ್ಲ ಬಿಡ್ಪಾವೇರು ದಯದೀದಿ ಸಂಘಟಕರ ಮಿತ್ತ ಅಪವಾದ ಬಾಡೊಡ್ಚಿ ಸಮಯಕ್ಕೂ ಸರಿಯಾದ ಬಡ್ಪುನ ಜವಾಬ್ದಾರಿ ನಿಗಲೆಗೆ ಅಣ್ಣ ನಿಗಲ್ ಎರ್ಮಾಲ್ದಾಗಲ್ಲ ನೇರ ಬಗರ್ಲಿ ನೇರ ಬಗಲ್ ನೇರ ಬಗಲ್ ಗಂಟು ಬಲ್ಲಿ ಹಲೋ ಓ ಪಿತ್ರೋಡಿ ಬಲ ಕಲಾಯಿ ಬಲ್ದಾಗಲಿ ಕರೆಕ್ ಬರಣ್ಣ ಇರ್ದವರ ನೇರ ಬಗಲ್ ನೇರ ಬಗರ್ಲಿ ಬರ್ತಾರ ಓಲ್ಲಿ ರೀ 24 ಗಂಟೆ ಕಂಬಳ ಮುಗಿಪೋಡು ನಮ್ಮ ಕಠಿಣ ನಿರ್ಧಾರಕ್ಕೆ ತೊಂಡ ಮಾತ್ರ ನಿಜನ ಸಾಧ್ಯನೇಜಿ. ಅಲ್ಲ ಓಲಾರೆ ಬತ್ತರ ಬಂದು ಓಲಾರೆ ಪುತ್ರೋಡ ಕಲಾಯ ಬಲ್ಲ ಓಲಾರೆ ಬತ್ತರ ನಾನು ಬಲ್ಲೆ ಮಾರ ಮೈಕ ಏತ್ ಬರ್ತದ ಕಲಪುಡು ನಮ್ಮ ಕಮ್ಲಗ ಎರುಗಿಡಾರ ಬತ್ತಿ ಬಕ್ಕ ನಮಕ್ ಬೇತ ದಾದ ಬೆಲೆ ಪುಣ್ಯಮುಲು. ಅಣ್ಣ ನಾವರದ ಎಲ್ಲಿ ಹೋಗದ ಕರಣಿ ನಾವಲ್ಪರ ಏಳಿಂಜ ಪಟೇಲ್ ಲೋಕನಾಥ್ ಶೆಟ್ರು ಮುನಿಯಾಲ್ದಾಗಲೆ ನಲ್ಲೂರು ಬಜೆಗಳಿದಾಗಲೆ ಕಡಬ ಎಸ್ ಎಸ್ ಹಲೋ ಓ ಇದ್ದಾರೆ ಪಲ್ಲೆ ಕಮಲಪುರ ಬೇಗ ಹೊಡೆದು ಮಣ್ಪ ಈ ನಮ್ಮನೆ ಮಲ್ತಿರೋದನ್ನ ಕಮಲ ಇಂಚ ಬೇಗ ಮುಗಿಪುಳ್ಳಿ ಬನ್ನಿ. ಐಕ ಸಹಕಾರ ಕೊರಡಾಯಿನಾಗಲೇ ಸಹಕಾರ ಕೊರ್ಜೇರು ನನ್ನ ಎಂಚ ಮುಗಿಪುನು ನಮ್ಮನೆ ಬಂದ್ಬಿಡು ಮಿತ್ರ ಕಮಲ ಬೇಗ ಮುಗಿಯೋಡು ಅಂದಂದು ಮಾತಿರಲ್ಲ ಬೊಕ್ಕೊಂಜಿ ಕೊಡೊಂಜಿ ದಾನಕ್ಕೆ ದಾನೆ ಬಾತಿರನು ಛೇ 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 ಒಂದು ಕರೆಕೆ ಇರುವವರನ್ನಾಗ ಏರು ಹೊಣೆ ಸಲಹೆ ಸೂಚನೆ ಕೊರ್ನಗ ನಮ್ಮ ಆಂದ್ ಓ ಬೊಲ್ಪಾಡು ದುಂಬೆಲ್ಲ ಮುಗ್ಗಿಣು ಅನ್ನೋದು. ಬಲೆ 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 ಗಂತ ಬಲೆ ನಾನು ಫಾಲೋ ಮಾಡ್ಬಿಡ್ತೀನಿ ಬಲೆ. ಎರ್ಮಾಳ್ ರೋಹಿತ್ ಹೆಗಡೆ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಪಿತ್ರೋಡಿ ಕಲಾಯಿ ಬಯಲು ಶಿವಾನ್ ಚೇತನ್ ಸುವರ್ಣನೆಲ್ಲ ವೀರ ಕರೆಟ್. ವೀರಕರೆ ಪಿತ್ರೋಡಿ ಕಲಾಯಿ ಬಯಲಿಗೆ ವಿಕ್ರಮ ಕರೆ ಎರ್ಮಾಳ್ ಬಿಗ್. ಹಲೋ ಓ ಇದ್ದಾರೆ ಪಲ್ಲೆ ಇರ್ಗು ಉಂತೊಂದರತೆ ಅಲ್ಪ ಅವೇ ಕರೆಕ್ಟ್ ಈ ಸೈಡ್ ಒಂಜಿ ಪೊಂಡಿ ಕುಲ್ಲರ ಒಂಜಿ ಗ್ಯಾಲರಿ ಮಲ್ದೇರು ಆಯ್ತು. ಏತ್ ಜನ ಪೊಂಜಿ ಉಳ್ಳೇರು ಏತ್ ಜನ ಅಂಜು ಉಳ್ಳೇರು ತೂಲೆಗೆ ಅಣ್ಣ ಮಹಿಳೆಯರಿಗೆ ವಿಶೇಷ ಮಹಿಳೆಯರಿಗೆ ಮಾತ್ರ ಬಂದು ಬೋರ್ಡ್ ಬಾರ್ದೇರು ಇತ್ನೇಟ ಕುಲ್ಯಾರು ಪೊಂಜೆನ ಸಂಖ್ಯೆ ಕಮ್ಮಿ ಇತ್ತಂಡೆ ಇತ್ತ ಅಗಲ್ ಬನ್ನ ಗಂಡಲ್ ನಿಗಲ್ ಲಕ್ಕದ ಸಹಕಾರ ಕೊರಡು ದಯದೀದು ಗಮನಿಸ. ಮೂಲೊಂಜಿ 25 ಜನ ಹೊಂಡೇರು ಅಣ್ಣ ಅಲ್ಪ ಅಗಲ ಅಂಜು ನೆಗ್ಲೆಲ್ಲ ಕಾವಡು ಅಗಲ್ ಕುಲ್ಲುಂದಾಯ ಗೊತ್ತಂಡೆ ಸುದೀಪರೆ ಪೊಂಜೋವು ನೆಟ್ಟೆ ಮಸ್ತ್ ಜನ ಇಜ್ಜೇರು ಅಂಚೆದ ಹತ್ರ ಕುಲ್ದು ಪಾಡ್ದನೆ ಇನ್ನೊಂದು ಯೂಸ್ ಮಲ್ತೊಂದುಲ್ಲೇರು ಅಣ್ಣ ಪೊಂಜೋವು ಬನ್ನಗ ನಿಗಲ್ ಲಕ್ಕೊಡು ಅಗಲ್ ಬನ್ನೇಟ ಕಾಪುನು ಪಡ್ಚಿ ನನ್ನ ಲಕ್ಕು ನೆಡ್ಡೆ ನಿಗಲ್ ಅವು ಎಂಚಾತನ್ ಗೊತ್ತಂಡೆ ಅಲ್ಪ ಜಾಗ ಪೊಂಜೋವು ಮೂಲ ಬತ್ತು ಉತ್ತೊಂದು ಉತ್ತೊಂದೇರು ಛೇ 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 ಅಗಲ್ ಇಂಚಿ ಬರಡ ಮಗಲು ಲಕ್ಕು ಬೇರಕ ಆಯ್ತಾ ನಿಗಲ್ ಬಿಡೋಣ ಬಲೆ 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 ಬಲೆ. ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಗಳು ರಾಜ್ಯ ಸಮಿತಿದ ಕೋಶಾಧಿಕಾರುలు ಶ್ರೀಯುತ ಮುಚ್ಚೂರು ಕಡ್ಕುಳೆ ಲೋಕೇಶ್ ಶೆಟ್ರು ಈ ಪುರ್ತು ಬತ್ತದ ಮೋಜಿನ ವರ್ಷದ ಕೋಡಂಗಿದ ವೀರ ವಿಕ್ರಮ ಜೋಡ್ ಕಮಲ ಕೂಟೋಡು ಪಾಲ್ಪಡೆಯುವಂದಲೇರಿ ಆತ್ಮೀಯರಿಗೆ ಆತ್ಮೀಯವಾದ ಸ್ವಾಗತನು ಈ ಕಮಲದ ಕೂಟದ ವತಿದ್ದು ಇರಲಿನ ಯಜಮಾನರ ವತಿದ್ದು ಸ್ವಾಗತವನ್ನು ಬಯಸಂದಿಲ್ಲ. ಉಂತಲೆ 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 ಬಲೆ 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 ಆಗುತ್ತಂದ್ರೆ ಬಲೆ. ಒಂತೆ ಬನ್ನಗನೆ ತಡಾತನ ಸುದ್ದಿ ಬೇರೆ ಅನ್ನನ್ ವರಡು ದುಮ ಸಮಸ್ಯೆ ಬೇತೆ ಬತ್ತಿ ಬಕ್ಕೊಜ್ಞ ಸಮಸ್ಯೆನೆ ಬೇತೆ ಬೇತೆ. ಬಲೆ ಮಗಳು ಉಂಟದ ರೀತಿ ನಿಗುಲು ಬಲೆ. ಅಲೆ ವಿಕ್ರಮ ಕರಡಿ ವೆರ್ಮಾಳದಾಗಲಿ ವೀರ ಕರಡಿ ಪಿತ್ರೋಡಿ ಕಲಾವಿದಾಗಲೇ ವಿಕ್ರಮ ಕರೆತ್ತೆ ವಿಕ್ರಮ ಕರೆತ್ತೆ ಅಂಡ್ ಪತ್ತಿ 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 ವಿಕ್ರಮ ಕರಡಿ ಬತ್ತನ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ನಾವಿರದ ಮಲ್ಲಾರ ನಿರ್ಮಲದಲ್ಲೋ 12:57 12:99. ಕಲ್ಲೆಬದ ಪೆರಂಗಾಲ ಬಾಬು ತನ್ನಿಪ್ಪಗೌಡರಲ್ಲಿ ವಿಕ್ರಮ ಕರೇನ್ ಸಾಣೂರು ಸುಂದರಕ್ಕೆ ಆಚಾರ್ಯನಲ್ಲಿ ವೀರ ಕರೇನ್ ಅಣ್ಣ ಎರ್ಮಾಲ್ದಾಗಲ ಬೋಳದ ಗೊತ್ತಾಗ ಬೆಲೆ ಕರಿತಲೆ ಬೆಲೆ ಬೋಳದ ಗೊತ್ತಾಗಲ್ಲ ಎರ್ಮಾಲ್ದಾಗಲಿ ಬಲಣ್ಣ ಕರಿತಲೆ ಬೆಲೆ. ವೀರ ಕರೆಟುಲ್ಲಿ ಸಾನು ಸುಂದರಕ್ಕೆ ಆಚಾರ್ಯನೆರ್ಲು ವಿಕ್ರಮ್ ಕರೆಟುಲ್ಲಿ ಕಕ್ಕೆ ಪದ ಪೆರಂಗಾಲ್ ಬಾಬು ತನ್ನಿಪ್ಪಗೌಡರನೆರ್ಲು ಅಣ್ಣ ಬಲ್ಲದ ಎಲ್ಲೇ ಬೊಕ್ಕ ಬಲ್ಲದ ಮಲ್ಲಲ್ಲಿ ಯಜಮಾನರಾಗ್ಲು ಗಮನಿಸಲಿ ನಾವೆರದ ಮಲ್ಲು ವಿಭಾಗ ಎಡ್ಮ ಸಾಲ ಅಂಡ್ ನನ್ನ 4 ಸಾಲ ಮಾತ್ರ ಬಾಕಿ ಕಡು ತಯಾರತ್ತಗಲು ಮಂಜಿಟ್ಟದಂಚಿ ಬಲೆ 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 ಬಿಡ್ರಿ ನಡ ಬಲೆ ಬಲೆ ಕಕ್ಕೆ ಪದ ಪೆರಂಗಾಲ್ ಬಾಬು ತನ್ನಿಪ್ಪಗೌಡರಲ್ಲಿ ವಿಕ್ರಮ ಕರೇನ್ ಸಾಣೂರು ಸುಂದರಕ್ಕೆ ಆಚಾರ್ಯನಲ್ಲಿ ವೀರ ಕರೇನ್ ಅಣ್ಣ ಎರ್ಮಾಲ್ದಾಗಲ ಬೋಳದ ಗೊತ್ತಾಗ ಬಲೆ ಕರೆತಲೆ ಬಲೆ. ಕ್ರೀಡೆ ಆಯ್ನಂಚಿನ ರೈತರನ್ನ ಬಂದ ಜಾನಪದ ಕ್ರೀಡೆಯನ್ನು ಇನಿಕ್ಕಲ ಒರಿತ ಒಂದು ಬತ್ತನ ಸಹಕಾರ ಒಂದು ಭಾರಿ ಮಲ್ಲ ಸಂಗತಿ. ಅಣ್ಣ ನೆತ್ತ ಬಿರಿತ ಸಾಲದಾಗಲಿ ಬಲೆ ಕರೆತಲೆ ಬಲೆ ಎರ್ಮಾಲ್ದಾಗಲ ಬೋಳದ ಗೊತ್ತದಾಗಲ ಅಲ್ಲೇ ಕಕ್ಕಪದ ಪೆರಂಗಾಲ್ ಬಾಬು ತನೇಪ ಗೌಡರ್ನೆಲ್ಲ ವಿಕ್ರಮ ಕರೆಟೆ ಸಾಣೂರು ಸುಂದರಕ್ಕೆ ಆಚಾರ್ಯನಲ್ಲೂ ವೀರ ಕರೆಟೆ. ವಿಕ್ರಮ ಕರೆತ ವಿಕ್ರಮ ಕರೆತ ಅಣ್ಣ ಪತ್ತಿ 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 ವಿಕ್ರಮ ಕರೆತ ವಿಕ್ರಮ ಕರೆಟ್ ಬತ್ತನ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನೆಲ್ಲೂ 12:02 12:96. ಜಾನಪದ ಕ್ರೀಡೆ ನಲ್ಲ ಬಾರಿ ಪೊರ್ಲುಡು ಅಣ್ಣ ಬೋಳದ ಗೊತ್ತಾಗಲಿ ಏಪೋಗಲ ಪೊರ್ಲುಡು ನಡತೊಂದು ಬರಡ್ ಪಂಡದು ಅಣ್ಣ ಬೋಳದ ಗೊತ್ತಾಗ ಬರ್ತಾರ ಅಂಚನೆ ನಿಕ್ಲೆ ಮಾತಾರಗಲ ದೇವರು ಅಣ್ಣ ಬೋಳದ ಗೊತ್ತಾಗಲಿ ಕಂಬಳನ ತೂಪುನ ನಡಪಾದ ಹಲೋ ಶಕ್ತಿನ ಕೊರಡ್ ಪಂಡದು. ಹಲೋ ಆಪಲ್ನೆ ಎರ್ಮಾಲ್ದಾಗಲಿ ಕರೆಕ್ಟ್ ಉಳ್ಳೇರು ಸೊಲ್ಮೆಲು ಗೊತ್ತಾಗಲಿ ಬೈಜೇರು ಶ್ರೀ ಪ್ರಭಾಚಂದ್ರ ಜೈನ್ ಸರ್ ಇವರಿಗೆ ನೂಜಿ ಪಾಡ್ದಾಗಲ ಸೀತಕಟ ಪಡಮದಾಗಲಿ ಹಾಗೆಯೇ ನಮ್ಮ ಮಂಗು ತೋಟ ಗೊತ್ತದಾಗಲ ಕೆಂತಲೆದಾಗಲಿ ಬೋಳದ ಗೊತ್ತದಾಗಲ ಕೌಡರು ಬಿಡದಾಗಲಿ ಸುದೀಪರೇ ನಾವೆಲ್ಲ ಮಲ್ಲ ವಿಭಾಗ ನನ್ನ ಮೂಜಿ ಸಾಲು ಮಾತ್ರ ಬಾಕಿ ಬಲ್ಲದ ಎಲ್ಲೇ ಬಕ್ಕ ಬಲ್ಲದ ಮಲ್ಲ ಇರಣ ಇದು ಮಾಡ್ರಾಗಲಿ ಅಣ್ಣ ದಯದಿದ್ದು ನೀವು ಕಟ್ಟದ ತಯಾರಾತ್ನಾಗಲಿ ಅದೋಟ್ ಮಂಜಟ್ಟಿದಂತೆ ಬರೋಲ್ಲ ನಾನು ಮೂಜಿ ಸಾಲು ಮಾತ್ರ ಬಾಕಿ. ಅಣ್ಣ ಬೋಳದ ಗೊತ್ತದಾಗಲಿ ದಾಯಿಗೆ ನಿಗುಲ್ಲ ದಾಯಿಗೆ ತಡ ಮಲ್ಪರ ನಮ್ಮ ಏರೆಗೆ ಪನ್ಪುನು ಹಲೋ ಓ ಕರೆಕಾಲಿ ಅಣ್ಣ ಬೋಳದ ಗೊತ್ತಾಗಲಿ ಬರೋಡಿತ್ತಂಡೆ ಎರ್ಮಾಲ್ದಾಗಲು ಉಳ್ಳೇರು ಅಂದು ಬೋಳದ ಗೊತ್ತಾಗಲು ಬರೋಡು ಅಣ್ಣ ಬಲೆ ಎರ್ಮಾಲ್ದಾಗಲು ಯಾರು ಬರಲಿ ಬರೋಡಿತ್ತಂಡೆ ಬರೋಡೆ ಬರೋಡೆ ಒಂದು ದಾದ ಪ್ರತಿ ವರೆಯಾಗಲಿ ನಾವು ಒಂದೇ ರಾಗ. ಅಣ್ಣ ಇದು ಬೆರಿಕೆ ನೂಜಿಪಾಡಿದಾಗಲ ಸಿತ್ತಕಟ್ಟೆ ಪೊಡಂಬದಾಗಲ ಜಪ್ಪು ಮಂಗುತೋಡು ಕುತ್ತದಲ್ಲ ಕೆಂತೆಲೆದಾಗಲ ಬೋಳದು ಕುತ್ತದಲ್ಲ ಕೌಡು ಬೀಡ್ದಾಗಲ ಅಣ್ಣ ತಯಾರಿಪ್ಲೆ ಅಣ್ಣ ತಯಾರಿಪ್ಲೆ. ಬರ್ಪುಣ ಶನಿವಾರದನೆ ಕಕ್ಕೆ ಬದೌದು ಸತ್ಯ ಧರ್ಮ ಜೋಡ್ ಕರೆ ಕಂಬಳೆ ಐನ ಮಿತ್ತ ಶನಿವಾರದಾನೆ ದೇವರಿನ ಕಂಬಳ. ನಮ್ಮ ಇನಿ ಕಂಬಳ ಕೂಟಗು ರಾಜ್ಯ ಕಂಬಳ ಸಮಿತಿ ಬಳ್ಳಮಂಜ ಶೇಷನಾಗ ಜಿಲ್ಲಾ ಜೋಡುಕರೆ ಕಂಬಳ ಆಯನಂಚಿನ ಮುಚ್ಚೂರು ಲೋಕೇಶ್ ಶೆಟ್ಟಿ ಡಿಸೆಂಬರ್ 6ನೇ ತಾರೀಕು ಶನಿವಾರದಾನೆ ಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ಬಳ್ಳಮಂಜ ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನದ ಗೌರವಿಸೋಡು ಬಾಕಿಯಾರ ನಡಪರ ಉಂಡು. ನೇಗಿಲು ಹಿರಿಯ ನೇಗಿಲು ಕಿರಿಯ ಸುಧೀರ್ ಶೆಟ್ಟಿ ಬಳುವಾಯಿ ನಮ್ಮ ಅರಳ ಈ ಕಾರ್ಯಕ್ರಮ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟೆ ವಿಕ್ರಮ ಕರೆ ಬೋಳದ ಗುತ್ತುಗು ಶೇಖರ್ ಪೂಜಾರಿ ಬಳುವಾಯಿ ಅಣ್ಣ ನೂಜು ಪಾಡದಾಗಲ ಸೀತಕಟ್ಟ ಪಡಮದಾಗಲಿ ಬಲೆ ಕರೆತಲ್ಲ ಬಲೆ ನೂಜು ಪಾಡದಾಗಲಿ ಬರ್ತೀರ ಅಣ್ಣ ಸೀತಕಟ್ಟ ಪಡಮದಾಗಲಿ ಬಲೆ ಅಣ್ಣ ಸೀತಕಟ್ಟ ಪಡಮದಾಗಲಿ ಬಲೆ ಕರೆತಲ್ಲ ಬಲೆ ದುಬೈ ಬಿಳುವಾಯಿ ಆರ್ ನಮ್ಮಟ್ಟಿಗುಳ್ಳಿರ ಅರಳ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ಅಂಚೆ ಉದಯ್ ಶೆಟ್ಟಿ ದುಬೈ ಬೆಳುವಾಯಿ ಮೇರ್ ನಮ್ಮಟ್ಟಿಗುಳ್ಳಿರ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ಅದೇ ರೀತಿ ಈ ಕಾರ್ಯಕ್ರಮದಲ್ಲಿ ಇರುವಂತಹ ಅತಿಥಿಗಳಲ್ಲಿ ವಿಶೇಷ ಆಹ್ವಾನಿತರು ಇತಿಹಾಸದಿಂದ ಹಿಡಿದು ಗತ ಇತಿಹಾಸದವರೆಗೆ, ಭೂಗೋಳದಿಂದ ಹಿಡಿದು ಖಗೋಳದವರೆಗೆ, ವಿಜ್ಞಾನದಿಂದ ಹಿಡಿದು ತಂತ್ರಜ್ಞಾನದವರೆಗೆ, ಶಸ್ತ್ರದಿಂದ ಹಿಡಿದು ಶಾಸ್ತ್ರದವರೆಗೆ, ವೇದದಿಂದ ಹಿಡಿದು ಉಪನಿಷತ್ತಿನವರೆಗೆ, ಮನುಷ್ಯನಿಂದ ಹಿಡಿದು ಮನುಷ್ಯತ್ವದವರೆಗಿನ ಎಲ್ಲಾ ವಿಷಯಗಳನ್ನು ಕರಗತಗೊಳಿಸಿ ತನ್ನೊಳಗಿರಿಸಿಕೊಂಡ ಅನುಭವಿಗಳಲ್ಲಿ ಜ್ಞಾನಿಗಳು ಹರಿಕೃಷ್ಣ ಬಂಟ್ವಾಳ ಅವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಬತ್ತರ ಬತ್ತ ಬತ್ತ ಬಣ್ಣನಲ್ಲಿ ಕರೆಕ್ ಬೈಜ ಹರಿಕೃಷ್ಣ ಅಧ್ಯಕ್ಷರು ಕ್ಯೋನಿಕ್ಸ್ ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ತುಂಬಾ ಗೌರವದಿಂದ ಆದರದಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ಬಲೆ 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 ಗಂತ ಬಲೆ ಇತ್ತ ಸಾಲದಾಗಲೇ ಬರ್ತಾರಾ? ಹಾ ಬೋಲ್ದು ತಗ ಬರ್ತೀರಿ. ಯಜಮಾನ್ ರೋಹಿತ್ ಹೆಗಡೆ ಮುಂದಿನ ನಂಬರ್ದಲ್ಲಿ ವೀರ ಕರೆಟ್, ಬೋಳದ ಹೊತ್ತು ಜಗದೀಶ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಈ ಸಾಲದ ಬೇರೆ ಸಿದ್ದಕಟ್ಟೆ ಪೊಡಮದಾಗಲು ಬರೋಣ ನೂಜುಪಾಟದಾಗಲು ಕರೆಟ್ ಉಳ್ಳಿರಿ ಅಣ್ಣ. ಸಿದ್ದಕಟ್ಟೆ ಪೊಡಮದಾಗಲೇ ಪೊಡಮದಾಗಲು ತಡ ಮಲ್ಪರ್ನೆಜ್ಜಿ ಮಲ್ಪರ್ನೆಜ್ಜಿ ವೀರಕರೆ ಎರ್ಮಾಳಿಗೆ ವಿಕ್ರಮ ಕರೆ ಬೋಳದ ಗೊತ್ತುಗು ಒಂಚೂರು ಪನ್ನಕನೆ ತಡ ಆತಂದೆ ಪುಟ್ನಾಗ ಬೇಗ ಬಿಡೋಡು. ಬಲೆ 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 ನೇರ ಬರಲಿ ಅಣ್ಣ. ಸಮ ಸಮ ಬತ್ನಾಗಲ್ಲ ತಯಾರಿ ಪಡೋಣ ಮಾಣಿದಾಗಲ್ಲ ಎರ್ಮಾಳ್ದಾಗಲ್ಲ. ನೇರ ಬರಲಿ ನೇರ ಬರಲಿ. ಬಲೆ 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 ಬಿಡ್ರಣ ಬಲೆ. ಯರ್ಮಾಳ್ ರೋಹಿತ್ ಹೆಗಡೆನ ಮುಂದಿನ ನಂಬರ್ದಲ್ಲಿ ವೀರ ಕರೆಟ್, ಬೋಳದ ಹೊತ್ತು ಜಗದೀಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಅಣ್ಣ ನೆತ್ತೆ ಬಿರಿತ ಸಾಲಿಗೆ ಸಿದ್ದಕಟ್ಟ ಪೊಡಮದಾಗಲು ಬರೋಡು. ಅಂದ್ ನೂಜುಪಾಡಿದಾಗಲು ಉಲ್ಲೇರು ಸಿದ್ದಕಟ್ಟ ಪೊಡಮದಾಗಲು ಬರೋಡು. ಬಲೆ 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 ಬಿಡ್ರಣ ಬಲೆ. ಅನುಭವಿಗಳ ಬಲೆ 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 ಮಗು ಬಲೆ ಜ್ಞಾನಿಗಳು ಆದಂತಹ ಕೃಷ್ಣ ಬಂಟ್ವಾಳ ಅವರು ಚಿತ್ರೀಕರಣದ ವ್ಯವಸ್ಥೆ ಒಂದುಂಡು. ದಯವಿಟ್ಟು ಗಮನಿಸಲ್ಲ ಬೊಕ್ಕೋರ ಬೊಕ್ಕೋರ ಪನೊಂದುಲ್ಲ. ಕಡಂದಲೆ ದಾಮೋದರ್ ಹೊರಬರೋಡಿ. ಗುರುಭ್ಯೋ ನಮಃ. ಬಂದುಲೆ ಕರ್ನಾಟಕಡು ಇನಿ ಕಂಬಳ ಪನ್ಪುನಂಚಿತ್ತಿನ ಒಂಜಿ ಕ್ರೀಡೆ ನಮ್ಮ ಕರಾವಳಿ ಹಿಡಿದು ಇತ್ತೆ ರಾಜ್ಯದ ಗಡಿಮುಟ್ಟ ಪಾತೆರ್ನಂಚಿತ್ತಿನ ಒಂಜಿ ಕ್ರೀಡಾ ಅಭಿಮಾನಿನ ಒಂಜಿ ವಸ್ತು ಅದು ಉಂಡು. ಯಾನಿತ್ತೆ ಕೇಂಡೆ ಇದೆ ಈ ಕಂಬಳ ಜನಕಲ್ಲ ಮನಸ್ಸನ್ನು ಗೆಂದೊಡುಂದಾಂಡ, ಜನಕಲ್ಲ ಹೃದಯನು ಗೆಂದೊಡುಂದಾಂಡ ಎರ್ಲೆನೆ ಯಜಮಾನರಕ್ಲ ಸಾಕಾರ ಭಾರಿ ಅಗತ್ಯ ಉಂಟು. ಕೋಡೆತ್ ಕೋಡೆ ಮುರಾಣಿ ಹೈಕೋರ್ಟ್ ಒಂಜಿ ಜಜ್ಮೆಂಟ್ ಕೊರಂಡು ಉಂತಲೆ ಉಂತದ್ ಸರಿ ಮಲ್ಪಲೆ ಸಾಧ್ಯ ಇತ್ತಂಡ ಕರ್ನಾಟಕದ ಬಾ ಮೂರೆಡ್ಲ ಕಂಬಳನ್ನು ಮಲ್ಪೊಲಿ, ಬರೀ ಕರಾವಳಿಡೆ ಮಾತ್ರ ಮಲ್ಪನೆ ಅದ ಇಡೀ ರಾಜ್ಯಡ್ ಮಲ್ಪೊಲಿ ಪಂಡ ಒಂಜಿ ಆದೇಶ ಕೊರ್ತುಂಡು. ಅಣ್ಣ ಒಂಜಿ ಪ್ರಶ್ನೆ ಉಂಡಾಯ್ತು ನಡುಟು ಎರ್ಲೆಗ್ ಹಾಕೆರೆ ಬಲ್ಲಿ ಪನ್ಪುಣ ಅಂಚತ್ತನ ಒಂಜಿ ವಿಚಾರನು ಕೂಡ ಮೆನ್ಷನ್ ಮಲ್ತಿದೆ ರೈಟ್. ಇನ್ನಿತ್ತ ಕೆಲ ಪಾತೆ ಎರ್ಲೆಗ್ ಹಾಕೋದುಲ್ಲೇರ ಅಲ್ಪ ಅಂದ್ ನಿಗಲೇ ಗೊತ್ತಿಜ್ಜಿ ಎರ್ಲೆಗ್ ಹಾಕದಿ ಮಿನಿ ಏರಾಂಡ್ಲ ಐನ್ ವಿಡಿಯೋ ಮಲ್ತದೆ ಕೊರಿಯರ್ ದಂಡ ಕಂಬಳ ಉಂತಾವನ ಪರಿಸ್ಥಿತಿ ಬರ್ಪುಂಡು. ಈ ಕಂಬಳದ ವ್ಯವಸ್ಥೆ ಮಲ್ಪನಂಚತ್ತು ನಾಕುಲೆಗ್ ಸಂದೇಶ ಬರ ಗೊತ್ತುಂಡು. ಕಂಬಳ ನಿಕುಲು ಎರು ಗಿಡಪ್ಪುವಾರು ಆಂಡ ಈ ನಿಕಲೆ ಹೆಚ್ಚ ಗಿಡ ಬಲಿಪೋಡ ಐನಂಚತ್ತು ನಾಕುಲು ವ್ಯವಸ್ಥೆ ಮಲ್ಪನಕ್ಲು ಬಲಿಪುರಿ. ಕಂಬಳ ಎರು ಮಾತ್ರ ಬಲಿಪುಣ ಎರಡುದು ಜಾಸ್ತಿ ವ್ಯವಸ್ಥೆ ಮಲ್ಪನಕ್ಲು ಬಲಿಪುನಂಚ ಪ್ರಸಂಗ ಉಂಡು. ನಿಕುಲು ಮಾತ್ರಲ ಯಜಮಾನ್ಯರ ನಕುಲು ಎರು ಗಿಡಪ್ಪುನೈ ಎರ್ಲೆಗ್ ಹಾಕಂದೆ ನಿಕಲ ಮನಸ್ಸುಡು ಎರ್ಲೆಗ್ ಹಾಕಲೆ ಪಾತೆರ ನಿಕಲ ಪಾತೆರಡು ಎರು ಕೇನುಡು ಒಂಜಿ ಎರು ಕಂಬಳದ ಎರು ಮನಸ್ಸು ಮಲ್ಪೋಡೆಂದು ಕೇಳಿದಂಡು ಯಜಮಾನನ ಮರ್ಯಾದೆ ಒರ್ಪುನಂಚುತ್ತಿನ ಬುದ್ಧಿವಂತಿಕೆ ಎರ್ಲೆಗುಂಡು ಮಲ್ಪಡಿ ಅರ್ಥ ಮಲ್ತೊಂದು ಎರ್ಲೆನ ಗಿಡಪ್ಪಲೆ ಜನ ಮಾನಸದ ಹೃದಯನ ಗೆಂದಲೇ ಕಂಬಳದ ವ್ಯವಸ್ಥಾಪಕರಿಗೆ ನಿಕಲು ಮಾತ ರೀತಿದಲ್ಲ ಸಾಕಾರ ಕೊರದು ಇನ್ನೊಂದು ಯಶಸ್ವಿ ಕಂಬಳ ಮನ್ಪಣೆಯನ್ನು ಪುದರ್ದೆಪ್ಪನಂಚಿತ್ತಿನ ರೀತಿ ನಿಕಲು ಮಾತೆಲ್ಲ ವರ್ತಿಸೋಡು ಅವಕಾಶಕ್ಕೆ ಬಂಧಿಸಿದ ಪಾತ್ರವಂತವೇ. ಜೈ ಹಿಂದ್. ಪರಿಚಯವಾಗಲು ಮಾತು ಬೇಕಾಗಿಲ್ಲ, ನಗು ಸಾಕು. ಒಳ್ಳೆಯನಾಗಲು ಹಣ ಬೇಕಾಗಿಲ್ಲ, ಗುಣ ಸಾಕು. ಸ್ನೇಹಿತನಾಗಲು ಸಂಬಂಧ ಬೇಕಾಗಿಲ್ಲ, ಒಳ್ಳೆಯ ಭಾವನೆ ಇದ್ದರೆ ಸಾಕು. ಮೂಕ ಪ್ರಾಣಿಯಲ್ಲಿಯೂ ಕೂಡ ಉತ್ತಮವಾದ ಭಾವನೆಗಳಿದೆ. ಆ ಭಾವನೆಗಳಿಗೆ ಸ್ಪಂದಿಸಿದಾಗ ಆ ಪ್ರಾಣಿಗಳು ಕೂಡ ನಮ್ಮನ್ನು ಸ್ಪಂದಿಸುತ್ತದೆ ಹೇಳುವಂತಹ ಹಿತನುಡಿಗಳನ್ನು ಆಡಿದಂತಹ ಹರಿಕೃಷ್ಣ ಬಂಟ್ವಾಳ ಅವರಿಗೆ ಧನ್ಯವಾದಗಳು. ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಒಂಜಿನ ನಂಬರ್ದಲ್ಲೂ ವೀರ ಕರಟುಲ್ಲ, ವಿಕ್ರಮ ಕರಟು ಬೋಳದಗುತ್ತು ಜಗದೀಶ್ ಶೆಟ್ಟನ ಮೂಜಿನ ನಂಬರ್ದಲ್ಲುಲ್ಲ. ಆಯ್ತಾ ಬೆರೀತ ಸಾಲ್ ಮುಜಿಪಾಲ್ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆನ ಒಂಜಿನ ನಂಬರ್ದಲ್ಲಿಗಲ ಸಿದ್ಧಕಟ್ಟೆ ಕುಟುಂಬ ಹೊಸಮನಿ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಅರ್ನ ಬಗ್ಗೆ ಪಾತೆರ್ನಗ ಶಾಸ್ತ್ರ ಶಾಸ್ತ್ರ ವೇದ ಉಪನಿಷತ್ತದ ಬಗ್ಗೆ ಪಂಡಿರು. ಅರ್ನ ವಿಶೇಷವಾದ ಅರ್ನ ತುಳು ಪಾಂಡಿತ್ಯದ ಬಗ್ಗೆ ಪನೋಡು. ಆರ್ ತುಳು ಪಾತೆರ್ನಲ್ಲ ಆತ ಅಚ್ಚುಕಟ್ಟಾದ ಆತ ಸ್ಪಷ್ಟವಾದ ನಿರೂಪಕರು ತುಳು ಕಲ್ಪುಡು ಅರೆಂತುದು ಆ ರೀತಿ ಪತ್ತಿರುವಿರೆ. ಅಮೃತ ಸೋಮೇಶ್ವರರ ಪನ್ಲೆಕ ಗಟ್ಟದ ಪಟ್ಟ ಕಿರೀಟವ ತೊಟ್ಟು ಪಚ್ಚೆಯ ಚೆಲುವಿನ ಸೀರೆಯನ್ನುಟ್ಟು ಹೊಳೆಗಳ ಹೊಳೆಯುವ ಹಾರವನ್ನಿಟ್ಟು ಪಡುಗಡಲಲ್ಲಿ ಕಾಲ್ ತೊಳೆಯುವಳು ತೌಳವ ದೇವಿಯು ಮೆರೆಯುವಳೊಂದು ಅಂಚಿತ್ತನ ತುಳು ಬಾಲೆಲ್ನ ತುಳು ಪಾತೆರ್ನ ಎಡ್ಡೆ ತುಳುವೆ. ಎರ್ಮಾಲ್ದಾಗಲು ವೀರ ಕರಟೆ ವಿಕ್ರಮ ಕರಟೆ ಬೋಳದ ಗುತ್ತಗಲು ಎರ್ಲೆನ ಯಜಮಾನರನಗಲು ತಾಂತ್ರಿಕ ಸಿದ್ಧತೆಗೆ ರಾಜಯೋಗ ಗಮನಿಸೋಡು ಅರೇಂಜರ್ಸ್ ಸಂಬಂಧಪಟ್ಟ ಮಂಜೊಟ್ಟಿಗೆ ಚಟುವಟಿಕೆ ಇಜ್ಜಿ ಏರಾಂಡಲೋರಿ ಸಿಬ್ಬಂದಿ ಎರ್ಲು ಮಂಜೊಟ್ಟಿ ಬಿತ್ತಾಯಿ ಬೊಕ್ಕ ಸಿದ್ಧತೆ ಮೂಲ ವೇದಿಕೆದ ಮಿತ್ತು ಚಟುವಟಿಕೆ ಮಲ್ಪರಿಗೆ ಎರ್ಲೆನ ಯಜಮಾನರಲ ಗಮನಿಸೋಡು ಏರಾಂಡಲೋರಿ ಚವನೆ ವೇದಿಕೆ ದಯದಿ ಗಮನಿಸೋಡು. ಮಂಜೊಟ್ಟಿ ಮುಟ್ಟ ಮಾತ್ರ ಎರುಗಿಡ್ಪಾರೆ ಮಂಜೊಟ್ಟಿ ಬೊಕ್ಕ ಎರುಗಿಡ್ಪಾರೆ ಇಜ್ಜಿ ಓಟಗಾರನಗಳು ಗಮನಿಸೋಡು. ಕಾನೂನು ಪಾಲನೆ ನಮ್ಮ ಮಾತೆರ್ನಲ ಕರ್ತವ್ಯವಾದುಂಡು. ಈ ನಿಟ್ಟಿಡದಲ್ಲ ವ್ಯತ್ಯಾಸ ಅಂಡಾಯ್ಕೆ ನಿಗಲೇ ಜವಾಬ್ದಾರರಾಪರೆ ಎರ್ಲೆನ ಯಜಮಾನರ ಗಮನಿಸೋಡು ಓಟಗಾರಲ ದಯದಿ ಗಮನಿಸೋಡು. ಅಣ್ಣ ರಡ್ಡ ಪಾಲಗಳು ಚೂರು ಸಾಕಾರ ಕೊಡು ಕರೆಕ್ ಮತ್ತು ಬಾರಿ ಬರ್ತಾನೆ. ಹಲೋ ಅಂತೆ ಪೊರ್ತಾಣ ತಂದು ಒಂತತ್ತು ಮಸ್ತ್ ಪೊರ್ತಾಣ ಜನಾರ್ದನ ಇತ್ತು ಪೊರ್ತಗಳು ಅಂತ ಬೇಗ ಬಿಡ್ತೀನಿ ಮುಕುಲ್ದಾನ ಇತ್ತಾಣ. ವೀರಕರಟೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಒಂಜಿ ನಂಬರ್ದಿರಲಿಲ್ಲ, ವಿಕ್ರಮ ಕರಟೆ ಬೊಳದಗುತ್ತು ಜಗದೀಶ್ ಶೆಟ್ಟನ ಮೂಜಿ ನಂಬರ್ದಿರಲಿಲ್ಲ. ಬಾರಿ ಪೊರ್ತಾಣನ್ನ ಇತ್ತೆ ಬುಡೋಡು ತಡ ಮಲ್ಪೊಡ್ಚಿ. ಅಣ್ಣ ವೀರ ಕರೆತ ಬರಿಟ್ಟು ಮಹಿಳೆಯರಿಗೆ ಮಾತ್ರ ಅಂದ್ರೆ ಬಾರಿ ಮಲ್ಲ ಬೋರ್ಡ್ ಬಾಡ್ದನು ವಿಶೇಷವಾದ ನಂಗೆ ಬಾರಿ ಜವಾಬ್ದಾರಿ ಉಂಟು ರಡ್ಡು ಬಾಲ್ದಾಕ್ಲಿಕ್ಲ ನಮ್ಮ ಸಮಿತಿಯಲ್ಲಿ ರೈಟ್ ರೇಟ್ ಮಾತಾ ಇಪ್ಪನಕ್ಕಳು ನಮ್ಮನ್ನು ನಮ್ಮನ್ನ ತಡ ಮಲ್ತನ ಬಾಗಿದ ಕುಲ್ಲಾಲೆ ಮಲ್ಪೇರೆ ಎಲ್ಲ ನಕ್ಕಳು ಬಾಗಿದ ಕುಲು ಕೇಳೇರು ವಾರ್ಪುಜೇರ ನಮ್ಮಡ ಒಂಚೂರು ಜಾಗ್ರತೆ ಮಲ್ಪಲೆತ್ತ ಪನ್ನಗೆ ಅಂಜಿ ಮಾತೆರೆಗಳ ತೋಜುಂಡು ಅಣ್ಣ ಒಂಚೂರು ಎದೆ ಸಾವುಡ್ ನಿಕ್ಕಲು. ಅಣ್ಣ ಮಹಿಳೆಯರಿಗೆ ಮಾತ್ರ ಅಂದು ಬೋರ್ಡ್ ಬಾಡ್ದು ವ್ಯವಸ್ಥಾಪಕ ನಗಲು ಮಹಿಳೆಯರು ಮಾತ್ರ ಪನಿ ಬಕ್ಕಲ್ಲ ಸುಮಾರು ಜನ ಅಡ್ಜ ನಗಲು ಮಿತ್ತು ಪೋತಾರೆ ಅಡಿ ನಿಕ್ಲೆ ಎಂಗ್ಲು ಪನ್ನೆದಲ್ಲ ಅಂದಾಜ ಜವಣದು ದಯದೀದಿ ನಿಕ್ಲೆ ಬೊಡಿತಾತ ಜಾಗುಂಡಣ್ಣ ಮಹನೀಯರ ನಗಲು ಅಲ್ತು ಜಪ್ಪೋಡು ಒಂದಂತೆನ ಮಹಿಳೆಯರ ನಗಲು ಬರ್ತಾ ಬರೊಂದಿತ್ತು ನಗಲಿ ಒಂಜಿ ಅವಕಾಶ ಮಲ್ತು ಕೊರಡು ಬಾರಿ ಪೊರ್ಲದೊಂಜಿ ಬೋರ್ಡ್ ಬಾಡ್ದ ಮಹಿಳೆಯರಿಗೆ ಮಾತ್ರ ಬಾಡ್ದು ಅಕ್ಲಿಗೆ ಒಂಜಿ ಗೌರವ ಕೊರ್ದು ನಿಕ್ಲೆ ಅಕ್ಲೆ ಕುಲ್ಲರ ವ್ಯವಸ್ಥೆ ಮಲ್ತು ಕೊರ್ದು ಕಂಬಳ ತೂವರೆ ಒಂಜಿ ವೀಕ್ಷಣೆ ಅಲ್ಪರೆ ಅವಕಾಶ ಮಲ್ತು ಕೊರಡು ಮಾತ ಜನ ತಿತ್ತಿ ಹತ್ತರ ನಿಕ್ಲೆ ಒಂಜಿ ಮಲ್ಲ ಧನ್ಯವಾದ. ಕೆಲವರಿಗೆ ಕೇಂದ್ರ ಜವು ಮೊಬೈಲ್ ಉಲ್ಲಿದ್ದಾರೆ ಜೋಕುಲು ಮಲ್ಲೆ ಜಾವಿ ಯಕ್ಷಧ್ವನಿ ಕಾರ್ಕಳ ಕಂಬಳದ ಅಭಿಮಾನಿಯಾದ ಯಕ್ಷಗಾನದ ಅಭಿಮಾನಿಯಾದ ಭಜನೆ ಸಂಕೀರ್ತನೆ ಪುರ ಆಯೋಜನೆ ಮಲ್ತಿಪ್ಪನವರಿ ಒಲೇರಿಯಾನಿಯಾನೆ ಒಲ್ಲಿ ಕಾರ್ಕಳ. ತಾಳಮದ್ದಲೆ ಕೂಟಲಿನ ಆಯೋಜನೆ ಮಲ್ತನಾರು ಕಾರ್ಕಳ ಬಾಗುಡು ಮಿಯಾರ್ ಕಂಬಳ ಸಮಿತಿ ಇತ್ತೊಂದು ಕಂಬಳ ಕ್ಷೇತ್ರಡು ಅಭಿಮಾನಿಯಾದ ಕೆಲಸ ಮಲ್ದೋದಿಪ್ಪನ ಒಳ್ಳೇರಿಯನ್ ಈ ಪೊರ್ತೂರು ಮೂಜಿನ ವರ್ಷದ ಕಂಬಳ ಕೂಟకు ನಮ್ಮ ಪಾಲ್ಪಡೊಂದಿರಿ ಗೌರವನಿತ ಒಲ್ಲೇರಿಯನ್ ಯಾನೆ ಒಲ್ಲಿ ಯಕ್ಷಧ್ವನಿ ಕಾರ್ಕಳ ಮೇರೆ ನೀ ಕೂಟకు ಆತ್ಮೀಯವಾದ ಎತ್ಕೊನೊಂದುಲ್ಲ. ಸರಿ ಮಲ್ಪುಲಿ ಅಡಿಗೆ ಸರಿ ಮಲ್ಪುಲಿ ಕರೆಕ ಬರ್ತದೆ ಬರ್ತೇ ತಾಂಡಿ. ಅಣ್ಣ ಎರ್ಮಾಲ್ ತಗಲ್ಲ ಬಳದ ಗೊತ್ತಾಗಲ್ಲ. ಸರಿ ಮಾತ ವರ್ಷದ ಕೂಟಲು ವಿಶೇಷವಾದ ಸುಮಾರು ಕಾನೂನು ಪಾಲನೆ ಮಲ್ಪರ ಮಾತ ಉಂಡು. ಈ ವರ್ಷದ ರಡ್ನೇ ಕೂಟೋಡು ನಮ್ಮ ಉಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೆನ ಒಂಜಿ ನಂಬರ್ ತರಲು ವೀರ ಕರೆಕ್ಟ್ ಬೋಳಗುತ್ತು ಜಗದೀಶ್ ಶೆಟ್ಟನ ಮೂಜಿ ನಂಬರ್ ತರಲು ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಒಂಜಿ ನಂಬರ್ದಲ್ಲಿ ವೀರ ಕರೆಟ್ ಬತ್ತನ 12:21 12:40. ಅಲ್ಲ ನೂಜಿಪಾಡಿ ತಗಲ ಸಿದ್ಧಕಟ್ಟಪಡ ಬಲೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಸಿದ್ಧಕಟ್ಟಪಡ ಮೋಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನೆಲ್ಲ ವೀರ ಕರೆಟ್ ಈ ಸಾಲ ಬರಿಕೆ ಜಪ್ಪು ಮಂಕುತೋಟ ಗೊತ್ತದಾಗಲ್ಲ ಕೆಂತಲ ತಗಲ್ತಾರ ಅವಳು. ನಾವಿರ್ದ ಮಲ್ಲ ವಿಭಾಗಡು ಆ ಕೇರಿದ ಮೂಜಿ ಸಾಲ್ ಮಾತ್ರ ಬಾಕಿಪ್ಪುನು ಅಣ್ಣ ಬಲ್ಲದ ಮಲ್ಲ ವಿಭಾಗ ಅಂಜೆ ಬಲ್ಲದ ಎಲ್ಲಿ ವಿಭಾಗದ ಎರಲನೆ ಯಜಮಾನ್ರಗಲು 4 ಗಂಟೆಗೆ ಪಂತ ಒಂಜಿ 5 ನಿಮಿಷ ಬಾಕಿ ಉಂಡು. ಈ ಮೂಜಿ ಸಾಲು ಮುಗಿತದ ನಿಗಲಿಗೆ ನಮ್ಮ ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕನಕ ಜಪ್ಪರ ಅವಕಾಶ ಪ್ರಕಾಶ್ ಬಜಗೋಳಿ ಬೈದರು ಉದ್ಯಮಿ ಅಂಚನೆ ಕಂಬಳದ ಕೋನದ ಯಜಮಾನರ ಪ್ರಕಾಶ್ ಬಜಗೋಳಿ ನಮ್ಮೊಟ್ಟಿಗೂ ಸೇರೊಂದರು ಈ ಕಾರ್ಯಕ್ರಮ ಗೆದ್ದುಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ಪ್ರಕಾಶ್ ಬಜಗೋಳಿ. ಒತ್ತೇರ್ಲ ಒತ್ತೇರ್ಲು ಬಲೆ ಸಾಲಗಲು ಬಲೆ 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 ಸಾಲಗಲು ಬಲೆ ಗಂತ ಬಲೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರು ಒತ್ತೇರ್ಲಿತ್ತೆ ಬತ್ತನ ಅಣ್ಣ ಈಗ ಒತ್ತೇರ್ಲಿ ತಡಮಲ್ ಬರಜ್ಜಿ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟಿನಲ್ಲಿ ವೀರ ಕರೆಟುಲ್ಲ ಆಯ್ತಾ ಬೆರೀತ ಸಾಲೆ ಜಪ್ಪು ಮನ್ಕು ತೋಟಗುತ್ತು ಸಾಚಿ ಅನಿಲ್ ಶೆಟ್ಟರೆಗಲ ಕೆಂತಲೆ ಪೌಲ್ಡಿ ಕೋಸರಿಗೆ ಕಂಬಳದ ಅಕ್ಕೀರಿದ ಸಾಲು volunteers ಬೋಳದಗುತ್ತು ಓಲಿತ್ತುನಲ್ಲ ಜಗದೀಶ್ ಅವರ ಶೆಟ್ಟರ ರಡ್ಡೆ ವೇದಿಕೆ ನಂಬರ್ ದಡೆ ತೆಲೆಗಲ ಬರೋದು. ಕೌಡೂರು ಬಿಟ್ಟು ಚಾರ್ ಸರ್ ಮಾರಪ್ಪ ಪಾಡ್ಕೊಂಡು ಬಂಡರ ಒಂಜಿ ವೇದಿಕೆ ನಂಬರ್ ದಡೆ ತೆಲೆಗಲ ಬಲ್ಲುದ ಮಲ್ಲಾಂಚನೆ ಬಲ್ಲುದ ಎಲ್ಲಿಯ ವಿಭಾಗದ ಯಜಮಾನರಾಗುಲ್ ದಯದಿದ್ದು ಗಮನಿಸೋಣ ರಡ್ಡು ಸಾಲ್ ಮಾತ್ರ ನಾವೇರ್ದ ಮಲ್ಲ ವಿಭಾಗಡು ಬಾಕಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಆಯ್ತಾ ಬೆರಿಕ್ ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಜೈನ್ ಬೈದೆ ಬಲ್ಲುದ ಮಲ್ಲಾಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿನ ಯಜಮಾನಗಳು ಸ್ವಾಗತಿಸೋಣ. ಮೂಜಿನ ವರ್ಷದ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟಕ್ಕೆ ಸ್ಪರ್ಧೆಗೆ ಜಪ್ಪರ ತಯಾರಾದ ಮಂಜೋಟದಡಿ ಬರೋಡೆ ಅಣ್ಣ ಜಪ್ಪ ಮಂಕು ತೋಟ ಗೊತ್ತಾಗಲ್ಲ ಕೆಂತಲ ತಗಲ ಬಲೆ ಅಣ್ಣ ಕರೆತಲ ಬಲೆ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ನಾವರದ ಮಲ್ಲ ಒತ್ತೇರ್ಲು ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ನಾವಿರ್ದ ಮಲ್ಲ ಒತ್ತೇರ್ಲು ವಿಕ್ರಮ ಕರೆದು ಬರಂದು ಇಪ್ಪ ಬಲೆ ಅಣ್ಣ ಸಾಲ ಬಲೆ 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 ಸತೀಶ್ ಶೆಟ್ಟಿ ಕುಂಜಾಡಿ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಉಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಸಿದ್ದಘಟ್ಟ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನಲ್ಲಿ ವೀರ ಕರೆಟ್ ಈ ಸಾಲದ ಬರಿಕು ಜಪ್ಪು ಮಂಗುತೋಟ ಗೊತ್ತದಗಲ್ಲ ಕೆಂತಲ ದಗಲ್ ತಯಾರವಳು ಅಣ್ಣ ಜಪ್ಪು ದಗಲ್ಲ ಕೆಂತಲ ದಗಲ ಕರೆತೊಲೆ ಬರೋಳು ಅಣ್ಣ ಸಮ ಸಮ ಹೊತ್ನಾಗ್ಲಿ ಮಾಡಿದಾಗಲೂ ಅಣ್ಣ ಎರ್ಮಾಲ್ದಾಗ ಬಲೆ ಸತೀಶ್ ಶೆಟ್ಟಿ ಕುಂಜಾಡಿ ಮೇರೆಗೆ ಶಾಲಪಾಡ್ದು ಗೌರವಿಸ ಬಂದು ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟಿನಲ್ಲಿ ವೀರ ಕರೆಟುಲ್ಲ ಅಣ್ಣ ಮತ್ತೆ ಬರೆದ ಸಾಲಗೆ ಜಪ್ಪು ದಗಲ್ ಕರೆಕ್ಟ್ ಅಣ್ಣ ಕೆಂತಲ ದಗಲಿ ಬಲೆ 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 ಕರೆತೊಲೆ ಬಲೆ ಪೌಲ್ಡಿ ಕೋಸನೆತ್ತ ಬೆರಿತ ಸಾಲ್ಗ ತಯಾರಾದ ಆಶೀಶ್ ಬರೋಡು ಶೆಟ್ಟಿ ಮೊಗ್ರೋಡಿ ನಮ್ಮಟ್ಟಿಗುಲ್ಲರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಲ್ಲೇ ಅಣ್ಣ ನೇರ ಬರಲಿ ಅಣ್ಣ ಬೋಳದ ಗೊತ್ತದಾಗಲ್ಲ ಕೌಡರು ಬಿಡದಾಗಲಿ ಮತ್ತೆ ಬೇರೆ ಸಮ ಸಂವರ್ತನಗಳು ಬರೋಳು ಮಾಡಿದಾಗಲ್ಲ ಎರ್ಮಾಲ್ದಾಗಲಿ ಪಜೀರ್ ಕಂಬಳದ ವ್ಯವಸ್ಥಾಪಕರ ಆಯನಂಚಿನ ವೆಂಕಪ್ಪ ಕಾಜವೇರ್ನ ಸುಪುತ್ರಿಯರು ನರಿಂಗಾನ ಕಂಬಳದ ಕಾರ್ಯಾಧ್ಯಕ್ಷರ ಆಯನಂಚಿನ ಪ್ರಕಾಶ್ ಕಾಜವೇರ ನಮ್ಮಟ್ಟಿಗೊಲ್ಲಿರು ಅರಣಿ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಲ್ಲೇ ಮೇರೆಗೆ ಕಂಬಳ ಸಮಿತಿದ ಸದಸ್ಯರು ಶಾಲ್ ಪಾಡ್ದು ಗೌರವಿಸೋಡ್ ಬಂದಕ್ಕೆ ಅನ್ನೋದಲ್ಲೇ ಹಾ ತಿರ್ಗಾಲಜಿ ಬಲೆ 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 ಆಗಲು ಉಂಟದ್ರೆ ಬಲೆ ಲೆತ್ತೋನಿ ಇನ್ನಿತ ನಮ್ಮ ಈ ಕಂಬಳ ಕೂಟಗ ಕಂಬಳಕೋನದ ಮಾಲಕಿಯರು ಅಂಚನೆ ಕೊಡುಗೈ ದಾನಿ ನಂಚಿತ್ನ ವಿಜೇಶ್ ನಾಯಕ್ ನಾರಿನಡಿಗುತ್ತು ಆರ್ಬೈದರ್ ಅರೆಗ ನಮ್ಮ ಕಂಬಳ ಸಮಿತಿಯ ಗೌರವಡು ಎದುಕೊನ್ನೋದಿಲ್ಲ. ಕಂಬಳದ ಅಧ್ಯಕ್ಷರಾಯನತಿನ ಸಂದೀಪ್ ಅಣ್ಣೆ ಶಾಲು ಪಾರ್ದು ಮಾನಾದಿಗೇಡಿ ಅರೇನ ಗೌರವಯುತವಾದ ಈ ಕಾರ್ಯಕ್ರಮಕ್ಕೆ ಎದುಕೊನೋಡು. ಉಂತಲೆ ಉಂತಲೆ ಏರು ನಡಪ್ಪ ಅವ್ರು ಚೇರು ಉಂತಲೆ. ಅಂಚನೆ ನಮ್ಮೊಟ್ಟಿಗೂ ಶಶಿಕಲಾ ದೋಗು ಶೆಟ್ಟಿ ಕರ್ತಾಲ ಬೆಟ್ಟು ಮೇರುಲ್ಲೇರು ಮೆರೆಲ್ನ ಆರ್ತಿ ಪಿರ್ತಿ ಗೌರವಾಡು ಈ ಕಂಬುಳ ಕೂಟಗ ಎದುಕೊನೊಂದಲ್ಲ. ಅಧ್ಯಕ್ಷರು ಸಂದೀಪ್ ಶೆಟ್ಟಿ ಮೇರೆಗೆ ಶಾಲು ಪಾರ್ದು ಮಾನಾದಿಗೇಡಿ ಈ ಕಾರ್ಯಕ್ರಮಕ್ಕೆ ಎದುಕೊನೋಡು. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಸಿದ್ದಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟಿನಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂಜಿ ನಂಬರ್ದ ವಿಕ್ರಮ 12:72 ಮೇರು ನಮ್ಮೊಟ್ಟುಗುಲ್ಲೇರು 13:33. ಜಪ್ಪು ಮಂಕುತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನಲ್ಲಿ ವೀರ ಕರೆಕ್ಟ್. ಕೆಂತಲೆ ಬೌಲ್ ಡಿಕೋಸ್ಟರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಅಣ್ಣ ಬೋಲ್ದ ಗೊತ್ತದಾಗಲ್ಲ ಕೌಡೂರು ಬೇಡದಾಗಲಿ ಬಲೆ ಬೋಲ್ದ ಗೊತ್ತಾಗಲ್ಲ ಬೋರ್ಡು ಕೌಡೂರು ಬೇಡದಾಗಲಿ ಬೋರ್ಡು ಅಣ್ಣ ನೇತ ಬೆರ್ತ ಸಾಲಿಗೆ ಬಲೆ ಕರೆತ್ತಲೆ ಬಲೆ. ಅಂಚನೆ ಶ್ರೀಯುತ ಹೊನ್ನಯ್ಯ ಕೊಯ್ಯೂರು ಸಿಎ ಬ್ಯಾಂಕ್ ಮಾಜಿ ನಿರ್ದೇಶಕರು ಸಿಎ ಬ್ಯಾಂಕ್ ಕೊಯ್ಯೂರು ಈ ಕಾರ್ಯಕ್ರಮಕ್ಕೆ ಅರ್ತಿ ಪಿರ್ತಿ ಗೌರವ ಅಧ್ಯಕ್ಷರಾಯನ ಸಂದೀಪ್ ಶೆಟ್ಟರ್ ಮೇರೆಗೆ ಶಾಲು ಪಾರ್ದು ಮಾನಾದಿಗಿಡಿ ಈ ಕಾರ್ಯಕ್ರಮ ಓ ನಾವರ್ದ ಮಲ್ಲ ಬಾಗೋಡ ಹಾಕಿರ್ತಾರೆ 2 ಸಾಲ ಮಾತ್ರ ಬಾಕಿ ಇಪ್ಪನು ಅಂದೆ ಬಲ್ಲುದ ಎಲ್ಲಿ ಆಗಲು ಮಲ್ಲದ ಮಲ್ಲಾಗ್ಲು ಬರೋಡ್ಚಾ ಕಡ್ದು ಬರ್ತಾರ ಬರೋಡಿ ಸಮಯ ಮುಗಿದ ನಗಲ್ನ ಪಂತನ 2 ಸಾಲ ಮಾತ್ರ ಬಾಕಿ ಒಂಜಿ ಸಮ ಸಮ ಬತ್ತನಗಲು ಬರ್ಪುನ ಶನಿವಾರದಾನಿ ಕಕ್ಕೆಪದೌದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟ ಕ್ಷೇತ್ರದ ಶಾಸಕರಾದ ಉಳಿಪಾಡಿ ಗುತ್ತು ರಾಜೇಶ್ ನಾಯ್ಕರ್ನ ಸುಮಾರು ನಿರಂತರವಾದ ಯಶಸ್ವಿ ಕಂಬಳಕೂಟ ಕಂಬಳಕೂಟ ಶನಿವಾರದಾನಿ ಈ ಪೊರ್ತುಡು ವಿಶೇಷವಾದ ಶಿವಾನಂದ ಮೈರ ಅಲ್ಪದ ಸಂಪೂರ್ಣ ನೇತೃತ್ವ ವಹಿಸೊಂದು ಅವರ ತಂಡದೊಟ್ಟಿಗೂ ಈ ಕಂಬಳಕೂಟಗೂ ಬತ್ತದೇರು. ಗೌರವನೇತ ಶಿವಾನಂದ ಮೈರ ಮೇರನೆ ಇನ್ನಿತ ಈ ಕೂಟಗೂ ಆತ್ಮೀಯವಾದ ಎತ್ಕೊಂಡೊಂದುಲ್ಲ ಎಲ್ಲ ಜಿದ ಕಂಬಳದ ತಯಾರಿದ ಒಟ್ಟಿಗೂ ಈ ಕಂಬಳದ ವೀಕ್ಷಣೆ ಮಲ್ಪರ ನಮ್ಮನೊಟ್ಟು ಬತ್ತಿತ್ತಿರು. ಯಶೋಧರ ಶೆಟ್ಟಿ ದಂಡೆ ನಮ್ಮ ಇನ್ನಿತ ಕಂಬಳ ಕಾರ್ಯಕ್ರಮಕ್ಕೆ ಆಗಮಿಸಿದರು. ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪನೊಂದುಲ್ಲೆ ಉದ್ಯಮಿ ಲೈನ್ ಅಂಚಿತ್ನ ಯಶೋಧರ ಶೆಟ್ಟಿ ದಂಡೆ ಸ್ವಾಗತ ಸುಸ್ವಾಗತ. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದಾಗಲು ಬಲ್ಲದ ಎಲ್ಲೇ ವಿಭಾಗದ ಇರಲಿ ಯಜಮಾನ್ರಾಗಲು 4 ಗಂಟೆ ಪಂತ ನಾನು 2 ಸಾಲ ಮಾತ್ರ ಬಾಕಿ ಇಪ್ಪನು. 2 ಸಾಲದ ಬೆರಿಕೆ ನಿಗ್ಲಿಂಗೆ ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರಕೆ ಜಪ್ಪುಡುವ ದಯದೀದಿ ಕಟ್ಟಿಸ್ತಾರೆ ಬರೋಡು ಜಪ್ಪು ಮನ್ಕು ದೊಡ್ಡ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟನಲ್ಲೂ ವೀರ ಕರೆಕ್ಟ್. ಕೆಂತಲೆ ಪೌಲ್ ಡಿಕೋಸ್ಟರ್ನಲ್ಲೂ ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಕೆಂತಲೆ ಪೌಲ್ ಡಿಕೋಸ್ಟರ್ನ ವಿಕ್ರಮ ಕರೆಕ್ಟ್ ಬತ್ತನ 12:30 12:45. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ರಣ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಕೌಡೂರು ಬೇಡ ತುಷಾರ್ ಮಾರಪ್ಪ ಭಂಡಾರನ ಒಂದೇ ನಂಬರ್ದಲ್ಲೂ ವೀರ ಕರೆಕ್ಟ್. ಅವನ ನೆತ್ತ ಸಮ ಸಮ ವರ್ತನಗಳು ಬಲೆ ಮಾಡಿದಾಗಲೇ ಯಾರು ಮಾಡಾಗಲಿ ಬಲೆ ನಾ ಕರೆತಲ್ಲ ಬಲೆ. ನಮನ ಈ ಕಂಬಳ ಕೂಟಕ್ಕೆ ಹಿರಿಯರಾಯನ ಹೇಮರಾಜ್ ಜೈಲ್ನ ವೈದ್ಯರನ ಈ ಕಾರ್ಯಕ್ರಮಕ್ಕೆ ಅರ್ತಿ ಪಿರ್ತಿ ಗೌರವಡು ಎದುಕೊನೊಂದಲ್ಲ. ಅಣ್ಣ ನೆತ್ತ ಬೆರೆದ ಸಾಲ್ಗೆ ಸಮ ಸಮ ಬತ್ತನಗಲು ಮಾಡಿದಾಗಲಿ ಬತ್ತರ ನಿರ್ಮಲದಾಗ ಬಲೆ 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 ಕರೆತಲ್ಲ ಬಲೆ. ಬೋಳಗುತ್ತು ಜಗದೀಶ್ ಶೆಟ್ಟನ 2ನೇ ನಂಬರ್ ದಿರಲು ವಿಕ್ರಮ ಕರೆಟ್ಟಲ್ಲ ವೀರ ಕರೆಟ್. ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಬಂಡರ 1 ನಂಬರ್ ದಿರಲ. ಆಯ್ತಾ ಬೆರಿಕ್ ಸಮ ಸಂಬತ್ನಗಳು ಬತ್ತಾರ ಒಂಜಿ ಪಾಲ್ದಾಗಲು ತೋಜು ಬೇರೆ ಮಲ್ಪ ಅಣ್ಣ ಬಲೆ ಎರ್ಮಾಲ್ದಾಗಲು ಬಲೆ ಅಣ್ಣ ಸಮ ಸಂಬತ್ನಗಳು ಕೂಡಲೇ ಬರೋಡು ತಡಮಲ್ಪ ಇಜ್ಜಿ ನಾನು ಬುಡಿತ ಆತ ಪೊರ್ತು ಅವಕಾಶ ನಿಗ್ಲೆ ಕೊಡ್ತುಂಡು ಬಲ್ಲುದ ಮಲ್ಲ ಇರ್ಲಂಜಿ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲು ಕರಕೆ ಜಪ್ಪಡ್ದು ಸಮ ಸಮ ಬತ್ತನ ಇರ್ಲೇನ ಸ್ಪರ್ಧೆ ಅವಡು ದೈದಿದು ತಡಮಲ್ ಪಂದ್ಯ ಬಲೆ ಅಕೇರಿದ ಒಂಜಿ ಸಾಲು ಮಾತ್ರ ಇಪ್ಪುನು ನಾವಿರದ ಮಲ್ಲ ವಿಭಾಗಡು ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಕಟ್ಟು ತಾರತ್ನಗಳು ತಡಮಲ್ ಪಂದ್ಯ ಮಂಜೋಡಿ ಬರೋಡನ್ನ ಬುಲ್ಪುಂಚಿ ಕರಕೆ ಜಪ್ಪರ ಮಾತೆಲ್ಲ ಸಹಕಾರ ಕೊಡ್ತೀರಿ ಬಲ್ದಾಗಲು ಬತ್ತೀರ ರವೀಂದ್ರಣ್ಣ ಬತ್ತೀರಾ ಇತ ನೆತ್ತ ಬಿರುದ ಸಾಲ ಸಮ ಸಮ ಬತ್ತನಾಗಲು ಮಾಡಿದಾಗಲು ಬತ್ತೀರ ಎರ್ಮಾಲ್ದಾಗಲು ಬರೋಡು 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 ಅಣ್ಣ ಎರ್ಮಾಲ್ದಾಗಲು ಬಲೆ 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 ರಡ ಬಲೆ ಬಲೆ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೇನ್ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ಮುಂದಿನ ನಂಬರ್ದಲ್ಲಿ ವೀರ ಕರೇನ್ ಹಲೋ ಬಲೆ ಬಲೆ ರಡ ಬಲೆ ಬಲೆ ವೀರಕರೆಟ್ ಕಾಡೂರು ಬೀಡು ತುಷಾರ ಮಾರಪ್ಪ ಬಂಡರ ಒಂಜಿನ ನಂಬರ್ದಿರಲ್ಲ ವಿಕ್ರಮಗರೆಟ್ ಬೋಳದಗುತ್ತು ಜಗದೀಶ್ ಶೆಟ್ಟನ ಎರಡನೇ ನಂಬರ್ದಿರಲ್ಲ ಅಣ್ಣ ಸಮ ಸಂಬತ್ನಗಳು ಬರ್ತೀರಾ ಹಲೋ ಓ ಸಮ ಸಂಬತ್ನಗಳು ಬರ್ತೀರಾ ಆಗಲ್ ತಯಾರು ಹಾ ಬೋಳದಗುತ್ತು ಜಗದೀಶ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಕಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡರನ ಒಂಜಿನ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ 12.07 12.61 ನಾರದ ಮಲ್ಲ ವಿಭಾಗದ ವರ ಸಮ ಸಮ ಬತ್ತದ ಕುಡರ ಸ್ಪರ್ಧೆ ಕರೆಕ್ಟ್ ತಾರ ಮಾಣಿಶ್ರೀ ಸಾಗು ರಾಜೀವ್ ಸಂಜೀವ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ವೀರ ಕರೀಟ್ ಯರ್ಮಾಳ್ ರೋಹಿತ್ ತಗಡನ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೀಟ್ ನಾವರದ ಮಲ್ಲ ವಿಭಾಗದ ಅಕೇರಿದ ಸಾಲದಿರಲು ಕರೆಕ್ಟ್ ಇಲ್ಲ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಅಂಚೆ ಬಲ್ಲದ ಎಲ್ಲಿ ವಿಭಾಗದ ಎರಲೆ ಯಜಮಾನ್ರಗಲು ಕಡದ ತಾರತ್ನಾಗಲು ತಡಮಲ್ಪಂದೆ ಮಂಜೋಡಿ ತಡೆ ಬರೋಡು ಕಟ್ಟ ಬಾಕಿತ್ನಾಗಲು ಕೂಡಲೇ ಕಟ್ಟೋಡು ತಡ ಒಂಜಿ ಮಲ್ಪಡೆ ಇದೆ ಇದು ಪೊರ್ತುಗು ಪ್ರಾರಂಭ ಆದ ಪೊರ್ತುಗು ಕಾಮಳ ಮುಗಿಪಿನಲ್ಪ ವಿಶೇಷವಾದ ಬಲ್ಲುದ ಎಲ್ಲಿಯ ಬೊಕ್ಕ ಬಲ್ಲುದ ಮಲ್ಲ ವಿಭಾಗದ ಎರಲಿನ ಯಜಮಾನ ಸಹಕಾರ ವ್ಯವಸ್ಥಾಪಕರುಗಳು ಕೇನೊಂದುಲ್ಲೇರಿ. ಬೊಲ್ಪುಡ್ದಿಂಚ 22 ಜತೆ ನಾವೇರ್ದ ಎಲ್ಲಿ ವಿಭಾಗದಿರಲು 22 ಜತೆ ನಾವೇರ್ದ ಮಲ್ಲ ವಿಭಾಗದಿರಲು ಕರೆಗೆ ಜತೆ ಸುರುತ ಸುತ್ತದ ಸಾಲಾತ್ ಸೊನ್ಪ ಜತೆ ಇರ್ಲೇನ ಸುರುತ ಸುತ್ತದ ಸಾಲು ಈ ಒಂಜಿ ಸಾಲು ಬತ್ತ ನಮಗಿಡು ಬಲ್ಲುದ ಎಲ್ಲಿ ಹಾಕಲು ಅಂಚನೆ ಬಲ್ಲದ ಮಲ್ಲಕ್ಲು ದಯದಿದ ಸಹಕಾರ ಕೊರಡು ಕಡುತ್ತಾರತ್ನಕ್ಲು ಕೂಡಲೇ ಬರಡು. ಅವರ ಸಮಾಸಂಭವಕ್ಕೆ ಕೊಡೋರ ಸ್ಪರ್ಧೆಡುಲ್ಲರು ವೀರಕರಟ್ಟು ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ವೀರಕರಟ್ಟುಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಮೂಜಿ ನಂಬರ್ದಲ್ಲಿ ವಿಕ್ರಮ ಕರಟ್ಟುಲ್ಲ. ನಾವಿದ್ದ ಮಲ್ಲ ವಿಭಾಗದ ಅಕೇರಿದ ಸಾಲು ಸಮಾಸಂಬತ್ನಗಳು ವೀರಕರಟ್ಟು ಮಾಣಿದಕ್ಲು ವಿಕ್ರಮ ಕರಟ್ಟು ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನೆರಳು. ಹಲೋ ಓ ಬಲ್ಲುದಾಗಲ ಕತೆ ದಾದ ಕೊಂಬುಲಕ್ಕೆ ಏನುಜಿ ಈತ ಮೊಕುಲ್ ಬಿಡ್ರನೆ ಬತ್ತಜೇರಿ ಬೇದಣ್ಣ ಓ ಒಂದು ತಲ ತಡಮಲ್ ಬರಜ್ಜಿ ಒಂದು ತಡಮಲ್ ಬರಜ್ಜಪ್ಪ ಒಂದು ತಡಮಲ್ ಪಜಾರ್ ಈತ ಬಿಡ್ರನೆ ಬಲೆ ಅಣ್ಣ ಬಲೆ. ಕಂಪ ಸುದರ್ಶನ್ ನಾಯ್ಕರ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಕಂಬಳದ ತೀರ್ಪುಗಾರಲಾದ ಪುತ್ತೂರು ಕಂಬಳದ ಕಂಬಳದ ಲೇಸಕ ನಮ್ಮ ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಸಂಸದರಾಯನಂಚಿತ್ನ ನಮ್ಮ ಬ್ರಿಜೇಶ್ ಚೌಟೇರು ಆಗಮಿಸುವಂದುಳ್ಳೇರು. ಬಲೆ ಬಲೆ ಬಲೆ. ಹಲೋ ಓ ಒಂದೊಂಜಿ ಸಾಲ ನಟ ಒಂಜಿ ಬ್ಯಾಂಡ್ ಒಂಜಿ ಉಂತವಡು ಬ್ಯಾಂಡಿತ ಉಂತವೇರಿ ಬ್ಯಾಂಡ್ ಮಂಗಳೂರು ಕಮಲದ ವ್ಯವಸ್ಥಾಪಕರಿ ಲೋಕಸಭಾ ಕ್ಷೇತ್ರದ ಸದಸ್ಯರಾದಿಪ್ಪನ ಗೌರವಾನ್ವಿತ ಬ್ರಿಜೇಶ್ ಚೌಟೇರಿ ಪುರ್ತೂರು ನಮ್ಮಡಪ್ಪ ಈ ಕಮಲಗೂ ಆಗಮಿಸುವುದಿಲ್ಲ ಗಡಿಗಾಪನ ಯೋಧೆಯಾದ ತದನಂತರ ರಾಜ್ಯಕ್ಕೆ ಪ್ರವೇಶ ಇನಿ ಪ್ರಥಮ ಬಾರಿಗೆ ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಸಂಸದರಾದಿಪ್ಪನ ಗೌರವಾನ್ವಿತ ಬ್ರಿಜೇಶ್ ಚೌಟೇರ್ ಮೂಜಿನ ವರ್ಷದ ಈ ಕಮಲಕೂಟಕ್ಕೆ ಬತ್ತ ನಮ್ಮಡಪ್ಪ ಕಮಲಕೂಟೋಡು ಪಾಲ್ಪಡೊಂದು ಗೌರವಾನ್ವಿತ ಬ್ರಿಜೇಶ್ ಚೌಟೇರೇನು ಸಮಸ್ತ ಕಂಬಳ ಪ್ರೇಕ್ಷಕರ ಪರವಾದ ವೀರ ವಿಕ್ರಮ ಕೊಡಂಗೆದ ಜೋಡು ಕಂಬಳ ಸಮಿತಿ ಕಂಬಳ ಬಲದ ಸಮಿತಿ ಆತ್ಮೀಯವಾದ ಎತ್ಕೊಂಡೊಂದುಲ್ಲ. ಸಿದ್ದಕಟ್ಟೆ, ಕೊಡಂಗೆ ಬಂಟ್ವಾಳ ತಾಲೂಕು. ನಮ್ಮ ಆತ್ಮೀಯ ನಮ್ಮ ನೆಚ್ಚಿನ ಜನಸೇವಕ ನಮ್ಮ ಸಂಸದರಾದ ಶ್ರೀ ಬ್ರಿಜೇಶ್ ಚೌಟ್ರು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ದಯವಿಟ್ಟು ತಮಗಾಗಿ ಕಾದಿರಿಸಿದ ನಮ್ಮ ಕಾರ್ಯಕ್ರಮಕ್ಕೆ ನಮ್ಮನ ಸಂಸದರಾಯ ನಂಚಿತ ಬ್ರಿಜೇಶ್ ಚೌಟರ್ ಆಗಮಿಸಿದರು. ಬ್ರಿಜೇಶ್ ಚೌಟರಿನ ಕಂಬಳದ ಅಧ್ಯಕ್ಷರದ ಆದಿಯಾದ ಕಂಬಳದ ಹಿರಿಯಕುಲು ಸೇರ್ದು ಶಾಲುಪಾರ್ದು ಮಾನಾದಿಗದ ಗೌರವ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪಂದಕ್ಕೆ ಏನೊಂದಲ್ಲ. ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ವೀರ ಕರೆಟುಲ್ಲ, ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಮೂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ. ಅವರ ಸಮಾಜ ಸಂಬತ್ನಗಳು ಕೂಡ ಸ್ಪರ್ಧೆಡುಲ್ಲಿರು. ನಮ್ಮನ ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಸಂಸದರು ಪಂಪು ನೀಡ್ದು ಜಾಸ್ತಿ ಸೇಸನ್ನ ಚೌಟ ಬೊಕ್ಕ ಪುಷ್ಪ ಚೌಟ ದಂಪತಿಲಿನ ಮಗೆಯಾದು ಮಗೆಯಾದು ದೇಶ ಕಾಪುನ ಕೆಲಸ ಮಂತೊಂದು 2003 2010 ಮುಟ್ಟ ಗೋರ್ಖಾ ರೆಜಿಮೆಂಟ್ 7th battalion ಒಂದು ಯೋಧೆಯಾದ ದೇಶ ಸೇವೆ ಮಂತದು. ಐಎಂ ಇಂದೋರುಡು ಮ್ಯಾನೇಜ್ಮೆಂಟ್ ಪದವಿಯನ್ನು ಪಡೆದು ನಮ್ಮ ಸೈಂಟ್ ಅಲೋಶಿಯಸ್ ಮ್ಯಾಂಗ್ಳೂರುಡು ಶಿಕ್ಷಣ ಪಡೆದು ಅಂಚನೆ ಕಳೆದ ಕೆಲವು ವರ್ಷದಿಂಚಿ ಮಂಗಳೂರು ಕಂಬಳದ ಅಧ್ಯಕ್ಷ ಆದ ಕಂಬಳ ಕ್ಷೇತ್ರಗಳ ಕೊಡುಗೆಯನ್ನು ಕೊರನಂಚಿತ್ನ ನಮ್ಮ ಸಂಸದರು ಅವತ್ತೇ ಅತ್ತಂದೆ ಪೇಟ ನಮ್ಮ ಕಂಬಳಗೆ ನಿಷೇಧನ ಪಾಡ್ನಂಚಿತ್ನ ಸಮಯಡು ಯುವ ಮನಸ್ಸು ಮತ್ತು ಕಂಬಳ ಪನ್ಪಿನ ರೀತಿಡು ಕಂಬಳ ದಾಯಿ ಅಗತ್ಯ ಪನ್ಪುನೇನು ಈ ನಮ್ಮ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ತೆರಿಪಾದ ಕುರ್ನಂಚಿತ್ನ ಹೆಮ್ಮೆದ ಸಂಸದರು ನಮ್ಮ ಒಟ್ಟುಗುಲ್ಲೇರು. ಅರೆಗ ಮಾತ ಕಂಬಳ ಅಭಿಮಾನಿಲು ಜೊರಾಯಿನ ತಾಟಿದ ಹೊರಟುವರ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದಕ್ಕೆ ಏನೊಂದಲ್ಲ. ಕಂಬಳದ ಅಧ್ಯಕ್ಷರಾದ ಶ್ರೀ ಸಂದೀಪ್ ಶೆಟ್ಟಿ ಅವರ ಜೊತೆಗೆ ಪದಾಧಿಕಾರಿಗಳು ಸೇರಿಕೊಂಡು ಸಂಸದರಿಗೆ ಗೌರವದಿಂದ ಶಾಲನ್ನು ಸಮರ್ಪಿಸಿ ಅವರನ್ನು ಕಾರ್ಯಕ್ರಮಕ್ಕೆ ಹಾಗೂ ಸ್ಮರಣಿಕೆ ನಮ್ಮ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಸಿದ್ದಕಟ್ಟೆ ಕೊಡಂಗಿ ಬಂಟ್ವಾಳ ತಾಲೂಕು ನೆತ್ತ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗ ದಾಖಲೆ ಬಲ್ಲದ ಮಲ್ಲ ಅಂಚಿನ ಬಲ್ಲ ಎಲ್ಲಿ ವಿಭಾಗ ದಾಖಲೆ ಕರಕ ಜಪ್ಪರ ತಯಾರಾದ ಬರೋಡು. ರಾಜ್ಯ ಕಂಬಳ ಕಾರ್ಯಕಾರಿಣಿ ಸಮಿತಿದ ಸದಸ್ಯರಾಗಿ ನಂಚಿತನ ಚಂದ್ರಹಾಸ ಸನಿಲ್ ಮೇರೆ ದಯದೀದ್ ವೇದಿಕೆದ ಮಿತ್ತು ಬರಡು ಏನೊಂದಿಲ್ಲ ದಯದೀದ್ ಅನ್ನಯವರ ವೇದಿಕೆದ ಮಿತ್ತು ಬರಡು. ಡಿಸೆಂಬರ್ 27 ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟ ಈ ವರ್ಷದ ಕೂಟ. ಸಂಸದರಾಯ್ ಬೊಕ್ಕ 2ನೇ ವರ್ಷದ ಕೂಟ 27 ಡಿಸೆಂಬರ್. ಓ ಎಂಚ ಬೋಡ ಅಂಚೆ ಬರ್ನಗನೆ ಪತಂಬಲಿ. ಹಲೋ ಓ ತಡಮಲ್ಪುಜಿನ್ ಅಂತಾರೆ ಕಡೆ ತಡ ನಾಳೆರಲ್ಲ ಬಾರಿ ಬರಲು ಉಂಟು ರವೀಂದ್ರಣ್ಣ ಬಲದಕ್ಲು ಬರೋಂದುಲ್ಲ ರೀ. ಮಾಣಿಶ್ರೀ ಸಾಗು ರಾಜೀವ್ ಸಂಜೀವ್ ಶೆಟ್ಟನ ಒಂಜಿನ ಮದ್ದಲು ವೀರ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಮೂಜಿ ನಂಬರ್ ವಿಕ್ರಮ ಕರೆಟ್ ಒರ ಸಮ ಸಮ ಬತ್ತ ಸ್ಪರ್ಧೆ ಉಳ್ಳೇರೆ ಮಾಣಿ ದಕುಲ್ಲ ಎರ್ಮಾಳ್ ದಕಲು ವೀರಕರೆತ್ತ ವೀರಕರೆತ್ತ ವೀರಕರೆಟ್ ಬತ್ತನ ಮಾಣಿ ಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ಒಂಜಿ ನಂಬರ್ದ 12 0 3 12 1 2. ನಮ್ಮ ಇನ್ನಿತ ಈ ಲೇಸಗ್ ಮನಾದಿಗದ ಬಿನ್ನೇರಾದ ಬೈದಿನ ರತ್ನಕುಮಾರ್ ಚೌಟ ಹಾಲು ಉತ್ಪಾದಕರ ಸಂಘ ಸಿದ್ದಕಟ್ಟೆ ನೇತ ಅಧ್ಯಕ್ಷರು ನಮ್ಮ ಜೊತೆಗುಳ್ಳರು. ದಯದೀದ್ ಅರೆ ನರ್ತಿ ಪಿರ್ತಿಡ್ ಗೌರವಡ್ ಈ ಕಾರ್ಯಕ್ರಮ ಎದುಕೊನೊಂದುಲ್ಲ. ಅಧ್ಯಕ್ಷರ ಅಂಚಿತ್ನ ಸಂದೀಪ್ ಶೆಟ್ರು ಶಾಲು ಪಾರ್ದು ಮಾನಾದಿಗೇಡ್ ಕಾರ್ಯಕ್ರಮ ಎದುಕೊನೋಡು ಬಂದು ಅಂಚನೆ ನಮ್ಮೊಟ್ಟಿಗೂ ನನೋರಿ ಮಾನಾದಿಗದ ಬಿನ್ನೇರು ಸತೀಶ್ ಅಲಕ್ಕೆ ಪಂಚಾಯತ್ ಸದಸ್ಯರು ಸಿದ್ದಕಟ್ಟೆ ಮೇರು ನಮ್ಮೊಟ್ಟುಗುಲ್ಲೇರು. ದಯದೀದ್ ಸತೀಶನ್ನ ಸತೀಶನ್ನಗ ಶಾಲು ಪಾರ್ದು ಮಾನಾದಿಗೇಡ್ ಈ ಕಾರ್ಯಕ್ರಮಕ್ಕೆ ಎದುಕೊನೋಡು ಬಂದಕ್ಕೇನೊಂದಿಲ್ಲ. ನಡ ಕಂಬಳ ಸಮಿತಿದಾಗಲಿ ಮುಲು ಎರ್ಲಿನ ಯಶಮಾರನಾಗಲಿ ಶಾಲ್ ಪಾಡ್ದು ಗೌರವಿಸುವರ ಇಡ ಬರಡು ಕಂಬಳ ಸಮಿತಿಯ ಪದಾಧಿಕಾರಿಲು ಬಲ್ಲುದ ಮಲ್ಲ ಅಂಚಿನಿ ಬಲ್ಲುದ ಎಲ್ಲಿರ್ಲನಾಗಲಿ ಕರಿಕೆ ಜಪ್ಪನ ಈ ಪೊರ್ತುಡು. ಅಂಚನೆ ನಮ್ಮ ನನೋರಿ ಮಾನಾದಿಗದ ಬಿನ್ನೇರು ಉದಯ್ ಪೂಜಾರಿ ಸಾಣೆಬೆಟ್ಟು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅರ್ತಿ ಪೀರ್ತಿ ಗೌರವ ಎದುಕೊನೊಂದಿಲ್ಲ. ಅಧ್ಯಕ್ಷರಾಯಿನ ಸಂದೀಪ್ ಶೆಟ್ರು ಅರೆಗೆ ಶಾಲು ಪಾರ್ದು ಉದಯ್ ಪೂಜಾರಿ ಸಾಣೆಬೆಟ್ಟು ಪಂಚಾಯತ್ ಸದಸ್ಯರು ಸಿದ್ದಕಟ್ಟೆ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಗೌರವ ಎದುಕೊನೊಂದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೂ ನನೋರಿ ಮಾನಾದಿಗದ ಬಿನ್ನೇರುಲ್ಲೇರು ದೀಪಕ್ ಶೆಟ್ಟಿಗಾರ್ PWD contractor ಅರೆಲ್ನ ಅರ್ತಿ ಪಿರ್ತಿ ಗೌರವಡ್ ಈ ಕಾರ್ಯಕ್ರಮಕ್ಕೆ ಎದುಕೊನೊಂದಿಲ್ಲ. ಅಧ್ಯಕ್ಷರಾಯಿನ ಸಂದೀಪ್ ಅಣ್ಣೆ ದಯದೀದ್ ಶಾಲು ಪಾರ್ದು ಅರೆನ ಈ ಕಾರ್ಯಕ್ರಮಕ್ಕೆ ಎದುಕೊನೋಡು ಪಂದಿಕೆ ಅನ್ನೋದಿಲ್ಲ. ಗೋಪಾಲ್ ಶೆಟ್ರು ಪರತೂಪನ ಗೋಪಾಲ್ ಶೆಟ್ರು ಒಲ್ಪಲ್ಲಾರ ಶಾಲ್ದ ರೆಡಿ ಉಂಟಾ? ಬ್ಯಾಣದಾಗ್ಲಿರತ್ತೆ ಬ್ಯಾಣದಾಗ್ಲಿ. ಮೂರನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗೆದ ಸಂದೀಪ್ ಶೆಟ್ಟರ್ ನೇತೃತ್ವ ನಡಪನಂಚಿನ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟಗೆ ಬಲದ ಮಲ್ಲ ಅಂಚನೆ ಬಲ್ಲದ ಎಲ್ಲರನ್ನಾಗಲಿ ಕರೆಗೆ ಜತ್ತನ್ನುಲ್ಲೇರು. ಅಂಚನೆ ನಮ್ಮೊಟ್ಟು ಪೆರೋಡಿ ಬುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಶ್ರೀ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದ ಇಲ್ಲಿಯ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದ ಇಲ್ಲಿ ಕರೆಗೆ ಜತ್ತನ್ನುಲ್ಲ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎ, ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಿ ಇರಲು ಕರೆಗೆ ಜತ್ತನ್ನುಲ್ಲರೆ. ಕರಿನ ವರ್ಷದ ಬಲದಲ್ಲಿ ವಿಭಾಗದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನ್ರೆ. ಇಂಥ ದಿನ ಒಂದನೇ ಬೊಕ್ಕ ಎರಡನೇ ನಂಬರ್ ಬಲದಲ್ಲಿ ವಿಭಾಗದ ಕರೆಗೆ ಜತ್ತನ್ನುಲ್ಲರೆ. ಜಗಮೆಚ್ಚಿದ ಮನಮೆಚ್ಚಿದ ನಮ್ಮ ನಿಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ನಾಯಕರು ಕ್ಷೇತ್ರದ ಸಂಸದರು ಆದಂತಹ ಬ್ರಿಜೇಶ್ ಕುಮಾರ್ ಚೌಟ ನಮ್ಮೊಟ್ಟಿಗಿದ್ದಾರೆ. ನಿಮ್ಮನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಹೂವಿನ ಹಾರವೊಂದು ದೇವರ ಮೂರ್ತಿಗೆ ಬಿದ್ದಾಗ ಅದು ಅಲಂಕಾರವಾಗುತ್ತದೆ. ಅದೇ ಹೂವಿನ ಹಾರದ ಒಂದು ಎಸಳು ವೀರ ಸೇನಾನಿಯ ಕಾಲಿನಡಿಗೆ ಬಿದ್ದಾಗ ಅದು ಪವಿತ್ರವಾಗುತ್ತದೆ. ಅದೇ ರೀತಿ ವೀರ ಸೇನಾನಿಯ ಪಾದ ಸ್ಪರ್ಶದಿಂದ ನಮ್ಮ ಇವತ್ತು ಕಂಬಳವು ಪಾವನವಾಗಿದೆ ಅಂತ ಹೇಳುತ್ತಾ ಶ್ರೀಯುತರನ್ನು ಮಾತಿನ ಕಟ್ಟೆಗಾಗಿ ನಾವು ಆಹ್ವಾನಿಸ್ತಾ ಇದ್ದೇವೆ ಸರ್. ಸೇರಿದಿನ ಮಾತಾ ಕಂಬಳಾಭಿನ ಮಾನ್ನಕ್ಲೆಗೆ ಸುಲ್ಮೆನ್ ಸಂದಾಯತ ಮಂತೊಂದು ಈ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಮೂಜನೇ ವರ್ಷದ ಈ ಕೂಟದ ಕಾರ್ಯಕ್ರಮದ ವೇದಿಕೆ ಪುನಃ ಮಾತಾ ಅತಿಥಿ ನಕುಲೆ ಸೇರಿದಿನ ಮಾತಾ ಕಂಬಳಾಭಿಮಾನಿ ನಕಲು ಏನು ಜಾಸ್ತಿ ದಾಲ ಪಾತ್ರ ಪೋಪುಜಿ ದಾಯಪಂಡ ಎರ್ಲು ಜಪ್ಪನ ಪೊರ್ತುಗು ಪಾತ್ರನ ಕೇಂದ್ರ ಏರೆಗ್ಲ ಮನಸ್ಸುಪ್ಪುಜಿ ಅಂಡ್ಲ ಖುಷಿ ಅಪ್ಪನಿದಾದ ಅಂದ್ಪಂಡ ಇನ್ನು ಹೆಚ್ಚಿನ ಕಂಬಳ ಕೂಟಲು ಜವನೀರ್ನ ನೇತೃತ್ವಡೆ ನಡಪನಂಚಿನ ಬಾರಿ ಖುಷಿ ಕೊರ್ಪನ ಸಂಗತಿ. ಜವನೀರ್ನ ನೇತೃತ್ವದ ಕಂಬಳ ಕೂಟ ಆಯೋಜನೆ ಮನ್ಪುನ ಜವನೀರ್ನ ನೇತೃತ್ವದ ಎರ್ಲೆನ್ ಕಟ್ಟುನ ಅಂಚಾದ್ರ ನನ್ನ ದುಂಬುಗ್ಲ ಈ ತುಳುವ ನೆಲತ ಸಂಸ್ಕೃತಿ ತುಳುವ ನೆಲತ ಕಂಬಳ ನನಾತ್ ಬುಳೆವುಂಡು ಪಂಪಿನ ವಿಶ್ವಾಸನ ಈ ಕಂಬಳ ಕೂಟಲೆನ್ ತೂನಾಗ ಎರ್ಲೆನ ಯಜಮಾನಕ್ಲೆನ್ ತೂನಾಗ ಗೊತ್ತಾಪುಂಡು. ಅಂಚಾದ್ರ ನಾನು ವಿಶೇಷವಾದ ಈ ಕಂಬಳನ ಆಯೋಜನೆ ಮಂತಿನಂಚಿನ ಸಂದೀಪ್ ಶೆಟ್ಟಿ ಬೊಕ್ಕ ಅರ್ನ ಇಡೀ ತಂಡಗ್ ವಿಶೇಷವಾದ ಅಭಿನಂದನೆ ಸಲ್ಲಿಕೆ ಮನ್ಪೆ. ಈ ತುಳುನಾಡದ ಪೆರ್ಮೆದ ಕಂಬಳನ ಒರಿಪವನಂಚಿನ ಒಂಜಿ ಮಲ್ಲ ಪ್ರಯತ್ನನ ನಿಕಲು ಮಂತದಾರ ನಿಕ್ಲಿಗೆ ದೇವರನ್ನ ಆಶೀರ್ವಾದ ಒಪ್ಪಾಡು ಸಮಸ್ತ ತುಳುವೇರ್ನ ಸಹಕಾರ ಒಪ್ಪಾಡು ಅಂತ ಪ್ರಾರ್ಥನೆ ಎಲ್ಲ ಮಂತೊಂದು ಈ ಕಂಬಳ ಯಶಸ್ವಿಯಾದ ಮೂಡ್ದು ಬರಡು ಈ ಕಂಬಳದ ಪಾಲ್ಪಡಿತಿನಂಚಿನ ಪ್ರತಿಯೊಂಜಿ ಎರ್ಲದ ಯಜಮಾನಕ್ಲೆಗೆ ಎರ್ಲೆನ ಚಾಕ್ರಿ ಮಂತನಕ್ಲೆಗೆ ಎರ್ಲೆನ ಗಿಡಪವನಕ್ಲೆಗೆ ಆಯ್ತೊಟ್ಟಿಗೊಟ್ಟಿಗೆ ಮಲ್ಲ ಸಂಖ್ಯೆಡ್ ಮೂಲು ಸೇರ್ದಿನಂಚಿನ ಕಂಬಳ ಅಭಿಮಾನಿನಕ್ಲೆಗ್ಲ ವಿಶೇಷವಾದ ಅಭಿನಂದನೆ ಶುಭ ಹಾರೈಕೆಯನ್ನು ಪರಂದಿಲ್ಲ ಪಂಡ ಕಂಬಳ ವಸಂತ ಸಾಧ್ಯ ನಿಖಲ್ನ ಸಹಕಾರ ನಿಖಲ್ನ ಆಶೀರ್ವಾದ ಉವೇ ಕಂಬಳ ಕೂಟ ಮನ್ಪನಕ್ಲೆಗ್ ಉಪ್ಪುನಂಚಿನ ಅವಶ್ಯಕತೆ ಉಲ್ಲ ಉಂಡು ಈ ಸಂದರ್ಭದ ಪನೊಂದು ಎಂಕಲ್ನ ಕುಡ್ಲದ ಕಂಬಳ 27ನೇ ತಾರೀಕಿಗೆ ಗೋಲ್ಡ್ ಫಿಂಚ್ ಮೈದಾನದ ಕುಡ್ಲಾಡ್ ನಡಪೆರುಂಡು ಐಕ್ಲ ಸೇರಿದಿನ ಮಾತೆರೆಗ್ಲ ಈ ವೇದಿಕೆಯನ್ನು ಉಪಯೋಗ ಮಂತೊಂದು ನಿಕ್ಲೆಗ್ಲ ಆಮಂತ್ರಣ ಕೊರೊಂದು 27ನೇ ತಾರೀಕು 9ನೇ ವರ್ಷದ ಕುಡ್ಲದ ರಾಮಲಕ್ಷ್ಮಣ ಜೋಡು ಕರೆಟ್ ನಡಪನಂಚಿನ ಮಂಗಳೂರು ಕಂಬಳಗ್ಲ ನಿಕ್ಲೆಗ್ ಮಾತೆರೆಗ್ಲ ಪ್ರೀತಿದ ಆಮಂತ್ರಣನ ಈ ಸಂದರ್ಭಡ್ ಕೊರೊಂದುಲ್ಲೆ ಸೇರಿದಿನ ಮಾತೆರೆಗ್ಲ ಪಿರೋರ ಸುಲ್ಮೆನ್ ಸಂದಾಯತ ಮಂತೊಂದು ಈ ಕಂಬಳಕೂಟ ಯಶಸ್ವಿಯಾದ ಮೂಡ್ದು ಬರಡಂದು ಆ ಭಗವಂತನ ಪ್ರಾರ್ಥನೆ ಮಂತೊಂದು ಎನ್ನ ಪಾತೆರನಂತವೆ. ಜೈ ಹಿಂದ್. ಸಂಸದರಾದ ಶ್ರೀ ಬ್ರಿಜೇಶ್ ಚೌಡರಿಗೆ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಒಬ್ಬ ನಾಯಕನಾದವನು ಬದುಕುವ ಮೂಲಕ ಬದುಕನ್ನು ಹೇಗೆ ಬದುಕುವುದೆಂದು ತೋರಿಸಿಕೊಡ್ತಾರೆ. ಅವರು ಅವರ ಮಾತುಗಳ ಮುಖೇನ ಯಾವ ರೀತಿ ಯುವಕರು ಕಂಬಳಕ್ಕೆ ಆದಷ್ಟು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಬರಬೇಕು ಅನ್ನೋದನ್ನು ತಿಳಿಸಿಕೊಟ್ಟಿದ್ದಾರೆ. ಧನ್ಯವಾದಗಳು. ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಳ ಕೊಡಂಗೆ ಇನ್ನಿತ ಈ ಮಿತ್ತರ್ಮೆಡು ನಮ್ಮ ಒಟ್ಟಿಗೂ ನಮ್ಮ ಸಿದ್ಧಕಟ್ಟೆದ ಸರಕಾರಿ ಪ್ರೌಢಶಾಲೆ ಸಿದ್ಧಕಟ್ಟೆದ ಪೆರ್ಮೆದ ಮುಖ್ಯೋಪಾಧ್ಯಾಯರು ಪ್ರಾಂಶುಪಾಲರು ಶ್ರೀಮತಿ ಮಾಲ್ತೋಟ ನಮ್ಮ ಅನಿಯ ಅವೇಲ್ ಮ್ಯಾನೇಜರ್ ಸರ್ನ ವಜಿನ ನಂಬರ್ದ ಬಲದ ಇಲ್ಲಿಯ ಲೊರಟ್ಟ ಮಾಲ್ತೋಟ ಅನಿಯ ಅವೇಲ್ ಮ್ಯಾನೇಜರ್ ಸರ್ನ 15 ನಂಬರ್ದ ಬಲದ ಇಲ್ಲಿ ಲೊರಟ್ಟ ಮಾಲ್ತೋಟ ಅನಿಯ ಅವೇಲ್ ಮ್ಯಾನೇಜರ್ ಸರ್ನ ಎ ಲೊರಟ್ಟ ಮಾಲ್ತೋಟ ಅನಿಯ ಅವೇಲ್ ಮ್ಯಾನೇಜರ್ ಸರ್ನ ಬಿ ಎರಲು ಕರೆಕ್ಟ್ ಜತ್ತನಲ್ಲರೆ ಪೂರ ಜೋಕುಲ್ನ ಗೌರವಾನ್ವಿತ ಮುಖ್ಯ ಶಿಕ್ಷಕರಾದ ಈ ಶಾಲೆನ ಸಮುದಾಯದ ಹಳೆ ವಿದ್ಯಾರ್ಥಿಗಳನ್ನ ಎಸ್ ಡಿ ಎಂ ಸಿದ ಪಕ್ಕ ಸರ್ಕಾರದ ಅನುದಾನವನ್ನು ಸೇರ್ಸ ಒಂದು ಬಾರಿಯಾದ ಬೋಡಿತನ 35 ಲಕ್ಷ ವೆಚ್ಚದ ಒಂಜಿ ಸಭಾಂಗಣ ನಿರ್ಮಾಣಡು ಬಾರಿ ಮುತುವರ್ಜಿಡು ಕೆಲಸ ಮಲ್ತನ ಶ್ರೀಮತಿ ಲೋನಾ ಲೋಬಯ್ಯನ್ನ ಗುರುಕುಲ ಅಂದ್ ಮೆರೆನೆ ನಮ್ಮ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಎದ್ಕೊನಂದು ಅರೆಗೊಂಜಿ ಎಲ್ಲ ಸನ್ಮಾನ ಮಲ್ಪೊಡೊಂದು ಯಾನ್ ವೇದಿಕೆ ಪುಣ ಮಾತ ಗಣ್ಯರ್ಡ ವಿನಂತಿಸ ಒಂದುಲ್ಲ. ಮೇಡಮ್ ಶ್ರೀಮತಿ ಲೋನಾ ಲೋಬೋ ಮುಖ್ಯ ಗುರುಗಳು ಸರಕಾರಿ ಪ್ರೌಢಶಾಲೆ ಸಿದ್ದಕಟ್ಟೆ ಇವರಿಗೆ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರು ದಯವಿಟ್ಟು ಗೌರವವನ್ನು ಸಮರ್ಪಿಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇವೆ. ಕೋಳೂರು ಪೊಯ್ಯೇಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಲೇರು ಕೋಳೂರು ಪೊಯ್ಯೇಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಲೇರು ಕರೆಕ್ಟ್ ಜಾತನಲ್ಲ ನೀ ಕಾಸರಗೋಡು ಜಿಲ್ಲೆ ಹಿಡಿತದೆ ನಮ್ಮ ತುಳುನಾಡದ ಈ ಕಂಬಳದ ಪಾಲ್ಪಡೆಬನಾರೆ ಕೋಳೂರು ಪೊಯ್ಯೇಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಲೇರ್ಲು ಕರೆಕ್ಟ್ ಜಾತನಲ್ಲ. ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಭಾರತೀಯ ಜನತಾ ಪಕ್ಷ ಜಿಲ್ಲೆಯ ಕೋಶಾಧಿಕಾರಿಗಳಾದಂತಹ ಸಂಜೀವ್ ಪ್ರಭು ಅವರು ನಮ್ಮೊಟ್ಟಿಗಿದ್ದಾರೆ. ಶ್ರೀಯುತರ ಇರುವಿಕೆಯನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದೇನೆ. ಈ ಕಾರ್ಯಕ್ರಮಕ್ಕೆ ನಿಮ್ಮನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೂ ಸಿದ್ದಕಟ್ಟೆ ಕಾಲೇಜಿನ ಅಧ್ಯಾಪಕರಾದಂತಹ ಮಹೇಶ್ ಕರ್ಕೇರ್ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಸಿದ್ದಕಟ್ಟೆ ಕಾಲೇಜಿನ ಪ್ರಾಧ್ಯಾಪಕರಾದಂತಹ ಉಮೇಶ್ ಅವರು ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಬಿಲ್ಲವ ಸಂಘದ ಅಧ್ಯಕ್ಷರಾದಂತಹ ಗೋಪಾಲ್ ಬಂಗೇರ್ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಬಲದ ಎಲ್ಲಿರು ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಬಲ್ಲದ ಎಲ್ಲಿರು ಕರೆಕ್ಟ್ ಜಾತನಲ್ಲ ಅವರನ್ನು ಕೂಡ ಈ ಈ ವರ್ಷ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಪುಸತಾದ ಪಾದಾರ್ಪಣೆ ಮಂತನಾರೆ ಶ್ರೀಯುತರಿಗೆ ಕಂಬಳ ಸಮಿತಿಯ ಮಿಯಾರ್ ಕಂಬಳದ ಒಬ್ಬ ಪ್ರೋತ್ಸಾಹಕರಾದಿತ್ತದೆ. ಶಾಲಾ ಆಕೆ ಈ ವರ್ಷ ಕಂಬಳದ ಎಲ್ಲೇನ ಬಲ್ಲುದ ಎಲ್ಲಿರ್ಲಿನ ಒಟ್ಟುಗು ಕರೆಕ್ ಜಪ್ಪನಾರೆ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ ಜಾತನಲ್ಲ. ಮಿಯಾರದ ಕಂಬಳಗೆ ಒಂಜೊಂಜಿ ಪವನದ ಕೊಡುಗೆನ ಕೊಡೊಂದಿತ್ತಾರೆ. ಈ ವರ್ಷ ಪುಣ್ಯ ಪವನನ ಪಿರದಿತ್ತನ ರಾವಣ ನನ್ನ ಪ್ರಯತ್ನ ಬಲ್ಲುದ ದೆಲ್ಲಿ ವಿಭಾಗದ ಸ್ಪರ್ಧೆ ಭಾಗವಹಿಸವನ್ನಲ್ಲೇ ಕಂಬಳದ ಉಮೇದ್ ಬಣ್ಣಂಚ ಕಂಬಳ ನಮ್ಮ ಇಪ್ಪಡು ಕಂಬಳದ ಇರ್ಲಿನ ಟು ಕರೆಗೆ ಜಪ್ಪುಡು ನನ್ನ ಉಮೇದದ ಪೊಸತ್ ಯಜಮಾನಗಳ ಅಂಕ ತುವರ ದಿಕ್ಕುವೆರೆ. ಕಂಬಳದ ಕೂಟ ಆ ಕೇಸರದ ಮಣ್ಣು ಆ ಕಂಪೆನ ನಮಕ್ಕೆ ತುಳುನಾಡದ ಬಂಧುಲಿಗೆ ಭಾರಿ ಆತ ಪ್ರೀತಿ. ನಮ್ಮ ಸಾಂಕಿನ ಎರ್ಲಿನ ಜೊತೆ ಕರೆಗೆ ಜತ್ತದೆ ಆ ಸಾಂಕಿನ ಎರ್ಲು ಪೊರ್ಲದ ಬಹುಮಾನ ತಿಕ್ಕಂಡ ಆ ಯಜಮಾನಗೆ ತಿಕ್ಕುನಂಚಿನ ಖುಷಿ ಬೇತೆ. ನಿತ್ಯ ನಿರಂತರ ಆ ಇರುತ್ತ ಜೊತೆ ಪ್ರೀತಿಡು ಆ ಪಾತ್ರ ಒಂದು ಇತ್ತದೆ, ಆ ಎರ್ಲಿನ ಭಾವನೆನ ಅರ್ಥ ಮಲ್ತೊಂದು ಇತ್ತದೆ, ಎರ್ಲು ಎಡ್ಡೆ ಬಲ್ತದೆ ಗೌರವ ಕೊರಂಡ ಇರುತ್ತೆ ಯಜಮಾನಗೆ ಅತ್ಯಂತ ಪ್ರೀತಿದ ಒಂದು ಪ್ರಾಣಿ ಅವು ಎರ್ಲು ನಮ್ಮ ತುಳುನಾಡದ ಬಂಧುಲಿಗೆ ಅತ್ಯಂತ ಪ್ರೀತಿಡು ಸಾಂಗದ ಇರು ಗಿಡಪ್ಪನಾಗಲಿ ತುಳುನಾಡದ ಬಂಧುಲು. ಮೋರ್ಲಾ ಗಿರೀಶ್ ಆಳ್ವೆರ್ನ ಮೋರ್ಲಾ ಗಿರೀಶ್ ಆಳ್ವೆರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತನಲ್ಲ. ಒಂಜಿ ಕಂಬಳ ಸಂಘಟಕ ಅದು ಗುರುತಿಸದೆ ಕನಪಲಾಯಿ ನಾವೆರ್ದ ಮಲ್ಲ ಬಲ್ಲುದ ಮಲ್ಲ ಅಡ್ಡಪಲಾಯಿದ ವಿಭಾಗ 4 ವಿಭಾಗ ಇಡ್ಲ ಇರ್ಲಿನ ಘಟನೆ ಇರ್ತೇಶಮಾನ್ರೆ ಮೋರ್ಲಾ ಗಿರೀಶ್ ಆಳ್ವೆರ್ನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತನಲ್ಲ. ಓ ಕಮ್ಮಿಂಡ ಜಾಸ್ತಿ ಉಂಡ ದಾದೆ ನಮ್ಮ ಇವತ್ತಿನ ಓ ಕಂಬಳ ಕ್ರೀಡಾಕೂಟಕ್ಕೆ ಜಾಸ್ತಿ ಇತ್ತು ನಾವು ಬಂಟ್ವಾಳ ಬಿಡಿ ಆಟ ಪಶುಸಂಗೋಪನಾ ಇಲಾಖೆಯ ಪಶುವೈದ್ಯಾಧಿಕಾರಿಗಳು ಡಾಕ್ಟರ್ ಕಾರ್ತಿಕ್ ಅವರು ನಮ್ಮ ಜೊತೆ ಸೇರ್ಕೊಂಡಿದ್ದಾರೆ. ನಿಮಗೆ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಇವರಿಗೆ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಸಾಲು ಓದಿಸಿ ಸ್ವಾಗತಿಸಬೇಕು ಅಂತ ಹೇಳಿ ವಿನಂತಿಸ್ತಾ ಇದ್ದೇನೆ. ಕೌಶಿಕ್ ದಿನಕರ್ ಶೆಟ್ಟನ ಎರಡನೇ ನಂಬರ್ ಬಲದ ಏರ್ಲು ಬೆಳವಾಯಿ ಪೆರಡಿ ಬುತ್ತಿಗಳ್ತು ಕೌಶಿಕ್ ದಿನಕರ ಶೆಟ್ಟನ ಬೆಳವಾಯಿ ಪೆರಡಿ ಎ ಮಾಳ ಆನಂದ ನಿಲಯ ಶೇಖರ ಏಷರ ಮುಂದಿನ ನಂಬರ್ದ ಬಲ್ಲಮಲ್ಲ ಮಾಳ ಆನಂದ ನಿಲಯ ಶೇಖರ ಏಷರ ಎರಡನೇ ನಂಬರ್ದ ಬಲ್ಲಮಲ್ಲಿರಲು ಮಾಳ ಆನಂದ ನಿಲಯ ಶೇಖರ ಏಷರನ ಎ ಮಾಳ ಆನಂದ ನಿಲಯ ಶೇಖರ ಏಷರನ ಬಿ ಇರಲು ಕರೆಕ್ಟ್ ಜಾತನಲ್ಲ. ಕಮಲ ಕ್ಷೇತ್ರದ ನಿರಂತರ 15 ವರ್ಷದ ಬಕ್ಕ ಬಲದ ಮಲ್ಲ ಬಲ್ಲದ ಎಲ್ಲಿರಲಿನ ಕಟ್ಟದ ಬಹುಮಾನ ಪಡಿ ನಿರ್ದೇಶಮಾನ್ರಿ. ಕಮಲ ಕುಟ್ಟಡೆ ಒಂದು ಅವಿಭಕ್ತ ಕುಟುಂಬ ನಡೀತದೆ. ಆಜಿ 7 ಜನ ಸಹೋದರಿರ್ಲ ಒಟ್ಟುಗಾದ ಕಮಲ ಕುಟ್ಟೋಡು ಪಾಲ್ಪಡಮನ ಅಪರೂಪದ ಇಲ್ಲದ ಇರುತ್ತೆ ಶಮಾನ್ರಿ. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ರನ ಎ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ರನ ಬಿ ಇರಲು ಕರೆಕ್ಟ್ ಜತ್ತನಲ್ಲ. ಮಾಳ ಆದೀಶ್ ಪೂಜಾರ್ ಕಾವೂರು ದೋಟ ಸುದರ್ಶನ್ ರೆಂಜಾಳ ಪಂಜಾಳ ಸಂದೇಶ್ ಶೆಟ್ರ್ ಆ ಎರ್ಲೇನೆ ಗಿಡಪುರಂಚಿನ ಓಟಗಾರನಾಗಲೇ. ಭಟ್ಕಳ ಶಂಕರ್ ಇರ್ಲು ಎಡ್ಡೆ ಬೋಡು ಗಿಡಪ್ಪನಾಗಲು ಎಡ್ಡೆ ಬೋಡು ಕರೆ ಎಡ್ಡೆ ಬೋಡು ಮಾತ ಇತ್ತದು ಆನೆ ದಿನ ಅದೃಷ್ಟಲ್ಲ ಎಡ್ಡೆ ಬೋಡು ಅಂಚಿತ್ತಂದ ಒಂಜಿ ಬಹುಮಾನ ಪಡೆಯರ ಸಾಧ್ಯ. ಒಬ್ಬ ಹೊಸಬೋಟಗಾರಗ ಎಡ್ಡೆ ಎರು ತಿಕ್ಕಂಡ ಪಾರ್ನೊಂಚಿನ ತಾಕತ್ ಇತ್ತಂಡ ಬಹುಮಾನ ಪಡೆಯರ ಸಾಧ್ಯ. ಒಂಜಿ ಸಲ ಬಹುಮಾನ ಪಡೆಯರಂದ ನನ್ನ ಬೊಕ್ಕದ ದುಮ್ಮದ ದಿನಟ್ಟೆ ಬಾರ್ಯಾತ ಜನ ನಿರೀಕ್ಷೆ ಇಡಿಪುವೆರು. ಅಂಚ ಗಿಡಪ್ಪನ ಹೊಸ ಜವಣರಿಗೆ ಒಂಜಿ ಸೂಚನೆ ಮಂಜಡ್ದ ಮಿತ್ತಾಡು ಗಂಧದಲ್ಪಾಡು ಒಯೇ ಸಂದರ್ಭದಲ್ಲಿ ಇರ್ಲಿಕ್ಕೆ ಹಾಕ್ಯಾರಂದ ಪಶುಸಂಗೋಪನಾ ಇಲಾಖೆ ಪೊಲೀಸ್ ಇಲಾಖೆ ಕಂದಾಯ ಇಲಾಖೆದ ಕಣ್ಗಾವಲು ಕಾತೊಂದುಂಡು. ಊರಾ ಕೋಡಿಲ್ಲ ನಿಗಿಲ್ನ ಫೋಟೋ ದೆತ್ತೊಂದು ನಿಗಿಲ್ನ ಅಡ್ರೆಸ್ ಕೇಂದ್ರೆ ಅಡ್ರೆಸ್ ಪನ್ನೊಂಚಿನ ಜವಾಬ್ದಾರಿ ನಮನ. ತಪ್ಪು ಮಲ್ಪಂದೆ ತಪ್ಪು ಮಲ್ಪಂದ ಇಪ್ಪುನಂಚಿನ ಜವಾಬ್ದಾರಿ ನಿಗಿಲ್ನ. ಮಂಜೊಟ್ಟಿಡಾಡು ಗಂತದಾಡು ಉವೇ ಸಂದರ್ಭಡ್ಲ ನಿಗಿಲ್ ಇರ್ಲಿಗೆ ಹಾಕ್ಯಾರಂದ ನಿಗಿಲ್ನ ಮಿತ್ತು ಉವೇನ ಮಂದ ಕೇಸ ಅಂಡ ಅವು ನಿಗಿಲ್ ನಿಗಿಲಿ ಜವಾಬ್ದಾರಿ. ದೆಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನ, ದೆಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನ ಬಾಲುದ ಎಲ್ಲಿರ್ಲು ಕರೆಕ್ಟ್ ಆತನಲ್ಲ. ಕಂಬಳ ನೋಡುಗರಿಗೆ ಖುಷಿ ಕೊಟ್ಟಿದೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಭೋಜನ ನಂಬರ್ದ ಬಲ್ಲ ಮಲ್ಲರ್ಲೋ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ್ನೇ ನಂಬರ್ದ ಬಲ್ಲ ಮಲ್ಲರ್ಲೋ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂರನೇ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ಎರಡನೇ ಮೂಜಿ ವರ್ಷದ ಬಕ್ಕ ಬಲ್ಲ ಮಲ್ಲ ವಿಭಾಗಡಿ ಒಂದನೇ ಎರಡನೇ ಮೂರನೇ ನಂಬರ್ದ ಇರ್ಲೇನು ಕಟ್ಟಿದ ಕಂಬಳಕೂಟೋಡು ಪಾಲ್ಪಡೆ ಬನಾರ. ಕಂಬಳಕೂಟದ ಕರಿನ ವರ್ಷದ ಅಂಜನೆ ದುಮ್ಮದ ವರ್ಷದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ನಿರ್ದೇಶಮಾನ್ರೆ. ಒಂದು ದಶಕದ ಮಿತ್ತ ಕಂಬಳಕೂಟೋಡು ಪಾಲ್ಪಡೆಮನ ಜೊತೆ ಬಲದ ಮಲ್ಲ ವಿಭಾಗದ ಮೂಜಿ ಜತೆ ಇರ್ಲಿನ ಕಟ್ಟದೆ ಪ್ರಥಮ ದ್ವಿತೀಯ ತೃತೀಯ ಬಹುಮಾನ ಎಲ್ಲ ಪಡೆಯಿನಾರೆ. ಕಂಬಳಕೂಟದ ಅತ್ಯಂತ ಕಷ್ಟದ ಸಂದರ್ಭ ಕಂಬಳದ ಒಟ್ಟುಗಿತ್ತದೆ ಕಂಬಳನ ಒರಿಪಿನಲ್ಪ ಸಹಕಾರ ಕೊಡ್ತಾನೆ. ಮಣಿಪಾಲದ ಉದ್ದಿಮೆದಾರಾದಿತ್ತದೆ, ಮೂಜಿ ಜತೆ ಇರ್ಲಿನ ಯಜಮಾನರಾದಿತ್ತದೆ, ಕರಿಣೆ ವರ್ಷದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ಯಜಮಾನರಾದ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಬಲ್ಲಮಲ್ಲ, ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ದ ಬಲ್ಲಮಲ್ಲ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂರನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ತಂದಲ್ಲ. ಬಂಬರಾನ ಬೈಲು ವಂದಿತ್ ಶೆಟ್ರು, ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು, ಕಲ್ಲಡ್ಕ ಅಭಿಷೇಕ್ ಹೊಸಜವಣಿ, ಮನೋಜ್, ಕೀರ್ತನ, ಕೀರ್ತನ್, ಈದ್ ಮನೋಜ್, ನನ್ನ ಬಲವ ನಮ್ಮನ ವೀರ ಕರೆತ ಬರಿಟ್ಟು ಮಹಿಳೆಯರಿಗೆ ಗ್ಯಾಲರಿದ ವ್ಯವಸ್ಥೆ ಮಾಡ್ತಿದ್ದಾರೆ. ಎಕಡೆ ಕಾರ್ ಬಚ್ಚಿನಕ ನಿಗಿಲ್ ಮಾತ ಕುಲುದರೆ ಕುಲುದನ ಪೊರ್ತು ಹೆಚ್ಚಾತನ ಮಹಿಳೆಯರು ಬರನ ಪೊರ್ತಾತಂಡೆ ನಿಗಿಲ್ ಅಲ್ಪಡ್ದು ಆ ಜಾಗನ ತೆರವು ಮಲ್ತದೆ ಅಗಲಿಗೆ ಕುಲ್ಲುದು ಕಮಲತ್ತು ವರ ಅವಕಾಶ ಮಂತ್ ಕೊರಡು. ಜೆ ಸಿ ಐದ ಆಲ್ ಓವರ್ ಇಂಡಿಯಾದ ಅಲ್ಯೂಮಿನಿ ಕ್ಲಬ್ದ 30 ಜನ ಮೆಂಬರ್ಸ್ ನಮ್ಮ ಕೊಡಗೆದ ಕಂಬಳಗೆ ಆಗಮಿಸದೆ. ಜೆ ಸಿ I ಬಣ್ಣ ಇಂಟರ್ನ್ಯಾಷನಲ್ ಸಂಸ್ಥೆ ರೋಟೇರಿಯನ್ದಾಗಲಿ ಕಂಬಳನ ಆಯೋಜನೆ ಮಾಡ್ತಾರೆ. ಬಹುಶಃ ಎರಡೇ ಎರಡು ವರ್ಷಡು ಯಾಜಿ ಸಲ ಕಂಬಳ ಆಯ್ನ ಕಂಬಳ ಕೂಟ ಅವು ಕೊಡಂಗೆದ ಕಂಬಳ. ಈ ವರ್ಷದ ರಡ್ಡು ಸ್ನೇಹ ಕೂಟಲು, ಕರಿನ ವರ್ಷದ ಈ ಸ್ನೇಹ ಕೂಟ, ಕರಿನ ವರ್ಷ ಒಂದೇ ಕ್ಯಾಲೆಂಡರ್ ವರ್ಷ ರಡ್ಡು ಕಂಬಳ. ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟನ ಬಲ್ಲ ಮಲ್ಲರ್ಲೋ ಈ ಕಂಬಳನ ವೀಕ್ಷಣೆ ಮಲ್ಪರ ಆಗಮಿಸದಿರು. ಜೇಸಿ ಹಿಡ್ಬೋತನಂಚಿನ ಮಾತಾ ಬಂಧುಲಿಗಿಲ್ಲ ಕಂಬಳ ಸಮಿತ ಪರ್ವದ ಆತ್ಮೀಯ ಬಾಯಿನ ಸ್ವಾಗತ. ಕರಿನ ಪಣಪಿಲ್ಲದ ಕಂಬಳಗ ಆಸ್ಟ್ರೇಲಿಯಾ ಹಿಡಿದು ಬತ್ತನಂಚಿನ ವಿದೇಶಿ ಮಹಿಳೆಯರನಗಲಿ ಕಂಬಳ ವೀಕ್ಷಣೆ ಮಂತೇರೆ. ಫ್ರಾನ್ಸ್ ದೇಶದಾಗಲಿ ಬತ್ತನಗಲಿ ಕರಿನ ಕಂಬಳಡ ಬೊಲ್ಪುರದ ಬಯ್ಯನಟ ವಿಡಿಯೋ ಶೂಟಿಂಗ್ ಮಲ್ದೇರೆ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲ್ಲದ ಎಲ್ಲೆರ್ಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲ್ಲದ ಎಲ್ಲೆರ್ಲು ಕರೆಕ್ದ ತಂದಲ. ಭಟ್ಕಳ ಶಂಕರ್ ಆ ಎರ್ಲಿನ್ ಗಿಡ ಪುನಚ್ಚಿನ ಓಟಗಾರೆ. ಕೊಂಬುದ ಸರ ಬ್ಯಾಂಡದ ಆ ಪೊರ್ಲುದ ವಾದನ ಒಂದು ಮಾತ ಇತ್ತನ್ನ ಮಾತ್ರ ಕಂಬಳಗೊಂಜಿ ಪೊರ್ಲು. ಸಂಗೀತ ಪ್ರಿಯರ್ನಗಳಿಗೆ ಆ ಸಂಗೀತಕ್ಕೆ ಖುಷಿ ಆಪುಂಡು. ಕಂಬಳಗ್ ಬತ್ತದ ಆ ಎರ್ಲೇನು ಪೊರ್ಲುಡು ತುಂಡ ಖುಷಿ ಆಪುಂಡು. ಕಂಬಳಡ ಬಲ್ಲದ ಮಲ್ಲೇರು ಜತ್ತದೆ ಆ ತರೆಕ್ ಪೂಪನ ಇನ್ನು ತೂಪುನ ನೀ ಒಂಜಿ ಆ ಕಣ್ಣಾರೆ ತೂಪುನಂಚಿನ ಸಂದರ್ಭ ತಿಕ್ಕುನಂಚಿನ ಖುಷಿ ಬೇತೆ. ನೇರ ಪ್ರಸಾರ ತೂಪುನ ಬೇತೆ, ನೇರವಾದ ಬತ್ತು ತೂಪುನಂಚಿನ ಖುಷಿ ಬೇತೆ. ಊರದ ಮಾತ ಬಂಧುಲಿಗಿಲ್ಲ ನಮ್ಮ ಊರುಡು ಕಂಬಳ ಓಡು, ನಮ್ಮನ ಊರದ ಕಂಬಳನಿಗಿಲ್ಲ ಕಂಬಳ ತೂಡು. ಜಿಲ್ಲದ ಮಾತ ಕಡೆಟ್ ಬಹುಮಾನ ಪಡೆಯ ನೀರು ನಮ್ಮ ಕಂಬಳಡ ಭಾಗವಹಿಸೋಡು. ಈಗ ಪುರ್ಲುದ ಕರೆ ನಿರ್ಮಾಣ ಮಂತದೆ ಕರಿನ ವರ್ಷದ ಬೊಕ್ಕ ಮೂಜಿನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆಯುವುದಿಲ್ಲ. ಕೌಶಿಕ್ ದಿನಕರ್ ಶೆಟ್ಟನ ಬಲದ ಎರಡನೇ ನಂಬರ್ ದೆರ್ಲು. ಬೆಳವಾಯ್ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ಎರಡನೇ ನಂಬರ್ದ ಬಾಲುದ ಇಲ್ಲಿಯರ್ಲು. ಎ ಎ ಏನಾ ಎಕಡೆದ ಬಿಯಾ ಅನ್ನ ಅನ್ನ ಸರಿ. ಎಂಬತ್ತು ಬಡಗಬೆಟ್ಟು ಕಲ್ಲಬಾಪು ಶೀಕಾ ಸಂದೀಪ್ ಶೆಟ್ಟರ್ನ ಬಾಲುದ ಎಲ್ಲಿಯರ್ಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ಟರ್ನ ಬಾಲುದ ಎಲ್ಲಿಯರ್ಲು ಕರೆಕ್ಟ್ ಆಗ್ತಾನಲ್ಲ. ಕಂಬಳ ಕ್ಷೇತ್ರಕ್ಕೆ ಬರ್ತದೆ 4-5 ವರ್ಷದ ಇಂಚಪ್ಪ ಬಲ್ಲದ ಎಲ್ಲಿ ವಿಭಾಗದ ನಾವರದ ಎಲ್ಲಿ ವಿಭಾಗದ ಎರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರ. ನಮ್ಮ ಊರುಳ್ಳ ಬಡಗಬೆಟ್ಟುಳ್ಳ ಒಂಜಿ ಕಂಬಳ ಆವಡೊಂದು ಪನ್ನಂಚಿನ ಯೋಚನೆ ನಡೀತಿನಾರೆ ಒಂಜಿ ಪ್ರಯತ್ನ ಉಳ್ಳೇರು ಮಾತ ಕೈಗೂಡುಂಡ ಬಡಗುಬೆಟ್ಟುಳ್ಳ ಈ ವರ್ಷ ಒಂಜಿ ಕಂಬಳ ಆಯೋಜನೆ ಅವರ ಸಾಧ್ಯತೆ ಉಂಟು. ಬಡಗುಬೆಟ್ಟದ ಗ್ರಾಮ ಪಂಚಾಯತ್ ರಾಷ್ಟ್ರೀಯ ಮಟ್ಟದ ಒಂಜಿ ಪ್ರಶಸ್ತಿ ಪಡೆಯಿನ ಗ್ರಾಮ ಪಂಚಾಯತ್. ಕಂಬಳ ಕ್ಷೇತ್ರ 80 ಬಡಗುಬೆಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ಟರ್ನೆರ್ಲು. ಆನಂದ ಶೆಟ್ಟರ್ನ ಬಲದ ಮಲ್ಲೇರ್ಲು ಬಲದ ಎಲ್ಲಿಯರ್ಲು. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ನ ಬಲ್ಲದ ಎಲ್ಲಿಯರ್ಲು ಕರೆಕ್ಟ್ ಬರೋದು ಪುನರ್ಲು. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ಟರ್ನ ಬಾಲ್ದುದ ಎಲ್ಲಿಯರ್ಲು ಕರೆಕ್ಟ್ ತಂದಿಲ್ಲ. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ, ಕೋರಿಂಜೆ ಅರುಣ್, ಪಡುಸಾಂತೂರು ಸುಕೇಶ್, ಪೃಥ್ವಿರಾಜ್ ಆ ಎರ್ಲಿನ ಗಿಡಪುನಂಚಿನ ಓಟಗಾರನಗಲಿ. ಒಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಲ್ಲದ ಮಲ್ಲೇರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಒಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಲ್ಲದ ಮಲ್ಲೇರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಕಂಬಳಗುಂಜಿ ಶಿಸ್ತು ಬೋರ್ಡ್ ಒಂದು ಶಿಸ್ತು ಸಮಿತಿ ಮಲ್ತದ ಐತ ಅಧ್ಯಕ್ಷರಾಗಿದ್ದಾರೆ. ನಿರಂತರ ಒಂಜಿ 5 ದಶಕದ ಮಿತ್ತು ಇರ್ಲಿನ ಕಡದ ನಿರ್ದೇಶಮಾನ್ರೆ. ನಾವರ್ದ ಮಲ್ಲ ವಿಭಾಗದ ಅತ್ಯಂತ ಹೆಚ್ಚು ವರ್ಷ ಇರ್ಲಿನ ಕಡದ ಬಹುಮಾನ ಪಡೆಯಿನಾರು. ಇಂಚಪದ ಒಂಜಿ ದಶಕಡ್ ಬಲ್ಲ ಮಲ್ಲ ವಿಭಾಗದ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆದು ಪುನರ್ದೇಶಮಾನ್ರೆ. ಒಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ತಂದಿಲ್ಲ. ಕಕ್ಕೆಬದವ್ ಪೆರಂಗಾಲ್ ಕೃತಿಕ್ ಗೌಡರು ಆ ಎರ್ಲನ್ ಗಿಡ ಪುನಂಚಿನ ಓಟಗಾರೆ. ಪರಸಾಂತರು ಪೃಥ್ವಿರಾಜ್ ನಿನಗಿಡರ್ಲುಂಡ ಜೊತೆ ಆತುಲ್ಲೇರಿ ಪರಸಾಂತೂರು ಪೃಥ್ವಿರಾಜ್ ಇಲ್ಲ ಆ ಎರ್ಲನ ಜೊತೆ ಟುಲ್ಲೇರಿ. ಕಕ್ಕೆಬದವ್ ಪೆರಂಗಾಲ್ ಕೃತಿಕ್ ಗೌಡರು ಒಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಎರ್ಲನ್ ಗಿಡ ಪುನಂಚಿನ ಓಟಗಾರೆ. ಕಂಬಳಕೂಟಕ್ಕೆ ಹಲವರು ಕೊಡುಗೆಯನ್ನು ಕೊಟ್ಟಿದ್ದಾರೆ. ಕಂಬಳಕೂಟ ಹಲವರಿಗೆ ಹೆಸರನ್ನು ತಂದು ಕೊಟ್ಟಿದೆ. ಕಂಬಳಕೂಟ ಹಲವರಿಗೆ ನೆಮ್ಮದಿಯನ್ನು ಕೊಟ್ಟಿದೆ. ಹಲವರ ನೆಮ್ಮದಿಯನ್ನ ಕಾಣುವಂತ ಕಂಬಳ ಅತ್ಯಂತ ಹೆಚ್ಚು ಪ್ರೇಕ್ಷಕರನ್ನು ಒಳಗೊಂಡಿದೆ. ಇಂದು ನೇರ ಪ್ರಸಾರದಲ್ಲಿ ದೇಶ ವಿದೇಶದಲ್ಲಿ ಭಾರತೀಯ ಜನತಾ ಪಕ್ಷ ಮೂಡಬಿದ್ರೆ ಘಟಕದ ಪ್ರಧಾನ ಕಾರ್ಯದರ್ಶಿಗಳು ಪಂಚಶಕ್ತಿ ತೋಡಾರ ಇದರ ಮಾಲೀಕರು ಆದಂತಹ ರಂಜಿತ್ ಕುಮಾರ್ ಮೋಡ ನಮ್ಮೊಟ್ಟಿಗಿದ್ದಾರೆ. ಶ್ರೀಯುತರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆ ಯಶವಂತ ಮೂಡಬಿದ್ರೆ ಅವರು ಕೂಡ ನಮ್ಮೊಟ್ಟಿಗೆ ಇದ್ದಾರೆ. ಶ್ರೀಯುತರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ನನ್ನ ಜಪ್ಪರ ಬಾಕಿ ಕಡೆ ತವನಿ 7 ನಿಮಿಷ 5 ಮನೆಗೆ ಮಂಜೂರು ಬತ್ತುತ್ತಾವು. ಪರಂಗಿಪೇಟೆಗಿದೆ ಬಿಟ್ಟು ಧರ್ಮಣ ಮಡಿವಾಲರನ್ನ ಬಲ್ಲದ ಎಲ್ಲಿರಲು ಪರಂಗಿಪೇಟೆಗಿದೆ ಬಿಟ್ಟು ಧರ್ಮಣ ಮಡಿವಾಲರನ್ನ ಬಾಲುದ ಎಲ್ಲಿರಲು ಕರೆಕ್ಟ್ ತಂದಿಲ್ಲ. ಬಂಗಾಡಿ ಅಷ್ಟಪ್ಪ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಬಳ್ಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಭಜನೆ ನಂಬರ್ದ ಬಲದೈಲ್ಯ. ಬಳ್ಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ 2ನೇ ನಂಬರ್ದ ಬಲದೈಲ್ಯರ್ಲು. ಬಳ್ಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಎ, ಬಳ್ಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಬಿ ಇರಲು ಕರೆಕ್ಟ್ ಜತ್ತಂದಿಲ್ಲ. ಇನ್ನು ಬಳ್ಕುಂಜೆ 2 ವರ್ಷದ ಬಕ್ಕ ಕಂಬಳನ ಆಯೋಜನೆ ಮಾಡ್ತಾನೆ ಅಧ್ಯಕ್ಷರು. ಇನ್ನು ಮಹಿಳಾ ಅಧ್ಯಕ್ಷ ಅದೇ ಆಧುನಿಕ ಕಂಬಳ ಸ್ಪರ್ಶ ಪಡೆಯಬೇಕ ಮಹಿಳೆ ಅಧ್ಯಕ್ಷತೆ ನಡಪನಂಚಿನ ಬಳ್ಕುಂಜೆ ಕಂಬಳದ ಅಧ್ಯಕ್ಷೆಯಾದ ಕಂಬಳ ಕೂಟೋಡು ಎರಡು ಜೊತೆ ಇರ್ಲೇನೆ ಕಟ್ಟಿದ ಕಂಬಳ ಕೂಟೋಡು ಪಾಲ್ಪಡೆಮನ ಇರ್ತ ಯಜಮಾನ್ರೆ. ಬಳ್ಕುಂಜೆ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಎ, ಬಳ್ಕುಂಜೆ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ಟ್ ಜಾತಂದಿಲ್ಲ. ಒಕ್ಕಾಡಿಗೋಳಿ ಕಾರ್ತೇಶ್ ಆಯರ್ಲೇನೆ ಗಿಡಪುರಂಚಿನ ಓಟಗಾರೆ. ಗುರುಪ್ರಸಾದ್ ಒಕ್ಕಾಡಿಗೋಳಿ. ಮಾಲಾ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲೊಂಜನ ನಂಬರ್ದಲ್ಲു. ಮಾಳಾ ಆನಂದ ನಿಲಯ ಶೇಖರ ಶೆಟ್ಟನ ಭಜನ ನಂಬರ್ದ ಬಲ್ಲಮಲ್ಲ ಮಾಳಾ ಎ. ಬಿ ಬಿಯಾ ಹಾ. ಬೆಳಮಕ್ಕಣಕ್ಕವರು ಅಶ್ರಫೆರ್ನ ನಜೀರ್ ಸಾಹೇಬರ್ನ ಬೆಳಮಕ್ಕಣಕ್ಕವರು ನಜೀರ್ ಸಾಹೇಬರ್ನ ಬಲ್ಲದ ಎಲ್ಲಿ ಇರಲು ಕರೆಕ್ಟ್ ಜಾತಂದಿಲ್ಲ. ಬೆಳಮ ಕಣಕೂರ್ ನಜೀರ್ ಸಾಹೇಬರ್ನ ಬಾಲುದ ಎಲ್ಲಿ ಇರಲು ಕರೆಕ್ಟ್ ಜಾತಂದಿಲ್ಲ. ಮಂದಾರ್ತಿ ಶರತ್, ಮಂದಾರ್ತಿ ಶರತ್ ಆ ಎರ್ಲನ ಗಿಡ ಪುನಂಚಿನ ಓಟಗಾರೆ. ಇನ್ನು ಬದಾರಿ ಜನ ಭರತ್, ಭರತ್ ಆ್ಯಂಡ್ ಶರತ್. ಗೋಪಿ. ಇಚಿಲಂಪಾಡಿ ಮಯ್ಯಾಳ ಉಮೇಶ್ವರ್ ಮೆಲ್ಲ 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 ಇಚಿಲಂಪಾಡಿ ಮಯ್ಯಾಳ ಅಂಚ ಜೋರು ಮಲ್ಪುನ ಇರ್ಲಿಗೆ ಒಂಚೂರು ಉಪ್ಪುದ ನೀರು ಕೈಟ್ ಪತ್ತೊಂದು ಬರೋಣಿಗೆ ಅಪ್ಪಗಿರ್ಲು ಹೊರತು ಹೊರಗುಪ್ಪ ಪನ್ಯಕ್ಕೆ ಏನನ್ನ ಇರ್ಲಿತ್ತನ್ನ ಅಂಚ ಕೈಟ್ ಒಂಚೂರು ಉಪ್ಪುದ ನೀರು ಪತ್ತ ಪತ್ತಟೆ ಇರಲ್ಲ ಆಗ್ಲಿ ಜನ ಪರ್ವಂಜಿ ತುಬಡತೆ. ಕೆಲವು ಸಲ ವೇಳೆ ಅಂದಾಜಿ ಕರ ಪರಂದಾಜಿ ಇತ್ತು ಆ ಥರ ಜಪಡದು ಗಿಡ ಅದನ್ನಾಗಲೇ ಕರೆಕ್ಟ್ ಒಂಚೂರು ನೀರು ಹೆಚ್ಚಿಗೆ ಅಣ್ಣ, ಆ ನೀರು ಒಂಚೂರು ಕಮ್ಮಿ ಅಲ್ಪಲಿಗೆ. ಹಲೋ ಓ ಅವಳು ಕರೆತ್ತ ನೀರು ಪಿದೆ ಬೋಪನಲ್ಲಿ ಪೊಂಜಿ ಕಡಿ ಉಂಟು, ಆ ಕಡಿ ಒಂಚೂರು ಓಪನ್ ಮಾಡ್ತೀನಿ. ಕರೆತ್ತ ನೀರು ಪಿದೆ ಬೋನುಂಡು ವಿಜಯಣ್ಣ, ಟಾಂಕಿದ ನೀರು ಬರ್ಪುನ ಉಂತುಜಿ ಅಂದ ಒಂಜಿ ಜಾತಲ ಬೇತೆ ವ್ಯವಸ್ಥೆ ಮನ್ಪೊಡು ಬೊಕ್ಕ ಬಾಕಿದ ನೀರು ಬರ್ಪುನ ಪೂರ ಉಂತದಿರು. ಸರಿ ಸರಿ, ಕರೆತ್ತ ನೀರು ಪೋಂದುಂಡು, ಟಾಂಕಿದ ನೀರು ಬಾರಿ ಬರೋದುಂಡು, ಬೇತೆ ವ್ಯವಸ್ಥೆ ಮನ್ಪೊಡು. ಟಾಂಕಿದ ನೀರು ಬರ್ಪುನಾಗಿದೆ ಅಲ್ಲಿ ವ್ಯವಸ್ಥೆ ಪರಾಬಿದ್ದೀನಿ ಬರಡೆ. ಕೂರ್ನಾಡುಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯಕರ್ನ ಬಲ್ಲುದ ಎಲ್ಲಿಯರು. ಕೂರ್ನಾಡುಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯಕರ್ನ ಬಲ್ಲುದ ಮಲ್ಲರು. ಜೂನಿಯರ್ ವಿಭಾಗ ಇರ್ತದೆ, ಸೀನಿಯರ್ದ ವಿಭಾಗ ಇಲ್ಲ ಬರ್ತದೆ. ಕಮಲಕೋಟೋಡು ಪಾಲ್ಪಡೆ ಮನಾರೆ ಕೂರ್ನಾಡುಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯಕರ್ನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಮನೋಜ್ ಭಟ್ಕಳ, ಆ ಎರ್ಲಿನ ಗಿಡಪ್ಪನಂಚಿನ ಜವಣಿ ಭಟ್ಕಳ ಮನೋಜ್. ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಬಲ್ಲದ ಮಲ್ಲೇರ್ಲು. ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಬಲ್ಲದ ಮಲ್ಲೇರು. ಈ ಬಾರಿ ಅವಲೆ ಬಾಲ ಮಲ್ಪಿಜಿ ಬಲ್ಲಿರಿ ಎಂಗ್ಲುಲ್ಲ ಬಲ್ಲು ಹೋಗಿ. ಬೊಮ್ಮರಬೆಟ್ಟು ಯುವಾಂತ ಬೆರ್ರ ಭುಜನ ಬರದ ಬಲ್ಲ ಎಲ್ಲಿರಲು. ಬೊಮ್ಮರಬೆಟ್ಟು ಯುವಾಂತ ಬೆರ್ರ ರಡ್ಡನ ಬರದ ಬಲ್ಲ ಮಲ್ಲ ಎಲ್ಲಿರಲು. ಬೊಮ್ಮರಬೆಟ್ಟು ಯುವಾಂತ ಬೆರ್ನ ಎ, ಬೊಮ್ಮರಬೆಟ್ಟು ಯುವಾಂತ ಬೆರ್ನ ಬಿ ಇರ್ಲು ಕರೆಕ್ಟ್ ಜತ್ತನಲ್ಲ. ಉಜಿರೆ ಸ್ಪಂದನ ಮರೋಡಿ ಶ್ರೀಧರ್ಲ ಇರ್ಲನ ಗಿಡಪ್ಪನಂಚಿನ ಓಟಗಾರನ ಅಣ್ಣ ಮಾನಿಯರ್ನಾಗಲಿ ಎಡೆಡ್ಡೆ ಮೊಬೈಲ್ ಕೈಟ್ ಪತ್ತೊಂದರ ಮೊಬೈಲ್ ಕೀಸೆಡ್ ದೀದು ಆ ಸೀಟ್ ಹಿಡಿದು ಇಲ್ಲ ಕೊಡು. ಮಹಿಳೆಯರಿಗೊಂದು ದೀತನಂಚಿನ ಸೀಟ್, ಮಹಿಳೆಯರಿಗಾಗಿ ಮೀಸಲಿಟ್ಟಂಥ ಜಾಗ ಅದರಲ್ಲಿದ್ದವರು ದಯವಿಟ್ಟು ನೀವು ನಿಮ್ಮ ಆಸನವನ್ನು ಬಿಟ್ಟು ಮಹಿಳೆಯರಿಗೆ ಒಂದು ಕಮಲ ವೀಕ್ಷಣೆಗೆ ಅವಕಾಶ ಮಾಡಿಕೊಡ್ಬೇಕು. 10 ಜನ ಜವಣಿಯರು ಉದ್ಯೋಗಸ್ಥರು ಇಂಜಿನಿಯರ್ ಇಪ್ಪು ಮಾಸ್ಟರ್ನಗಳಿಪ್ಪು 10 ಜನ ಒಟ್ಟು ಸೇರಿದ ಯುವ ಬಾಂಧವ್ಯರ ನೀರನ್ನು ಕಟ್ಟದೆ ಕಮಲ ಕುಟ್ಟೋಡು 2 ದಶಕದ ಬೀರಪ್ಪ ಪ್ರಾರಂಭ ಮಂತ್ರನಾಗಲಿ ಕರಿನ ವರ್ಷದ ಬುಕ್ಕ ಕೂಡ ಪ್ರಾರಂಭ ಮಲ್ತದೆ. ಕನ್ನಡ ಬಣ್ಣಪ್ಪನವರು ಮಾಳ ಆನಂದ ನಿಲಯ ಶೇಖರೇಶ್ವರನ ಭಜನೆ ಬರ್ತಬಲ್ಲ ಮಲ್ಲ ಮಾಳ ಏ ಬೊಮ್ಮರ ಬೆಟ್ಟಿಯ ಬಾಂಧವರನ್ನ ಭಜನೆ ನಂಬರ್ದ ಬಲದ ಇಲ್ಲಿಯ ಬೊಮ್ಮರ ಬೆಟ್ಟಿಯ ಬಾಂಧವರನ್ನ 2ನೇ ನಂಬರ್ದ ಬಾಲುದ ಎಲ್ಲಿರಲು ಕರೆಕ್ಟ್ ಜತ್ತನಲ್ಲಿ. ನಮ್ಮ ಇನ್ನಿತ ಕಂಬಳಕೋಟೋಡು ಜೆಸಿಐ ಭಾರತ ನೆತ್ತ ರಾಷ್ಟ್ರೀಯ vice chairman Shrimati JC Shrimati Alakananda ಆರು ಅಕಲ ತಂಡದ ಅಕಲೊಟ್ಟಿಗೆ ಬೈದೇನೆ. ಶ್ರೀಮತಿ ಜೆಸಿ ಶ್ರೀಮತಿ ಅಲಕಾನಂದ ಮೇರೆಗೆ ಶಾಲು ಪಾಡ್ದು ಅರೆ ಗೌರವ ಮಲ್ಪಡೊಂದು ಎಂಗಳ ಅಧ್ಯಕ್ಷರ ವಿನಂತಿ ಮಲ್ತೊಂದುಲ್ಲ. ಅದರೊಟ್ಟಿಗೆ ಜೆ ಸಿ ವಸಂತ್ ಬನ್ಸಾಲ್ ಮೇರೆ ಜೆ ಸಿ ಐದ ನ್ಯಾಷನಲ್ ಡೈರೆಕ್ಟರ್ ಆದ ಕೆಲಸ ಮಲ್ಪಿನಾರ್ ಅಂಚೆನ ತಂಡದಕುಲು ಇನಿ ನಮ್ಮ ಒಂಜಿ ಕೂಟಗ್ ಪಾಲ್ಪಾಡೋದಿಲ್ಲ ಅಕ್ಲಿಗೆ ಮಾತೆರೆಗಳ ಅಕ್ನ ತಂಡದಕ್ಲಿಗೆ ಮಾತೆರೆಗಳ ಸ್ವಾಗತ ಮಲ್ತೊಂದಲ್ಲ. ನಂದಲಿಕೆ ಶ್ರೀಕಾಂತ ಭಟ್ಟಣ್ಣ ಬಳದ ಮಲ್ಲ ಒಂಜನೇ ನಂಬರ್ದಲ್ಲೂ ನಂದಲಿಕೆ ಎ ಮಧ್ವಚಂದ್ರಶೀಲ ರಿಷಿ ತನ್ವಿ ಶೆಟ್ಟರ್ ಮಧ್ವಚಂದ್ರಶೀಲ ರಿಷಿ ತನ್ವಿ ಶೆಟ್ಟರನ ತನೀಶ್ ಶೆಟ್ಟರನ ಬಲ್ದ ಎಲ್ಲಿಯರು. ನೀರು ಜಾಸ್ತಿ ಉಂಡಾ? ಹಾಂ, ನಾನು ಒಂಜಿ ನೀರು ತಂಜಿ ವ್ಯವಸ್ಥೆ ಮಲ್ಪಲೆ ಎಂಚಾಣಲ್ಲ. ಎರ್ಲು ಈ ತರಕ್ಕೆ ಆ ತೆಗ್ಬನ ಆ ಕರೆಗೆ ಫುಲ್ ಆಪು ನೀರು ನೀರಿತ್ತೆ ಬರ್ಬಣ ತುಂಡದೆ ಇಂಚಿ ಇರ್ಲು ಅಂಚಿ ಪೋನಾಗ ಇರ್ಲು ಆ ಕರೆಕ್ಟ್ ಬರ್ಬ ಒಂಜಿ ನೀರ್ದ ವ್ಯವಸ್ಥೆ ಒಂಜಿ ನನಗೆ ಕಮ್ಮಿ ಆಲ್ಪಲೆ. ಬಲೆ ಮೂಡುಬಿದ್ರಿ ತಾಕೋಡೆ ರಾಂಬೈಲ್ ವಿಲ್ಫ್ರೆಡ್ ಡಿಕುನ್ನೇರ್ನ ಮೂಡುಬಿದ್ರಿ ತಾಕೋಡೆ ರಾಂಬೈಲ್ ವಿಲ್ಫ್ರೆಡ್ ಡಿಕುನ್ನೇರ್ನ ಬಾಲ್ದ ಎಲ್ಲಿರ್ಲು ಇದು ಸುಮಂತ್ ಶೆಟ್ಟರ್ ಐರ್ಲೆಂಡ್ ಗಿಡಪ್ಪನಂಚಿನ ಓಟಗಾರ. ನಂದಲಿಕೆ ಶ್ರೀಕಾಂತ ಭಟ್ರನ್ನ ಬಳದ ಮಲರಡ್ನಿ ನಂಬರ್ದೆರಲು. ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲ್ಲ ಮಲ್ಲೇರ್ಲು. ನಂದಳಿಕೆ ಬಿ. ನಮ್ಮ ಇನ್ನಿತ ಕಂಬಳ ಕೂಟೋಡು ನಮ್ಮ ಈ ಕೂಟವು ಮಾಮಲ್ಲ ಸಹಕಾರ ಕೊರ್ಪುಣ TSN association Venur Vamaje Gunduri ಪ್ರತಿನಿಧಿಸವನಾರು ಆಯ್ತಾ ಮ್ಯಾನೇಜರ್ ಅಬೂಬಕರ್ ಜ್ಞಾನೇಶ್ ಮುಕ್ತ ರಮೇಶ್ ಪೂಜಾರ ಕೂಟಗು ಮೊಕಿಡಿ ಎದುಕೊಂಡು ಅರೆಗೆ ಎದೆಗೆ ವಸಂತ ಬಲ್ದ ಮಲ್ಲೆರ್ಲು ಪಾಡ್ತಾರೇನೆ ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ಮುಕ್ತ ರಮೇಶ್ ಪೂಜಾರನ ಟಿಎಸ್ಎನ್ ಬಲ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಲ್ಲ. ಈ ಕಂಬಳಗೆ ಬರಿಯಾತುಂಡು. ಈ ಕಂಬಳ ಪ್ರಾರಂಭಾಪನ ಪೊರ್ತುಡು ಈ ಕರೆಕ್ ಬೊಡೈನಾಥ್ ಡಸ್ಟ್ ದಯಬಂಡಂದಾಂಡ ಆ ನೀರು ಒಂತೋಡಂದಾಂಡ ಆ ಜಲ್ಲಿದ ಪೊಡಿ ಪಾಡ್ಜಿಂದಾಂಡ ನೀರು ಒಂತುಜಿ ಸುಮಾರು ಒಂಜಿ 40-50 ಲೋಡು ಈ ಪೊರ್ತು ನಮ್ಮಡಪ್ಪ ಪೊಡಿನೇ ವೀರಕಂಬ ಜಯಂತ್ ಶೆಟ್ರು ಪೊರ್ತು ಸಹಕಾರ ಮಲ್ದೇರು. ಅವತ್ತ ನಮ್ಮನ ಬಾಕ್ಸರ್ ಮೈಕ್ ಟೈಸನ್ ಜುವ ಕಂಬಳ ಬಲದ ಮಲ್ಲೆರ್ಲಿಗೆ ಬಹುಮಾನ ಪಡೆದ ವೀರಕಂಬ ಜಯಂತ್ ಶೆಟ್ಟಿ ಟಿಎಸ್ಎನ್ ಅಸೋಸಿಯೇಷನ್ ಈ ಸಹಕಾರನು ಎಂಕುಲು ಏಪಲ ನೆನತೋನು ಪಂಡುದು ಇರೆಗ್ ಕುಟುಂಬದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು. ನಮ್ಮ ಇನ್ನಿತ ಕಂಬಳ ಕೂಟಡು ಹಿರಿಯ ತೀರ್ಪುಗಾರರು ಕಂಬಳಾಡು ಭಾರ್ಯಾತ್ ವರ್ಷ ತೀರ್ಪುಗಾರರಾದ ಸೇವೆ ಸಲ್ಲಿಸಾದ ನಮ್ಮೊಟ್ಟಿಗೆ ಇಪ್ಪುನಾರು ಮಂಜೇರೈಕುಳು ಅರನೆ ಈ ಕೂಟಕ್ಕೆ ಮೋಕೇಡು ಎತ್ಕೊಳೋದಿಲ್ಲ ಅರೆಗೆ ಕೆದೆಗೆ ವಸಂತ ಶೆಟ್ರು ಶಾಲು ಪದವು ಭಂಡಾರದ ಮನೆ ಪ್ರೇಮಾಶೀನ ಗುರಿಕಾರ್ಯನ ಬಲ್ಲ ಮಲ್ಲನ ಬಲ್ಲದ ಎಲ್ಲಿಯರು ಅಂಚನೆ ಕುದ್ರಿ ಪದವು ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರ್ಯನ ಬಲ್ಲದ ಎಲ್ಲಿಯರು ಮಾಲಿಕೇರಾಯನ ಗಣೇಶ್ ದೇವಸ್ಯ ನಮ್ಮೊಟ್ಟಿಗುಳ್ಳರ ಅರೆಲ್ಲ ಮೋಕೇಡು ಎದುಕೊಳೋದಿಲ್ಲ. ನಮ್ಮ ಕಿರಣ್ ಮಂಜಲಾರಿಗೆ ಶಾಲು ಪಾಡ್ದು ಮಾನದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಗಂಗಾಧರ್ ಕೋಟ್ಯಾನ್ರಿ ನಮ್ಮ ಇನ್ನಿತ ಕೂಟೋಡು ಪಾಲ್ಪಡೊಂದುಲ್ಲೇರು ಅರೆಲ್ಲ ಈ ಕಂಬಳ ಕೂಟೋಗು ಮೋಕೆಡ್ ಎದ್ಕೊಂದುಲ್ಲ. ಅರೆಗೆ ಚಂದ್ರಶೇಖರ್ ಪೂಜಾರಿ ಕೊಡಂಗೆ ಶಾಲು ಪಾಡ್ದು ಈ ಕೂಟೋಗು ಮೋಕೆಡ್ ಮರಳಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಬಲ್ಲದ ಎಲ್ಲಿಯರು ಕರೆಕ್ಟ್ ಜಾತೊಂದಿಲ್ಲ. ಮರಳಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಬಲ್ಲದ ಎಲ್ಲಿಯರು ಕರೆಕ್ಟ್ ಜಾತೊಂದಿಲ್ಲ. ಜೂನಿಯರ್ ವಿಭಾಗಡೆ ನಿರಂತರ ಕಂಬಳಿ ಕೂಟೋಡು ಪಾಲ್ಪಡೆದು ಬಹುಮಾನ ಪಡೆಯಬನಾರು. ಒಂದು ಸಂದರ್ಭ ಅಣ್ಣಿ ಪೂಜಾರರು ಅಡ್ಡಪಲಾಯ್ದ ವಿಭಾಗಡ್ಲ ಬಹುಮಾನ ಪಡೆದು ನಾಬರದ ಮಲ್ಲ ವಿಭಾಗಡ್ಲ ಬಲ್ಲದ ಮಲ್ಲ ವಿಭಾಗಡ್ಲ ಎರ್ಲಿನ ಕಡೆದ ಬಹುಮಾನ ಪಡೆಯ ಯಜಮಾನ್ರೆ. ಇಂಥ ದಿನ ಬಲ್ಲುದ ಎಲ್ಲಿ ವಿಭಾಗಡೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ಯನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಜತ್ತನಲ್ಲ. ಒಂಟಿಗೆಟ್ಟೆ ರಿತೇಶ್ ಎರ್ಲಿನ ಗಿಡ ಪುರಂಚಿನ ಓಟಗಾರೆ ನಂದಲಿಕೆ ಸಿ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಜಾತೋನಲ್ಲ. ಬಹುಶಃ ಕಂಬಳದ ಕುಟುಂಬ ಅತ್ಯಂತ ಹೆಚ್ಚು ಎಲ್ಲಿರಲಿನ ಪಳಗಿಸದ ಗಿಡಪುರಂಚಿನ ಇಲ್ಲದಾರೆ. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಜಾತೋನಲ್ಲ. ರೋಹಿತ ಗಿಡಪನ ರೋಹಿತ್ ಪಾಣಾರ ಅದ ರೋಹಿತ್ ಪಾಣಾರ ಆ ಎರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ಕಟೀಲ ಉಡಾರ್ ಬಜ್ಜೆಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳರನ್ನ ಉಡಾರ್ ಬಜ್ಜೆಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳರನ್ನ ಬಲ್ಲದ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಜಾತಂದಿಲ್ಲ ಅಜಿಲ ಮಗರು ಗಣೇಶ್ ಆ ಇರ್ಲಿನ ಗಿಡಪ್ಪನ ಓಟಗಾರೆ ಸ್ವತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಬಲದ ಏರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಬಲದ ಎಲ್ಲಿರಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಪರಂಗಿಪೇಟೆ ಕಿದೆಬೆಟ್ಟು ಧನುಷ್ ಧರ್ಮಣ ಮಾಡಿವಾಳರನ ಬಲದ ಏರ್ಲು ಪರಂಗಿಪೇಟೆ ಕಿದೆಬೆಟ್ಟು ಧರ್ಮಣ ಮಡಿವಾಳರನ ಧನುಷ್ ಧರ್ಮಣ ಮಡಿವಾಳರನ ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶರಣನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಜಾತದಲ್ಲ ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶರಣನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಜಾತದಲ್ಲ ಕಮಲ ಕ್ಷೇತ್ರದ ಪಾದಾರ್ಪಣ ಮಲ್ತಿನ ವರ್ಷನೇ ನಾವರದಲ್ಲಿ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಆಯ್ತಾ ಮಗತಿ ವರ್ಷ ಬಲದಲ್ಲಿ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಒಂದು ವರ್ಷ ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲುದ ಮಲ್ಲಿರ್ಲು ಕರೆಕ್ಟ್ ಜಾತಂದಿಲ್ಲ ವಿಜಾರಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರಿ ಆ ಇರ್ಲನ ಗಿಡಪ್ಪನಂಚಿನ ಓಟಗಾರೆ ಅಗತ್ಯ ಬುರ್ನ ಮಾರನಾಡು ರಾಜೇಶ್ವರ್ಲ ಹೊರ ಬಲ್ಪರ ತಯಾರಾಪನಂಚಿನ ಓಟಗಾರೆ 80 ಬಡಗಬೆಟ್ಟು ಕಳ್ಳಪಾಪು ಶ್ರೀಕಾ ವಿಜಾರಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರೆ ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಇರ್ಲ ಗಿಡ ಬೇರೆ ಕಮಲ ಕ್ಷೇತ್ರಗೆ ಒಂಜಿ ದಶಕರದ ಮಿತ್ತು ಪದಾರ್ಪಣೆ ಮಲ್ತದೆ ಪ್ರತಿ ವರ್ಷಲ ಒಂಜಿ ಬಹುಮಾನ ಪಡೆಬನ ಇರುತ್ತೆ ಯಜಮಾನ್ರೆ ವಿಭಾಗವು ನನ್ನ ಮುಖ್ಯತೆ ಭಾಗವಹಿಸ ಉಮೇದು ಮುಖ್ಯ ವಿಜಾರ ಆನಂದ ಅಳ್ವೇರೆ ವಿಜಾರಡೆ ಒಂಜಿ ಸ್ಟೇಡಿಯಂ ಆಧಾರಿತ ಕಮಲನ ಆಯೋಜನೆ ಮಲ್ದಿನಾರೆ ಅನಂತರ ವಿಜಾರ ಬಂದರೆ ಶಂಭು ಶೆಟ್ಟರ ಆದಿನಟ್ಟೆ ನಾವರದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರೆ ಅನಂತರ ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರಿ ಕಮಲಕೂಟೋಡು ಪಾದಾರ್ಪಣೆ ಮಲ್ತು ಬಹುಮಾನ ಪಡೆಬನ ಇರುತ್ತ ಯಜಮಾನ್ರೆ ಅನಂತರ ವಿಜಾರ ಹರಿಮೀನಾಕ್ಷಿ ತೋಟ ಸುರೇಶ್ ಶೆಟ್ರಿ ಈ ವರ್ಷ ನೀ ಸ್ನೇಹ ಕೂಟಲ್ನ ಮಾಲ್ತಿನಾರೆ ವಿಜಾರ್ ಅಂದ್ ಪಂಡ ಅವಿಗೆ ಕಂಬಳ ಕಂಬಳ ಅಂದ್ ಪಂಡ ವಿಜಾರ ತಗಲ್ನ ಒಂಜಿ ಅಚ್ಚು ಉಂಡು ಅಲ್ಪ ಅಂದ್ ಮಂಡ ಅರ್ಥ ಅಂಚಿನ ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲದ ಮಲ್ಲೆರು ಕರೆಗೆ ಜಾತಂದಿಲ್ಲ ಹಲೋ ಓ ಕರೆಗೆ ಜಪ್ಪನರ್ಲಾಂಡ್ ಸುರೂಕು ಬತ್ತನಗಲೇ ವೀರ ಕರಟಿ ಗಿಡ್ಪರ ಅವಕಾಶ ಕೊರ್ಲೆ ಹಲೋ ಓ ವಿಜಯಣ್ಣ ದಾನಗೆ ಗಿಡ ಉಣಕ್ಲೆಗ್ ಗಿಡ ಒಂದಿಜ್ಜಿ ಅದು ಇಪ್ಪದ ಕರೆಕ್ಟ್ ನೀರು ಕಮ್ಮಿ ಉಂಡು ಅತತ್ ನೆಟ್ ಜತ್ತಿ ಸುತ್ತದ ಗಿಡ ಒಂದು ಬಣ್ಣಾಗ ಗಿಡ ಆಪುಜಿ ಅಂದ ಆತ ನೀರುಂಡು ಆ ನೀರು ಕರೆರ್ತ ನೀರು ಪೋಪುನಲ ಕಮ್ಮಿ ಕಮ್ಮಿ ದಾದ ಮನ್ಪುನಿತೆ ದಾಯ್ತಾಂದ ವ್ಯವಸ್ಥಾಪಕರ ಬದಲು ವ್ಯವಸ್ಥೆ ಮನ್ಪೋಡೆ ದಾಯ್ತಾಂದ್ ಬೇತೆ ಕರೆ ಮನ್ಪರ ಅಬ್ಜಿ ಇತ್ತನ ಕರೆದ ನೀರು ನೊಂಜಿ ಪಿದೆ ಬಣ್ಣ ವ್ಯವಸ್ಥೆ ಮಲ್ಪಲೆ ಅಂದ ಅಂಚನೆ ಟಾಂಕಿದ ನೀರು ನೊಂಜಿ ಬಂದ್ ಮಲ್ಪಗ ಟಾಂಕಿದ ನೀರು ಒಂಜಿ ಡೈವರ್ಷನ್ ಮಲ್ಪಲೆ ವ್ಯವಸ್ಥಾಪಕರನಾಗಲಿ ಟಾಂಕಿದ ನೀರು ಒಂಜಿ ಡೈವರ್ಷನ್ ಮಲ್ಪರ ಬಣ ತುಲೆ ಮೂಲ ಬತ್ತದಾಕ್ಲ ಪನ್ನೊಂದು ಎಂಕುಲ್ ದಾಲ ಮನ್ಪುಣ ಪನ್ಲೆಗೆ ವ್ಯವಸ್ಥಾಪಕರನಾಗಲಿ ರಡ್ಡು ಮೂಜಿ ನಾಲ್ ಜನ ಬತ್ತೇರ ಹಲೋ ಓ ರೆಡಿ ರೆಡ್ ರೆಡ್ಡಿ ನಿಮಿಷ ಕಂಬಳ ಕೂಟೋಡು ಕಂಪ ಸುದರ್ಶನ್ ರೈಕುಲು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ನಮ್ಮೊಟ್ಟಿಗೆ ಈ ಕೂಟಗೆ ಮೊಕೇಡ್ ಎದುಕೊಂಡೊಂದು ಅರೆಗೆ ನಮ್ಮ ಸಮಿತಿ ಅಧ್ಯಕ್ಷರು ಶಾಲ್ಪಾಡ್ದು ಎದುಕೊಂಡು ವಿನಂತಿ ಮಲ್ತೊಂದು ಅಂಚನೆ ನಮ್ಮೊಟ್ಟಿಗೆ ಅತಿಥಿಗಳಾದ ಲಕ್ಷ್ಮೀ ಸೂಪರ್ ಮಾರ್ಟ್ ನೆತ್ತ ಮಾಲೀಕರಾಯನ ಸುರೇಶ್ ಶೆಟ್ರು ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಸುದರ್ಶನ್ ನಾಯಕರು ಸುರೇಶ್ ಶೆಟ್ಟರಿಗೆ ಶಾಲಪಾಡ್ದು ಮೊಕೇಡಿ ಎದುಕೊಂಡು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ನುಯಿ ಭವನ್ ಪೂಜಾರರು ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಲ್ಲ ಈ ಕೂಟಗೂ ಮೊಕೇಡಿ ಎದುಕೊಂಡೊಂದಿಲ್ಲ ಪವನ್ ನುಯಿ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಲ್ಲ ಕೂಟಗೂ ಮೊಕೇಡಿ ಎದುಕೊಂಡೊಂದಿಲ್ಲ. ಮತ್ತೊಂದು ಬಲ್ಲಿ ವೀರ ಕರೆಕ್ಟ್ ಗಿಡ ಒಂದು ಬೋಲಿ ಓ ಬಲ್ಲದ ಎಲ್ಲಿ ವಿಭಾಗದ ಚಾನ್ಸ್ ಗಿಡ ಸೂರಕ್ಕ ಬಲಿ ವೀರ ಕರೆಕ್ಟ್ ಗಿಡ ಒಂದು ಬೋಡು ಬಲ್ಲದೆಲ್ಲ ಚಾನ್ಸ್ ಬರಿ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಇದು ರೆಡ್ ಮಿನಿಟ್ದಲ್ಲಿ ನೀರು ಖಾಲಿ ನೀರು ಪಿದೆ ಬುಡ್ದಾಂಡ್ ಇರ್ಲು ಕರೆಕ್ಟ್ ಬರಡೆ ಸರಿ ಅಂದ ಅಣ್ಣ ಬಲ್ಲದ ವಿಭಾಗದ ಬಲಿ ಎರಡೇ ಎರಡು ನಿಮಿಷ ಇತ್ತು ನೀರು ಖಾಲಿ ಅಮ್ಮ ಬಲ್ಲುದು ಮಲ್ಲ ಬಲ್ಲುದು ಎಲ್ಲಿಯರು ಕರಿಗೆ ಜಪ್ಪನ ಪುರ್ಲು ಬೇತೆ ಐನ ತೂದು ಎರಡು ಸರ್ತಿ ಪಾರ್ನ ಐನ ತೂದು ಇಲ್ಲಲ್ಲಿ ಪೋದು ಬರ್ಪಿನ ವರ್ಷ ಮುಟ್ಟ ಆಯ್ತ ಸುದ್ದಿ ಪಾತ್ರ ನಗಲುಳ್ಳರು ಫೈನಲ್ ಮುಟ್ಟ ಕಮಲ ತೂಡು ನೀನು ಕಾಂಡೇನಿ ಬಹುದು ನಗಲುಳ್ಳರು ಕೆಲವು ನನ್ನ ಬಯ್ಯ ಬಯ್ಯಾನಗ ಬತ್ತದೆ ಆ ತೀವ್ರ ಸ್ಪರ್ಧೆನ ತೂಡು ನನ್ನ ಉಮೇದ್ದಾಗಲುಳ್ಳರು ಹೂವಿ ಇತ್ತಂಡೆಲ್ಲ ಕಮಲ ನಮಕ್ ಬೋಡು ಕಮಲ ನಮತ್ತು ಬೋಡು ಊರ್ದ ಕಮಲಡೆ ಪರ ಊರ್ದ ಇರಲು ಪಾರ್ನೈನ್ ನಮ್ಮ ಊರ್ದ ಮಾತ ತೆನಕಲ್ಲ ಒಂಜಿ ಉತ್ಸವದ ರೀತಿಡು ಆಚರಣೆ ಮಲ್ತೊಂದಿಪ್ಪನ ಮೂಜನೆಯ ವರ್ಷದ ಕೊಡಂಗೆದ ವೀರ ವಿಕ್ರಮ ಜೂಡುಕರೆ ಕಂಬಳ ಸಂದೀಪ್ ಶೆಟ್ಟರನ ನೇತೃತ್ವದ ಅವರ ಮಾತ ತಂಡದಾಗಲ್ಲ ಒಂಜಿ ಸಾಕಾರಡಿ ಕಂಬಳ ಆಯೋಜನೆ ಒಂದೊಂದು ಎರಡನೇ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡಣ ಬಲದ ಮಲ್ಲೇರ್ಲು ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡಣ ಬಲದ ಮಲ್ಲೇರ್ಲು ಕೊಳಕೆ ಇರುವತ್ತೂರು ಕರ್ಪೆ ಜನಾರ್ದನ ನಾಯಕರು ಈ ತರಕ್ಕೆ ಬರಡು ಬಲ್ಲುದ ಮಲ್ಲ ವಿಭಾಗಡು 16 ಜೊತೆ, ಬಲ್ಲುದ ಎಲ್ಲಿಯ ವಿಭಾಗಡು 20 ಜೊತೆ, 32 ಜೊತೆ ಬಲ್ಲುದ ವಿಭಾಗಡು ಇರಲು ಕರೆಕ ಜೊತೆರು. ನಾವಿರದ ಎಲ್ಲೇ ವಿಭಾಗಡು 22, ನಾವಿರದ ಮಲ್ಲ ವಿಭಾಗಡು 22 ಜೊತೆ, ಒಟ್ಟಿಗೂ 116 ಜೊತೆ ಇರಲಿನ ಭಾಗವಹಿಸಿಕೆ. 122 ಜೊತೆ ಇರಲಿನ ಭಾಗವಹಿಸಿಕೊಂಡು ಮೂಜನೇ ವರ್ಷದ ಕೊಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟ ಸ್ಪರ್ಧೆಡುಲ್ಲ. ಮಲ್ಲಿಕಾ ಯಶವಂತ ಶೆಟ್ಟನ ಬಲದಲ್ಲಿ ಅವನ ಬರೆದಿರಲು ಬಳ್ಕೊಂಜೆ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಬಲದಲ್ಲಿ ವಿಭಾಗದ ಇರಲು ಎ ಬಿ ಉಂಡತ್ತ ಎ ಹಾ 122 ಜೊತೆ ಇರಲಿನ ಭಾಗವಹಿಸಿಕೆ. ನಾವಿರದ ಎಲ್ಲಿಯ ಮುಂಚೆ ಸಾವಿರದ ಮಲ್ಲ ವಿಭಾಗದ ಇರಲಿನ ಸುರುತ್ತ ಸುತ್ತ ಸಾಲು ಮುಗ್ಗಿದುಂಡು. ಈ ರಾಜಯೋಗದಕಲು ಅಲ್ಪ ಗಾಡಿ ಪಾರ್ಕಿಂಗ್ ಮಲ್ತನ ಅಲ್ಪ ಲೈಟ್ ಬತ್ತೊಂದು ಇಜ್ಜಿಗೆ ಬೊಕ್ಕ ನಿಗ್ಲಿನಿಕೆ ಅಂತ ನಿಗುಲ್ ದಿಕ್ಕುಜಾರೆ ಇತ್ತೇನೆ ಹೊರ ಆ ಲೈಟ್ ಬೊತ್ತುನ ಇಜ್ಜಂದು ತೂದು ಬರಡು ಒಂದು ಕೇನೊಂದುಲೆ ನಮ್ಮ ಕಂಬಳದ ವ್ಯವಸ್ಥಾಪಕರು ಕತ್ತಲಾಯ್ ಬೊಕ್ಕ ಕಂಪ್ಲೇಂಟ್ ಬರ್ರೆ ಬಲ್ಲಿ ಕತ್ತಲಾಯ್ ಬೊಕ್ಕ ಕಂಪ್ಲೇಂಟ್ ಮಾಡ್ತಂದ ಕತ್ತಲಾಯ್ ಬೊಕ್ಕ ಎರ್ಲ ದಿಕ್ಕುಜೇರು ಅನ್ನಂದು ಯಾಕೆ ಇತ್ತೆ ಹೊರ ಪೋದು ತೂದು ಬತ್ತಾರನ ಬೊಕ್ಕ ರಾತ್ರಿಗೆ ಒಂದು ಸುಲಭ ಒಂದು ಬುಲ್ಪು ಪೊತ್ತವನ ಪೊರ್ತುರೇ ಬೊತ್ತವಡು ಅಂದ ಕತ್ತಲಾಯ್ ಕೂಡ ಬೊತ್ತೋಡು ಅಂದಂದು ಅದಣ್ಣ ಒಂಜಿ ಜನ ಅವಲೆ ಇತ್ತೇನ್ ರೆಡ್ಡೆ ಲೈಟಿಂಗ್ ದಕುಲು ಓಂ ಫ್ರೆಂಡ್ಸ್ ಹಲೋ ಚಾನ್ಸ್ ಬುಡ್ನ ಪನ್ಪರತ ಪನ್ಪ ಪನ್ಪ ಸದಸ್ಯರ ನಮ್ಮ ಕಂಬಳದ ಕರೆತ ಆಮೇಟಿ ಮೇಟ್ ಪ್ರೇಕ್ಷಕ ಕಂಬಳದ ವೀಕ್ಷಣೆ ಮಲ್ಪುನಕ್ಲೆಗ್ ಚೇರ್ ಪಾಡ್ರಂದು ಚೇರ್ ಆಮೇಟಿ ಮೇಟ್ ಕನತೀತ ಜನಕುಲು ಪೂರ ಉಂತೋದೇ ತೂವೊಂದುಲ್ಲೆರ್ ಅಕ್ಲೆಗ್ ದಯದೀತ ಅಲ್ಪ ಆ ಚೇರ್ನ ಬುಡ್ಪಾದ್ ಪಾಡ್ನ ವ್ಯವಸ್ಥೆ ಮಲ್ಪೊಡೊಂದು ಆ ಜವಾಬ್ದಾರಿ ವಹಿಸೋನಕಲ್ಡ ವಿನಂತಿ ಮಲ್ತೊಂದುಲ್ಲೆ. ವೀರಕೆರೆಟ್ ಬಿಳುವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತ ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಬಲ್ಲದ ಎಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೆರಲುಲ್ಲೇರು. ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ಉತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಒಂಜಿ ನಂಬರ್ದ ಚಾನ್ಸ್ ಇರಲು ವೀರಕರೆಟ್ ವಿಕ್ರಮ ಕರೆಟ್ ಜತ್ತಿ ಇರಲಿಲ್ಲ ಅತಿ ಅಂದ ಪಾರ್ಕಿಂಗ್ ಹಲೋ ಓ ಓ ಚಾನ್ಸ್ ಫುಟ್ಬಾಲ್ ಐತಿ ಫುಟ್ಬಾಲ್ ತಾನೆ ಹಾ ಫುಟ್ಬಾಲ್ ಕುರ್ನಾಡ್ ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯಕರ್ನ ಬಲದಮಲ್ಲ ಜತ್ತಿಯರ್ಲು ಅಣ್ಣಲ್ಪ ನೆಟ್ ಮಂಜುಟ್ಟಿಡು ಗೇಟ್ದ ಮಿತ್ತು ಕುಲ್ದಿನ ಕುಲ್ ದಯದೀದ್ ಅಲ್ಲಿ ಗೇಟ್ ಬೆಂಡ್ ಆತಂದ್ರೆ ಗೇಟ್ಗೆ ಹೊರಗೊಚ್ಚಿದ್ದು ವಿನಂತಿ ಮಲ್ಪ. ಚಾನ್ಸ್ ಇರಲ್ಲ ಬಿಡ್ಲಿ ಬಿಡ್ಲಿ. ಅಣ್ಣ ರೆಡ್ಡಿ ಜನ ವಾಲಂಟಿಯರ್ನಗಳು ಇಡೇ ಬರೋಡು. ನಮ್ಮ ಕಂಬಳಕೂಟದ ಮಾಮಲ್ಲ ಪೋಷಕರು ಕುರುಡಾಡಿ ಗುಣೇಶ್ ಶೆಟ್ರು ನಮ್ಮೊಟ್ಟಿಗೆ ಅದನ್ನೇ ಈ ಕೂಟದ ಪರವಾದ ಮೊಕೇಡು ಎದ್ಕೊಂಡೊಂದು ಅರೆಗೆ ಸಂದೀಪ್ ಶೆಟ್ರು ಶಾಲಪಾಡ್ದು ಮೊಕೇಡು ಎದ್ಕೊಂಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರನ್ನ ಬಲ್ಲದೆಲ್ಲ ಒಂದೇ ನಂಬರ್ದ ಜತ್ತಿಯರ್ಲು. ಈ ವರ್ಷ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರನ್ನ ಸಹಕಾರ ಕೊರ್ಪಿನ ಬಲ್ಲದೆಲ್ಲ ಒಂದೇ ನಂಬರ್ದ ಅರ್ನ ಜತ್ತಿಯರ್ಲು ವಿಕ್ರಮ ಕರೆಕ್ಟುಲ್ಲೆ. ಉಪಯೋಗ ಮಲ್ತಂದು ಮೂಲು ಈ ಕೂಟೋಡು ನಮ್ಮೊಟ್ಟಿಗೆ ಪಾಲ್ಪಡೊಂದುಲ್ಲೇರಿ ಸೊಲ್ಮೇಲು ಗುಣೇಶ್ ಶೆಟ್ರಿಗೆ. ಚಾನ್ಸ್ ಆಗಲು ತಡ ಮಾಡ್ತೀರಾ? ಚಾನ್ಸ್ ತಾಕಲು ಸಂದರ್ಭ ಅಂದ ಇತ್ತ ಬಿಡ್ರಾಣಿ. ಪಾರ್ಕಿಂಗ್ ದಲ್ಪ ವ್ಯವಸ್ಥೆ ಮಲ್ತೊಂದುಲ್ಲೇರು ಓಂ ಫ್ರೆಂಡ್ಸ್ ಪೂಂಜಾ ನೆತ್ತ ಸದಸ್ಯರನಕುಲು ಅಕುಲು 5 ಗಂಟೆ 7 ಗಂಟೆ ಮುಟ್ಟದ ಜವಾಬ್ದಾರಿನ ವಹಿಸೊಂದಿರು. ಅಂಚನೆ 7 ಗಂಟೆ 9 ಗಂಟೆ ಮುಟ್ಟದ ಜವಾಬ್ದಾರಿ ವಹಿಸೊನ್ನ ಕೆ ಕೆ ಫ್ರೆಂಡ್ಸ್ ಕೈರೋಡಿ ಮಕ್ಕಳು ತಯಾರಾವಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ರಾತ್ರಿ 9 ಗಂಟೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಬಲದಲ್ಲಿ ಒಂದೇ ನಂಬರ್ ಚಾನ್ಸ್ ಇರಲು. ಬೆಳುವಾಯಿ ಪೇರೋಡಿ ಪಿತ್ತಿ ಹೋಗ್ತದೆ ಕೌಶಿಕ್ ದಿನಕರ್ ಬಿರ್ಸೆಟ್ನ ಒಂಜಿನ ನಂಬರ್ದ ಚಾನ್ಸ್ ಇರಲು ವೀರ ಕರಡ್ ಬರಂದಿಪ್ನ ಬೆಳುವಾಯಿ ಎ 12:41. ಜತ್ತಿಯಲ್ಲಿ ಅಂತ ಜಲ್ದಿ ಆವಡ್ತಾ. ಹಲೋ ಬೆಲುವಾಯಿ ಪೇರೋಡು ಪತ್ರಿಕೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಬಲದ ಎರಡನೇ ನಂಬರ್ದ ಚಾಂಚರ್ಲು ವೀರ ಕರೆಕ್ಟ್. ಹಾ ಜತ್ತಿಯಲ್ಲಿ ಧರ್ಮ ಪರಜಿ ದುಮ್ಮು ದುಮ್ಮು ಓಡೆ ಗಾಡಿ ಸರಿ ಮಂತ ಬಿಡ್ಲೆತ್ತ. ಮಧ್ವ ಚಂದ್ರಶೀಲ ಋಷಿ ತನೀಶ್ ಶೆಟ್ಟನ ಬಲದೆಯ ಜತ್ತಿಯರ್ಲು. ಮಧ್ವ ಚಂದ್ರಶೀಲ ಋಷಿ ತನೀಶ್ ಶೆಟ್ಟನ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲು. ಅಣ್ಣ ಚಾನ್ಸ್ ಗಿಡ ಬಲ್ಲದಲ್ಲಿ ಯಾಕಲೆ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಬಲ್ಲದೇರಿಯ ಎರಡನೇ ನಂಬರ್ದ ಜತ್ತಿಯರ್ಲು. ಬಲ್ಕುಂಜ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಬಲ್ಲದೆಲ್ಲೆ ವಿಭಾಗದ ಎರಡನೇ ನಂಬರ್ದ ವಿಕ್ರಮಗಡ್ ಬರಂದಿಪ್ಪನ ಬಿ. ಹಲೋ ವಾ ಕರೆಕ್ಟ್ಲಿ ಇರು ಬರೋದು ಜೊತೆ ಬಿಲುವಾಯ್ ಪೇರೋಡು ಪುತ್ರಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಅಣ್ಣ. ಒಂದೇ ಚಾನ್ಸ್ ತರಲು ತಡನ ಬರಜ್ಜಿ ಚಾನ್ಸ್ ತಗಲ ಬಲೆ ಚಾನ್ಸ್ ತಗುಲ ತಡಮಲ್ ಪರಜ್ಜಿ ಜತ್ತಿ ಇರಲು ತಡಮಲ್ ಪರಜ್ಜಿ. ಹಾ ಜತ್ತಿ ಇರಲು ತಡಮಲ್ ಪರಜ್ಜಿ ಅಡಿಗೆ ಬಿಡೋಡು. ಹಾ ಹರೀಶ್ ಶೆಟ್ರು ಮದ್ದ ಹರೀಶ್ ಶೆಟ್ರು ಬೊಂಬಾಯಿಡು ಉದ್ಯಮಿಗಳಾದಿತ್ತದು ನಮ್ಮ ಇನ್ನಿತ ಕೂಟೋಡು ಪಾಲ್ಪಡೊಂದು ಅದನ್ನೆಲ್ಲ ಈ ಕೂಟ ಮೊಕ್ಕೆಡು ಎದುಕೊಂಡಂದು. ಒಂಜಾತ ಜನ ಸ್ವಯಂ ಸೇವಕರನಗಲಿ ಬೇತೆ ಬೇತೆ ಜವಾಬ್ದಾರಿ ಕೊಡ್ತುಂಡು, ಕೆಲವರಿಗೆ ಸ್ವಚ್ಛತೆದ ಜವಾಬ್ದಾರಿಲ ಕೊಡ್ತುಂಡು. ಆ ಸ್ವಚ್ಛತೆದ ಸ್ವಯಂ ಸೇವಕರಿತ್ತಾಡು ಒಂದು ಎರಡು ಜನ ಅಡಿ ಬರಡು, ಎರಡು ಜನ ದಾಯಲೆಪ್ಪುನು ಬಂಡ ಉರಿ ಅಂಡ್ಲ ಬರಡಂದು ಮುಳೊಂಚೂರು ತೊಟ್ಟೆ ಉಂಡು ವೀರಕರತ ಬೈಟ್ ಸಾಲು ಇರ್ಲೆನಗಲೆ ಪಾಟ್ನ ತೊಟ್ಟೆ ಡಕ್ಕದ ಗೊತ್ತಿಲ್ಲ ಆತ ದುಮ್ಮು ರೌಂಡ ಅವು ಗಾಳಿ ಬತ್ತಂಡ ಕರೆಕ್ ಬುರುಡು ಕಿಂಜ ತೊಟ್ಟೆಲ್ ಬರು ಬಂದಾತ ಕೆಲವು ಮಲ್ಲ ತೊಟ್ಟೆಲ್ ನಟ ಉಂಟು ಅಂಚ ಸ್ವಯಂ ಸೇವಕರು ಬತ್ತವು ಪೆಜ್ಜೋಡು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಬಲ್ಲದ ಎಲ್ಲಿಯ ಜತ್ತಿಯರ್ಲು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಸಣ್ಣ ಪೂಜಾರನ ಬಲ್ಲದಲ್ಲೇ ಭಾಗದರ್ಲು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಸಣ್ಣ ಪೂಜಾರನ. ಕುದ್ರಿಪದವ ಭಂಡಾರದ ಮನೆ ಶೀನ ಪ್ರೇಮ ಶೀನ ಗುರಿಕಾರ್ಯನ ಬಲ್ಲದ ಎಲ್ಲಿಯ ಜತ್ತಿಯರ್ಲು. ಕುದ್ರಿಪದವು ಭಂಡಾರದ ಮನೆ ಶೀನಾ ಗುರಿಕಾರ್ಯನ ಪ್ರೇಮ ಪ್ರೇಮ ಶೀನ ಗುರಿಕಾರ್ಯನ ಬಲ್ಲದಲ್ಲಿರು ಅಣ್ಣ ಶಾಂತಿರ್ಲಿ ತಡಮನ್ ಪರ ಜಡೆಗೆ ಸರಿ ಬಂತೋಡು ಅಣ್ಣ ಒಂಚೂರು ಸಾಕಾರ ಕೊರ್ಲಿ. ಹಾ ಹಾ ಅಣ್ಣ ಬೇರೆ ಮೂಡಿ ಬಿದ್ರೆ ತಾಕೊಡಿ. ಮೂಡುಬಿದ್ರೆ ತಾಕೊಡ ರಂಬಲ್ ವಿಲ್ಪೆಡ್ಡಿ ಕುಣ್ಣೀರ್ನ ಬಲ್ಲದಲ್ಲಿಯ ಜತ್ತಿಯರ್ಲು. ಮೂಡುಬಿದ್ರೆ ತಾಕೋಡೆ ರಾಂಬೈಲ್ ವಿಲ್ಫ್ರೆಡ್ ದಿಕ್ಕುನೇರ್ನ ಬಲ್ಲುದ ಎಲ್ಲಿಯ ವಿಭಾಗದ ಜತ್ತಿಯರ್ಲು. ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 2 ನಂಬರ್ ಚಾನ್ಸರ್ಲು. ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಬಲ್ಲುದಲ್ಲಿಯ 2 ನಂಬರ್ದ ಚಾನ್ಸರ್ಲು ವೀರಕರಡು ಬರ್ನಿಪ್ನ 12-02. ಕಡ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ನಿಲಯ ವಸಂತ್ ಶೆಟ್ಟರನ ಬಲ್ಲದೆಯ ಚಾಂತೇರ್ಲು ವೀರ ಕರೆಡ್. ಕಟ್ಪಾಡಿಯ ಅಚ್ಚಡ ಶಿವಪ್ರಸಾದ್ ನಿಲಯ ವಸಂತ್ ಶೆಟ್ಟನೇರ್ಲು ವೀರಕರೆಟ್ ಚಾನ್ಸ್ ಗುಲ್ಲತೆ ಅಂದಂದು. ಹಾಂ ಜತ್ತಿಯರ್ಲಿ ಎತ್ತ ತುಳ್ಳಿರು ಜತ್ತಿಯರ್ಲೆ ನಾಳೆ ಐನು ಪಾಲ್ ತಕೊಳ್ಳಿರು ತಡ ಒಂದಿಜ್ಜ ತಡಮನ್ ಪರಿಜ್ಜಾಗಲು. ಬೆಂಗಳೂರಿನಿಂದ ಎಲ್ ಎನ್ ಮೂರ್ತಿ ಮತ್ತು ತಂಡ ಛಾಯಾಗ್ರಹಣ ಕ್ಷೇತ್ರದಲ್ಲಿ ಅಪೂರ್ವವಾದ ಸಾಧನೆ ಮಾಡಿದವರು. ಬಹುಶಃ ಬೇರೆ ಬೇರೆ ಜಿಲ್ಲೆಗಳಿಗೆ ಬೇರೆ ಬೇರೆ ಕ್ರೀಡಾಕೂಟಗಳಿಗೆ ಹೋಗಿ ಛಾಯಾಗ್ರಹಣ ಮಾಡಿ ಸಂಗ್ರಹ ಮಾಡುವಂತ ಎಲ್ ಎನ್ ಮೂರ್ತಿ ಮತ್ತು ಅವರ ತಂಡ ಸೀನಿಯರ್ಸ್ ಇದ್ದಾರೆ ಸುಮಾರು ಜನ. ಬೊಮ್ಮರಬೆಟ್ಟು ಯುವ ಬಾಂಧವರ್ನ 2ನೇ ನಂಬರ್ದ ಜತ್ತಿಯರ್ಲು. ಬೊಮ್ಮರಬೆಟ್ಟು ಯುವ ಬಾಂಧವರ್ನ ಬಲದಲ್ಯ 2ನೇ ನಂಬರ್ದ ವಿಕ್ರಮ ಗರಡ್ ಬರ್ದಿಪ್ನ ಬಿ. ಸಿದ್ದಕಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗೂ ನಮ್ಮೊಟ್ಟಿಗೂ ನಮ್ಮ ನೆರೆಕರೆತಾರೆ ಚೀನಾಡ್ ಉದ್ಯಮ ಕ್ಷೇತ್ರ ಹೊಡಿತಿದ್ದೆ ಬೊಂಬೈಡ್ ಉದ್ಯಮ ಮಲ್ತೊಂದಿಪ್ಪುನ ನಮ್ಮ ಪೈರಾಜ ಶ್ರೀನ ರೈಕಲ್ ನಮ್ಮೊಟ್ಟಿಗೆ ಮೆರೆನ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಎದುಕೊನೊಂದಿಲ್ಲ ಮೇರೆಗೆ ಉಮೇಶ್ ಇಂಗಾನಿ ನಮ್ಮ ಕಂಬಳ ಸಮಿತಿ ಸದಸ್ಯರು ಶಾಲು ಪಾಡ್ದು ಗೌರವಿಸ ವಿನಂತಿಸ ಹೊಂದಿಲ್ಲ. ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ನಿಲಯ ವಸಂತ್ ಶೆಟ್ಟಣ ಬಲ್ಲದೇಲಿಯ ಚಾಂತೇರ್ಲು. ನಮ್ಮೊಟ್ಟಿಗೂ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ನಿಲಯ ವಸಂತ್ ಪ್ರತಿಷ್ಠಿತ ಎಂಆರ್ಪಿಎಲ್ ಕಂಪನಿಯ ಉದ್ಯೋಗಿ ಆದಿತ್ತೊಂದು ಮಾತ 1372 ಕಂಬಳ ಕ್ರೀಡಾದಿಪ್ಪು ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರೋಡು ಬೆರಿಸಾಯ ಕೊರ್ಪಣ ನವೀನನ್ನೇ ನಮ್ಮೊಟ್ಟಿಗೂ ಬತ್ತ ಜೊತೆ ಆತರೆ ಮೆರೆನ ಕಮಿಟಿದ ಪರವಾದ ಹೃತ್ಪೂರ್ವಕವಾದ ಎತ್ಕೊನೊಂದಿಲ್ಲ ಮೇರೆಗೆ ನಮ್ಮ ಮಧುಸೂದನ್ ಸಮಿತಿದ ಸದಸ್ಯರು ಮಧುಸೂದನನ್ನೇ ಸಾಲು ಪಾರದೆ ಎತ್ಕೊಂಡು ವಿನಂತಿಸ ಹೊಂದಿಲ್ಲ. ಸ್ವತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರಿನ ಬಲ್ಲದೆಲ್ಲ ಚಾನ್ಸ್ ತೇರ್ಲು ವೀರ ಕರೆಟ್. ಹಲೋ ವೇಣೂರು ಕೊಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರನ ಬಲ್ಲದ ಮಲ್ಲ ಜತ್ತಿರ್ಲು. ಹಾ ಸ್ವತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಬಲ್ಲದೆಲ್ಲಿಯ ಚಾನ್ಸ್ ವೀರ ಕರೆಕ್ಟ್. ಹಲೋ ಓ ಬಲ್ಲುದ ಎಲ್ಲಿರ್ಲೇನ ಬಲ್ಲುದ ಮಲ್ಲೆಲ್ಲನ ಚಾನ್ಸ್ ಬೆರಿಕ್ ಅಡ್ಡಪಲಾದ ಕನಪಲಾದ ವಿಭಾಗದ ಇರ್ಲೇನ ಗುಲ್ದಾಯ್ತು ಗಮನಿಸೋಣ. ಮೂಜನೇ ವರ್ಷದ ಕೊಡಂಗಿದ ವೀರವಿಕ್ರಮ ಜೋಡುಕರೆ ಕಂಬಳ ಗುಟ್ಟುಗು ಬತ್ತಿನಂಚಿನ ಅಡ್ಡಪಲಾದ ಅಂಚಿನ ಕನಪಲಾದ ವಿಭಾಗದ ಇರ್ಲೇನಾಗ್ಲೇನಿ ಎರ್ಲೇನೊಟ್ಟು ಬತ್ತಿನ ಓಟಗಾರನ ಅಂಚನೆ ಮಾತ ಪರಿಚಾರಕ ವರ್ಗದ ಆತ್ಮೀಯವಾದ ಎತ್ಕೊಂಡೊಂದುಲ್ಲ. ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೇನ ಚಾನ್ಸ್ ಬೆರಿಕ್ ಆಜಿ ಗಂಟೆಗೆ ಸರಿಯಾದ ಕನಪಲದ ಅಂಚಿನ ಅಡ್ಡಪಲಾದ ವಿಭಾಗದ ಇರಲು ಕರೆಗೆ ಜಪ್ಪರ ತಯಾರಾದ ಬರಡು. ತೇಜಿದ ಗಮನಿಸಲನ್ನ ಅಡ್ಡಪಲಾದ ಅಂಚಿನ ಕನಪಲಾದ ವಿಭಾಗದ ಇರ್ಲೇನ ಯಜಮಾನರಾಗಲು ಆಜಿ ಗಂಟೆಗೆ ಸರಿಯಾದ ಕಟ್ಟು ತಯಾರಾದ ಮಂಜುಡಿದ್ರೆ ಬರಡು. ಚಾನ್ಸ್ ಮುಗಿಪುಡ ಗ್ರಾಮದ ಸಮುದಾಯ ಆರೋಗ್ಯ ಅಧಿಕಾರಿಗಳು ಕಿರಣ ನೇನಮ್ಮೊಟ್ಟುಗುಲ್ಲೇರು ಮೆರೆನ್ಲ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಎದ್ಕೊನೊಂದು ಅರೆಗೆ ಶಾಲು ಪಾಡ್ದು ಗೌರವಿಸೋಡೊಂದು ವಿನಂತಿಸ ಹೊಂದಿಲ್ಲ. ಹಲೋ ಓ ನಾವೆರದ ಮಲ್ಲ ವಿಭಾಗ ಕೂಟೋಡು 22 ಜೊತೆ ಕೂಟೋಡು ಪಾಲು ಪಡೆದಿದ್ದೇವೆ. 14 ಜೊತೆ ಕೂಟೋಡೋರಿದ್ದೇವೆ. ನಾವೆರದ ಮಲ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ ಬಕ್ಕ ಕರೆ ನಿರ್ಣಯ ಮಲ್ಪರ ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರು, ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿ ಕುಡಿಯಲು ಕೂತು ನಾರಾಯಣ್ ಪೂಜಾರು, ಹೊಸಮಾರು ಸೂರೇಶ್ ರತ್ನ ಸದಾಶಿವ ಶೆಟ್ರು, ಕೌಡೂರು ವೀಡು ತುಷಾರ್ ಮಾರಪ್ಪ ಪಂಡಾರು, ಕಟೀಲ್ ಕುಡತಿರುಕಿನ ಲತಾ ಪ್ರಸಾದ್ ಶೆಟ್ರು, ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ್ ಶೆಟ್ರು, ನಾರಾಯಣಡಿಗತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರೆ, ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟರ್ ಬಿ ಎಲ್ ಬರೋದು ಮಾಣಿಶ್ರೀ ದಾಗಲೆ, ಬೋಳದುಗುತ್ತು ಜಗದೀಶ್ ಶೆಟ್ರು, ಕಕ್ಕೆಬದವ್ ಕಲೆತ್ಯಾರ್ ಭವಾನಿ ದೇಜಣ್ಣ ಶೆಟ್ರು, ಕಕ್ಕೆಬದವ್ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡೇರೆ, ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಎ ಬೊಕ್ಕ ಬಿ ಎಲ್ ಎನ್ ಬರೋದು ಎರ್ಮಾಳ್ ರೋಹಿತ್ ಹೆಗ್ಡೆರೆ, ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರೆ, ಬೋಳದುಗುತ್ತು ಜಗದೀಶ್ ಶೆಟ್ರು, ಕೆಂಪರೆ ಪೌಲ್ ಡಿಕೋಸ್ತಾರೆ. ಕೀರ್ತನ್ ರಾಜೇಶ್ ಪಾಣಾರನ ಬಲದಲ್ಲಿ ಜತ್ತಿರ್ಲು. ಶಿಬ್ರೂರ್ ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರನ ವಿಕ್ರಮ ಕರೆ ಬರಂದಿಪ್ಪನ. ಶಿಬ್ರೂರ್ ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರೇನ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲದಲ್ಲಿ ಚಾನ್ಸ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲದಲ್ಲಿ ಚಾನ್ಸ್. ಸುರತ್ಕಲ್ ಸುರತ್ಕಲ್ ಪಾಂಚಜನ್ಯ ಸಿದ್ದಕಟ್ಟೆ ಎಸ್ಸಿಡಿಸಿಸಿ ಬ್ಯಾಂಕ್ ಉದ್ಯೋಗಿಲು ರಾಹುಲ್ ಮೇರ್ ನಮ್ಮೊಟ್ಟುಗುಲ್ಲೇರು ಮೇರೆಲ್ಲ ಕಂಬಳ ಸಮಿತಿದ ಪರವಾದ ಉಡಲ್ ದಿಂಜಿದೆ ಎತ್ಕೊಂಡೊಂದು ಅರೆಗ್ ಶಾಲು ಪಾಡ್ದು ಗೌರವಿಸೋಡೊಂದು ವಿನಂತಿಸೋಡೊಂದು. ಸಂದೀಪ್ ಶೆಟ್ಟನ ಬಲದಲ್ಲಿ ಚಾನ್ಸ್. ನಾವೆರದ ಮಲ್ಲ 14 ಜೊತೆ ಯಜಮಾನನಾಗಲೇ ಸಾಲ್ಬಕ್ಕ ಕರಣಿ ಮಲ್ಪರ ಈ ತಾರೀಕು ಬರೋಡನ್ನ ದಯದೀದ್ ಗಮನಿಸಲೇ ನಾವೆರದ ಮಲ್ಲ ಎರಡನೇ ಯಜಮಾನನಾಗಲಿ. 80 ಬಡಕು ಬಿಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಬಲ್ಲ ಜಿಲ್ಲೆ ಚಾನ್ಸಲ್ ವೀರ ಕರೆಕ್ಟ್ ತಯಾರ ಒಂದಲ್ಲ. ವಿಕ್ರಮ ಕರೆಡ್ಡಿ ಜತ್ತಿ ಅಲ್ಲ ಪ್ರಕಾಶರ ಜತ್ತಿ ಅಲ್ಲ ರಡ್ಡು ಪಾಲ್ ದಾಕೊಳ್ಳಿ. ಅಣ್ಣ ರಡ್ಡು ಕರೆಲ್ಲ ಚಾನ್ಸ್ ಎಲ್ಲ ಗಿಡ್ಪರ ಅವಕಾಶ ಉಂಡು. ಬಲ್ಲ ಜಿಲ್ಲೆ ಬಲ್ಲ ಮಲ್ಲ ಯಜಮಾನನಾಗಲು ತಯಾರವಡು. ಮುಡಾರ್ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರೆನ ಬಲದ ಮಲ್ಲ ಜತ್ತಿ ಇರಲು. ಮುಡಾರ್ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರೆ ಬಲದ ಮಲ್ಲ ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ರೆ. 80 ಬಡಗ ಬಿಟ್ಟು ಕಲ್ಲಬಾಪು ಶ್ರೀಕ ಸಂದೀಪ್ ಶೆಟ್ಟನ ಬಲ್ಲದೆಲ್ಲ ಚಾನ್ಸ್ ವೀರ ಕರೆಕ್ಟ್. ವೀರ ಕರೆಕ್ಟ್ 80 ಬಡಗ ಬಿಟ್ಟು ಕಲ್ಲಬಾಪದಾಗ. ಹಾ ಅಣ್ಣ ವಿಕ್ರಮ ಕರೆಕ್ಲ ಬಲಿ ಅಲ್ಪ ಗೇಡ್ದ ಅಲ್ಪ ವಿಕ್ರಮ ಕರೆಕ್ಲ ಬಿಡ್ಬಲಿ. ಹಲೋ ಓ ಕರೆಕ್ಟ್ ನೀರು ಜಾಸ್ತಿ ಉಂಟು ಅದಕಡೆ ಬಂತ ಅಂದೈತೆ ವ್ಯವಸ್ಥೆ ತಗಲ್ಲ ಅಲ್ಪನಿ ಜರ ಕಡಿ ಅಲ್ಪನಿ ಪುನಃ ಐಕದಾರ ವ್ಯವಸ್ಥೆ ಆಪ್ ಒಂದು ಮಂಡೇರು ಅಣ್ಣ ಒಂಜಿ ಕರೆಕ್ಟ್ ಜವಾಬ್ದಾರಿ ತಗಲು ವಿಕ್ರಮ ಕರೆಕ್ಟ್ ಅವಲವಂತ ಜಾಸ್ತಿ ದೋಜುಂಡು ಒಂಚೂರು ಕರೆಕ್ಟ್ ನೀರು ಕರೆಕ್ಟ್ ಉಂಡು ಉಂಡು ಇತ್ತ ಅಡ್ಡಪಲ್ಲ ಬೇಕ ಕನಪಲ್ಲ ಇರಲು ಜಪ್ಪುನಂಚಿತ ಪೊರ್ತಾಂಡ್ ಒಂಚೂರು ನೀರು ಪಿದಾಯಿ ಬುಡ್ಪಲೇಕ ವ್ಯವಸ್ಥೆ ಅಲ್ಪ ನಾ ತುರ್ತು ಬೇಲೆ ಅವಡ ಪಾರ್ ನಾಕ್ಲೆಗೆ ಪಾರ ಒಂದಿಜ್ಜಿ ಅಂದ್ ಕೆಲವು ಜಂತ ಆಕ್ಷೇಪ ಉಂಡೈಟ್ ಅಂದ್ ಅಂಜಾದಿ ಪಂಡ ದಾಯ್ತಾನ ಒಂಜಿ ವ್ಯವಸ್ಥೆ ಆವಡತೆ ದಾಯ್ತಾಂಡಲತ್ತ ನೀರು ಬಿದಾಯಿ ಪೋಪ್ಲಕ ವ್ಯವಸ್ಥೆ ಆವಡು ಅಂದ್ ಅಣ್ಣ ಒಂಜಿ ಜವಾಬ್ದಾರಿ ನಮ್ಮ ವೀರ ವಿಕ್ರಮ ಜೋಡು ಕರಕಂಬಳಗ್ ತಿರುಮಲಕೋಡಿ ಆನಂದ್ ಶೆಟ್ರು ಇಮೇರು ಬೈದರು ಇಮೇರನ್ನು ಸಮಿತ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದಲ್ಲ ಪ್ರದೀಪ್ ಸರಪಾಡಿ ಅಪ್ಪಣೆ ಸ್ವಲ್ಪ ಇತ್ತೆರಡ ವರ ನೀರ್ದ ಟಾಂಕಿದಡೆ ಬರೋಡು ಈರ್ನ ಒಂಚೂರು ಅಗತ್ಯತೆ ಉಂಡು ಒಂಚೂರು ಈರ್ನ ಸಲಹೆ ಸೂಚನೆ ಅಗತ್ಯ ಉಂಡು ಸರಪಾಡಿ ಅಪ್ಪಣ್ಣೆ ಒಂಜಿ ನೀರ್ದ ಟಾಂಕಿದಡೆ ಬತ್ತಾಡೆ ಅಡ್ಡೆತ್ತು ಸರಪಾಡಿ ಅಪ್ಪಣ್ಣುಲ್ಲಾರ ಇನಿತ ಕಂಬಳಕೂಟకు ಪ್ರಕಾಶ್ ಜೈನ್ ಪಂಜಿಕಲ್ಲು ಇಮೇರು ಬೈದೇರು ಇಮೇರನ್ನ ಎಂಗ್ಲು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಸಮಿತಿದ ಅಧ್ಯಕ್ಷರು ಸಂದೀಪ್ ಶೆಟ್ರು ಶಾಲ್ ಪಾರ್ದು ಮಾನದಿಗೆ ಮಲ್ಪಡು ಒಂದು ಎರಡ ಏನೊಂದಲ್ಲ ಕೆ ಕೆ ಎಲ್ 06 ಕೆ 57 17 ಗಾಡಿ ಎರುಕಟ್ಟಣ ಟೆಂಟ್ದ ಎದುರು ಉಂತದರಿಗೆ ಅಣ್ಣ ಇನೋವಾ ಗಾಡಿ ಕೆ ಎಲ್ 06 ಕೆ 5717. ಇನಿತ ಕಂಬಳಕೋಟ ಗಣೇಶ್ ಪ್ರಭು ಪಂಜಿಕಲ್ಲು ಇಮೇರ್ಲ ಆಗಮಿಸಿದರೆ ಇಮೇರೆಲ್ಲ ಸಮಿತ ಪರವಾದ ಆತ್ಮೀಯ ಸ್ವಾಗತ ಮಲ್ತಂದು ವಸಂತ್ ಶೆಟ್ರು ಕೇದಾಗೆ ಮೇರೆಗೆ ಸಾಲು ಪಾಡ್ದು ಮಾನದಿಗೆ ಮಲ್ಪಡು ಕೇನಂದುಲ್ಲ ಕೇರಳಕ್ಕೆ ಬಂಡಿ ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ 14 ಜತೆಯಲ್ಲಿ ಯಜಮಾನರಾಗಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ಬಕ್ಕ ಕರಣೀರಿನ ಮಲ್ಪರ ಬಲ್ಲೆಣ್ಣ ಇಣಿತ ಕಂಬಳ ಕೊಟ್ಟకు ಅಶ್ವಥ್ ಕುಲಾಲ್ ಶ್ರೀ ಕಟೀಲ್ ಭವಾನಿ ಆಗಮಿಸಿದರು. ಕಂಬಳದ ಸಮಿತ ಮಾತಾ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂಡು ಈ ಮೇರೆಗೆ ಗೌರವಾರ್ಪಣೆ ಶಾಲು ಪಾಡ್ದು ಗೌರವಾರ್ಪಣೆ ಮಲ್ಪೊಂದು ಕೇನದುಲ್ಲ. ಹಲೋ ಓ ಓ ತಡಾಯ್ಜಾ ಚೂರು ಉಂತರಕ್ಕೆ ಏನೊಂದಿಜ್ಜಾಂಡ್ ಅಂದ ಉಂತಾವನ ಪ್ರಯತ್ನ ಮಲ್ತೇರು. ಎಂಬತ್ತು ಬಡಗು ಬಿಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟಿನ ಬಲ್ಲದಿಲ್ಲ ಚಾನ್ಸಲ್ಲಿ ವೀರ ಕರೆಕ್ಟ್ ತಯಾರ ವಿಕ್ರಮ ಕರೆಕ್ಟ್ ಜತಿಯಲ್ಲ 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 ವಿಚಾರ ಪ್ರಸಾದ್ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ ಜತಿಯರ್ಲು ಕಂಬಳ ಕೊಟ್ಟ ವಿಕ್ರಮ ಕರೆಕ್ಟ್ ತಯಾರ ವಿಚಾರ ಪ್ರಸಾದ್ ಇಬ್ರಾಹಿಂ ಸರ್ ಆತ್ಮೀಯವಾದ ಈ ಮೇರೆಗೆ ಶಾಲು ಪಾಡ್ದು ಗೌರವಾರ್ಪಣೆ ಮಾಡ್ತಂದು ಕೇಳಿದ್ರು. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ ಜತ್ತಿಯರ್ಲು ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ ಮಿಜಾರು ಅಣ್ಣ ಪತ್ತಿ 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 ಅಣ್ಣ ಬಲೆ ಬಲೆ ನೆಕ್ಕ ಬಲೆ ಜತ್ತಿಯಲ್ಲೂ ಆಂಡ ಪ್ರಕಾಶರೇ ಜತ್ತಿಯರ್ಲ ಜತ್ತಿಯರ್ಲಾಂಡ್ ರಡ್ಡು ರಡ್ಡು ಕರೆಟ್ಲ ಅಣ್ಣ ಬಲ್ಲದ ಎಲ್ಲಿ ಪಕ್ಕ ಬಲ್ಲದ ಮಲ್ಲಾಗಲೆ ಅಜ್ಜಲ ಮಗರ್ ಗಣೇಶರು ಆ ರೀತಿ ಗಿಟ್ಟು ಮತ್ತೆ ಬರೋಡು ಅಣ್ಣ ಬಲೆ ವಿಕ್ರಮ ಕರೆಕ್ ಬಲೆ ಗಿಡ್ಯಾರ ಚಾನ್ಸ್ ಪದೊಂದು ಬಲೆ ಅಣ್ಣ ಬಲೆ ಗಂತ ಬಲೆ ಬಲೆ ಅಣ್ಣ ಚಾನ್ಸ್ ಗಿಡ ಇರ್ಲು ಬಾಯ್ದ ಗಿಡವನಾರ ಇದ್ದಾರ ಇರು ಬರೋರು ಗಣೇಶರು ಬತ್ತೀರಿ ಬತ್ತೀರಿ ದಯಬಂಡ ಆ ರೀತಿ ಗಿಡ ಬತ್ತನೆ ಆ ತರಕ್ಕೆ ಬರೋದಿಲ್ಲ ಇರ್ಗೆ. 80 ಬಡಕ ಬೆಟ್ಟ ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲ್ಲದೆಲ್ಲ ಚಾಂತರ್ಲು 80 ಬಡಕ ಬೆಟ್ಟ ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲ್ಲದೆಲ್ಲ ಚಾಂತರ್ಲು ವೀರ ಕರಡ ಬರಂದಿಪ್ಪ 80 ಬಡಕ ಬೆಟ್ಟ ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟನ 12 38 12.38 1 2 3 8 ಕರೆತ ಆ ತರೇಟ್ ಲೈಟ್ ಕೆಲವು ಲೈಟ್ ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ನ ಬಲದ ಮಲ್ಲ ಚಾಂತೇರ್ಲು ವೀರ ಕರೆಟ್. ನಿಕಲ ಗಮನ ಕಾಣೊಂದಲ್ಲ ನಾಲ್ಕು ಕಡ್ಡಿ ಪೊತ್ತೊಂದು ಜೇಟ್ ತುಲೆ ಸಿದ್ದಕಟ್ಟೆ ಹನುಮಾನ್ ಅರ್ಥ ಮೋರ್ಸ್ದ ಅಣ್ಣ ಮಾತೆರ್ಲ ಒಂಜೇ ಕಾರ್ಯಕ್ರಮ ಧನ್ಯನ ಶ್ರೀಯುತ ಹೇಮಚಂದ್ರ ಗೌಡ ಇಮೇರೆ ಸಿರಿದೆ ನಮನ ಪೂಜಾರ. ವಿನೀತ ಕಂಬಳಕೂಟಕ್ಕೆ ಆಗಮಿಸಿದರು. ಇಮೇರೆಲ್ಲ ಹೃತ್ಪೂರ್ವಕವಾಗಿ ಸ್ವಾಗತ ಮಲ್ತೊಂದು ಇತ್ತೆ ವೀರ ಕರೆಕ್ಟ್ ಇದ್ದಿತ್ತು ದಯಬಂಡು ವಿಕ್ರಮ ಕರೆಕ್ಟ್ ಅಲ್ಪ ನೀರು ಪಿದೈ ಪೋಪನಂಜಿ ವ್ಯವಸ್ಥೆ ಮಲ್ತೊಂದುಲ್ಲೇರು ಪ್ರಕಾಶರೇ ಅಂಚದ ವೀರ ಕರೆಕ್ಟ್ ಲೆತ್ತೊಲ್ಲೆ ವೀರ ಕರೆಕ್ ಬಲಿ ವೀರ ಕರೆಕ್ ಬಲಿ ಕೇನೊಂದುಲ್ಲ ಅಣ್ಣ ನಾನು ನಾರಿಯ ನಡಿಗುತ್ತು ತಗಲ್ ಬಲ್ಲೆ ನಾನು ನಾವೆರ್ದಮಲ್ಲ ಕಕ್ಕೆ ಬದ ಪೆರಂಗಾಲ್ ತಗಲ್ ಬರಡು ಎರ್ಮಾಳ್ ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ನ ಬಲದ ಮಲ್ಲ ಚಾಂತೇರ್ಲು ವೀರ ಕರೆಟ್. ವೀರ ಕರೆಕ್ಟ್ ತಯಾರಂದುಲ್ಲೇರು ಕೂಳೂರು ಪಿ ಎಲ್ ಪಿ ಆರ್ ಶೆಟ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಅಣ್ಣ ಅಲ್ಪ ಸ್ಟೇಜ್ ಇದಾವ ಚೂರು ಸೌಂಡ್ ಕ್ಲಾರಿಟಿ ಕೊರ್ಲೆ ಸ್ಟೇಜ್ ಸೌಂಡ್ ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ನ ಬಲದ ಮಲ್ಲ ಚಾಂತೇರ್ಲು ಆ ಕೂಳೂರು ಪುಯ್ಯಲ ಪಿ ಆರ್ ಶೆಟ್ರ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ವೀರ ಕರಡು ಬಂದಿಪ್ಪನ ಕೂಳೂರು ಪುಯ್ಯಲು ಪುಯ್ಯಲು 13.42 13.42 ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜೇ ನಂಬರದ ಚಾಂತೇರ್ಲು ವೀರ ಕರೆಟ್. ಅಣ್ಣ ಅಲ್ಪ ಮೈಕ್ ಆನ್ ಉಂಡು ಸ್ಟೇಜ್ ಇದೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಸುರೇಶ್ ಶೆಟ್ರೆ ಬಲದ ಮಲ್ಲ ಒಂಜೇ ನಂಬರದ ಚಾಂತೇರ್ಲು ವೀರ ಕರೆಟ್. ಬಲೆ ವೀರ ಕರೆಟ್ ಕೇಳಿ ವೀರ ಕರೆಟ್. ಅಣ್ಣ ವೇದಿಕದ ಮೈಕ್ ಆನ್ ಉಂಡು ತುಲೆಗೆ ನಂದಳಿಕೆ ಆತೆ ಆನಂದ್ ನಂದಳಿಕೆ ಶ್ರೀಕಾಂತ್ ಪಟ್ನ ಬಲದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ಅಲ್ಲಿ ವೀರ ಕರೆಕ್ಟ್ ತಯಾರ ಒಂದಲ್ಲ ವಿಕ್ರಮ ಕರೆಕ್ಟ್ ಬರ್ತೀರಾ ಅಣ್ಣ ಎರ್ಮಾಳ್ ತಗಲು ನಾವೆರ್ದಮಲ್ಲ ಬರಡು ಪೆರಂಗಾಲ್ ತಗಲ್ ಬರಡು ಹಲೋ ಓ ನಾವೆರ್ದ ಮಲ್ಲು ವಿಭಾಗಡ್ 14 ಜಾತೆ ಪಾಲ್ದಾಗಲ್ಲ ಬೂದೇರು ಎರ್ಮಾಳ್ದಾಗಲ್ಲ ಪೆರಂಗಾಲ್ದಾಗಲ್ಲ ಬರೋಡು ಬಲೇಣ ಏರ್ ಮಾತ ಪೆರಂಗಾಲ್ದಾಗಲ್ಲ ಎರ್ಮಾಳ್ದಾಗಲ್ಲ ಅಣ್ಣ ಎರ್ಮಾಲ್ ದಾಕಲ್ಲ ಪೆರಂಗಾಲ್ ದಾಕಲ್ಲ ಕರೆ ತಚ್ಚಿಡ್ದೆ ಪರ ಪೋಟ್ ನಿಕ್ಲು ಮರೋಡಿ ಕೆಳಗಡೆ ಕಿತ್ತೆ ಸಣ್ಣ ಪೂಜಾರಿನ ಬಲದಲ್ಲೇ ಚಾಂತೇರ್ಲು ವಿಕ್ರಮ ಕರೆಟ್ ವಿಕ್ರಮ ಕರೆತ ಬರೀತೆ ಒಂಚೂರು ಬರೀಟು ಉಂಟು ರವಿ ವೀರ ಕರೆಟ್ ತಾರ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಬಲದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ಎಲ್ಲೋ ವಿಕ್ರಮ ಕರೆಟ್ ಮರೋಡಿ ತಗಲತೆ 11 ಮರೋಡಿ ಕೆಳಗಡೆ ಮನೆ ಕೃತಿ ಕೃತೇಶ್ ಅಣ್ಣಿ ಪೂಜಾರ್ಯನ ಬಲ್ಲದ ಇಲ್ಲಿ ಚಾನ್ಸ್ ಇರಲು ವಿಕ್ರಮ ಕರೆಟುಲ ನಂದಳಿಕೆ ವೀರ ಕರೆಟುಲ. ಬಲ್ಲದ ಎಲ್ಲೆ ಬೊಕ್ಕ ಬಲ್ಲದ ಮಲ್ಲಲೆನ ಚಾನ್ಸ್ ಬೆರಿಕ್ ಅಡ್ಡಪಲಾಯಿ ಬೊಕ್ಕ ಕನಪಲ ದೇರ್ಲೆನ ಯಜಮಾನಗಳೇ ನಿಗಲೆ ಬೊಕ್ಕರ ಲೆಪ್ಪೊಲೆನ್ ಕೊರಂದಲ್ಲ ಬಲ್ಲದ ಎರ್ಲೆನ ಚಾನ್ಸ್ ಬೆರಿಕ್ ಅಡ್ಡಪಲಾಯಿ ಬೊಕ್ಕ ಕನಪಲ ದೇರ್ಲೆನ ಯಜಮಾನಗಳು ಎರ್ಲೆನ ಕಟ್ಟದ ಕರೆಗೆ ಚಪ್ಪರ ತಯಾರಾದ ಬರಡನೆ ದಯದೀದ್ ಗಮನಿಸಲೆ ಅಡ್ಡಪಲಾಯಿ ಬೊಕ್ಕ ಕನಪಲಾಯಿ ದೇರ್ಲೆನ ಯಜಮಾನಗಳು. ಇನ್ನಿತ ನಮ್ಮ ಈ ಕಂಬಳಕೋಟೋಡು ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು ಅಂಚನೆ ಮುಡೂರು ಪಡೂರು ಕಂಬಳದ ಜವಾಬ್ದಾರಿಯಿಂದ ತಂದು ಅಂಚನೆ ಕಾಂಗ್ರೆಸ್ ಪಕ್ಷದ ನಮ್ಮೆಲ್ಲ ಜವಾಬ್ದಾರಿಯಿಂದ ತಂದು ಬಂಟ್ವಾಳಡಿ ಪ್ರಖ್ಯಾತರಾದ್ರು ತುಂಬೆ ಪ್ರಕಾಶ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಅರೇನೆ ಆತ ದುಂಪ ಅರೆಜ್ಜಿ. ಎದುಕೊಂಡುಲ್ಲ ಅರೆಗೆ ಅಡೆಗೆ ಸರಿ ಮಂತದ ಬಿಡೋಡು. ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರು ಕುಟುಂಬ ಸಂದೀಪ್ ಶೆಟ್ಟಿ ಅಡೇಗೆ ಸರಿ ಮಂತ ಬರಲಿ. ಒಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಬಂಟ್ವಾಳ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರು ಬಂಟ್ವಾಳ ಬ್ಲಾಕ್ ಕಾಂಗ್ರೆಸ್ದ ಮಾಜಿ ಅಧ್ಯಕ್ಷರು ಬೇಬಿ ಕುಂದರ್ ನಮ್ಮೊಟ್ಟಿಗೆ ಅರೆಲ್ಲ ಮಕ್ಕಳು ಎದುಕೊಂಡೊಂದು ಮರಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿನ ಬಲದೆಲ್ಲ ಚಾಂತರ್ಲು. ಹಾ, ವಿಕ್ರಮ ಕರೆಕ್ಟ್ ಬರೆದಿಪ್ರ ಮರೋಡಿ ಬಂಟ್ವಾಳ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿನ ಬಲದಲ್ಲಿ ಚಾನ್ಸ್ ಇರಲು ಮರೋಡಿ ಕೆಳಗಿನ ಮನೆ 13.72 13.72 ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಕಾಂಗ್ರೆಸ್ದ ಬಂಟ್ವಾಳ ಒಂಜಿ ತಡ ಇಜ್ಜಾ ಚಾಂತರ್ಲು? ಜವಾಬ್ದಾರಿ ದೆತ್ತೊಂದಿನ ಸರಿ ಮಂತ ಬೋಳು ಅಡಿಗೆ. ಸೇರಿ ನಮ್ಮೊಟ್ಟಿಗೆ ಮೋರ್ಲ ಗಿರೀಶ ಮೋರ್ಲ ಪ್ರಾಪ್ತಿ ಗಿರೀಶ ಆಳ್ವೇರ್ನ ಬಲದ ಮಲ್ಲ ಚಾಂತರ್ಲು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಬರಂದುಲ್ಲೇರೆ ಬಲದ ಮಲ್ಲ ಚಾನ್ಸ್ ಗಿಟ್ಪರ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಇರಲು. ಪಾನೆಮಂಗಳೂರು ಬ್ಲಾಕ್ ಕಾಂಗ್ರೆಸ್ದ ಮಾಜಿ ಅಧ್ಯಕ್ಷರು ನಮ್ಮ ಮಾತಿರ್ನಲ್ಲ ಮೋಕಿದ ಸುದೀಪ್ ಶೆಟ್ಟಿ ನಮ್ಮ ಬೈಂದೂರು ವಿವೇಕ್ ಈ ತಾರೀಕು ಬರಡು. ಎಂಕಲು ಮೋಕೆಡೆ ಈ ಕೂಟಗೂ ಎದುಕೊನೊಂದಿಲ್ಲ. ಅರೆಗೆ ಪ್ರಜ್ವಲ್ ಶೆಟ್ಟಿ ನಮ್ಮ ಸಮಿತಿದ ಸದಸ್ಯರು ಪ್ರಜ್ವಲ್ ಶೆಟ್ಟಿ ಬಂಟ್ವಾಳ ಬಲ್ಲದ ಮಲ್ಲ ಒಂದೇ ನಂಬರ್ದ ಚಾಂತರ್ಲು. ಹಾ, ವೀರ ಕರಡು ಬರಂದಿಪ್ಪನ ನಂದಳಿಕ ಅಂಚನೆ ನಂದಳಿಕ ಶ್ರೀಕಾಂತ್ ಪಟ್ನ ಬಲ್ಲದ ಮಲ್ಲ ಒಂದಿನ ನಂಬರ್ದ ನಮ್ಮೊಟ್ಟಿಗೆ 12.18 ಎದುಕೊನೊಂದಿಲ್ಲ. 12.18. ಹಲೋ ಓ ಒಂಜಿ ಗಾಡಿ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಬಲದ ಮಲ್ಲ ಚಾಂತರ್ಲು. ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಬಲದ ಮಲ್ಲ ವಿಕ್ರಮ ಕರೆ ಬಂದಿಪ್ಪನ ಮೋರ್ಲ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ 13.59 13.59. ನನ್ನ ಪತ್ತಿ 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 ಹಲೋ ಓ ಕರೆಕ್ಟ್ ನೀರು ಜಾಸ್ತಿ ಉಂಡುಗೆ ಅಂದ್ ಪಾರ್ ನೋಕ್ಲೆ ಪಾರ್ರೆ ಆ ಒಂದು ಇನ್ನೊಂದು ಸುದ್ದಿ ಅಂಚಾದ ಏತ್ ಕಡಿಟ್ ಪೋಪುಣ ಹೊರ ನೀರು ಒಂತೆ ಕಮ್ಮಿ ಮಲ್ಪುಣ ಎಂಚಿನ ವ್ಯವಸ್ಥೆ ಉಂಡು ಇರೋ ಮಲ್ಪುಣ ಪೂರ ವ್ಯವಸ್ಥೆ ಆತಂಡು ರಾಜು ಅಣ್ಣ ಅಯ್ಯ ಮಲ್ತೇರು ಅಣ್ಣ ನೀರು ತಾನೆ ಕಮ್ಮಿ ಆಪುಜಿ ನೀರಿತ್ತೆ ಪೋವೊಂದುಂಡು ಕಮ್ಮಿ ಆಪುಜಿ ತಾನೆ ತೊಂಜಿ 5 ನಿಮಿಷಡು 5 ನಿಮಿಷಡು ಕಮ್ಮಿ ಆಪುಣ ಹಾ ಪ್ರಕಾಶರೇ ಓ ಕೆ ಎ 19 ಎಂ ಸಿ 4702 ಅಣ್ಣ ಎಂ ಸಿ 4702 ಒಂಜಿ ಕಾರ್ ಮಾರ್ಗದ ಬರಿಟುಂಡು ಈರ್ನ ಕಾರ್ ದೀಪಟಿಗೆ ಬೊಕ್ಕದಗಲಿಗೆ ತೊಂದರೆ ಒಂದು ದಯದೀತಿ ಗಮನಿಸಲು 4702 ನಂಬರ್ದ ಕಾರ್ದ ಯಜಮಾನರು ಜೈಲೋ ಒಂಚೂರು ಈರು ಅಲ್ಪರದ ಕಾರ್ ಎತ್ತದ ಬೊಕ್ಕದಗಲೆ ಸಹಕಾರ ಮಲ್ತು ಕೊರಡು ಪರಂಗಿ ಬೆಡಕಿದ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳನ ಬಲದಿಲ್ಲ ಚಾಂತರ್ಲು. ಪರಂಗಿ ಬೆಡಕಿದ ಬಿಟ್ಟು ಧನುಷ ಧರ್ಮನ ಮಡಿವಾಳನ ಬಲದಿಲ್ಲ ಪರಂಗಿಪೇಟೆ ಕಿದೆಬೆಟ್ಟು ಕಿದೆಬೆಟ್ಟು 14.26 14.26. ಮಿಯರ್ ಮಂಜಮನೆ ಆನಂದ ಶೆಟ್ಟನ ಬಲದಿಲ್ಲ ಚಾಂತರ್ಲು ವೀರ ಕರೆಟ್. ವೀರ ಕರೆಟ್ ತಯಾರಂದುಲ್ಲ ಬಲದೆಲ್ಲಿ ವಿಭಾಗದ ಚಾನ್ಸ್ಗೆ ಮಿಯಾರು ಮಂಜಮನೆ ಆನಂದ್ ಶೆಟ್ಟನ ಬಲದೆಲ್ಲಿಯರು. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಟ್. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲ್ಲ ಮಲ್ಲ ರಡ್ನೇ ನಂಬರ್ದ ಎರ್ಲು ವಿಕ್ರಮ ಕರೆಡಿತಾರ ಒಂದಲ್ಲ ಮಿಯಾರ್ ಮನ್ಯ ಮನೆ ತಗಲು ವೀರ ಕರೆಡಿತಾರ ಒಂದಲ್ಲ. ಏರ್ ಬಿಡ್ಪಾರು ನಿಖಲ. ಹಲೋ ಓ ಲೊರೆಟ ಮಹಲ್ ತೋಟ ಅನ್ಯ ಅವಿಲ್ ಮಿನಜೇಶರ್ನ ಬಲ್ಲದ ಇಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರ್ಲು ರಡ್ನೇ ನಂಬರ್ದ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಕ್ಟ್. ಮಾಳದಾಗಲ್ ಬಕ್ಕು ಬಿಡ್ಪೇರಿಗೆನಾ? ಹಾ ಸರಿ. ಲೊರೆಟ ಮಹಲ್ ತೋಟ ಅನ್ಯ ಅವಿಲ್ ಮಿನಜೇಶರ್ನ ಬಲ್ಲದ ಇಲ್ಲಿ ರಡ್ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಮಿಯರ್ ಮಂಜ ಮನೆ ಆನಂದ ಶೆಟ್ಟನ ಬಲ್ಲದ ಚಾನ್ಸ್ ತೇರ್ಲು. ಹಾ ವೀರ ಕರೆಕ್ಟ್ ಬರಂದಿಪ್ರ ಮಿಯಾರ್ ಮಂಜಮನೆ ಆನಂದ್ ಶೆಟ್ಟನ ಬಲ್ಲದೆಲ್ಲಿಯ ಮಿಯಾರ ಮಂಜೆ ಮನೆ 12.65 12.65. ಅಣ್ಣ ಮಂದಾರ್ತಿ ಶರತ್ ದಿಗ್ಲ ಗಿಡ ನಾಕ್ಲ ಅಲ್ಲಲ್ಲ ಬೋದು ಅಂತ ನತ್ತು ದಿಗ್ಲ ನೇತೋರ್ತ ಲೆಪ್ಪು ನಿಂಗೆ ಕಾಮನಂದು ಅಣ್ಣ ಬೊಮ್ಮರ ಬೆಟ್ಟ ಏನ ಬಿಯ್ಯ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರನ್ನ ಬಲ್ಲದ ಎಲ್ಲ ಒಂದೇ ನಂಬರ್ ಚಾನ್ಸ್ ತರಲು ವೀರ ಕರೆಕ್ಟ್. ವೀರ ಕರೆಕ್ಟ್ ತಾರ ಒಂದುಲ್ಲೇರೆ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರನ್ನ ಬಲ್ಲದ ಇಲ್ಲ ಒಂದನೇ ನಂಬರ್ದ ವಿಕ್ರಮ ಕರೆಕ್ಟ್ ಉಳ್ಳೇರೆ ಲೊರೆಟ್ಟ ಮಹಲ್ ತೋಟ ಅನಿಯ ಅವಿಲ್ ಮೀನು ಜೆಸನ್ ಬಲ್ಲದ ಇಲ್ಲ ಎರಡನೇ ನಂಬರ್. ಲೊರೆಟ್ಟ ಮಹಲ್ ತೋಟ ಅನ್ಯ ಅವಿಲ್ ಮೀನು ಜೆಸನ್ ಬಲ್ಲದ ಇಲ್ಲ ಎರಡನೇ ನಂಬರ್ ದೇರಲು. ಲೊರೆಟ್ಟ ಮಹಲ್ ತೋಟ ಅನಿಯ ಅವಿಲ್ ಮಿನಜೆಸರ್ನ ಬಲ್ಲದಲ್ಲಿ ಎರಡನೇ ನಂಬರ್ದ ಲೊರೆಟ್ಟ ಮಹಲ್ ತೋಟ 14.09 14.09. ಮುಂಚಿನ ವರ್ಷದ ವೀರವಿಕ್ರಮ ಜೋರುಕರೆ ಕಂಬಳ ಸಮಿತಿ ಸಿದ್ದಕಟ್ಟೆ ಕೊಡಂಗೆ ಇನ್ನಿತ ಇನ್ನಿತ ಕಂಬಳ ಕೂಟುಡು ಮೈಲಪ್ಪ ಸಾಲ್ಯ ಅಂತ ಅಕ್ರಮ ಸಕ್ರಮ ಸಮಿತಿದ ಮಾಜಿ ಅಧ್ಯಕ್ಷರು ಅಂಚನೆ ಬಂಟ್ವಾಳ ಬ್ಲಾಕ್ ಕಾಂಗ್ರೆಸ್ದ ಮಾಜಿ ಅಧ್ಯಕ್ಷರು ಪ್ರಸ್ತುತ ಹಾಲುತ್ಪಾದಕರ ಸೊಸೈಟಿದ ಅಧ್ಯಕ್ಷರಾದ ಕೆಲಸ ಮಾಡಿದ ಮೈಲಪ್ಪ ಸಾಲ್ಯ. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ ರಡ್ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಕ್ಟ್. ಶಾಲಪಾಡ್ದೆ ವೀರ ಕರೆಕ್ಟ್. ಬೊಮ್ಮರ ಬೆಟ್ಟ ಯುವ ಬಾಂಧವರ ಒಂದೇ ನಂಬರ್ದ ಬಲ್ಲದೆಲ್ಲ ಚಾನ್ಸ್ ತೇರ್ಲು ವೀರ ಕರೆಕ್ಟ್. ಅಂಚನೆ ವಿಕ್ರಮ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ ಬಲದ ಮಲ್ಲ ರಡ್ನೇ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರನ್ನ ಅಧ್ಯಕ್ಷ ಬಲ್ಲದ ಎಲ್ಲ ಒಂದನೇ ನಂಬರ್ ಇಲ್ಲ ಮೊಕೇಡಿ ಎದುಕೊನೊಂದಿಲ್ಲ ಅರೆಗೆ ಜನಾರ್ದನ್ ಸುಧಾಕರ್ ಶೆಟ್ರು ಶಾಲಪಾಡ್ದು ಮೊಕೇಡಿ ಎದುಕೊನೊಂದು ವಿನಂತಿ ಮಲ್ತೊಂದಿಲ್ಲ. ಅಪರೂಪದ ಕ್ಷಣ ಒಂಜಿ ಬಂಟ್ವಾಳ ಬ್ಲಾಕ್ ಕಾಂಗ್ರೆಸ್ದ ಒರಿ ಅಧ್ಯಕ್ಷರು ಅಂಚೆನೆ ರಡ್ಡು ಜನ ಮಾಜಿ ಅಧ್ಯಕ್ಷರು ನಕಲು ಅಂಚೆನೆ ಐತೊಟ್ಟಿಗೆ ಪಾನೆಮಂಗ್ಳೂರು ಬ್ಲಾಕ್ ಕಾಂಗ್ರೆಸ್ದ ಮಾಜಿ ಅಧ್ಯಕ್ಷರು ಭಾರಿ ಜನ ಒಂಜಿ ಸಮ್ಮಿಲನ ಈ ಪೊರ್ತುಡು ಆತಿಂದ ಐತೊಟ್ಟಿಗೆ ನಮ್ಮ ಪ್ರಕಾಶನ್ನೇ ಯಾಕಲ್ನ ಮಾತೆರ್ನಾಲೊಂಜಿ ಗುರ್ಕಾರ ಮೇಲೆ ಲೆಕ್ಕ ಬರ್ತದೆ ನಮ್ಮ ವೇದಿಕೆ ಹಿಡ್ಕೊಳ್ಳೋದು ವೇದಿಕೆನ ಭಾರಿ ಪೊರ್ಲುಡು ತೂಪಾದ ಕೊರದು ರೈತೊಟ್ಟಿಗೆ ನಮ್ಮ ಪೀರ್ದೊಟ್ಟು ಪ್ರಕಾಶ್ ಜೈನ್ರು. ಅಣ್ಣ ವೀರ ಕರೆಕ್ಟ್ ಒಂಚೂರು ಜಲ್ದಿ ಮಲ್ಪಡು ಜಲ್ದಿ ಮಲ್ಪಡು ಒಂಚೂರು. ಬೊಮ್ಮರ ಬೆಟ್ಟದಗಲು ವೀರ ಕರೆಕ್ಟ್ ಮಾಳದಗಲು ವಿಕ್ರಮ ಕರೆಕ್ಟ್. ಅಲ್ಲೇ ಬೊಮ್ಮರ ಬೆಟ್ಟು ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಬಂದಿನ ನಂಬರ್ ವೀರ ಕರೆಕ್ಟ್ ಬರಂದಿಪ್ಪನ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರನ್ನ ಎ 12.19 12.19 ನನ್ನ ಪತ್ತಿ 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 12.19. ವೇದಿಕೆ ಡಿಪ್ಪುನ ಬಿನ್ನೇರಾದ ಪಾಲ್ಪಡೆ ಒಂದಿಪ್ಪುನ ತುಂಬೆ ಪ್ರಕಾಶ್ ಶೆಟ್ರು ಕೂಟದ ಕೂಟకు ಶುಭಾಶಯದ ಬಲೆ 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 ಜಲ್ದಿ ಮಲ್ಪು ಒಂಚೂರು ಅಂದ. ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಸಿದ್ದಕಟ್ಟೆ ಕೊಡಂಗೆ ಇನಿ ಈ ಒಂಜಿ ಪೂರ್ಲದ ಕೂಟದ ಬಯ್ಯದ ಈ ಪೊರ್ತುಡು ಸಮಾರಂಭಡು ನಂದಳಿಕೆ ಶ್ರೀಕಾಂತ ಪಟ್ಟಣ ಮೂಜನೇ ನಂಬರ್ದ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ವೀರ ಕರೆಕ್ಟ್ ತಯಾರೊಂದಲ್ಲಿ ನಂದಳಿಕೆ ಶ್ರೀಕಾಂತ್ ಬಂಡ್ರ ಬಲ್ಲದ ಮಲ್ಲ ಮೂಜಿನ ನಂಬರ್ದಲ್ಲೋ ವಿಕ್ರಮ ಕರೆಕ್ಟ್ ಮಾಳ ಆನಂದ ಶೇಖರ್ ಶೇಖರ್ ಬಲ್ಲದ ಮಲ್ಲ ಎರಡನೇ ನಂಬರ್ದಲ್ಲಿ ನಂದಳಿಕೆ ಶ್ರೀಕಾಂತ ಪಟ್ಟಣ ಸಿ ನಂದಳಿಕೆ ಶ್ರೀಕಾಂತ್ ಬಂಡ್ರ ಬಲ್ಲದ ಮಲ್ಲ ಮೂಜಿನ ನಂಬರ್ದ ಸುರೇಶ್ ನಂದಳಿಕೆ ಅಂಚನೆ ಎನ್ನೊಟ್ಟಿಗೆ ನಂದಳಿಕೆ ಮಿತ್ರನ ಬೇಬಿ ಕುಂದರ್ರೆ ಸುದೀಪ್ ಕುಮಾರ್ ನಂದಳಿಕೆ ಸಿ 13.90 13.90 ಬಾಲಕೃಷ್ಣ ಅಂಚನ್ರೆ ಅಂಚನೆ ಎಂಕ್ಲ ಹಿರಿಯರಾಯನ ಒಂಜಿ ಕಾಲಡು ಕಂಬುಳದ ಮಲ್ಲ ಈ ಒಂಜಿ ಬುಲೆಚಿಲಿಗೆ ಕಾರಣ ಆಯ್ನ ಹಿರಿಯರಾಯನ ಮಂಜೇಶ್ ಶೆಟ್ರೆ ಮಾಳ ಆನಂದ ನಿಲಯ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರ ಬಲ್ಲದ ಮಲ್ಲ ಎರಡನೇ ನಂಬರ್ದ ಯಜಮಾನ್ರನ್ನ ವಿಕ್ರಮ ಕರೆ ಬಂದಿಪುರ ಮಾಳ ಪೂರ ಬಂದ್ ಆನಂದ ನಿಲಯ ಬಿ 12.57 ಕಂಬಳ ಬಂಡ 12.57 ನಮ್ಮ ಜಿಲ್ಲೆದ ಅವಿಭಾಜ್ಯ ಬಲೆ ವೀರ ಕರೆಕ್ಕೆ ಬರ್ತಾರೆ ಪನ್ಲೆ ಪುದರ್ ಪನ್ನೊಂದು ಬೊಮ್ಮಲಪೇಟೆ ಬಾಂಧವರನ್ನ ಎರಡನೇ ನಂಬರ್ದನ್ನ ಬಲದಲ್ಲಿಯ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಅಭಿಮಾನ ಇತ್ತಿಂದ ಅವು ಕಂಬಳಗ್ ಮಾತ್ರ ಎಂದೇ ಪನಿಯರ ಹೆಚ್ಚ ಪಡಪೆ ದಯಪಂಡ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಪೂ ಉಡುಪಿ ಜಿಲ್ಲೆ ಪೂ ಉಡುಪಿ ಜಿಲ್ಲೆ ಬೊಮ್ಮಕಣಕೋರು ನಜೀರ್ ಸಾಹೇಬರ್ನಲ್ಲೂ ಮಲ್ಲ ಅಭಿಮಾನ ವೀರ ಕರೆಕ್ಟ್ ವೀರ ಕರೆಕ್ಟ್ ತಯಾರೊಂದುಲ್ಲೇರು ಬೆಳ್ಮ ಕಣಕೂರು ನಜೀರ್ ಸಾಹೇಬರ್ನಲ್ಲೂ ವಿಕ್ರಮ ಕರೆಕ್ಟ್ ಉಳ್ಳೇರು ಬೊಮ್ಮರ ಬಿಟ್ಟು ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಎರಡನೇ ನಂಬರ್ದಲ್ಲಿ ಕಂಬಳಗು ಮಲ್ಲ ಮಾನ್ಯತೆ ಎಲ್ಲ ತಿಕ್ಕದಿಲ್ಲ ಇನಿ ಸರ್ಕಾರದ ಮಟ್ಟಡು ಕಂಬಳ ಇನಿ ಬಲೆ ಬೆಳ್ಮದಕ್ಕೂ ಬಲೆ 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 ಕ್ರೀಡೆ ಅವಲ್ಲ ಒಂಜಿ ಸೇರೊಂದು ಐದು ಹತ್ರ ದುಂಬುದ ದಿನಕ್ಕುಲೆಡು ನನಲಾತ ಕಂಬ್ರೊಳಗು ಹೆಚ್ಚಿನ ಪ್ರೋತ್ಸಾಹ ತಿಕ್ಕುನು ಪನ್ಪಿನ ಒಂಜಿ ಗ್ಯಾರಂಟಿ ನಂಕಿತ್ತೆ ತಿಕ್ಕದಿಂಡು ಐದು ಹತ್ರ ಇನಿ ಏರು ಕಟ್ಟುನಕ್ಲ ಸಂಖ್ಯೆಲ ಜಾಸ್ತಿ ಆತಂಡು ಕಂಬುಲೆಲ್ಲ ವರ್ಷ ವರ್ಷ ಜಾಸ್ತಿ ಆವೊಂದುಂಡು ಐದು ಹತ್ರ ಈ ಒಂಜಿ ಕಂಬುಲ ಕ್ರೀಡೆ ಮಿತ್ತುಗಳ ಎಡ್ಡೆ ರೀತಿ ರಾವಡ್ ಈ ಕೂಟು ನನಾತ ಯಶಸ್ವಿ ಆದ ನೆಟ್ ಮಾತೆರಿಕಲ ಒಂಜಿ ತೂಪಿನ ಆಕರ್ಷಣೆ ವೈನ ಒಂಜಿ ಒಂಜಿ ಕ್ರೀಡೆ ಪಂಡ ಕಂ ಯಜಮಾನಕುಲು ಅಂಚೆನೆ ಗಿಡಪ್ಪುನಕುಲು ಅಂಚೆನೆ ಐತ ತೀರ್ಪು ಒನ್ಪಿನಕುಲು ಪೊಸ ಪೊಸತ್ತು ಇನಿ ಐಕ್ ಬರೊಂದುಲ್ಲೇರು ದಯ ಪಂಡ ಒಂಜಿ ಮಾನ್ಯತೆ ಪಡೆಯಿನ ಮಲ್ಲ ಒಂಜಿ ಕೂಟ ಅದು ಪರಿವರ್ತನೆ ಆಯಿನ ಭಾರಿ ಆತ ಸಂತೋಷದ ವಿಷಯ ಅಂಚೆನೆ ನನ್ನ ದುಂಬುದ ದಿನಕ್ಕುಲ್ಲ ಐಟ್ ಏರ್ ಮಾತ ಐಟ್ ಉಲ್ಲೇರು ತೀರ್ಪುಗಾರರ ಆದುಪ್ಪು ಕಂಬಲ ಇರು ಗಿಡಪ್ಪನಕಲಾದುಪ್ಪು ಅಕ್ಲೇಗ್ಲ ಸರ್ಕಾರ ಅಕ್ಲೇನ ಗುರುತಿಸಾದು ಅಕ್ಲೇಗ್ಲ ಒಂಜಿ ಸರಿಯಾಯಿನ ಯೋಗ್ಯ ಸ್ಥಾನಮಾನ ತಿಕ್ಕುಡು ಪನ್ಪಿನ ಒಂದು ಅಭಿಲಾಷೆಯನ್ನು ಪಣಂದು ಈ ಒಂದು ಕೂಟಕ್ಕೆ ಯಶಸ್ವಿ ಬಲೆ, ಬಲೆ, ಬಲೆ. ನಟ್ಟೊಂದು ಇನ್ನೆರಡು ಪಾತ್ರ ಉಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ ಬೊಮ್ಮರಪೇಟೆ ಬಾಂಧವರನ್ನ ಎರಡನೇ ನಂಬರ್ದ ಚಾನ್ಸ್ ಇರಲು ಹಾ ವಿಕ್ರಮ ಕರೆ ಬಂದಿಪ್ರ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ ಬಲ್ಲದಿಲ್ಲ ಎರಡನೇ ನಂಬರ್ದ ಸಂದಾಯ ತಮಿಳ್ತಿನ ಪ್ರಕಾಶ್ ಅಣ್ಣಗೆ ಬೊಮ್ಮರ ಬೆಟ್ಟು ಬೊಮ್ಮರ ಬೆಟ್ಟು ಬಿ 13.63 13.63 ಮಂಗಳೂರು ಬ್ಲಾಕ್ ಕಾಂಗ್ರೆಸ್ನ ಮಾಜಿ ಅಧ್ಯಕ್ಷರು ಸುದೀಪ್ ಕುಮಾರ್ ಶೆಟ್ರು ಬೆಳ್ಮ ಕಣಕೂರು ನಜೀರ್ ಸಾಹೇಬರ್ನೇರ್ಲು ವೀರ ಕರೆಟುಲ ಜೋಡುಕರೆ ಕಂಬಳ ಸಮಿತಿ ಸಿದ್ದಕಟ್ಟೆ ಕೊಡಂಗೆ ನೆತ್ತಾಶ್ರಯ ನಡಪಂಚಿನ ಮೂಜಿನ ವರ್ಷದ ವೀರವಿಕ್ರಮ ಜೋಡುಕರೆ ಕಂಬಳದ ಈ ಒಂಜಿ ವೇದಿಕೆ ಡಿಪಣಂಚಿನ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರಾಯಂಚಿನ ಚಂದ್ರಪ್ರಕಾಶ್ ಶೆಟ್ಟಿ ಅಣ್ಣ ಬೆಳ್ಮಕಣಕೂರು ತಕ್ಲು ದಾದ ಒಂದು ಸರಿ ಮಲ್ದು ಉಂಟ ಬಿಡು ಸರ್ಕಾರದ ಒಂಚೂರು ಪನ್ಯಕ್ಕೆ ಏನುಜಿ ಮನ್ನೊಂತುದು ಬಿಡೋಡು ಒಂಜಿ ಎರು ಚೂರು ಅನ್ಯಾಯ ಮಲ್ಪುಂಡು ಬಾಲಕೃಷ್ಣ ಅನ್ಯಾಯ ಮಲ್ಪುಣಲ್ಲ ಏತು ಬರ್ತುಕೊಂಡ್ಲ ಬುಡ್ಪುಣ ಬಿಡೋಡು ಬಿಡೋಡು, ಬಿಡೋಡು, ಬಿಡೋಡೆ. ಸುರುಕು ಅನ್ಯಾಯ ಮಲ್ಪುಣನೆ ಬುಡ್ನಾನೆ ಅನ್ಯಾಯ ಮಲ್ಪೊಡೋದು ಬಿಡೋಡು ಅಂಚನೆ ವೇದಿಕೆ ಡಿಪುಣ ಮಾತ ಗಣ್ಯರೇ ಅಣ್ಣಂಜಿ ಎಲೆಕ್ಟ್ರಿಷಿಯನ್ ದಯದಿದ್ದು ಗಮನಿಸೋಡು 7.5 ಕೋಲ್ ನಿಶಾನಿದ ಅಡಿಟ್ಟು ಒಲ್ಪನೆ ವೈರ್ ಶಾರ್ಟ್ ಒಂದುಂಡು ದಯದಿದ್ದು ಕೂಡ್ಲೆ ಪೋಡು ವೀರ ವಿಕ್ರಮ ಜೋಡುಕರೆ ಕಂಬಳ Siddakatte ಕೊಡಂಗೆದ ವೀರ ಕರೆತ್ತ ಬರೀಟ್. ಮೂಜಿನ ವರ್ಷದ ಕಂಬಳ ಅಂಡ್ಲ ಎಲೆಕ್ಟ್ರಿಷಿಯನ್ ಈ ಒಂಜಿ ಕರೆಕ್ಟ್ ಆಜಿ ಕಂಬಳ ನಡತನ ಪನ್ಪುನ ಅವು ಬಾರಿ ವಿಶೇಷತೆ. ಮೂಜಿ ವರ್ಷೋಡು ಆಜಿ ಕಂಬಳ ಮೂಲ ನಡಪಯ್ಯರು. ಸಾರಿ, ರಡ್ಡು ವರ್ಷ ಉಂಡು ಮೂಜಿನ ವರ್ಷದ ಕಂಬಳ. ಅದು ರಡ್ಡು ವರ್ಷೋಡು ಆಜಿ ಕಂಬಳ ಈ ಒಂಜಿ ಕರೆಕ್ಟ್ ನಡತುವಂಡ ಬಾರಿ ವಿಶೇಷತೆ. ವಿಕ್ರಮ ಕರೆಕ್ಟ್. ಈ ಒಂಜಿ ಜಾಗ ವಿಕ್ರಮ ಕರೆಕ್ಟ್ ತಯಾರು ಬಲ್ಲದ ಮಲ್ಲು ವಿಭಾಗದ ಚಾನ್ಸ್ ಕುರ್ನಾಡು ಗೊತ್ತು ಸೋಮನಾಥ ನಾಯ್ಕನ ಬಲ್ಲದ ಮಲ್ಲ ಬೆಳ್ಮ ಕಣಕೂರದಾಗಲು ವೀರ ಕಂಬಳ ಮಲ್ತನಂಜಿ ಕೀರ್ತಿ ಈ ಸಿದ್ದಕಟ್ಟೆ ಕೊಡಂಗೆದ ವ್ಯವಸ್ಥಾಪಕ ಸಂದೀಪ್ ಶೆಟ್ಟರ್ನ ಅಧ್ಯಕ್ಷತೆ ಈ ಒಂಜಿ ನಡಪಂಚಿನ ಈ ಒಂಜಿ ಕಂಬಳ ಮೂಜಿನ ವರ್ಷದ ಈ ಒಂಜಿ ಪ್ರಥಮ ಕಂಬಳಂದು ಕಂಬಳದ ಲಿಸ್ಟ್ ಪ್ರಥಮ ಕಂಬಳ ಈ ಒಂಜಿ ನಡತೊಂದುಂಟು. ಹೆಚ್ಚಿನ ಸಂಖ್ಯೆದ ಎರ್ಲೇನ ಸೇರ್ ಭಾಗವಹಿಸಿನೊಟ್ಟಿಗೆ ಈ ಒಂಜಿ ಕಂಬಳ ಯಶಸ್ವಿಯಾದ ನಡಪಡು ಐಕೆ ಈ ಸ್ಥಳ ಸಾನ್ನಿಧ್ಯ ಪಡೆಯನಂಚಿನ ಸರ್ವಶಕ್ತಿಯಲು ಆಶೀರ್ವಾದ ಮನಪಡು ಪಂಡದು ಅವಕಾಶ ಹೊಂದಿಸದೆ ಎನ್ನೆರಡು ಪಾತ್ರ ಅಂತ ಒಂದಲ್ಲೇ. ಜೈ ಹಿಂದ್, ಜೈ ಕರ್ನಾಟಕ. ವೀರ ಕರ್ಯ ಬಲದಿಪ್ರ ಬೆಳ್ಮ ಕಣಕೂರು ನಜೀರ್ ಸಾಹೇಬರ ಬಲದೆಲ್ಲ ಪಾತ್ರನ ತೊಟ್ಟಿಗೆ ಬೆಳ್ಮ ಎಡ್ಡೆ ಬೇಲೆನೆ ಕಣಕೂರು ಸುದೀಪ್ ಶೆಟ್ಟರಿಗೆ ಸೊನ್ನೆ ಸಂದಾಯ್ತ ಮಲ್ತೊಂದು ನಜೀರ್ ಸಾಹೇಬರ್ನ 14:41 ನಮ್ಮ 1441 ವಿಜಯ bank the manager ಆದ ಕೆಲಸ ಮಲ್ತೊಂದಿತ್ತಿದ್ದು. ಏರ್ ಬತ್ತರ ಬಲ್ಲೆ ಒಂಜಿ ಪುದರ್ ಬಂಡೊಲ್ಲೆ. ಮಿತ್ರರೇನ್ ಪಡೆ ಒಂದಿಪ್ಪುನ ಅಂಚನೆ ಕೂಡದ ಅಧ್ಯಕ್ಷರಾದ ಪರ್ಯಾತ ಕೆಲಸ ಮಲ್ತೊಂದಿಪ್ಪುನ ಬೇಬಿ ಕುಂದರ್ ಈ ಕಂಬಳ ಕೂಟವನ್ನು ಉದ್ದೇಶಿಸಿ ಅದು ಪಾತ್ರ ಉಂತಲೆ ಉಂತಲೆ ಹೊರಾಡಿ ಉಂತಲೆ. ವೀರ ವಿಕ್ರಮ ಮೂಡುಬಿದ್ರೆ ತಾಕೋಡೆ ರಾಮಬೈಲು ವಿಲ್ಫ್ರೆಡ್ ಕೊನ್ನರ್ನ ಸಿದ್ದಕಟ್ಟೆ ಕೊಡಗಿನತ್ತ ಮೂರನೇ ವರ್ಷದ ಹಲೋ ಮೂಡುಬಿದ್ರೆ ತಾಕೋಡೆ ಕಂಬಳದ ಈ ಒಂದು ಬಲದೆಲ್ಲ ತಾಕೋಡೆ ವಿಲ್ಫ್ರೆಡ್ ಡಿಕೊನ್ನರ್ನ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರನ್ನ ಬಲ್ಲ ಮಲ್ಲ 12:89 12:89 ಇತ್ತೆ ಬತ್ತನ ಚಂದ್ರಪ್ರಕಾಶ್ ಶೆಟ್ರೆ ವಿಕ್ರಮ ಕರಡ್ ಬರಂದುಲೇರೆ ಬಂಟ್ವಾಳ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ ಕುರ್ನಾಡು ಗುತ್ತು 12:67 12.67. ಮಂಗಳೂರು ಬ್ಲಾಕ್ ಕಾಂಗ್ರೆಸ್ ಮಾಜಿ ಅಧ್ಯಕ್ಷರು ಪ್ರಸ್ತುತ ಮಾಣಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರ ಎಣ್ಣ ಸಹೋದರರ ಮಾಳ ಆನಂದ ಶೇಖರ ಶೆಟ್ಟನ ಬ್ಲಾಕ್ ಕಾಂಗ್ರೆಸ್ ಒಂಜನೇ ನಂಬರ್ ಬಲದ ಮಲ್ಲರ್ಲು ಮಾಳ ಆನಂದ ಶೇಖರ ಶೆಟ್ಟ ಬಲದ ಮಲ್ಲ ಒಂಜನೇ ನಂಬರ್ ವೀರ ಕರಡ್ ತಯಾರು ಬಂಟ್ವಾಳ ಯುವ ಕಾಂಗ್ರೆಸ್ ಅಧ್ಯಕ್ಷರ ಪ್ರಜ್ವಲ್ ಶೆಟ್ರೆ ವಿಶೇಷವಾದ ಬಂಟ್ವಾಳ ಬ್ಲಾಕ್ ಕಾಂಗ್ರೆಸ್ ಪ್ರಧಾನ ಕಾರ್ಯದರ್ಶಿ ಅಂಚಿನ ಪ್ರವೀಣ್ ರೊಡ್ರಿಗಸ್ರೆ ಈ ಒಂಜಿ ವೀರ ವಿಕ್ರಮ ಜೋಡುಕರೆ ಕಂಬಳದ ಗೌರವ ಅಧ್ಯಕ್ಷರು ನಾವು ಮಾತೇನಲ್ಲ ಪ್ರೀತಿದ ರಮಣಾಥ್ ರೈಕ್ಲೆ ರಾಜೇಶ್ ನಾಯ್ಕರೆ ವಿಶೇಷವಾದ ಈ ಒಂಜಿ ವೀರ ವಿಕ್ರಮ ಜೋಡುಕರೆ ಕಂಬಳದ ಯಶಸ್ಸಿದ ಗುರುಕಾರರು ಮಾತ ಜವಣಿಯರನ್ನು ಒಟ್ಟು ಸೇರ್ಸದು ಈ ಒಂಜಿ ಕಾರ್ಯಕ್ರಮಗೂ ಯಶಸ್ಸಿಗೆ ಕಾರಣಕರ್ತರಂಚಿನ ಸಂದೀಪ್ ಶೆಟ್ರೆ ವಕೀಲರಾಯನಂಚಿನ ಸುರೇಶ್ ಶೆಟ್ರೆ ಕಂಬಳದ ಇರ್ಲೆನ ಯಜಮಾನ್ರೆ ಬಹಳ ವಿಶೇಷವಾದ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡಂದ ಇರ್ಲೆನ ಪಿರಾಡು ಪಾರ್ನಂಚಿನ ಓಟಗಾರರೆ ಕಂಬಳ ಅಭಿಮಾನ್ರೆ ಚಂದ್ರಪ್ರಕಾಶ್ ಶೆಟ್ರ್ ಬಂಡೈತೆ ಕಂಬಳ ಎಂಚಾತ್ರ ಮಂಡ ಕರ್ನಾಟಕ ರಾಜ್ಯದ ಪ್ರಾಧಿಕಾರ ಕ್ರೀಡಾ ಪ್ರಾಧಿಕಾರಗೂ ಸೇರಿನಂಚಿನ ಒಂಜಿ ಕ್ರೀಡಾ ಪಂಡ ಪ್ರಪ್ರಥಮ ಸೇರಿನಂಚಿನ ಕ್ರೀಡಾ ಪಂಡ ಅವು ಕಂಬಳ. ನಮ್ಮ ಕ್ರೀಡೆ ಬೇತೆ ಬೇತೆ ರೀತಿ ನಮ್ಮ ಪ್ರಶಸ್ತಿನ ತೂಪ ಅವು ಕಬಡ್ಡಿ ಇಪ್ಪಡು ವಾಲಿಬಾಲ್ ಇಪ್ಪಡು ಅಥ್ಲೆಟಿಕ್ಸ್ ಇಪ್ಪಡು ಬೇತೆ ಬೇತೆ ಅಂಡ ಅವೇ ಒಂಜಿ ಗ್ರೂಪ್ಗೂ ಗ್ರಾಮೀಣ ಪ್ರದೇಶ ಒಂಜಿ ಕ್ರೀಡಾ ಕಂಬಳಕ್ಕೆ ಸೇರಿದ ಐತ ಪ್ರಾಮುಖ್ಯತೆ ಐತ ಗೌರವ ಏತುಂಟು ಪಂಪ ನಾವು ಸರಕಾರಕ್ಕೆ ಎತ್ತಂದ್ರೆ ಅಂಚಾದಿಪ್ಪಣಗ ದುಂಬದ ದಿನಟ್ಟು ಯಾನ್ ಮಾತ ಓಟಗಾರ ವಿನಂತಿ ಮಾಡ್ತೇವೆ ನೆಕ್ಲೆಗಲ ಏಕಲವ್ಯ ಪ್ರಶಸ್ತಿ ಮಾಳ ಆನಂದಲೇ ಶೇಖರ ಶೆಟ್ಟ ಬಲ್ಲ ಮಲ್ಲ ಒಂಜನೇ ನಂಬರ್ದ ಮಾಳ ಆನಂದ ನಿಲಯ ಎರ್ಲೆನ ಮಾಳ ಆನಂದ ನಿಲಯ ಎ 12:41 12.41 ಕುಡಂಚಿನ ಅವಕಾಶ ಈ ಸರ್ತಿ ಕರ್ನಾಟಕ ಸರ್ಕಾರ ಸಿದ್ದರಾಮಯ್ಯ ಸರ್ಕಾರ ಮಲ್ತು ಕೊಡ್ತಾರೆ ಐನ ಪ್ರಯೋಜನ ಪಡಪಡಂಚಿನ ವ್ಯವಸ್ಥೆ ಎರ್ಲೆನ ಯಜಮಾನರಗಳಾವಡು ಎರ್ಲೆನ ಗಿಡಪುಡಂಚಿನ ಓಟಗಾರಗಳ ಅವಕಾಶ ಉಂಡು ಪನ್ಪುನ ಪಾತ್ರವನ್ನು ಪಂಡಂದು ಇಂಚಿನ ಒಂಜಿ ಬಾರಿ ಪೊರ್ಲದ ನೇತೃತ್ವಡು ಎಂಕಲ ಬಂಟ್ವಾಳ ಕಂಬಲಾಪುಡು ಐಟ್ ಎಂಕಲು ಬಾರಿ ಪೊಳೆಪ ಅಂಡ ಒಂಜಿ ಕಂಬಳ ಮಲ್ಪನ ಏತ ಕಷ್ಟ ಉಂಡು ಪಂಡದು ಗೊತ್ತುಂಡ ಅವು ನಮ್ಮ ಸಂದೀಪ್ ಶೆಟ್ಟರ ಕೆಂಡ ಗೊತ್ತಾವು ಅಂಚಾದಿಪುಣ ಈ ಊರ್ದ ಮಹಾತೆರ್ನಲ ಒಂಜಿ ಸಹಕಾರದ ಬೇತೆ ಬೇರೆ ರೀತಿದ ಸಹಕಾರ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಯಾರ ಖಂಡಿತ ಸಾಧ್ಯ ಉಂಡು ಪನ್ಪುನ ಪಾತ್ರ ಪಂಡೊಂದು ಇಂಚಿನ ಒಂಜಿ ಕಾರ್ಯಕ್ರಮ ಸಂದೀಪ್ ಶೆಟ್ಟರನ ನೇತೃತ್ವ ನಡೆದರೆ ಐಟ್ ಸೇರಿನಂಚಿನ ಮಾತ ಸರ್ವ ಸದಸ್ಯರಿಗಳ ಅಭಿನಂದನೆ ಸಲ್ಲಿಸದು ಎನ್ನ ಪಾತ್ರವನ್ನು ಮುಕ್ತಾಯಗೊಳಿಸ. ಜೈ ಹಿಂದ್, ಜೈ ಕಂಬಳ. ಹಲೋ, ಮೂರನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗದ ಕಂಬಳಾಡು ನಾಯರದ ಒಂದು ವಿಭಾಗಗಳು 28 ಜೊತೆ ಎರ್ಲು ಕೂಟುಡು ಪಾಲ್ಪಡೆದ 14 ಜೊತೆ ಎರ್ಲು ಕೂಟುಡು ಬರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ the ಸಾಲ್ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟರ್ನ 2ನೇ ನಂಬರ್ ತಟ್ಟೆಗಳ ಕಕ್ಕೆಪದ ಕಲಿತ್ಯಾರು ಭವಾನಿ ದೇಜಣ್ಣ ಶೆಟ್ಟರ್ಗಳ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರಿಗಳ ಎರ್ಮಾಳ್ ರೋಹಿತ ಗೌಡ್ರನ 2ನೇ ನಂಬರ್ ತಟ್ಟೆಗಳ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ಗಳ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ ತಟ್ಟೆಗಳ ದೇಲಂಪಾಡಿ ಮಯ್ಯಾಳ ಚಾನ್ಸ್ ದರ್ಲು ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣ ಉಮೇಶ್ ಸುವರ್ಣರ್ನ ಬಲ್ಲದ ಇಲ್ಲಿ ಚಾನ್ಸ್ the ಇರ್ಲು ವೀರ ಕರೆಕ್ಟ್ ಬರೋದು ಪುನಃ 16:65. ಕಟೀಲ್ ಕೊಡೆತ್ತವರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ಗಳ ನಾರ್ಯ ನಡಿಗುತ್ತು ವಿಜೇತ್ ವೇಣುಗೋಪಾಲ್ ನಾಯ್ಕರಿಗಳ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟರ್ ಒಂದೇ ನಂಬರ್ ತರಲಿಲ್ಲ ಕೆಂತಲೆ ಫೌಲ್ ಡಿ ಕೋಸ್ತೆರೆಗಳ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂದೇ ನಂಬರ್ ತರಲಿಲ್ಲ ಇರ್ಮಾಳ್ ರೋಹಿತ ಗಡ್ರನ ಒಂದೇ ನಂಬರ್ ತರಲಿಲ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಒಂದೇ ನಂಬರ್ ತರಲಿಲ್ಲ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಕುಡೇಲ್ ಗುತ್ತು ನಾರಾಯಣ ಪೂಜಾರಿಗಳ ಗೌಡೂರು ಬೀಳು ತುಷಾರ್ ಮಾರ ಭಂಡಾರ್ನ 2ನೇ ನಂಬರ್ ತರಲಿಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ಗಳ ವೀರಕರೆ ಮಾಣಿಶ್ರೀ ಬೀಗ್ ವಿಕ್ರಮಕರ ಕಕ್ಕೆಬದು ಕಲೆತ್ಯಾರಿಗೆ ವೀರಕರೆ ಕಕ್ಕೆಬದ ಪೆರಂಗಾಲಗೆ ವಿಕ್ರಮಕರೆ ಎರ್ಮಾಳು ಬೀಗ್ ವೀರಕರೆ ಬೋಳದ ಗುತ್ತು ಬೀಗ್ ವಿಕ್ರಮಕರ ಹೊಸ್ಮಾರು ಸುರೇಶ್ರೀಗೆ ವೀರಕರೆ ನಾರಿಯ ನಡಿಗುತ್ತಿಗೂ ವಿಕ್ರಮಕರೆ ಕಟೀಲ್ ಕೊಡೆತಿರುಗು ವೀರಕರೆ ಕೆಂತಲೆಗೆ ವಿಕ್ರಮಕರೆ ಮಾಣಿ ಸಾಗು ಏಗ್ ವೀರಕರೆ ಎರ್ಮಾಳಿ ಏಗ್ ವಿಕ್ರಮಕರೆ ಬೋಳದ ಗುತ್ತು ಏಗ್ ವೀರಕರೆ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿಗೆ ವಿಕ್ರಮಕರೆ ನೂಜಿಪಾಡಿ ಏಗ್ ವೀರಕರೆ ಮಿಜಾರು ಹರಿಮೀನಾಕ್ಷಿ ದೋಟಗೆ ವಿಕ್ರಮಕರೆ ಕೌಡೂರು ಬೀಡು ಬಲ್ಕುಂಜೆ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂದನೇ ನಂಬರ್ದ ಚಾನ್ಸ್ ದರ್ಲು ಬಳ್ಕುಂಜೆ ಗೊತ್ತು ಶ್ರೀಮತಿ ಯಶವಂತ ಮಲ್ಲಿಕಾ ಶೆಟ್ಟರ್ನ ಬಲ್ಲದ ಇಲ್ಲಿಯ ಒಂದನೇ ನಂಬರ್ದ ಚಾನ್ಸ್ ಇರ್ಲು ಅಣ್ಣ ಇರ್ಲೇನು ಪತ್ತೊಂದು ಕೂಡಲೇ ಆತರಿಗೆ ಬೋಡ ಒಂದೇ ತಡ ಮಲ್ಪೆರಿದ್ವಿ ಬಂದಾಗ ಸರಿಗೂಟ ಊರ್ನಾಗ ಸುರ್ರೊಂದು ಬತ್ತಂಡು ಬಿತ್ತುದ ಕಂಬುಲ ಕುತ್ತುವರ ಪೋವಡು ಗಿಡ್ಡರನು ತೂವಡು ಒಕ್ಕಿ ಬಲ್ಲು ಪತ್ತೊಡು ಮೂಗು ಬಲ್ಲು ಒಯ್ಪೊಡು ಬಂಡೆ ಬಂದಾಗ ಸರಿಗೂಟ ಊರ್ನಾಗ ಸುರ್ರೊಂದು ಬತ್ತಂಡು ಬಿತ್ತುದ ಕಂಬುಲ ಕುತ್ತುವರ ಪೋವಡು ಗಿಡ್ಡರನು ತೂವಡು ಒಕ್ಕಿ ಬಲ್ಲು ಪತ್ತೊಡು ಮೂಗು ಬಲ್ಲು ಒಯ್ಪೊಡು ಪಂತೆ ಆಯ್ತು ಲೆಕ್ಕ ಕಣಪಲ ಇದಕ್ಲೆ ಅಡ್ಡಪಲ ಇದಕ್ಲೆ 5 ಗಂಟೆಗೆ ಬಂತ ಚಾನ್ಸ್ ಆಗಿ ಕೂಡಲೇ ಗುಲ್ಜಪ್ಪರೆ ನಾನು ಏತ್ ಜೊತೆ ಇರಲಿಲ್ಲ ಹಾಕೊಳ್ಳಲ್ಲ ಆ ಕಾರ್ ಹೊಡಿತಾರೆ ಈ ಕಾರ್ ಬರೋಡತ್ತ ಎಲ್ಲೆರಡು 5 ಜೊತೆ 3 ಜೊತೆ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ವಿಭಾಗಡು 5 ಜೊತೆ ಬಲ್ಲದ ಮಲ್ಲ ವಿಭಾಗಡು 3 ಜೊತೆ ಇರಲಿಲ್ಲ ಚಾನ್ಸ್ ಬಾಕಿ ಉಂಡಣ್ಣ ನೇತ ಬೆರಿಕೆ ಕಣಪಲ ಇದಕ್ಲು ಅಂಜನೆ ಅಡ್ಡಪಲ ಇದಕ್ಲು ಕರೆಕ್ಟ್ ಜಪ್ಪಿರ್ತಾ ಇರೋದು ಬರಡು ದಯದೀದು ಗಮನಿಸಲೆ. ಹಲೋ ಓ ಓ ಸುಧಣ್ಣ ಚಾನ್ಸ್ ಅಂತ ಜಲ್ದಿ ಮಲ್ಪೊಡು ಆಪುಡು ಕನಪಲದಾಗಲಿಗೆ ಸಮಯ ಕೊರ್ತಾ ಆ ರಾಜಯೋಗದ ಎಲೆಕ್ಟ್ರಿಷಿಯನ್ ಅವರ ವೇದಿಕೆ ದಡೆ ಬರುಡು. ರಾಜಯೋಗದ ಎಲೆಕ್ಟ್ರಿಷಿಯನ್ ಅವರ ವೇದಿಕೆ ದಡೆ ಬರುಡು. ಕೊಂಡೆಟ್ಟುದ ಆ ಕಂಡದ ಲೈಟ್ ನಲ್ಲ ಆನ್ ಮಲ್ತಿದ್ದಾರೆ. ಪಾರ್ಕಿಂಗ್ ದಡೆ ಗಾಡಿ ಪೋವೊಂದುಂಡು ಅಲ್ಪ ಲೈಟ್ ಹೆಚ್ಚಿ. Hello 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 mic hello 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 ರಾಜಯೋಗದಗಳು hello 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 ಸ್ವಲ್ಪ ಸ್ವಲ್ಪ ದಾದ ಮತ್ತ ಸಮಸ್ಯೆ ಉಂಡು ಅವೇನು ಪೂರ ತೂವೊಂದು ಬತ್ತ ಸರಿ ಮಲ್ಪೊಡು. ಕತ್ತಲೆ ಬೂರ್ನಾಗೆ ಕೆಲವು ಸಮಸ್ಯೆ ಇಲ್ಲಪ್ಪ. ರಡ್ಡು ಜನ ಎಲೆಕ್ಟ್ರಿಷಿಯನ್ ತಿರ್ಕೋ ತಿಕ್ಕೊಂದಿಪ್ಪೋಡು ತಿರ್ಗೊಂದಿಪ್ಪೋಡು ಮತ್ತೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರದ ಬಲದ ಬಲ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ಹಲೋ ಬಲದ ಬಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್. ಓ ಸ್ಟೇಜ್ ಇದ ಮೈಕ್ ಅದ ಬರಿಟ್ಟಿ ಮೊಬೈಲ್ ಚಾಲ್ದಿತ್ತೀರ. ಅಣ್ಣ ಬಲದ ಎಲ್ಲಿ ವಿಭಾಗಗಳು ಚಾನ್ಸ್ ಗಿಡವರ ಬಾಕಿತ್ ನಗಲು ಕರೆಕ್ ಬಲಣ ಅಂಜನ ಬಲದ ಬಲ ವಿಭಾಗಗಳ ಚಾನ್ಸ್ ಗಿಡ ಗಿಡವರ ಬಾಕಿತ್ ನಗಲು ಕೂಡಲೇ ಬರೋಡು. ಕಾರ್ಯಕ್ರಮಕ್ಕೆ ತಡಮಲ್ಪದ ಚಾನ್ಸ್ ಗಿಡವರ ಬಲೆ ಕೊಂಡೋಡಿ ಬೈದಿರು ಅದನ್ನ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಲ್ಲ. ಅಂಚನೆ ಪ್ರವೀಣ್ ಪೂಜಾರಿ ಅರ್ಕುಡೆಲ್ ನಮ್ಮಟ್ಟಿಗೊಲ್ಲರು ಅನಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಲ್ಲ. ಹಲೋ ಹಲೋ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡ ನಂಬರ್ದ ಚಾನ್ಸ್ ಇರ್ಲು ವೀರ ಕರೆಟುಲ್ಲ ಉಲ್ಲ ಉಲ್ಲ ಓ ಉಲ್ಲ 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 ಅಂದ ವಿಕ್ರಮ ಕರೆಕ್ಟ್ ಇರ್ಲಿ ರೀ ಜೆಪ್ಪುನೆನ್ ಲಕ್ಕ ಅವಡೆ ಓ ಜೆಪ್ಪುನೆನ್ ಲಕ್ಕ ಅವಡೆ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರ ಬಲ್ಲದ ಮಲ್ಲ ಚಾನ್ಸ್ ಇರ್ಲು ವಿಕ್ರಮ ಕರೆಕ್ಟ್ ಉಲ್ಲೇರು ಉಲ್ಲೇರಾತೆ ಅಗಲ ಬುಡುಪುನ ಐಟೆ ತಾರ ಒಂದು ಹಾ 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 ಅಂಚ ತುಕಾಡಿ ಅಂಚ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡ ನಂಬರ್ದ ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ರಡ್ಡ ನಂಬರ್ದ ಬಲ್ಲದ ಮಲ್ಲ ಚಾನ್ಸ್ ಇರ್ಲು ವೀರ ಕರೆಕ್ಟ್ ಬಂದಿಪ್ರ ನಂದಳಿಕೆ ಬಿ 13 17. ಹಲೋ ಅಲ್ಪ ಕಮ್ಲದ ಕರೆತ ದತ್ತ ಬರಿಟ್ ಆ ಮಹಿಳೆಯರಿಗೆ ಕುಲ್ಲರೆ ಒಂದು ಜಾಗ ಮಲ್ತೀತ ಅಟ್ ಪೂರ ಮಹಿಳೆಯರನ್ನ ಕುಲು ಕುಲ್ಲುನ ಜಾಗಡು ಪುರುಷರು ಕೊಲ್ಲುದೇರು ಪೂರ ಕೊಲ್ದುಜೇರು ಒಂತೆ ಜನ ಒಂತೆನಾ ಅಂದು ಒಂತೆಲ್ಲ ಕುಲ್ಲರ ಬಲ್ಲೇತ ಒಂತೆಲ್ಲ ಕುಲ್ಲರ ಮಹಿಳೆಯರಿಗೆ ಮಹಿಳೆಯರು ಒಂದೊಂದು ಉಲ್ಲೇರಿಗೆ ಜಕ್ಲೆಗೆ ಒಂಚೂರು ಜಾಗ ಬುಡ್ದು ಕೊರಿಯಂಡ ಎಡ್ಡೆ ಇತ್ತು ದಾಂಡ ಒಂತೆ ಜಾಗ ದೀತನ ಮಹಿಳೆಯರಿಗೆ ಅಣ್ಣ ನಿಗ್ಲಿಕ್ಕೆ ಬನ್ನೊಂದಿಪ್ಪು ಕೆಂಪು ಸಾಲ್ದಾರ ಮಂಜೋಲ್ ಸಾಲ್ದಾರ ನಿಗುಲ್ ಬರ್ಲ ಅಕ್ಲೆ ಹೇಳ್ತು ಡೌಟ್ ಲಕ್ಕರ ಬಣ್ಣದ ಈರ್ಲಕ್ಕ ಜಡ್ಡಮ್ಮಡ ಇತ್ತೆ ಲಕ್ಕಿ ಲಕ್ಕಿ ಬಾರಿ ಎಡ್ಡೆ ಅಂಡ್ ಆ ಜಾಗಡ್ ಮಹಿಳೆಯರ ಪೋದು ಈ ಕಮಲದ ಸವಿನ ಸವಿಯೋಲಿ ಬಂದು ಕೇಳೊಂದಿಲ್ಲ ಅಂದ ಮಹಿಳೆಯರಿಗಿಂದ ಬಾರಿ ಮಲ್ಲ ಸೂಚನಾ ಫಲಕ ಪಾಡ್ದಂಡು ಅವು ಕನ್ನಡ ಬರ್ಪುನಗಲ ಇಪ್ಪುನು ಇತ್ತವರ ಲಕ್ಕದಾರ ನನರ ಪೋದು ಕುಲ್ಲರ ಬೆಲ್ಲ ಇಟ್ಟು ಗೊತ್ತಾ ಅಂತೇವಲ್ಲ ಅವಳು ಪಾರ್ಕಿಂಗ್ ದವಳು KA 19 MF 5091 Hyundai car ಒಂಜಿ ಅಡ್ಡ ದೀತೇರಿಗೆ ದಯಮಾಲ್ತದ ಇಂದ ಎತ್ತಾರನ ಎಡ್ಡೆ ಇತ್ತಂಡೆ ಶ್ರೀ ದುರ್ಗಾ ಶ್ರೀ ಗಣೇಶ್ ರಿಕ್ಷಾ KA 21 A 6705 Bhaskara Subbaiah ಕೋಟ್ಯಾನ್ನ ಬಲ್ಲದ ಮಲ್ಲ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಣ್ಣನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ವೀರಕಡ್ಡ ಬರ ನಿಪುಣ ಕೊಳಕ್ಕೆ ಇರುವತ್ತೂರು 11.95. ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಏರ್ಲಿನ ಚಾನ್ಸ್ ಮುಗಿಯನ್ನು ಬರ್ತದೆ. ಅಡ್ಡಪಲದ ಅಂಚನೆ ಕನಪಲದ ವಿಭಾಗದ ಏರ್ಲಿನ ಯಜಮಾನರಾಗುಲ್ ದಯದೀದು ಗಮನಿಸೋಡನ್ನ ಚಾನ್ಸ್ ಬೆರಿಕ ಕರೆಕ ಜಪ್ಪರಿಗಳು ತಯಾರು ಬರೋಡು ಬಂತ ದಯದೀದು ಕನಪಲದ ಅಂಚನೆ ಅಡ್ಡಪಲದ ವಿಭಾಗದ ಏರ್ಲಿನ ಯಜಮಾನರಾಗುಲು ಬಲ್ಲುದ ಮಲ್ಲ ವಿಭಾಗಡು 2 ಜೊತೆ ಅಂಚನೆ ಬಲ್ಲುದ ಎಲ್ಲೆ ವಿಭಾಗಡು 4 ಜೊತೆ ಚಾನ್ಸ್ ಬಾಕಿ ಉಂಡು. ಆಯ್ತು ಬೆರಿಕ ನಿಗಲು ಕರೆಕ ಜಪ್ಪರ ತಾಯ್ದಿದ್ದು ಬರೋಡು. ಕುದ್ರಿಪದ ಭಂಡಾರದ ಮನೆ ದಕ್ಕಲು ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ಮಧ್ವ ಚಂದ್ರಶೀಲ ಋಷಿ ತನಿಷ್ ಶೆಟ್ಟನರ್ಲು. ಹಲೋ ಕುದ್ರಿಪದವು ಭಂಡಾರದ ಮನೆ ಕುದ್ರಿಪದವು ಭಂಡಾರ ಮನೆ ಪ್ರೇಮಾಸೀನ ಗುರಿಕಾರ್ಯನ ಬಲ್ಲುದೈಲ ವಿಭಾಗದ ಚಾನ್ಸಲರ್ ವಿಕ್ರಮ ಕರಡಿ ಬರಂದಿಪ್ಪನ ಕುದ್ರಿಪದವು 13.50. ಹಲೋ ಓ ಓ ಅಪ್ಪು ಯಾನೆ ವೆಲೇರಿಯನ್ ಡೇಸರ್ ಹಾ ಬರ್ತಾರ ಕಂಬಳದ ಫ್ಲಾಗ್ದ ತೀರ್ಪುಗಾರ ಮಧ್ವ ಚಂದ್ರಶೀಲ ಋಷಿ ತನಿಷ್ ಶೆಟ್ಟನ ಮಧ್ವ ಚಂದ್ರಶೀಲ ಋಷಿ ತನಿಷ್ ಶೆಟ್ಟನ ಬಲದಲ್ಲಿ ವಿಭಾಗದ ಚಾನ್ಸಲರ್ಲು ವೀರ ಕರಡು ಬಂದಿಪ್ರ ಮಧ್ವ ಚಂದ್ರಶೀಲ 17. ಮುಡಾರು ಬಜೆ ಗೋಳಿದ ಕುಲು ವೀರ ಕರೆಟ್ ಬೆಳಕುಂಜೆ ಗೊತ್ತು ಬಿ ವಿಕ್ರಮ ಕರೆಟ್ ಮುಡಾರು ಬಜೆ ಗೋಳಿದ ಬಲ್ಲ ಮಲ್ಲರ್ಲು ವೀರ ಕರೆಟ್. ಬಲೆ ಮಧ್ವದ ಕುಲು ಬಲೆ ಇಲ್ಲಿ ಬೆಳಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ 2 ನಂಬರ್ ಬಲದೆಲ್ಲಿಯ ಬೆಳಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಬಲದೆಲ್ಲಿಯ 2ನೇ ನಂಬರ್ದ ಚಾನ್ಸರ್ಲು 13.32. ಮುಡಾರ್ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರನ್ನ ಬಲದ ಮಲ್ಲೆರ್ಲು. ಮುಡಾರ್ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರನ್ನ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ವೀರಕರಡ ಬರದಿಪ್ನ. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರನ್ನ 14:50. ವೀರಕರೆಟ್ ಮಿಜಾರು ಪ್ರಸಾದ್ ನಿಲಯದಕ್ಕಲು. ವಿಕ್ರಮ ಕರಕೇರ್ ಬಲೆ. ಅಣ್ಣ ಚಾನ್ಸ್ ಗಿಡಪರ ಬಾಕಿ ಇತ್ನಾಗಲು ತಡಮಲ್ಪಂದೆ ಬರೋಡು ಅಡ್ಡಪಲಾಯ್ದ ಕನಪಲಾಯ್ದ ವಿಭಾಗದ ಏರ್ಲು ಕರೆಕ್ ಜತಜ ಆಗಲಿ ಸಮಯ ಕೊಡ್ತುಂಡು ದಯದೀದು ಚಾನ್ಸ್ ಗಿಡಪರ ಏರ್ಲ ಬಾಕಿ ಇತ್ತಂಡ ತಡಮಲ್ಪಂದೆ ಬರೋಡು. ಅಣ್ಣ ರಾಜಯೋಗ ಲೈಟಿಂಗ್ ವ್ಯವಸ್ಥೆದಾಗಲು ಒಂಜಿ ರಡ್ಡು ಜನ ಒಂದು ಸ್ಟೇಜ್ ದಲ್ಪ ಒರಿ ಮುಲ್ಪ ಲೆಪ್ಪುನಾಗ ತಿಕ್ಕೋಡು ಸಣ್ಣ ಪುಟ್ಟ ಸಮಸ್ಯೆ ಲಿಪ್ಪು ಬಾರಿ ದೂರ ಬೋಡ್ತೀನಿ ಎಲೆಕ್ಟ್ರಿಷಿಯನ್ ಆಗಲು 2 ಜನ ಬರೋಡು. ಏರ್ ಬತ್ತೇರು ಸುಧಣ್ಣ? ಮಿಜಾರು ಪ್ರಸಾದ್ ನಿಲಯದಕ್ಕಲು ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ದೇಲಂಪಾಡಿ ಮೈಯಾಳದಕ್ಕಲು. ಪ್ರಸಾದ್ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸರ್ ವೀರ ಕರೆಕ್ಟ್ ಉಲ್ಲೇರು. ಅಣ್ಣ K19 MF 5091 ಗಾಡಿ ಎಕಡೆ ಹೊರ ಬಂಡ ದೆತ್ತಿ ಜರಿಗೆ ಭಾರಿ ಬಂಗಾತನಲ್ಪ ಪಾರ್ಕಿಂಗ್ ವ್ಯವಸ್ಥೆಗೆ ದಯದೀದು ಹುಂಡೈ ಗಾಡಿ K19 MF 5091 5091 ದಯದೀದು ದೆಪ್ಪಡಣ್ಣ ಹುಂಡೈ ಗಾಡಿ ಹುಂಡೈ ಬೊಕ್ಕೊಂಜ auto rickshaw Shri Ganesh Delampady Mayyala Umesh K21 A 6705 ಅಣ್ಣ ರಿಕ್ಷಾದಾರ ಓಲಿತ್ತನ ಬರೋಡಣ್ಣ ಐದು ಎತ್ತಿದ್ರೆ ಪಾರ್ಕಿಂಗ್ ವ್ಯವಸ್ಥೆ ಭಾರಿ ಭಂಗ ಉಂಡು. ಅಡ್ಡಪಲಾದ ಅಂಚನೆ ಕನಪಲಾದ ವಿಭಾಗದ ಏರ್ಲಿನ ಯಜಮಾನಗಳು ದಯದಿದ್ದು ಗಮನಿಸೋಡನ್ನ. ಬಲ್ಲುದ ಎಲ್ಲಿ ವಿಭಾಗೋಡು ಮೂರು ಜೊತೆ ಚಾನ್ಸ್, ಬಲ್ಲುದ ಮಲ್ಲ ವಿಭಾಗೋಡು 2 ಜೊತೆ ಚಾನ್ಸ್ ದಯದಿದ್ದು ದೇಲಂಪಾಡಿ ಮೈಯಾಳ ಬರೋಡು. ದೇಲಂಪಾಡಿ ಮೈಯಾಳ ಉಮೇಶ್ ಸುವರ್ಣರ್ನ ನಮ್ಮ ಈ ಕಾರ್ಯಕ್ರಮ ದೋಣಂಜಗುತ್ತು ಪದ್ಮನಾಭರೈಗಳು ನಮ್ಮ ಟಿಗೊಲ್ಲರು ಅರಣ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ. ಮೇರೆಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಸಂದೀಪ್ ಶೆಟ್ಟರ್ ಶಾಲ್ಪಾರ್ದ ಗೌರವ ಸೌಡ್ ಬಂದಕ್ಕೆ ಏನಂದಲೆ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದ ಪ್ರಗತಿಪರ ಕೃಷಿಕರಾಯನಂಚಿನ ಮಾಧವ ಕುರುಡಾಡಿ ಅದನ್ನೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಲ್ಲೇ ಮೇರೆಗಳ ಕಂಬಳದ ಪದಾಧಿಕಾರಿಗಳು ಶಾಲ್ಪಾರ್ದ ಗೌರವ ಸೌಡ್ ಬಂದಕ್ಕೆ ಏನಂದಲೆ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮಾಧವೇರ್ನ ಮೆಗ್ಗಿ ಐನಂಚಿನ ಗಣೇಶ್ ಕುರುಡಾಡಿ ಆಸ್ಟ್ರೇಲಿಯಾ ಪುನರ್ ಆರ್ಲ ನಮ್ಮ ಈಗ ಕಂಬಳಕೋಟಗೂ ಬಾರಿಮಲ್ಲ ಸಹಕಾರ ನೀಡ್ತೀರಿ ಅರೆಗಳ ಅರ್ನ ಅನುಪಸ್ಥಿತಿ ಕೂಡ ಅರ್ನ ಅರಣ ಗುರುತಿಸೋದಿಲ್ಲ. ಹಲೋ ಓ ಬಿಡ್ಪೌಲಿ ಆತ ವೀರ ಕರೆಕ್ಟ್ ಬಿಡ್ಪೌಲಿ ಹಾ ಅಂಚಿಡೆ ಉಲ್ಲೇರೆ ಆಗಲು ಒಂಚೂರು ಉಂತಾಡ. Lightings ಇಜ್ಜಿಂದ ಪನ್ನದಿಜ್ಜಿ ದೂರ ದೂರ ನನ್ನ ಬೊಕ್ಕ ಪತ್ತೊಂಜಿ ಗಂಟೆ ಬೊಕ್ಕ ಮೈಕ ದೂರ ದೂರ ಹೋಗಿಜ್ಜಿ ನಿಕುಲು ಆಂಡ ಕಾಯ್ತಲ್ಕೊನತ್ ಕಟ್ಟಲಿ ನನ್ನ ದಾಲ ಮಲ್ಪಲಕ್ಕೆ ಇಜ್ಜಿ ಅಂಕುಲು ಅನ್ನ ಅವೇ ಕರೆಂಟ್ ಇಜ್ಜಿ ಪತ್ತೊಂಜಿ ಗಂಟೆ ಮುಟ್ಟ ಮಾತ್ರ ಬೊಕ್ಕ ನಿಕುಲು ಅಲ್ಪನೆ ಕಟ್ಟ್ಯಾರನ ಕರೆಂಟ್ ಇಪ್ಪುಜೆ ದಾದ ಮಲ್ಪರು. Hello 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 ಬಲೆ ಪ್ರಸಾದ್ ನಿಲಯದಕ್ಕೂ ಬಲೆ. ಹಲೋ ಹಲೋ ಮಿಜಾರು ಪ್ರಸಾದ್ ನಿಲಯದಕ್ಕೂ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ವೀರಕರಣ ಬರ್ನಿಪುರ ಮಿಜಾರ್ 12:70. ನಮ್ಮ ಈ ಕಂಬಳಕೋಟಡು ಜಿಲ್ಲಾ ಯೂನಿಯನ್ ಬ್ಯಾಂಕ್ನ ನಿರ್ದೇಶಕರು ಆದಂಥ ಪ್ರವೀಣ್ ಪಿಂಟೋ ನಮ್ಮೊಟ್ಟಿಗಿದ್ದಾರೆ. ಶ್ರೀಯುತರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶಿವರೂರು ಮುಟ್ಟಿಗಲ್ಲು ಕೀರ್ತನ್ ರಾಜೇಶ್ ಪಾಂಡರ ಶ್ರೀಯುತರಿಗೆ ಕಂಬಳದ ಪದಾಧಿಕಾರಿಗಳು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಮಾತಾಡ ವಿಕ್ರಮ ಕರೆಕ್ಕಾತಾರ ಅದೇ ರೀತಿ ಕಾರ್ಯಕ್ರಮದಲ್ಲಿ ಚಾನ್ಸ್ ಮುಗಿಯೋಡ ಸಹಕಾರ ರತ್ನ ಪ್ರಶಸ್ತಿ ವಿಜೇತರಾದಂತಹ ಕಾಶಿಪಟ್ಟಣ ಸತೀಶ್ ಕೆ ನಮ್ಮೊಟ್ಟಿಗಿದ್ದಾರೆ. ಶ್ರೀಯುತರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ಸುದರ್ಶನ್ ಅವರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಹಾಗೆ ಈ ಕಾರ್ಯಕ್ರಮದಲ್ಲಿ ಇರ್ತ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರನ ಬಲ್ಲುದ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು ವೀರ ಕರೆಟುಲ್ಲೇರಿ ಅಣ್ಣ ಚಾನ್ಸ್ ಬಾಕಿ ತಗಲು ಕೂಡಲೇ ಬರೋಡು ಬೆಳಕುಂಜಿ ಗುತ್ತದಾಗಲು. ಈ ಕಾರ್ಯಕ್ರಮದಲ್ಲಿ ಇರತಕ್ಕಂಥ ಪ್ರಮುಖ ಅತಿಥಿಗಳಲ್ಲಿ ಒಬ್ಬರು ರಾಷ್ಟ್ರ ನಿರ್ಮಾಣದ ಹೊಣೆ ಹೊತ್ತುಕೊಂಡು ಯಾವುದೇ ಫಲಾಪೇಕ್ಷೆಯನ್ನು ನಿರೀಕ್ಷಿಸದೆ ತನ್ನ ನಿರೀಕ್ಷೆಗಿಂತಲೂ ಹೆಚ್ಚಿನ ಕೆಲಸ ಮಾಡಿಕೊಂಡು ಬಂದಂತಹ ಅದಾನಿ ಗ್ರೂಪಿನ ಅಗ್ರಜರು, ಕರ್ನಾಟಕ ಅದಾನಿ ಗ್ರೂಪಿನ ಪ್ರಮುಖರು, ನಮ್ಮ ಕಂಬಳದ ಮಹಾಪೋಷಕರು, ಇವತ್ತಿನ ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳು ಆದಂತಹ ಕಿಶೋರ್ ಆಳ್ವರವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ನಮ್ಮ ಕಂಬಳದ ಅಧ್ಯಕ್ಷರಾದಂಥ ಸಂದೀಪ್ ಶೆಟ್ಟಿ ಅವರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ರೋಷನ್ ನಜರತ್ ಇದ್ದಾರೆ, ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಲೋ, ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡರನ ಬಲದಲ್ಲಿ. ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಂಡರನ ಬಲದಲ್ಲಿ ವಿಭಾಗದ ಚಾನ್ಸರ್ಲು ವೀರಕರಡ ಬರ ನಿಪುಣ ಶಿಬರೂರು ಮುಟ್ಟಿಕಲ್ 12:74. ಅನ್ನ ಕಣಪಲದ ಅಂಜಿನ ಅಡ್ಡಪಲದ ವಿಭಾಗದ ಎರಡನೇ ಯಜಮಾನರಾಗಲು ಚಾನ್ಸ್ ರಡ್ಡು ಜೊತೆ ಮಾತ್ರ ಬಾಕಿ ಪುನ್ ಕಟ್ಟುತ್ತಾ ರತ್ನಗಳು ಮಂಜೊಟ್ಟಿದ ಬರಡು ಅಕೇರಿದ ಬಲದಲ್ಲಿ ವಿಭಾಗ ರಡ್ಡು ಚಾನ್ಸ್. ಮಧ್ವ ಚಂದ್ರಶೀಲ ರಿಷಿ ತನಿಷ್ ಶೆಟ್ಟನ ಬಲದಲ್ಲಿ ಚಾನ್ಸ್ ಇರಲು. ಮಧ್ವ ಚಂದ್ರಶೀಲ ರಿಷಿ ತನಿಷ್ ಶೆಟ್ಟನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ವಿಕ್ರಮಗಡ್ಡ ಬರ ನಿಪುಣ ಮಧ್ವ ಚಂದ್ರಶೀಲ ರಿಷಿ ತನಿಷ್ ಶೆಟ್ಟನ 15:36. ಕೆಎ 70 ಎಂ 27 82 ಬ್ರೀಜಾ ಕಾರ್ ಕೆಂಪು ಕಲರ್ದ ಒಂದೇ ಲೊರೆಟೋ ಮಹಲ್ ತೋಟ will ಮಿನೇಸರ್ನ ಒಂದನೇ ನಂಬರ್ದ ಬಲದಲ್ಲಿ ಇರಲು ವೀರ ಕರೆಕ್ಟ್. ಕೆಎ 20 ಎಂ 27 82 ಬ್ರೀಜಾ ಕೆಂಪು ಕಲರ್ದ ಕಾರ್ ಒಂತೆ ಪಿರದೀಪಿಂದ ಐತ ಪಿರೋಡಿತ್ನಾಗಲು ಬೊಬ್ಬೇರಿಗೆ. ಅಣ್ಣ ವೇಣೂರು ಗುಂಡೂರು ದಾಖಲು ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡ ಪೋರ್ ನನ್ನ ಕೂಡಲೇ ಬೋಡ ತಾರೀಕು. ಹಲೋ ಓ ನಾವೆರ್ದ ಮಲ್ಲಗಳು ಒಂಜಿ ಎಕಡೆ ಒತ್ತ ಗಿಡ ನಕ್ಳು ಇತ್ತೆ ಬಾಕಿ ಇತ್ತ ನಕ್ಳು ಬತ್ತೇರು. ಮೊಗಲವ್ರ ಚಾನ್ಸ್ ಆವಡತಿ ಚಾನ್ಸ್ ಆವಂದೇ ಉಂಟು ಅಕ್ಳು ಇಪ್ಪಿದ ಕರೆಕ್ಟ್ ಗಿಡ ಉಚ್ಚೇರು ಚಾನ್ಸ್ ಅಕ್ಳು ಪೂರ ಆಪಿದ ಕರೆಕ್ಟ್. ಸಹಕಾರಿ ಕ್ಷೇತ್ರದಲ್ಲಿ ಅಮೋಘವಾದ ಸಾಧನೆಯನ್ನು ಮಾಡಿ ಪ್ರಶಸ್ತಿ ವಿಜೇತರಾದಂತಹ ಕಾಶಿಪಟ್ಟಣ ಸತೀಶ್ ಕೆ ಅವರನ್ನು ಈ ಕಂಬಳದ ಕೂಟದಲ್ಲಿ ಗುರುತಿಸುವಂತಹ ಕಾರ್ಯಕ್ರಮ. ಸತೀಶ್ ಕೆ ಅವರು ವೇದಿಕೆ ಮುಂಭಾಗದಲ್ಲಿ ಹಾಕಿರುವಂತಹ ಆಸೀನರಾಗಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಸಹಕಾರಿ ರತ್ನ ಪ್ರಶಸ್ತಿ ವಿಜೇತರಾದಂತಹ ಕಾಶಿಪಟ್ಟಣ ಸತೀಶ್ ಕೆ ಅವರು ವಾಯ್ಸ್ ಆಫ್ ಪುತ್ತೂರ್ದ ಸುದೀಪಿರ್ ಈ ಕಂಬಳಕೂಟೋಡು ಮಾತ್ರ ಛಾಯಾಗ್ರಹಣ ಅತ್ತಾರನ ಇಡೀ ವರ್ಷ ವಾ ಏರ್ಲು ಒಡೆಗೆ ಕೊನೆಯರು ವಾ ಏರೇರ್ನ ಏರ್ಲನ ಕುದಿಯಪ್ಪ ಇಂಜಿನ ಮಾತಾ ಸಮಸ್ತ ಏರ್ಲೆನಕಲ ಪರಿಚಯ ಮಲ್ತೊಂದಿಪ್ಪುನ ಅವ್ರಿ ಯೂಟ್ಯೂಬರ್ ಸುದೀಪ್ ವಾಯ್ಸ್ ಆಫ್ ಪುತ್ತೂರ್ದರ್. ಎಂಕ್ಲೆಗಾಡ ಬಾರಿ ಖುಷಿಯಾಪುಂದಾನೆ ಅಂದ್ ಪಂಡ ಆರು ಕೊರ್ನ್ಯಾದ ಕಂಬಳದ ಮಾಹಿತಿ ಬೊಕೋಲು ಚಾನಲ್ ನಮಗೆ ತಿಕ್ಕುಜಿ ನಿರಂತರವಾದ ಮರ್ಯಾಲ ಇಪ್ಪು ಅರೆಗಲ ಇಪ್ಪು ಕಂಬಳ ಇಪ್ಪಾಡಿ ಇಪ್ಪಂದೆ ಗುಲ್ಲಾಡು ಕಂಬಳ ಕ್ಷೇತ್ರ ನಿರಂತರ ಚಟುವಟಿಕೆಯನ್ನ ಮಾಹಿತಿನ ಕೊರಂದಿಪ್ಪನರು ವಾಯ್ಸ್ ಆಫ್ ಪುತ್ತೂರದ ಸುದೀಪ್ ಇನ್ನಿತ ಕುಟೋಡ್ಲ ನಮ್ಮಡಪ್ಪ ಬತ್ತದಿ ಕಂಬಳ ಕುಟೋಡ್ ಪಾಲ್ ಪಡೆದಿಲ್ಲ. ಸರ್, ಸನ್ಮಾನದ ಪೀಠದಲ್ಲಿ ಆಸೀನರಾಗಬೇಕಾಗಿ ಕಾಶಿಪಟ್ಟಣ ಸತೀಶ್ ಅವರ ಹತ್ರ ಹೇಳ್ತಾ ಇದ್ದೇವೆ. ಸರ್, ಸನ್ಮಾನದ ಪೀಠದಲ್ಲಿ ಆಸೀನರಾಗಬೇಕು. ಶ್ರೀಯುತರ ಒಂದು ಕಿರು ಪರಿಚಯ. ಕಾಶಿಪಟ್ಟಣ ಸತೀಶ್ ಕೆ 1969 ಬೆಳ್ತಂಗಡಿ ತಾಲೂಕಿನ ಕೂಕ್ರ ಪೂಜಾರಿ ಹಾಗೂ ಲೀಲಾವತಿಯ ಹಿರಿಯ ಮಗನಾಗಿ ಜನಿಸಿರುತ್ತಾರೆ. ತನ್ನ ಪ್ರಾಥಮಿಕ ಮತ್ತು ಪ್ರೌಢ ಶಿಕ್ಷಣವನ್ನು ಕಾಶಿಪಟ್ಟಣ ಮತ್ತು ಶಿತ್ತಾಡಿಯಲ್ಲಿ ಮಾಡಿರುತ್ತಾರೆ. 1987ರಲ್ಲಿ ಬಸ್ ಏಜೆಂಟರಾಗಿ ತನ್ನ ವೃತ್ತಿಯನ್ನು ಆರಂಭಿಸಿದ ಇವರು ತನ್ನ ವೃತ್ತಿ ಮತ್ತು ಕೃಷಿಯಲ್ಲಿ ಅಪಾರವಾದ ಶ್ರದ್ಧೆಯನ್ನಿಟ್ಟುಕೊಂಡು ಕೆಲಸ ಮಾಡಿದ್ದರಿಂದ ಮುಂದೊಂದು ದಿನ ಬಸ್ಸಿನ ಮಾಲೀಕರಾಗಿ ಕೆಲಸ ಮಾಡುತ್ತಾರೆ. 1999ರಲ್ಲಿ ಪ್ರಥಮ ಬಾರಿಗೆ ಗ್ರಾಮ ಪಂಚಾಯತ್ ಚುನಾವಣೆಯಲ್ಲಿ ವಿಜಯವಾಗುವುದರೊಂದಿಗೆ ರಾಜಕೀಯವನ್ನು ಪ್ರವೇಶ ಮಾಡುತ್ತಾರೆ. 5 ಬಾರಿ ಪಂಚಾಯತ್ನ ಸದಸ್ಯರಾಗಿದ್ದುಕೊಂಡು 4 ಬಾರಿ ಯಶಸ್ವಿ ಅಧ್ಯಕ್ಷರಾಗಿ ಆಯ್ಕೆಯಾಗಿರುತ್ತಾರೆ. 6 ಬಾರಿ ಪೆರಾಡಿ ಬ್ಯಾಂಕಿನ ನಿರ್ದೇಶಕರಾಗಿರುವುದರೊಂದಿಗೆ 5 ಬಾರಿ ಅಧ್ಯಕ್ಷರಾಗಿರುತ್ತಾರೆ. 2016ರಲ್ಲಿ ಬೆಳ್ತಂಗಡಿ ಕೃಷಿ ಉತ್ಪನ್ನ ಮಾರುಕಟ್ಟೆ ಸಮಿತಿಯ ಅಧ್ಯಕ್ಷರಾಗಿ, 2017ರಲ್ಲಿ ರಾಜ್ಯ ಕೃಷಿ ಮಾರುಕಟ್ಟೆಯ ನಿರ್ದೇಶಕರಾಗಿ, ಗುರುದೇವ ವಿವಿಧೋದ್ದೇಶ ಸಂಘದ ನಿರ್ದೇಶಕರಾಗಿ, ಪಂಚಲಿಂಗೇಶ್ವರ ದೇವಸ್ಥಾನದ ಗರಡಿ ಇದರ ಅಧ್ಯಕ್ಷರ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾಗಿ, ಕಾಶಿಪಟ್ಟಣ ಪಂಚಾಯತ್ನ ಅಧ್ಯಕ್ಷರಾಗಿ, ಪೆರಾಡಿ ಸಹಕಾರಿ ಬ್ಯಾಂಕಿನ ನಿರ್ದೇಶಕರಾಗಿ, ಜಿಲ್ಲಾ ಸಹಕಾರಿ ಯೂನಿಯನ್ ಬ್ಯಾಂಕಿನ ನಿರ್ದೇಶಕರಾಗಿ, ಬೆಳ್ತಂಗಡಿ ಪ್ರಾಥಮಿಕ ಕೃಷಿ ಸಪ್ಪಂತಿನ ಬ್ಯಾಂಕಿನ ಅಧ್ಯಕ್ಷರಾಗಿ ಗುರುತಿಸುವುದರೊಂದಿಗೆ ದಿವಂಗತ ವಸಂತ ಬಂಗೇರವರ ಆತ್ಮೀಯ ಬಳಗದಲ್ಲಿ ಗುರುತಿಸಿಕೊಂಡಂತಹ ದಿಟ್ಟ ದಿಗ್ಗಜ ದೈತ್ಯ ರಾಜಕೀಯ ವ್ಯಕ್ತಿಗಳು ಆದಂತಹ ಕಾಶಿಪಟ್ಟಣ ಸತೀಶ್ ಕೆ ಅವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ನಾವು ಈ ಕಾರ್ಯಕ್ರಮದಲ್ಲಿ ಸನ್ಮಾನಿಸುತ್ತಿದ್ದೇವೆ. ವೇದಿಕೆಯಲ್ಲಿರ್ತಕ್ಕಂಥ ಎಲ್ಲ ಅತಿಥಿ ಅಭ್ಯಾಗತರು ಆತರ ಅವರ ಸನ್ಮಾನದಲ್ಲಿ ಪಾಲ್ಗೊಳ್ಬೇಕಾಗಿ ಕೇಳ್ಕೊಳ್ತೇವೆ. ಬಲ್ಲದಲ್ಲೇಟು ಲೋಲಟ್ಟದಾಗಲು ಬಲ್ಲದ ಮಲ್ಲೇಟು ವೇಣೂರು ಗುಂಡೂರಿದಾಗಲು ಬರ್ತಾರಾ ಚಾನ್ಸದ ಅಕೇರಿದ ರಡ್ಡು ಬರ್ತಾರೆ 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 ಬರ್ತಾರಾ. ಮುಡಾರ್ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ್ನ ಬಲ್ಲ ಬಲ್ಲರಲು ಮುಡಾರ್ ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ರನ್ನ ಬಲ್ಲದ ಮಲ್ಲ ಮುಡಾರ್ ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ರನ್ನ 13:41. ವೇಣೂರು ಗುಂಡಿದಾಗ ಬರ್ತಾರ ಸುಧಣ್ಣ? ವೇಣೂರು ಗುಂಡಿದಾಗ ಬರ್ತಾರ ಗುಂಡೂರಿ ಲೊರೆಟೋ ಮಹಲ್ ತೋಟ ಒಲ್ಲೇರ ಅಕುಲ್ಲ ಕರೆ ಒಂದೇ ಅವಡು ಅಂಚ ಕರೆ ಒಂದೇ ಅವಡದಲ್ಲ ಬತ್ತ ಸುಮಾರು ಬರ್ತಾಂಡು ಪಾತದ್ದು ಅಂತವನ ಬಂಗ ಕನಪಲ ಇದ್ದಾಗಲ್ಲ ಅಡ್ಡಪಲ ಇದ್ದಾಗಲೂ ತಯಾರಾತಿರು ಬಿಡ್ತಾರೆ ಅವ್ರು ಅಡ್ಡ ಜೊತೆ ನಾನು ಅಡಿಗೆ ಆತ ಉಚೂರು ಜಲ್ದಿ ಮಲ್ಪೋಡು ಮೊಗಲೇ ಸುಮಾರು ಬೇಗಲ ಇದೆ ನಮ್ಮ ರಾಜಯೋಗದ ಎಲೆಕ್ಟ್ರಿಷಿಯನ್ ರಡ್ಡು ಜನ ಬೋಡು ஒரு ವೇದಿಕೆ ಬೋಡು ಒಡೆಲ್ಲ ಬರವಲ್ಲಿ ಬೊಕ್ಕರಿ ನಟ ಇಪ್ಪೋಡು ಅಂದೆ KA 20 M 27 82 ಆ ಕಾರ್ದ ದಯಮಲ್ತ ಬತ್ತದ ಆ ಕಾರ್ ನೊಂತ ಪಿರದಿತ್ತು ಅನ್ನ ಇಡ್ಡೈತೀನಿ. ಹಲೋ 82 ಲೈಟಿಂಗ್ ತಗೊಳ್ಳು ಅಡ್ಡು ಜನ ಮುಲ್ಪ ಉಳ್ಳೇರು ಉಳ್ಳೇರಾ ಲೈಟ್ ಕಟ್ಟೊಂದು ಉಳ್ಳೇರು ದಾದಾ ಅವ್ರು ಬನ್ಲೆ ಅದು ಕಟ್ಟದಾಯಿಗಳು ಇಡೇ ಬರೋಡು ಅಂದ ಒರಿ ಬತ್ತನಾರು ಎರಡು ಜನ ಬಿಡ್ಚತ ಅದು ಎಂಗು ಲೆಪ್ಪುನಗರ ಅಡ್ಡ ಲೆಪ್ಪುನು ಒರಿ ಹತ್ರ ಒರಿ ಬರುವೆರೆಂದು. ವೇಣೂರು ಗುಂಡೂರಿ ವಾಮಾಜೆದರ್ಲು. ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಮುಕ್ತ ಪೂಜಾರನ ಬಲದಮಲ್ಲ ವಿಭಾಗದ ಚಾನ್ಸ್ ಇರಲು 13:45. ನಮ್ಮ ಈ ಕಾರ್ಯಕ್ರಮ ಗ್ರಾಮ ಪಂಚಾಯತಿನ ಸದಸ್ಯರು ಪಂಜಿಕಲ್ ಗ್ರಾಮ ಪಂಚಾಯತ್ ಸದಸ್ಯರ ರಾಜೇಶ್ ಕಾರಣ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸವನ್ನಲ್ಲ. ಲೋರೆಟ್ಟ ಮಾಲ್ತೋಟ ಅನ್ಯ ಅವಿಲ್ ಮ್ಯಾನೇಜರ್ ಸೇರ್ನ ಒಂಜಿನ ನಂಬರ್ದ ಬಲ್ಲುದ ಎಲ್ಲ ವಿಭಾಗದ ಚಾನ್ಸರ್ಲು ಲೋರೆಟ್ಟ ಮಹಲ್ ತೋಟ 12:21. ಅಂಚನೆ ಸಿದ್ದಕಟ್ಟೆ ಸಿಎ ಬ್ಯಾಂಕ್ the ನಿರ್ದೇಶಕರು ದಿನೇಶ್ ಸಿದ್ದಕಟ್ಟೆ ಸಿಎ ಬ್ಯಾಂಕ್ ನ ನಿರ್ದೇಶಕರ ದಿನೇಶ್ ಹುಲಿಮೇರ್ ನಮ್ಮಟ್ಟಿಗೊಳ್ಳಿರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸವನ್ನಲ್ಲ. ಮೇರೆಗೆ ಕಮಲದ ಸದಸ್ಯರು ಶಾಲ್ ಪಾಡ್ದು ಗೌರವಿಸೋಡ್ ಬಂದು ಕೇಂದ್ರದಲ್ಲಿ ಬ್ಯಾಂಡ್ ಬಾಧ್ಯದಾಗಲೇ ಮೂಜನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗದ ವೀರ ವಿಕ್ರಮ ಜೋಡುಕರೆ ಕಮಲ ಕೊಟ್ಟಗೆ ಅಡ್ಡಪಾಳಯದ ಬೊಕ್ಕ ಕಣಪಾಳಯದರ್ಲು ಕರಗಿದ ತುಂದುಲ್ಲೇರು. ನಾರ್ಯಗುತ್ತು ಕುಬೇತ ಬಯಲು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರನ ಅಡ್ಡಪಾಳ ವಿಭಾಗದಲ್ಲೂ ಕರಗಿದ ತುಂದುಲ್ಲ. ನಾರ್ಯಗುತ್ತು ಕುಬೇತ ಬಯಲು ಸಂತೋಷ್ ರೈ ಬೋಳಿಯಾರನ ಅಡ್ಡಪಾಳದ ವಿಭಾಗದಲ್ಲೂ ಕರೆಕೆ ಜತೊಂದುಲೇರು. ರಾಜಕೀಯ ಕ್ಷೇತ್ರಗಳು ಒಂಜಿ ಪುದರ್ ಮಲ್ದಿನಾರು. ಆ ಭಾಗದ ಕಮಲ ಆಯೋಜನೆ ಪಿರವುಡು ಒಂಜಾತ ಪ್ರಯತ್ನಡು ಸಹಕಾರ ಮಲ್ದಿನಾರು. ಕಂಬಳ ಕೊಟ್ಟಡು ಅಡ್ಡಬಲದ ವಿಭಾಗದ ಸ್ಪರ್ಧೆ ಮಲ್ತದ್ದು ಬಹುಮಾನ ಪಡಿನಾರು. ಇಣಿತ ದಿನ ಅಡ್ಡಬಲದ ವಿಭಾಗದ ವಿಭಾಗಡೆ ಕರೆಕ್ಟ್ ಜತ್ತೊಂದುಲೇರೆ ನಾರೆಗೊತ್ತು ಬೈಲು ಸಂತೋಷ್ ರೈ ಬೋಳಿಯಾರನ ಅಡ್ಡಬಲದ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಹಲೋ ನಾರೆಗುತ್ತು ಬೈಲು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರನರು ಕರೆಗೆ ಜತ್ತೊಂದುಲ್ಲ. ಓ ಸುಧನ ಆಮೇಲೆ ಸಭಾ ಕಾರ್ಯಕ್ರಮ ಒಂದುಂಡ ಇಜಿ ನಾನು ಜನ ಬಾರಿ ಕಮ್ಮಿಂಡು ಮರ ಈ ಮೇಟ್ ದಾನಿ ಅಂಚಡ ಓ ಈ ಮೇಟ್ಲ ಜನವಂತ ಕಮ್ಮಿ ಇಲ್ಲು ಬರುವೇರು ಆ ಮೇಟ್ ಏಪಲ ಏತು ಬರ್ತುಗಳ ಕಮ್ಮಿ ಬಿಡ್ಲೆ ಆ ಈ ಮೇಟ್ ಒಂಜಿ ರಾಶಿ ಇಪ್ಪೇದನ ತವು ಇಜ್ಜಿ ಈ ಸರ್ತಿ ಐಕೆ ಕಡೆ ಒಂದು ಸೂಚನೆ ಆತನಂತೆ. ಓ ಒಂಜಿ ಸೂಚನೆ ಆತನು ಅಯ್ಯೋ ವಿಜಯರ ಕೇನ್ಲಿದಾನೆಂದು ಆರಂತ ಮಾತುಕತೆ ಉಳ್ಳೇರು ಪೂರ ಇಲ್ಲ ಅಲ್ಲಿ ಭಜನೆ ಮಲ್ತೊಂದು ಹಾ ಮೂರು ಮಲ್ಪೆರೆ ಜೊತೆ ಕಂಬಳದವು ಲಂಚ ಪಿತ್ರೋಡಿ ಕಲಾಯಿ ಬೈಲು ಶಿವಾನ್ಸ್ ಚೇತನ್ ಸುವರ್ಣನ ಅಡ್ಡಬಲ ವಿಭಾಗದಲ್ಲಿ ಕರಗಿ ಜತ್ತೊಂದುಲ್ಲ. ಪಿತ್ರೋಡಿ ಕಲಾಯಿ ಬೈಲು ಶಿವಾನ್ಸ್ ಚೇತನ್ ಸುವರ್ಣನ ಅಡ್ಡಪಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ನಾವಿಡ್ದ ಮಲ್ಲ ವಿಭಾಗ ಇಂಥ ದಿನಟ್ಟು ಭಾಗವಹಿಸುವ ನಂಚಿನ ಏರುತ್ತ ಮಾಡ್ರಿ ಅಡ್ಡಬಲದ ವಿಭಾಗಗಳ ಸ್ಪರ್ಧೆ ಮಲ್ಪರ ಕರಗಿ ಜತ್ತೊಂದುಲ್ಲೇರಿ ಪಿತ್ರೋಡಿ ಕಲಾಯಿ ಬೈಲು ಶಿವಾನ್ಸ್ ಚೇತನ್ ಸುವರ್ಣನ ಅಡ್ಡಬಲದ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಸ್ವಾಗತಿಸೋಣ ಮೇರೆಗೆ ಕಮಲದ ಅಧ್ಯಕ್ಷರು ಶಾಲಪಾಠ ಗೌರವಿಸೋಣ ಬಂದು ಹಲೋ ಅಣ್ಣ ಸಂದೀಪ್ ಸಂದೀಪ್ ಶೆಟ್ರ ಮೂಜಿ ಜನ ನೀರು ತುಪ್ಪ ನಗಲ್ಬೋಡು ಕಣಪಲ್ಲ ನೀರು ತುಪ್ಪ ಮೂಜಿ ಜನ ಏರು ಶಶಿಕಲಾ ಹಲೋ ಓ ವಾಮಾಜೆ ಉದಯರ್ ಹಾ ಕರ್ಪೆ ಗಿರೀಶ್ ಹೊಸ್ಮಾರು ಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟನ ಅಡ್ಡಬಲದ ವಿಭಾಗದಲ್ಲಿ ಕರಗಿದ ತಂದುಲ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟನ ಅಡ್ಡಪಲದ ವಿಭಾಗದಲ್ಲೂ ಕರಗಿದ ತಂದುಲ ಅಲ್ಪ ಶಶಿಧರ್ ಶೆಟ್ಟರ್ ಮೂರು ಜನ ಇರ್ಬೋದು ಆಗ್ಲಿ ಮೂಜಿ ಜನ ಅಲ್ಲ ನಿಶಾನದಾಡೆ ಬರುಡು ಕಡಪುಡ್ಬಾ ഒരു ಉದ್ಯಮಿಯಾದ ಕಮಲ ಕ್ಷೇತ್ರಡು ಅಡ್ಡಬಲಯದ ಬಲದ ವಿಭಾಗಡೆ ಸ್ಪರ್ಧೆ ಮಲ್ದನಾರ್ ಇನ್ನಿತಿದ್ದ ಅಡ್ಡಬಲದ ವಿಭಾಗದ ಎರಡನೇ ಜೊತೆ ಸ್ಪರ್ಧೆ ಮಲ್ತುಂದುಲೇರೆ ಅಡ್ಡಬಲದ ವಿಭಾಗದ ಕರೆಕ್ಟ್ ತತ್ತಿದ್ದಾರೆ ಹೊಸ್ಮಾರು ಸುರಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟನ ಅಡ್ಡಬಲದ ವಿಭಾಗದಲ್ಲೂ ಕರೆಕ್ಟ್ ತತ್ತುಂದುಲೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವಂತಲ್ಲ ಮೇರೆಗೆ ನಮ್ಮ ಮಂಡಲದ ಪದಾಧಿಕಾರಿ ಶಾಲ್ಪಾಟ್ ಗೌರವಿಸುವುದು ಮುಖ್ಯ ನನ್ನ. ಆತ್ಮೀಯರೇ, ಕಷ್ಟಪಟ್ಟು ಕಟ್ಟಿದಂತಹ ಕಟ್ಟಡ ಒಂದು ಮನೆಯಾಗುತ್ತೆ. ಆ ಮನೆಯಲ್ಲಿ ಒಂದು ಮಹಿಳೆ ಇದ್ದರೆ ಆ ಮನೆ ಅರಮನೆಯಾಗುತ್ತೆ ಅಂತ ಮನೆಯೊಳಗೆ ಅರಮನೆಯಾದ ಮನೆಯೊಳಗೆ ಮಹಿಳೆಯೊಬ್ಬಳು ನೀಡಿದ ಉತ್ತಮ ಸಂಸ್ಕಾರದಿಂದ ಆ ಮನೆಯಲ್ಲಿದ್ದ ಮಕ್ಕಳು ಸಮಾಜಕ್ಕೆ ಒಂದು ಶಕ್ತಿಯಾಗುತ್ತಾರೆ ಹೇಳುವ ರೀತಿಯಲ್ಲಿ ಇವತ್ತು ಈ ಮನೆಯನ್ನೇ ಅರಮನೆಯಾಗಿಸಿಕೊಂಡು ಈ ನಮಗೆ ಈ ಕಂಬಳಕ್ಕೆ ಪೂರಕವಾದ ರೀತಿಯಲ್ಲಿ ಶಕ್ತಿಯಾಗುವ ರೀತಿಯಲ್ಲಿ ಸಹಕರಿಸಿದಂತಹ ಸರೋಜಿನಿ ಸಂಜೀವ ಶೆಟ್ಟಿಯವರು ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ಶ್ರೀಮತಿ ಚಂದ್ರಾವತಿ ನಾರಾಯಣ್ ಪೂಜಾರಿ ಅವರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಚಂದ್ರಾವತಿ ನಾರಾಯಣ್ ಪೂಜಾರಿ ಅವರಿಗೆ ಸರೋಜಿನಿ ಸಂಜೀವ್ ಶೆಟ್ಟಿ ಅವರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಬಹಳ ಅಭೂತಪೂರ್ವವಾದಂತಹ ಕ್ಷಣ. ಎರಡು ಹಿರಿಯರು ವೇದಿಕೆಯಲ್ಲಿ ಶಾಲು ಹಾಕಿ ಅಪ್ಪುಗೆಯನ್ನು ಮಾಡುವಂತಹ ಕ್ಷಣ ಇದು. ಅಡ್ಡಪಲ್ಲದ ಅಂಚನೆ ಕಡಪಲ್ಲದ ವಿಭಾಗದಲ್ಲಿ ಕರೆಕ್ಟ್ ಜಪ್ಪನ ಅಂಚನೆ ಪಡೆದು ಕಟ್ಟತಾರ ಕೂಡಲೇ ಮಂಜುಟಿಗೆ ಬರಡು. ಹಲೋ ಸುಧಣ್ಣ, ಅಡ್ಡಪಳ್ಳದ ವಿಭಾಗದ ಚಾನ್ಸ್ ಬೆರಿಕೆ ನಾಬಿಡದ ವಿಭಾಗದ ಸಾಲು ಬರೋಡು ಆಗಲಿ ತಯಾರದಿಪ್ಪಡೋಣ. ಅಡ್ಡಪಳ್ಳದ ವಿಭಾಗದ ಚಾನ್ಸ್ ಬೆರಿಕೆ ನಿಗಲೇ ಸ್ಪರ್ಧೆಗೆ ತಯಾರದಿಪ್ಪಡು. ನಾಬಿಡದ ಎಲ್ಲಿ ವಿಭಾಗದಾಗಲಿ ನಿಗಲೇ ಸ್ಪರ್ಧೆಗೆ ರೋಟರಿ ಕ್ಲಬ್ನ ಅಧ್ಯಕ್ಷರಾದಂತಹ ದುರ್ಗಾದೇಶ್ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ಸರೋಜಿನಿ ಸಂಜೀವ ಶೆಟ್ಟಿ ಅವರು ಶಾಲು ಹಾಕಿ ಗೌರವಿಸ್ತಾ ಇದ್ದಾರೆ. ಅತ್ಯಂತ ಅಮೋಘವಾದಂತಹ ಕ್ಷಣ ಇದು. ಕಡನ್ನದ ದಾಮನ್ನೆ ದೊಡ್ಡ ಗುತ್ತುದಡೆ ಬೋರ್ಡ್ಗೆ. Hello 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 Naravi Yuvaraj ಚಂದ್ರನ ಅಡ್ಡಬಲದ ವಿಭಾಗದಲ್ಲೂ ಅಡ್ಡಪಾಲದ ವಿಭಾಗದ ಕರೆನ ವರ್ಷ ಅತಿ ಹೆಚ್ಚು ಬಹುಮಾನ ಪಡೆದ ನಿವೃತ್ತ ಜಮಾನರು ಒರಿ ಓಟಗಾರೆ ಆದ ಇನಿ ನಿವೃತ್ತ ಜಮಾನರಾದ ಕಮಲಕುಟ್ಟಡು ಭಾಗವಹಿಸುವ ನಿಪುಣಾರೆ ನಾರಾವಿ ಯುವರಾಜ್ ಜೈನ್ರು. ಅಡ್ಡಪಾಲದ ವಿಭಾಗದ ಸ್ಪರ್ಧೆಗೆ ಕರೆಗೆ ಜತ್ತಿದ್ದಾರೆ ನಾರಾವಿ ಯುವರಾಜ್ ಜೈನ್ರ ಅಡ್ಡಪಾಲದ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ಅಣ್ಣ ಎರ್ತಪ್ಪ ಜಪ್ಪನಗಳು ಒಂಚೂರು ಮಿತ್ತದಂಡ ನಡುದಂಡ ಬುಡ್ದು ಬರೋಡು ನಿಕ್ಕಳು ಮೂಲೆ ಎಲ್ಲ ಬಿಡ್ರೆ ಒಂಚೂರು ತಾಪತ್ರ ನಂಚ ಐನಾತ್ ನಡುದಡ್ಡೆ ಬುಡ್ದು ಬಲೆ. ವೀರ ವಿಕ್ರಮ ಜೋಡಕರೆ ಕಂಬಳ ಸಮಿತಿ ಸಿದ್ದಕಟ್ಟೆ ಕೊಡಂಗೆ ಮುಂದೆತ್ತ ಮೂಜನೇ ವರ್ಷದ ಈ ಒಂಜಿ ಪೊರ್ಲದ ಕಂಬಳಡು ವೇದಿಕೆಡೆ ಪುನಚಿತ್ನ ಅದಾನಿ ಗ್ರೂಪ್ದ ಕಿಶೋರ್ ಅಲ್ವೇರೆ ಅಂಚನೆ ಎಂಕಲ್ನ ಆತ್ಮೀಯರೇ ಈ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನಂಚಿತ್ನ ಸಂದೀಪ್ ಶೆಟ್ರೆ ಅಂಚನೆ ವೇದಿಕೆಡೆ ಪುನಚಿತ್ನ ಮಾತಾ ಗಣ್ಯರೇ ಈ ಸಮಿತಿದ ಮಾತಾ ಪದಾಧಿಕಾರಿ ನಕಲೆ ಮೂಲು ಸೇರ್ದನಂಚಿತ್ನ ಇರುತ್ತ ಯಜಮಾನ್ ನಕಲೆ ಅಂಚನೆ ಕಂಬಳದ ಅಭಿಮಾನಿಲೆ ಇನಿ ಸಿದ್ಧಕಟ್ಟೆದ ಈ ಒಂದು ಪೊರ್ಲುದ ಜಾಗೆಡೆ ಮೂಜಿ ವರ್ಷದ ಬಕ್ಕ ಬಾರಿ ಯಶಸ್ವಿಯಾದ ಕಂಬಳ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ನಡತೊಂದು ಬತ್ತನೇನು ನಮ್ಮ ಮಾತೆರ್ಲ ತೂವೊಂದುಲ್ಲ ಇನಿ ಆ ಮೂಜಿ ವರ್ಷ ಅಂಡಲ ಈ ಮೂಲ್ಕಿ ಅಂಗರಗುಡ್ಡೆ ಸಂಸುದ್ದೀನ್ ಸಾಹೇಬರ್ನ ನಮ್ಮ ತೂವೊಂದುಲ್ಲ ಕೆಲವು ರೋಟರಿ ಕ್ಲಬ್ ದಾಖಲಾದಿಪ್ಪು ಅಡ್ಡಬಲ ವಿಭಾಗದ ಲೋಕರಿಗೆ ದತ್ತೊಂದುಲ್ಲ ಸಂಸ್ಥೆ ದಾಖಲೆ ಒಂಜಿ ಆ ಮುಲ್ಪ ಕಂಬಳನ ಆಯೋಜನೆ ಮಲ್ತದೆ ಈ ಭಾಗದ ಜನಕ್ಲೆಗೆ ಎಡ್ಡೆ ರೀತಿದ ಒಂಜಿ ಮನರಂಜನೆ ಕೊರ್ಪುನ ಮುಖಾಂತರ ಮೂಲ್ಕಿ ಅಂಗರಗುಡ್ಡೆ ಶಂಸು ಸಾಹೇಬರ್ನ ಅಡ್ಡಬಲ ವಿಭಾಗದ ಕರಗಿದ ತೊಂದಲ್ಲ ನಡತೊಂದಿತ್ತನ ನಮ್ಮ ಮಾತು ಮೂಲ್ಕಿ ತೂವೊಂದಿತ್ತ ಅಂಗರಗುಡ್ಡೆ ಈ ಕಂಬಳ ಶಂಸು ಸಾಹೇಬರ್ನ ಯಶಸ್ವಿಯಾದ ನಡಪಡೆ ಅಡ್ಡಬಲ ವಿಭಾಗದಲ್ಲೂ ಈ ಕಂಬಳ ಕರಗಿದ ತೊಂದಲ್ಲ ನಿರಂತರವಾದ ಸೂರ್ಯಚಂದ್ರ ಜೋಡುಕರೆ ಕಂಬ ಸೂರ್ಯಚಂದ್ರ ಇಪ್ಪುನೆಟ್ಟಲ ಈ ಕಂಬಳ ಯಶಸ್ವಿಯಾದ ನಡಪುನ ಮುಖಾಂತರ ಈ ಬಾಗಡೆ ಒಂಜಿ ಪೊರ್ಲುದ ಕರೆ ನಿರ್ಮಾಣ ಮಲ್ಪನ ಮುಖಾಂತರ ಈ ಎಂಕಲ್ನ ಸಂದೀಪ್ ಶೆಟ್ರನ ನೇತೃತ್ವಡು ಆರ್ನ ಒಟ್ಟುಗಿಪ್ಪುನ ವಂಚಿತ್ನ ಮಾತಾ ಜವಣಿರಪುರ ಸೇರ್ದು ಈ ಕಂಬಳನ ಬಾರಿ ಪೊರ್ಲುಡು ಮಲ್ತೊಂದುಲ್ಲೇರೆ ಒಂದು ಎಡ್ಡೆ ರೀತಿ ನಡಪಾಡು ನೆಕ್ಕ ನಮ್ಮ ಈ ಪಂಚಲಿಂಗ ಪಂಚದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಪೂಂಜದ ದೇವಿನ ಆಶೀರ್ವಾದ ಈ ಕಂಬಳಗೆ ಇಪ್ಪಡು ಪಣದ ಪಂಡೊಂದು ಇನಿ ಸಹಕಾರಿ ರತ್ನ ಪ್ರಶಸ್ತಿ ಈ ಕಂಬಳದ ಅಧ್ಯಕ್ಷರು ನಿಡ್ಡೋಡಿಕಾನ ರಾಮಸ್ವರ್ಣರ್ನ ಸರ್ವ ಸದಸ್ಯರು ಕಣಪಲ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ ನಿಡ್ಡೋಡಿಕಾನ ರಾಮಸ್ವರ್ಣರ್ನ ಕಣಪಲ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ ನಾವೆಡ್ದ ಮಲ್ಲ ವಿಭಾಗದ ಸ್ಪರ್ಧೆ ಮತ್ತೊಂದು ಇತ್ತ ಇರುತ್ತೆ ಯಜಮಾನರು ಇನ್ನು ಅಡ್ಡಪಲ ವಿಭಾಗಡೆ ಸ್ಪರ್ಧೆ ಮಲ್ಪರ ಕರಗಿಸುತ್ತಾರೆ ನಿಡ್ಡೋಡಿಕಾನ ರಾಮಸ್ವರ್ಣರ್ನ ಕಣಪಲ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ ಕಣಪಲ ವಿಭಾಗದ ಸ್ಪರ್ಧೆ ಮಲ್ಪರ ಕರಗಿಸುತ್ತಾರೆ. ನಿಮ್ಮ ಸಾಧನೆ, ನಿಮ್ಮ ಹಿತನುಡಿಗಳು ಹಾಗೂ ನಿಮ್ಮ ಆಶೀರ್ವಾದಕ್ಕಾಗಿ ಮಗದೊಮ್ಮೆ ನಿಮಗೆ ಧನ್ಯವಾದಗಳನ್ನು ಹೇಳ್ತಾ ಇದ್ದೇನೆ ಸರ್. ನಿಶಾಂತ ನೀರು ತಗೊಂಡೋಗ್ಲಿರುತ್ತೆ ನಿಶಾಂತ್ ಅಲ್ವಾ? ನಾರೇ ಗೊತ್ತು ಕುವೆತ್ತ ಬೈಲು ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕೆಲ್ಲ ಡಬಲ್ ಆಯ್ದಿರ್ಲು. ಅಣ್ಣ ಕನಪ್ಪಲ ಇವಾಗ ಅಡ್ಡಬಲ ಜಪ್ಪರ ಬಾಕಿ ಇತ್ತು ಅಂದ್ರೆ ಎರಡೇ ಎರಡು ನಿಮಿಷದಲ್ಲೇ ಮಂಜಿಡೆ ಬರಡು. ಹಲೋ ಅಡ್ಡಬಲ ಇದ್ದಿರ್ಲ ಚಾನ್ಸ್ ಬೆರೀಕ್ ನಾವೆರ್ದ ಇಲ್ಲಿ ನನ್ನ ಸಾಲ್ ನಾವೆರ್ದ ಇಲ್ಲಿ ನನ್ನ ಸಾಲ್ದ ಬೆರೀಕ್ ನಾವೆರ್ದ ಮಲ್ಲಿರ್ಲನ ಸಾಲ್ ಬರೋಡು. ಬಲೆ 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 ಅಣ್ಣ ಜಪ್ಪರ ಬಾಕಿ ಇದ್ದಂದ್ರೆ ಎರಡೇ ಎರಡು ನಿಮಿಷ. ಕಂಬಳಕ್ಕೆ ಬರ್ಪನಂಚಿನ ಉಮೇದ್ ಮಲ್ಲ ಪುಲ್ಯನ ಬೇಗ ಲಕ್ಕದು ಪುರಾ ದೈವ ದೇವರ ಕೈ ಮುಗಿದು ಬರ್ಪ ಕರೆಕ್ಟ್ ಬರ್ನ ಕೊಂಚೂರು ನಿಧಾನ. ನಮ್ಮ ಕಂಬಳದ ಮಹಾಪೋಷಕರು ಐನಂಚಿನ ಕರ್ಣಾಕರ್ ಶೆಟ್ಟಿ ಗೋಳ್ದು ಬಿಟ್ಟು ವೇದಿಕೆದ ದುಂಬ ತೈಪುನಂಚಿನ ಸನ್ಮಾನದ ಸ್ಥಾನದ ಬದುಕುಲ್ಲೋಡು ಬಂದಿಕೆ ನನ್ನಲ್ಲಿ. ಸರಿ ಇರಿನ ಗುರುತಿಸವನಂಚಿನ ಕಾರ್ಯಕ್ರಮ ಕರ್ಣಾಕರ್ ಶೆಟ್ಟಿ ಗೋಳಿಬೆಟ್ಟು ಶ್ರೀಯುತರು ಚಿಕ್ಕಮಗಳೂರು ಜಿಲ್ಲೆಯ ಅತ್ಯಂತ ದೊಡ್ಡ ಉದ್ಯಮಿಯಾಗಿದ್ದುಕೊಂಡು ಸಮಾಜ ಸೇವಕರಾಗಿ ಕೆಲಸ ಮಾಡುವುದರೊಂದಿಗೆ ಕೊಡುಗೈ ದಾಣಿಯಾಗಿರುತ್ತಾರೆ. ಇವರು ನಮ್ಮ ಕಂಬಳಕ್ಕೆ ಸತತ 3 ವರ್ಷಗಳಿಂದ ಮಹಾಪೋಷಕರಾಗಿರುವುದಲ್ಲದೆ ನಿಮ್ಮ ಕಂಬಳದ ಖರ್ಚು ವೆಚ್ಚಗಳು ಬಂದಾಗ ನಿಮ್ಮಲ್ಲಿ ಕಮ್ಮಿಯಾದರೆ ನಮ್ಮಲ್ಲಿ ಕೇಳಿ ಹೇಳುವಂಥ ಮನೋಭಾವನೆಯನ್ನು ಹೊಂದಿದಂತಹ ದಾನಶೂರ ಕರ್ಣರು. ಶ್ರೀಯುತರ ಸಾಧನೆಯನ್ನು ನಾವು ಗುರುತಿಸಿ, ಗೌರವಿಸಿ, ಪ್ರೋತ್ಸಾಹಿಸಿ ಇವತ್ತಿನ ಈ ವಿದ್ಯುಕ್ತವಾದ ವೇದಿಕೆಯಲ್ಲಿ ಸರ್ವರ ಸಮ್ಮುಖದಲ್ಲಿ ಶ್ರೀಯುತರ ನಾವು ಸನ್ಮಾನಿಸ್ತಾ ಇದ್ದೇವೆ. ವೇದಿಕೆಯಲ್ಲಿರ್ತಕ್ಕಂಥ ಎಲ್ಲ ಅತಿಥಿ ಅಭ್ಯಾಗತರು ಶ್ರೀಯುತರಿಗೆ ಸನ್ಮಾನ ಮಾಡಬೇಕಾಗಿ ನಾವು ಕೇಳಿಕೊಳ್ತಾ ಇದ್ದೇನೆ. ರಾಜಯಾಗದಾಗಲೂ ನೀವು ಅಲ್ಪ ಟ್ಯೂಬ್ ಲೈಟ್ ಮಾತ್ರ ಕಟ್ಟದಾರಣ್ಣ, ಈಗ ಕನೆಕ್ಷನ್ ಕೊಡ್ತಿದ್ದಾರೆ. ರಾಜಯೋಗ ರಾಜಯಾಗ ಇರುವರ ಇಡೆ ಬರಡು ಯಾಗ ರಾಜಯಾಗ ಯೋಗ ರಾಜಯೋಗ. ಹೊಸ್ಮಾರು ಸುರೇಶ್ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟನ ಡಬಲ್ ಆರ್ಎಲ್. ಹೊಸ್ಮಾರು ಸುರೇಶ್ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟನ. ಖ್ಯಾತ ಚಲನಚಿತ್ರ ಹಾಸ್ಯ ನಟರು ಆದಂತಹ ಉಮೇಶ್ ಮಿಜಾರಿ ಅವರು ನಮ್ಮೊಟ್ಟಿಗಿದ್ದಾರೆ. ಶ್ರೀಯುತರು ವೇದಿಕೆಗೆ ಬಂದು ಆಸೀನರಾಗಿರ್ಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ನಮಸ್ತೆ ಸರ್. ಅಡ್ಡಪಲಾಯ ಐನ್ ಜೊತೆ ಕನಪಲಾಯ ಒಂಜಿ ಜೊತೆ ಕರಗಿ ಜತ್ತರಣ. ನಮ್ಮ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಖ್ಯಾತ ಚಲನಚಿತ್ರ ಹಾಸ್ಯ ನಟರು ಆದಂತಹ ಉಮೇಶ್ ಮಿಜಾರ್ ಇದ್ದಾರೆ. ಶ್ರೀಯುತರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ನಮ್ಮ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದಂತಹ ಸಂದೀಪ್ ಶೆಟ್ಟಿಯವರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಅಣ್ಣ ರಾಜಿ ಆಗದಾಗಲಿ ರಾಜಯೋಗ. ಪಿತ್ರೋಡಿ ಕಲಾಯಿ ಬೈಲು ಶಿವಾಂಶು ಚೇತನ್ ಸುವರ್ಣನ ಡಬಲ್ ಆಯ್ದಿರಲು. ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣರ. ಹಲೋ ಓ ವೀರಕರೆಡ್ಡಿ ಮಿನಿ ಬಿಡ್ಪಾರ ಇಜ್ಜಾತ ಇಜ್ಜಿ ಅವನ ಅಡಿಜಾತಿ ಇರಲು ಜಪ್ಪರಲ್ಲ. ಬರಡು. ಬಲೆ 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 ಬಲೆ. ಗಿರೀಶರೇ ಒಂಚೂರು ಬೆಚ್ಚ ನೀರಿನ ವ್ಯವಸ್ಥೆ ಏನ ಬಿಡು ಒಂಚೂರು ಬೆಚ್ಚ ನೀರಿನ ಆ, ವ್ಯವಸ್ಥೆ ಒಂದು ಐತೆ. ಬೆಚ್ಚ ನೀರಿನ ವ್ಯವಸ್ಥೆ ಆ ಥರ ಕಡೆ ಬಿಡೋಣ. ಮುಂದಕ್ಕೆ ಖ್ಯಾತ ಚಲನಚಿತ್ರ ನಟರಾದಂತಹ ಉಮೇಶ್ ಪಾಟೀಲ್ ಅವರ ಸಮಯ ರವಿರಾಜ್ ಶೆಟ್ಟರನ್ನ ನಮ್ಮ ಕಂಬಳವನ್ನು ಉದ್ದೇಶಿಸಿ ನೆನಪಲಾಗಿರ್ಲು. ತಮ್ಮ ಮಾತುಗಳಾಗಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಪಾಟೀಲ್ ಅವರ ಸಮನೆ ರವಿರಾಜ್ ಶೆಟ್ಟರನ್ನ ಕಣಪ್ಪಲ ಇದ್ದಿರಲು ಕರೆಕ್ಟ್ ಜಾತೊಂದಿಲ್ಲ. ಮಾತರಿಗಳು ನಮಸ್ಕಾರ. ಅಂಜನೆ ವೇದಿಕೆ ಮಾತ ಇತರೆ ಬಗ್ಗೆ ಒಂದಲ್ಲೇ ಮಲ್ಲ ಕಾರ್ಯಕ್ರಮ ತುಳುನಾಡಿನ ಪುರಾತನ ಕ್ರೀಡೆ ನಮ್ಮ ತೂವೊಂದುಲ್ಲ ಮಕ್ಕಳ ರಾಘವೇಂದ್ರ ಪೂಜಾರ ಇರ್ಲಿನ ಗಿಡಪುರಂಚಿನ ಓಟಗಾರ ಬಾರಿ ಗೆಳೆಯರು ಎನ್ನ ಮೋಕೆದ ಎನ್ನ ದೋಸ್ತಿ ಸಂದೀಪ್ ಅನ್ನಾಗ ಮಾತರಿಗಳ ಸೊಲ್ಮೇಲು ಮುರಾಣಿ ಅದು ಡೈಲಾಗ್ ಬಂದರೆ ಅಮ್ಮಜಿ ಸಂದೀಪನೇ ಡೈಲಾಗ್ ಮಾಡೋದು ನಮ್ಮ ನಾಟಕದ ಸ್ಟೇಜ್ ಈಜಿನ ಪಿಕ್ಚರ್ ಎಂಗ್ಲೆಗೆಲ್ಲ ಕೊರಿಯರ್ ನನ್ನ ವೇಷ ಕೊರಿಯರ್ ನೈಟ್ ಅಂದ ನಮ್ಮ ಪನ್ಪ ಮುರಣಿ ಬೆದರಾಡ್ದಿಕ್ಕನ ಪಂಡೇರು ಕಂಬುಲ ಹೊರಡು ಅಂಡದು ಇಂಕೋರ ಪೋಡಿಗೆ ಅನ್ನು ಮಾರೆ ಗಿಡ ಪೆರಲೆತ್ತೊಂದುಲ್ಲೇರ ಕುಂಡೋಳಿ ದುರ್ಗಾನಿಲಯ ಆದಿತ್ಯ ಎಸ್ ಶೆಟ್ಟರ್. ಗಿಡ ಪುಣ್ ಬೊಕ ನಮ್ಮ ಊರು ಗಿಡ ಪುಣ್ ಬೊಕ ಯಾನ್ ಎನ್ನೇವಲ್ಲ ಬಲ್ಲದ ಎಲ್ಲಿಯ ಬಲ್ಲದ ಮಲ್ಲ ಪುರ ಉಂಡತ ಐಟೊಲ್ಲ ಬಲ್ಲದ ಮಲ್ಲನಲ್ಲ ರಾಜ್ ಶೆಟ್ರ್ ಗಿಡ ಪೇರು ಒಂಜಿ ಎಲ್ಲಿ ಏನು ಎಂಕೂರು ಆಂಡಲ ಏನು ಪಂಡೆ ದಾದ ಬಣ್ಣಗ ಏನು ಎರು ತೊಟ್ಟಿಗೆ ನಡ ಕುಂಡೋಳಿ ದುರ್ಗಾನಿಲಯ ಆದಿತ್ಯ ಈರ ಎಸ್ ಗಿಡ ಶೆಟ್ಟರ್ನ ತರ್ನ ಗಿಡ ಪೇರು ಕನಪಲಾಯ್ದಿರ್ಲು. ಅಂಚ ಬಂಡೇರು ನಮ್ಮ ಊರಿಗೆ ಬರೋಡು ನಮ್ಮ ಊರು ಬಂಡ ಅರ್ನ ಊರು ಅಂತ ನಮ್ಮನೆ ಊರವು ಖಂಡಿತ ಒಂಜಿ ಮಾನಾದಿಗೆನೆ ಸ್ವೀಕಾರ ಮಲ್ಪಕೊಂಡದ್ದು ನಮ್ಮ ಖಂಡಿತವಾದ ಯಾರಿಗೆ ಆಭಾರಿ ಅದು ಒಂಜಿ ಎಲ್ಲಿಯ ಕಲಾವಿದೆ ಯಾನು ಈ ಒಂಜಿ ಕಲೆಯನ್ನು ಗುರುತಿಸದಾರ ಒಂಜಿ ಈತ ಮಲ್ಲ ಮಾಲ ಮಾನದಿಗೆ ನಮಕ್ ಮಲ್ತೇರಿ ಈ ಒಂಜಿ ಗಣ್ಯಾತಿ ಗಣ್ಯ ರೀತಿ ನಂಚಿ ನಂಜಿ ವೇದಿಕೆಗೆ ಎಂಕ್ಲೆನ್ ಲೆತ್ತೇರಿ ಸೊ ಖಂಡಿತವಾದ ಇರಿಗೆ ಆಭಾರಿ ಆದುಲ್ಲ ಸೊ ಇರ ಇರನ ಕೈಟ್ ನಲ್ಲ ಎಡ್ಡೆಡ್ಡೆ ಬೇಲೆಲ್ಲ ಆವಡ ದುರ್ಗಾ ಪರಮೇಶ್ವರಿ ಅಪ್ಪೆ ಪೂಂಜಾದ ಏಪಲ ಅರ್ನ ಕೃಪೆ ಇರಿಗೆ ಉಪ್ಪಾಡು ಇಂಚಿನ ಮಲ್ಲ ಮಲ್ಲ ಕ್ರೀಡೆಲಿ ಏಪಲ ಇರನ ಇರನ ಕೈಟ್ ಆವೊಂದು ಉಪ್ಪಾಡಿ ಪಂಡದೆ ಅನ್ಕೊಂಡು ಧನ್ಯವಾದಗಳು ಮಾತಾಡಿ. Thank you. Tulu ಚಿತ್ರರಂಗಡ್ ಬರ್ಯಾತ್ ಪುದರ್ ಬಡೈನಾರ್ ನಾಟಕ ಕ್ಷೇತ್ರಡು ಮಾತೆರೆಗ್ಲ ಚಿರಪರಿಚಿತರಾದಿತ್ನಾರ್ ಒಂಜಿ ಆರ್ನ ಆರ್ ತೂನಗನೆ ಒಂಜಿ ತೆಲಿಕೆ ಮೋನೆಡ್ ಬರ್ಪುಲೆಕ ಮನ್ಪುನಾರ್ ಇನಿ ನಮ್ಮ ಕಂಬಳ ಕೂಟಗ್ ಬತ್ತದು ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರನ. ಇರುವೈಲ್ ದೊಡ್ಡ ಗುತ್ತು ಸಂದಾಯ್ತ ಮಲ್ತಂದುಲ್ಲ. ಜಗದೀಶ್ ಎಂ ಶೆಟ್ಟರನ ಡಬಲ್ ಆಯ್ದಿರ್ಲು ಕರೆಗೆ ಜಾತೊಂದುಲ್ಲ. ಬಹಿಂದರು ರಾಘವೇಂದ್ರ ಆ ಇರ್ಲಿನ ಗಿಡಪ್ಪನಾರು. ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ವರನ ಡಬಲ್ ಆಯ್ದರು. ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ವರನ ಡಬಲ್ ಆಯ್ದರು ಕರೆಕ್ಟ್ ಜತ್ತೊಂದಲ್ಲ. ಹುಳಿಕಾರ್ ಕೇವಡಿಲ್ ಅಣಿ ದೇವಾಡಿಗಿರ ಇರ್ಲಿನ ಗಿಡಪ್ಪನಾರ್. ಅಣ್ಣ ದಂಡದ ಬರಿಯೆ ಒಂಚೂರು ನಿಗ್ಲಿ ಈ ಮೈಕ್ ಬರ್ಪಾರ ವೀರಕರಟಿ ಏರು ಜತೊಂದು ಬೋಮನಾಗ್ಲಿ ಒಂಚೂರು ಈ ಸೈಡ್ ಬಲಿಗೆ ಒಂದು ಈ ಬರಿಕ್ ಬಲ್ಲಮ್ಮ ಅಮ್ಮಿಡ್ದು ಇರ್ಲೇನು ಬಿಡುಪೇರು. ಇನ್ನಿತ ಈ ಕಂಬಳ ಕೂಟ ಯಶಸ್ವಿ ಆಯರೆ ನಮ್ಮೊಟ್ಟಿಗೆ ಸಹಕಾರ ಕೊಡ್ತೇರಿ ಗೋಪಾಲ್ ಶೆಟ್ರು ಎರ್ಲೇನ ಪರುತೂಪನಲ್ಪ ಮುಖ್ಯ ಕೆಲಸ ಮಲ್ತೊಂದಿತ್ನಾರು ಗೋಪಾಲ್ ಶೆಟ್ರು ಅರೆಗೆ ಸಂದೀಪ್ ಶೆಟ್ರು ಶಾಲು ಪಾಡ್ದ ಅರೆಗೆ ಅರ್ನ ಕೆಲಸನು ಗುರುತಿಸೋಡ ಐತೊಟ್ಟಿಗೆ ಇನ್ನ ಮಾರ್ಗದರ್ಶನ ನಮಗೆ ಏಪಲ ಇಪ್ಪಡೊಂದು ಪನೊಂದು ಇದಕ್ಕೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ. ಇನ್ನಿತ ನಮ್ಮ ಕೂಟಡು ಸತೀಶ್ ಪೂಜಾರಿ ಹೊಸಪಟ್ನ ಸತ್ಯನಾರಾಯಣ ಸೇವಾ ಟ್ರಸ್ಟ್ ಹೊಸಪಟ್ನ ನಿತ್ತ ಅಧ್ಯಕ್ಷರಾದ ಪ್ರವೀಣ್ ಪೂಜಾರ್ಲು ಪ್ರವೀಣ್ ಪೂಜಾರಿ ಹೊಸಪಟ್ನ ಅಧ್ಯಕ್ಷರು ಸತ್ಯನಾರಾಯಣ ಸೇವಾ ಟ್ರಸ್ಟ್ ಹೊಸಪಟ್ನ ಇರನೆ ಮೋಕೇಡು ಎದುಕೊಂಡು ಲಾರಿಗೆ ಕಿರಣ್ ಕುಮಾರ್ ಮಂಜಿಲಾ ಶಾಲಪಾಡ್ದು ಪಾರ್ಕಿಂಗ್ the ವ್ಯವಸ್ಥೆ 7 9 ಗಂಟೆ ಮುಟ್ಟ ಪಾರ್ಕಿಂಗ್ ದಲ್ಪದ ಜವಾಬ್ದಾರಿ ವಹಿಸೊಂದಿರಿ ಅರಂಬೋಡಿ ಬಿರುವೆರೆ ತಂಡದಕುಲು ಬಾರಿ ಮಲ್ಲ ಬೇಲೇನೆ ಮಲ್ಪೇರಿ ದದೀದು ಸುರೇಂದ್ರ ಪೂಜಾರರು ವೇದಿಕೆದ ದುಂಬರುಡು ಉಮೇಶ್ ಮಿಜಾರು ಮೇರೆಗೆ ಕಂಬಳದ ಸ್ಮರಣಿಕೆನು ಚಿಗುರು ಕ್ಯಾಲೆಂಡರ್ ಬಿಡುಗಡೆ ಮಲ್ತೊಂದುಲ್ಲೇರೆ ಕಂಬಳದ ವೇಲಾಪಟ್ಟಿ 25 26ನೇ ಸಾಲುಡು ವರ್ಷ ಸಾಲುಡು ಏತು ಪೂರ ಕಂಬಳ ಒಂದುಂಡ ಆಯ್ತಾ ಒಂಜಿ ಚಿಗುರು ಕ್ಯಾಲೆಂಡರ್ ನೆನ್ ನೆತ್ತೈತೆ ಬಿಡುಗಡೆ ಮಲ್ತೊಂದುಲ್ಲೇರು ಉಮೇಶ್ ಮೇಜರ್ ಅಂಚನೆ ವೇದಿಕೆ ಡಿಪ್ಪನ ಮಾತ ಗಣ್ಯರ ನಕಲು. ಟಾಂಕಿದ ನೀರು ನೊಂಜಿ ಪಿದಾಯಿ ಬುಡ್ನೆ ಅಣ್ಣ ಮುಲು ಬಾರಿ ನೀರು ಬರೋದೊಂದು. ಈ ಚಿಗುರು ಕ್ಯಾಲೆಂಡರ್ ನಮ್ಮ ವೇಳಾಪಟ್ಟಿದ ಬಗ್ಗೆ ಐನ ವ್ಯವಸ್ಥೆ ಮಲ್ತಿನ ಸಂಪತ್ ಜೈನ್ರಿ ಒಂಜಿ ರೆಡ್ ಪಾತೇರ ಪಾತೇರು ಐತೆಡೆಟ್ಟಿ ಈ ಪಾರ್ಕಿಂಗ್ದ ವ್ಯವಸ್ಥೆದ ಜವಾಬ್ದಾರಿ ತೊಂದಿನ ಸುರೇಂದ್ರ ಪೂಜಾರರು ವೇದಿಕೆ ಬರುಡು ಇರ್ನ ಕೆಲಸನು ಗುರುತಿಸಾದ ಇರೇನೆ ಗೌರವ ಮಲ್ಪನ ಕ್ಷಣ ಕಿರಣ್ ಕುಮಾರ್ ಮಂಜಿಲಾ ಅರೆಗೆ ಶಾಲಪಾಡ್ದು ಅರೇನೆ ಅರ್ನ ಈ ಕೆಲಸನು ಮೆಚ್ಚುನ ಒಂಜಿ ಕಾರ್ಯ ಮಲ್ತೊಂದುಲ್ಲೇರು. ದುಂಬತ್ತ ಚಿಗುರು ಕ್ಯಾಲೆಂಡರ್ ನೆತ್ತ ಬಗ್ಗೆ ಒಂಜಿ ಮಾಹಿತಿ ಕೊರ್ಪೇರು ಸಂಪತ್ ಜೈನ್ರು. ಮಾತ್ರೆಗಳ ನಮಸ್ಕಾರ. ಚಿಗುರು ಕ್ಯಾಲೆಂಡರ್ ಪಣಪಿಲಡ್ ಎಂಗ್ಲು 16 ತಿಂಗಳು ಬತ್ತನಂಚಿನ ಒಂಜಿ ಬಿಡುಗಡೆ ಮಲ್ತಿತ್ತ ಖಾಲಿ 500 ಕ್ಯಾಲೆಂಡರ್ ಮಲ್ತಿತ್ತ ಒಡೆಮುಟ ಬೇಡಿಕೆ ಉಂಡು ಬಣ್ಣದನಾಗ ಮಸ್ತ್ ಜನಕ್ಕೆ ಪ್ರಯೋಜನ ಆತಂದು ಐತೊಟ್ಟಿಗೆ ಎಂಗ್ಲು ಇಸವಿಲ್ಲ ಬರಿ ಬ್ಯಾಕ್ ಸೈಡ್ ಪಾಡ್ದ ಇನಿ ಆ ಕಂಬಳದ ಒಂಜಿ ಕ್ಯಾಲೆಂಡರ್ ಗುರುತಿಸೋದು ನಮ್ಮನ 2024 25 ಸಾಲಿನ ಚಾಂಪಿಯನ್ ಕೋನ ಹೊಸ್ಮರ್ ಶ್ರೀ ಸೂರ್ಯಶ್ರೀ ನೆತ್ತ ಮಾಲಕರಾಯನಂಚಿನ ಶ್ರೀಮತಿ ರತ್ನ ಮತ್ತು ಸದಸ್ಯ ಶೆಟ್ಟಿ ಆ ನನಾತ್ ಪ್ರಿಂಟ್ ಮಲ್ಪಲೆ ಆಯ್ತಾ ಏನ ಚಾರ್ಜ್ ಉಂಡು ಎಂಗ್ಲು ಕೊರ್ಪ ಬಂತೀರಿ ಅಂಚೆ ಇನಿ 1000 ಕ್ಯಾಲೆಂಡರ್ ಕೊನತ್ತ ಮಾತ್ರೆಗಳ ಎಂಗ್ಲು ಪಟ್ಟೊಂದಿಲ್ಲ ಫ್ರೀ ಅದು ಆಯ್ತಾ ಕ್ರೆಡಿಟ್ ನಮ್ಮ ಸೂರ್ಯಶ್ರೀ ಕಂಬಳಗ್ ಪೋಪುಂಡು ದಯಪಂಡ ಇನಿ ಅವು ಫ್ರೀ ಎಂಗ್ಲ ಕ್ಯಾಲೆಂಡರ್ ಪಟ್ಟೊಂದುಲ್ಲ ಬೊಕ್ಕ ಇನ್ನಿತ್ತ ಒಂಜಿ ಕ್ಯಾಲೆಂಡರ್ನ ಬಿಡುಗಡೆ ಮಲ್ಪರ ಕೊರ್ನ್ಯ ನಮ್ಮ ಈ ಸಮಿತಿಗೆ ಎಂಗ್ಲು ಧನ್ಯವಾದ ಪಡೊಂದುಲ್ಲ. Thank you. ಧನ್ಯವಾದಗಳು ಸಂಪತ್ ಜೈನ್ರಿಗೆ ನೆತ್ತ ಬಗ್ಗೆ ಮಾಹಿತಿ ಕೊರ್ನಾರು. ಚಿಗುರು ಕ್ಯಾಲೆಂಡರ್ ತಯಾರು ಮಲ್ತದು ಬಿಡುಗಡೆ ಮಲ್ದ ನೀನಿ ನೆತ್ತ ಸಂಪಾದಕರು ಸಂಪತ್ ಜೈನ್ರು ಈ ಬಗ್ಗೆ ಮಾಹಿತಿ ಕೊರಿರಿ ಉಡಲ್ದಿಂಜಿನ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಗಣಪರಾಜರ್ಲು. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ. ಹಲೋ, ಮೂಜಿನೇ ವರ್ಷದ ಸಿದ್ಧಗಟ್ಟೆ ಕೊಡಂಗಿದ ವೀರವಿಕ್ರಮ ಜೋಡುಕರ ಕಮಲಗೂಟಡೆ ಬಲ್ಲದ ಎಲ್ಲೆ ವಿಭಾಗದ ಪದ್ರಮ ಜೊತೆರಲು ಭಾಗವಹಿಸೊಂದುಲ್ಲರಣ ಸುರೂತ ಸರ್ತಿದ ಸಾಲ 13 ಜೊತೆರ್ಲೆ ಗೊತ್ತೆ ಆದ್ಯತೆರ್ಲೆ ಮೂಜಿ ಸಾಲ್ ಗೊತ್ತೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ 2ನೇ ನಂಬರ್ ದಿರ್ಲೆಗೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ರಿಗೆ ಬೊಮ್ಮರಬೆಟ್ಟು ಯಬಾಂದ ಬೆರ್ನ ಭೋಜನ ನಂಬರ್ ದಿರ್ಲೆಗೆ ಲೊರಟ್ಟ ಮಾಲ್ತೋಟ ಆನ್ಯ ಅವಿಲ್ ಮ್ಯಾನೇಜರ್ನ ಭೋಜನ ನಂಬರ್ ದಿರ್ಲೆಗೆ 80 ಬಡಗಬೆಟ್ಟು ಕಲ್ಲಪಾಪು ಸೀಕಾ ಸಂದೀಪ್ ಶೆಟ್ರಿಗೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಭೋಜನ ನಂಬರ್ ದಿರ್ಲೆಗೆ ಮಿಯಾರ್ ಮಂಜಮನೆ ಆನಂದ್ ಶೆಟ್ರಿಗೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರೆಗೆ ಮೂಡಬಿದ್ರಿ ತಾಕೋಡೆ ರಾಮಬೈಲು ವಿಲ್ಪ್ಲೆಟ್ ಡಿಕುನ್ನೆರೆಗೆ ಬಳ್ಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ 2ನೇ ನಂಬರ್ ದಿರ್ಲೆಗೆ ಬಳ್ಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ ಭೋಜನ ನಂಬರ್ ದಿರ್ಲೆಗೆ ಕುದುರಿಪದ ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರರಿಗೆ ಬೊಮ್ಮರಬೆಟ್ಟು ಬಾಂಧವರ್ನ 2ನೇ ನಂಬರ್ ದಿರ್ಲೆಗೆ ಸಾಲ ಕಟ್ಪಾಡಿ ಅಚ್ಚಾಡ ಶಿವಪ್ರಸಾದ ನಿಲಯ ವಸಂತ ಶೆಟ್ಟರಿಗಿಲ್ಲ ಮಧ್ವಚಂದ್ರಶೀಲ ರಿಷಿ ತನೀಶ್ ಶೆಟ್ಟರಿಗಿಲ್ಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿಗಿಲ್ಲ ಬೆಳಮಕಣಕೂರ್ ನಜೀರ್ ಸಾಹೇಬರಿಗಿಲ್ಲ ಲೊರಟ್ಟ ಮಾಲ್ತೊಟ್ಟ ಆನಿಯಾ ಅವಿಲ್ ಮ್ಯಾನೇಜರ್ ಸೇರಿನ 2ನೇ ನಂಬರ್ ದಿರ್ಲಾಗಿಲ್ಲ ಪರಂಗಿ ಬೇಟೆ ಗಿಜೆಬಿಟ್ಟು ಧನುಷ್ ಧರ್ಮಣ ಮಾಡಿ ವಾಳ್ಯರಿಗಿಲ್ಲ ಕಟ್ಪಾಡಿ ಅಚ್ಚಡ ಮಧ್ವಚಂದ್ರಶೀಲ ಮರೋಡಿ ಕೆಳಗಿನ ಮನೆ ಬೆಳಮಕಣಕೂರು ಲೊರಟ್ಟ ಮಾಲ್ತೋಟ ಬಿ ಪರಂಗಿ ಬೇಟೆ ಗಿಜೆಬಿಟ್ಟು ಕರೆದೆ ಪರಬರ್ ಪರ ನಾವೆರ್ದ ಇಲ್ಲಿ ಸಾಲದ ಬಿರಿಕೆ ನಾವೆರ್ದ ಮಲ್ಲೇರಿನ ಸಾಲ ನಾವೆರ್ದ ಮಲ್ಲೇರಿನ ಸಾಲದ ಬಿರಿಕೆ ಬಲ್ಲುದ ಎಲ್ಲಿರಿನ ಮೋಜಿ ಸಾಲ. ಹಲೋ ವಾಯ್ ಓ ಓ 11 ಗಂಟೆ ರಾತ್ರಿ ಮುಟ ಮಾತ ಸುತ್ತದ ಮೈಕದ ವ್ಯವಸ್ಥೆ ಇಪ್ಪುಣು. 11 ಗಂಟೆ ಇರದ ಬೊಕ್ಕ ಈ ಕರೆತ ಬರಿತ ಮೈಕದ ಮಾತ್ರ ವ್ಯವಸ್ಥೆ ಇಪ್ಪುಣ ಅಂದ ಎರ್ಲೆನ ಯಜಮಾನರಾಗಲಿ ಸಾಲ್ ಡಿಪ್ಪನ ಸ್ಪರ್ಧೆದ ಎರ್ಲೆನ ಯಜಮಾನರಾಗಲಿ ನಿಗಿಲ್ಲ ಒಂಜಿ ಜನನ ಈ ಕರೆತ ಬರಿಟಿ ಉಂತಾದ್ರೆ ನಿಗಲೆ ವಾಪುರ್ತುಗು ನಿಗಲ ಸಾಲ್ ಲೆಪ್ಪನ ಆ ಪುರ್ತುಗು ನಿಗಲಿ ತಯಾರಾದೆ. ನಮ್ಮ ಈ ಕಂಬಳಕೂಟಗೂ ಪನವದ ಬರ್ಯಾತ್ ಸಹಕಾರ ಕೊರ್ಪುನ ಪದರಡ್ ಕವಲ್ದ ಶ್ರೀಕೃಷ್ಣ ಕ್ರಷರ್ಸ್ದ ಮ್ಯಾನೇಜರ್ ಸಂತೋಷ್ ನಮ್ಮೊಟ್ಟಿಗೊಳ್ಳೇರಿ ಅರೆನೆ ಈ ಕೂಟಗ ಮೊಕ್ಕೇಡು ಎದುಕೊನೊಂದುಲ್ಲ. ನಿಡ್ಡೋಡಿ ಕಾನ ರಾಮ ಸುವರ್ಣರ್ನ ನಿಡ್ಡೋಡಿ ಕಾನ ರಾಮ ಸುವರ್ಣರ್ನ. ಹಲೋ ಸುಧಣ್ಣ, ಮಾತ ಇರ್ಲಿನ ಯಶಮಾರ್ನಗಲ ಸಹಕಾರ ಕೊರಡು ಈ ವ್ಯವಸ್ಥೆಗೆ ನಿಗಿಲು ಬದ್ದರಾವಡು ನಿಗಿಲ್ನ ಸ್ಪರ್ಧೆದ ಇರ್ಲು ಊರ್ಜಿ ತಡಿಪನ ಮಾತ ಇರ್ಲಿನ ಯಶಮಾರ್ನಗಲ ಒಂಜಿ ಜನ ನಿಗಿಲ್ನ ಈ ಕರೆತ ಬರಿ ಟೀಪೋಡು ವಾ ಪೊರ್ತುಗೆ ಎಂಗ್ಲು ಸಾಲ್ ಎತ್ತನಲ್ಲ ಆ ಪೊರ್ತು ನಿಗಿಲು ತಯಾರಾದ ಬರಡು ಚೀಟ್ ಪನ್ಪ ವಾ ಸಾಲ್ ಸಾಲ್ ಅಂತ ಪನ್ಪ. ಪಿಂಕಿ ಅರೇಂಜರ್ಸದ ಮಾಲೀಕರು, ಸಿದ್ದಕಟ್ಟೆ ರಬ್ಬರ್ ಸೊಸೈಟಿದ ಅಧ್ಯಕ್ಷರು, ಅಂಚನೆ ಬಂಟ್ವಾಳ ವರ್ತಕರ ಸೊಸೈಟಿದ ನಿರ್ದೇಶಕರಾಯಿನ ಅಂಚನೆ ಸಿದ್ದಕಟ್ಟೆ ರೋಟರಿ ಕ್ಲಬ್ಬದ ಸ್ಥಾಪಕ ಅಧ್ಯಕ್ಷರಾಯಿನ ಮೈಕಲ್ ಡಿಕೋಸೇರು ನಮ್ಮೊಟ್ಟಿಗೊಲ್ಲೇರು ಅರನೆ ಮೋಕೇಡು ಈ ಕೂಟಗ ಎದುಕೊನೊಂದುಲ್ಲ. ಅರೆಗೆ ರಾಜೇಶ್ ಶೆಟ್ರು ಕೊನೆರೊಟ್ಟು ಶಾಲ್ಪಾಡ್ದು ಮನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಶ್ರೀಯುತರು ನಮ್ಮ ಕಂಬಳಗ ಬೊಡಾಪಿನ ವ್ಯವಸ್ಥೆ ಮಲ್ಲ ಸಹಕಾರ ಕೊರ್ಪುನಾರು ಮೈಕಲ್ ಡಿಕೋಸ್ತೀರ್. ಈ ವರ್ಷದ ಪ್ರಥಮ ಕಂಬಳ ನಡೆದ ಹತ್ರ ಕಾನೂನು ಚೌಕಟ್ಟಿನೊಳಗೆ ನಡೆಯತಕ್ಕಂಥ ಎಲ್ಲ ಕಂಬಳಗಳಲ್ಲಿ ಕೂಡ ಇದನ್ನು ಅನುಷ್ಠಾನಕ್ಕೆ ತರಬೇಕಾಗತ್ತೆ. 11 ಗಂಟೆ ರಾತ್ರಿ ಹಿಡಿದ ಬೊಕ್ಕದ ಕಂಬಳಲ್ಲಿ ಒಲ್ಪಾನೆಟದ ಕಂಬಳಲ್ಲಿ ಮಾತ ಕಂಬಳಲ್ಲ ಹೆಚ್ಚಿನ ಕಂಬಳಲ್ಲಿ ಇಂಚಿನ ವ್ಯವಸ್ಥೆ ಉಂಟು. ಪ್ರತಿ ಒಂಜಿ ಇರುತ್ತೆ ಯಜಮಾನರಲ್ಲ ಒಂಜಿ ಜನನು ನಿಗಲಿ ಕರೆತ ಬರಿ. ಪದವು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಆಡಳಿತ ಸಮಿತಿಯ ಸದಸ್ಯರು ಕಿಶೋರ್ ಕುಮಾರ್ ನಾಯರ್ ಮೇರ್ ಇನ್ನ ಗೌರವ ಉಪಸ್ಥಿತಿಯನ್ನು ಗುರುತಿಸುವುದಿಲ್ಲ. ಮಂಜೊಟ್ಟಿಡಾಡು ಗಂತ್ರಡಾಡು ಮಾತ ಪಶುಸಂಗೋಪನಾ ಇಲಾಖೆದಾಗಲಿ ನಿಗಲ ಕಣ್ಗಾವಲಡುಲ್ಲೇರು. ಕಂಬಳದ ಸುತ್ತಮುತ್ತ ಕಂದಾಯ ಇಲಾಖೆ, ಪೊಲೀಸ್ ಇಲಾಖೆ, ಪಶುಸಂಗೋಪನಾ ಇಲಾಖೆದಾಗಲಿ ಮಾತ ಅಬ್ಸರ್ವೇಷನ್ ಉಳ್ಳೇರು. ಮಾತಾ ಗಿಡಪುನಗಲ್ಲ ನಿಗಲ್ ನಿಗಲ್ನ ಜಾಗ್ರತೆ ನಿಗಲಿ ಇಪ್ಪಡು ಕಂಬಳ ಉರಿಯೋಡು ಈ ಮಾತ ಅನಿವಾರ್ಯತೆ ಉಂಡು. ಐದತ್ರ ಮಾತಿರಲ ಪೊರ್ಲದ ಸಹಕಾರ ಕೊರಡು ಸ್ಪರ್ಧಾಳುನಗಲಿ ನಿಗಲ್ನ ಯಜಮಾನರನಗಲಿ ಒಂಜೊಂಜಿ ಜನನು ಈ ಕರೆತ ಬರಿಟ್ ಉಂತವಡು ವಾ ಪೊರ್ತು ನಿಗಲ್ನ ಸ್ಪರ್ಧೆಯನ್ನು ಪನ್ಪನ ಆ ಪೊರ್ತು ನಿಗಲಿ ತಯಾರಾದ ಸ್ಪರ್ಧೆಗೆ ತಯಾರಾದ ಇಪ್ಪಡು. ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಡಬಲ್ ಇದ್ರು. ಸ್ಪರ್ಧೆದ ಪೊರ್ತುಡು 2 ನಿಮಿಷ ಜೂನಿಯರ್ ದಗಲೆಗ್ಲ 5 ನಿಮಿಷ ಸೀನಿಯರ್ ದಗಲೆಗ್ಲ ಐದು ಹೆಚ್ಚಿ ಕರೆಕ್ಟ್ ನಮ್ಮ ಕಾಪುಜ ಆ ಪೊರ್ತು ಸರಿಯಾದ ನಿಗಲು ನಿಗಲಿನ ಜನನು ಒಂದು ಈ ಸ್ಪರ್ಧೆ ನಿಗಲಿ ಭಾಗವಹಿಸೋಡು ಒಂದು ಸಂಘಟಕರನ ಪರವಾದ ನಮ್ಮ ವಿನಂತಿ ಮಲ್ತೋನ್ವ. ಪ್ರತಿ ಸ್ಪರ್ಧೆಗಳ 5 ನಿಮಿಷ ಮಾತ್ರ ಕಾಲಾವಕಾಶ. ಐದು ನಂತರ ಕರೆಕ್ಟ್ ಇತ್ತನಿರ್ಲೇನೆ ಉಡುಪ ಬ್ರಾಂಚಿನ ತೀರ್ಮಾನ ಸಂಘಟಕರನಗಳು ಮಲ್ದಿರಿ ನಿಕ ಮಾತಿರ್ಲ ಸಹಕಾರ ಕೊರಡು ನಿಗಲಿ ಪೊರ್ತು ಸರಿಯಾದ ಸ್ಪರ್ಧೆ ನಿಗಲು ಭಾಗವಹಿಸ. ಇನ್ನಿತ ಈ ಕಂಬಳ ಕೋಟೋಡು ಮೊಡಂತ್ಯಾರ್ ರಾಜಶೇಖರ್ ಶೆಟ್ರು ಸಿದ್ದಕಟ್ ಬಂಟ್ವಾಳದ ರಬ್ಬರ್ ಜೇನು ಸೊಸೈಟಿ ಇನ್ನಿತ ನಿರ್ದೇಶಕರಾದ ಕೆಲಸ ಮಲ್ತೊಂದಿರ್ತದೆ. ಬೇತೆ ಬೇತೆ ಸಂಘಟನೆ ಹಿಡಿದ ಜವಾಬ್ದಾರಿಯಿಂದ ತೊಂದಿನ ರಾಜಶೇಖರ್ ಶೆಟ್ರು ನಮ್ಮೊಟ್ಟಿಗೆ ಅರೇನೆ ಶಾಲು ಪಾಡ್ದು ಕೊನರೆಟ್ಟು ಮೇಡ ವಿನಂತಿ ಮಲ್ತೊಂದಲ್ಲೇ. ಇನ್ನಿತ ನಮ್ಮ ಕಂಬಳಕೋಟೋಡು ಅದಾನಿ ಗ್ರೂಪದ ಕರ್ನಾಟಕದ ಹೆಡ್ ಕಿಶೋರ್ ಆಳ್ವೇರ್ ಮೇರೆ ನಮ್ಮ ಈ ಕಂಬಳಕೂಟಕ್ಕೂ ಸತತ 3 ವರ್ಷದಿಂಚಿ ನಮ್ಮೊಟ್ಟಿಗೆ ಪಾಲ್ಪಡೆಯುನ್ನತ್ತ ಒಟ್ಟಿಗೆ ಕಂಬಳಗೆ ಮಮಲ್ಲ ಸಹಕಾರ ಕೊರ್ನ್ಯಾರ್. ಬೇತೆ ಬೇತೆ ಕ್ಷೇತ್ರದ ಕೆಲಸ ಮಲ್ಪನೆ ತೊಟ್ಟಿಗೆ ಧಾರ್ಮಿಕ ಸಾಮಾಜಿಕ ಇಂಚಿನ ಕ್ಷೇತ್ರಗಳ ಕಂಪೆನಿರ್ದು ಸಹಕಾರ ಕೊರೊಂದು ಪನವದ ಸಹಕಾರ ಕೊರೊಂದು ಇಪ್ಪುನಾರ್. ಇನಿ ನಮ್ಮ ಕೂಟೋಡು ಮುಖ್ಯ ಅತಿಥಿಯಾದ ಪಾಲ್ಪಡೊಂದುಲ್ಲೆರ್ ಅನ್ನ ಈರೆ ದಯದೀದು ವೇದಿಕೆದ ಎದುರುಡಿಪ್ಪುನ ಸನ್ಮಾನದ ಪೀಠಡು ಕುಲ್ಲೋಡು ಈರ್ನ ಈ ಕಂಬಳ ಕೂಟದ ಕೊರ್ಪಿನಂಚಿನ ಸಹಕಾರನ್ನು ನೆನೆತೊಂದು ಈರೆಗೆ ಎಂಕುಲ್ ಕೊರ್ಪಿನ ಎಲ್ಲಿಯ ಸನ್ಮಾನನ ಸ್ವೀಕಾರ ಮಲ್ಪಡು. ಈರ್ನ ಬಗ್ಗೆ ರಾಘವೇಂದ್ರ ಭಟ್ರು ರಡ್ಡು ಪಾತೆರ ಪಾತೆರಡೊಂದು ವಿನಂತಿ ಮಲ್ಪ. ಆತ್ಮೀಯರೇ, ಜಗತ್ತು ಕಂಡ ಶ್ರೇಷ್ಠ ಸಂಸ್ಥೆಗಳಲ್ಲಿ ಒಂದು ಹೇಳಿದರೆ ಅದಾನಿ. ನಮ್ಮ ದೇಶದ ಪ್ರಧಾನಮಂತ್ರಿಗಳಾದಂತಹ ನರೇಂದ್ರ ದಾಮೋದರ ದಾಸ್ ಮೋದಿಯವರ ಕನಸು ಆದಂತಹ ಸ್ವಚ್ಛತೆ, ಶಿಸ್ತು, ಬದ್ಧತೆಯನ್ನು ಕಾಪಾಡಿಕೊಳ್ಳಬೇಕು. ರಾಷ್ಟ್ರ ನಿರ್ಮಾಣದ ಹೊಣೆಯನ್ನು ಹೊತ್ತುಕೊಂಡು ಯಾವುದೇ ಫಲಾಪೇಕ್ಷೆಯನ್ನು ನಿರೀಕ್ಷಿಸದೆ ಕೆಲಸ ಮಾಡಿಕೊಂಡು ರಾಷ್ಟ್ರವೇ ಗುರುತಿಸುವಂತಹ ರಾಷ್ಟ್ರ ನಮ್ಮದಾಗಬೇಕು ಹೇಳುವ ಕನಸು ಕಂಡಂತಹ ಪ್ರಧಾನಮಂತ್ರಿಗಳ ಯೋಜನೆಗಳಲ್ಲಿ ಹಲವು ಯೋಜನೆಗಳಲ್ಲಿ ಪಾಲ್ಗೊಂಡಂತಹ ಸಂಸ್ಥೆಯೇ ಅದಾನಿ ಗ್ರೂಪ್ಸ್. ದೇಶದಲ್ಲಿ ಅದೆಷ್ಟೋ ಪವರ್ ಪ್ರಾಜೆಕ್ಟ್ಗಳನ್ನು ಮಾಡಿ ದೇಶದ ಅಭಿವೃದ್ಧಿಗೆ ಶಕ್ತಿ ತುಂಬಿಸಿದಂತಹ ಸಂಸ್ಥೆಯೇ ಅದಾನಿ ಗ್ರೂಪ್ಸ್. ನಮ್ಮ ಕಂಬಳ ಸಂಸ್ಥೆಯ ಮಹಾಪೋಷಕರು, ಇವತ್ತಿನ ಕಾರ್ಯಕ್ರಮದ ಅತಿಥಿಗಳು ಆದಂತಹ ಕಿಶೋರ್ ಕುಮಾರ್ ಆಳ್ವಾರನ್ನು ಈ ವಿದ್ಯುಕ್ತವಾದ ವೇದಿಕೆಯಲ್ಲಿ ಸರ್ವರ ಸಮ್ಮುಖದಲ್ಲಿ ಸನ್ಮಾನಿಸ್ತಾ ಇದ್ದೇವೆ. ಇವರು ತನ್ನ ಉದ್ಯೋಗದ ಕ್ಷೇತ್ರದಲ್ಲಿ ಸಾಧನೆಗಳೆಲ್ಲವನ್ನೂ ಕೂಡ ಸರದಾರನಂತೆ ಸವಾಲೆಳೆದು ಸಾಧಿಸಿ ತೋರಿದಂತಹ ಸಾಧಕರು, ದೈವ ಭಕ್ತರು, ಸಮಾಜ ಸೇವಕರು, ಸಮಾಜ ಸುಧಾರಕರು, ಶಿಕ್ಷಣ ಪ್ರೇಮಿಗಳು ಹಾಗೂ ಶಿಕ್ಷಣ ಹಿತೈಷಿಗಳು. ನಿಮ್ಮ ಸಾಧನೆಯನ್ನು ಗುರುತಿಸುತ್ತೇವೆ, ಗೌರವಿಸುತ್ತೇವೆ, ಪ್ರೋತ್ಸಾಹಿಸುತ್ತೇವೆ. ಇವತ್ತಿನ ಕಂಬಳದಲ್ಲಿ ನಿಮ್ಮನ್ನು ಸರ್ವರ ಸಮ್ಮುಖದಲ್ಲಿ ಸನ್ಮಾನಿಸ್ತಾ ಇದ್ದೇವೆ. ಈಗಿನ ಇಲ್ಲಿಯ ಕಿನ್ಯಮಟ್ಟದ ಸನ್ಮಾನ ಸ್ವೀಕಾರ ಮಲ್ತಿನ ಕಿಶೋರ್ ಆಳ್ವೇರ್ ಈ ಕಂಬಳಗೆ ಶುಭ ಹಾರೈಕೆದ ರಡ್ಡು ಪಾತೆರ ಪಾತೆರಡೊಂದು ಅನ್ನ ಈಡ ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಓ ವಿಕ್ರಮ ಕರೆಕ್ಟ್ ಡಬಲ್ ಆಯ್ತು ಚಾನ್ಸ್ ಇರಲು. ಹಾ, ಏರ್ ಬರ್ತೀರಿ ನಾರಾ ಯುವರಾಜ್ ಜೈನರನ್ನ ಡಬಲ್ ಆಯ್ತಿರ್ಲು. ಇನ್ನು ವೀರ ವಿಕ್ರಮ ಕಮಲ ಬರ್ಪುನಂಜಿ ಇಂದು ಮೂಜನೇ ಸರ್ತಿ ಬರೋದಿಲ್ಲ. ಅಂಚನೆ ವೇದಿಕೆ ಹಿಡಿತಿನ ಮಾತ ಗಣ್ಯರೇ, ಕಮಲದ ಅಭಿಮಾನಿಗಳೇ, ಅಂಚನೆ ಮಾತಾ ನಮ್ಮ ಹಿತೈಷಿನಕುಲು ಬಾರಿ ಒಂಜಿ ಖುಷಿ ಸಂದರ್ಭ ದಯಗಂಡ ಇಂದು ಸಿದ್ಧಗಟ್ಟೆಡ್ ಈ ಒಂಜಿ ಕುಗ್ರಾಮಡ್ ಆಪುನ ಒಂಜಿ ಕಮಲ ಬಾರಿ ಶ್ರೇಷ್ಠ ಕಮಲ ಅಂಚನೆ ಸಂದೀಪ್ ಶೆಟ್ಲ ಕೊಂಡೋಳಿ ಆತ್ಮೀಯರು ಆದಿತ್ಯ ಎಸ್ ಶೆಟ್ಟರ್ನ ಬಾರಿ ಶೋಕುಡು ಮಲ್ಪುನ ಕೊಂಡೋಳಿ ದುರ್ಗಾ ನಿಲಯ ಆದಿತ್ಯ ಎಸ್ ಶೆಟ್ಟರ್ ಡಾಕ್ಟರ್ ದೇವಿಪ್ರಸಾದ್ ಬೊಕ್ಕ ಆರ್ನ ಇಡೀ ಟೀಮ್ ಬೆಂಬಲ ಒಲ್ಲೇರು. ಅಂಚನೆ ನಡೆದ M L S Ramanath Rai, sorry Rajesh ನಾಯ್ಕರ್, ಅಂಚನೆ ಮಾಜಿ ಸಚಿವ ರಮನಾಥ್ ರೈ ಇಕ್ಲು ಮಾತೆರ ನೆಕ್ಕೊಂಜಿ ಪ್ರೋತ್ಸಾಹ ಕೊರೊಂದು ಅಂಚನೆ ನಮ್ಮ ಏಪಲ ಸದಾ ನೆಕ್ಕೊಂಜಿ ಪ್ರೋತ್ಸಾಹ ದುಮ್ಮುಲ್ಲ ಅಂತ ಬಂದೊಂದು ಎನ್ನ ಪಾತ್ರ ಮುಕ್ತಾಯ ಅಂತಂದಲೇ. ಜೈ ಹಿಂದ್ ಅಂಡ್ ಜೈ ಕಮಲಾ. Thanks. ಪುರ್ಲಾ ಪಾತೆರಡು ಕಂಬಳಗೆ ಶುಭ ಹಾರೈಕೆ ಮಲ್ತಿನ ಕಿಶೋರಾಳು ಇರೆಗೆ ಇರೆಗೆ ಉಡಲ್ದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ತಂದುಲ್ಲ. ನಮ್ಮ ಇನ್ನಿತ ಕೂಟೋಡು ಧನಲಕ್ಷ್ಮಿ ಕ್ಯಾಶ್ಯೂ ಇಂಡಸ್ಟ್ರೀಸ್ದ ಮಾಲೀಕರು, ಬರ್ಯಾತ್ ಸಮಾಜ ಸೇವೆ ಮಲ್ಪಿನಾರು, ಐತೊಟ್ಟಿಗೆ ಧಾರ್ಮಿಕ ಕ್ಷೇತ್ರಡು ಒವ್ವೇ ಧಾರ್ಮಿಕ ಕ್ಷೇತ್ರಡೊಂಜಿ ಅಭಿವೃದ್ಧಿದ ಕೆಲಸ ಹಾಪುಂಡ ಅಲ್ಪ ಸುರೂಕು ಪುದರ್ ತೋಜುನು ಶ್ರೀಪತಿ ಭಟ್ರನ. ನಮ್ಮ ಸಿದ್ದಕಟ್ಟೆ ಪರಿಸರದ ಅವಯತೋ ಕಾರ್ಯಕ್ರಮಗೂ ನಮ್ಮ ಆರ್ನ ಸಹಕಾರ ಬಯಕನಗ ಐಕ್ ಬೆಂಬಲ ಕೊರ್ನಾರ್. ಇನಿ ನಮ್ಮ ಈ ಕಂಬಳ ಕೂಟಗಳ ಬರಿಯಾತ್ ಸಹಕಾರ ಕೊರಂದಿಪ್ಪನ ಧನಲಕ್ಷ್ಮಿ ಕ್ಯಾಶು ಇಂಡಸ್ಟ್ರೀಸ್ದ ಮಾಲೀಕರು ಶ್ರೀಪತಿ ಭಟ್ರು ನಮ್ಮೊಟ್ಟಿಗೆ ಇರಿನೇ ಈ ಕಂಬಳ ಕೂಟಗೂ ಮೋಕೇಡು ಎದುಕೊನೊಂದುಲ್ಲ. ರಾಘವೇಂದ್ರ ಭಟ್ರು ಅರೆಗೆ ಶಾಲು ಪಾಡ್ದು ಮನದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಗಲ್ ಕರೆಡಿದ ವಿತ್ ಪೋಯರು ಸುಧಣ್ಣ ಒಂದು ಮಗಳು ಬುಡಿಯರಲ್ಲೇ. ಕುಂಡೋಲಿ ಶ್ರೀ ದುರ್ಗಾ ನಿಲಯ ಆದಿತ್ಯ ಶೆಟ್ಟರ್ ಕನಪಾಲ ನಮ್ಮೊಟ್ಟಿಗೆ ಮುಂಬೈದ ಉದ್ಯಮಿಲು ಕುಂಡೋಳಿ ಒಟ್ಟಿಗೆ ಸಿದ್ದಕಟ್ಟೆಡ್ ಒಂಜಿ ಮಲ್ಲ ಕುಂಡೋಳಿ ಶ್ರೀ ದುರ್ಗಾ ಒಂಜಿ ನಿಲಯ ಸಭಾಭವನ ನಿರ್ಮಾಣ ಮಲ್ತಿದ್ದು. ಸಿದ್ದಕಟ್ಟೆಡ್ಲ ಅರ್ನ ಪುದರ್ ತೋಜೋಡು ಪನ್ಪಿನ ಉದ್ದೇಶೋಡು ಹರ್ಷಲಿ ಸಭಾಭವನ ಪನ್ಪಿನ ಒಂಜಿ ಸಭಾಭವನ ನಿರ್ಮಾಣ ಮಲ್ತಿದ್ದು ಸಮಾಜಕ್ಕೆ ಅರ್ಪಣೆ ಮಲ್ತಿನಾರು. ನಮ್ಮ ಅರೆಗೆ ಮೂಲು ಹರೀಶ್ ಪೂಜಾರಿ ಅರೆಗೆ ಶಾಲು ಪಾಡ್ದಾರನೆ ಮೊಕೆಡು ಎದುಕೊನಡುಂದು ವಿನಂತಿ ಮಲ್ತ. ನಮ್ಮ ಕಂಬಳಗೆ ಬರಿಯಾತ್ ಸಹಕಾರ ಕೊರ್ಪಿನಾರು ಈರ್ನ ಸಹಕಾರ ನಲ್ಲಾತ್ ನಮಕ್ ಇಪ್ಪಡು ಪನೊಂದು ಇರೆಗೆ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ. ಹೊಸ್ಮಾರ್ ಸೂರ್ಯಶ್ರೀ ದಕ್ಕಲು ವೀರ ಕರೆಕ್ಟ್. ಹಲೋ ಬಲದ ಮಲ್ಲ ಈಗ ಬಾಗುಡು ಇಂಥ ಕೊಟ್ಟೋಡು ಪದಾರ್ಥ ಜೊತೆ ಕೂಟೋಡು ಪಾಲ್ಪಡೆದಿರಿ. ಕರ ನಿರ್ಣಯ ಮಲ್ಪಲ್ಲ ಜತೆ ನಿರ್ಣಯ ಮಲ್ಪಲ್ಲ. ಕುಳುರು ಪೊಯ್ಯೋಲು ಪಿ ಆರ್ ಶೆಟ್ರು ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೇರು ಮಾಳ ಆನಂದನಿಲಯ ಶೇಖರ ಎ ಶೆಟ್ಟನ ಒಂಜಿನೇ ಬೊಕ್ಕ ರಡ್ಡ ನಂಬರ್ನ ಪರವಾದ ಮಾಳದಾಕಲು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನೇ ರಡ್ಡನೇ ಬೊಕ್ಕ ಮೂಜಿನ ನಂಬರ್ನ ಪರವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರು ಕೂರ್ನಾಡುಗುತ್ತು ಭಂಡಾರಮನೆ ಸೋಮನಾಥ ನಾಯ್ಕರು ವೇಣೂರು ಗುಂಡೂರಿ ವಾಮಾಜ ಜಾನೇಶ್ ರಮೇಶ್ ಮುಕ್ತ ಪೂಜಾರರು ನಮ್ಮೊಟ್ಟಿಗೆ ರಮ್ಯ ರತ್ನಾಕರ ವೇದಿಕೆ ಮಡಿವಾಳರು, ಶರತ್ ಬಿಜಾರು ಪೂಜಾರಿ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಮಂಚಕಲ್ಲು ಪ್ರಸಾದ್ ಶೆಟ್ರು. ಎಸ್ ಪಿ ಶಾಮಿಯಾನದ ಹನ್ನೆರಡು ಮಾಲೀಕರು ಜೊತೆ ದಯದೀದು ವೇದಿಕೆ ಬಲದ ಮಲ್ಲ ನಮ್ಮ ವಿಭಾಗದ ಎರಡನೇ ಜಮನ್ಗಳು ಕಂಬಳ ಕರಣಿನ ಮಲ್ಪರ, ಕೂಟೋಡು ಜತೆನಿನ ಪಾಲ್ಪಡೆಯೊಂದಿಪ್ಪನ ಮಲ್ಪರ, ಇರೇನೆ ಈ ತಾರೀಕು ಮೋಕೆಡ್ ಎದುಕೊನೊಂದುಲ್ಲ. ಅರೆಗೆ ಮಧುಸೂದನ್ ಶಾಲಪಾಡ್ದು ಈ ಕೂಟಗೆ ಮೋಕೆಡ್ ಎದುಕೊನೊಂದು ವಿನಂತಿ ಮಲ್ತೊಂದುಲ್ಲೆ. ದುಂಬುಗು ಹಿರಿಯರು ನಮ್ಮ ಈ ಕೂಟಡು ಮುಖ್ಯ ಅತಿಥಿಯಾದ ಪಾಲ್ಪಡೆಯೊಂದಿಪ್ಪನ ಶ್ರೀಪತಿ ಭಟ್ರು ಈ ಕಂಬಳದ ಕಂಬಳಗು ಶುಭ ಹಾರೈಕೆದ ರಡ್ಡು ಪಾತೆರ ಪಾತೆರಡೊಂದು ವಿನಂತಿ ಮಲ್ತೊಂದುಲ್ಲ ಸರ್. ವೀರ ವಿಕ್ರಮ ಜೋಡು ಕೆರೆ ಕಂಬಳ ಸಿದ್ದಕಟ್ಟೆ ನೆತ್ತ ಮೂಜನೇ ವರ್ಷದ ಈ ಒಂಜಿ ಕಂಬಳ ಕೂಟಡೆ ವೇದಿಕೆ ಡಿಪ್ಪಣ ಚೇತನ ಇಡೀ ನಮ್ಮ ದೇಶಡೆ ಒಂಜಿ ಮಲ್ಲ ಉದ್ಯಮ ಸಂಸ್ಥೆ ಅದಾನಿ ಸಂಸ್ಥೆದ ಕಾರ್ಯಪ್ರವರ್ತರಾಯನ ಚೇತನ ಆತ್ಮೀಯ ಕಿಶೋರು ಆಳ್ವೆರೆ ಅಂಚನೆ ಈ ಒಂಜಿ ಸಂಘಟನೆದ ಮೂಲ ಪುರುಷೆ ಅಧ್ಯಕ್ಷರು ಸಂದೀಪ್ ಶೆಟ್ರೆ ನನ್ನ ಬಹಳ ಆತ್ಮೀಯರಾಯನ ಚೇತನ ರಾಘವೇಂದ್ರ ಭಟ್ರೆ ವೇದಿಕೆ ಇಡುಪಣ ಮಾತ ಗಣ್ಯರೇ ವೇದಿಕೆದ ಮುಂಭಾಗಡು ಇಪ್ಪುಣ ಚೇತನ ಮಾತ ಯುವಕರೇ ನಮ್ಮ ಜಿಲ್ಲೆಡು ಈ ಕಂಬಳ ಕ್ರೀಡೆ ಪನ್ಪಣವು ಬಹಳ ಒಂಜಿ ಹಳ್ಳಿದ ಜನಕಲೆಗೆ ಜವಣೆರೆಗೆ ಮುಖ್ಯವಾದ ಜವಣೆರೆಗೆ ಒಂಜಿ ಸ್ಫೂರ್ತಿ ಕೊರ್ಪಣ ಚೇತನ ಒಂಜಿ ಕೂಟ. ಹಲೋ ನಿಕ್ಲೆ ಓ. ಗೊತ್ತಿತ್ತು ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರಡು. ಅಣ್ಣ ಒಂಜಿ ಎಲೆಕ್ಟ್ರಿಷಿಯನ್ ಗಂಧದ ದಡಿಕ್ ಬೋಲೆನಾ? ಗಂಧದ ಅಡಿ. ಮಲ್ಲ ಕಂಬಳದ ಸಂಸ್ಥೆ ಉಂಡು ಸುಮಾರು 24 ವರ್ಷದಿಂಚ ಭಾಳ ವಿಜೃಂಭಣೆಡೆ ಅಲ್ಪ ನಡಪುಣ ಚೇತನ ನಿಕುಲಪುರ ನಾರಾವಿದಾಗಲಿ ವೀರರಾಣಿ ವಿಕ್ರಮ ಕರೆಕ್ಟ್, ಹಬ್ಬಕ್ಕ ಹೊಸ್ಮಾರು ನಗರದ ಸೂರೇಶ್ ವೀರ ನಡಪುಣ ಕರೆಕ್ಟ್. ಚೇತನ ಕಂಬಳ ಬಾರಿ ಇಡೀ ಒಂಜಿ ನಮ್ಮ ಜಿಲ್ಲೆಡು ಪುದರ್ ಪೋಯಿನ ಅಂಚೆತನ ಅಂಚೆನೆ ಈ ಭಾಗಡು ಈ ಒಂಜಿ ವೀರ ವಿಕ್ರಮ ಕೊಡಂಗೆದ ಈ ಒಂಜಿ ಕಂಬಳದಲ ವ್ಯವಸ್ಥೆ ತೂನಗ ಭಾರಿ ಒಂಜಿ ಪೊರ್ಲು ತೋಜೊಂದುಂಡು. ಒಂದೊಂಜಿ ಭಾರಿ ಪೊರ್ಲುದ ಸ್ಟೇಡಿಯಂ ಟೈಪ್ ಇನಿ ನಿಕುಲು ಈ ವ್ಯವಸ್ಥೆನ ಮಲ್ದಾರ ಒಂದಲ ಆತು ಸುಲಭದ ಕೆಲಸ ಅತ್ತು ಕಂಬಳದ ಕೂಟ ಮಲ್ಪಣ ಪಂಡ ಇತ್ತೆ ಒಂಜಿ ನೂರಾರು ಕಡೆಟ್ ಕಂಬಳ ಆನಂದಲ್ಲ ಅವೇನು ವ್ಯವಸ್ಥಿತ ರೀತಿಯಲ್ಲಿ ಮಲ್ಪೊಡು ಅಂಚಿತ್ನ ಭಾರಿ ಶ್ರಮದ ಕೆಲಸ ಅಂಚಿತ್ನ ಈ ಒಂಜಿ ಕಂಬಳದ ಕೂಟನ ಭಾರಿ ಪೊರ್ಲುಡು ಶಿಸ್ತುಡು ಮಲ್ತೊಂದುಲ್ಲಾರು ಮುಲ್ಪ ತೂನಗನೆ ಸಿದ್ಧ ಕಟ್ಟಿರ್ದು ಇಡೆಮುಟ್ಟ ಬನ್ನಗಲ ಮಾರ್ಗ the ಬರಿಟ್ ಅಲ್ಪ ಅಲ್ಪ ಫ್ಲೆಕ್ಸಿ ಪಾಡ್ದು ಯುವಕರು ಭಾರಿ ವ್ಯವಸ್ಥಿತ ರೀತಿಯಲ್ಲಿ ಬರ್ಪಣಾ ಕಲೆಗೆ ಸುರೇಶ್ ಕುಮಾರ್ ಶೆಟ್ಟಿ ನಾಟ ಬಲ ಇದೆಲ್ಲ ಹೊಸಪಾರು ಸುರೇಶ್ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟಿ ನಾಟ ಬಲ ಇದೆ ಚಾನ್ಸರ್ ಕೆಲಸ ಮಲ್ತೊಂದುಲ್ಲೇರು ಹೊಸಪಾರು ತೂನಗಲ ಅಂಚನೆ ಭಾರಿ ಒಂಜಿ ಸೂರ್ಯಶ್ರೀ 15.02 15.02 ಜನ ಸಾವಿರಾರು ಜನ ಸೇರಿದ್ರಿಂದ ಈ ಪರಿಸರ ತೂನಗ ಭಾರಿ ನಮ್ಮ ದೇಶದ ಪ್ರಧಾನಿನ ಸ್ವಚ್ಛ ಭಾರತದ ಕಲ್ಪನೆಯನ್ನು ನಿಖಲು ಭಾರಿ ಒಂಜಿ ಮನಸ್ಸಿಡೆ ಅವೇನು ದಿಯೊಂದು ಭಾರಿ ಸ್ವಚ್ಛತೆಗೆ ಪ್ರಾಮುಖ್ಯ ಕೊಡ್ತಾರೆ. ಅಲ್ಪಂಜಿ ಎಲೆಕ್ಟ್ರಿಷಿಯನ್ ನಮ್ಮ ನಮ್ಮನ ಗಂತದ ಆಪಿದ ಮಿಕ್ಕಿದ ರೋಡ್ ಉಂಡತೆ ಅಲ್ಪ ವೈರ್ ಶಾರ್ಟ್ ಆವೊಂದುಂಡಿಗೆ ಅವೆಲ್ಲೊಂಜಿ ಪಂದು ಬಿಡಿಯಾಗಲ್ಲ ಗಂತದ ಮಿತ್ತು ರೋಡ್ ದಲ್ಪ ನಮ್ಮ ರೂಪಿಸಾವಡು ಆಯ್ನಾತ್ ಪ್ಲಾಸ್ಟಿಕ್ ಮುಕ್ತ ಸಮಾಜ ನಮ್ಮ ನಿರ್ಮಾಣ ಮಲ್ಪೊಡು. ವ್ಯವಸ್ಥಿತ ರೀತಿಯಲ್ಲಿ ಆ ಒಂದು ಆ ಕಮಲಡು ಬಲಿಪಣಚಿತ್ತನ 12.72 ಜಾಸ್ತಿ ಪೆಟ್ಟು ಕೊರಂದೆ ಬಾರಿ ಪೊರ್ಲುಡು ಏರು ಗಿಡಪುಣ ತೂನಗ ಬಾರಿ ಖುಷಿ ಆಪುಂಡು. ದುಂಬು ಮತ್ತ ಸುಮಾರು ಒಂಜಿ 5 ವರ್ಷ ಅಜ್ಪ ವರ್ಷ ದುಂಬು ಯಾನ ಕಂಬಳಗ್ ಪೋಂದು ಅಪಗ ಕಂಬಳ ತೀರ ಒಬ್ಬೊಬ್ಬರು ಬಂದದ್ದು ಫೋಟೋ ದೆತ್ತುದು ಬರ ಏರೇರಿಗೆ ಕೊರ್ತಿರಂದು ಲೆಕ್ಕ ಬರಾದಾಡ ಇನಿ ಅಂಚ ಬಾರಿ ಪೊರ್ಲುದ ಇತರ ಬಗ್ಗೆ ಕ್ಯಾಲೆಂಡರ್ ಫೋಟೋ ದೆಪ್ಪನ ಕದಾರೆ ಮನಿ ಪಂದೆಗುಳ್ಳಿ ತೂನಗ ಮಾತ್ರ ಖುಷಿ ಆಪುಂಡು ಜನ ಬೇತಾಣ ಮಾದರಿ ಮಟ್ಟೋಡು ನಿಕಲ್ನ ಈ ಒಂಜಿ ಸಂದೀಪ್ ಶೆಟ್ಟಿ ಅಂಚ ಅಂಚ ಜನ ಬದಲಾಯಿನಿ ಆತೆ ಮರತು ಬಾರಿ ಪೊರ್ಲುದ ವ್ಯವಸ್ಥೆ ಆವೊಂದುಂಡು. ವರ್ಷ ನನಾತ್ ಎಡ್ಡೆ ರೀತಿದ ಆಪುಲೆಕ್ಕ ಕಂಬಳದ ವೇಳಾಪಟ್ಟಿ ನಮ್ಮ ಮಾತರ್ನಲ್ಲ ಪ್ರೀತಿ ವಿಶ್ವಾಸದ ಆಶೀರ್ವಾದದ ಜೊತೆಗೆ ದೇವರನ್ನೆಲ್ಲ ಅನುಗ್ರಹ ಇಪ್ಪಡು ಪಣ್ಪಣ ಪಾತ್ರ ಪಣ್ಣದು ಇನ್ನಿತ ಈ ಪೊರ್ಲುದ ಕಾರ್ಯಕ್ರಮ ನಿಖಲ ಜೊತೆ ಸೇರುವ ಅವಕಾಶ ತಿಕ್ಕಿನಕ್ಕಾಗಿ ಚಿಗುರು ಯೂಟ್ಯೂಬ್ ಚಾನೆಲ್ ಮಲ್ತೊಂದು ಕರಿನ ಮುರಡಿ ಪಣಪಿಲ್ದ ಕಮಲಡ್ಲ ಆರ್ ಕಮಲದ ವಿಡಿಯೋ ಚಿತ್ರೀಕರಣ ಮಲ್ತೊಂದು ಇತ್ತೇರು ಕಮಲಗ್ ಪ್ರಚಾರ ಕೊರೊಂದುಲ್ಲೆ ರೈತೊಟ್ಟುಗೆ ನೀವೊಂಜಿ ವೇಳಾಪಟ್ಟಿಲ್ ಮಲ್ದೇರು ಕಂಬಳಗೆ ಶುಭ ಹಾರೈಕೆ ಪರವಾದ ಆರ್ನ ಒಟ್ಟಿಗೆ ಬೇಲೆಗೆ ಸಾಮಾಜಿಕ ನಮ್ಮ ಅಭಿನಂದನೆ ಪರೊಂದುಲ್ಲ ಗುರುತಿಸ ಒಂದು ಈ ಸಮಿತಿದ ನನ್ನ ಗಿಡ್ಡ ಕಂಬಳಗ ಬೇಲೆಯನ್ನು ಬಡ ಪುಗರ್ದು ಬೇಲೆ ಬೆರಿಪೊಟ್ಟಿನ ನಡಪಡ ನಮ್ಮ ಹಾರೈಸೊಂದುಲ್ಲ ಧನಲಕ್ಷ್ಮಿ ಕ್ಯಾಶ್ ಇಂಡಸ್ಟ್ರೀಸ್ ಮಾಲೀಕರನ್ನ ಶ್ರೀಪತಿ ಭಟ್ರಿಗೆ ತರೆ ತಗೊಂಡು ಇರಿಗೆ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ ಸರ್. ಶ್ರೀ ದುರ್ಗಾ ಪರಮೇಶ್ವರಿ ಯಾರಿಗೆ ಅನುಗ್ರಹ ಮಲ್ಪಡು ಅಂದೆ ಅದೇ ಕಮಲಗ್ ಬೋಡಾದ ನನಾತ್ ದಾದ ದಾದ ಎಡ್ಡೆ ಬೇಲೆ ದಾಬುಣ ಅಂಚಿನ ಪೂರ ಆಪ್ ಲೆಕ್ಕ ಅನುಗ್ರಹ ಕೊರಡ್ ಅಂದ್ ಏರ್ ಬತ್ತಿರುತ್ತೆ ಹಲೋ ಪಿತ್ರೋಡಿ ಕಲಾಯಿ ಬೈಲ್ಲಕುಲು ಹಾ ಶಿವನ್ ಹಾ ಅಣ್ಣ ಡಬಲ್ ಚಾನ್ಸ್ ಗಿಡ ಬರ್ನ ಇಡ್ಪಡು ಏಳ್ ಜೊತೆ ಪುನಃ ರಡ್ಡೆ ಸತ್ತು ಗಿಡ ಹಾ ಬರೋಡು ಪಿತ್ರೋಡಿ ಕಲಬೇಲ್ ಶಿವನ್ ಚೇತನ್ ಸುವರ್ಣರ್ ನೆರ್ಲು ವೀರ ಕರಿಡ್ ತಯಾರ ಹಾ ಪಿತ್ರೋಡಿ ಕಲಾಯಿ ಬೈಲ್ ಶಿವನ್ ಚೇತನ್ ಸುವರ್ಣರ್ನ ಅಡ್ಡ ಪಲಾಯ್ದ ಚಾನ್ಸ್ ಇರಲು ಪಿತ್ರೋಡಿ ಕಲಾಯಿ ಬೈಲು ಶಿವನ್ ಚೇತನ್ ಸುವರ್ಣರ್ನ 13-18 13.18 ಅಲ್ಲ ಅಣ್ಣ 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 ಎಕ್ಕಡ ಪತ್ತಿ ಜರ್ನಿಗಳು ಓಲಿತ್ತಾರೆ ಆ ಬಾಲ್ದಿಲ್ ಚೂರು ಬ್ಯಾರಿಕೇಡ್ ಇಪಿತೆ ಮೇಟಿ ದಿವಡನ್ನ ಎರ್ಲು ಬಲ್ಪನಾಗ ಅನ್ನ ಬಲ್ಲದ ಮಲ್ಲ ವಿಭಾಗದ ಸಾಲ್ ಬೊಕ್ಕ ಕರಡಿನ ವರ್ಪರ ಕೂಳೂರು ಪಿ ಪಿ ಆರ್ ಶೆಟ್ರು ಬರಂದುಲ್ಲೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರಲ್ಲಿ ಎ ಬೊಕ್ಕ ಎ ಬಿ ಸಿ ಎನ್ ಬರೋದು ನಂದಳಿಕೆದಾಗಲೇ ಬರಂದುಲ್ಲೇರು ಮಾಳ ಆನಂದಲೇ ಶೇಖರ್ ಎ ಶೆಟ್ನ ಎ ಬೊಕ್ಕ ಬಿ ಎರ್ಲಿನ ಪರವದು ಮಾಳದಾಗಲಿ ಅನ್ನ ಬರೋಡ ಅಣ್ಣ ನಿಜಾರ್ ಪ್ರಸಾದ್ ಇಲ್ಲದಾಗಲಿ ಬರೋದು. ನಾನೇ ಗೊತ್ತು ಕುವೆತ್ತ ಬಯಲಾಗಲ್ಲತೆ. ಹಲೋ ಹಲೋ, ನಾರ್ಯ ಗೊತ್ತು ತಗಲತ್ತೆ. ನಾರೇ ಗೊತ್ತು ಕುವೆತ್ತ ಬಯಲು ಬೋಲಿಯಾರ್ ಸಂತೋಷ್ ರೈಕುಲ್ನ ಅಡ್ಡಪಲಯದ ಚಾಂತೇರ್ಲು ವೀರ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ರಾಯಿಸಿ ತಲದಗಲ ಬತ್ತರ ವಿಕ್ರಮ ಕರೆಕ್ಟ್. ವೀರ ಕರೆಕ್ಟ್ ತಾರ ಅಡ್ಡಪಲ ಇದೆ ಚಾನ್ಸ್ ನಾರಿ ಗೊತ್ತು ಕುವೆತ್ತ ಬಲ್ ಸಂತೋಷ್ ರೈ ಬೋಳಿಯಾರನಿರ್ಲು ಅಣ್ಣ ಅಡ್ಡಪಲ ಇದ ಚಾನ್ಸ್ ಬೇರಿಕೆ ನಾವೇರ್ದ ಎಲ್ಲೆಲ್ಲ ಸಾಲ ದಯದಿದ್ದು ನಾವೇರ್ದ ಎಲ್ಲೆಲ್ಲ ನಿಜ ಮಾಡಾಗ್ಲಿಕ್ಕೆ ಮನಸಾಲೆ 15 ಸಾಲದ 30 ಜೊತೆ ಇರಲಿ ನಿಜ ಮಾಡಾಗಲ್ಲ. ನಾವೇರ್ದ ಎಲ್ಲಿಯೋ ಭಾಗದ ಎರಡನೇ ಸುತ್ತದ ಸ್ಪರ್ಧೆಗೆ ನಿಗಲ್ ತಯಾರಿ ಪಡೋಣ. ನನಗೆ ಮೂಜಿ ಪಾಲ್ದಾಗಲ್ನ ಅಡ್ಡಪಲದ ವಿಭಾಗಡೆ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪನು. ನಾವೇರ್ದ ಎಲ್ಲೆಲ್ಲ ನಿಜ ಮಾಡನಾಗ್ಲಿಕ್ಕೆ ಗಮನಿಸಲೆ ಸ್ಪರ್ಧೆಗೆ ನಿಗಲ್ ತಯಾರಾವಡು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಲ ನೆಕ್ಕಿಲಾಡಿ ದರ್ಕಸ್ ಅಭಿನ್ ನಾಯ್ಕರ್ಲ ನಚ್ಚಕೋಡಂಗೆ ನರಿಂಗಾನ ಜಗದೀಶ್ ಮಧುಸೂದನ್ ಶೆಟ್ರಲ ಮೂಡುಬಿದಿರೆ ಹೊಸಬೆಟ್ಟು ಮೇಗಿನ ಕೋಡಿ ಅಖಿಲ್ ಸನಿಲ್ರಲೆ. ಉಳಪಾಡಿ ಪುಳ್ಳೋಡಿ ಉದಯ ಶೆಟ್ರ ಒಂದೇ ನಂಬರ್ದಲ್ಲ ಪಾಲೆ ಪದವ್ ಪಾಲದ ಮಲ ಭಾರತ್ ಸುಪಾರಿ ಇಮ್ರಾನ್ ರೇಗ್ಲ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ಗಳ ಬಂಗಾಡಿ ಕೆಲ್ಲೂರು ಅಮೀದೇರ್ನ ಒಂದೇ ನಂಬರ್ ದೇರ್ಲಿಲ್ಲ 15 ಸಾಲದ 30 ಜೊತೆ ಇರಲಿಲ್ಲ ಪ್ರಕಾಶರೇ ಬರೋಡು ಅಡ್ಡ ಫಲ ಇದ ಚಾನ್ಸ್ ಬಿರಿಕ್ ನಾವೇರ್ದಿಲ್ಲ ಸಾಲ್ಗೆ ತಯಾರಿಪು. ಅಣ್ಣ ನಂದಳಿಕೆ ತಗಲ್ಬಲ್ಲಣ್ಣ ದಯದಿದ್ದು ಗಮನಿಸೋಡು ಮಾತ ಇರ್ಲಿನ ಯಜಮಾನಗಲ್ಲ ನಿಗಲ್ನ ಪರಿಚಾರಕ ವರ್ಗಡು ಒರಿಯನ ಅಂಡಲ ಖರೆ ತಲ್ಪ ಉತ್ತಾವಡು ದಯಪಂಡ ಭಾರಿ ದೂರೋಡು ಏರು ಕಟ್ಟದಾರ ನಿಗಲೆ ಮೂಲ ನಡಪುನ ವಿಷಯ ನಿಗಲೆ ಗೊತ್ತಿಪ್ಪುಜಿ ದಯದೀದ್ ಒರಿಯನ ಉತ್ತಾದ ಸಹಕಾರ ಕೊರಡು. ಪ್ರಕಾಶ್ರೇ ಆ ತರ ಹಿಡಿದವ್ರ ನಂದಳಿಕೆದಾಗ್ಲೇನು ಈ ತರಕ್ಕೆ ಬರೋಡು ಬಲ್ನೆ ಅಣ್ಣ ನಂದಳಿಕೆ ಶ್ರೀಕಾಂತ ಭಟ್ರಣ್ಣ ಅವರಿ ಏರನಲ್ಲ ಕರೆತ ಚೀಟಿದೆ ಪರಬ ಪೋಡಡಿ ನಂದಳಿಕೆ ಶ್ರೀಕಾಂತ ಭಟ್ರಣ್ಣ ಏರನಲ್ಲ ಊರಿ ಕರೆತ ಚೀಟಿದೆ ಪರಪೋಡು ಪಾಕದ ಮಾತ ಪಾಲ್ದಗಳ ಬೈದೇರು ಅಂದಂದು ಅಡಿಗೆ ಸರಿ ಮಂತ ಒಂದು ಬಿಡೋಡು ಒಂಚೂರು ತಡ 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 ಚಾನ್ಸ್ ಇಲ್ಲ ತಡ ಒಂದೊಂದು. ಅಣ್ಣ ನಿಖಲ್ ಬಲೆ ಮುಲ್ಕಿದ ಕೈಡ ಬಲೆ ನೆಕ್ ಬಲೆ ವಿಕ್ರಮ ಕರೆಕ್ ಮಾತ್ರ ಲೈಟ್ ಎಂಚ ಕಡವನ ಒಂಚೂರು ಗಟ್ಟಿ ಮಂತಲ್ನೇ ಹಲೋ ಓ ಒಂದು ಈ ಪೊರ್ತು ಈತ ತಡ ಮಲ್ಪಣ ಒಂಚೂರು ಸಾಕಾರ ಕೊರ್ರ ಪಲ್ಲೆ ದಾದ ಕತೆ ಪೊರ್ತೈತಂడి ತಡಮನ್ ಪರಂಜಿ ಕಾರಣ ಉಂಡು ಹಾ ಏರು ಗಂತು ಬಣ್ಣಗ ಏರು ಉಂತುರ್ಜಿ ಹಾ ಏರು ದಂಡದ ಬರಿಕಲ್ ಆಗಿಂಡು ಅಪೇದ ಕರೆ ತಗಲೆ ನಾನು ಲೆತ್ತ ನೋಡತ್ತ ನಮಕ್ ವಾ ಕರೆಕ್ಟ್ ಒಂಜಿ ಕರೆಕ್ಟ್ ಇಂಚ ಸಮಸ್ಯೆ ಅಂದಂಡ ಬೊಕ್ಕೊಂಜಿ ಕರೆ ತಗಲೆ ಲೆಪ್ಪೊರತ್ತ ಪೂರ ಅಪೇದ ಕರೆಕ್ಟ್ ಉಳ್ಳರೆ ಅಂದ ಬೊಕದಾನೆ ಹಾ ಇಪ್ಪದ ಕರೆಕ್ಟ್ ಇತ್ತೇರ್ನ ಬಿಡ್ತುವೇರು ಮಾತರೆಗಳ ಅಪೇದ ಕರೆನೆ ಇಷ್ಟ ಅಂಡ ಅಪೇದ ಕರೆಕ್ಟ್ ಉಳ್ಳೇರು ಅಂದಪ್ಪ ಅಂದು ಆಡ್ ಆಡ್ ನಾರೇ ಗೊತ್ತು ಗೋತ್ತ ಬೈಲ್ ಸಂತೋಷ್ ರೈ ಬೋಳ್ಯಾರಣ ಅಡ್ಡಪಲ ಇರ್ಲು ಹಾ ಚಾನ್ಸ್ ತರಲು ಈ ನಮ್ಮ ಪಲೇರ್ ಜಾತದ ದುಂಪುರ ಫಾರಜ್ಜಿ ಇಂಚಾಂಡ 24 ಗಂಟೆ ಕಂಬ್ಲೆ ಇಂಚ ಮುಗಿಪುನಂದು ಮನ್ನ ವಿಷಯ ನಿಗಿಳ್ಳಲ್ಲ ಬೋಡು ಎರ್ಲೆ ಯಜಮಾನಗಲ ಬೋಡು ಮಾತಾಡಲ್ಲ ಬೋಡು ಅತ್ತೆ ಉಂಡು ಆ ಕಾನೂನು ಪಾಲನೆ ಮಾಡ್ಬೋಡಂದಲ ಬಂತಂದು ಹಾ ನಾರೆ ಗೊತ್ತ ಕುವೆತ್ತ ಬೈಲು ಸಂತೋಷ್ ಸೈಕಲ್ನ ಅಡ್ಡಬಲದ ಚಾನ್ಸ್ ತೇರ್ಲು ವೀರ ಕರಡು ಬರಂಜಿಪುರ ನಾರೆ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲಿಯಾರಣ ಅಡ್ಡಬಲ ಇದೆ ಚಾನ್ಸ್ ತೇರ್ಲು ನಾರ್ಯ ಗೊತ್ತು ಕುವೆತ್ತ ಬೈಲು 12-0-1 ಅಣ್ಣ ಪತ್ತಿ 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 ಅಲ್ಲ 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 12.01 ಅಣ್ಣ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಕಣಪಲ ಇದ್ರಲು ವೀರ ಕರೆಕ್ಟ್ ಅಣ್ಣ ನಿಶಾನಿಗೆ ನೀರು ತೂಪನಾಗ್ಲಿ ಉಲ್ಲಾರತ್ತ ಕಣಪಳ್ಳಿದಲ್ಲಿ ಬಿಡ್ಪೇರು ಹಾ ಏರ್ನ ಇರ್ಲು ಕನಪಲ ಇದ ಪ್ರಕಾಶರೇ ಪಾತಿಲ ಹೊಸಮನೆ ಇನ್ನಿತ ರವಿರಾಜ್ ಶೆಟ್ಟನ ಕಣಪಲ ಇದ್ರಲು ಸುರುತ ಬಾಸತೆ ಸುರುತ ಪಾಸ್ ಗೌರವ ಉಪಸ್ಥಿತಿನೇ ಕನಪಲದ ವಿಭಾಗದ ಸುರುತ ಸಬ್ ಪಾಸ್ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟಿ ತಯಾರಾവുಂದು ಅಲ್ಪೊಂಜಿ ಮೆನ್ಷನ್ ಮಲ್ತೊಲ್ನೆ ಪ್ರಕಾಶರೇ ಕನಪಲ ಇದಿರ್ಲೇನ ಇನ್ನಿತ ಕೂಟದ ಸಭಾ ಕಾರ್ಯಕ್ರಮ ಕೆಲವೇ ಪೊರ್ತು ನಮ್ಮ ಶುರು ಮಲ್ಪ ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿದ ಜವಾಬ್ದಾರಿ ವಹಿಸೊಂದಿನ ಕೋಲೂರು ಪಯ್ಯೋಲು ಪಿ ಆರ್ ಶೆಟ್ರು ಅಂಚನೆ ಪ್ರಶಾಂತ್ ಕಾಜವೇರಿ ಅಂಚನೆ ಬಜ್ಪೆ ಅರುಣ್ ಶೆಟ್ರು ದಯದೀದ್ ಅನ್ನ ನಿಕುಲು ವೇದಿಕೆದ ಮಿತ್ತ ಬರುಡು ಮುಲ್ಪ ನೆಟ್ವರ್ಕ್ದ ಸಮಸ್ಯೆ ಎತ್ತಿನಿಡ್ದವರ ಫೋನ್ ಮಲ್ಪರ ಅಪ್ಪುಜಿ ದಯದೀದ್ ನಿಕುಲು ಮೂಜನ್ಲ ವೇದಿಕೆದ ಮಿತ್ತ ಬರುಡೊಂದು ವಿನಂತಿ ಮಲ್ತೊಂದುಲ್ಲ ಪ್ರಶಾಂತ್ ಕಾಜವೇರ್ ಅರುಣ್ ಶೆಟ್ರು ಬಜ್ಪೆ ಕೂಲೂರು ಪಯ್ಯೋಳು ಪಿ ಆರ್ ಶೆಟ್ರು ಅನ್ನ ದಯದೀದ್ ನಿಕುಲು ಮೂಜನ್ಲ ವೇದಿಕೆದ ಮಿತ್ತ ಬರುಡೊಂದು ವಿನಂತಿ ಮಲ್ತೊಂದುಲ್ಲ ಇರ್ಮಾಲ್ ರೋಹಿತ್ ಹೆಗ್ಡೆರ್ಲ ದಯದೀದ್ ಅನ್ನ ಇರ್ಲ ವೇದಿಕೆಗೆ ಬರುಡು ಅಂಚನೆ ಅಶೋಕ್ ಕುಮಾರ್ ಶೆಟ್ರಲ ವೇದಿಕೆದಲ್ಪ ಬರುಡು ಮುಲ್ಪಂಚೂರು ನೆಟ್ವರ್ಕ್ದ ಸಮಸ್ಯೆ ತಿನ್ನಿದ್ದಾರೆ ನಿಕ್ಲಿನ ವೈಯಕ್ತಿಕವಾದ ಫೋನ್ ಮಲ್ತದಲ್ಲೇ ಪರ ಒಂದಿಜ್ಜಿ ದಯದೀದ್ ವೇದಿಕೆದ ಮಿತ್ತ ಬರುಡೊಂದು ವಿನಂತಿ ಮಲ್ತೊಂದುಲ್ಲ ಸಭಾ ಕಾರ್ಯಕ್ರಮ ಕೆಲವೇ ಪೊರ್ತುಡು ಶುರು ಮಲ್ಪ ಇನಿ ನಮ್ಮ ಈ ಪೊಲೀಸ್ ವರಿಷ್ಠಾಧಿಕಾರಿನ ಒಂಜಿ ಸೂಚನೆ ಪ್ರಕಾರ ನಮ್ಮ 10:30 ಗಂಟೆದವಲ ಈ ಸಭಾ ವೇದಿಕೆದ ಮೈಕನ್ನು ಉಂತಾಯರುಂಡು ನಂದಲಿಕೆ ಶ್ರೀಕಾಂತ್ ಭಟ್ರಲ ದಯದೀದ್ ವೇದಿಕೆಗೆ ಬರುಡು ಮಾಳ ಆನಂದನಿಲ ಶೇಖರ್ ಶೆಟ್ರಲ ದಯದೀದ್ ವೇದಿಕೆಗೆ ಬರುಡು ನಿಖಲ್ ಪೂರ ಜಿಲ್ಲಾ ಸಮಿತಿದ ಒಂಜಿ ಜವಾಬ್ದಾರಿ ಅಂಚನೆ ಭಾಸ್ಕರ ಕೋಟೆ ಇಲ್ಲ ದಯದೀದ್ ವೇದಿಕೆಗೆ ನೆಟ್ವರ್ಕ್ ಸಮಸ್ಯೆ 11:30 ಗಂಟೆಗೆ ಕಮಲದ ಸರೌಂಡಿಂಗ್ ಮೈಕ್ ಆಫ್ ಆಪುಂಡು ಕರೆತ್ತ ಬರಿತ ಮಾತ್ರ ಇಪ್ಪುನು ನಲ್ಪ ಚೂರು ಸಹಕಾರ ಕೊರಡು ನಿಕುಲು ಇಪ್ಪುವಾರು ಹಲೋ ಓ ಓ ಓ ಕನಪಲ ಜಗ್ಲಿದಲ್ಲ ಸಮಯ ಬಂತಾರ ಸಮಯ ಬಂತ ಜಗಲಿಗೆ ಸಹಕಾರ ಕೊರಡಾಗಲು ಅವತ್ತು ಅವತ್ತು ಸಮಯ ಬಂಡ ಸಮಯ ಅತ್ತು ಈತ್ ಗಂಟೆ ಹಿಡಿದು ಈತ್ ಗಂಟೆ ಬತ್ತೊಂದು ಕೊರ್ಪುನ ಕ್ರಮ ಇತ್ತಂಡು ಇದು ಇನಿ ಕನಪಾಲದ ವಿಭಾಗದ ಮೂಜ್ ಜಾತೆ ಮಾತ್ರ ಇಪ್ಪುನು ಜತೆ ಮೂಜಾವಡು ಒಂಜಾವಡು ಕನಪಲಯವು ಅಂದ್ ಕನಪಲೆ ಕನಪಲೆ ಇನ್ನಿಡ್ದು ಶುರು ಆವಡವು ಹಾ ಮೊಗಲಿಗೆ ತೊಂಜಿ ಒರ್ಮ ಗಂಟೆದಲ್ಲೇ ಮುಗಿತು ಕೊರಳಿ ಬಂದ್ರ ಬಂತನತ್ತೆ ಕಡು ಅಂದ್ ವಿಜಯರ್ ಪಂಡೇರೆ ಹಾ ಐನ್ ಪಾಸಲ್ ಒರ್ಮ ಗಂಟೆದಲ್ಲೇ ಮುಗಿತು ಕೊರಡು ಅಂದ್ ದಯದಿದ್ದು ಕನಪಲದೆಲ್ಲ ಯಜಮಾನರಿಗೆ ಸಹಕಾರ ಕೊಡು ಇಂಚ ಮಾಲ್ತನ ಖಂಡಿತ ಆಪುಜಿ ಆತ ಹಾ ಅಂಜನ ಆ ಬಾರಿ ಅಡ್ಡಪಲ್ಲ ಇದ್ದಾಗಲ ಬತ್ತಿ ಜರತ್ತ ಚಾನ್ಸ್ ಒಂಜಿ ಕರೆ ಖಾಲಿ ಉಂಡತ್ತ ಖಾಲಿ ಉಂಡು ವಾ ಕಾನೂನು ವಾ ತೊಡಕೊಲ್ಲ ಪುರ ನಂಗೆ ಅತ್ತಂದೇ ಬನ್ನಗಲಿಪ್ಪನು ಹಲೋ ಓ ನಮ್ಮೆಲ್ಲ ಗುಂಟದ ಲೈಟ್ದ ಗಾಡಿ ಮತ್ತೆ ಬತ್ತ ಹಾ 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 ಎರ ಪಂಡೇರಿ ಎಸ್ ಪಿ ಅಡಿಷನಲ್ ಎಸ್ ಪಿ ಇಂದು ಹಾ ಎರ್ಲೇನಕೊಲ್ಲ ಒಂಚೂರು ಜಾಗ್ರತೆ ಮಲ್ಪಡಾಪುಂಡು ಪೂರ ಗಿಡ್ಪನಾಗಲೆ ಗಣ್ಣ ಹಾ ಎಂಚಿನೆತ್ತನಲ್ಲ ಕಂಬಳ ಮಂಜೊಟ್ಟೆದ ಮಾತ್ರತ್ ಕಂಬಳದ ಈ ಒಟಾರೋಡು ನಿಗಲ್ನ ಆ ವಹಿವಾಟ್ಲೇನು ಮಲ್ತಂಡೆ ದಯದಿದ್ದು ಗಮನ ಹರಿಸ ಒಂದುಲ್ಲೇರು ಕುಡಾತ್ ಜನ ಬರೋಂದುಲ್ಲೇರು ಚೂರು ಜಾಗೃತ ಮಲ್ಪಿ ಒಂಜಿ ಸುರುತ ಒಂಜಿ ಮೂಜಿನಾಲ್ ಕಂಬಳ ನಮ್ಮ ಬರ್ ಪೊರ್ಲುಡು ಸುಧಾರ್ಥ ಕೊರುಂಡ ಅಗಲೆಗಲ ನಮ್ಮನ ಮಿತ್ತೊಂತೆ ಭರವಸೆ ಬರ್ಬುಡು ಬನ್ಯಕ್ಕೆ ಏನೊಂದುಲ್ಲೇರು ಬಣ್ಣು ನಮ್ಮ ಸುರುಟೆ ಇಂಚ ಮಲ್ತೊಂದು ಪೋಂಡ ಮುಲ್ಪ ಎಂಗಲ್ನ ಟೆಂಟ್ the ಬಿರಾವುಡು ಎರೆ ಕಡದನ್ನ ದಿಂಬ್ಸ್ಕಾಯಿ ಮಲ್ತೊಂದು ಇತ್ತೆರ್ಗೆ ಅಪಗ ವಿಡಿಯೋ ಮಲ್ತೊಂದು ಮತ್ತ ಇತ್ತೆರ್ಗೆ ಜಾಗ್ರತೆ ಮಲ್ಪಡು ಅತಿಥಿ ಆಯಾ ಎರ್ಲೆ ನಕ್ಲೆಗ್ ಆಯಾ ಎರ್ಲೆನ ಯಜಮಾನ್ರ ನಕುಲೆ ತಾಪತ್ರೆಗೆ ತಿಗೊಂಡು ನಕಲು ಈತ ಮಾತ್ರ ಅತ್ತು ಕಂಬಳ ಮಲ್ಪವನಾಗಲ್ ಮಿತ್ತು ಧರ್ಮ ಗೊಂಜಿ ಆಳ್ಪುದಾರ್ ಬರ್ಪುಂಡು ಬರ್ಪುಂಡು ಇಂಚೆನೆ ಆನಂದ ನನ್ನ ಕಮಲ ಮಲ್ಪಾರು ಏರು ತಯಾರುಲ್ಲೇರು ಕಮಲದ ಸ್ವಯಂ ಸೇವಕರೆಲ್ಲ ಒಂಚೂರು ಜಾಗ್ರತೆ ಇಪ್ಪೋಡು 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 ಒಂಜಿ ಕಾಲುಡ ಆ ಕಟಪಾಡಿದ ಕಂಬಳ ಕೂಡ ಪಾರು ಬತ್ತದ ಕನಪಲ ಇಡುತ್ತದ ಕೈ ಬಿಡ್ದು ಗಿಡ್ತಂದು ಬರಂದಿತ್ತೆ ರಾತೆ ಸುಧಾರಣ ಕಟ್ಪಾಡಿದ ಕಮಲಾಡು ಪೂರ ಕಣಪಲ ಮುಟ್ನಾಗಲು ಪಾರ್ ಬತ್ತದ ಆ ಫಲ ಇಡುತ್ತದು ಕೈ ಬಿಡ್ದು ಕಣಪಲ ಇಡು ಬರಂದಿತ್ತೆ ರಾತೆ ಒಂಜಿ ಕಾಲ ಇತ್ತು ಇತ್ತಂడి ಇತ್ತಂಡಿ ಇನಿ ಕೋಡೆ ಇನ್ನು ತೂಂಡ ಉಂಡತೆ ಕೆಲವು ಇತ್ತೆದಾಕಲು ನಂಕದಲ್ಲ ಕಣಪಲ ಇದು ಅಭ್ಯಾಸ ಅಂತ ಕಡಿಮೆ ಅಂದ ಬಾಕಿದೇನಂಡ್ಲ ನಮ್ಮ ಫಂತ್ವ ಅಂಡ ಈತ ಮೆಹನತ್ ದುಂಬುದಕುಲು ಮಲ್ತೊಂದಿಜ್ಜಾಣ ಮೂಲ ಉಲ್ಲೇರೋರಿ ಹಿರಿಯಾರು ಅಂದ ಶಾಲೆತ್ತೂರು ಬದ್ದೆ ಅಡ್ಕ ಚಂದ್ರಾಸರೈಕುಲು ಉಲ್ಲೇರು ಮೂಲು ಬಾರಿ ಪೊರ್ಲುಡು ಸರ್ತ ಗೊತ್ತುಂಡು ಅಪಗದ ಕಣಪಲ ಇದಕುಲು ಎಂಚಂದ ಆರೆ ಬನೋಡು ಅಂದ ಇತ್ತ ಕನಪ್ಪಲ ಇಡು ಮುಟ್ಟುನಗಲು ಅಂಚ ಉತ್ತುಜೇರ ಅತ್ತ ಮುಟ್ರ ಆ ಪುರ್ ಆ ರೀತಿಡು ಉತ್ತರ ಯಜಮಾನನಾಗಲು ಬುಡುಪುಜಾರ ಮಾದ ಬುಡುಪುನಾಗಲು ಬುಡುಪುಜಾರ ಅಂತ ನಂಗೆ ಗೊತ್ತಾವಿದೆ ಒಂಚೂರು ನೆತ್ತ ಬಗ್ಗೆ ಕನ್ಫ್ಯೂಷನ್ ಅದೇ ಇವರು ಬುಡ್ಪುನಕ್ಲೇನ್ ದೂರ ಹೊಡ್ಚಿಂದು ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ನ ಗಣಪಲ ಇದಿರಲು ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ ಗಣಪಲ ಇದು ಪಾತಿಲ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ನ ಕನಪಲ ಇದಿರಲು. ದಕ್ಷಿಣ ಕನ್ನಡ ಜಿಲ್ಲಾ ಪೊಲೀಸ್ ಹೆಚ್ಚುವರಿ ಪೊಲೀಸ್ ಅಧೀಕ್ಷಕರಾದಂಥ ಅನಿಲ್ ಕುಮಾರ್ ಬೊಮ್ಮರೆಡ್ಡಿ ಅವರು ನಮ್ಮ ಈ ಕಂಬಳಕೂಟಕ್ಕೆ ಆಗಮಿಸ್ತಾ ಇದ್ದಾರೆ. ಈರ್ ಪನ್ಯಾರೆಗೆ ಸುಧಾರಣ ಬತ್ತೇರು. ವಿದ್ಯಾಧರ್ ಜೈನರ ಒಂಜಿ ವಿನಂತಿ. ಹಾ ಪಲ್ನೆ ಅಲ್ಪ ನಮ್ಮ ಸೂಚನೆ ಪೂರ ಪುನಃ ಗಣ್ಯರ ಆಮೇಟುಲ್ಲೇರು ಒಂಜಿ ಚೂರು ಅಲ್ಪ ಅನೌನ್ಸ್ಮೆಂಟ್ ಮಲ್ತಾರೆಡ್ಡೆ. ಹಲೋ ಪಂಡಿತ ವಿಶೇಷವಾದ ಕೊಡೋರ ಅಲ್ಪ ನಮನ ಪಲಾಯಿಡಾವಾಡು ಬಲ್ಲುಡಾಡು ಏರ್ಲಿ ಗಿಟ್ಪುನಾಗಲೇ ಕೊಡೋರಪ್ಪ ನೋಡು. ವೇದಿಕೆ ಪೂರ ಬರ್ಪುನಾಗಲು ಬೈದೇರೆ ಮುಟ್ಪಲ ಕಂಬಳ ಅಸೋಸಿಯೇಷನ್ ಇತ್ತನಗಲು ಕೂಡ ವೇದಿಕೆದ ಸಭಾ ಕಾರ್ಯಕ್ರಮದ ಬರಡು ಪಿ ಆರ್ ಶೆಟ್ಟರು ಬರಡು, ಎಡ್ಮಾಡ್ ರೋಹಿತ್ ಶೆಟ್ಟರು ಬರಡು, ನಮ್ಮನ ಬಜ್ಪೆ ಗಂಡಿಬೆಟ್ಟು ಅರುಣ್ ಶೆಟ್ಟರು ಬರಡು, ಮೊಗಲು ಪೂರ ಬತ್ತಂದ್ರೆ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪ ಬೇರೆ ಅಂಚೆನೆ ಒಂಚೂರು ನಮ್ಮನ್ನ ಎರ್ಲೇನಾಗಲ್ಲ ಚೂರು ಜಾಗೃತಿ ಅಡಿಪೋಡು ಪನೋಡು. ಒಂದು ಮಲ್ದನಾರೇ ವೇದಿಕೆ ಇಡ್ಬೋದೇರು. ಹಾ ಇತ್ತ ಏರ್ ಬತ್ತೇರು ಸುಧಾರಣ ಚಾನ್ಸ್ ದರ್ಲುಲ್ಲ. ರಾಯ್ ಶೀತಲ ರೂಪ ರಾಜೇಶ್ ಶೆಟ್ನ ಡಬಲ್ ಆಯ್ದ ಚಾನ್ಸ್ ಇರ್ಲು. ರಾಯ್ ಶೀತಲ ಕರಿ ರೂಪ ರಾಜೇಶ್ ಶೆಟ್ನ ಡಬಲ್ ಆಯ್ದ ಚಾನ್ಸ್ ಇರ್ಲು. ವೀರ ಕರಿ ತಯಾರ ಒಂದಲ್ಲ. ನನ್ನ ಎಂಕಲ ಸಭಾ ಕಾರ್ಯಕ್ರಮ ನಡಪರೆಂಡು ಅಲ್ಪ ಒಂಜಿ ಎಂಕಲಿಗೆ ಒಂಜಿ 15 20 ನಿಮಿಷ ಎಂಕಲಿಗೆ ಒಂಜಿ ಅವಕಾಶ ಕೊರಿ ಅಂದ್ರೆ ಭಾರಿ ರೂಪ ರಾಜೇಶ್ ಶೆಟ್ನ ಡಬಲ್ ಆಯ್ತು ಚಾನ್ಸ್ ಇರ್ಲು. ರಾಯ್ ಶೀತಲಗರಿ ರೂಪ ರಾಜೇಶ್ ಶೆಟ್ನ ಡಬಲ್ ಆಯ್ತು ಚಾನ್ಸ್ ಇರ್ಲು. ವೀರ ಕರಡ್ ಬಂದಿಪ್ಪನ ರಾಯ್ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ನ ಅಡ್ಡ ಫಲ ಆಯ್ದ ಚಾನ್ಸ್ ಇರ್ಲು. 13:31. ವಿಜಯರೇ ಒಂಜಿ 10 15 ನಿಮಿಷ ನಂಗೆ ಒಂಜಿ ಅವಕಾಶ ಕೊರಿ ಅಂದ್ರೆ ಭಾರಿ ಎಡ್ಡೆ ಇತ್ತು. ಇತ್ತದ ಸ್ಪರ್ಧೆ ಉತ್ತಾವಡ ಸ್ಪರ್ಧೆ ಎಂಗುಲು ಕಮ್ಮಿ ಕಮ್ಮಿ ಪಾತೆರುವ ನಿಗಲಿಗೆ ಅವಕಾಶ ಮಲ್ತು ಕೊರ್ಪ. ಸರಿ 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 ಖಾಲಿ ಪುದಾರ್ ಒಂಜಿ ಲೆತ್ತು ಅನ್ಪ. ಸರಿ. ಗಣ್ಯಾತಿ ಗಣ್ಯರ ಸಮ್ಮುಖದಲ್ಲಿ ಅಗಣ್ಯ ವ್ಯಕ್ತಿಗಳ ಸೇರುವಿಕೆಯಲ್ಲಿ ಈ ಪುಣ್ಯದ ಮಣ್ಣಿನ ದೈವ ದೇವರುಗಳ ಆಶೀರ್ವಾದದಲ್ಲಿ 5 ಮಾಗಣಿಯ ಜನರ ಸಹಕಾರದಲ್ಲಿ ನೂರಾರು ಕಂಬಳದ ಯಜಮಾನರುಗಳ ಉತ್ಸುಕತೆಯಲ್ಲಿ ಸಹಸ್ರ ಸಹಸ್ರ ಕಂಬಳದ ಅಭಿಮಾನಿಗಳ ಪ್ರೋತ್ಸಾಹದಲ್ಲಿ ಘಟಾನುಘಟಿ ನಾಯಕರುಗಳ ಸೇರುವಿಕೆಯಲ್ಲಿ ಸಜ್ಜನರಿಂದಲೇ ಸಂಪನ್ನಗೊಂಡಂತಹ ಈ ಶುಭ ವೇದಿಕೆಯಲ್ಲಿ ಇನ್ನೇನು ಕೆಲವೇ ಕ್ಷಣಗಳೇ ಸಭಾ ಕಾರ್ಯಕ್ರಮಗಳು ನಡೀಲಿಕ್ಕಿದೆ. ಒಂದು ಕಡೆ ಸುತ್ತಲೂ ಆವರಿಸಿದಂತಹ ನೀರಿನ ಕಡಲು, ಇನ್ನೊಂದು ಕಡೆ ಬೆಳೆದು ನಿಂತಹ ಹಚ್ಚ ಹಸಿರಿನ ದಟ್ಟ ಕಾನಡನೆಯ ಕಾಡು, ಪರ್ವತಗಳ ಮಧ್ಯೆ ದುಮ್ಮಿಕ್ಕಿ ಹರಿಯುವಂತಹ ಪಲ್ಗುಣಿಯ ಬೀಡು, ಶಾಂತವಾಗಿ ಹರಿದು ಸಾಗರ ಸೇರಲು ಹವಣಿಸುತ್ತಿರುವಂತಹ ಶರಾವತಿಯ ನಾಡು, ಕಾಡು ಮತ್ತು ನಾಡನ್ನು ತನ್ನ ಮಡಿಲಿನಲ್ಲಿ ಇಟ್ಟುಕೊಂಡಂತಹ ವಿಶಾಲವಾದ ಜಾಗವೇ ತುಳುನಾಡು. ಕಲೆ ಸಂಸ್ಕೃತಿಗಳನ್ನು ಕೈಬೀಸಿ ನಾಡು, ಜಗತ್ತಿಗೆ ಕಂಬಳವನ್ನು ಪರಿಚಯಿಸಿಕೊಟ್ಟದ್ದೇ ಈ ತುಳುನಾಡು. ಇಲ್ಲಿ ಇದೆ ಅದೆಷ್ಟು ದೈವ ದೇವರುಗಳ ಬೀಡು, ಪ್ರತಿಯೊಂದು ದೈವ ದೇವರುಗಳಿಗೂ ಇದೆ ಕಂಬಳದ ಜಾಡು ಅಂತ ಹೇಳುತ್ತಾ ಇವತ್ತಿನ ಈ ಕಂಬಳದ ಸಭಾ ಕಾರ್ಯಕ್ರಮವನ್ನು ಸುರೇಶ್ ಶೆಟ್ಟಿ ಅವರು ಮುಂದುವರಿಸಲಿಕ್ಕಿದ್ದಾರೆ. ಅಪ್ಪೆ ಪಂಚದುರ್ಗ ಪರಮೇಶ್ವರಿನ ನೆನೆತೊಂದು ಇಲಿಯ ಮಾಗನೆದ ದೈವ ದೇವರಾಯನ ಕೊಡಮಣಿತಾಯ ಮುಜಿಲ್ನಾಯ ಸಪರಿವಾರ ದೇವರಿನ ದೇವರನ ದೈವಲಿಗೆ ಅಡ್ಡಬೂರೊಂದು ಸ್ಥಳ ಸಾನ್ನಿಧ್ಯ ನಾಗಬ್ರಹ್ಮರಿಗೆ ನಮಿಸವೊಂದು ಈ ಜಾಗೆದ ದೈವ ದೇವರಿಗೆ ವಂದಿಸವೊಂದು ಈ ಮನ್ನಡಿ ಕರಿಪೋಯಿನ ಹಿರಿಯಾಕಲಿಗೆ ವಂದನೆ ಮಲ್ತೊಂದು ಇನಿತ ಈ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಸಭಾ ಕಾರ್ಯಕ್ರಮದ ಪ್ರಾರಂಭ ಮಲ್ಪರೆ ಮಾತೇನಲ ಅನುವುಕೇನೊಂದುಲ್ಲ. ಇನಿತ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಾರ ಉಲ್ಲೇರು ನಮ್ಮ ಕರ್ನಾಟಕ ಕಂಬಳ ಅಸೋಸಿಯೇಷನ್ದ ಅಧ್ಯಕ್ಷರು ಬೆಳಪು ದೇವಿಪ್ರಸಾದ್ ಶೆಟ್ರು. ಬೆಳಪು ದೇವಿಪ್ರಸಾದ್ ಶೆಟ್ರು ಬೆಳಪು ಗ್ರಾಮದ ಒಂದು ಅಭಿವೃದ್ಧಿದ ಹರಿಕಾರ್ಯ ಆದಿತ್ಯದು ಎಸ್ ಸಿ ಡಿ ಸಿ C ಬ್ಯಾಂಕ್ದ ನಿರ್ದೇಶಕರಾದಿತ್ತೊಂದು ಕಂಬಳ ಐಕಳ ಭಾವ ಕಂಬಳದ ಅಧ್ಯಕ್ಷರಾದಿತ್ತದು. ಈ ವರ್ಷ 50ನೇ ವರ್ಷದ ಕಂಬಳ ಆಪುನ ಒಂಜಿ ಕೂಟದ ಅಧ್ಯಕ್ಷರಾದಿತ್ತೊಂದಿತ್ತದು. ಇನಿ ಜಿಲ್ಲೆಡ್ ಒಂಜಿ ಆತ್ ಕಂಬಳಲು ಆನಗ ಎಡ್ಡೆ ರೀತಿ ಡಾಯರೆ ಮಾರ್ಗದರ್ಶನ ಕೊರ್ಪಿನ ಬೆಳಪು ದೇವಿಪ್ರಸಾದ್ ಶೆಟ್ಟರು ಅಂಚನೆ ನಮ್ಮ ಈ ಕೂಟ ಕಂಬಳ ಕೂಟಗಳ ಕಂಬಳ ಮೂಲು ಕರೆ ಪ್ರಾರಂಭ ಆಯ್ನೆಡ್ದಿಂಚಿ ಇನಿಮುಟ್ಟಲ ನಮಕ್ ಬರಿಯಾತ್ ಸಹಕಾರ ಕೊರ್ಪಿನ ಬೆಳಪು ದೇವಿಪ್ರಸಾದ್ ಶೆಟ್ಟರು ಇನ್ನಿತ ಕೂಟದ ಸಭಾಧ್ಯಕ್ಷತೆ ವಹಿಸವನ್ರಲ್ಲಿರು. ಅಂಚನೆ ಮುಖ್ಯ ಅತಿಥಿಗಳಾದ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಕೋಶಾಧಿಕಾರಿಗಳಾಯಿನ ಲೋಕೇಶ್ ಶೆಟ್ಟರು ಮುಚ್ಚೂರು ಆರೆ ಈ ಒಂಜಿ ಕಂಬಳಡು ಸೆಮಿಫೈನಲ್ ಬತ್ತಿನ ಇರ್ಲೆಗ್ ಆರ್ನ ಒಂಜಿ ಕಂಬಳಡು ಪದಕ ಕೊರ್ಪಿನಂಚಿನ ಕೆಲಸನ ಮಲ್ತಿನಾರು ಲೋಕೇಶ್ ಶೆಟ್ಟಿ ಮುಚ್ಚೂರು. ಇನಿ ದುಂಬು ಕಂಬಳ ಜಿಲ್ಲಾ ಕಂಬಳ ಸಮಿತಿ ಆದಿಪ್ಪು ಇತ್ತೆ ಪ್ರಸ್ತುತ ಕರ್ನಾಟಕ ಕಂಬಳ ಅಸೋಸಿಯೇಷನ್ ಆದಿಪ್ಪು ಬರಿಯಾದ ಕೆಲಸ ಮಲ್ಪುನಾರು ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಈ ಕಾರ್ಯಕ್ರಮಡು ಮುಖ್ಯ ಅತಿಥಿಯಾದ ಪಾಲ್ಪಡೆಯುವುದು. ಅಂಚನೆ ಧನಲಕ್ಷ್ಮಿ ಕ್ಯಾಶ್ಯೂ ಇಂಡಸ್ಟ್ರೀಸ್ದ ಮಾಲೀಕರು ನಮ್ಮ ಮಾರ್ಗದರ್ಶಕರು ಶ್ರೀಪತಿ ಭಟ್ರು ನಮ್ಮ ಇನ್ನಿತ ಕಾರ್ಯಕ್ರಮಡು ಅತಿಥಿಯಾದ ಪಾಲ್ಪಡೆಯುವುದಿಲ್ಲ. ಅಂಚನೆ ಅದಾನಿ ಗ್ರೂಪದ ಮುಖ್ಯ ಜವಾಬ್ದಾರಿ ಕಿಶೋರ್ ಆಳ್ವೇರು ನಮ್ಮ ಕಂಬಳದ ಮಮಲ್ಲ ಪೋಷಕರು ಈ ಕಾರ್ಯಕ್ರಮಡು ಸಭಾ ಕಾರ್ಯಕ್ರಮಡು ಅತಿಥಿಯಾದ ಪಾಲ್ಪಡೆಯುವುದಿಲ್ಲ. ಅಂಚನೆ ಈ ಸಭಾ ಕಾರ್ಯಕ್ರಮದ ಅತಿಥಿಲಾದ ಪದ್ಮಶೇಖರ್ ಜೈನರು ಮುಡೂರು ಪಡೂರು ಕಂಬಳ ಇಡೀ ರಾಜ್ಯೋಡು ಒಂಜಿ ತೋಜುಲೇಖ ಮಲ್ತದ ಕಂಬಳ ಯಶಸ್ವಿಯಾದ ಸಂಘಟನೆ ಮಲ್ಪಿನಾರು ಪದ್ಮಶೇಖರ್ ಜೈನರ ಮುಖ್ಯ ಅತಿಥಿಯಾದ ಈ ವೇದಿಕೆಡು ಪಾಲ್ಪಡೆಯೊಂದುಲ್ಲೇರು. ಅಂಚನೆ ರಾಜಶೇಖರ್ ಶೆಟ್ಟರು ಮಡಂತಿಯಾರು ಹರೀಶ್ ಪೂಜಾರು ಅಂಚನೆ ಈ ಜಾಗದ ಮಾಲೀಕರ ಅಂಚನೆ ಇನ್ನು ವಿಶೇಷವಾದ ಇನಿ ನಮ್ಮ ಚಿತ್ರರಂಗದ ಬಾರಿ ಮುಖ್ಯ ರಡ್ಡು ಜನ ವ್ಯಕ್ತಿಲು ನಮ್ಮ ಒಟ್ಟಿಗೆ ಉಲ್ಲೇರಿ. ಅವೆಟ್ಟು ಸುರುಕಾದ ಕಲಸ ರವಿ ರೈಕುಲು ನಮ್ಮ ಒಂಜಿ ಪಿಕ್ಚರ್ದ ಒಂದು ತೂಂಡುಂದಂಡ ಒಂಜಾತ್ ಸಿನಿಮೋಲೆನ್ ನಮ್ಮ ಸೂಫ್ರಮ್ ಸೋ ಪ್ರಮುಖವಾದ ಸೂಫ್ರಮ್ ಸೋ ಪಿಕ್ಚರ್ದ ಒಂಜಿ ನಿರ್ಮಾಪಕರು. ಇನಿ ಇಡೀ ಕರ್ನಾಟಕ ಚಿತ್ರರಂಗನೇ ನಮ್ಮ ದಕ್ಷಿಣ ಕನ್ನಡ ದಂಚಿ ತೂಪುಲೆಕ ಮಲ್ತಿನಾರ್. ಅವತ್ತಂದೆ ಗರುಡ ಗಮನ ಪನ್ಪಿನ ಪಿಕ್ಚರ್ ದೆತ್ತದು ಐನೆ ಇಡೀ ರಾಜ್ಯ ಗುರುತಿಸೋಲೆಕ ಮಲ್ತಿನಾರ್. ಒಂಜಿ ಗಡಿನಾಡು ಪ್ರದೇಶದ ಒಂಜಿ ಕಥೆನ ಪತ್ತೊಂದು ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಪನ್ಪಿನಂಚಿನ ಒಂಜಿ ಪಿಕ್ಚರ್ ಮಲ್ತದು ಐಟ್ ಇಡೀ ರಾಜ್ಯ ಆ ಗಡಿನಾಡುದಂಚಿ ತೂಬುಲೆಕ ಮಲ್ತಿನಾರು ಕಲಸ ರವಿ ರೈಕುಲು. ಅಂಚೆನೆ ಟೋಬಿ ಪಿಕ್ಚರ್ ಭಾರಿ ಅತೆ ಪ್ರಶಂಸೆ ಪಡೆಯಿನ ಫಿಲಂ ಟೋಬಿ ಪಿಕ್ಚರ್ ನೆತ್ತಲ ನಿರ್ಮಾಪಕರಾದಿಪುನಾರು ಇನಿ ರವಿ ರೈಕುಲು ನಮ್ಮ ಈ ಕೂಟದ ಒಂಜಿ ಮುಖ್ಯ ಅತಿಥಿಯಾದ ಪಾಲ್ಪಡೆಯೊಂದುಲ್ಲೇರು. ಅಂಚೆನೆ ನಮ್ಮ ಇನಿತ ಈ ಕೂಟೋಡು ಪುಷ್ಪರಾಜ್ ಬೋಳಾರ್ ಸೂಫ್ರಮ್ ಸೋದ ಒಂಜಿ ಪಿಕ್ಚರ್ಡ್ ಭಾವನ ಪಾತ್ರ ಮಲ್ತಿನಾರ್. ಇನಿ ಆ ಬಾವೆ ಬತ್ತೇರು ಪನ್ಪಿನಂಚಿನ ಒಂಜಿ ಪದ್ಯ ಒಂಜಿ ಎಲ್ಲಿಯ ಜೋಕುಲೆಡ್ದು ಪತ್ತಿನ ಪರಬೇರು ಮುಟ್ಟಲ ಒಂಜಿ ಐನು ರೀಲ್ಸ್ ಬಲ್ತದು ಪಾಡೊಂದುಲ್ಲೇರು ಬಾರ್ಯಾತ್ ಒಂಜಿ ಪುಗಾರ್ತೆ ಪಡೆಯಿನ ಒಂಜಿ ನಟೆ ನಮ್ಮ ಪುಷ್ಪರಾಜ್ ಬೋಳಾಲ್ರು ನಮ್ಮ ಈ ಕಾರ್ಯಕ್ರಮಡು ಅತಿಥಿ ಅದು ಪಾಲ್ಪಡೋದ್ರು ನಮಕ್ ಮಾತೆರೆಗಳ ಹೆಮ್ಮೆದ ವಿಚಾರ. ಐತರೆ ಐತೊಟ್ಟಿಗೆ ನಮ್ಮ ಅನಿಲ್ ಶೆಟ್ಟಿ ಒಡಿಬರಗುತ್ತಾರೆ ಮೇರ್ಲಾ ಈ ಕೂಟಡು ಪಾಲ್ಪಡೊಂದುಲ್ಲೇರು ಅತಿಥಿ ಅದು ಮೇರ್ ನಮ್ಮ ಕಂಬಳದ ಮಹಾಪೋಷಕರಾದಿತ್ತದ ಸತತ ಮೂಜಿ ವರ್ಷದಿಂಚಿ ನಮ್ಮ ಈ ಕಂಬಳ ಕೂಟಡು ಮಲ್ಲ ಪದಕ ಕೊರ್ಪುನಂಚಿನ ವ್ಯವಸ್ಥೆ ಮಲ್ಪಿನಾರ್. ಮಾಲಾ ದಿನೇಶ್ ಶೆಟ್ಟಿ ಈ ಕೂಟಡು ನಮ್ಮೊಟ್ಟಿಗೆ ಅತಿಥಿಯಾದ ಪಾಲ್ಪಡೊಂದುಲ್ಲೇರು. ಅಂಚನೆ ಮಲ್ಲಿಕಾ ಯಶವಂತ್ ಶೆಟ್ಟಿ ಒಂಜಿ ಬಲ್ಕುಂಜೆ ಕಂಬಳದ ಮಹಿಳಾ ಅಧ್ಯಕ್ಷದು ಪ್ರಥಮ ಮಹಿಳಾ ಅಧ್ಯಕ್ಷರಾದಿತ್ತದು ನಮ್ಮ ಕಂಬಳ ಕೂಟ ಒಂಜಿ ಪುಗಾರ್ತೆ ಕೊರ್ನ್ಯಾರು ಮಲ್ಲಿಕಾ ಕಲಾ ಈ ವೇದಿಕೆಡು ಒಂಜಿ ಅತಿಥಿಯಾದ ಪಾಲ್ಪಡೊಂದುಲ್ಲೇರು. ಐತೊಟ್ಟಿಗೆ ವಿಶೇಷವಾದ ಈ ಕಂಬಳ ಮುಲ್ನಡಪರೆ ನಮ್ಮ ಪೊಲೀಸ್ ಇಲಾಖೆದ ಪರವಾದ ನಮ್ಮ ಒಟ್ಟಿಗೆ ಅನಿಲ್ ಕುಮಾರ್ ಭೂಮರೆಡ್ಡಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪೊಲೀಸ್ ಅಧೀಕ್ಷಕರು ನಮ್ಮೊಟ್ಟಿಗೆ ನಮ್ಮ ಪುಂಜಾಲ್ಕಟ್ಟೆ ಅಂಚೆನೆ ಪುಂಜಾಲ್ಕಟ್ಟೆ ಪೊಲೀಸ್ ಸ್ಟೇಷನ್ದ ಉಪನಿರೀಕ್ಷಕರಾಯನ ಸಿಕಂದರ್ ಪಾಷಾ ಮೇರ್ಲಾ ನಮ್ಮೊಟ್ಟಿಗೆ ಈ ಕೂಟಡು ಪಾಲ್ಪಡೆಯೊಂದುಲ್ಲೇರು. ಅಂಚೆನೆ ನಮ್ಮ ಈ ಸ್ಥಳದಾನಿಲಾಯನ ಕೊಡಂಗೆ ಕುಟುಂಬದ ಕೊರಗಪ್ಪ ಪೂಜಾರರು ಅಂಚೆನೆ ಓಬಯ ಪೂಜಾರರು ನಮ್ಮ ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ವೇದಿಕೆಡುಲ್ಲೇರು. ಮುಕ್ಲಿನ ಮಾತಾ ಅಂಚೆನೆ ಕುಟುಂಬರು ವಿಜಯನ್ನೇರಿ ಸುದರ್ಶನ್ ರೀ ಈ ವೇದಿಕೆಡುಲ್ಲೇರಿ ಶಾಮಿಲ್ ಬಂಗೇರ್ ಈ ವೇದಿಕೆಡೆ ಮುಖ್ಯ ಅತಿಥಿಯಾದ ನಮ್ಮೊಟ್ಟಿಗೆ ಪಾಲ್ಪಡೊಂದುಲ್ಲೇರು. ಈ ಮಾತೆರೆಲ್ಲ ಮೋಕೆಡು ಎದುಕೊಂಡೊಂದುಲ್ಲೇರು ನಮ್ಮ ಅಕ್ಲಿನ ಪೂರ ಮೋಕೆಡು ಎದುಕೊಂಡೊಂದುಲ್ಲೇರು ನಮ್ಮ ಈ ಕೂಟದ ಅಧ್ಯಕ್ಷರು. ಈ ಒಂಜಿ ಕಂಬಳ ಕರೆ ನಿರ್ಮಾಣ ಮಲ್ತೇವೆ ಈ ಊರ್ದ ಜವನೀರಿನ ಪ್ರಾಯದಕ್ಲೇನ್ ಮಾತಾಡ ಪತ್ತೊಂದು ಸಹಕಾರ ಪಡೆಯೊಂದು ಈ ಒಂಜಿ ಕಂಬಳ ಮೂಜಿ ವರ್ಷ ಯಶಸ್ವಿಯಾದ ನಡಪರೆ ಒಂಜಿ ನಡಪುನ ಅಂಚಿನ ನಡಪುನ ಒಂಜಿ ಕೂಟದ ಅಧ್ಯಕ್ಷತೆ ಹಳಬೇರು ಹೊಸ ಚಿಗುರು ಕೂಡಿರಲು ಮನಸ್ಸು ಬಗೊಂದು ಇಂಚಿನ ನಮ್ಮ ಒಂಜಿ ಕನ್ನಡದ ನಿಜ ರೂಪಡು ಆರೆ ಇನಿ ನಮ್ಮ ವೇದಿಕೆ ಸಂದೀಪ್ ಶೆಟ್ಟಿ ಮಾತಾರಲ್ಲ ನಮ್ಮ ಮೋಕೇಡಿ ಎದುಕೊನವೇರಿ ಸಂದೀಪ್ ಶೆಟ್ಟಿ ಪಡುಮ. ಪೂಂಜದ ಪೆನ್ನು ನೆನತೊಂದು ಮುಲ್ತ ಜಾಗದ ದೈವದೇರನ್ನು ಪೂರ ಪೂರ ಅಡ್ಡಬೂರೊಂದು ಇನ್ನಿತ ನಮ್ಮ ಈ ವೇದಿಕೆದ ಅಧ್ಯಕ್ಷ ವಹಿಸಿನ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಬೆಲಪು ಅಧ್ಯಕ್ಷರು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಮೇರೆಗೆ ಯಾನು ಈ ಮೂಲಕ ಸ್ವಾಗತ ಅಂತಂದಿಲ್ಲ. ಬೆಳಪು ದೇವಿಪ್ರಸಾದ್ ಶೆಟ್ಟಿಗೆ ರಾಘವೇಂದ್ರ ಭಟ್ರು ಶಾಲು ಪಾಡ್ದಾರೇನೆ ಮೊಕೇಡಿ ಇನ್ನಿತ ಕೂಟಗು ಎದುಕೊಂಡು ವಿನಂತಿ. ಚಾನ್ಸ್ ಗಿಡ ಬರನ ಕೂಡ್ಲೆ ಬರಡು ನಾವಿರ್ದ ಎಲ್ಲಿ ಇರಲು ಸಾಲಿಗೆ ಬತ್ತನ್ನ ಬೊಕ್ಕ ನಿಕ್ಲಿ ಚಾನ್ಸ್ ಬೊಕ್ಕ ತಡಾಪುಂಡು. ಅಂಚನೆ ನಮಗೆ ಎಂಗ್ಲೆ ಮೂಜಿ ವರ್ಷಲ ಮಲ್ಲ ಮಾಮಲ್ಲ ಸಹಕಾರ ಮಲ್ತಿನಂಚಿನ ಶ್ರೀ ಕಿಶೋರ್ ಆಲ್ವಾ ಅಧ್ಯಕ್ಷರು ಅದಾನಿ ಗ್ರೂಪ್ಸ್ ಕರ್ನಾಟಕ ಮೆರೆಲ್ಲ ಈ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಎಂಗ್ಲೆಗೆ ಈ ಕಮಲ ಮಲ್ಪನಂಚಿನಪ್ಪ ದೇವಿಯನ್ನೇ ಲೋಕೇಶನ್ನೇ ರೋಹಿತನ್ನೇ ಈ ಕಮಲದ ಕರಾವಡಂಡ ಅಕ್ಕಲ ಮಲ್ಲ ಸಹಕಾರ ಅಕ್ಕಲು ಎಂಗ್ಲ ಬೆರಿಟ್ ಮಲ್ಲ ಒಂಜಿ ಶಕ್ತಿಯಾದ ಒಂದಿತ್ತೇರು ಅಕ್ಕಲೆಗ್ ಐಟ್ ಅಂಚನೆ ಮುಚ್ಚೂರು ಲೋಕೇಶ್ ಮುಚ್ಚೂರು ಲೋಕೇಶ್ ಅನ್ನಿ ನಮ್ಮ ರಾಜ್ಯ ಅಸೋಸಿಯೇಷನ್ದ ಕೋಶಾಧಿಕಾರಿ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಮೇರೆಗೆ ಶಾಲು ಪಾಡ್ದು ಮೋಕೇಡು ಎದುಕೊನುಡು. ಅಂಚನೆ ವೇದಿಕೆಡು ಶ್ರೀಪತಿ ಭಟ್ ಉಲ್ಲೆರು ಧನಲಕ್ಷ್ಮಿ ಕ್ಯಾಶ್ ಇಂಡಸ್ಟ್ರೀಸ್ ಅರೆಗ್ಲ ಈ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ವೇದಿಕೆಡು ಪದ್ಮಶೇಖರ್ ಜೈನ್ ಉಲ್ಲೆರು ಅರೆಲ್ಲ ಈ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಪ್ರದೀಪ್ ಕರ್ಪೆ ಮೇರೆ ಶಾಲ್ ಪಾಡ್ದು ಅರಿನ ಮೊಕೇಡು ಎದುಕೊನುಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಪದ್ಮಶೇಖರ್ ಜೈನ್ರಿಗೆ. ಅಂಚನೆ ಎಂಕ್ಲೆಗ್ ಕಮಲವಾಡ ಮಲ್ಲ ಮಲ್ಲ ಸಹಕಾರ ಮಲ್ತಿದ್ದ ದಕ್ಷಿಣ ಕನ್ನಡ ಜಿಲ್ಲಾ ಪೊಲೀಸ್ ಇಲಾಖೆ ಹೆಚ್ಚುವರಿ ಪೊಲೀಸ್ ಅಧೀಕ್ಷಕರು ಅನಿಲ್ ಕುಮಾರ್ ಬೂನರೆಡ್ಡಿ ಅರೆಲ್ಲ ಯಾನು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಅನಿಲ್ ಕುಮಾರ್ ಬೊಮ್ಮರೆಡ್ಡಿ ಅವರಿಗೆ ರತೀಶ್ ಶೆಟ್ಟಿ ಕೊನೆರೊಟ್ಟು ಶಾಲು ಹಾಕಿ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದಾರೆ. ಅಂಚನೆ ರವಿ ರೈ ಕಲಸ ಚಲನಚಿತ್ರ ನಿರ್ಮಾಪಕರು ಸುಪ್ರಂಸು ಅರೆಲ್ಲ ಈ ವೇದಿಕೆಗೆ ಸ್ವಾಗತ ಮಲ್ಪೆ. ಆರಣ್ಯ ಲೆತ್ತಮತ್ತಿನಂಚ ವಿಜಯನ್ನಿ ಮುಲ್ಲು ವಿಜಯನ್ನೇ ಕುಡುಮುರುಗುತ್ತು ಆರನ ಮಲ್ಲ ಸಹಕಾರ ದಯಬಂಡ ರವಿ ರೈ ಕಲಸ ಆದಿಪಾಡು ಪುಷ್ಪರಾಜ್ ಬೋಲರ್ ಆದಿಪಾಡು ಮೊಗಲು ಲೆತ್ತೊತ್ತಿನ ಮಲ್ಲ ಸಹಕಾರ ನಮ್ಮ ವಿಜಯನ್ನಾಗುಂಡು ರವಿ ರೈ ಕಲಸ ಬೆರಲ್ಲ ಈ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ರವಿ ರೈಕ್ಲೆಗೆ ದೇವರಾಜ್ ಸಾಲ್ಯಾನ್ ಶಾಲು ಪಾಡ್ದು ಮೊಕೇಡು ಎದುಕೊಂಡು ವಿನಂತಿ ಮಲ್ತೊಂದು. ಅಂಚನೆ ಸೂಪ್ರಂ ಸೋಟು ಮಾಮಲ್ಲ ಫೇಮಸ್ అయినంచిన ಭಾವಂದರು ಭಾವ ಪುಷ್ಪರಾಜ್ ಬೋಲಾರ್ ಮೇರೆಲ್ಲ ಈ ವೇದಿಕೆಗೆ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಪುಷ್ಪರಾಜ್ ಕುಂಡೋಳಿ ಶಾಲು ಪಾಡ್ದು ಮೊಕೇಡು ಎದುಕೊಂಡು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ವೇದಿಕೆಡು ಸಿಕಂದರ್ ಪಾಷಾ ಪುಂಜಲಗಟ್ಟೆ ಪೊಲೀಸ್ ಠಾಣೆ ಉಪನಿರೀಕ್ಷಕರು ಆರ್ಲ ವೇದಿಕೆ ಅರೆಲ್ಲ ಈ ಮೂಲಕ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ನವೀನ್ ಕುಂಜಾಡಿ ಅರೆ ಶಾಲ್ ಪಾಡ್ದು ಅರೆನೆ ಮನಾದಿಗೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಚಾನ್ಸ್ ಆಗಲಿ ಬತ್ತಾರೆ ಸುಧನ. ಅಂಚನೆ ವೇದಿಕೆಡು ಮಾಲ ಆನಂದ ನಿಲಯ ಚಾನ್ಸ್ ಆಗಲಿ ಬತ್ತಾರೆ ಅರೆಲ್ಲ ಈ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಹಲೋ ಮಾಲಾ ದಿನೇಶ್ ಶೆಟ್ಟಿ ಸುದರ್ಶನ್ ಮಂಜಿಲಾ ಕರೆ ರಿಪೇರಿ ಒಂಚೂರು ಮಲ್ಪರುಂಡು ಮಲ್ತೊಂಡು ಬಾವೆ ವಿನಂತಿ ಮಲ್ತೊಂದು. ಕರೆ ರಿಪೇರಿ ಒಂಜಿ ಮಲ್ಪರುಂಡು. ಅವು ಅಂಚನೆ ಎಂಕ್ಲೆಗೆ ಈ ಮೂಜಿ ವರ್ಷದಿಂಚಿ ಮಲ್ಲ ಸಹಕಾರ ಮಲ್ಪಡಂಚಿನ ಎನ್ನ ಬಾವೆ ಅನಿಲ್ ಶೆಟ್ಟಿ ಒಡಿಪರ ಗೊತ್ತು ಅರೆಲ್ಲ ಈ ಕಾರ್ಯಕ್ರಮ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅನಿಲ್ ಶೆಟ್ಟಿ ಒಡಿಪರ ಗೊತ್ತು ಅರೆಗೆ ಶಾಲು ಪಾಡ್ದು ಮೊಕೇಡು ಎದುಕೊನುಡು. ಪಮ್ಮುಂಜೆ ಮುನ್ನಾ ಶೆಟ್ರು ವಿಜಯ್ ಕುಮಾರ್ ಕಂಗಿನ ಮನೆ ಒಲಿತ್ತಲ ಒಂಜಿ ವೇದಿಕೆ ಬರೋದು ಕೇಳೋದಿಲ್ಲ. ವಿಜಯ್ ಕುಮಾರ್ ಕಂಗಿನ ಮನೆ ಅನ್ನದೀರಿ ವೇದಿಕೆ ಬರೋಡು ಎಂಕಲ್ನ ಈ ಮೂಜಿ ವರ್ಷದ ಕಂಬಳ ಸತತವಾದ ನಮ್ಮೊಟ್ಟಿಗೆ ಇತ್ತು. ವಿದ್ಯಾ ಚಂದ್ರ ಶೆಟ್ಟಿ ಮೂಲು ಹೋಟೆಲ್ ರಂಗೋಲಿ ಬಂಟ್ವಾಲ ನಮ್ಮ ವೇದಿಕೆ ಕರೆ ರಿಪೇರಿ ಉಂಡುಲ್ಲ. ಒಂಜಿ ಗೌರವ ಸಂದು ಕೇಳೋದಿಲ್ಲ. ವಿದ್ಯಾಕ್ಕಾಗಿ ಶಾಲು ಪಾಡ್ದು ಮೊಕೇಡಿ ಗೌರವ ಸಂದಾಯತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ವಿದ್ಯಾಕ್ಕ ಎದುರು ಬರೋಡು. ಹಲೋ ವಿದ್ಯಾಕ್ಕ ಎದುರು ಬರೋಡು. ವಿದ್ಯರೇ ಓ ಕನಪಲ ಇದೆ ಇರ್ಲಿ ನಕುಲು ನಾವೇರ್ದ ಎಲ್ಲಿ ಸಾಲದ ಒಂಜಿ ಮಹಿಳಾ ಅಧ್ಯಕ್ಷ ಆದ್ ಬಾರಿ ವಿಭಾಗದ ನಾವೆರ್ದ ವಿಭಾಗದ ಸಾಲದ ಬೆರಿಕ್ ನಿಗಲೆ ಗಿಡ ವೇದಿಕೆ ಅರೆಲ್ಲ ಯಾನು ವೇದಿಕೆ ಸ್ವಾಗತ ಮಲ್ತೊಂದುಲ್ಲೆ. ಸಂದೀಪ್ ಶೆಟ್ನ ಧರ್ಮಪತ್ನಿ ಮಲ್ಲಿಕಾಕಾಗೆ ಶಾಲು ಪಾಡ್ದು ಮೊಕೆಡ್ ಎದುಕೊನಡು. ಪಂಜ ರವಿ ಈ ತರಗೆ ಬರು. ನಮ್ಮ ಇತ ವೇದಿಕೆ ಸಿ ಎ ಬ್ಯಾಂಕ್ದ ಮೊಹಮ್ಮದ್ ಶಾಖೆದ ಅಧ್ಯಕ್ಷರಾದ ಸಂಜು ಪಿಲಿಂಗಾಲ್ ಅರೆಲ್ಲ ಈ ಕಾರ್ಯಕ್ರಮಗಳನ್ನು ಸ್ವಾಗತ ಮಾಡ್ತದೆ. ಪಿಲಿಂಗಾಲು ಸಂಜೀವ್ ಪೂಜಾರ್ಲೆಗೆ ರಾಜೇಶ್ ಶೆಟ್ಟಿ ಕೊನೆರೊಟ್ಟು ಶಾಲಪಾಡ್ ಮೊಕೇಡು ಎದುಕೊನಡು. ಅಂಚನೆ ಬೊಂಬೈದ ಉದ್ಯಮಿ ಅರ್ಷಲಿ ಸಭಾಭವನದ ಮಾಲಿಕೆ ಎಂಕ್ಲೆಗೆ ಕಮಲಗ್ ಮಾವಲ್ಲ ಸಹಕಾರ ಮಂತ್ರಿ ಅಂಚಿನ ಹರಿಶಣ್ಣೆ ಉಳ್ಳೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಮಾಡ್ತದಿಲ್ಲ. ಅಂಚನೆ ಈ ಮೂಜಿ ವರ್ಷಡು ಮಾಮಲ್ಲ ಎಂಕ್ಲೊಂಜಿ ಪೊರ್ಲೊಡು ಕಮಲ ಮಲ್ಪೊಡಂಡ ಜಾಗದಕಲ್ಲ ಮಲ್ಲ ಸಹಕಾರ ಬೋಡು ಎಂಕ್ಲೆ ಮೂಜಿ ವರ್ಷ ಎಂಕ್ಲೆ ಮಾಮಲ್ಲ ಸಹಕಾರ ಜಾಗ ಕೊರತು ಒಂಜಿ ಕಮಲ ಮಲ್ಪರೆ ಎಂಕ್ಲೆ ಅವಕಾಶ ಮಲ್ತದೆ ಅಂಚಿನ ಓಬೆ ಪೂಜಾರಿ ಬಕ್ಕಾರ ಜೋಕುಲು ಕೊರಗ ಪೂಜಾರಿ ಬಕ್ಕಾರ ಜೋಕುಲು ಮಾಮಲ್ಲ ಸಹಕಾರ ಮಲ್ತ ಎಂಕ್ಲೆ ಕಮಲ ಮಲ್ಪರಂಜಿ ಸಂಪೂರ್ಣ ಸಹಕಾರ ಕೊಡ್ತೇವೆ. ಅಕ್ಕಲ ಈ ವೇದಿಕೆಯನ್ನು ಮಾಮಲ್ಲ ಪೂರೋಡು ಸ್ವಾಗತ ಮಾಡ್ತದಿಲ್ಲ. ಹಲೋ ವಿಜಯ ಕುಮಾರ್ ಕಂಗಿನವನೆ ತೀರ್ಪುಗಾರ ಸಂಚಾಲಕರು ವೇದಿಕೆ ವೇದಿಕೆ ಅರೆಲ್ಲ ಯಾನಿ ವೇದಿಕೆ ಸ್ವಾಗತ ಮಾಡ್ತದಿಲ್ಲ. ಯಶೋಧರ ಶೆಟ್ಟಿ ಗಂಟರಕಟ್ಟೆ ಆರ್ಲಾ ವೇದಿಕೆ ಉಳ್ಳರು ಅರಣ್ಯ ಯಾನ್ ಕಾರ್ಯಕ್ರಮ ಸ್ವಾಗತ ಮಾಡ್ತದಿಲ್ಲ. ಎಲ್ಲ ಸ್ನೇಹಿತರು ಲೊರಟೋ ಕ್ಲಬ್ದ ಸ್ಥಾಪಕ ಅಧ್ಯಕ್ಷರು ಅವಿಲ್ ಮ್ಯಾನೇಜರ್ಸ್ ಉಳ್ಳರು ಅರೆಲ್ಲ ಯಾನಿ ವೇದಿಕೆಗೆ ಸ್ವಾಗತ ಮಾಡ್ತದಿಲ್ಲ. ಅವಿಲ್ ಮ್ಯಾನೇಜರ್ಸರು ಇರ್ಲೇನ ಯಜಮಾನ್ರಿ ಅಂಚನೆ ನಮ್ಮ ಈ ಕೂಟಕ್ಕೆ ಬಾರಿ ಮಲ್ಲ ಸಹಕಾರ ಕೊರ್ಪಿನಾರು ಅವಿಲ್ ಮ್ಯಾನೇಜರ್ಸರ್ ಇರ್ನ ಗೌರವ ಉಪಸ್ಥಿತಿಯನ್ನು ಗುರುತಿಸ ಒಂದಲ್ಲ. ಅಂಚನೆ ಅಂಚನೆ ಎನ್ನ ಸ್ನೇಹಿತೆ ಲೊರಟ ಕ್ಲಬ್ದ ಅಧ್ಯಕ್ಷರು ವಿಜಯ ಫರ್ನಾಂಡಿಸ್ ಮೇರ್ಲ ಉಳ್ಳರು ಆರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತದಿಲ್ಲ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬೆಲ್ಜಿಯಂದ ಈಗೋ ಮ್ಯಾನೇಜರ್ಸ್ ಇದ್ದಾರೆ ಅರೆಲ್ಲ ಯಾನ್ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತದಿಲ್ಲ. Welcome you ego. Sudhana ಕರಿ ರಿಪೇರಿ ಆಂಡು ಆಂಡ ನಾಗರದಲ್ಲಿ ಸಾಲ ಬುಡ್ಪ ಸಾಲ ಬುಡ್ಪ ಬುಡ್ಬಲೆ ಅವು ಅಡ್ಡಬಲ ಇದಕ್ಕಲ್ಲ ಒಂಜಿ ಬಲ್ಲ ನಮ್ಮ ಇನ್ನಿತ ಕೂಟೋಡು ಅಡ್ಡಬಲದ ಒಂಜಿ ಚಾನ್ಸ್ ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರದ ಕೋಶಾಧಿಕಾರಿಗಳು ಪದ್ಮರಾಜ್ ಆರ್ ಇರೇನೆ ಈ ಕೂಟಗೂ ಮೋಕೇಡ್ ಎತ್ಕೊಂಡಲ್ಲ ಅರೆಗೆ ಕಿರಣ್ ಕುಮಾರ್ ಮಂಜಿಲ ಶಾಲು ಪಾಡ್ದು ಈ ಕೂಟಗೂ ಮೋಕೇಡು ಎತ್ಕೊಂಡು ಒಂದು ವಿನಂತಿ ಮಲ್ತೊಂದುಲ್ಲೆ. ಹಲೋ ಹಲೋ ನನ್ನ ಏರೆಗಳ ಒತ್ತೆಗಿತ್ತ ಏರೆಗಳ ಇಜ್ಜತ ಇದ್ದಿದ್ದಿ ಅವು ನಿಘಂಟು ಮಲ್ಪಡಲ್ ನೋಡು ವೇದಿಕೆ ಮಾತ್ರೆಗಳ ಯಾನ್ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತೊಂದು ಎನ್ನ ಎರಡು ಪಾತ್ರ ಅಂತ ಒಂದು. ವೇದಿಕೆ ಡಿಪ್ಪನ ಮಾತ ಗಣ್ಯರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಿನ ನಮ್ಮ ಕುಟುಂಬ ನಮ್ಮ ಕೂಟದ ಅಧ್ಯಕ್ಷರಾಯನ ಕುಟುಂಬ ಸಂದೀಪ್ ಶೆಟ್ಟಿ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟಿ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಮಲ್ತೊಂದು ನಿಕ್ಲಾಡಿ ದರ್ಕಾಸು ಅಭಿನ್ ನಾಯ್ಕ ಎರಡನೇ ನಂಬರ್ದಲ್ಲಿ ಬೀರ ಕರೆಕ್ಟ್. ನಮ್ಮ ರತ್ನಾಕರ್ ಕಾರ್ಯಕ್ರಮ ರತ್ನಾಕರ್ ಸಾಲು ಸ್ಪರ್ಧೆ ಮುಖ್ಯ ಅತಿಥಿಯಾದ ಪಾಲ್ಪಡುವಂದಿಪ್ಪುನ ಓಬೋ ಸಾಲ್ದರ್ಲು ಆವೋ ಕುದ್ರೋಳಿ ಗೋಕರ್ಣನಾಥ ದೇವಸ್ಥಾನದ ಕೋಶಾಧಿಕಾರಿಗಳಾದ ನಮ್ಮ ಕೂಟಗೂ ವಾರ್ಯಾತ್ ಸಹಕಾರ ಕೊರ್ಪಿನ ಪದ್ಮರಾಜ್ ಆರ್ ದಯದೀದು ವೇದಿಕೆ ಬತ್ತದು ನಮ್ಮ ಕಂಬಳದ ಕೂಟಗೂ ಶುಭಾಶಯದ ಪಾತೆರ ಪಾತೆರಡೊಂದು ವಿನಂತಿ ಮಲ್ಪ. ಇರ್ನ ಪಾತೆರಗೂ ಅವಕಾಶ ಅನ್ನ ಬಲ್ಲಿ. ವೃತ್ತಿಡ್ ನ್ಯಾಯವಾದಿ ಆದಿತ್ತಿದ್ದು ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರಡು ಬರ್ಯಾತ್ ಕೆಲಸ ಮಲ್ತೊಂದು ಯುವಕರ್ನ ಕಣ್ಮಣಿಯಾದಿಪ್ಪುನ ಪದ್ಮರಾಜ್ ಇರೆಗೆ ಕೂಟದ ಅವಕಾಶ. ಬರ್ತಾರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ನೆಕ್ಲಾಡಿ ದರ್ಖಾಸು ಅಭಿನ್ ನಾಯಕನ ಎರಡ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲೂ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ಒಂಜನೇ ನಂಬರ್ದ 12.14 14.15 ವೀರ ಕರೆತ್ತ. ಮಾತೆರೆಗ್ಲ ನಮಸ್ಕಾರ. ಇನಿ ಎರಡನೇ ಸಾಲಾಗ್ಲತೆ ಬಲೆ ನಚ್ಚ ಕೊಡಂಗೆ ಜಗದೀಶ್ ಸಿದ್ದಕಟ್ಟೆ ಕೊಡಂಗೆದ ನಮ್ಮ ವಿಕ್ರಮ ಕರೆಕ್ಟ್ ಮೂಡುಬಿದ್ರೆ ಹೊಸಬೆಟ್ಟು ಮೇಗ ಕೊಡಿ ಅಖಿಲ್ ಸಣಿಲ್ ರನ್ನರ್ಲು ಬಲೆ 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 ನಾಯರ್ ಪಗರ್ದ ತಯಾರವಡು ಬುಡ್ಪುನ್ನೆಲ್ಲಡು ಸಂಭ್ರಮಡು ಕಂಬಳ ಆಯೋಜನೆ ಮಲ್ತದೇರು. ಇತ್ತೆದ ಈ ಕಾರ್ಯಕ್ರಮದ ವೇದಿಕೆಡೆ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರಾಯಿನ ಆತ್ಮೀಯರಾಯಿನ ದೇವಿಪ್ರಸಾದ್ ಶೆಟ್ಟಿ, ಮುಚ್ಚೂರು ಲೋಕೇಶ್ ಶೆಟ್ಟರ್ಲ ಮಸ್ತ್ ಗಣ್ಯರುಲ್ಲೇರು. ಅಂಡ ಕುಡೊಂಜಿ ಈ ನಮ್ಮ ತುಳುನಾಡದ ಕಂಬಳ ಪಂಡ ನೆಕ್ ಆಯ್ತಾಯ್ನನೇ ಇತಿಹಾಸ ಉಂಡು, ನಮ್ಮ ಸಂಸ್ಕೃತಿದ ಒಂಜಿ ಬಾಗಲ ಅಂದು ಮಾತಾ ಕೊಡ್ಲ ನಮ್ಮ ಅಂಜುನಗಳು ಒಂದೇನು ಅಧ್ಯಕ್ಷತೆ ಮಲ್ತೊಂದು ಬರಂದಿತ್ತಂಡ ಒಂಜಿ ಕಡೆಟ್ ಮಾತ್ರ ಪೊಂಜೋರು ಮಲ್ಲಿಕಕ್ಕ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನ ಆರ್ಲ ನೇಟೆ ಉಲ್ಲೇರು. ವೇದಿಕೆ ಉಪ್ಪುನ ಮಾತ ಕಂಬಳದ ಕಂಬಳದ ಕೂಟನ ಆಯೋಜನೆ ಮಲ್ಪುನ ಅಂಚನೆ ಮಾತಾ ಗಣ್ಯರೇ ವೇದಿಕೆದ ದುಂಬುಪ್ಪುನ ಮಾತಾ ಕಂಬಳ ಪ್ರೇಮಿಲ್ಲ ಈ ತರಗೆ ಬರೋಡಿಗೆ ಖಂಡಿತವಾದ್ಲ ನಮ್ಮ ತುಳುನಾಡದ ಇತಿಹಾಸಲನ್ನು ದೆತ್ತುಂಡ ಈ ಕಂಬಳ ಕ್ರೀಡೆಗೆ ಅವೆ ತಾಯಿನ ನೆಂಚಿನ ಮಹತ್ವಲುಲ್ಲ. ಕೇವಲ ಒಂಜಿ ಜನಪದ ಕ್ರೀಡೆ ಒಂದೇ ಧಾರ್ಮಿಕ ಹಿನ್ನೆಲೆ ಉಪ್ಪುನಂಚಿನ ಈ ನಮ್ಮ ಕಂಬಳ ಇನಿ ಕೇವಲ ನಮ್ಮ ತುಳುನಾಡು ಮಾತ್ರ ಅತ್ತು, ರಾಜ್ಯಡು ಮಾತ್ರ ಅತ್ತು, ದೇಶ ವಿದೇಶಡ್ಲ ನೆಕ್ ಇನಿ ಮಣ್ಣನ ತಿಕ್ಕದು. ಉನೇನು ದೇಶಾದ್ಯಂತ ನೆತ್ತ ಅಭಿಮಾನಗಳೇನೆ ಲೋಕವರ್ಮೆ ನೆತ್ತ ಅಭಿಮಾನಗಳೇನು ನಮ್ಮ ತೂಪ ಈ ನಿಟ್ಟಿಡು ನಮ್ಮ ತುಳುನಾಡು ನೇನೆ ಒಂಜಿ ಯಾನ್ ಎಕಡೆ ಪಂಡಿಲೆಕ್ಕನೆ ಒವೇರಿ ಒಂಜಿ ಕೇವಲ ಜನಪದ ಕ್ರೀಡೆ ಒಂದೇ ಧಾರ್ಮಿಕ ಹಿನ್ನೆಲೆಲ್ಲ ದೀದು ಬಾರಿ ಶ್ರದ್ಧಾ ಭಕ್ತಿಡು ಸಂಭ್ರಮಡು ಉನೇನು ಆಚರಣೆ ಮಲ್ತೊಂದು ಬರಂದುಲ್ಲೇರು. ನಮ್ಮ ಇನಿ ತೂಪ ಕಂಬಳಡು ಇನಿ ಮಸ್ತ್ ಜನ ಈ ಕೋಣದ ಮಾಲೀಕರ ನಗಲುಲ್ಲೇರು. ಬಹುಶಃ ಒಂಜಿ ಕಂಬಳದ ಕೋಣನ ಸಾಂಕೊಡುಂದಾಂಡ ಬಹುಶಃ ಒಂಜಿ ಜೋಕ್ಲೆನ ಎಂಚ ನಮ್ಮ ಬಂಗೋಡು ಮಲ್ಲ ಮಲ್ಪುವ ಆತೇ ಬಂಗೋಡು ನೆತ್ತ ಬೇಲೆಲ್ಲ ಮಲ್ತೊಂದು ತೂವೊಂದು ಬರ್ಪೇರು. ಇನಿ ಮಾತಾ ಕೋಡಿಡ್ಲ ನಮ್ಮ ತೂಪ ನನ್ನ ಎಲ್ಲಂಜಿ ಮುಟ್ಟ ಪ್ರತಿ ವಾರಲ ಜಿಲ್ಲೆದ ನಮ್ಮ ಪ್ರತ ಮಸ್ತ್ ಕಂಬಳಲು ನಡಪಂದುಂಡು. ಈ ಕಂಬಳದ ಕೇವಲ ಒಂಜಿ ಕ್ರೀಡೆಗೆ ಮಾತ್ರ ಈ ಕಂಬಳದ ಒಂದೆಟ್ಟಿ ಇನಿ ಅವೇತೋ ಜನಕ್ಲೆಗ್ ವಹಿವಾಟ್ಲೆಲ್ಲ ಮಲ್ಪರೆ ಇನಿ ಒಂದೆಟ್ಟೆ ವ್ಯಾಪಾರ ಮಳಿಗೆಲ್ಲ ಅದು ಪಡು ಬೇತೆ ಬೇತೆ ರೀತಿಯ ಸ್ಟಾಲ್ಲೇನು ಮಲ್ತದು ಅವೇತೋ ಜನಕ್ಕೆ ಆರ್ಥಿಕವಾದ ಶಕ್ತಿ ತುಂಬುನಂಚಿನ ಕೆಲಸ ಎಲ್ಲ ಈ ಕಂಬಳೊಡ್ದು ಆ ಒಂದು ಪುನಃ ಸಂತೋಷದ ವಿಚಾರ. ಕೊಡಂಗೆದ ನಮ್ಮ ಸಂದೀಪಣ್ಣೆ ಒಂಜಿ ಯುವಕರಾದ ಈ ಕಂಬಳದ ನಮ್ಮ ಸಂಸ್ಕೃತಿ ಪುನ ಒರಿಪವನ ಒಂಜಿ ದೃಷ್ಟಿಡೆ ಇನಿ ಮಾತಾ ಜವನರನ್ನು ಒಟ್ಟುಪಾಡೊಂದು ಸಿದ್ಧಕಟ್ಟೆದ ಕೋಡಂಗೇಡೆ ಬಾರಿ ಒಂಜಿ ಯಶಸ್ವಿಯಾದ ಈ ಕೂಟನು ಆಯೋಜನೆ ಮಲ್ತೊಂದು ಬರಂದುಲ್ಲೇರು. ಖಂಡಿತವಾದ್ಲ ನೆಕ್ ಮಮ್ಮ ನಮ್ಮ ಮಾತಿರ್ನಲ್ಲ ಇಂಚೆನೆ ನಮ್ಮ ಸಪೋರ್ಟ್ ಉಪ್ಪಾಡು ಈ ಕಂಬಳ ಕೂಟ ಯಶಸ್ವಿಯಾದ ಜರಗಡೆ ಪಂಡು ಯಾನ್ ಮಾ ಈ ಕೂಟಗೂ ಕಂಬಳ ಕೂಟಗೂ ಒಂಜಿ ಯಶಸ್ವಿಗೆ ಶುಭ ಹಾರೈಸೊಂದು. ನಚ್ಚ ಕೊಡಂಗೆ ನರಿಗಾಳ ಜಗದೀಶ್ ಮತ್ತು ಸುಧಾನ್ ಶೆಟ್ಟನರು ವೀರಕರೆ ಮೂಡಬಿದ್ರೆ ಹೊಸಬೆಟ್ಟು ಮೇಕಿನ ಕೋಡಿ ಅಖಿಲ್ ಸಲೀಲ್ರನರು ವಿಕ್ರಮ ಕರೆ. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನೆರ್ಲು 12.61 13.55 ವಿಕ್ರಮ ಕರೆತ್ತ. ಒಳಪಾಡಿ ಪುಲ್ಲೋಡಿ ಪೂರ್ವ ಉದಯ ಶೆಟ್ಟನ ಒಂಜಿ ನಂಬರ್ ವಿಕ್ರಮ ಕರೆಕ್ಟ್. ಕಂಬಳ ಕೂಟದ ಶುಭ ಹಾರೈಕೆ ಮಲ್ತಿನ ಪದ್ಮರಾಜರಿಗೆ ಉಡಲ್ದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ. ದುಂಬುಗು ನಮ್ಮ ಈ ಕಂಬಳ ಕೂಟೋಡು ನಮ್ಮ ಈ ಕಂಬಳ ಕ್ಷೇತ್ರಡು ಬರಿಯಾತ್ ಪುದರ್ ಪಡೆವನ್ನ ನವೀನಣ್ಣನ ಮಗೆ ಕರಿನ ದಿನೊಟ್ಟು ದೇವರ ಪಾದ ಸೇರ್ತಿರು. ಅಭಿಷೇಕ್ ಆಳ್ವೇರು ನಮ್ಮ ಈ ಕಂಬಳ ಮೂಲ ಕರೆ ಪ್ರಾರಂಭ ಆಪು ನಿರ್ದಿಂಚಿ ನಮ್ಮೊಟ್ಟಿಗೆ ಇತ್ತದು ಬರಿಯಾತ್ ಸಹಕಾರ ಕೊಡ್ತಿನಾರು. ಎಲ್ಲಿಯ ಪ್ರಾಯೋಡೆ ಉದ್ದಿಮೆನು ಪ್ರಾರಂಭ ಮಾಡ್ತದೆ ಬರಿಯಾತ್ ಜನಕಲ್ನ ಸಂಪರ್ಕ ಒಂದೊಂದು ಬರಿಯಾತ್ ಜವನಿರ್ನ ಪ್ರೀತಿಗೆ ಪಾತ್ರರಾದಿತ್ತದು. ನಮ್ಮ ವಿಶೇಷವಾದ ನಮ್ಮ ಕಂಬಳ ನಡಪನಗ ಸತತ 2 ವರ್ಷಲ ಎರು ಬುಡುಪುನಲ್ಪ ಗಂತಡು ಇತ್ತದು ಕಂಬಳ ಪೊರ್ತುಗು ಮುಗ್ಗೆರೆ ಒಂಜಿ ಭಾರಿ ಪ್ರಯತ್ನ ಬತ್ತೊಂದಿತ್ನಾರು. ಐತೊಟ್ಟಿಗೆ ನಮ್ಮ ಈ ಕಂಬಳದ ಮಾತ್ರ ಪದಾಧಿಕಾರಿನಕ್ಲಾದಿ ಅಕ್ಲನೊಟ್ಟಿಗೆ ಅನ್ಯೋನ್ಯವಾದಿತ್ತದು. ಪ್ರೀತಿಗೆ ಪಾತ್ರರಾದಿತ್ತೇರು ಅಭಿಷೇಕ್ ಆಳ್ವೇರು ಸುಧನ ಆರು ಒಂಜಿ ನಿಮಿಷ ಉತ್ತಲೆ ಪನ್ಪೇನು ತಿರುಪೋಪಿನ ಪ್ರಾಯತ್ತ ಅಂಡ್ಲ ದಾದನ ದೇವೇಚ್ಛೆ ದಾದನ ಗೊತ್ತಿಜ್ಜಿ ಅಂಡ್ಲ ಇನಿ ನಮ್ಮನ್ನು ಬುರ್ದು ದೇವರ ಪಾದ ಸೇರಿದೆ. ಅರೆಗೆ ಒಂಜಿ ಆರ್ನ ಆತ್ಮಗೂ ಶಾಂತಿ ತಿಕ್ಕಡೆಂದು ನಮ್ಮ ಒಂಜಿ ನಿಮಿಷ ಮೌನ ಪ್ರಾರ್ಥನೆ ಮಲ್ಪೊಡು. ಅಲ್ಪ ಕರೆತಲ್ಪಲ ದಯದೀದಿ ಒಂಜಿ ನಿಮಿಷ ಮೌನ ಪ್ರಾರ್ಥನೆ ಅಭಿಷೇಕ್ ಆಳ್ವೇರು ಇನಿಯನ್ನಾಗ ದೇವರನ್ನ ಪಾದ ತಾಮರೆಗೆ ಸೇರಿದಿರಿ. ಆರ್ನ ಆತ್ಮಗುತ್ತಿರ ಶಾಂತಿನ ಬಯಕರ ಮಾತೆಲ್ಲ ಬರ ಲಕ್ಕದು ಉಂಟು ದೇವರ ಪ್ರಾರ್ಥನೆ ಮಲ್ಪಡು ಬಂದಿಲ್ಲ ವಿನಂತಿ ಮಲ್ತೊಂದಿಲ್ಲ ಮಾತೆಲ್ಲ ಮೌನ ಪ್ರಾರ್ಥನೆ ಮಲ್ಪಡು ಬಂದಿಲ್ಲ ವಿನಂತಿ ಮಲ್ತೊಂದು. ಓಂ ಶಾಂತಿ ಶಾಂತಿ ಶಾಂತಿ. ಓಂ ಶಾಂತಿ ಶಾಂತಿ. ಹಲೋ ಸುಧನ ಆರ್ನ ಆತ್ಮಗುತ್ತಿರ ಶಾಂತಿ ತಿಕ್ಕಡೆ ಆರ್ನ ಅಗಲುವಿಕೆದ ದುಃಖ ನಮ್ಮ ಮದಪನಂಚನ ಕ್ಷಣನ ಆ ದೇವಿರ ಆರ್ನ ಇಳದಗಲೆ ಒದಗಿಸಿಕೊಡಪನದು ನಮ್ಮ ಮಾತೆಲ್ಲ ಪ್ರಾರ್ಥನೆ ಮಲ್ಪುಗ ಆರ್ನ ಆತ್ಮಗೂ ಚಿರ ಶಾಂತಿನ ಬಯಕೊಂದಿಲ್ಲ. ಶಾಂತಿ ಶಾಂತಿ ಶಾಂತಿ. ಹಲೋ ಸುಧನ ಗುಡ್ ಬಾಲಿ. ಮುಂಜಿನ ಸಾಲು ಉಲೆಪಾಡಿ ಪುಲ್ಲೋಡಿ ಬೇಡಿ ಉದಯ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಪದವು ಪಾಲಿದ ಮರ ಭರತ್ ಸುಪಾರಿ ಇಮ್ರಾನ್ ರಿನೆರ್ಲು ವೀರ ಕರೆಟ್. ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಕಾರ್ಯದರ್ಶಿಗಳು ವಿಜಯ್ ಕುಮಾರ್ ಕಂಗಿನ ಮನೆ ದಯದೀದು ಈರು ಈ ಕಂಬಳ ಕೂಟಗೂ ರಡ್ಡು ಶುಭಾಶಯದ ಪಾತೆರ ಪಾತೆರನತ್ತ ಒಟ್ಟಿಗೆ ಕರ್ನಾಟಕ ಕಂಬಳ ಅಸೋಸಿಯೇಷನ್ದ ಬಗ್ಗೆ ಎಲ್ಲ ರಡ್ಡು ಪಾತೆರ ಪಾತೆರಡೊಂದು ಈಡ ಭಿನ್ನೈಕೆ ಮಲ್ತೊಂದಿಲ್ಲ. ವೇದಿಕೆ ಪುನಚ್ಚಿನ ಗಣ್ಯಾತಿ ಗಣ್ಯರ ಸಮ್ಮುಖಡು ಮೂಜನೇ ವರ್ಷದ ಕೊಡಂಗಿದ ಕಮಲೋತ್ಸವದ ಸಭಾ ಕಾರ್ಯಕ್ರಮ ನಮ್ಮಲ್ಲ. ಬಹುಶಃ ಅನಿರೀಕ್ಷಿತವಾದ ಈ ಕಂಬಳನೆ ಪ್ರಾರಂಭ ಮಲ್ಪನ ಹಂತಡೆ ಸಂದೀಪ್ ಶೆಟ್ಟರನ ನೇತೃತ್ವದ 2 ವರ್ಷಡೆ ಆಜಿ ಕಂಬಳ ಒಂದು ಆಯೋಜನೆ ಆತನ ಅಪರೂಪದ ಕಂಬಳ ನಮ್ಮ ಕೊಡಂಗಿದ ಕಂಬಳ ವೀರ ವಿಕ್ರಮ ಜೋಡುಕರೆ ಕಂಬಳ. 24ನೇ ಇಸ್ವಿಡು ಮೂಜಿ ಕಂಬಳ 25ನೇ ಇಸ್ವಿಡು ಬರ್ತಾರೆ ಉಲೆಪಾಡಿ ಪುಲ್ಲೋಡಿ ಪಡೆ ಉದಯ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪದವಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರಿನಲು ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಉಲೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಒಂಜನೇ ನಂಬರ್ದಲ್ಲೂ ಉಲೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಒಂಜನೇ ನಂಬರ್ದ 12.14 13.54 ವೀರ ಕರೆತ 55 ವರ್ಷ ಪೀರಪ್ಪ ಕಂಬಳಲು ಜೋಡುಕರೆ ಅದು ಕಂಬಳ ಅದು ಮಾರ್ಪಾಡ ಆಯ್ಬಕ್ಕ 70-80 ದಶಕಡು 4 5 ಕಂಬಳ ಆವೊಂದಿತ್ತು. ಇನಿ 20-25ನೇ ಇಸ್ವಿಗೆ ಬರ್ನಾಗ 25 ಕಂಬಳ ಸಂಘಟನೆ ಅವೊಂದು ಆ ಕಂಬಳದ ಮಿತ್ರ ಪ್ರೀತಿ ಕಂಬಳ ಸಂಘಟನೆ ಮಲ್ಪನಂಚಿನ ಸಂಘಟನಾ ಚತುರನಗಲ ಮುಖಾಂತರ ಆವೊಂದುಂಡು. ಒಂಜಿ ಜಿಲ್ಲಾ ಕಂಬಳ ಸಮಿತಿ ಆದ 92ನೇ ಇಸ್ವಿಡ್ ಪ್ರಾರಂಭ ಆಯಿನಂಚಿನ ಸಮಿತಿ ಒಂಜಿ ರಡ್ಡು ಜಿಲ್ಲೆಗೆ ಸೀಮಿತ ಆದಿತ್ತನಂಚಿನ ಒಂಜಿ ಸಮಿತಿ ರಚನೆ ಆದಿತ್ತಂಡು. ನಿರಂತರವಾದ 22ನೇ ಇಸ್ವಿಡ್ದು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಆವಡುಂದು ಪನ್ನ ವಿಧಾನ ಪರಿಷತ್ತಲ್ಲ ಶ್ರೀಯುತ ಮಂಜುನಾಥ್ ಭಂಡಾರ ಪ್ರಸ್ತಾವನೆ ಮಂತದೆ. ಆ ದಿನಲ ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಆವಡು ಐತ ಬಗ್ಗೆ ಒಂಜಿ ರೂಪುರೇಷೆ ಸಿದ್ಧಪಡಿಸವಡು ಪನ್ನ ಜಿಲ್ಲಾಧಿಕಾರಿನ ಮುಖಾಂತರ ಒಂಜಿ ಆದೇಶ ಬತ್ತಿತ್ತು. ಮರ್ಯಾದ ನಮ್ಮ ಪ್ರಯತ್ನ ಮಲ್ತಂಡಲ್ಲ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಮಲ್ಪರಣಕ್ಕೆ ಸಾಧ್ಯ ಆದೀತಿ. ಸನ್ಮಾನ್ಯ ದೇವಿಪ್ರಸಾದ್ ಶೆಟ್ಟರ್ ಬೆಳಪು ಆಯ್ಕಳದ ಕಂಬಳಗೆ ಮಾತ ಕೊಡುಗೆಯನ್ನು ಕೊರ್ದ ಕಂಬಳನ ಎತ್ತು ಪೊರುಳು ಮಲ್ಪೇರ ಅಂಚನೆ ಕಂಬಳಗಲ ಒಂಜಿ ರಾಜ್ಯ ಸಮಿತಿ ಆವಡು ರಾಜ್ಯ ಕ್ರೀಡಾ ಪ್ರಾಧಿಕಾರ ಯುವಜನ ಸಬಲೀಕರಣ ನಮ್ಮ ನೋಂದಣಿಯ ಅಂಡ ಕರ್ನಾಟಕ ರಾಜ್ಯದ ಒಲೆ ಕಂಬಳ ಮಲ್ಪುಣ ಇತ್ತಂಡಲ ಅವಕಾಶ ಬೋಡು ಬನ್ನಂಚಿನ ಒಂಜಿ ದೃಷ್ಟಿಕೋನ ಒಂದು ಸರ್ಕಾರದ ನಂಗೆ ಅನುದಾನ ತಿಕ್ಕುಂಡ ಸಂಘಟಕರಿಗೆ ಸ್ಫೂರ್ತಿಯಾಬನ ಒಂಜಿ ಬೇಲೆಲ್ಲ ಆವಡು ಸಮಾನವಾದ ಮಾತಾ ಕಂಬಳದಗಳಿಗೆಲ್ಲ ಸರ್ಕಾರದ ತಿಕ್ಕಿನ ಅನುದಾನನು ಹಂಚುನಂಚಿನ ಕೆಲಸ ಆವಡು ಮನ್ನ ದೃಷ್ಟಿಯಿಂದ ಒಂದು ಈ ವರ್ಷ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ರಚನೆ ಆತಂದು. ಪ್ರಪ್ರಥಮ ಅಧ್ಯಕ್ಷರಾದ ದೇವಪ್ರಸಾದ್ ಶೆಟ್ಟಿ ಬೆಳಪು ಆಯ್ಕೆ ಆತಾರೆ. ಬಹುಶಃ ಯಾನ್ ಕಾರ್ಯದರ್ಶಿ ಅವನ ರದ್ದು ಸಂದರ್ಭಲ್ಲ ನಂಗೆ ಭಾರಿ ಆದ ಬೇಲದ ಪೊರ್ತು 15-16 ಜಿಲ್ಲಾ ಸಮಿತಿಯ ಕಾರ್ಯದರ್ಶಿ ಆದಿ ಪುನಗ ಕಂಬಳ ಉಂತುದು ಐನ್ ಏರ್ಲ ಐನ್ ಜವಾಬ್ದಾರಿನ ದೆತ್ತನರ ಸಾಧ್ಯ ಇದ್ದಂದನ ಪೊರ್ತುಡು ನಂಗೆ ಒಂಜಿ ಅವಕಾಶ ತಿಕ್ಕದಿತ್ತನು. ಈ ಸಲ ಪ್ರಥಮ ಕಂಬಳ ರಾಜ್ಯ ಅಸೋಸಿಯೇಷನ್ ಒಂಜಿ ಕಾರ್ಯದರ್ಶಿದ ಅವಕಾಶ ತಿಕ್ಕದಂದ್ರೆ ಅಂಡ ಈ 3 ವರ್ಷ ನಿನ್ನ ಕೊಡಬರಂಚಿನ ರೀತಿದ ಮಿತ್ತೆ ನನ್ನ ದುಮ್ಮುಗು ನಿನ್ನ ಅಸೋಸಿಯೇಷನ್ ಎಂಚ ಕೊಡೋಲಿನ ಪನ್ನ ಕ್ರೀಡಾ ಪ್ರಾಧಿಕಾರದಾಗಲಿ ಆದೇಶದ ಮುಖಾಂತರ ನಂಗೆ ಸೂಚಿಸಿದರೆ ನಮ್ಮ ನಿಯಮ ಪಾಲನೆ ಶಿಸ್ತು ಪಾಲನೆ ಅವತ್ತಂದೆ ಕಂಬಳಗೊಂಜಿ ಹೊಸ ಆಯಾಮನ ಕೊರ್ನಂಚಿನ ಬೇಲೆ ಮಂತನ ಮಾತ್ರ ಈ ಅಸೋಸಿಯೇಷನ್ಗೆ ಬೆಲೆ ಬರ್ಪುಣು ಎನ್ನ ಅನಿಸಿಕೆ. ಬಹುಶಃ ಈ ವರ್ಷದ ಮಾತಾ ಕಂಬಳಗಳಿಗೆಲ್ಲ ಒಂಜಿ ಧ್ವಜಾರೋಹಣನ ಮಂತದ್ದು. ಆ ಧ್ವಜಟ್ಟೆ ಎಂಜಿನ ಅಂತ ಬಂಡ ಯುವಜನ ಸೇವೆ ಸಬಲೀಕರಣದ ಒಂಜಿ ಲೋಗೋ ಬರ್ತಾರೆ. ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನಲ್ಲಿ ವೀರ ಕರೆಕ್ಟ್ ಬಂಗಾಡಿ ಕೆಲ್ಲೂರು ಹಮೀದನ ಭಜನಾ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನರ್ಲು ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ 11.95 12.99 ವಿಕ್ರಮ ಕರೆತ್ತ. ಹಲೋ ಲೋಗೋ ಒಂಜಿ ಯುವಜನ ಸಬಲೀಕರಣದ ಲೋಗೋ ಒಂಜಿ ಕಂಬಳದ ಎರ್ಲೆನ ಚಿತ್ರದ ಲೋಗೋ ತುಳುನಾಡದ ಧ್ವಜತ್ತ ಲೋಗೋನು ಮಂತದೆ ಕಂಬಳಗಳ ಒಂಜಿ ಕ್ರೀಡಾಕೂಟಗೊಂಜಿ ಧ್ವಜ ಬೋರ್ಡ್ ಬನ್ನ ಇನ್ನು ರಾಜ್ಯ ಅಸೋಸಿಯೇಷನ್ ತೀರ್ಮಾನ ಮಲ್ತಿಲೆಕ್ಕನೆ ಪ್ರತಿ ಕಂಬಳಡ್ಲ ಧ್ವಜವಂದನ ಕಾರ್ಯಕ್ರಮ ಮನ್ಪುವ. ಇನಿ ಒಂಜಿ ಗ್ರಾಮೀಣ ಭಾಗದ ರಡ್ಡು ಜಿಲ್ಲೆಗೆ ಸೀಮಿತ ಆಯಿನ ಕಂಬಳ ರಾಜ್ಯ ಮಟ್ಟದ ಪ್ರಸಿದ್ಧಿ ಪಡೆವಡು. ಕರಿನ 2 ವರ್ಷ ಪಿರಪ್ಪ ಬ್ಯಾಂಗ್ಳೂರು ಕಂಬಳ ಆಯೋಜನೆ ಉಂಟು. ಬರ್ಯಾತ್ ಜನ ಬ್ಯಾಂಗ್ಳೂರು ಕಂಬಳ ಆನಾಗ ಮುಲ್ತಾನೆ ಇರಲು ಬೋದು ಅವಳು ಸ್ಪರ್ಧೆ ಮಲ್ಪನೆ ಇಂತುದು ಭಾರಿ ಜನ ಖುಷಿ ಪಡೆಯರು. ನೇರವಾದ ತೂಬನ ಜನ 50,000 ಅಂಡ ನೇರ ಪ್ರಸಾರ ತೂಬನ ಒಂಜಿ 10 ಲಕ್ಷ ಜನ ವ್ಯೂವರ್ಸ್ ಇಪ್ಪನಂಚಿನ ಒಂಜಿ ಗ್ರಾಮೀಣ ಕ್ರೀಡೆ ಇತ್ತು. ನಾವು ಕಂಬಳ ಪನರ ನಂಗೆ ಸಂತೋಷ ಆವೊಂದುಂಡು. ಆ ಕಂಬಳ ಕಂಬಳಡೆ ನಮಲ ಉಲ್ಲ ಆ ಕಂಬಳಡ ಹತ್ರ ನಂಕಲ ಒಂಜಿ ಪುದರ್ ಉಂಡು ಪನ್ರ ಭಾರ್ಯಾತಿ ಆನಂದ ಆವುಂಡು. ಒಲೆ ಪೋಂಡಲ ನಮ್ಮನ್ನು ಗುರುತಿಸಬೇರೆ ಇರು ಕಂಬಳದಾರನ್ನು ಪನ್ನಂಚಿನ ಪ್ರೀತಿ ತೋಜಿಪಬೇರೆ ಇನ್ನು ಮಾತ ಕಂಬಳಾಡ್ದು ಸಾಧ್ಯ ಆತಂಡು. ನಮ್ಮ ದೇವಿಪ್ರಸಾದ್ ಶೆಟ್ಟನ ನೇತೃತ್ವದ ಪ್ರವಾಸೋದ್ಯಮ ಇಲಾಖೆಯದು ಈ ವರ್ಷ 50 ಲಕ್ಷ ಅನುದಾನ ಒಂಜಿ 10 ಕಂಬಳಗಂದು ರಿಲೀಸ್ ಮಾಡಿದರೆ ಅವೇನು ಮಾತೆರೆಗಳ ಹಂಚಿನ ಕೆಲಸ ಮಲ್ಪ ಎಂದು ಬನ್ನ ಐನ ಅಧ್ಯಕ್ಷರು ಬಂತೇರೆ. ಐನ ಜೊತೆ ಪ್ರತಿ ಕಂಬಳೆಲ್ಲ ಕ್ರೀಡಾ ಪ್ರಾಧಿಕಾರದ ಒಂಜಿ ಬ್ಯಾನರ್ನ ಪಂಡ ಕ್ರೀಡಾ ಪ್ರಾಧಿಕಾರದ 2.5 ಲಕ್ಷ ರೂಪಾಯಿದ ಕೊಡುಗೆ ಈ ಕಂಬಳ ಸಂಘಟಕರನಗಳಿಗೆ ತಿಕ್ಕೊಂಡು. ಐತ ಜೊತೆ ನನ್ನ ದುಮ್ಮದ ದಿನ ರಾಜ್ಯಡು ಒಲೆ ಮಲ್ಪ ಕಂಬಳ ಮಲ್ಪುಂಡಲ ಪೇಟದಗಲ್ನ ತಗಾದೆ ಇತ್ತನ ಇಲ್ನ ಈ ರಾಜ್ಯ ಸಮಿತಿ ಆಯ್ನ ಹಿಡ್ದು ಬೊಕ್ಕ ಹೈಕೋರ್ಟ್ ಉಳ್ಳ ನಂಗೆ ಗುಣ ಆತಂಡು ಕರ್ನಾಟಕ ರಾಜ್ಯದ ಒಲ್ಲಾನಿಗಳ ಕಂಬಳ ಆಯೋಜನೆ ಮಲ್ಪೊಲಿನ ಬನ್ನಂಚಿನ ಆದೇಶ ಹೈಕೋರ್ಟ್ದ ಮುಖಾಂತರ ನಮಕ್ ತಿಕ್ಕದಿಂಡು. ಇನ್ನು ಮಾತಾ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಆಯ್ನ ಹಿಡ್ದಾತ್ರ ತಿಕ್ಕದಿನ ಪನರ ನಂಗೆ ಸಂತೋಷ ಒಂದುಂಡು. ಮಾತೆರಪ್ಪ ಕೈ ಜೋಡಿಸಂಡ ಎರ್ಲನ ಯಜಮಾನನಾಗಲಿ ನಮ್ಮ ಜೊತೆ ಇತ್ತೇಟ ಮಾದ ಬುಡುಪನಾಗಲಿ ಗಿಡುಪನಾಗಲಿ ಜೊತೆಯಾದ ಒಂಜಿ ಶಿಸ್ತನ ನಿಗಲ ಅಳವಡಿಸ ಕಂಬಳ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಗ್ರಾಮೀಣ ಕ್ರೀಡಾ ಆದಿತ್ತನ ಕಂಬಳ ಪ್ರಸಿದ್ಧಿ ಪಡಬನೈಟ್ ಹೂವೇ ನಮನದ ಸಂಶಯ ಇಲ್ಲ ಇದ್ದಿ. ಲಕ್ಷಾಂತರ ಮಂದಿ ಅಭಿಮಾನಿಲುಳ್ಳಿರು, ಲಕ್ಷಾಂತರ ಮಂದಿ ಪ್ರೋತ್ಸಾಹಕರುಳ್ಳಿರು, ಸಾವಿರಾರು ಮಂದಿ ಉದಾರ ಕೊಡುಗೆ ಕೊರ್ಪನಾಗಲುಳ್ಳಿರು. ನಮ್ಮ ಜೊತೆ ಇಪ್ಪನ ಮಾತ ಬಂಧುಲಗಿಲ ಈ ಕಂಬಳದ ಮಿತ್ತಿತನ ಪ್ರೀತಿ ನಾನಾತಿ ಹೆಚ್ಚಿಗೆ ಅವಡು. ಈ ಕಂಬಳ ರಾಜ್ಯ ಅಸೋಸಿಯೇಷನ್ ಮಾತ ಇತನ ಮಾತಾ ಪದಾಧಿಕಾರಿ ಇಲ್ಲ ಪ್ರತಿ ಕಂಬಳಡ್ಲ ಭಾಗವಹಿಸದೆ ಒಂದು ಯಶಸ್ವಿ ಮಲ್ಪುಗ. ಇನ್ನಿತ ಕಂಬಳಡೆ ಪಶುಸಂಗೋಪನಾ ಇಲಾಖೆದಾಗಲಿ, ಕಂದಾಯ ಇಲಾಖೆದಾಗಲಿ, ಪೊಲೀಸ್ ಇಲಾಖೆದಾಗಲಿ ಮಾತ ಕಣ್ಗಾಲ ಒಂದು ಈ ಕಂಬಳ ಇಂಚಮಾಂತ ನಡಪಡುದು ಮನೆ ವಿಡಿಯೋ ಚಿತ್ರೀಕರಣ ಮಂತೊಂದುಲ್ಲೇರು. ಮಾಂತೆರ್ಲ ಶಿಸ್ತನ ಸ್ವಯಂ ಶಿಸ್ತನ ಅಳವಡಿಸ ಒಂದು ಕಂಬಳ ಯಶಸ್ವಿ ಆಪನಲ್ಪ ಮಾಂತೆರ್ನ ಸಹಕಾರಿತನ ಮಾತ್ರ ಉವೇ ಒಂಜಿ ಸಂಸ್ಥೆಲ ಬೆಳಗರ ಸಾಧ್ಯ. ಈ ಕೊಡಗಿಂದ ಕಂಬಳ ಸಂದೀಪ್ ಶೆಟ್ಟರ್ನ ನೇತೃತ್ವದ ಊರದ ಮಾತ ಜವಣೆರ್ನ ಒಂಜಿ ಸಹಕಾರಡ ಆ ಬೆನ್ಪಾಟಿಗೇಡು ಒಂಜಿ ಪೊರ್ಲುದ ಕರೆಕ್ಟ್ ಕಂಬಳೋತ್ಸವ ನಮ್ಮ ಮಂತೊಂದುಲ್ಲ. ಸುರೂತ ಆಜಿ ವಿಭಾಗದ ಸ್ಪರ್ಧೆದ ಕಂಬಳದ ಧ್ವಜಾರೋಹಣ ಮಲ್ತನಂಚಿನ ಕಂಬಳ ಅವು ಕೊಡಂಗೆದ ಸಿದ್ಧಕಟ್ಟದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಅಂತ ಪನರ ನಂಗೆ ಸಂತೋಷವನ್ನುಂಡು. ಮಾತಾ ಕಂಬಳದ ಪದಾಧಿಕಾರಿಗಳಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ವೇದಿಕೆ ಇಡುಪುನ ಮಾತಾ ಗಣ್ಯಾತಿ ಗಣ್ಯರ್ಲ ಈ ಕಂಬಳದ ಮಿತ್ತು ಪ್ರೀತಿಡೆ ಈ ಕಂಬಳನ ವೀಕ್ಷಣೆ ಮಲ್ತೊಂದುಲ್ಲಾರೆ, ಈ ಕಂಬಳದ ಬಗ್ಗೆ ಅಭಿಪ್ರಾಯನ ಬರೊಂದುಲ್ಲಾರೆ. ವಿದೇಶಿ ಪ್ರಜೆಕ್ಕುಲು ಬತ್ತಲ್ಲ ಈ ಕಂಬಳದ ಆ ಪೊರ್ಲುದ ಎರ್ಲಿನ ಮೈಕಟ್ಟನ ತೂದು ಗಿಡುಪುನ ಜವಣರಿನ ತೂದು ಕಂಬಳ ಅಂದ್ ಈತು ಪೊರ್ಲು ಉಂಡ ಅಂದ್ ಬನ್ನಂಚಿನ ಆ ಖುಷಿನ ವ್ಯಕ್ತಪಡಿಸಿದ ಇದನ್ನು ನಮ್ಮ ಭಾರ್ಯಾತ ಕಂಬಳಾಡ್ ತೂತ ಅಂಚ ತೀರ್ಪುಗಾರನಾಗಲಿ ಯಜಮಾನರಾಗಲಿ ಓಟಗಾರನಾಗಲಿ ಮಾದ ಸಮಾನಾದ ಮಲ್ಪುಲಿ ಒಂದು ಈ ಪೊರ್ತುಗು ಸಮಿತಿದಗಳಿಗೆ ವಂದಿಸದೆ ಕಂಬಳ ಎಡ್ಡಾವಡೆ ಜೈ ಕಂಬಳ ಗೆಲ್ಗೆ. ಕಂಬಳಗೆ ಶುಭ ಹಾರೈಕೆ ಮಲ್ಪನೆ ತೊಟ್ಟಿಗೆ ಕರ್ನಾಟಕ ಕಂಬಳ ರಾಜ್ಯ ಅಸೋಸಿಯೇಷನ್ದ ಕಾರ್ಯದರ್ಶಿಗಳಾದ ಅಸೋಸಿಯೇಷನ್ದ ವ್ಯಾಪ್ತಿ ಹೆಂಚಿನ ಆಯ್ತ ಕಾರ್ಯಚಟುವಟಿಕೆ ಹೆಂಚಿನ ಪನ್ಪನೆತ್ತ ಬಗ್ಗೆ ಮಾಹಿತಿ ಕೊನ್ಯ ವಿಜಯಕುಮಾರ್ ಕಂಗಿನ ಮನೆ ಇರಿಗೆ ಉಡಲ್ದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದಿಲ್ಲನ್ನ. ನಮ್ಮ ಇಂಥ ಕೂಟೋಡಿ ಸಭಾ ಕಾರ್ಯಕ್ರಮದ ವೇದಿಕೆಯಡಿ ಕಕ್ಕೆಪದವು ಸತ್ಯಧರ್ಮ ಜೋಡುಕರೆ ಕಂಬಳ ಸಮಿತಿದ ಅಧ್ಯಕ್ಷರು ಸುದರ್ಶನ್ ಬಜಾವುಲೇರು ಹಿರಿಯನೆ ಮೋಕೇಡಿ ಕೂಟಗೆ ಎದುಕೊಳೋದಿಲ್ಲ. ಅರೆಗೆ ಕಿರಣ್ ಕುಮಾರ್ ಮಂಜಿಲಾ ಶಾಲಪಾತು ಮೋಕೇಡಿ ಎದುಕೊಳ್ಳೊಂದು ವಿನಂತಿ ಮತ್ತೊಂದಿಲ್ಲ. ಎಲೆಕ್ಟ್ರಿಷಿಯನ್ ಬೋರ್ಡ್ ದಯದಿದೆ ಅಲ್ಪ ಎರ್ಲಿನ ಕಟ್ಟತನ ಅಲ್ಪ ಲೈಟ್ ವ್ಯವಸ್ಥೆ ಜಿಗೆ ದಯದಿದೆ ಅವಿನ ವೀಕ್ಷಣೆ ಮಲ್ಪಡು ಮುಖ್ಯ ಲೈಟ್ ವ್ಯವಸ್ಥೆ ಮಲ್ಪಡು. ಅಂಚೆನೆ ನಮ್ಮ ಕೂಟದ ಮಮಲ್ಲ ಪೋಷಕರಾದ ಇಪ್ಪುನಾರಿ ಮವಂತೂರು ದುರ್ಗಾದಾಸ್ ಶೆಟ್ರು ಬಲವಂಡಿ ಕ್ಷೇತ್ರದ ಧರ್ಮದರ್ಶಿಗಳು ಅರೆಗೆ ಅರೆಲ್ಲ ಈ ಕೂಟಗೂ ಮೋಕೇಡು ಎತ್ಕೊಳೋದಿಲ್ಲ. ಅರೆಗೆ ಚಂದ್ರಶೇಖರ್ ಪೂಜಾರರು ಶಾಲಪಾಡ್ದಾರನೆ ಈ ಕೂಟಗೂ ಎದುಕೊನೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಹೊರಗಜ್ಜ ಕ್ಷೇತ್ರ ರಾಯನೆತ್ತ ಧರ್ಮದರ್ಶಿಗಳು ಲೋಕೇಶ್ ಕೈತ್ರೋಡಿ ಇದೆಲ್ಲ ಮೋಕೇಡು ಎದುಕೊನೊಂದುಲ್ಲ. ಅಂಚನೆ ರಾಮಚಂದ್ರ ಶೆಟ್ಟಿಗಾರ್ ಅಂತ್ಲಾಜೆ ಎಂಗಲ್ನ ರೋಟರಿ ಕ್ಲಬ್ ಲೋರಟು ಹಿಲ್ಸದ ಮಾಜಿ ಅಧ್ಯಕ್ಷರೇ ವಲಯ ಸೇನಾನಿಯಾದ ಕಾರ್ಯನಿರ್ವಹಣೆ ಮಲ್ತೊಂದುಲ್ಲ ರಾಮಚಂದ್ರ ಶೆಟ್ಟಿಗಾರ್ ಇರೆಲ್ಲ ಈ ಕೂಟಗೂ ಮೊಕೇಡು ಎದುಕೊಂಡೊಂದುಲ್ಲ. ನಮ್ಮ ಇಂಥ ಕೂಟಡು ಮಮಲ್ಲ ಕಲಾವಿದರು ಇನಿ ಯಕ್ಷಗಾನ ಕ್ಷೇತ್ರಡು ಬರ್ಯಾತೆ ಪುದರ್ ಪಡೆಯಿನಾರ್ ಧೀರಜ್ ರೈ ಸಂಪಾಜೆ ಉಳ್ಳೇರು ಇರೇನೆ ಈ ಕೂಟಗೂ ಮೊಕೇಡು ಎದುಕೊಂದುಲ್ಲ. ಅರೆಗೆ ಸಂದೀಪ್ ಶೆಟ್ರು ಶಾಲಪಾಡ್ದು ಎದುಕೊನೊಂದುಲ್ಲ. ಇನ್ನಿತ ಕೂಟದ ಮುಖ್ಯ ಅತಿಥಿಯಾದ ಪಾಲ್ಪಡವಿನಾರ್ ನಮ್ಮ ಕೂಟದ ಮಿತ್ತು ಮೋಕೇಡಿ ಇನಿ ದೂರದ ಕುಡ್ಲರ್ದು ಇಡೆ ಬತ್ತದೆ ನಮ್ಮ ಕೂಟೋಡು ಪಾಲ್ಪಡೋನ ಐನ ಸಾಲ ಸುಧನ ನಮ್ಮ ಪದ್ಮರಾಜ್ ಐನ ಸಾಲತೆ ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗೆ ನೆರಳು ವಿಕ್ರಮ ಕರೆಟ್ಟಿ ಎಲಿಂಜಪಟ್ಟೆ ಲೋಕನಾಥ್ ಶೆಟ್ಟಿ ನೆರಳು ವೀರ ಕರೆಟ್ಟಿ ಅನುವು ಮಲ್ತುಕೊಂಡೊಂದು ಕೇನೊಂದು ಸಂಪತ್ ರಾಜ್ ಮಂಚಕಲ್ಲು ನಮ್ಮೊಟ್ಟಿಗೆ ಅರಣ್ಯ ಈ ಕೂಟಗೂ ನಮ್ಮ ಮೋಕೇಡು ಎದುಕೊನೊಂದಿಲ್ಲ. ಉಂಟಲೆ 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 ನಮ್ಮ ಇನ್ನಿತ ಕೂಟೋಡು ಸಂತೋಷ್ ಕುಮಾರ್ ರೈ ಬೋಲ್ಯಾರ್ ಇನಿ ಕಂಬಳ ಕ್ಷೇತ್ರಾಧಿಪು ರಾಜಕೀಯ ಕ್ಷೇತ್ರಾಧಿಪು ಪುದರ್ಮಲ್ತಿನ ಸಂತೋಷ್ ಕುಮಾರ್ ಬೋಲ್ಯಾರ್ ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಕೂಟ ನಮ್ಮ ಮೋಕೇಡು ಎದುಕೊಂಡು ಅರೆಗೆ ಅಧ್ಯಕ್ಷರು ಶಾಲು ಪಾಡ್ದು ಅರನೆ ಮನದಿಗೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಸಂತೋಷ್ ಸಂತೋಷನ್ನ. ಮುಂದಕ್ಕೆ ಮುಂದಕ್ಕೆ ನಮ್ಮನ್ನುದ್ದೇಶಿಸಿ ಮಾತಾಡಲಿಕ್ಕಿದ್ದಾರೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಪೊಲೀಸ್ ಇಲಾಖೆ ಇದರ ಹೆಚ್ಚುವರಿ ಪೊಲೀಸ್ ಅಧೀಕ್ಷಕರಾದಂತಹ ಅನಿಲ್ ಕುಮಾರ್ ಬೊಮ್ಮರೆಡ್ಡಿ ಅವರು. ಅನಿಲ್ ಕುಮಾರ್ ಬೊಮ್ಮರೆಡ್ಡಿ ಅವರು ನಮ್ಮ ಕಂಬಳದ ಬಗ್ಗೆ ಭಾರಿ ಒಂದು ಅಭಿಮಾನ ಹೊಂದಿರುವವರು. ನಮ್ಮ ಈ ಕೂಟದಲ್ಲಿ ಪಾಲ್ಗೊಳ್ಳಬೇಕು ಅಂತ ಅವರಲ್ಲಿ ವಿನಂತಿಸಿದಾಗ ಅತ್ಯಂತ ಅವರು ನಮ್ಮ ಒಂದು ವಿನಂತಿಯ ಮೇರೆಗೆ ನಮ್ಮ ಈ ಕೂಟದಲ್ಲಿ ಅತಿಥಿಯಾಗಿ ಪಾಲ್ಗೊಳ್ತಾ ಇದ್ದಾರೆ. ಅವರು ನಮ್ಮ ಈ ಕಂಬಳ ಕೂಟವನ್ನು ಉದ್ದೇಶಿಸಿ ಮಾತಾಡಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇವೆ. ಎಲ್ರಿಗೂ ನಮಸ್ಕಾರ. ನಮಗೆ ತುಳು ಮಾತನಾಡೋಕ್ಕೆ ಬರೋದಿಲ್ಲ, ಆದರೆ ಇಲ್ಲಿಂದ ಹೊರಡೋಕ್ಕಿಂತ ಮುಂಚೆ ಅಂದರೆ ಈ ಜಿಲ್ಲೆಯಲ್ಲಿ ಎಷ್ಟು ದಿವಸ ಕೆಲಸ ಮಾಡ್ತೀನಿ ಏನೋ ಗೊತ್ತಿಲ್ಲ, ಬಟ್ ಈ ಜಿಲ್ಲೆ ಬಿಟ್ಟು ಹೋಗೋದರಲ್ಲಿ ತುಳುನ ಕಲಿತೀನಿ ನಾನು. ಅರ್ಥ ಆಗುತ್ತೆ ನೀವು ಸುಮಾರು ಜನ ಮಾತನಾಡಿದ್ದು, ಬಟ್ ನನಗೆ ಈಗ ತಾನೇ ಹೊಸದಾಗಿ ಶಿವಮೊಗ್ಗದಿಂದ ಬಂದಿರೋದರಿಂದ ಒಂದು 3 ತಿಂಗಳಾಗಿದೆ ಅಷ್ಟೇ. ಹಾಗಾಗಿ ಮುಂಬರೋ ದಿನಗಳಲ್ಲಿ ತುಳುನ ಕಲಿತೇನೆ. ವೇದಿಕೆ ಮೇಲೆ ಆಸೀನರಾಗಿರ್ತಕ್ಕಂಥ ಎಲ್ಲ ಗಣ್ಯಮಾನ್ಯರೇ ಮತ್ತು ಈ ವೀರವಿಕ್ರಮ ಜೋಡ್ಕೆರೆ ಕಂಬಳ ಸಮಿತಿ ವತಿಯಿಂದ ಆಯೋಜನೆ ಮಾಡಿರ್ತಕ್ಕಂಥ ಈ ಬೃಹತ್ ವೇದಿಕೆಯ ಮುಂಭಾಗದಲ್ಲಿ ಈ ಕಂಬಳವನ್ನು ನೋಡಲು ಬಂದಿರತಕ್ಕಂಥ ಎಲ್ಲ ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗಿನಲ್ಲಿ ವಿಕ್ರಮ ಕರೆಟ್ಟಿ, ಎಳಿಂಜಪಟ್ಟೆ ಲೋಕನಾಥ್ ಶೆಟ್ಟನಲ್ಲಿ ವೀರ ಕರೆಟ್ಟಿ. ಈ ಕಂಬಳದಲ್ಲಿ ನೆರೆದಿರ್ತಕ್ಕಂಥ ಎಲ್ಲ ಗಣ್ಯಮಾನ್ಯರೇ ಹಾಗೂ ನಾಗರಿಕರು, ವಿಕ್ರಮ ಕರೆತ ಬಹಳ ಸಂತೋಷ. ವಿಕ್ರಮ ಕರೆತ ವಿಕ್ರಮ ಕರೆತ ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗೆ ನೆರಳು 13.11. ಇದರಲ್ಲಿ ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗರನ 13.11 13.87 ವೀರ ಕಾರ್ಯಕ್ರಮಕ್ಕೆ ಬರಬೇಕು ಅಂತ ಹೇಳಿದ್ರು. ನಿನ್ನೆನು ಮೊನ್ನೆ ತಾನೇ ನಮ್ಮ ಪೊಲೀಸ್ ಅಧೀಕ್ಷಕರ ಕಚೇರಿಗೂ ಕೂಡ ಆಹ್ವಾನ ಕೊಡೋಕ್ಕೆ ಬಂದಿದ್ದರು. ಭಾಳ ಅಚ್ಚುಕಟ್ಟಾಗಿ ಏರ್ಪಡಿಸಿರ್ತಕ್ಕಂಥ ಈ ಒಂದು ಕಂಬಳ, ನಾನು ಇಲ್ಲಿ ಬಂದ ನಂತರದಲ್ಲಿ ಈ ತುಳುನಾಡಿನ ಇತಿಹಾಸವನ್ನು ಒಂದು ರಸವತ್ತಾದಂಥ ಬಹಳ ಅನೇಕ ವಿಚಾರಗಳನ್ನು ತಿಳ್ಕೊಳ್ಳೋದಕ್ಕೆ ಒಂದು ಕಾಲಾವಕಾಶ ಸಿಕ್ಕಾಗ ಆಯಿತು ನನಗೆ. ನಿಮ್ಮ ಅವಿಭಾಜ್ಯ ಕರ್ನಾಟಕದ ಭಾಗವಾಗಿರ್ತಕ್ಕಂಥ ಕಾಸರಗೋಡು, ನಂತರ ಉಡುಪಿ, ಮಂಗಳೂರು, ಈ 3 ಏರಿಯಾ, ಕೆಲವು ಸತಿ ಕಾರವಾರ ಪ್ರದೇಶಗಳಲ್ಲೂ ಕೂಡ ಕೆಲವು ಭಾಗ ಈ ಕಂಬಳ ನಡಿಬೇಕಾದರೆ ಈ ತುಳುನಾಡಿನ ವ್ಯಾಪ್ತಿಯಲ್ಲಿ ಅಲ್ಲೂ ಕೂಡ ಜರುಗ್ತಾ ಇತ್ತು ಅಂತ ನಾವು ಐತಿಹ್ಯ ಹೇಳ್ತದೆ. ಹಿಂದೆ ಇದು ಒಂದು ಕೃಷಿ ಕುಟುಂಬದಲ್ಲಿ ಒಂದು ಒಳ್ಳೆಯ ಒಂದು ಕಾರ್ಯಕ್ರಮವನ್ನು ಮಾಡುವಂಥದ್ದಿತ್ತು. ಸ್ಪರ್ಧೆ ಅಂತ ಏನೂ ಇರಲಿಲ್ಲ. ಇತ್ತೀಚಿನ ದಿನಮಾನಗಳಲ್ಲಿ ಆ ಸ್ಪರ್ಧೆ ಏರ್ಪಡಿಸುತ್ತಾ ಒಂದು ಕಂಬಳ ಒಂದು ಸಮಿತಿ ಆಯಿತು, ಅಸೋಸಿಯೇಷನ್ ರಾಜ್ಯ ಮಟ್ಟದಲ್ಲಿ ಆಯಿತು, ದೇಶ ಮಟ್ಟದಲ್ಲಿ, ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಬಹಳ ದೊಡ್ಡ ಪ್ರಮಾಣದಲ್ಲಿ ಇದು ಬೆಳೆದು ಸಾರ್ವಜನಿಕರ ಒಂದು ಮನ್ನಣೆಗೆ ಪಾತ್ರವಾಗಿದೆ. ಸರ್ಕಾರ ಕೂಡ ಇದನ್ನು ಗಮನಿಸಿ ಇದನ್ನು ಮನ್ನಣೆ ನೀಡಿದ್ದಾರೆ. ನ್ಯಾಯಾಲಯ, ಉಚ್ಚ ನ್ಯಾಯಾಲಯದಲ್ಲೂ ಕೂಡ ಈ ಬಗ್ಗೆ ಆದೇಶಗಳು ಬಂದಿದೆ. ಈ ಹಿನ್ನೆಲೆಯಲ್ಲಿ ಈ ಬಹಳ ಒಂದು ವಿಶೇಷವಾದಂಥ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ಇದನ್ನ ಸಿಕ್ಕಿರ್ತಕ್ಕಂಥದ್ದು. ಇದು ಹೀಗೆ ಬೆಳೀತಾ ಹೆಚ್ಚು ಹೆಚ್ಚು ಜನರಿಗೆ ಇದು ತಲುಪಲಿ, ಒಂದು ದೊಡ್ಡ ಮಟ್ಟದಲ್ಲಿ ಬೆಳೀಲಿ. ಈ ಸಮಿತಿ ಕೂಡ ಇನ್ನೂ ಅಚ್ಚುಕಟ್ಟಾಗಿ ಮುಂಬರುವ ದಿನಗಳಲ್ಲಿ ಹೆಚ್ಚು ಕಾರ್ಯಕ್ರಮವನ್ನು ಮಾಡಿ ಯಶಸ್ವಿಗೊಳಿಸಲಿ, ಅವರಿಗೆ ಶುಭವಾಗಲಿ ಅಂತ ನಾನು ವ್ಯಕ್ತಿಗತವಾಗಿ ಹಾರೈಸ್ತಾ ನನಗೆ ಅವಕಾಶ ಕೊಟ್ಟದಕ್ಕಾಗಿ ವಂದಿಸಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ. ಕರಾವಳಿ ಭಾಗಕ್ಕೆ ಬಂದು ಕೇವಲ 3 ತಿಂಗಳಾದರೂ ಕೂಡ ಕರಾವಳಿಯ ಇತಿಹಾಸ, ಸಂಸ್ಕೃತಿ, ಕಂಬಳ ಕ್ಷೇತ್ರದ ಬಗ್ಗೆ ಬಹಳಷ್ಟು ವಿಚಾರಗಳನ್ನು ತಿಳಿದುಕೊಂಡು ಶುಭ ಹಾರೈಕೆಯ ಮಾತುಗಳೊಂದಿಗೆ ಇಲ್ಲಿಯ ಸಂಸ್ಕೃತಿಯ ಬಗ್ಗೆ ನಿಮ್ಮ ಅಭಿಪ್ರಾಯವನ್ನು ತಿಳಿಸಿದ ನಿಮಗೆ ನಮ್ಮ ಹೃದಯಪೂರ್ವಕ ಧನ್ಯವಾದಗಳು ಸರ್. ದುಂಬುಗು ನಮ್ಮನೆ ಉದ್ದೇಶಿಸಾದ ಪಾತ್ರ ಒಳ್ಳೇರಿ ಲೋಕೇಶ್ ಶೆಟ್ಟಿ ಮುಚ್ಚು. ಇನಿ ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಕೋಶಾಧಿಕಾರಿ ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ ನಂಬರ್ದಲ್ಲಿ ಬೇರೆ ಕರೆಕ್ಟ್ ಪೆರ್ನಾಡಾಲಿ ಶೀನಪ್ಪ ಪೂಜಾರ್ನೆಲ್ಲೋ ವಿಕ್ರಮ ಕರೆಕ್ಟ್ ಮುಟ್ಟಲ ಮಾತ ಸಂದರ್ಭದಲ್ಲಿ ನಮಕ್ ಬೇರೆ ಸಹಾಯ ಪುನಾರು ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಇರೇ ಇರ್ನ ಪಾತ್ರಗೂ ಅವಕಾಶನ. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಭಜನೆಯನ್ನು ಬರೆದರು. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಭಜನೆಯನ್ನು ಬರೆದ 13.18 14.94 ವಿಕ್ರಮ ಕರೆತ್ತ. ಬಾರಿ ಸಂತೋಷ ಒಂದುಂಡು ಇನ್ನಿತ ಈ ಕೂಟನು ತೂದು ಈ ಕೂಟದ ಭಾಗವಹಿಸಿದಿನ ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಅಧ್ಯಕ್ಷರೇ ಐಕಲಭಾವ ಕಾಂತಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳದ ಅಧ್ಯಕ್ಷರೇ, ಕೆ ಎಮ್ ಎಫ್ದ ರಾಜ್ಯದ ನಿರ್ದೇಶಕರೇ, ಅಂಚನೆ ವ್ಯಾಪಾರ ಕರ್ನಾಟಕ ರಾಜ್ಯದ ನಿರ್ದೇಶಕರೇ, ಅಂಚನೆ ಬೆಳಪು ಗ್ರಾಮ ಪಂಚಾಯತಿದ ಇನಿ ಇಡೀ ದೇಶೋಡೆ ಒಂಜನೆ ಗ್ರಾಮ ಪಂಚಾಯತಿ ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರೇ, ಅಂಚನೆ ಇನಿ ಕಂಬಳ ಸಮಿತಿದ ಅಧ್ಯಕ್ಷರಾದಿತ್ತೊಂದು ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟರ್, ಅಂಚನೆ ವೀರವಿಕ್ರಮ ಜೋಡುಕರೆ ಕಂಬಳದ ಅಧ್ಯಕ್ಷರೇ ಎನ್ನ ಪ್ರೀತಿದ ಸಂದೀಪ್ ಶೆಟ್ರೆ, ಅಂಚನೆ ಆರ್ನ ಅಮ್ಮ ಸರೋಜಿನಿ ಸಂಜೀವ ಶೆಟ್ರೆ ಇರ್ನ ಕಾರಿಗೆ ಪುಡ್ಡಿಯರೊಂದು ಯಾನಿರೆಗೆ ನಮಸ್ತೆ ಮಲ್ತೊಂದಿಲ್ಲ. ಅಂಚನೆ ವೇದಿಕೆಡುಪ್ಪನ ಎನ್ನ ಕೊಡೂರಿಗಳೇ ಕಿಶೋರ್ ಆಳ್ವೇರೆ, ಅಂಚನೆ ಸಂತೋಷ್ ಕುಮಾರ್ ಬೊಳ್ಳಿಯಾಳ್ರೆ, ಅಂಚನೆ ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಕಾರ್ಯದರ್ಶಿಗಳು ವಿಜಯ್ ಕುಮಾರ್ ಕಂಗಿನ ಮನೆ, ಕಿರಣ್ ಮಂಜುಳಾ, ಅಂಚನೆ ರಾಘವೇಂದ್ರ ಭಟ್ರೆ, ಅಂಚನೆ ಪೂರ ಸಂದೀಪ್ ಶೆಟ್ಟರೊಟ್ಟಿಗೆ ಇತ್ತೊಂದು ಈ ಕಂಬಳನು ಬಾರಿ ಪೊರ್ಲು ಮಲ್ತು ಕೊಡ್ತಿನ ಮಾತ ಸಂದೀಪ್ ಶೆಟ್ಟರ್ನ ಈ ಕೂಟದ ಮಾತ ಸ್ನೇಹಿತರನ್ನ ಕುಲ. ಇನಿ ಈ ಕೂಟ ನಡಪೊಡೊಂದಂಡ ಸಾಕ್ಷ್ಯವಾದ ಪರೋಕ್ಷವಾದ ಕೆಲವೇರು ನಮಕ್ ಸಹಾಯ ಮಲ್ದೇರು. ನಮ್ಮ ಒಂತೆ ದಿನೋಡ್ದುಂಬು ಬಾರಿ ಕಷ್ಟಕರ ಸಂಗತಿ ನಮ್ಮ ಇತ್ತ ಅವೇನೆ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಳು ವೀರ ಕರೆಟೆ ಕಾರಿಂಜ ಕಾವಲಕಟ್ಟೆ ಸತೀಶ್ ನೆರಳು ವಿಕ್ರಮ ಕರೆಟೆ ಅಸೋಸಿಯೇಷನ್ ಕಾರ್ಯದರ್ಶಿಲು, ಅಂಚನೆ ಐತ ನಿರ್ದೇಶಕರಾಯನೆಂಚಿನ ಪಿ ಆರ್ ಶೆಟ್ರೆ, ಅಂಚನೆ ಅರುಣ್ ಶೆಟ್ಟರ್ ಬಜ್ಪೆ, ಪ್ರಶಾಂತ್ ಕಾಜವೇರೆ ಮಾತೆಲ್ಲ ಸೇರಿದು ಅಧ್ಯಕ್ಷರೊಟ್ಟಿಗೆ ಇತ್ತೊಂದು ಒಂದೇನೆ ಬಾರಿ ಒಂಜಿ ನೈಪುಣ್ಯ ಸಾಲ ಮಲ್ತೇರೆ. ಇನಿ ಕಂಬಳ ಎಂಚ ಎರ್ಲು ಕರೆಕ್ಟ್ ಪಾರ್ವನ ಅಂಚನೆ ಕಂಬಳದ ಅಧ್ಯಕ್ಷರೇ ಇಡೀ ಮಿತ್ತಿಡು ಪಾರದು ಈ ವ್ಯವಸ್ಥೆನೊಂಜಿ ಪರಿಪೂರ್ಣವಾದ ಮಲ್ತೇರೆ. ಇನಿ ಯಾನೊಂಜಿ ಸೂಕ್ಷ್ಮವಾದ ವಿಷಯ ಪಂಡ್ರ ಬಯಸುವೆ. ಇನಿ ನಮ್ಮ ಕಂಬಳದ ಎಕ್ಸಾಮ್ನು ಇನಿ ಬರೆಯೊಂದಿಲ್ಲ ಕೊಡಂಗೇಡು ದೇಪನ್ನಗ ಈ ಪರೀಕ್ಷೆಡು ನಮ್ಮ ಇನಿ ಪಾಸಾಯಡ ದುಂಬುದ ಕಂಬಳೋಡು ನಮ್ಮ ಮಲ್ಪೋಲಿಯಿಂದ ಆಪುಂಡು.